ದುಂಬು ಪೂಜನೆ ಕೈಗೊಳ್ಳುಡ ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಪನೇ ದುಂಬು ದುಗಿಬುವ ಜಂಬುನೇ ಏರಳೆ ಕರುಬುನುಲ ಗುರುತು ಅಂಬೆಕಾರದ ಬಾಲೆ ಭಗತಿಗೆ ಕಂಬ ಪುಡದಿಲ ಬತ್ತಿ ದೇವರೇ ನಂಬಿಗಡಿಯಿನಿ ಕೊರುವ ಈ ಕದಲಿ ಯಜ್ಞಗಾನುಡುಲೆ ಭಾರ್ಗವನ ತುಳೋ ನಾಡು ತುಳೋ ಬೆರೆನ ತಿನಿ ಬೋಡು ನಾಗಮೇ ಮೆದ ಮಣ್ಣು ಈ ನೆಲಟಿಯೇ ನಾಗಮೇ ಮೆದ ಮಣ್ಣು ಈ ನೆಲಟಿಯೇ ಡೆನ್ನ ನಡೆನ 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 ದೇವರೆಗೆ ಗುಡಿ ಮೂಳು ಬೆಮ್ಮೆರೆಗೆ ತಿರಿದಾರ ದರ್ಪಲೆಗೆ ಸತ್ಯವನ ಮೂಲುಂಡುಯೇ ದೇವರಿಗೆ ಗುಡಿ ಮೂಳು ಬೆಮ್ಮೆರೆಗೆ ಸಿರಿದಾನ ದರ್ಪಲೆಗೆ ಸತ್ಯವನ ಮೂಲುಂಡುಯೇ ಗರಡಿಯಾಲಡಿ ಪೊಲ್ಲು ಗರಡಿ ಆಲಡಿ ಬೊಲ್ಲು ದೇವಲಿನ ಮಾಮಲ್ಲ ಭಂಡಾರ ಜಾವಡಿ ಬೊಲ್ಲುಂಡುಯೇ ಭಂಡಾರ ಚಾವಡಿ ಬೊಲ್ಲುಂಡುಯೇ ಸತ್ಯದ ಚಾವಡಿ ಚಾವಡಿ ಭಂಡಾರ ಚಾವಡಿ ಬೊಲ್ಲುಂಡುಯೇ ಭಂಡಾರ ಚಾವಡಿ ಬೊಲ್ಲುಂಡುಯೇ ಮಡಿಮಾರ ಬೋಡೋ ಮಣಿ ದುಂಬುಭೂಜನ ಕೈಕನು ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಪನ ದುಂಬು ಸುಗೀತದು ರಾಜಚಾವಡಿನ ಪ್ರವೇಶ ಮಲ್ತನಾಯಯ್ಯಾನ ಇರುವತ್ತ ಒಂದು ಸರ್ತಿವು ಪ್ರದಕ್ಷಿಣೆ ಮಲ್ತದ ದುಷ್ಟಕ್ಷತ್ರಿಯರ್ನು ನಾಶ ಮಲ್ತನಂಚನ ಪರಶುರಾಮ ದೇವರು ಕುಡರಿದಕ್ಕದ ಉಂಡು ಮಲ್ತನಂಚನ ಕಡಲ ಬರಿದ ಪುಣ್ಯಭೂಮಿ ತುಳುನಾಡ ಭೂಮಿ. ಈ ತುಳುನಾಡ ಭೂಮಿಡು ಪುಟ್ಟಡೊಂದಾಂಡ ಏಳೇಳು ಜನ್ಮಡು ಮಲ್ತನಂಚನ ಪುಣ್ಯ ವಿಶೇಷ ತೆಲುಗೋಡಿಗೆ ಬಡಕಾಯಿ ಬಾರಕೂರುಡು ತೆಲಕಾಯಿ ನೀಲೇಶ್ವರ ಮೂಡೈಡು ಗಟ್ಟ ಪಡ್ಡೈಡು ಕಡಲು ಇಂಚ ಆವೃತವಾಯನಂಚನ ವಿಶಿಷ್ಟವಾಯನಂಚನ ಭೂಮಿಕೆ ಅವ್ವೇ ನಮ್ಮ ತೌಳವ ನಾಡು. ಒಂಜಿ ಕಡೆಯಿರ್ತು ಸನಾತನವಾಯನಂಚನ ಪರಂಪರೆ, ಬುಕ್ಕೊಂಜಿ ಕಡೆಯಿರ್ತು ದ್ರಾವಿಡ ಪರಂಪರೆ. ರಡ್ಡುಲ ಸಮ್ಮಿಲನವಾತು ಏಕತಾನತೆ ಒಂಜೇ ಕಡಿಟ್ಟು ನಿಕ್ಷೇಪವಾದಿತ್ತುಂಡ ಅವು ನಮ್ಮ ತುಳುನಾಡು ಮಾತ್ರ. ದೇವತಾರಾಧನೆ, ದೈವಾರಾಧನೆ, ಕಲಾರಾಧನೆ, ನಾಗಾರಾಧನೆ ಇಂಚ ವಿಶಿಷ್ಟವಾಯನಂಚಿನ ಆರಾಧನೆಗಳು ಒಂಜೇ ಕಡೆಡುಪುರವು ಇಡೀ ಪ್ರಪಂಚದ ಮೇಲೆ ಅವು ನಮ್ಮ ತುಳುನಾಡು ಮಾತ್ರ. ಐದಾದ ತುಳುನಾಡು ವಿಶೇಷವಾಯಿನವು. ಲೋಕಡಿತ್ತನಂಚಿನ ಸಕಲ ಜೀವರಾಶಿಲೆಗಲ ಕರ್ತವ್ಯ ಪ್ರಜ್ಞನ ಕೊರ್ಪುನಾರು ಭಗವಾನ್ನೇಸರು ದೇವರಿಗೆ ಆರನಂಕ ಜೀವನಡು ಆದರ್ಶ ದಯಬಡಾದು ವಿಷಮ ತುರ್ರಗಗಳೇಳು ಎಸೆವ ಸಾರಥಿ ಹೇಳವ ರಥಕೊಂದೇ ಚಕ್ರ. ವಿಷಮ ಸಂಖ್ಯೆಯ ಕುದುರೆಳು ಆರ್ನ ರಥಕ್ಕಿತ್ತು ನಾವು 7 ಸಂಖ್ಯೆದ ಕುದುರೆಳು, ರಥಕ್ಕೂ ಒಂದೇ ಚಕ್ರ. ರಥನು ದೇರ್ನಂಚಿನ ಸಾರಥಿಗೆ ಸೊಂಟೊಡ್ದು ತೀರ್ಥ ಬಲ ಇಜ್ಜಿಗೆ ಇಂಚಿನ ವಿಷಮವಾಯಿನಂಚಿನ ಸ್ಥಿತಿ ಇತ್ತನಂದಾಂಡಲ ಸಮಸ್ಥಿತಿನ ಕಾತೊಂದು ಬತ್ತದು ಮೂಡಾಯಿ ದಿಕ್ಕಿಡು ಮೂಡುನ ಬರ್ತುಡು ಮೂಡುವೇರು ಪಟ್ಟೈ ದಿಕ್ಕಿಡು ಕಂತುನ ಬರ್ತುಡು ಕಂತ್ವೇರು ಐಡ್ದಾದು ಆರು ನಂಕು ಆದರ್ಶ ಪುರಾಣದ ಕಥೆನ ನಮ್ಮ ಓದುದು ಜನ ರಾಮಾಯಣದ ಕಥೆನ ನಮ್ಮ ಕೇಂಡೊಂದಾಂಡ ರಾಮ ಲಕ್ಷ್ಮಣರ ಕಿನ್ಯಪ್ರಾಯಡ ಇಪ್ಪುನಗನೆ ಕಾಡುಗಲೆ ತಂದು ಪೋಯರಿಗೆ ಗುರುಕುಳಾಯನ ವಿಶ್ವಾಮಿತ್ರರು ಯಾಗ ಸಂರಕ್ಷಣೆ ಪನ್ಪನಂಚಿನ ನೆವನಡು ರಾತ್ರದ ಪೊರ್ತು ಜೆತ್ತನಂಚಿನ ಜೋಕ್ಲೆನ ಪುಲ್ಯಕಾಂಡ್ಯಾರ್ ಲಕ್ಕಾಯಿನಿ ಎಂಚ ಕೌಸಲ್ಯ ಸುಪ್ರಜಾ ರಾಮ ಪೂರ್ವ ಸಂಧ್ಯಾ ಪ್ರವರ್ತತೆ ಉತ್ತಿಷ್ಟ ನರ ಶಾರ್ಧೂಲ ಕರ್ತವ್ಯಂ ದೈವ ಮಹರ್ನಿಕಂ ಕೌಸಲ್ಯನ ಮಗಾಯನಂಚಿನ ರಾಮ ಈ ಜೆತ್ತದಿಪ್ಯರ ಇತ್ತನಾಯತ್ತು ಮೂಡಾಯಿದಿಕ್ಕಡೆ ನಿಕ್ಲೆನ ವಂಶದ ಮೂಲಪುರುಷಾಯನಂಚಿನ ಭಗವಾನ್ ನೇಸರು ದೇವರು ಉದಿಪುನಂಚಿನ ಪೊರ್ತಾಂಡ ಮಗ ಲಕ್ಕಲ ಕರ್ತವ್ಯ ಪನ್ಪುನವು ದೇವೇರದು ನಮಿಗಿಲಾಯನವು ಒಂದು ಪಕ್ಕಡೆ ಪುಲ್ಲೆ ಪುಲ್ಲೆ ಕಾಣ್ ಐನ ಪಾಡ್ದು ಕೇಂಡಲ ಯಾರಂದು ಊರಿನಕ್ಲೆಗ ಹರಟ ಅವಡಂದು ಪಾಂಡಲ ಯಾರಂದು ಐಡೆತ್ತಿನ ಸತ್ವದಾದ ತತ್ವದಾದ ತೆರಿಯಡು ನಮ್ಮ ಜೀವನಡು ಐನ ಅನುಷ್ಠಾನ ಮಲ್ಪನಡು ಇನಿ ಕಾನಗ ತುಳುನಾಡದ ಅಪ್ಪೆನ ಕುಂಕುಮದ ಬೊಟ್ಟುದ ಲೆಕ್ಕ ಮೆರೆ ಒಂದಿಪ್ಪನಂಚಿನ ಬೂಡವು ಒಂದು ಕೇಂಡ ಅವು ಮಣಿಜಾರ ಬೂಡು ಅರಸು ವಿರೂಪಾಕ್ಷೆ ದೇವೆರ್ನಂಚಿನ ನರಮಾನಿ ಪುಗರ್ತದ ಪಾತೆರ್ನು ಕೇರ್ನಗ ಉಡಲದಿಂಜಿದ ಬತ್ತೊಂದುಂಡು ಸೇರ್ನಂಚಿನ ಸಭೆ ಅಪಾರವಾಯಿನವು ಏರೆಗಾಂಡಲ ದಾದಾಂಡಲ ಪನೋಡು ಒಂದು ಇತ್ತನಂದಾಂಡ ಧಾರಾಳವಾದ ಬತ್ತದ ಬಂಡು ನೋಡಿ ಭಾರಿ ಕೋಪಡು ಬೇಗನೆ ಮಾದಿರದ ಬೀರಿದಾದೆ ಏರಿ ಕೋಪಡು ಮೇಗಲೆ ಪಾತೆರದ ಬೀರಿದಾದೆ ಬಂಡಳಿ ಏರಿ ತುಪ್ಪಡು ಬರುವಳಿ ಎನಬೇಕೆ ದಾರದಾದೆ ಬಂಡಳಿ ಲಕ್ಕನು ಇಂಕ ಅಚ್ಚರಿ ಅದು ಪೋಂಡು ತಾಯಂದಂಡ ಹೊರಡ್ದರನೆ ರಾಜ್ಯಸಭೆಯಕ್ಕೆ ಈ ಬತ್ತ ಈ ಬರಿಯರ ಬಲ್ಲಿಯಿಂದ ನಿನ್ನನ್ನು ತಲಿಪುನಕ್ಲ ಇಜ್ಜೇರು ರಾಣಿ ಅಬ್ಬಿನ ಸ್ಥಾನನು ಅಲಂಕಾರ ಮಲ್ತನಾಲಿ ಆಂಡ ಬರ್ಪಿನ ಬರ್ತತ್ತು ಪಂಡದಾಯಿ ಒಂತೆ ಪುರ್ತಕು ತುಂಬು ಅಂತ ಬರಡು ನಿನ್ನನ್ನು ಭೇಟಿಯಾಯಿನ ಅಯ್ಯಾನು ಪರಸ್ಪರ ವಿಚಾರ ವಿನಿಮಯ ಮಲ್ತೊಂಡ ಅವಳು ವಾ ವಿಷಯಂಲ ಈ ಪಂಡಿಜ ಇತ್ತೆ ರಾಜಚಾವಡಿಗೆ ಬತ್ತ ಅಪ್ಪಗಾಂಡ ದಾದನು ನಿನ್ನ ಮೋನೆದ ವಜಯನು ತುಯ್ಯೆ ಅಂದಾಂಡ ದಾದನೋ ಬುಡಲುದಲ ಒಂಜಿ ಆಶೆ ಉಂಡು ಪನಡು ಪನ್ಪುನಂಚಿನ ಆಶಾ ತುರುಡು ಬತ್ತನಾಲಿ ದಾದಾಂದು ಧಾರಾಳವಾತು ಬಂಡನೊಲಿ ಈ ಪನ್ನೆಂಚಿನ ವಿಷಯ ಸರಿಯೇ ಎಂಚಿನಾಂಡಲ ಒಂಜಿ ಸಮಸ್ಯೆ ಇತ್ತಂದಾಂಡ ಅಂತಪುರತ್ತ ಉಲಯ ಕುಲ್ದೆ ನಮಕ್ ಪಾತಿರದೊಲಿ ಆಂಡಲ್ಪ ಪಾತ್ರ ದಾನೆ ಅಪ್ಪನು ಸಮಸ್ಯೆಗೆ ಸರಿಯಾയി ನಂಚಿನ ಹೂವೇ ಒಂಜಿ ಪರಿಹಾರ ತಿಕ್ಕುಜಿ ಪಂಡ ಯಾನ್ ಇಂಚಿನಾಂಡ ಪಂಡೆಂದಾಂಡ ಇನಿ ತುಕ್ಕ ಎಲ್ಲೆ ತುಕ್ಕ ಎಲ್ಲಂಜಿ ತುಕ್ಕ ಬನ್ಪುನಂಚಿನ ಹಾರಿಕೆದೇ ಉತ್ತರ ಬರ್ಪಣೆ ಹೊರತು ಅವಿ ಪಂಡಿತನ ಸಮಸ್ಯೆಗೂ ಸರಿ ಅನಂಚಿನ ಪರಿಹಾರ ತಿಕ್ಕುಜಿ ನಾಲ್ಕು ಜನ ಸೇರ್ನಲ್ಪ ಬತ್ತ ಪಂಡೆಂದಾಂಡ ಇರೆಗ್ಲಾ ಒಂಜಿ ಇಜ್ಜಿ ಪನಿಯರ್ ಇಜ್ಜತ್ತೆ ಅನಿವಾರ್ಯ ಸ್ಥಿತಿ ಬುಡೆದಿಯಾಯಿ ನಾಳೆಗೆ ಸರೀ ಗೊತ್ತು ನಂದು ಕಂಡನೆಯನ ಪುಂಡಿಗೈಟೆ ಎಂಚರಿಯುವ ನೋಡು ಇಲ್ಲಾಲ ಬಂಡ ಸಮಸ್ಯೆ ಬಗೆ ಹರಿ ಬಗೆ ಹರಿಸ ರಾಪುಜಿ ಅಂಚಾನ ಬಂಡದ ನಾಲ್ಕು ಜನ ಇತ್ತನವಲ ಬಂಡ ಅಲ್ದಾಂಡ ಇಂಬೆಗೆ ಒತ್ತನಂದ ಉಪಾಯ ಜತ ಮರ್ಯಾದಿದ ಪ್ರಶ್ನೆ ಐಕ್ ಬಿಡದ ಅಪ್ಪಗನೇ ಅವು ಸಮಸ್ಯೆ ಪರಿಹಾರ ಪುಂಡು ಇತ್ತೆ ನಿಕ್ಕ ಅಂಚಿನ ಜಟಿಲವಾಯನಂಚಿನ ಸಮಸ್ಯೆ ಎಂಚಿನ ಅಂದ ಫನೋಲಿ ಎತ್ತ ತೂನ್ಪುನೆಕ್ ತಿನ್ಪುನೆಕ್ ಹೋಗ್ಲ ಮುಲ್ಪ ಕೊರತೆ ಇಜ್ಜಿ ಇಜ್ಜಪ್ಪ ಅಂದು ನೀನು ತೂನಗನೆ ಗೊತ್ತಾಪುಜ ಇರೇಂತು ನಾಗಲ ಅಂದಾಜಾಪ ಅತ್ತ ನಮ ಉಂಡ ಅಂಡಲಂದು ಉಂಡ ಅತ್ತ ಎನ್ನ ದೇಹ ಪ್ರಕೃತಿ ಇಂಚೆನೆ ಅಂದಪ್ಪ ಬಲ ತಿಂದದ ಉಂಡುದಲ್ಲ ಬಲತ್ತನ ಶರೀರದಲ್ಲ ಉಂದತ್ತು ಅಂಡಲ ತಿನ್ಪುನೈಟ್ ಆವಡು ತುತ್ತುನೈಟ್ ಆಡು ಬದ್ದೈ ಬಂಗಾರಡ ಆವಡ ನಿಕ್ಕ ಕಡಿಮೆ ಉಂಡವಲ್ಲ ಅಂಡಲ ಇಜ್ಜಿ ಕೊರತೆ ಆಯ್ನ ಉಂಡ ಇಜ್ಜ ನೀನಕ್ಕು ಮೂಜಿ ಮೂಜಿ ಸೀರೆ ತುತ್ತುವ ಪೆಟ್ಟೆದುಲ ಇತ್ತನೈನು ಲೆಕ್ಕ ಮಲಿಪೇರ 1000 ಜನ ಬೋಡಾವು ಪದ್ದೈ ಬಂಗಾರು ಈ ತಿಕ್ಕೊನ್ ತಿಕ್ಕಾಯಿನೇ ಕಡಿಮೆ ಉಂಡು ಎಂಚಿನ ಇತ್ತಂದಾಂಡ ಎನ್ನ ಅಪ್ಪೆಲ್ಲದತ್ತೆವು ಮುಲ್ಪಡ್ದಲ ಕೊರ್ನ ಉಂಡತ್ತ ಉಂಡೆ ಮತ್ತೆ ದರ್ಶನ ತುತ್ತು ನಾವೇ ಉಪ್ಪುನತ್ತ ನರಮನ್ ತುತ್ತು ನಾವು ಅಂಡಲ ಉಂಡೆ ದಾನೆ ಮಲ್ಪುನ ನಿನ್ನ ನಿನ್ನ ಭಾಗ್ಯ ಗವ್ಯ ತಿಕ್ಕುನ ಪೋಯಿನವಲು ಪೂರ ಐನೆ ಎತ್ತುನ್ನಾಯಿ ಬುಕ್ಕಾನ ಪುನ ದೆತ್ತ ಬರ್ನ ಎದ್ದೆಜ್ಜಿ ಎತ್ತ ತರಂಗ ಸಮ ಇಜ್ಜಿ ಬಿಡು ಇತ್ತ ನಿಕ್ಕು ಮೂಲು ದಾನೆ ಅಂಡು ಕಡಿಮೆ ಎಂಕುಪ್ಪುನ ಒರಿಯೇ ಎನ್ನ ಮೆಗ್ಗೆ ಭೋಜರಾಜೇ ಇನಿಕ ಅನಗ ಎಂಚ ಉಲ್ಲೇಂದೊಂಜಿ ಲೆತ್ತಿಗೆ ಎಂಡರೆ ಸಜ್ಜುಡುಪ್ಪಡು ಒಂಜಿ 27 27 ವರ್ಷ ಅಂಡ ಅಂದು ಜವಾನ್ಯಾಗ ಪ್ರಾಯ ಬಡ್ತಿ ಆತ ಈ ಆರೋಗ್ಯ ಸಮಸ್ಯೆ ಉಂಡು ಬತ್ತನಾಲತ್ಯ ಬಕ್ಕ ಇನಿಕ ನೈ ಊರುಡೊಂಜಿ ಒಟ್ಟು ತಿರುಗೊಂದುಲ್ಲೆಗೆ ಜವನರೆ ಕೂಟ ಬನ್ಪುನವಂತೆ ಹೆಚ್ಚಿಗೆ ಆತಂದ್ರೆ ಇಂಚನೆ ಹಾಳು ಸಾದಿರ ಮುಂದುವರಿಯಂದಾಂಡ ಎಲ್ಲ ಊರ್ದ ಜನಕ್ಕೂ ದಾನೆ ಬನ್ಪೇರು ಅವಿಯರಿಗೆ ಅರಸುಲ್ಲ ಬಾವಿಗೆ ಎನ್ನ ಮೆಗ್ಗೆಗೆ ಇಂಚಿತ ಅಪಕೀರ್ತಿ ನಮಕ್ ಬರ್ಪುಜೆ ವಿಷಯ ಅಂದವು ಅಂಡ ಒಂಜಿ ಪಾತೆರ ಉಂಡತ್ತ ಸಜ್ಜನರ ಸಂಘವದು ಹೆಜ್ಜೆಯನ್ನು ಸವಿದಂತೆ ದುರ್ಜನರ ಸಂಘವದು ಬಚ್ಚಲಿನ ನೀರಿನಂತೆ ಎಂದು ಬಂತೆ ಎಡ್ಡೆಂದನಕ್ಲೇನ ಸಾವಾಸನ ಮಲ್ತೇರಂದ ಎಡ್ಡೆ ಬುದ್ಧಿ ಬರ್ಪುಂಡು ಹಾಳು ಜನಕ್ಲೆನ ಸಾವಾಸನೆ ಮಲ್ತೇರುಂದಾಂಡ ಹಾಳು ಬುದ್ಧಿ ಬತ್ತದ ಓಪುಂಡು ದಾನೆ ಮಲ್ಪುನ ಗಿಡವಾಗಿ ಬಗ್ಗತ್ತು ಮರವಾಗಿ ಬಗ್ಗೀತೇನು ಬಂತೇರು ಎಲ್ಲೇ ಪುನಗನೆ ಅಪ್ಪೆಮ್ಮೆ ಸರಿಯಾಯನಂಚನ ಸಾದಿಡ ಕಡಪುಡೋಡು ಮಲ್ಲಯ ಬೊಕ್ಕ ಇಂಚಿನವೇ ಸಾದಿಡ ಬೋಲ ಅಂದೊಂಡಾಯಗ ಕೇನಿರಾಯನ ಮನಸ್ಸು ವರಗ್ಬುಜಿ ತಾಯೊಂದೊಂಡಾಯ ಬತ್ತನ ಸಾಧ್ಯ ಬೇತಾದನ್ನತ್ತ ಬುಡು ದಾನೆ ಮಲ್ಪುನ ಐಕ ಪರಿಹಾರದ ಬಿಡು ಒಂದು ಬನ್ನುವರೆ ಅಂಡ್ ಎಂಕೆನ್ನ ಮೆಗ್ಗೆತ್ತ ಅಂದಪ್ಪ ಇತೈಕ ಪರಿಹಾರ ಒಂಜಿ ನಾಡೋಡ ಬೊಡ್ಚ ಯಾನೊಂಜಿ ತೀರ್ಮಾನ ಬೈದು ಎಂಚಿನ ಅಂಚನೆ ಏನು ಬುಡ್ದು ಬುಡುಪುನ ಒತ್ತು ಇಡೇಗ್ ಲೆತ್ತೊಂದು ಬರ್ಪುನ ಲೆತ್ತೊಂದು ಬತ್ತು ಮುಲ್ಪನೆ ಕುಲ್ಲಾವನತ್ತು ಅವೆಂಚಾಪುಂಡು ನಮ್ಮ ಕೊಡ್ತಿ ಮಗಲಿಜ್ಜಲ ಬಾವನ ಎಲ್ಲ ಪುಲ್ಯಾನಗ ಅಲ್ಲಿಗೆ ಮದ್ಮ್ಯಾನ ಅಂಚಿನ ಬುಡ್ತು ರಾಯ ಮುಲ್ಪ ಇತ್ತೆಂದಾಂಡ ಆಯ್ದಾನಿಗೆ ಮೂಲು ಪ್ರಶ್ನೆ ಬರ್ಪುಂಡು ಐಕನ ಮೇಪಲ ಅವಕಾಶ ಮಂತ ಕೊರಿಯರ ಬಲ್ಲಿ ಐಕ್ ಇಡೀ ಲೆತ್ತೊಂದು ಬರ್ತದ ಬೇತನೇ ಆಯ್ಗ ಒಂಜಿಲ್ಲು ಕಟ್ತು ಕೊರ್ಪುನ ದಾಯಪುಂಡು ಎಲ್ಲ ಪುಲ್ಯಾನಾಗ ಆಯ್ಗಲ ಒಂಜಿ ಮದಿಮೆ ಆಪುಂಡು ಆಯ್ಗಲ ಒಂಜಿ ಸಂಸಾರ ಆಪುಂಡು ನಮ್ಮ ಕಣ್ಣೆದುರೆ ಐತೆಂದಾಂಡ ಸಾಧಿ ತಪ್ಪರೆ ಸಾಧ್ಯ ಇಜ್ಜತ್ತೆ ರಡ್ಡು ಜೋಕ್ಲಾನ ಗೊತ್ತಾಪುಂಡು ಏತ ಉಲಿಕೆ ಮಲ್ಪಡು ಏತ ಖರ್ಚು ಮಲ್ಪಡು ಏತ ಕಷ್ಟ ಉಂಡು ಏತ ಬಂಗ ಉಂಡು ಒಂದು ಬುಕ್ಕ ಗೊತ್ತಾಪಿರಿ ಸರಿ ಅಪ್ಪೆಯಾದ ಅಪ್ಪೆನ ಸ್ಥಾನಡುಂತದ ಪಲಿಯಾದ ಈ ಯೋಚನೆ ಮಲ್ತನವು ಸಮಂಜಸವಾಯಿನವೆ ವ್ಯವಸ್ಥೆ ಮಲ್ಪೊಲಿ ಆಂಡ ಈ ಬೂಟು ಏರೆಗ್ ಎಲ್ಲದಾನಿಗೆ ಎನ್ನ ಮಗಳಿದು ಅತ್ತಣ್ಣ ಮಗಳಿನ ಮದಿಮ್ಯಾಪನಾಯಗ ಸೇರಿಯರ್ ಎತ್ತನವು ಅಂಚ ಒಂದಂತ ಬಡ್ಲಬೂರು ನಂಚಿನ ಭೂಮಿನ ಪೂರ ನಮ್ಮ ಒಕ್ಕೆಲ್ದ ಕ್ಲೇಯ ಗೇಣಿ ಕೊರ್ದಾತನು ಇನಿಕ್ಕಾನಾಗ ಎನ್ನ ಬಾವಗ ಬೋಡಾದ ಏರೆನಾಂಡಲ ಒಕ್ಕೆಲ್ಲಕ್ಕಾಯನ ವಂಡಾಕ್ಲದಾದವನ ಪೇರು ಅರಸುಳು ದೇವೇರೆಂದು ಎನ್ನಿಯೋ ಆಂಡ ನಡು ನೇರಡು ಕೈ ಬಿಡಿಯೇರೆಂದು ಅನ್ಪುನಂಚಿನ ಒಂಜಿ ಅಪನಾಲಿಸು ಬರ್ಪುಜ ಬನ್ಲಗೆ ವ್ಯವಸ್ಥೆ ಇಚ್ಚತ್ತ ಮಾರ ಇದೆ ಎಡ್ಡೆ ಸಂಗತಿ ಅಂಡಿ ಎಂಚಿನ ದುಂಬುರಿ ಅಂಗೈಟ್ ಬೊಳೆ ನೀನ ದಿವೊಂದು ಊರೊಮ್ಮೆ ನೈ ಕಾಲ ತೆಗೆ ಪಂಡ ಅಂಚ ಉಂಡತ್ತೆ ಬೋಡ್ತಿನಾತ ಮುಲ್ಪನೆ ಓಲಿಯಾ ಇದೇ ಈ ತರ ಹಿಡ್ದು ಆ ತರ ಮುಟ್ಟ ಬಂಡಾರ ಚಾವಡಿ ಜಾತ ಮಲ್ಲ ಅವೇನ ಅಲ್ಪಡ್ದು ಪುಡತ್ತು ದೊಪ್ಪುಗ ಬಂಡ ಐತರಿಟ್ಟು ಜಾಗೆ ದಿಕ್ಕುಜ ಆ ಜಾಗೆಡಿಯನ್ನ ಮೆಜ್ಜೆ ಕೊಂಚ ಇಲ್ಲು ಮಂತು ಕೊರಲೆ ತಿರುಗು ಎಂಚಿನ ಬಂಡಯಿ ಬಂಡಾರ ಚಾವಡಿ ದೊಪ್ಪುಲೆ ಎಂದು ಬಂಡಾರ ಚಾವಡಿ ಬಂಡಾರ ಚಾವಡಿ ಡುಂಡು ಸತ್ಯುಲೇ ಮಾಯೋ ಈ ಗಿಂಡೆ ಪೇರುದಲೆಕ್ಕ ಕೇಳುದು ಈ ಗಿಂಡೆ ಪೇರುದಲೆಕ್ಕ ಕೇಣು ಉಂಡೊಂದು ತರಿನಿಯೇ ಬಂಡೆ ಕಲ್ಲಿಗಿದೆ ಉಂಡೊಂದು ತರಿನಿಯೇ ಬಂಡೆ ಕಲ್ಲಿಗೆ ತಾಟು ಕೊಂಡಿ ಬುತ್ತಿಲ ಭಂಡಾರ ಚಾವಡಿಡುಂಡು ಸತ್ಯುಲೇ ಮಾಯೋ ಮಾಯೋ ನಿನ್ನ ಪಾತೆರ್ನೊಕೆನ್ನಗ ಬುಲಿಪಡೋ ತಿಳಿಪಡೋ ಅಂದ ಒಂದುಂಡು ದಾಯಗು ತುಳುನಾಡದ ಪೊಣ್ಣಾಯನಂಚಿನ ನಿನ್ನ ಬಾಯಿಡು ಇಂಚಿನ ಒಂಜಿ ಪಾತೆರ ಬರೊಂದು ಯಾನು ಎನ್ನಿದಿಜ್ಜಂಡಿಯ ಪೊಣ್ಣನು ಏತು ಎತ್ತರವಾಯನಂಚಿನ ಸ್ಥಾನಡು ನಮ್ಮ ಸನಾತನವಾಯನಂಚಿನ ಸಮಾಜ ಗುರುತು ಸಾಂಡು ಪನ್ಪುನೈನು ಪೊಣ್ಣುಲ ತೆರಿಯೋ ನಡಿಯ ಎತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ಓಲು ಪೊಣ್ಣುಲೆನ ಆರಾಧನೆ ಮಲ್ಪೇರೋ ಅವಳು ಸ್ವರ್ಗಲೋಕವಾಸಲಾಯಂಚಿನ ದೇವತೆಳು ಬತ್ತದ ನೆಲೆ ಒಂತುವೇರು ಪನ್ಪುನಂಚಿನ ಪುಗರ್ತದ ಪಾತೆರನು ಪಂಡೇರು ಆತೆ ದಾಯಿ ಪೊಣ್ಣಡ ಆಜಿ ಗುಣಕ್ಲೆನು ತುಯ್ಯರಿಯ ಕಾರ್ಯೇಸು ದಾಸಿ ಕರಣೀಸು ಮಂತ್ರಿ ಭೋಜ್ಯೇಶು ಮಾತಾ ರೂಪೇಶು ಲಕ್ಷ್ಮಿ ಶಯರೇಶು ವೇಶ್ಯ ಕ್ಷಮಯಾ ಧರಿತ್ರಿ ಅಂತ ಕಾರ್ಯೇಸು ದಾಸಿ ಕಂಡನ್ಯನ ಚಾಕ್ರಿನ ಮಲ್ಪುನವಳು ಚಾಕ್ರದಾಲನಕ ವ್ಯವಹಾರ ಮಲ್ಪುವಲಿಗೆ ಬುಡಿದಿ ಆಯಿನಾಳು ಕರಣೀಸು ಮಂತ್ರಿ ಕಂಡನಿಗ ಸಮಸ್ಯೆ ಬಂದಾಗ ಮಂತ್ರಿನ ಸ್ಥಾನನು ಅಲಂಕಾರ ಮಲ್ಪುನಾಲಿಗೆ ಭೋಜ್ಯೇಸು ಮಾತ ಉಣಿಯರಾನಗ ಅಪ್ಪೆನ ಸ್ಥಾನ ಶಯನೇಶು ವೇಶ್ಯ ಶಯನಾಗಾರಡು ವೇಶ್ಯನ್ ಲೆಕ್ಕ ಸಹಕಾರ ರೂಪೇಶು ಲಕ್ಷ್ಮಿ ಐಶ್ವರ್ಯುಡು ಲಕ್ಷ್ಮೀನ ಸ್ಥಾನ ಈತು ಗುಣುಕ್ಲೇನು ತೂಯಿನಂಚಿನ ನಮ್ಮ ಜನಕ್ಕೂ ಆ ಕೇರಿಗಾನಗ ಪಂಡಿನ ಎಂಚಿನ ಕ್ಷಮಯಾ ಧರಿತ್ರಿ ಈ ಭೂಮಿಯಪ್ಪೆಗೆ ಹೋಲಿಸಾಯಿರುತ್ತಾಯೇ ದುಷ್ಟೇರ್ನ ಶಿಷ್ಟೇರ್ನ ತನ್ನ ಉಡಲಡು ದತ್ತ ಬತ್ತಿನಾಲ ಭೂಮಿಯಪ್ಪೆ ಪನ್ಪಿನಂಚಿನ ಹೃದಯ ವಿಶಾಲತೆ ಪೊಣ್ಣಗ ಉಂಡು ಒಂದು ಪಂಡದು ಪರಿಪುನಂಚಿನ ಸುದೆಕ್ಕಲಿನ ಪೊಣ್ಣು ಒಂದು ಪಂಡೆರಿಯ ಗಂಗೆ ಯಮುನೆ ಸರಸ್ವತಿ ನರ್ಮದೆ ಸಿಂಧು ಗೋದಾವರಿ ಕಾವೇರಿ ಎಂದು ಪುಗಾರ್ತಿದ ಪಾತಿರನು ಪಂಡೇರಿ ಅನ್ನಪೂರ್ಣೆ ಸದಾಪೂರ್ಣೆ ಶಂಕರ ಪ್ರಾಣವಲ್ಲಭೆ ತಿನ್ಪಿನ ನುಪ್ಪುನು ಪೊಣ್ಣು ಒಂದು ಪಂಡೇರು ಅಪಗ ಪೊಣ್ಣನ ಈತ ಎತ್ತರವಾಯನಚಿನ ಸ್ಥಾನಡು ಗುರುತಿ ಸಾಯಿಬುಕ್ಕ ಪೊಣ್ಣಾಯನ ಅಲ್ಲ ಐಕ ಸರಿಯಾತ ವ್ಯವಹಾರ ಮಲ್ಪಡ ಬೊರ್ಚ ಬನ್ಲಗೆ ಬಂಡಾರ ಚಾವಡಿದ ಬಗ್ಗೆ ಅಲ್ಪವಾಯನಚಿನ ಪಾತೆರ್ನು ಈ ಪಾತೆರೊಂದುಲ್ಲತ್ತ ಏತು ಸಮಾಯನ ಉದಾನೆ ಸಾಮಾನ್ಯವಾಯನಚಿನ ಬಂಡಾರ ಚಾವಡಿಯವು ಮಿತ್ತ ಮಿರಿಲೋಕೊಡದು ಈಸರ ದೇವರನ್ನು ಅಪ್ಪಣದ ಲೆಕ್ಕನೆ ತುಳುನಾಡದ ಸತ್ಯನು ಧರ್ಮನು ಕಾಪ್ಯರ ಬತ್ತನಂಚಿನ ದೈವಳು ನೆಲವಂತನಂಚಿನ ಭಂಡಾರ ಚಾವಡಿಯಾವು ಇನಿಕಾನಗ ಒವ್ವೇ ಒಂಜಿ ನ್ಯಾಯಾಲಯ ಎಟ್ಲ ಆವಂತನ ತೀರ್ಮಾನ ನಮ್ಮ ದೈವಲೆನ ಕೋಡಿಯಾಡಿದ ಅಡಿಟ್ಟು ದೈವಲೆನ ಎದುರು ಆಪುಣನ್ನು వంಡ ನಮ್ಮ ದೈವಲೆನ ಕಲೆಕಾರನಿಕ ಏತನು ಹೊಲ್ಪುನ ತೆರಿಯರ ಸಾಧ್ಯ ಉಂಡು ಬುದ್ಧಿವಂತರಾಯನಕ್ಲಿ ಏರೋ ಕಟ್ಟದ ಮಿತ್ತೋರಿ ಕುಳ್ಳೊಂದು ಪಂಡಗೆ అవుదానే నిక్లేన పంజుర్లికానక బట్టర్నక్లేన ఓలు ಸಸ್ಯಾಹಾರ ಆವಡು ಒರಿನಕ್ಲೇನ ಓಲು ಮಾಂಸಾಹಾರ ಆವಡು ಒಂದು ಓಲೋಲು ಕುಲ್ಲುದು ಪನ್ಪುನತ್ಯ ನಮ್ಮ ದೈವಲೆನ ಕೋಟಿ ಆಡಿದ ಆಡಿಟ ಬರೆದ ದೈವದ ಎದುರುವಂತದ ಕೇನಡು అవుదాನೆ ನಿಕ್ ಬಟ್ಟರ್ನಕ್ಲೇನೆ ಇಲ್ಲಾಲ ಸಸ್ಯಾಹಾರ ಒರಿನಕ್ಲೇನೆ ಇಲ್ಲಾಲ ಮಾಂಸಾಹಾರ ಅಂದು ನೆತ್ತೆರ ಕಕ್ಕದ ಸೈನಗ ಗೊತ್ತಾಪುಂಡು ನಮ್ಮ ದೈವಲೆನ ಕಲೆಕಾರನಿಕ ಏತನು ವರಂಪುನವು ಇನಿಕಾನಗ ಪ್ರಪಂಚದುರ್ಮೆಲ ನಮ್ಮ ದೈವಲೆನ ನಂಬುನಂಚಿನ ಕಾಲಸ್ಥಿತಿ ಒಂಜಿ ಸನ್ನಿಹತ ಆತನ ನಾಂಡ ನಮ್ಮ ದೈವಲೇತು ವಿಶಾಲತೆಯನ್ನು ಹೊಂದಿರಕ್ಲು ಏತು ಕಲೆಕಾರ್ನಿಕನ ಹೊಂದನಂಚಿನ ದೇವಳು ಒಂದು ಪಂಡು ತೆರಿಯರ ಸಾಧ್ಯ ಉಂಡು ತನ್ನ ಒಂಜಿ ಅಪನಾಲಿಸುಡು ಪಂಡದ ಬೋಯ ಐಕೊಂಜಿ ತಪ್ಪು ಕಾಣಿಕೆಯನ್ನು ನಮ್ಮ ಪಾಡ್ದು ಆ ದೈವಲಿಂದ ಮಾಪುಕೆ ನಾಡಿಗೆ ಮುಗಿಯು ಒಕ್ಕಡೆ ನನರ್ದು ದುಂಬು ಇಚ್ಚಿನ ಪಾತೆರ ಒಂಜಿ ಪನೊಡ್ಚಿಯ ತಾನೆ ಇನ ಸ್ಪಷ್ಟೀಕರಣ ವೇದಾಂತ ಪುರಾಣ ಇಂಕದಾಲ ಬೊಡ್ಚಿ ಪಂಡ ಮೂಜಿ ಮೂಜಿ ಪಾತೆರಗಳ ಆಪುಣ ಇಜ್ಜ ಅಂದ ಬನ್ನೆ 3000 ಪಾತೆರಗಳ ಪಂಡ ಅದೇ ದಾದೆ ಗಂಡಿ ಆದ್ಮೇಲೆ ಕುಂಬುಡ ನಾನು ಮುಖ್ಯ ಜಾಗೃತ ಇರು ಅವಿನ ನಾಲಿಗೆ ಬಿಗಿಪಾರೆ ಅವು ಸೊಂಟకు ಬಿಗಿತನ ಎನ್ನ ನಾಲಿಗೆ ಇರು ನಾಲಿಗೆ ಹೆಚ್ಚು ಕೊಡ್ತಿದ್ದು ಬಿಗಿಪಾರೆ ಅಂದು ಅತ್ತ ಮಾರ ಇದೀನಿ ನಾ ಸ್ವರ ಈತು ಜನ ಎಳಗಾಯಿ ಪೈ ನೀರು ಅಂದ ಯಾತಿ ಯಾಲಿ ಮರಿ ಪಲ್ಲೆ ಉತ್ತೊಂದಿತ್ತೆ ಇದಕ್ಕೆ ಅಂಚ ಈ ಕೋಳಿ ತುಚ್ಚುನದ ಕೋಳಿ ಇತ್ತಿನ ತಿರನಿ ಬಿಚ್ಚ ತಿನ್ಕಂದ ಆಪು ನಿಂಕಿತ್ತೆ ದಾನೆ ಕೋರಿಯ ಮಾರ ಇದೀನಿ ಕೋರಿ ಅತ್ತಿ ಇರು ನರಮನಿ ಅಂದ ಆಪು ನಿಂಕು ಈತನಾಟ ಗೊತ್ತಾಯ್ತು ಜನಕ್ಕೆ ಮನುಷ್ಯನ ಭಾವನೆಗೆ ಬೆಲೆ ಕೊಡದಂತೀರಿ ಇರೋ ಭಾವನೆ ಅಂಜವ್ಯ ಇರು ಮನುಷ್ಯನ ಭಾವನೆ ಬಗ 27 ವರ್ಷಡು ನಿಕ್ಕೆನ್ನಂಜಿ ಭಾವನೆ ಅರ್ಥ ಒಂದೇ ಪೋಣ ಭಾವನೆಗೆ ಸೂದಿ ಉಂಡಿರ ಭಾವನೆ ಇತ ದಾನೆ ಅಂಡ ಮಾರ ಇದ್ದೀಯೆ ಹೌದಾನಂడి ತಗುಲ ದೂಚಲೆ ಕಾಬಂಡ ಇರ ಮರಲು ಬತ್ತೆ ರೊಡ್ಚಿ ಈ ಮರಲು ಕಟ್ಟೊಡ್ಚಿ ಒಕ್ಕಡೆ ಈ ಒಕ್ಕಡೆ ಬೀಸುರು ಬತ್ತಲೆ ಕಾಲ್ಪಣ ಹೆಂಗ್ ಗೊತ್ತುಂಡು ಸಾವು ಗೊತ್ತುಪ್ಪನ ಇರಗೆನ್ನ ನಮ್ಮ ದೈವಲಿನ ಕಲೆಕಾರ್ನಿಕ ನಂಗೆ ಗೊತ್ತಿದ್ದೆ ಎಂಚಿ ಸಾವು ಬುಚ್ಚ ಕೂಡ ಪನ್ನಿಯರ್ ಅಲ್ಲಿ they ದಾನೆ ಇರ ಅರಸು ವೀಟನ್ನು ಬಿಡ್ತು ಕೊರ್ಲಿ ಎನ್ನ ಮೆಜ್ಜಾಗ ಒಂಜಿ ಊರನ್ನು ಬಿಡ್ತು ಕೊರ್ಲಿ ಹೆಚ್ಚಿನ ಅಂಡಲ ಕೇಂಡನ ಅವಕ್ಕೆ ಎಂತ ಅವಕ್ಕೇನೇ ಇಲ್ಲ ಕಟ್ಟದ ಕೊರ್ಲೆ ಬಂಡಂಡ ಇರಗ ಆಪುಜಿ ಅತ್ತ ಇಲ್ಲ ಕಟ್ಟದ ಕೊರುಳಿ ವ್ಯವಸ್ಥೆ ಇಚ್ಚತ್ತ ಮಾರ ಇದು the ಓ ಅಂಜವೆ ಓ ಪುಂಜವೆ ಮುತ್ತುರ್ದು ಆ ತರ ಈ ತರ ಮುಟ್ಟ ಬಂಡಾರ ಚಾವಡಿ ಉಂಡತ್ತ ದೈವಳೇನತ್ತ ಮಾರ ಇದು ಅಂದ ದೈವಲೇನ ಅವು ನಾಲ್ಕು ಮುಖಮೂರ್ತಿಗಳ ನಾಲ್ಕು ಕಡ್ಸಲೆಗಳ ಆತ್ಮಲ್ದ ಅದಕ್ಕೆ ಸುಡಿಯಾರಪ್ಪ ನಾವು ಮುಖಮೂರ್ತಿದ ಕಡ್ಸಲೆದ ಆಯಾಕಾರನು ತೂದ ಐಕ್ ಬೆಲೆ ಕಟ್ಟೊಡ್ಚೈತ ಕಲೆಕಾರನಿಕ ಏತಂದು ತೆರಿಯೊಡ್ಚಿ ಇರೇಗ ಭಕ್ತಿ ಉಂಡು ಅಂದ ಎನ್ನ ಆಕ್ಷೇಪ ಇಜ್ಜಿ ಸರಿ ಈರ್ ಪೋದು ಮಠ ಮರಂಕಲೆ ಹೋದ ಬಂಡಾರ ಚಾವಡಿ ಜೊತೆ ಜಪ್ಪಿರ ಅವು ಇತ್ತು ನನ್ನ ಇಲ್ಲದಾಯ ಮಾರ ಇದು ಸಾವುನ ಪಾತ್ಯ ನೀರು ಸಾವು ಬುಜ್ಜನ ಪನೊಡ್ಚಿ ಮೇರಿ ಲೋಕಡು ಅಸ್ತು ದೇವತಲರಿಗೆ ಅಸ್ತು ಅಸ್ತು ವನ್ ಪೆರಿಗೆ ಬಡ್ಚದನ ವಂಡ ಅಂಚನೆ ಪಂಡಿಗೆ ಬುಕ್ಕ ಆವಡು ಇರೇಗ ದಾಲ ಒಂದು ಗುಳ್ಳಿಯಲ ಪೆಟ್ಟು ಪಾಡಂದಿರೇಗ ಅತ್ತ ಪೆಟ್ಟು ಪಾಡ್ನ ಬುಕ್ಕ ನಿಕ್ಕಲ ಲಜ್ಜರೆ ಕಂಟೆಲ್ದ ಕರಿಯಣಿಲ ಓಪುಂಡ ಇಂಚಿನ ಇಜ್ಜಿಂಡದಾನೆ ಎಂಚಿನ ಮಾರ ಲೋಕಡ ಮಾತೆರೆಗ್ಲ ಒಂಜಿ ಕಂಡಾನಿ ಉಂಡು ನೀ ಕೊಂಜಿ ಕಂಡಾನಿ ಉಂಡು ಅಂಚ ಆಪುಂಡಯ ಮಾಂತೆರೆಗ್ಲ ಇತ್ತನ ಕಂಡಾನಿ ನಿಕ್ಕ ಅತ್ತ ಪನ್ನೆ ಬೇತ ಇಡ ಆಪುಜತ್ತ ಇಜ್ಜಿ ಇಂದ ಅಯ್ಯಾನ ಐಕ್ಯ ಪಂಡನ ನಿಕ್ಕಿ ಈ ಬೆಚ್ಚ ಆಪನಕ್ಕೆ ಏಪ ತುಂಡಲೆ ನಿಕ್ಕೊಂಜಿ ಅರ್ಬು ಉಪ್ಪಡ ತಿನ್ಪು ನಾವು ಉಪ್ಪುದಂಶ ಹೆಚ್ಚಿ ತಿನ್ನೊಡ್ಚಿ ನೆತ್ತೆರ್ದ ಒತ್ತಡ ಹೆಚ್ಚಾಪುಂಡು ನಿಕ್ಲೆಗ್ ಆರೋಗ್ಯ ಪುರ ಅವುಲ ಈ ಸೆಕೆಗಾಲಟ ಪುರ ಬಾರಿ ಭಂಗ ಮಾರ ಇದಿ they ಏನ ಸಾದಿ ತಪ್ಪ ಒಡ್ಚಿ ಅರ್ಥ ಅಂಡತ್ತೆ ಈ ಒಂಜಿ ಸಾದಿಗೆ ಬಲ ಅಂತ ಏನ ಪಂಡಿನಿ ಏನನ ಬರಿಯರ ಬನ್ನಿರ ಜನ ಇರತ್ತು ಯಾನ್ ಇಂಚನೆ ಉಪ್ಪುನು ತುಕನೆ ಸರಿ ಮನ್ಪುಲೆ ಇರ ತೀರುವ ಇಜ್ಜತ ಅವು ಕಷ್ಟ ಸಾಧ್ಯ ಆ ಬಕ ಆ ಸಾದಿಡು ಪೋವಡ್ಚಿ ಪಂಡಿ ಬುಕ್ಕ ಯಾನ ಇಟ್ಟೆ ಪೋವೆ ಗುಂಡಿ ಗುರುಂಪ ಅಂಡಲ ಯಾನ ಬೂರು ಏನ ಪಂಡ ನಕ್ಲಿಗೆ ದಾದ ಮಲ್ಪೆರಾಪುನ ಅವೇನಿಲ್ಲ ಊರು ನಕ್ಲು ಬೂರು ಪೇರು ಯಾನ್ ಇಪ್ಪು ಇಂಚನೆ ಯಾರಿಗೊರಲಿದರೆನ್ನ ದೂರ ಕೇಳುವರಿಲ್ಲ ಬಾಡಂಚಿ ಬಂಡಾರ ಆಪುಜಿ ಬನ್ನಿ ಬಕ್ಕ ಬಕ್ಕ ಇದ್ದ ಬಿಟ್ಟ ಮೂಲ ಚಂಡ ಕಟ್ತಾನೆ ಇರ್ನ ಚಂಡೆ ಬಾರಿಯಪ್ಪ ಶುರು ಮಾಡ್ತಾನೆ ಚಂಡೆ ತೀರ ಬಾಲಿಕಲೆಪ್ಪ ಆಚಾರವಿಲ್ಲದ ನಾಲಗೆ ನಿನ್ನ ನೀಚ ವೃತ್ತಿಯ ಬಿಡು ನಾಲಗೆ ಎನ್ನುವಂತೇರು ಗೊತ್ತುಂಡ ಏರು ದಾಸೇರು ವಾದಾಸೇರು ಪುರಂದರದ ಸರಿ ಬುಕ್ಕವಾದ ಹೆಸರು ಏ ಇರ ಪನ್ನ ಗಿರ್ನ ತರಮಿತ್ತಿತ್ತಾರ ದಾಸನ ಮಿತ್ತು ಪುಸ್ತಕ ಓದನ ಮಾರ ಇದಿ they ಪುಸ್ತಕದ ಬದಲು ಕಜಿಪ್ಪು ಗಾಪುಜಿ ನೆನಪುದಿಲ್ಲ ಅವು ಕಜಿಪ್ಪು ಗಾಪುಜಿಂದು ಎಂಕಲ ಗೊತ್ತುಂಡ ಅಂಡ ಈಲ ಓದುತ್ತಾನೆ ಓದನೇನು ಪೂರ ಪಾಡ್ಯರ ನಿಕ್ಕಲ ಬಂಗ ಆಪುಂಡು ಉದಾಸೀನ ಅಲ್ಪ ಐತು ನೋಡು ಕರ್ತನೇನು ಪಾಡು ನಾಲ್ಕು ಅಕ್ಷರ ಆನಂದ್ ಎಂಕ ಪಂಡದ ನನಗೆ ಜನ ಇದ್ದಾರೆ. ಅಯ್ಯೋ ಹಣೆ ಬಾರನೆ ದೇವರೇ ಫೋನಾಗ ನೀಕ ಸಾಕಾಪು ನೀನು ತೂನಾಗ. ಎನ್ನ ಕಾರಡಿ ಅನುಭವನತ್ತ ನಮ್ಮ ಸ್ವಂತ ಕಾರತ್ತೆ ಒಕ್ಕ ಒಂಜಂಡಿ ಪೂರ್ವ ಜನ್ಮಂ ಕೃತಂ ಪಾಪಂ ವ್ಯಾಧಿ ರೂಪೇ ಭವಿಷ್ಯತ್ ಕರಿನ ಜನ್ಮಗೂ ಪಾಪ ಪುಣ್ಯಗೂ ಅನುಗುಣವಾದ ಆರ್ಥಿಕವಾಯನಿಂಚಿನ ಜಂಜಾಟ, ಸಾಮಾಜಿಕವಾಯನಿಂಚಿನ ಒತ್ತಡ, ಮಾನಸಿಕವಾಯನ ಮನೋಕ್ಲೇಶ. ಕೋರಿರು ಮರ್ಯಾದೆ ಕೊರ್ಪಿನ ಹತ್ತು ಕೊರಲಿ ಅವನು ಒರ್ತೊಂಡ ತೀರ್ನ ಮಾತ್ರ ಅಂಡ ಕೊರ್ಪಿನಕ್ಲು ಎಂಚಿನಕ್ಲಂದು ನಮಲ ತೂವನು ಪಾವ ಅಂದೆ ಅಂಡ್ಲ ಬತ್ತಾರತ್ತ ಬರಂದ ತಾನೆ ಅಲ್ಲ ಪುನಃ. ಒಳಗಿನ ಗುಟ್ಟು ಶಿವನೇ ಬಲ್ಲ, ಇನಿ ಗುಟ್ಟು ರಟ್ಟಾದ ಆಡು ಪಾಡು ಬಕ್ಕ ತಾನೆ ವಿಷಯ they ಕೋರಿಡಕ್ಕೆ ಸಂಬರ ಪಾಡು ನಂಚಿನ ಕ್ರಮ ಉಂಡ ವಿಜ್ಯ ಇಜ್ಜತ್ತೆ ಆತ ಗೊತ್ತುಂಡತ್ತೆ ಈಗ ಅಂಡ ಒಂಜಿ ಕೋರಿ ಏತು ಮಲ್ಲ ಏತು ಎಲ್ಲಿ ತೂದೇ ಸಾಂಬಾರ ಮಲ್ಪಡತ್ತ ಇಜ್ಜಿಂದ ಕಾರುಡು ತಿನ್ನಿಯರ ಅಪ್ಪಜಿ ಬುಕ್ಕ ಒಂಜಿ ಈ ಒಂಜಿ ಕೋರ್ದ ಕಜಿಪು ಮಲ್ಪನ ಇಟ್ಟು ಮೂರನಂಜಿ ಮಲ್ತ ಕೊರ್ದಾಲು ಎಂಚಿನ ಮಸಾಲೆ ಛೇ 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 ಆ ಬೇವದ ತಪ್ಪುನು ಆ ಒಗ್ಗರಣೆ ಪಾಡ್ದು ಬಾರಿ ಒಂಚೂರು ಉರ್ದದ ಬೇಳೆಲ್ಲ ಬಾಡ್ದು ಕೊಡತ್ತ ದೇವರೇ ಈ ಪರಬೆ ಇಂಚ ಸೈಪುಣು ನಿಜ ಅಂತ ಇರ ಬಂಡಾರ ಪೋತು ಜನನಲ್ಲ ಪರಬ್ಬೆ ಪರಬೆ ಇರದಾನೆ ಅವಡು ಈ ದಾನೆ ಜಕ್ಕಟ ಜವಂದಿಯ ಗೊತ್ತಿಜ್ಜ ಮೂಜಿ ದಿನದಿಂಚಿ ಮೋನೆಗೆ ತಟ್ಟೊಂದುಲ್ಲ ಇಜ್ಜಿಂದಾಂಡ ಸಾರ್ವಜನಿಕ ಗುವೆಲ್ತ ಕಟ್ಟದ ಕೊಡಪಾನದ ಲೆಕ್ಕ ಆದಿತ್ತು ನಿನ್ನ ಮೋನೆ ನಕ್ಕೆ ಅದು ಗುಜಿರಿ ಕೊಡ್ತಾರೆ ಹೊರಂದಲ ಕೊಂಡೋಪುನಕ್ಲು ಬೋಡತ್ತ ಏ ಕೂಜಲಗೆ ಕಪ್ಪು ಕಪ್ಪು ಬಣ್ಣ ಹೊರ್ತನ ಏರಗ್ಲು ಗೊತ್ತಾಯ್ಜ ಆ ಕಟ್ಟಾಯಿನ ಕೂಲಿಯ ಮರ್ಯಾದೆ ಮುಲ್ತ ಪೋಯಿನೆ ಕೇತು ಕೊರಡಿ ನಾನು ಮೂಲು ಏನಡ ಉಪ್ಪು ನಾವ ಈ ಕೊರುಪು ಏತ ದಿನ ಅಂದು ಹೌದಾ ಜಲ್ಲಿ ಕಲ್ದ ಮಿಟ್ಟು ಬೋರ್ದ ಗಾಡಿ ಪೋಯ್ಲ ಕಾಪು ಎಂದಿಗಾದರೂ ಒಂದು ದಿನ ಯಾರಿಗೆ ಯಾರುಂಟು ಆ ಪೂಜಿ ಬಂಡತ್ತ ಆ ಪೂಜಿ ಬಂಡ ಇಂಚಿನ ಬೇರೆ ಮಂತ ದೋಚಪ ಅವಡು ಐಕ ಬನ್ಪುನ ಸಾಧನೆ ಬಂಡದಂದು ದಾನೆ ಮನ್ಪುನ ಸರಿ ನೆಕ್ ಸರಿಯಾಗಿ ನೆಂಚಿನವರು ಜನ ಉಲ್ಲೆ ಪೂರ ಬರ್ಕತ್ತದ ಹೋಗ್ತಾವ ಪಾತೇರಿ ಬೆಟ್ಟಿಗೆ ಬಂದ್ಪೆ ಅನ್ ಕಟ್ಪಾಡಿ ಕಟ್ತದೆ ಕುಡ್ಪಿಡ್ಬೋದು ಕೊಡ್ತದೆ ಅಂದ ಬೊಕ್ಕ ಒಂಜಿ ನೂದು ಕೊರ್ನಾಂಡ ವಾ ಬೇಲೆ ಬೋಡಂಡಲ ಮನ್ಪೆ ನಮ್ಮಕ್ಕಲ ಬೋಡ್ತಿನ ಅತ್ತೆ ನಮ್ಮ ಬೇಲೆ ಆವಡ ಕತ್ತದ ಕಾರಾಂಡಲ ಬತ್ತೋಡು ಸರಿ ಆಯ್ನ ಇಡೆ ಬರಿಯರ ಬಂದ್ಪೆ ಬೊಕ್ಕ ದಾನೆ ಅಪ್ಪನು ಧರ್ಮ ದೈವಳು ನಿಲೆಗೆ ಬತ್ತೆರಿ ಗಟ್ಟ ಜತ್ತದು ತಲನು ತೂವಂದು ದೇವರ ಪ್ರಕಾರವಾದ ಭೂಲೋಕ ಜತ್ತಿಂಚಿ ದೈವಲು ಧರ್ಮ ದೈವಲಾದ ಬರ್ತು ಈ ಪೊರ್ತುಗಾನಗ ಆಟಿ ತಿಂಗಳು ಬರ್ಪ್ರಜಿನ ಬರ್ತುಗು ಗಟ್ಟ ಏರಡಾತನೆ ನಾನೇ ಅಭಿಪ್ರಾಯವಲ್ಲ. ಈ ತುಳುನಾಡಗು ಅಪ್ಪನ ಪ್ರಕಾರ ಮಾಯೋಡ ಜತ್ನಗಳು ನ್ಯಾಯೋಡ ರಕ್ಷಣೆ ಬಂದ ಮತ್ನಗಳು ಮಾಯಿತ್ನೇಟ ಕಾಣ ಗಟ್ಟಯ್ಯಾರ ಬರ್ತು ನೊಟ್ಟಿಗೆ ಹಾಡು ಬರ್ಪೆ ಮಾಯೋಡು ಕೊಡವಡಿದ ಮಾಯೋಡು ಕೊಡಬಡಿದು ಕಾಯಡು ಭೂಲೋಕಡು ಜುಮಾತಿ ದೈವಾದಿ ನೆಲೆಯ ಇಲ್ಲಿಕಾನಗ ಗಟ್ಟೆಯನ್ನ ಹೊರ್ತು ನಿಕಲೊಟ್ಟಿಗೆ ಎಲ್ಲ ಬರ್ಪೆ ತಯಾರಾದಿಲ್ಲ. ಕಲಬಡ್ತು ಬಂಡಿ ಬರಪುನಗ ಗೈತ ಬೇರೆ ಪುಣಿಗಡ ಪುಣಗ ಪಲ್ಲದ ನೀರನ್ನು ತೇತು ಬಟ್ಟಾರ ಬಿದ್ದಾಡಂಚಿನ ಬರ್ತುಡು ಈಶ್ವರ ದೇವರನ್ನ ಅಪ್ಪಣೆ ಪ್ರಕಾರ ಭೂಲೋಕ ಜತ್ತಂಡ ಧರ್ಮ ರಕ್ಷಣೆ ಬಲ್ತೊಂದಿತ್ತ ಆಟಿ ತಿಂಗಳು ಎದುರ ಒಂದುಂಡು ಗಟ್ಟ ಏರ್ನ ಬರ್ತು ನಿಕ್ಕುಲ ಪತ್ತಿತ್ತಲ್ಪ ಮುತ್ತುಂಡಿಗೆ ತೋಜಾದು ಬಿತ್ತರಗು ಕತ್ತೆರಿ ಕತ್ತರನ ದೂರ ಮಲ್ತದು ಬೊಲ್ಪುಣ ತೋಜೈನಂಚಿನ ಸತ್ಯಲು ಈ ಪೊರ್ತುಗಾನಗ ಆಟಿದ ಒಂಜಿ ತಿಂಗಳು ಗಟ್ಟಗ ಪೋಡಂಗ ಕ್ರಮತ ಬಿದರುಗಯ ಮಾತಾ ದೈವಲ್ಲ ಒಂಜಾಪಿನ ಜನ ಬರ್ತು ಈಶ್ವರ ದೇವರನ ಪಾದಲು ಮುಟ್ಟನುಗ ಗಟ್ಟ ಏರುನ ಜನ ಬರ್ತುಗು ಕೈಟು ಪಂಚಚೀಟಿಗನ ಬತ್ತೊಂದು ಬಿದಾಡುಗ ಬೋಯ್ಬಲಿ. Oh! ಕೇರಡು ತಿರುಗುಣ ನರಮಾನಿ ಕೇರಡು ತಿರುಗುಣ ನರಮಾನಿ ಕೇರಡು ತಿರುಗುಣ ನರಮಾನಿ ಪಾತರ ಬಂಡೇರಿ ಮಾನವ ಜನ್ಮ ದೊಡ್ಡದು ಹಾಳು ಮಾಡದಿರಿ ಹುಚ್ಚಪ್ಪಗಳಿರ ಆಯ್ತಾ ಅರ್ಥದಾದ ನೂತು ಜನ್ಮಡು ನಮ್ಮ ಪುಣ್ಯ ಮಲ್ತಿನತ ಫಲವಾದ ಒಂಜಿ ಜನ್ಮಡು ನರಮಣೆ ಆದ ಪುಟ್ಟುನ್ಗೆ ನರಮಣೆ ಆದ ಪುಟ್ಟನಂಚಿನ ನಂಚು ನಾಲ್ಕು ಜನಕ್ಕೆ ಉಪಕಾರ ಮಲ್ಪೆರ ಆಗಿಲ್ಲ ತೊಂದರೆ ಉಪದ್ರ ಒಂಜಿ ಬಗ್ಗೆ ಮಲ್ತ್ರಡೆ ಮರಲೇರೆ ಅಂತ ಬಂದು ಒಂದು ಉಪಕಾರ ಮಲ್ಪೊಡಿಯ ಓಡಿ ಮಲ್ಪೊಡನ್ನ ಎಡ್ಡೆನ್ನ ಮಲ್ಪೊಡು ಮಲ್ಪೊಡು ಮನ್ಪಿರಿ ಎಡ್ಡೆನ್ನ ದಾಯ ಮಲ್ಪೊಡ್ದು ಬೋಡತ್ತ ಅತ್ತೆ ಅವು ಬುಟ್ಲಿ ಎಡ್ಡೆನ್ನ ಮಲ್ಪೆರೆ ಇರ್ತದೆ ಜನಕ್ಕಳಿಗೆ ಪುರ್ಸೊತ್ತು ಪುರ್ಸೊತ್ತು ಬಲ್ಪುರ್ದು ಬಯ್ಯ ಮುಟ್ಟ ಪುರ್ಸೊತ್ತು ತಿಂದತ್ತಿ ಆಯುಷ್ಯ ನಿಜ್ಜತಿ ಅನ್ನ ಒಂಜಿ ನರಮಣಿ ಬದುಕನ್ನ ಬರ್ತೀಯ ತೋರ್ಸ ಬದುಕು ನೂದು ವರ್ಷ ಒಂಜಿ ನರಮಣಿ ಬದುಕಿಯಲ್ಲ ಆಯನ 50 ವರ್ಷ ನಿದ್ರೆ ಪೋಪು ಗೊತ್ತುಂಡೆ ಪಗೆಲ್ದಾತೆ ರಾತ್ರಿ ಪೂಜಾ 50 ವರ್ಷ ನಿದ್ರೆ ಪೋಂಡು ಒಂಜಿ 15 ವರ್ಷ ಜೋಕ್ಲಾಟಿಗೆ ಪೋಂಡು ಎಂಚಿನ ದಾದಂದು ಗೊತ್ತನಕ ಕರಿದಾಂಡಿ ಒಂಜಿ 10 ವರ್ಷ ಉಣ್ಣಿಯರೆ ತಿನಿಯರೆ ಮೀಯರೆ ಐಕ್ ನೆಕ್ಕದೆ ಪುಲಿ ಎಲ್ಪತ್ತೈನ ಅಂಡಿ ಇಡೆಟ್ಟು ಕೂಡ 5 ವರ್ಷದ ಪುಲಿ ನಾಟಕ ಬೋಯರೆ ನೇಮಗ್ ಬೋಯರೆ ಒಂಜಿ ಚಾರ್ಮುರಿ ತಿನಿಯರ್ನ ಅಂದ ಬರ್ತಿ 100 ವರ್ಷ ಅವ್ರಿ ಬದುಕೆ ನಾಯಕ ತಿಕ್ಕುನು 20 ವರ್ಷ ಈಗ ಎಡ್ಡೆನ್ನ ಮಲ್ಪೆರೆ ಬುಗಿ 30 35 ಇಡ್ಬೋದು ಮಾತ ಮಲ್ತನ ಎತ್ತಿ ಎಡ್ಡೆ ಮಲ್ಪೊಡು ದಾಲತ್ತಿ ಎಡ್ಡೆ ಮಲ್ಪೊಡು ನಂದಾಜಿ ಮಲ್ತದ ಪುನಗ ಜಟ ಆಟದ ಪೇರಲ್ಪ ಐಕ್ ಪನ್ಪುಲಿ ಏತ ಸಮಯ ನಮ್ಮ ಬದುಕಿ ಅಂದ್ ಮುಖ್ಯ ಅತ್ತಿ ಬದುಕನಾತ ಸಮಯ ಆಯ್ನಾತ ಅಲ್ಲ ಎಡ್ಡೆ ಮಲ್ಪುಲಿ ಮಲ್ಪೊಡು ಎಂಚಿನ ಅಣ್ಣ ಪನೊಂದು ಬೋಂಡ ಮಸ್ತುಂಡು ಬೇರೆ ಯಾನು ದೇಬೇರ್ ನಾಜ ಪನ್ಪೆ ಯಜಮಾನ್ರೆ ಎನ್ನ ಇಲ್ಲದ ಮಂಡೆ ಚೊಡಿಯೇ ಯಾನು ಮೂಲ್ ಬತ್ತದ ಪಾತಿ ನಮ್ಮಡ ಬದುಕುಲ್ಲದ್ಯತೆ ಗೊತ್ತೈತ ಎನ್ನದಾಲತ್ತೊಂದು ಏರ ಭಾಗ ತೆರ ಅರ್ಧದ ಆಜಿನ್ನೇನು ಕಂಡದ ಬಾಡೊಂದು ಬರ್ತದೆ ಅಂಗಿವಾಡಿ ಎಲ್ಲ ಗತಿ ಅಂಗಿವಾಡಿ ಎಲ್ಲ ಆ ನಮ್ಮನೆ ಆತೀನಿ ಅಂದ ಅಂಗಿವಾಡಿ ಎಲ್ಲ ಗತ್ತಿದ್ದೀವನ್ನಾಗ ಈರಣ್ಣ ಏರನ್ನ ಅಟುನಾಯ ನಮಗೆ ಅತ್ತೆ ಬಾರಿ ಊರುಡು ಬಾರಿ ದುಡ್ಡುದ ನರ ಪ್ರಚಾರದ ನರಮನೆಯನ ಮಗೆಯನು ಬಲಿಮೆದ ಸೂರಪ್ಪನ ಏಕೈಕ ಸುಪುತ್ರೆ ಕೋಚೆ ಸೂರಪ್ಪನ ಮಗನೇ ಎಂಚಿನ ಪ್ರಾಸ ತಿಗಳೆದ ಪ್ರಾಸ ಎಂಚಿನ ಸೂರಪ್ಪೆ ಕೋಚಪ್ಪೆ ಅವತ್ತು ಸೂರಪ್ಪೆ ಅಮ್ಮೆ ಸೂರಪ್ಪೆ ಎಂಕ್ ಬೇತೆ ಬುದರ್ದೀಪನಪ್ಪ ಇತ್ತದ ಅಂದ್ ಬುದರ್ಡ್ ದಾನದ್ದಿ ಮೇರೆ ನಮ್ಮ ಜೀವನ ಇತಾಜಂತ ಬಲಿಮೆ ಎಡ್ಡೆ ಅದು ಜನ ಬರ್ತದ ಜಾತ್ರೆದ ಲೆಕ್ಕ ಜಾತ್ರೆದ ಲೆಕ್ಕ ದಾನ ತಲ್ಪ ಬಲಿಮೆ ಕಲು ಎರೆಗ ಬಲಿಮೆ ಮನೆக்கு ನೋಪೇರೆ ಜನ ಸೇರ್ದಿ ಎಂಕಲ್ನ ಇಲ್ಲ ಯಾನ್ ಬುಕ್ಕ ಪನ್ಪೆ ಎಂಕ್ ಪನ್ನೊಂದು ಕೊಂಡ ಮಾತ ಪಂಡದ ಪೋಪು ನಂಜು ಎನ್ನ ಅಮ್ಮೇರ್ ನಾನೇ ಬರೋಣ ಓದು ನಾನು ಎಂಕಲ್ನ ಇಲ್ಲ ಹಂಗ ಮಾಮು ಮಾಮಿ ಅಮ್ಮಿ ನೇಲಮ್ಮಿ ಸಿದ್ದಮ್ಮಿ ಮಾತೆರನಲ್ಲಿ ತುಂಬಾ ಇದೆ ಮಾತೆರೆಗಳ ಕೇಂದ್ರ ಏನೇರ ಒಟ್ಟು ತೀರ್ದ ಹಾಕಿಯರೆ ಪೊನ್ನ ನಮ್ಮೆ ಬತ್ತು ಕೆನ್ನತೆ ಅನಿತೆ ಅಲ್ಪ ಬರಿಟಿ ಕೆನ್ನಿ ದಾನೆ ಉಂಡೆ ಎನ್ನ ಮಗಲಿಗೆ ಮುರಣಿ ಅಂಗಾರೆ ದಾನಿ ಅನ್ನ ಪನ್ಪುಣಿ ಆಯ್ನಾತ್ ಬೇಗ ಆರೆಗು ಜ್ಞಾನ ಬಾಲೆ ಆಪುನು ಬಂಡಿ ಬೆಟ್ಟಿಗೆ ಆಜನ ಒಂಜೇ ಬೆಟ್ಟಿ ನಮ್ಮೆ ಒಂಜೆ ಆಜಂತ ಒಂಜೆ ಚೊರೆ ಎಂಚ ಪಂಡೆಂಚಯ ಅಲ್ಲ ಕಂಡನಿ ತೀರ್ಪೋದ್ರ ಅಡ್ಡ ತಿಂಗೊಲ್ಲ ಆತ ಆನು ಬಾಳೆ ಎಂಚ ಆಪುನಾಲೆಗೆ ಬಗಲು ಬಗಲು ಮೂಜಿಗಾತೆ ಕಡ್ಪೆ ನಿಕ್ ಎಜ್ಜಿನ ನಮ್ಮನ ಅಧಿಕಾರ ಸಂಗತ ನಮ್ಮೆ ಈ ಬಲಿಮೆ ಬನ್ಪುನ ಅರ್ಪುಡು ಬೇರೆ ಕೊಂಜೋನ ಕೈಟ್ ಕಾಸೆ ತುಂಡುಂದೆ ತೂನ ಚೆನ್ನೆ ಕಂಟೆಲ್ ಕರಿಯನುಂಡ ಈ ಕೆಲವು ನಮ್ಮ ಧರ್ಮ ಬಂಡ ಎಂಚಿನನ್ನ ಕಲ್ಲಿಡು ಮಣ್ಣಿಡು ಪೊಯ್ಯಡು ಮರೊಟ್ಟು ಪ್ರಾಣಿಲೆಡು ಸುದೆಟ್ಟು ಪ್ರತಿ ಒಂಜಟ್ಲ ದೇವರನ್ ತೂಯಿನಂಚಿನ ಎಡ್ಡೆ ಧರ್ಮ ಅಂದ ಇಂಚಿತನ ನಮ್ಮ ಧರ್ಮನು ನಮ್ಮ ಧಾರ್ಮಿಕ ನಂಬಿಕೆನೆ ಎನ್ನ ಅಮ್ಮಲೆ ಕತ್ತನ ಕೆಲವು ಕಳುವ ಬಲಿಮೆ ದಾಖಲೆ ಹಾಲು ಮಾಡ್ಪುನತ್ತ ಅತ್ತ ಅನಮ್ಮನ ಬೆಚ್ಚ ಆಪುನು ಕೋಣೆ ಆಂಡ ದುಡ್ಡು ಮಾಡ್ತೀನಿ ಪಾಪದ ದುಡ್ಡು ಪಾಪದಕ್ಕನ ಬಂಜಿಗೆ ಹಾಕನ ಏತ್ ಮಲ್ಲ ಬಂಡಸಾಲೆ ಕಟ್ಟದು ಪಾಡ್ದಿರ ಬಂಡಸಾಲೆ ಬಾಡಿಗೆದ ಕೋಣೆ ಬೇರೆ 14 ರೂಪಾಯಿ ಕೋಣೆ ಉಂಟು ಬಾಡಿಗೆದ ಅವಳ ಕೋಣೆ ಒಂಜಿ ಕೋಣೆಗೆ 1000 ತಿಂಗಳು ಬಾಡಿಗೆ ಕೋಣೆ ತೂತಾರ ಕಂಡನಿ ಬಿಡ ದಿರಟ್ಟು ತೋರ ತೋರದ ಬಾಡಿಗೆ ಬತ್ತನ ಕಂಡನಿ ಜಾಲಿಗೆ ನಾಯ್ದ ಉಡ್ದಲಕ್ಕೆ ಇತ್ ಮಲ್ಲ ಕೋಣೆ ಬುಕ ವಾಸ್ತುಗೆ ಜಂತ ವಾಸ್ತು ಏತು ಜನತ ಕಂಡಿಗರಿಪದ ವಾಸ್ತು ಆ ಕಂಡಿಂದ ಎತ್ತು ಬೇರೆ ತೆಗೆದಿಲ್ಲ ಬೇರೆ ಬಾಕಿಂದ ಎತ್ತು ಆ ತೆಗೆದಿಲ್ಲ ವಾಸ್ತು ಬೇರ್ನ ಬೇರ್ನಿಲ್ಲ ವಾಸ್ತು ತೇರ 14 ಕೋಣೆದ ಬಾಕಿಲ್ಲ ತೆನ್ಕಾಯಿ ಅಯ್ಯೋ ಅವು ತೆನ್ಕಾಯಿಗೆ ಮಲ್ಲದಿ ಒಯ್ತೆ ಬಿದಾರ್ ಬೇರೆ ಒಯ್ತೆ ಬರ್ಪೇರ್ ಮಲ್ಲ ವಿಷಯ ಹತ್ತಿ ಆ ಟೀಲ್ದ ಕೋಣೆಡಿ ಬಾರಿಟ್ಟು ಬೆಂದಿರ್ ಮಲ್ ಬೆಂದಿರ್ ವಾಸ್ತುದ ಆಲೋಚನೆ ಅರ್ಪಣತ್ಯಾನ ಬುಡತಿ ಒಯ್ಕಲ ಬೋದು ಒಗರ್ನೆ ಕಲಪುನಾಗ ಕಂಡನಿ ಬೆಂದಿರ್ಬೋದು ಮಲ್ಲೆಡು ಸ್ವರ ಮಲ್ತೇನೆ ಒಗರ್ನೆ ಅಂಕಣೆವ್ರಂದ ಈ ಜಂತ ವಾಸ್ತುಡು ಯಾನಿಂದೇನು ಮಾತ ಬಂದ್ಪೇನೆ ಐಕೆನ್ನಡ ಅಂತ ಇಲ್ಲದವಳ ಕಾರ್ದಿ ಅಂಡ ಕಾರ್ದ ಮುಟ್ಟೆಗೆ ವಾಡುವೆ ಪೂಜೆಗೆ ಆಗ್ತಾಯ ಈ ಬೇತದಲ್ಲ ಉದ್ಯೋಗ ಬೇತದಲ್ಲ ಉದ್ಯೋಗತ್ತಿ ಅಮ್ಮಾಯಿನಾಯಿ ಎಂಚಿನ ಅಲ್ಲ ಒಂಜಿ ಜೋಕ್ಲೆ ಕಲ್ಪವುಡು ಎರಿನಾಕಲು ದಾನೆ ಮಂಡೇರಿ ಅಮ್ಮಾಯಿನಾಯಿ ಬಾಲ್ಯದೊಳು ಮಕ್ಕಳಿಗೆ ಅಕ್ಕರ ವಿದ್ಯೆಗಳ ಕಲಿಪದಿರ್ದೊಡೆ ಕೊಂದಂ ಲಕ್ಕದನವಿರಲು ಕೊಡಗು ಕೊಡಗುವ ಕೆಡುಗ ಚಿಕ್ಕಂದಿನ ವಿದ್ಯೆ ಪೊರೆಗು ಅಮ್ಮೆ ಎಂಚಿನ ಮಲ್ತ ಜಿಲ್ಲೆ ಎಲ್ಲಿ ಪುನಕೊಂತೆ ಬರವಲ್ಲ ಕಲ್ಪವುಡು ಎನ್ನಮ್ಮೆ ಎಂಕ್ ದಾಲ ಕಲ್ಪದಿ ಸನ್ನಿ ಮೀರಿಯರೆ ಎಂಚಿನ ಮಲ್ತ ದೀತಿಂಡಿ ಎಂಕ್ ನಿಕ್ಲೇನು ಮಾತ ತೂಣಗೊಂಡತಿ ಹೊರರ ಸತ್ಯ ಅನ್ಪೆ ಮೇರೆ ಬೇಜಾರ ಈರ್ ನಮ್ಮೇರಿ ಈರೆಗೆ ಏತ್ ಮಾಲ್ತ ದೀತಿ ಮೂಜಿ ತಲೆಮಾರು ಜೊತೊಂದು ತಿಂದಿಲ್ಲ ಮುಗಿಯನ್ನಾತಿ ಈರ್ ನಮ್ಮೇರಿ ಪೆರ್ಲಾಡಿ ಮಾಲ್ತ ದಾಲತಿ ಬೊಕ್ಕಡೆ ನೋಡ್ಚಿರಿ ಮುರನೆ ಅಲ್ಪ ವಿಟ್ಲಾಡ್ ಬಜ್ಜೈ ಮಾರ್ಯಾರ ಬಣ್ಣಾಗ ತೂತೆ ಗಾಡಿ ಬಜ್ಜೈ ತಗೊಂಡಿ ತೋಚಿನ ತಾನೆ ಇರುದು ಒಜ್ಜಾರು ಗಾಡಿ ಬುಡ್ಪುನ ಹೇಳಿ ಚೌತಿದ ಮೆರವಣಿಗೆ ಎಂಕೆ ನಮ್ಮ ಎಂಚಿನ ಮಲ್ತಿಂದಿ ನಾಲತಿ ಒಂಜಿ ತುಂಡು ಕುಂಬಾಟ ಮಣ್ಣೆಲ್ಲ ನಾಲ್ ಮರ್ವೈ ದೊಟ್ಟೆ ಕೌಡೆ ಎಡ್ಡೆ ಬಲಿಮೆ ದಕ್ಕಲ ಎನ್ನಮ್ಮೆ ಮರ್ವೈ ದೊಟ್ಟೆ ಬಲಿಮೆ ಅವಳ ಏರ ಮಾರ್ಗದ ಬೇಲೆ ಕೊಣತು ಅಣ್ಣ ಪೊಯ್ಯಿ ಎಡ್ತು ಮರ್ವೈ ದೊಟ್ಟೆ ಹೋಗುದಿಲ್ಲ ಐಟ್ಲರ್ ದಿನ ಉಲ ಇತ್ತು ಪೊಯ್ಯ ಅಂಡಿಯಾರ ಬತ್ತಿನ ಅಂಚ ಮೂರುಡು ಬಾರಿ ಎಡ್ಡೆ ಜನ ಬಲಿಮೆ ಕರ್ಮ ಜನ ಅಮ್ಮೆ ನಂಟದು ಬಿಡ್ತೇವೆ ಸತ್ಯ ಅಂತೇನೆ ಈ ದಿನ ನಾಯ್ತ ತೆಲಿಕೊತ್ತೆ ಎಲಿಪಾಸನ ಬಾರ್ದು ಕೊಡ್ತಾನೆ ಓಡ ಎಲ್ಲ ಪೋಗೆ ಇಲ್ಲಾರ್ದು ಪೋ ಬತ್ತಾನ ದೊಂಕ ನಿಕ್ಕುವಂತ ಬಾರಿಯೇ ಬೊಕ್ಕ ಈ ಜನ ಮಾತ್ರೇನೆ ಎಂಕ ಅಮ್ಮೆ ಪುಣೆ ಎಂಕ ಸಾವಿರ ಅಮ್ಮ ಆತ ಅತ್ತ ಅತ್ತ ಆಂಡಲ ಅಮ್ಮೆ ನೇಲಮ್ಮೆ ಸಿದ್ದಮ್ಮೆ ತಿಕ್ಕುಜ ತಿಕ್ಕುಜ ತಿಕ್ಕುಂಡ ಇಚ್ಚಾನೇಲೆ ಎಂಕೇರ್ಲ ತಿಕ್ಕುವೇರಿ ಈ ಜನಕ್ಕೆ ಎನ್ನಳಕತ್ತನ ಮಗೆ ತಿಕ್ಕುವ ತಿಕ್ಕುವ ಮಗೆ ತಿಕ್ಕುವ ಹೌದಾನೆ ನಾನು ಆತಲ ತಿಕ್ಕುವ ತಂಚಿನ ಮಗೆ ತಿಕ್ಕೊಡ ತಿಕ್ಕುವ ತಿಕ್ಕಾನು ಐಕಿ ಬುಕ್ಕೊಂಜಿ ಪನ್ಪೆ ಅನ್ನೆರೆ ನಮಕ್ ಈ ಸಮಾಜಡು ಮರ್ಯಾದೆ ತಿಕ್ಕೊಡ ಕೈಟ್ ಕಾಸು ಹಣ ಇಲ್ಲದ ನರಮಣಿ ಪುನಕ್ಕಿಂತಲೂ ಕಡೆ ಹಣ ಇಲ್ಲದ ನರಮಣಿ ಪುನಕ್ಕಿಂತಲೂ ಕಡೆ ಒಂಜಿ ಪುನಃ ನಾಲ್ ಮಾರ್ಗದಲ್ಲಿ ಬುರ್ದು ಪಟ್ ನಾಲ್ ಜನ ಬೊರ್ಲುಡು ಅವಳ ಅಂಗಿದೆತ್ತದು ಆತ ಬೊರ್ಲುಡು ತುಂಬೊಂದು ಪೋಪೇರ ಅಂತ ಒಂಜಿ ಕಾಸಿದ್ದನ್ನೇ ಬೂರಾಡಿ ಈ ದಾನೆ ಬೂರ್ದ ಮಾರ ಅದಕ್ಕೇನು ಬೇರ ಹರ್ದು ಮೂತನಾದ ಪೂಂದು ನೆರೊಂಬ ಮುಗ್ಲೆಗೆ ಕುಡ್ಚೇರಂದು ಪಾಪ ಅಹೇ ವಾತಿಗಲ ವೇನೆ ಬೂರ್ತಂದೇರಿ ಐಕ್ ಇಂದಿ ಯಾನ್ ಇದೆ ಪಣ್ಣಾಗ ಅಲ್ಪ ತಿರುಗುನಾಳ್ ಪೊಂತು ಇತ್ತೆ ಒಂಜಿ ನಾಯಿಲ ಬತ್ತು ಕಾರ್ ದೇರ್ತೀನಿ ಐಕ್ಲ ಗೊತ್ತು ಎಂಡ ಕಾಸಿದ್ಯತ್ತ ಜೂ ಒಂದು ಸೈದ್ರ ಐಕ್ಲ ಗೊತ್ತು ಕಾಸು ಮಾಡ್ಕೊಡು ಒಟ್ಟಾರೆ ಯಾನು ಈ ಸರ್ತಿ ಬಿದಾಡ್ದೆ ಕಾಸು ಮಲ್ತದೆ ಸುದ್ದ ಯಾನು ಇತ್ತೆ ಕಾಸು ಮಲ್ಪರೆ ಬಾರಿ ಸುಲಭ ಆಟದ ಹಾಕೊಂಡು ಬೋಡು ಯಕ್ಷಗಾನ ಯಕ್ಷಗಾನ ಸುಲಭ ದುಡ್ಡು ಅನ್ಪೇರೆ ಬಂಗ ಮಾತ ಬಂಗಜ್ಜಿ ಯಕ್ಷಗಾನ ಭೂತ ದೇಶ ಮಾತ ಮಲ್ಪರೆ ಬಾರಿ ಸುಲಭತಿ ಆಯ್ತ ಬಂಗ ದಾಲೆಜ್ಜಿ ಎಣ್ಣೆರೆ ನಲಿಪೆರೆ ಗೊತ್ತು ಬಿಡ್ತಿದ್ಯತ್ತ ನಾಳೆ ಭೂತೊಳಿತ ಒಟ್ಟು ಅಂದ್ರೆ ಕತ್ತಿ ನಿಚ್ಚ ಬತ್ತು ಓ ಓ ಓ ಓ ಡಂಗ್ರಿ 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 ನಾನು ತಂಪೋನೆ ಬಣ್ಣ ಮಾಡ್ರೆ ಗೊತ್ತು ಬಡ್ದಿದ್ದು ಹೆಣ್ಮ ಬಿರಿಯಾನಿ ಬಣ್ಣ ಹೊಡ್ಕೊಂಡು ಉಡ್ದೊಂಬ ಅಂತ ನಾನು ಪಾತೆರೆ ಗೊತ್ತು ಬಡ್ತು ಮಲ್ಲ ಮೀಚ ಕೊಟ್ಟು ಭೂತ ದೇಶತಿ ಮುಖ ನನ್ನೆಲ್ಲ ಸುಲಭ ಏರ್ಲಂಜಿ ನಾಳು ಮಡಾಲ್ದ ಒಳಿ ಹೇಗಿತ್ತು ಕೊರಿ ಏರ್ನ ದೆಂಜಿ ನಾಡಪ್ಪ ಎಲ್ಲಿ ಎಲ್ಲಿ ನಾಳು ಭೂತೋಲ್ ಬತ್ತು ಮುಳ್ಳು ಲಾಗಿನಾಗ ಮಲ್ಲ ಭೂತ ಅಲ್ಪ ಕಿರಿಟಾಡು పంటని తాకేర్లా ಅಚ್ಚ ಬುಕಾಯ ಕುಸಾಲ್ಗೆ ಬನ್ನೆ ಅನ್ನೇನೆ ಬಂಗಜ್ಜನ್ನ ಬೇಲೆ ಓವು ಪ್ರತಿಯೊಂಜಿಲ ಬಂಗ ಸುಲಾಭದ ಬೆಲೆ ಹೋಗುತ್ತದೆ ಬಂಗ ಇದ್ದನ್ನ ಓಪಂಡ ನನೋರ್ ಎಂಚಿನಾಲ್ ಒಂಜಿ ಮಲ್ಪೆಂದಿತ್ತಿನ ಬರೀಟು ಕುಳಿದೈಕ್ ಕೋಂಗಿ ಕಟ್ಟಿಯನೆ ಬಾರಿ ಸುಲಭ ಇಂಚ ಮಲ್ತಿ ಆಡ್ದು ಅಂಚಾನೆ ಇಂಬಿಯಾಡ್ದು ಇಂಚಾನೆ ಅಪಪ್ರಚಾರ ಮಾತ್ರ ಸುಲಭ ಬುಕ್ಕ ಮಾತ್ರ ಕಷ್ಟನೇ ಅಂತ ಆಂಡ ಯಕ್ಷಗಾನನೇ ಆನ ಆಯ್ಕೆ ಮಲ್ತೀನಿ ದಾಯಿ ದುಡ್ಡು ಮಲ್ಪುನ ಮಾತ ಬೇಲೆಲುಲ್ಲ ಅಂಚಂದ ಐಟ್ ಕೆಲವು ಅಪಪ್ರಚಾರ ಆಪುಂಡು ಯಕ್ಷಗಾನ ಅಂಚತ್ತನ್ನ ಕರಾವಳಿದ ಗಂಡು ಕಲೆ ಒವ್ವೊಂದು ಕೆಂಡ ಅವು ಯಕ್ಷಗಾನ ಕರಾವಳಿದ ಗಂಡುಗಳೆಂದು ಯಕ್ಷಗಾನನೇ ದಾಯ ಬಂಡೆರ ಅವು ಕೇಳಿ ಬಯ್ಯ ಬಯ್ಯ ಒಂದು ಬರ್ಪುನ ಪೊರ್ತುಡು ದೇವೇರನಲ್ಲಿ ಪೊಂಜಿ ಪೂಜೆ ಮಾತ ಪೊರ್ಲುಡು ಆದಿ ಬತ್ತನಂಚಿನ ನಾಲ್ಕು ಜನಕ್ಕೂ ಪೊರ್ಲುಡು ಒಂಜಿ ಒಣಸು ಮಿನಿ ಕೊರ್ತು ಪೊರ್ತು ಕಂತನಗ ಸುರುವಾಯಿನಂಚಿನ ಒಂಜಿ ಕಾರ್ಯಕ್ರಮ ಬೊಲ್ಪು ಮುಟ್ಟ ಉಂತಂದೆ ನಡಪುನಂಚಿನ ಒಂಜಿ ಕಲೆ ಒಂದು ಕೆಂಡ ಅವು ಯಕ್ಷಗಾನ ಮಾತ್ರ ಬೇತೆ ಗೊತ್ತಿಲ್ಲ. ಆ ಒಂಜಿ ಬಯ್ಯ ಬಯ್ಯಾನಗ ಸುರುವಾದಿ ದೇವಿ ಪುರಾಣ ಶಿವಪುರಾಣ ಗರುಡ ಪುರಾಣ ಇಂಚಿತ್ತನ ಎರ್ಡೆಡ್ಡೆ ಪುರಾಣಲೇನೆ ಜನಕುಲೆಗ್ ಸುಲಾಬೋಡು ಬೊಲ್ಪುಗು ದುಂಬು ತೆರಿಪಾದ ಕೊರ್ಪುನಂಚಿನ ಕಲೆ ಅವು ಕೆಂಡ ಅವು ಯಕ್ಷಗಾನ ಮಾತ್ರ. ನಮ್ಮ ದೈವ ದೇವರಾಯನಂಚಿನ ಕೊಡಮಂದಾಯೆ ಮೈಸಂದಾಯೆ ಜಾರಂದಾಯೆ ಕೊರಗಚ್ಚೆ ಕೋರ್ದಪ್ಪು ಮಂತ್ರದೇವತೆ ಕಲ್ಲುರ್ಟಿ ಮುಕುಲ್ನ ಮಾತ ಕತೆಕುಲೇನೆ ಜನಕುಲೆಗ್ ಸುಲಭ ತೆರಿಪವನ ಕಲೆ ಒವು ಕೆಂಡವು ಯಕ್ಷಗಾನ ಮಾತ್ರ ಬೇತೆ ಒವುಲಜ್ಜಿ. ನಮ್ಮ ಐತಿಹಾಸಿಕ ವೀರರಾಯನಂಚಿನ ಕೋಟಿ ಚೆನ್ನಯರು ಕಾಂತಬಾರೆ ಬುಧಬಾರೆ ದೇವಪುಂಜೆ ತುಳುನಾಡ ಸಿರಿ ಅಪ್ಪಗದಾರಗ ಮುಕುಲ್ನ ಕತೆಕುಲೆ ನಿತ್ಯದ ಜೋಕ್ಲೆಗ್ ಸುಲಭ ತೆರಿಪವನಂಜಿ ಕಲೆ ಒವು ಕೆಂಡ ಅವು ಯಕ್ಷಗಾನ. ಒಂಜಿ ರಾತ್ರಿ ಬೊಲ್ಪವರ್ದುಂಬು ಗಾಯನ ವಾದನ ಭಾಷಣ ಸಂಭಾಷಣ ವೇಷಭೂಷಣ ಇಂಚಿತ್ತನ ಸೇರ್ನಂಚಿನ ಕಲೆ ಒವು ಕೆಂಡ ಅವು ಯಕ್ಷಗಾನ. ಯಕ್ಷಗಾನ ಮಾತ್ರ ನನಲ ಒಂಜಿಂಡು ಗೊತ್ತಿನಿ ಒಂಜಿ ರಾತ್ರಿ ಬೊಲ್ಪವರ್ದುಂಬು ನಾಲ್ ನಾಲ್ ಕೋಡಿಗೆ ಪೋದು ಮೂಜಿ ಮೂಜೇ ಪದ ಬಂದಿದೆ ಐನೈನು ಸಾವಿರ ಕೊನಪ್ಪನ ಕಲೆ ಇಲ್ಲದಲ್ಲ ಸಾಬಿತಿದ್ಯ ನಾಲ್ ಮುಗಿತ್ತು ಬರ್ತದೆ ನಾಲ್ಕು ಎಂಕ್ಲ ಎನ್ಮ ಮುಗಿತಿಲ್ಲ ಮುನ್ನೂತೆ ತಲಕ ನಿಕ್ಲೆಗ್ ಐನೈನು ಸಾವಿರ ಓಲ್ ದೀಪಾರ್ ನಂಜಿಟೆ ಬಂತದೆ ಅದೇ ನಂಜಿಗೆತ್ತಿ ಆಂಡ ಯಾನ್ ಆಟೋకు ಸೇರ್ಕಂತ ಪೋಯನಾ ಯಾನ್ ನಡ್ತ ಮೊನಗೆ ನಗ್ರಾಚಾರ ರಾವಂದು ಅಂದ ಅಂದಪ್ಪ ದನಿ ಉಂತೊಂದು ದಂಡೆ ದನಿಕುಲೆ ಯಾನ್ ಆಟೋ ಬರೋಡುದಿಲ್ಲ ಬರೋಡ ಮಲಂಬೆ ಬೇಲೆ ದಕ್ಕಲು ಬೋಟ್ ಬಂಡಿರು ಏತ್ ಹೊರ್ತುಗ್ ಬರುವ ಯಾನ್ ಪಗೆಲ್ಡೊಂಜಿ ಬೇಲೆಗೆ ಪೋದು ಕತ್ತಲೆಗೆ ಒಂಜಿ ಎನ್ಮರಾನೆಗ ಬರ್ಪೇನ್ ಪಾನ್ನಗ ಒಂಜೇ ಬೆಟ್ಟು ಬಿಡ್ತಾನ ಜನ ಪುಚ್ಚೆದಲ ಕಡೆ ತೋರಿ ಜಂತ ರಾತ್ರಿ ಎನ್ಮರ ಕೆಂಜಿನಿ ಒಣಸದ ಪಾಲೆದ ಬಟ್ಟಾಲ್ ಬೆಜ್ಜರೆ ಅರ್ಪಣ ಮರಲಾಯಿ ಎಂಕಲ್ನ ಕಾರ್ಯಕ್ರಮ ಈ ಸರ್ತಿ ಕಾಲಮಿತಿ ಬಯ್ಯಡ ಐನರಕ್ಕೆ ಶುರುವಾಗ ಬೋಡ ಯಾನ್ ಆಟೋకు ಸೇರಿನಾಗನೇ ಮುಗುಳು ಕಾಲ ಬಿಟ್ಟು ಮಾಡ್ತೀನಿ ಇಟ್ಲಿ ಒಂಜಿ ಭಾರಿ ವಿಶೇಷ ಎಂಜಿನ ಮಂಡ ಎನ್ನಲೆ ಕತ್ತನ ಪಗೆಲ್ಡ್ ಬೇಲೆಗೆ ಬೋದು ಬಯ್ಯಡ ಆಟೋకు ಬರ್ಪುನ ಪಾಪದ ಕಲಾವಿದರಿಗೆ ಏತ್ ಬಂಗ ಆಂಡಲ ಒಂಜಿ ಸಮಾಧಾನ ಪಾಪದ ಕಲಾವಿದರಿಗೆ ಬಂಗ ಆಂಡಲ ನಿಕ್ಲಕ ಮೂಜಿ ಮೂಜಿ ಮುಗಿತ್ತು ಬರ್ಪುನಕ್ಲೆಗ್ಲ ಬಂಗ ಆತನತ್ತೆ ಅವು ಎಂಕ್ಲೆಗೆ ತಿಕ್ಕಜಿಲ್ಲ ನಿಕ್ಲೆ ತಿಕ್ಕೇರೆ ಅಲ್ಲಿ ಗುಡಿ ತಯ್ಯಾಡಿ ಯಾನ್ ಪಾತ್ರ ಮೊನ ಓಡಿ ಓಡಿ ಕೊಂಡು ಅಣ್ಣರೇ ಮುಖ್ಯ ವಿಷಯನೇ ಮರತ್ತನೆ ಎನ್ನ ಅಮ್ಮೇರ್ ನಿಸೆ ಬಣಂತತಿ ಎನ್ನ ಅಮ್ಮೇರ್ ಜನ ಸಮಾಜಿ ಸಮಾಜಾರಿ ದಾದ ಮಲ್ಪಡೆ ಏನಿತ್ತೆ ಅರೆ ಕೀರ್ತಿರಿಮ ಮಾತ ಮಲ್ಪೇರು ಒಬ್ಬ ಮಾಟ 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 ಅಲ್ಪೇರೆ ಪೇರ್ಕುಡೆ ಬಿಟ್ಟುದಿಲ್ಲ ಎನ್ನ ಮಾಟಯ ಮಾಟ ಕೀರ್ತಿರಿಮ ಅಂಚಿತ್ರ ಮಾತ ಅಂದ ಅಂದಪ್ಪ ದಾನೆ ಆರ್ ಒಂಜಿ ಮುರಾಣಿ ಬೇರೆದು ಬೇರೆನೊಂಜಿ ಕೆಡಗಾಯಿನತ್ತಾರೆ ಈ ಜನ ಬೊಲ್ದಂಗೆ ಬರ್ನತೆ ದುಂಬು ಅಂದ ಮುರಾಣಿ ಕೋಡೆ ಮುಟ್ಟಲ್ಲ ಬೇರೆನ ಬೊಲ್ದಂಗಿ ಆಡ ಒಂಜಿ ದಿನ ಬೇರೆ ತಾಳ ಮದ್ದೊಲಿಗೆ ಪಿದ್ದಾನಿಗೆ ಅಂಗಿ ಬಾಡು ಫೋನಾಗ ಅಲ್ಪಡ್ದ ಅಂಚಿರ್ದು ಎನ್ನ ಅಮ್ಮೇರು ಅಂಗಿ ತೆತ್ತಿದಾರೆ ಬಲಿಮೆದಾರ ತೊಂದಿತ್ತೇನೆ ಬೇರೆ ಇಲ್ಲಿ ಅದಕ್ಕೆ ಅವರ ಸಂಘ ಮಲ್ತೀರಿ ಓ ಸೂರಪ್ಪಣ್ಣ ಅಂಗಿದಾನೆ ಅರ್ಧದ ಬಾಡ್ದಾರ ಅಂತ ಕೇಳಿ ಬೋಡ ಮೇರೆಗೆ ಸೀದಾ ಪೋಪ್ ಎನ್ನ ಅಮ್ಮೇರಿ ಬೆಚ್ಚ ಉಲಾಯ್ ಪೋಯ್ನೆ ರಡ್ಡು ಮರುವಾಯ್ ತಿರ್ಗಾಯ್ ಮರುವಾಯ್ ತಿರ್ಗಾಯ್ ಬೆಟ್ಟಿಗೆ ಇದಂತ ಮುಂಡು ಮರ ತಗೊಡಿಟ್ಟು ಒಬ್ಬ ತಾಲಜ್ಜಿ ಬುಕ್ಕ ಇಂಚ ಇಂಚ ಅಂಗಿ ನಿಂಚ ಬತ್ತೊಂದು ಪೋಯರು ಕೂಡ ರಡ್ಡು ಮರುವಾಯ್ ತಿರ್ಗಾಯ್ ಮೇರೆ ಅಂಗಿ ತಾರೆ ತಗೋಬೇಕು ದಾಲಜ್ಜತ್ತೆ ನೂಲ್ದಾರು ಇಜಂತ ಮೇಟಿ ಒಂಜಿ ಮಲ್ಲ ಬಂಜಿ ಮಾತ್ರ ಎತ್ತಿನೆ ಒಂದು ಬೇರೆ ಇಂಚ ಉಂತೊಂದೇರು ಆದಿಮಾನವ ಅಂತಿಲ್ಲ ಬುಕ್ಕದ ಆಯ್ತಾ ಅನ್ಬಿಟ್ಟು ಯಾನು ಪೋಯ್ನೆ ರಡ್ಡು ಪಾಲೆದ ಬಟ್ಟ ಅಂತ ಅಕ್ಕದು ಬಿಡ್ನಿ ಹೌದಾ ಮಾನ ಮುಚ್ಚೋರ್ಚ ಬುಕ್ಕ ಚಕ್ರ ತಲೆದಲ್ಲ ಕೊಂಚ ಎದುರು ಒಂಜಿ ದಿನ ಬತ್ತೊಂದು ಬಲಿಪು ಅಣ್ಣಿ ಅಂಚ ಆನಿಡ್ದು ಬುಕ್ಕ ಯಾನ್ ಮಂತೆ ನನ್ನ ಬೊಲ್ದಂಗಿ ಬಾಡುತ್ತೆ ನಂಜ ಬುಕ್ಕ ಮಂಜಾಲ್ದಂಗಿ ಬಾಡ್ರೆ ನನ್ನತೆ ಎಲ್ಲೆ ನನ್ನತೆ ಎಲ್ಲೆಡ್ದುಕ್ಕ ಪಚ್ಚೆದಂಗಿ ಬಾಡಿ ಅದಕ್ಕೆ ಅಂಚ ಬುಕ್ಕ ಬಣ್ಣ ಬಣ್ಣದ ಬಾಡ ನಂಕದಾನೆ ಅವತ್ತಿ ಈರ್ಲಾ ತನ್ನರೆ ಈರ್ ಪದ ಪನ್ಪುನ ಒಳ್ಳ ಸೊರ ಎನ್ನ ಅಮ್ಮೇರ್ನ ಕೆಬಿಕ್ಕ ಹಾಕಂಡ ಈರ್ನ ಸೊರಲ ಚೂರು ಜೋರುಂಡು ಇವಡು ಕೆಬಿಕ್ಕ ಮಿನಿ ಎನ್ನ ಅಮ್ಮೇರಿಗೆ ಹಾಕಂಡ ನಂಜಿನ ವಾತಿರ್ಬೇಕಾಯ್ತು ಕೇನ ಅಂದಾಯ್ ನೀನ್ ಬನ್ನಿ ನನ್ನ ಅಮ್ಮೇರಿಗೆ ಮಿನಿ ಕೆಣ್ಣ ಆರು ರಟ್ಟು ಮರುವಾಯ್ತು ಇರ್ಕ ಇರ್ನ ಈರ್ನ ಸ್ವರಂ ಬೇರ್ನಗೆ ಸೆಟ್ಟು ಆರ್ನ ಚೆಂಡೆ ಈರ್ನ ಬೊಕ್ಕ ಈರ್ನ ಆಟದಾಂಡೆ ಬಲೆ ಸಂಪಾದನೆ ಅವಡ್ಚ ಬತ್ತದ ದಾನೆ ಅಲ್ಪಲೆ ಗೊತ್ತುಂಡಿ ಪದ ಬಣ್ಣ ಏರೆಗ್ಲ ಗೊತ್ತಾರ ನರಮಣಿ ಉರಿಯಾಡು ಅವನಿಗೆ ಕೆಂಪುದ ಗಾಡಿಂದು ಬಿರವಡು ಆಯ್ತಾ ನಾಲ್ ಬುಡೆತ್ತಲ ಕನ್ನಡಿ ಪಾಡ್ಲಿ ಉಲೈಡು ಕುಳಿತು ಏತು ಜೋರು ಬೋಡ ಬಣ್ಣು ಬೊಬ್ಬೆ ಬಾಟ್ಲೆ ಜತ್ತದ ಬಣ್ಣ 4000 ಓ ಮರ್ಲ ಎಂಕ್ ಮರ್ಲ ಆತು ದೂರ ಹೊಡೆದು ಬರ್ತದೆ ಮುಳು ಗಾಡಿ ದೊಳೆ ಬಲೆ ಆತ ದೂರ ಹೊಡೆದು ಬಲೆ ಅಂದ ನೀರೇ ಕಾಕ ಜ್ವರ ಅನ್ನೊನ್ನೆ ಬುಡನೆ ಕುಳ್ಳೆ ಅನ್ನೊನ್ನೆ ತಲ್ಪ ಅಕ್ಕೆ ಜಪ್ಪಿಯರು ಜರೈಕಲ ಹಾಕೊಂಡು ಬರ್ತೀನಿ ಅಕ್ಕೆ ಅವನಾಗೆ ಎಂಕ್ ನೆನಪ ಇಂದು ಈ ಏನಲ್ಲೊಂಜಿ ಪೊಂಜೋ ಬರಿಯರೆ ಅಂತೀನಿ ಪೊಂಜೋ ಬಣ್ಣ ಬೊಚ್ಚ ನೆನ್ನೆ ಹಚ್ಚಿ ಎಡ್ಡೆ ಪೊಂಜೋ ಎಂಕಲ ಊರ್ದ ಅರಸುಲ್ಲ ಬುಡೆದ್ದಿ ಪೊಂಜೋ ಮಲ್ಲ ಸುಖತ್ತದಾಲತ್ತೆ ಒಂಜಿ ರಡ್ಡು ಸುತ್ತು ಕಮ್ಮಿ ಆಯ್ಕಲ ಪಾತೆರಂಗ ಒಟ್ಟಾರೆ ಪಾತೆರ ಓ ಪುಣ್ಯ ಕಂಡನೆಡ ಸರಿ ಇಜ್ಜಿ ಕಂಡನೆ ಅಂತ ಉಂಡಾಪುಜಿ ಎಂಡ ಬಾರಿ ಇದ್ದೆ ಎಂಡ ಎಡ್ಡೆದೇ ಬನ್ನಿ ಎಂಡ ಗುಟ್ಟುದ ವಿಷಯದಲ್ಲಾರ್ನೆಲ್ಲ ಬೇಲೆ ಮಲ್ಪೆರ್ತೀನಿ ಆ ಮಲ್ಪು ಎಂಡ ಒರಿ ಒಂಜಿ ಗುಟ್ಟುದ ವಿಷಯ ಪಂಡ ನನ್ನ ಯಾನ್ ಸೈತನಲ ಬುಕ್ಕೊರೆಡ ಪಣೆ ಆತ ಒಂಜಿ ನಿಯತ ಆತ ಕೈಪೆಲ್ಲ ಜನ ಏರ್ಗಳ ಪಣೆ ಅಂತಂದು ಪಣೆಂದೆ ಪೂರ್ತಿ ನಂಬೊಚ್ಚಿ ಬಯ್ಯಾನ ಕೊಂಚ ಸೊಂಪ ಪರಂಡ ಊರಿಡಿಕ ಬನ್ಮೆ ಏರು ಪೋಪನ ಒಂದೊಂದು ಮೋನೆ ಉಂಟು ಈತು ತಿನ್ನಿಯಲ್ಲಿ ಊಟ ಬೇಡ ಮಾಡಿಯಾರ ನಿಂತು ಮುಗದಿಲ್ಲ ಪುಡಾದ ನಿನ್ನ ಕಣ್ಣು ಮುಲ್ಪ ಬಣ್ಣ ಕೊಂಚ ಶಬ್ದ ಮತ್ತೊಂದು ಬರ್ಪುನಪ್ಪ ಈ ನಮ್ನೆ ಶಬ್ದಾನಗಳಿರಗೆ ಗೊತ್ತಾಯ್ತು ನೆಂಚಕ್ಕೆ ಏನು ಆಲೋಚನೆ ಬೇತ ಕಡೆ ಇಟ್ಟಿತ್ತು ಮಾರೆ ಅಂದ ಸರಿ ಬರ್ತೀನಿ ಇರಲ್ಲ ತುಯ್ಯರ ತುಯ್ಯರ ಬಲ್ಲಿತ್ತನ ಒಂದು ಮಾರೆ ಇರ್ಲೆಂಚಿನ ಬಣ್ಣಗ ನೇರ್ಲ ತುವನ್ನ ಪಗ ಬಲಾಂಡ ಕತ್ತಲೆ ಬುಕ್ಕನಿ ಬೈದು ಕತ್ತಲೆ ಗುಲಾಲೆ ಪರಪ್ಪನ ಸತ್ಯ ಏರೆಗ್ಲ ತೋಜು ಜತ ಕತ್ತಲೆನಗ ದಯಪಂಡ ದನಕ್ಕೆ ಏರ್ಲ ತು ಏರ್ನಾಂಡ ಎನ್ನ ಕೆಲಸ ಹಾಳಾಪಣ ಮನ್ಪನ ಕಾರಣ ಓಪನ್ಯಾನು ಏ ದಾನೆ ಮಾರೆಯ ದಾನಕ್ಕೆ ಕೈಟ್ ಕಾಸಿಜ್ಜ ದಾನೆ ಈ ನಮ್ಮೆ ಕುಜಾಲ ಬಿಡ್ತಾ ಮಾರೆ ಕುಜಾಲ ಬಿಡ್ ನಾವು ಎನ್ನ ಅಮ್ಮೆ ಸೈಯಂದ ದೆಪ್ಪಾವಜಿ ನಾಜವಾಡ್ತೆ ನಿಕ್ಕ ಮರ್ಲ ಮಾರೆ ನಾನೆ ಏತ್ ನಿನ್ನ ಅಮ್ಮೆತ್ತೆ ಅಮ್ಮೇರಿ ಮುರಾಣಿ ದಾನೆ ಬೆ ಕುಜಾಲ ದೆಪ್ಪದ ಜಗೆಣ್ಣೆ ಪುರ್ಸತ್ತಿದ್ದ ಅಮ್ಮೆರಂಡ ನಾನು ಸೈತು ನಾನು ದೆಪ್ಪಾಲ ಅಂತ ಬಾಗಲ್ದಿಲ್ಲ ಪರಬಿ ಐಕೆ ಸೈ ಅಂದ ದೆಪ್ಪಾವಜಿ ಇಂದ ಮಾರೆ ಒಂಜಿ ಪಾತೆರ ಹೋಗು ಬಂದ್ಪುನ ಪಾತೆರ ಗೆಂಚಿನ ಜೋಕುಲ್ನ ಎದುರು ಬರ್ಚನ್ನ ತೇರ್ನೆ ಏನ್ ಜೋಕುಲತ್ತ ಜೋಕುಲು ಎಂಜಿನ ಬರ್ತಾವಪ್ಪನ ವೈ ಬರ್ತಾವಪ್ಪನ ಹತ್ತಲ ಎಂಕ ಅಂಚಿತ್ತಿನ ಮತ್ತೆ ಅಂದಾಜಾಪುಂಡ ನಿಕ್ಕ ಬೊಡ್ಚಂದಿರ ಮತ್ತೆ ಬೇಗ ಅಂದಾಜಾಪುಂಡು ಬೊಡ್ಚಂದನ ದಿನಟಾರ ಅಂದಾಜಾಜಿನ ಗಡಂಗದಾಗ ಬೇರೆ ಅವಚ್ಚ ಅವರ ಸಮ ಬಂಡೆ ಕೋಚೋ ಎಂಚಲ್ಲ ಉಳ್ಳೆ ಸೌಖ್ಯ ಅಂದ ಅಲ್ಲ ಕಂದಯ್ಯ ಕುಜಾಲ ದಾದ ಪಾಡುವ ಕುಜಾಲಗ ಇಂದುಲೇಖ ಬೃಂಗ ಕುಜಾಲ್ಗೆ ಎಲ್ಲ ಬೀಜದೆನ್ನೆ ವಾಡುವೇರ ತಾರ ಇದೆನ್ನೆ ಗೊತ್ತುನ್ ಮಾರೆ ಒಂದು ಎಡ್ಡೆ ಎತ್ತಲಿಕ್ಕೆ ಎಡ್ಡೆ ಪೆಂಚಿ ನಾವು ಈಟ್ ವಾಡ್ಯಾರಪ್ಪನ ಕುಜಾಲ್ಗೆ ತಾರ ಇದೆನ್ನೆ ವಾಡು ಸರಿ ಬಿಡು ನಿಕ್ಕ ಹಾಕುಜಿಂದ ಬಕ್ಕದಲ್ಲ ಪಾಡಿಯಾನ ಪಾಡೋರ್ದು ಅಲ್ಪ ನೆರಿಯೇರಿ ಇತ್ತನೆ ಇತ್ತನೆ ಬತ್ತಿ ಒಟ್ಟಿಗೆ ಪಾಡೊಚ್ಚಿ ಅಲ್ಪ ಅಕ್ಕೆಡ ಬತ್ತದ ಪಾತಿರ್ದು ಬಣ್ಣಗ ಪಾಡೊಂ ಪೋಲ ಮಂಡಿ ಇಂದ ಮಾರೆ ಬಂಜಿದಲ್ಲ ಪಾಡಿ ಬಂಜಿಗೆ ಬನ್ನಿ ಪೋದು ಅಕ್ಕೆಡ ಪಾತಿರ್ದು ಬಣ್ಣಗ ಬಂಜಿಗೆ ದಾಲ ಪಾಡೊಂ ಪೋಂದು ಮಂಚನ ಬಕ್ಕ ಬಡದೆ ಎಂಚಲ್ಲ ಬುಡೆ ದಿಪ್ಪಲ್ಲ ಇರನೊಟ್ಟುಗು ನಿಕ್ಕ ಸ್ವಯ ಸಮಯಚ್ಚೆ ದಾನೆ ಬೊಕ ಎಂಕ ಮದಿಮೆ ಆತನ ಬರಿತಲ್ಲ ದಾನೆ ಬುಡೆ ಎನ್ನೊಟ್ಟಿಗೆ ಬರಿರ್ದಾನೆ ಅಲ್ಲ ಮಂಡೆಗೆ ಮರ ಬುಡುದುಲ್ಲ ಇಂದ ಮಾರೆ ಮುರನ್ ಜಾತ್ರೆ ಅಲ್ಪ ತುಯ್ಯ ಒಂಜಿ ಪೊಂಜೆನ ಪುಗೆಲ ಕೈ ಪಾಡು ಅಂತ ಇಂದೇ ವಾಕ್ಯ ಅಪಪ್ರಚಾರ ಮಲ್ಪೊಡ್ಚಿ ಪೊಂಜೋನು ಪೊಂಜೋನು ನಂಚಿನ ಕಣ್ಣಾರೆ ಸರಿ ತೂತಾರ ಪೊಂಜೋ ಈತುದ ಕುಜಾಲಿತ್ತನ ಮಾರೆ ಓ ಇರ್ ಪಿರಾವ್ದು ತೂ ಇನ್ನ ಪಿರಾವ್ದು ಈತದ ಕುಜಾಲತ್ತೀನಿ ಎದುರ್ದು ತೂತಾರ ಈ ತುದ್ದ ಗಡ್ಡಲತ್ತೀನಿ ಪೊಂಜೆ ಪೊಂಜೋಗು ಗಡ್ಡಪ್ಪುನ ಪೊಂಜೋ ಲೆಕ್ಕನೆ ಕುಜಾಲ್ ಬುಡ್ನ ಅಂಜೋವು ಅಂಚನ ಮಾರೆ ಬೊಕ ಇಕ್ಲಂತೂ ಪೊಂಜನಕ್ಲು ಕುಜಾಲ್ ಬುಡ್ಪುಜಾರ ಈ ತುದ್ದತ್ತನ್ನ ಕತ್ತೆದು ಗುಚ್ಚದ ಬೆಲೆದಕ್ಕೆ ಈ ತುದ್ದ ಮಾಡ್ಕೊಂಡು ಹೋಗ್ತಾರೆ ಐಕೆಂದ್ರೆ ಅಂಜನಕ್ಲಂತ ಬುಡ್ದು ಸಹಿತ ಬುಡ್ಪುಂಡು ಹಿಂದೆ ಅಂಗಿ ಮಾತ ತುಲಿ ಉದ್ದೊದ್ದದ ದಯ ಬಾಡು ಒಂದು ಕೆಲವು ಪಣ್ಣು ಇಡೇ ಮುಟ್ಟೆ ಆನು ನನ್ನ ಉದ್ದದ ಬಾಡ್ತಾರೆ ಅವಳ ಪೇಂಟೆ ರೈತ ತೋರು ಈಡೇ ಮುಟ್ಟೆ ಇರ್ತಿದ್ರು ಗುಂಡು ಮಾತ ಕುಟ್ಟಾಗಿ ಅವಳ ಇಲ್ಲ ನೇರ್ಪೇರ್ ತೋಜು ಚಿನ್ನ ದೆತ್ತ ಕಾಯ್ತೆ ಬರ್ತಂಬ ಎಷ್ಟು ಜನ ಜವನಿಯರು ಪೆಟ್ಟು ತಿಂದಿರಿ ದಾನೆ ಅಂಡ ನಿಕ್ಕದಲ್ಲ ಸಮಸ್ಯೆ ಅಂಡ ಸಮಸ್ಯೆ ಎಲ್ಲ ಮುರನ್ನು ಪೆಟ್ಟು ತಿನ್ಪೇದೆ ಎಂಚ ಗಾಡಿ ಪೋಂದುಲ್ಲೇನ ಪಿರವರ್ದು ಬಂದಿರು ಮತ್ತೆ ದುಂಪೊಲೆನ ದುಂಪೊಲೆ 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 ಬಣ್ಣಕ ಎದುರು ಜನ ಅಂತಂದಿರು ಪುಗೇಲು ಬೊಟ್ಟಿದ್ ಬಂಡೆ ಅಣ್ಣ ಚೂರು ದುಂಬು ಬೋಲಿ ತಿರ್ಗುಂಡ ತಿರತ ಎದುರುದು ತುಪ್ಪೆ ಪಂಜು ಏನಂಜೋಂದೆ ನೀನು ಪಿರವರ್ದು ಗೆರೆ ಗೆರೆ ತಂಗಿ ಮತ್ತೆ ಬಾರ್ದು ಮೇಲ್ಗೆ ಪತ್ತನ ಬಾರ್ದು ಒಂಜಿ ಈತು ತುಂಡುದು ಬಾರ್ದು ಒಂಜಿ ಚಿರೋಮಿನ ಪಾಡೋದು ರಟ್ಟೆಡ್ ಮತ್ತೆ ಚಿತ್ರ ಮತ್ತೆ ಬುಡ್ಪದು ಏತು ವರ್ಷ ವರ್ಷ ಒಂಜಿ ಎಲ್ಪ ಕರಿಯು ಆ ಪ್ರಾಯಡು ಈತ ರಡ್ರಾಡ್ ಜೋಕಲ್ನ ಅಪ್ಪೆಲ್ಲಿ ಅಬತರ ಆಟುಂಡು ಎಲ್ಲೆಲ್ಲೆ ಪಣ್ಣುಲು ಸಾಮ ಉಲ್ಲ ಏಸ ಸೀರೆದ ಬಣ್ಣದ ಬಿಮ್ಮೋಗು ತೊಡಿತ್ತೊಂದು ಕುಜಲ್ನ ಮತ್ತೆ ಸರಿಗೆದಲಕ ಸರ್ತ ಮಲ್ತೊಂದು ಕಣ್ಣಿಗೆ ಬತ್ತ ಇಂಚ ಗುರ್ಬಿ ಹಾಕಿದಲಕ ಇತ್ತಿ ತೋಯ್ತೊಂದು ಆಡ ಯಾನ ಪಂಜೋ ತಿರ್ಗಿಂಡು ಮರೆ ಎಂಕು ಆಂಡ ಇನ್ನ ದೇವೇರು ಒಲ್ಪಲ ಕೈ ಬುಡಿ ಪೂಜಾರ ಅವು ಸಾಚಿ ಯಾನ್ ಇಂಚ ಪುಗೇಲ್ಗೆ ಬೊಟ್ಟಿನ ಟಾಂಡಕ್ಕೆ ದುಂಬು ಬೋಳಿಂದು ಇಂಚ ಒಳ್ಳ ಬೆರಿಕ ಮೀನಿ ಬೊಟ್ಟು ಬೇ ಗಾಡಿ ಇರ್ತನ ಒಟ್ಟು ಸೇರಿದ ಎಂಕೆ ಬೊಟ್ಟು ಬಾ ಸ್ವಲ್ಪ ದಿಕ್ಕು ಅಂದ್ ಕಾತೊಂದು ಕಲ್ಲು ಅತ್ತೊಂದು ಕಾತೊಂದು ಕೋಡಿ ಕೋಚೋ ಓ ಜನ ಇಜ್ಜತ್ತ ಮಾರೆ ಬೊಕ ದನಿಕುಲ್ ಬಂಡೇರೆಂಡ ಮುರಾಣಿ ಜನ ಈ ಸರ್ತಿ ಹೆಚ್ಚೊಂಡುಂಗಿಯ ಎಲ್ಪತ್ತೈದು ಸಾವಿರದ ತೊಂಡಲ್ಲ ಯಾವ್ದು ನಾನು 85 ಮಲ್ಪೋಡು ಬಾರ್ಪಿಯವ್ರು ಸಂದು ಅಂಚತ್ತು ಮಾರೆಯ ಇಲ್ಲ ಕಂಡನ ಇಜ್ಜತ್ತ ಇಲ್ಲ ಕಂಡನ ಇಜ್ಜೇರ್ ಮಾರೆ ಕಂಡನ ಇದ್ದೀರ್ನೆ ನಾನು ಬರಿಯರನ್ನ ದಲ ಬೇಲೆ ಇರುತ್ತನ ಪಾತೇರ್ಲಕ್ಕ ಪಾತೇರ್ ಒಟ್ಟು ಪಾತೇರ್ ಒಟ್ಟು ಮತ್ತೆ ಅವು ಬೇಲೆ ದಲ ಇರುತ್ತನ ಅಂಚಕ್ಕೆ ಅಣ್ಣ ಇಜ್ಜೇರ ದಾನೆ ಎಂಚಿನ ಕೋಚು ವಾ ಕಾರಣಗುಲ ಈ ಆಪುಜಿಂದ ಒಂಜಿ ಬಗ್ಗೆ ಬನ್ನಿ ಆಪುಜಿ ಬನ್ಪುಣನೆ ಕಾಪುಜಿ ಏನ ಗಂಟಲ್ದ ಇರ್ನ ಅಂತ ಹೇಳಿ ಇರ್ನ ಅಮ್ಮೇರ್ನ ಇರ್ನ ಯಾ ಆತ್ಯ ಕೋಚು ಎಂಕ್ ಇರಗು ಎಂಕ್ ಇರಗು ನೀನರ್ದು ಏನಾಡ್ದು ನೀನರ್ದು ಏನಾಡ್ದು ಒಂಜಿ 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 ಬೇಲೆ ಅವನು ಯಾನ್ ಎನ್ನಾತೆಗೆ ರಡ್ಡು ಉಂಡು ದೋಲ್ಪಲ ನರಮನೆಲ ಕೈತೆ ಏನನಿ ಈರ್ಲೆತ್ತದು ಇನಿಕಾನಗ ನೀನಾಡ್ದು ಎಂಕೊಂಜಿ ಬಾಳೆನ್ ಮಂಡ ಯಾನ್ ನಿಕ್ಕದಾಸಿ ನಿಕ್ಕದಾದ ತಿಕ್ಕು ಜೊತೆ ಕೈಟಿನ ಮಂಡ್ಯ ಕೊಂಜಿ ದಿಯರೆ ನಾ ಪುಡಾದಿ ನೆಕ್ಕಿದ್ದಾನೆ ಯಾನ ಮೂಲು ದಾದ ಬಂಡೆ ಬೇಲೆ ಬನ್ನಿ ಬೇಲೆ ನನ್ನ అయినా బల్లెత్తే బత్తిల కానీ నిన్ను అర్థం ಬೇಲೆ ఆడు మరి నాపు నాపు పని పూజ ఆయన ఎత్తుదొంజి ఇತ್ತು ಸೇಲೆ ಮಾಡದೆ ನೀನು ಅಡ್ದು ಎಂಕೊಂಜಿ ಒಂಜಿ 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 ಎಂಕ ಬೇನ ಬೇನ ಅಂತ ಗೊತ್ತಾಯ್ತು ತಪ್ಪಂಡಕ್ಕೆ ತಪ್ಪಂಡ ಮನ್ನಿ ಪೊಡು ಏನಾಡ್ದು ಎಂಚಿನಲ್ಲ ತಪ್ಪು ಇತ್ತನ ಈ ಸೈತನ ಕಡಪ ರಾಜು ವಾಡು ಏನಿಟ್ಟು ಮನೆ ಪದ್ದ ಬುಡಿಯೇ ಬಾಕಿ ಕಾಳು ಬದ್ನೆಲಕ್ಕೆ ಆಗುದು ಅಜ್ಜ ದತ್ತನ ಆನೆ ಮಗುರ್ಜ ಯಾನೊಂಜಿ ತಪ್ಪನ ಮಲ್ಲ ವಿಷಯ ಮನ್ನಿ ಮಲ್ಲಜ್ಜಿ ಬಿಡು ಕೋಚ ಇಜ್ಜಿಯ ಇಜ್ಜಿ ಕೊಂಡೊಂಡೇರು ಮುರಣಿ ಅಟ್ಟ ಮಾರೆ ಮಾನಸಿಕವಾಗಿ ನೆಮ್ಮದಿ ಇಜ್ಜಿ ಮಾರೆ ಓ ಮನಸ್ಸು ಆಗ್ತಾರೆ ಸುಖ ಇಜ್ಜಿ ಮಾರೆ ಅಂದ ಇನ್ನೇನು ಕಂಡ ಬಂದಿದ್ದ ಅರಸುಲತೆ ಊರ್ ದಾಖಲೆಗೆ ಸುಖ ಶಾಂತಿ ನೆಮ್ಮದಿನ ಕರ್ಮಿಸೋಣ ಬುಡೆ ದಿನಂಜಿ ಬುಡ್ದು ಆಡ್ಬೇರ ಈರು ಬಡ್ನಗೆ ಹೆಂಗೆ ತೆಲಿಕೆ ಕೈಟು ಕೋಟಿ ಗಟ್ಟಲೆ ಕಾಸು ತಿಲ್ಲ ದುಡ್ಡು ಕೊರದು ಕೊನೆರ ಅಂದ ಮೂಜಿ ಮಾತ್ರಕ್ಕೆ ನೆಮ್ಮದಿ ನಿದ್ರೆ ತೆಲಿಕೆ ಅವೆಂಚ ಅತ ತೀರ್ಥ ಬಂಡಿದ್ದಾರ ಸುಖ ಇದ್ದಿ ನೆಮ್ಮದಿ ಇದ್ದಿ ಅವು ಎಂಕ್ಲೇನು ಪಾಪ ದಕ್ಲೇನು ತುಲೆ ಎಂಕ್ಲೆಗ್ ವಾ ನೆಮ್ಮದಿ ವಾ ನಿದ್ರೆ ವಾ ತೆಲಿಕೆ ನಿಕ್ಕಲ್ದ ಕಾಸುಂಡು ಉಂದು ಇದ್ದಿ ಎಂಕಲ ಕಾಸದ್ದಿ ಅವು ಉಂಡು ಪಾಪ ದಕ್ಲೆಗ್ ನೆಮ್ಮದಿ ನಿದ್ರೆ ಮತ್ತೆ ಎಂಚ ಇಪ್ಪುಣಿಕೇನಿ ಎಂಕ್ಲ ಬೊಲ್ಪುರ್ದು ಬಯ್ಯ ಮುಟ್ಟ ಏಳ್ನೂದೆತ ಬೆಂದಂಡ ಬಯ್ಯನಗ ಒರ್ಮನುದೆತ ಪರ್ಪ ಏಳ್ನೂದೆತ ಬೆಂಡದು ಒರ್ಮನುದೆತ ಬೊಕ್ಕ ಇರ್ನೂದು ಇರ್ನೂದು ಕಡಂಗಡಿ ಸಾಲ ಆಲ್ಪುನು ಆತ ಪರ್ದು ಬಿದಡಿಯನ ವಾ ನೆಮ್ಮದಿ ಆಹಾ ತೇಲೊಂದೇ ತೇಲೊಂದೇ ಪಪ್ಪನು ಇಂಚ ಉಂಚೇರಿ ಮಿನಿದ್ದಿ ಹೋದ ಒಳಲ್ಲ ಮಾರ್ಗದ ಬರ್ತಿ ಕಣಿತ ಬರ್ತಿ ಜತೋನು ಬೂರ್ನ ದಂಡ ವಾ ನಿದ್ರೆ ನಾಯಿ ಬತ್ತ ಎಂಕಲ ಮೋನೆ ನಾ ಕೊಡಂದಿದ್ದಿ ನಾಯಿ ಐತೆ ಬಣ್ಣಗನೇ ಎಂಕಲ ಪೋದು ಮೋನೆ ನಾ ಪಿಲಿಯಸದಲ್ಲ ಎಂಚ ನಿದ್ರೆ ಬತ್ತನ ಮನದನಿ ಏರೇನು ತುಣಗಳು ವಾ ತೆಲಿಕೆ ಅನ್ನ ಎಂಚೊಳ್ಳಾರಿ ಒಂಜಿ 500 ತಿರ್ಗಾಳಿ ಶನಿವಾರ ಕೊರತೆ ಶನಿವಾರಲಿ ಐತಾರಲಿ ತುಲಿ ಆ ಪಾಪದ ಎಡ ಇತ್ತನ ಈ ಮೂಜಿ ಮಲ್ಲ ಎಡ ಇದ್ದು ಮಲ್ಲ ನನ್ನ ಒಂಜಿ ಗೊತ್ತುಂಡಕ್ಕೆ ಈ ಐಶ್ವರ್ಯ ಬಂಡದ ಐಶ್ವರ್ಯ ಅಂತಸ್ತು ಬಂಡ ದುಡ್ಡು ಬಂಗಾರಿ ಜಾಗ ನೆಮ್ಮದಿ ನಿದ್ರೆ ತೆಲಿಕೆ ಉಂಡು ಅವು ಕೊಡು ಬುಕ್ಕ ಕಾಸು ಕಾಸು ನಿನ್ಯಾರ ಹಾಪುನ ನಿದ್ರೆ ಬೇರೆ ಹಾಪುನ ಎತ್ತಲ ಓಡಿ ಎತ್ತಲ ನಿದ್ರೇನಿ ಕಟೀಲ್ಗೆ ಎತ್ತಲ ಮೂಜಿ ನಿದ್ರೆ ಹಾಪುನ ಚಿಂತೆದ ಅಂತಿನಾಗಿ ಸಂತೆಡ್ಲ ನಿದ್ರೆ ಬರ್ಪು ಚಿಂತೆ ಇತ್ತಲ್ಲ ನಿದ್ರೆ ಅರ್ಪಣ ತಾಯೇ ನಿಜವಾಯಿ ನಾನು ಮಗಿ ಪುಣ್ಯವಂತಿ ಅವು ಎಂಕಿಜ್ಜೆ ಮಾರೆ ಈ ಪೊರ್ತು ದಾನಡಕ್ಕೆ ಅಂಚತ್ತಿಯ ಬುಕ್ಕ ಎಂಕ ನಂಜೋಡ ಪಾತೆರ್ಲಕ್ಕ ಇಜ್ಜತ್ತ ಮಾರೆ ದನಿ ಮೇಲಿಗೆ ಲಾಗಿ ನಂದು ಮೇಲಿಗೆ ಲಾಗಿನಯ ಪುಲ್ಯ ಗಂಡೆಲ ಅತ್ತೆ ಬಯ್ಯ ಬಯ್ಯ ಒಂದು ಬಣ್ಣ ಗಂಡ ಆಂಜನಕಲಿ ಕೆಲಸದ ಒತ್ತಡೋಡು ಬುಡೆದಿಗೆ ನೋಪೇರ ಅರ್ಪಣ ಉಂಡು ಬೊಲ್ಪುಗಳ ಒಲ್ಲ ನೆರ್ಪೇರು ಜೋರ್ ಮಲ್ಪೇರು ನಿತ್ತನ ಸಂಬಂಧ ಅಂತ ಆಲಾತನಿಂದ ಅರ್ಥ ಬುಡೆದಿರ ಮನಸ್ಸಿದ್ದನ್ನಾಗ ಬೆಂಜಾನೋಡು ಕಲ್ಲು ದಿಕ್ಕದಲ್ಲಿಗೆ ಅಂಚ ಒಳ್ಳೆ ಬೇತೆ ಒಳ್ಳೆ ಕೈ ಮೀನಿ ಉಂಡ ಕೈ ಎತ್ತ ಕಾರು ಹೊರ ಮನಿಪನ್ನ ಗುಲ್ಲು ತಾಗದಪ್ಪ ಒಳ್ಳ ತಾಗು ನನ್ನ ಬಾಂಧ ಕಲ್ಲು ಅದಕ್ಕೆಲ್ಲ ತೊಳ್ಳೆ ಎಣ್ಣೆ ಪುನಃ ಗಾಡಿ ತಾಗೋಡ ದಿಬ್ಬ ಅಯ್ಯೋ ಅನ್ಪ ಮಾರೆ ಆ ಜನ ಸಾಮಾ ತೂತಾನೆ ತಾಗು ನೀಡ್ದ ಅಂತೆ ಕೊಡಿತಾಡಿದಲ್ಲ ಉದ್ದ ಅದಿತ್ತ ಬಗ್ಗೊಂಬ ಇದ್ದು ಕೂಡ ಮಿತ್ರ ಬೆಲ್ಚಪ್ಪಲಕ್ಕನೆ ಅಂದು ಇಂದು ಎಂಕಾರೆ ತುಣಿಗೆ ಮಂಗಳ ಕಂಗದ ಪಾಲೆ ತುಯ್ಲೆ ಕಾಪು ಅವು ಪಾಲೆ ಉದ್ದ ಸೋಗೆ ಕುದ್ಯತಿ ಇಂದುಲಂಚನೆ ಸೊಂಟೋಡ್ ತಿರ್ತು ಕುದ್ಯ ಸೊಂಟೋಡ್ ಮಿತ್ತು ಉದ್ದ ಒಂಜಿ ಆಯ ಆಕಾರ ಇಂಚಿನಾಂಡಲ ಉಂಡೈ ಅಂತ ಪಾಪ ಮೋನೆಡ್ ಮತ್ತೆ ನೆರಿ ಬುರುಂಬ ಇದು ಒಂತೇನ ಐಕೆ ನನ್ನ ಬೊಚ್ಚಿ ಸಯ್ಯರ್ ಪಾತ್ಯಂದ ಬಗ್ಗೆ ಹೆಚ್ಚಿಗೆ ಅದು ಪೋಪನ ಮಾರೆ ನಿನ್ನ ಕಂಟಲ್ದೆ ಪನ್ಪೇನು ಲಿಂಚಿಪ್ಪಗ ಆರ್ನೊಟ್ಟಿಗೆ ಪೋಪಿನೇ ಉಂತಾದ ದಾನೆ ಖರ್ಚು ಅನ್ಪಿದ್ದೀರಾ ಖರ್ಚಿಗತ್ತಿಯ ಮಾತ ಊರುಡು ಪೋನ ತಿಳಿಪುನಿಯ ಎಂಚಿನಂದಿಯೇ ಯಾನಾರ್ಲ ಪೋನಗ ಅಮ್ಮೆಲ ಮಗಲ್ಲ ಪೊಯ್ಲ ಕಾಪುಣ್ಗೆ ಆನೆಲ ಏಡ್ಲ ಪೊಯ್ಲ ಕಾಪುಣ್ಗೆ ಆಚಿಗೆ ನರಕ ಮಾರಯ್ಯ ಹೌದೇ ಅಮ್ಮೆಲ ಮಗಲ್ಲ ಪೊಯ್ಲ ಕಾಪುಣ ಎಂಕ ಪ್ರಾಯೋಗ ಏತು ಮಲ್ಲ ಅವ್ಯ ಪ್ರಾಯ ಕಂಡೋಟೆ ಒಂತೇನ ಆತ ಅಕ್ಕೆ ಮದಿಮೆ ಅವ್ರದ್ದು ತುಂಬಿರ್ನ ಕಣ್ಣು ಪುಡಾದಿತ್ತು ಒಂಜಿ ಏಳನೇ ದನ ಎಣ್ಮೂನೇ ದನ ಒಂಜಿ ಎಲ್ಲಿ ಆನ ನಾತೋಡು ಪೋನ ಕೊಯ್ಟಲ್ಲ ಪೋನ ತೂಯಿನಾಕ ಬಂತರು ಓ ಅಪ್ಪೆಲ್ಲ ಮಗಲ್ಲ ಬಿದ್ದಾಡಿಯರು ಅಮ್ಮೆಲ್ಲ ಮಗಲ್ಲ ಅಂತ ಏರ್ಲ ಅಂಟು ಪಕ್ಕಡಿಲ್ಲ ಎಂಚಿನಿ ಒಂಜಿ ಏನನ ಕಂಡ ನೇರ್ಕುಣ್ಣ ಬುಡ್ಲೆ ಬುಡ್ಲೆ ಅದೇನು ಬುಡ್ಲೆ ಬೊಡ್ಚಿ ಬುಡಿ ಬುಡಿ ನಾಚಿಗೆ ಅಪ್ಪನ ದಾಯ್ತಕ್ಕೆ ಬುಡಿ ಸಯ್ಯಡ್ ಉಪ್ಪಡಿ ಇತ್ತು ಜಫೈ ನೂಕುಂಡಿಗೆ ಬೋರ್ಚೆ ಬುಡ್ಲಿ ಬುಡಿಯರ ಮನಸಾರ್ ಜತಿ ಅವ ಒಂಜಿ ಬ್ಯಾರಿ ಅಂತನಿಗೆ ಪೆಣ್ಣುಂಡೆ ಕಾಣುಂಬೋ ಆಸೆ ಸೈತಾಂಡ ಕಾಣುಂಬೋ ಬೇಡಿಯಾನು పొన్నం తునక ఆశ ఆపుడు భూతం తునక బొడికి ఆపుడు నిక్లేగలంచనే కండని తునక బొడిచింది ఆపుడు కండన ಪುದಾರ್ದ ಆಸ್ತಿನ ತುನಕ ಬೋಡುಂದ ಆಪುಡು ಅತ್ತ ಕೆಲವು ಕಂಡನೆಲ್ಲೆಂಗ ಆಸ್ತಿ ಮಿನಿ ಪುದಾರ್ದು ಇಜ್ಜಿಂದಾಂಡ ಏತ್ ತಲೆಂಬು ಬರಿತೋದನ್ನ ಗೊತ್ತುಂದಿ ಬುಡದೆಲ್ಲ ಊಂದು ದೊತ್ತದಿ ಯಾನೈಕೆ ಮದಿ ಮ್ಯಾಪು ಜೊತ ತಲೆಮ್ಮಾನ್ ಲೋರಿ ಒಂಜಿ ಮರ್ಲಿಗೆ ಒಂಜಿ ಒಟ್ಟು ಪಾತ್ಯ ನತ್ತ ಕೋಡೆ ಬಾರಿ ಮಲ್ಲ ಕತೆ ನಡತನ ತಮ್ಮ ದಾನಡಕ್ಕೆ ಎಂಕುಪ್ಪನೆ ಒರಿ ಮೆಗ್ಗೆ ಅಂದ ಆಯ್ತು ಊರು ಒಟ್ಟು ತಿರುಗುನು ಮರೆ ಪಂಡದಾಂಡಿ ಈ ಒಂದು ಜುಗಾರಿ ಈ ನಮ್ಮ ಕೋರ್ದಾಟ ಕಂಬುಲ ಅಲ್ಪ ಮುಲ್ಪ ಅಂದು ಒಟ್ಟು ತಿರ್ಗೊಂದುಲ್ಲೆ ಇತ್ತ ಎಲ್ಲ ದಾಲಾಂಡಲ ಹಾಳು ಬೇಲೆ ಮಂತೆಂದಾಂಡ ತೂಪಿನ ಜನಕ್ಕೂ ದಾನೆ ಅನ್ಪೇರು ದಾನೆ ಅನ್ಪೇರು ಮೆಗ್ಗಿಗೆ ಇಂಚ ಮಲ್ತಿಗೆ ಅಂಚ ಮಲ್ತಿಗೆ ಅಪಪ್ರಚಾರ ಅತ್ತ ಎಂಕಲೆ ಈ ಪ್ರಾಯಡ್ ಮತ್ತ ಬೋಡ ಮಾರೆ ಏರೇರ ಬಾಯ್ಡು ಮತ್ತ ಕೇನ್ ನಿಜವಾದಲ ಅಂದ ಈತನಟ ಮರ್ಯಾದೆ ಇರ್ತದ ಕಡೆಯಕ್ಕೆ ಸಾಯೋ ಕಾಲಕ್ಕೆ ಮಾಂಕ ಮನಂಗ ತಿಂದು ಸತ್ತ ಅಂದ ಆಯ್ತಿಗೆ ಬೊಕ್ಕ ಉಮಿಲ್ದ ಮಾಸರಿಂದ ದಾಯನ ಆಚೆ ಇಟ್ಟು ನಿಜವಾದಲ ಅತ್ತ ಅದಕ್ಕೆ ಏನ್ ಬಂಡ ನಾನು ಅಂಚನೆ ಮುಡ್ಪನೋ ಬುಡ್ಚಿ ಅದು ವ್ಯವಸ್ಥೆ ಅನ್ಪು ಇಂಚಿನ ವ್ಯವಸ್ಥೆ ಅನ್ಪುನ ಅತ್ತ ಮುಲ್ಪನ ಇಲ್ಲು ಕಟ್ಟದ ಕೊರ್ನು ನಾನು ನಮ್ಮ ಕಣ್ಣೆದುರು ಆಯ್ತೆ ಅಂದಾಂಡ ಅಯ್ ಸಾಧಿ ತಪ್ಪರೆ ಸಾಧ್ಯ ಇಜ್ಜತ್ತ ಊಲುಂಡು ಮಾರಿದೆ ಮುಲ್ಪ ಜಾಗ ಇಜ್ಜತ್ತ ಅಂದ್ ಬಂಡೇರು ಅದಕ್ಕೆ ಜಾಗ ಎಂತ ಬಾದು ಕೊರ್ಪತ್ತೀರಿ ಓಂಡು ಕೇಂಡೇರು ಮತ್ತೆ ಆತ್ಮಲ್ಲ ಬಂಡಾರ ಚಾವಡಿ ನಾ ಬಂಡಾರ ಚಾವಡಿ ಆತ್ಮಲ್ಲ ದಾಯಿಗ್ ಅವಿನ ದರ್ತ ದೊಪ್ಪು ಕಲ್ಪರ್ದು ಅಲ್ಪ ಜಾಗೆ ಅಪ್ಪು ಜಾಡಿಟ್ಟು ಆಡಿಟ್ಟು ನಮಗೆ ಒಂದು ಇಲ್ಲು ಕಟ್ಟು ಕೊರ್ಲೆ ತೀರೆಗ್ ಬೋದು ಬೋದು ತಿಕ್ಕದಿನ ಬಂಡಾರ ಚಾವಡಿದ ಜಾಗ ಇಂದೇ ಐಟ್ ದೈವದ ಮತ ಮುಖಮೂರ್ತಿಲು ಮಾತ ಜೈನ ಅಲ್ಪ ಇಲ್ಲಿ ಮಾರೆಯ ಒಂಜಿ ನಾಲ್ ಅಂಗ ಅಗೆಲದಾತ ಈ ಮುಖಮೂರ್ತಿ ಲೇಗ್ಲ ನಾಲ್ ಈ ಕೈತಾತ ಕರ್ಸಲೇಗ್ಲ ಆತ್ಮಲ್ಲ ಒಂದು ಬಂಡಾರ ಚಾವಡಿ ದಾಯಿಯ ಬೊಕ್ಕ ದಾನೆ ಐಂದ ಅಲ್ಪ ನೀರು ಅವೇನ್ ಜೊತೆ ಬೈಟ್ ಒಂಜಿ ಕೊಟ್ಟೆಡ್ ಬಾಡ್ನಪ್ಪ ಹತ್ತ ನಾಲ್ ಈತು ತುದ್ದದ ಒಂಜಿ ಕರ್ಸಲೆಗ್ಲ ನಾಲ್ ಮುಗೊಕ್ಕಲು ಆತ್ಮಲ್ಲ ಬಂಡಾರ ಚಾವಡಿ ದಾಯಿ ಐನೊಂಜಿ ಬರಿಟು ಕೊಟ್ಟೆಡ್ದಿಯಾರ ಆ ಪೂಜಾ ಆ ಪೂಜಾ ಅತ್ಯಾಕೆ ಈರೆಗೆ ಈರ್ನ ಮಗಳಿಗೆ ಈರ್ನ ಕಂಡನೆ ನಿಕ್ಲೆಗೆ ಮೂಜಿ ಜನಕ್ಕೂ ಮೂಜಿ ಮಾಳಿಗೆದ ಇಲ್ಲಿದಯೆ ನಿಕ್ಲೆಗೆ ಕೊಟ್ಟಾಡುಗುಳ್ಳಿಯಾರ ಸಂಕಾರ ಅನ್ನ ನಿಕ್ಲೆಗೆ ನಿಕ್ಲು ಕೊಟ್ಟಾಡುಗುಳ್ಳೆ ನಿಕ್ಲು ನಿಲ್ಲೇನು ಬುಡ್ದು ಕೊರಲೆ ಮೇಗಿಯಾಗ ಗುಳ್ಳಾಡಾಯ್ತು ದೈವ ದೇವರಿಗೆ ಕೊರಡಿಯೇ ದೈವ ದೇವರಿಗೆ ನಮ ಕೊರಲ ನಂಕ ದೈವ ದೇವರಿಗೆ ಕೊರ್ಪೇರು ದೈವ ದೇವರನ್ನ ದಂಟ ನಾನು ಎಲ್ಲ ಮಾರ್ಗೋಡು ಬುಡ್ದು ಸೈಪುನ್ ಪೊಕ್ಕಡೆ ವಾನಿನ ದೈವ ದೇವರಿಯ ವಾನಿನ ದೈವ ದೇವರಿ ದಾ ದೈವ ದೇವರು ಮನ್ಪುನ ಮೂಢನಂಬಿಕೆ ಗೊತ್ತಾಂಡ ಒಂಜಿ ಕಾಸು ಮನ್ಪುನ ಸುಲಭದ ಮಾಧ್ಯಮ ಕೇಂಡ ಅವು ದೈವ ದೇವರನ್ನು ದುಂಬುದಿದು ಇತ್ತೆ ದೈವ ದೇವರು ಬಂಡ ಮೂಢನಂಬಿಕೆ ಮೂಢನಂಬಿಕೆ ಅಂದ್ರೆ ನಮ್ಮ ಎಣ್ಣಿಲ್ಲ ನಮ್ಮ ಮೂಲ ನಂಬಿಕೆ ಅವು ಯಾಕೆ ಐನು ಬುಡಿಯರವಲ್ಲಿ ಅವು ಎಂಚ ಮಾರ ಇತ್ತೆ ಅಮ್ಮೆ ಬನ್ಪುನ ಮೂಢನಂಬಿಕೆ ಅಂದ ಅಪ್ಪೆ ಬಂಡದು ಗೊತ್ತಾಪುನ ಬಿ ಅಮ್ಮೆ ಅಂದತೆ ಅಮ್ಮೆ ಬನ್ಪುನ ಮೂಢನಂಬಿಕೆ ಅಂದ ಬರಿತೆಲ್ಲ ದಾಯನ ಅಮ್ಮೆ ನನ್ ಯಾರಪ್ಪನ ಅಂಚಾನ ಇಂದುಲ ಅಂಚನೆ ಇಂದುಲ ಮೂಲ ನಂಬಿಕೆ ನಮ್ಮ ಬುಡಿಯರ ಅಪ್ಪಜಿ ಅಂದ ತಾಯ ಪೊಕ್ಕಡಿ ದೈವ ದೇವರನ್ನು ಮತ್ತೊಂದು ಮಲ್ಪ ಯಾನ್ ಒಂಜಿ ಪನುಡ ಒವೇ ಒಂಜಿ ದೈವ ದೇವರ ಅವಡು ಒಂಜಿ ಮಲ್ಲಯ್ಯನ ಪಿರವಡು ಪೋಯಿನ ಒಲ್ಪಲು ಉಂಡ ಪೋಪುನೇ ಪಾಪದಯನ ಪಿರವಡು ದಾಲಾಯ ಒಂಜಿ ಸೌಖ್ಯ ಜೋಲಂಡ ಪೋತು ಕೇಣ ನಡ ತೋಜಿನೋ ದಾದ ದೈವ ವೈದ್ಯನಿಗೆ ಅವೇ ನಂಬೋಡ್ಗೆ ಎಂಕಲೇ ಸಾಧ್ಯ ಅಜ್ಜಿ ಪಂಡ ನಡ್ದಾನೆ ಒಂಜಿ ತಾರ ಇಡಂಡಲ ಇದು ನಂಬೋಡ್ಗೆ ಆಂಡ್ ತಾರ ಹಿಡಿದು ನಮ್ಮುಡು ವರ್ಷ ಒಂಜಿ ಆವಡು ನಾಡ ಮನೆ ಮಂಚ ಆವಡು ನಾಂಡು ಪಾಪೆ ಆವಡು ನಾಂಡು ಆಂಡ ಸಾಲ ಮೂಲ ಮಂತಂಡು ಅಲ್ಪಡ್ದು ಮುಲ್ಪಡ್ದು ಮನೆ ಮಂಚವ ಮಂತಂಡು ಅವ ಅಂಚನೆ ಒಪ್ಪಿ ಸಾರೆ ಆ ಪೂಜೆಗೆ ದರ್ಶನ ಅವಡಿಗೆ ದರ್ಶನ ಮಂತ್ರ ಸಾಲ ಮೂಲ ಮಂತದ್ದು ದರ್ಶನದ ಇದಾನೆ ಬಂಡೆ ಎಂಕು ಒಂಜು ಕೊಂಡೆ ಪೇರು ಕೊರಡು ಪಂಡ ಕೋಲ ಕೊರಡು ಉಂದು ಕೂಡ ಸಾಲ ಮೂಲ ಮಂತನು ಕೂಡ ಕೋಲ ಕೊರಡು ಹೈಪೂರ್ಣ ಗುರಿಕತ್ತೆ ಮಾರೆ ಅಲ್ಪ ಅಕ್ಕೆ ದೈವ ದೇವರು ಮಲ್ಲಾಯನ ಒಟ್ಟಿಗೆ ದಾಯ ಪೋಪುಜ ಲೆಕ್ಕೊರ್ದೆಚ್ಚ ಕಾಸುತ್ತನಾಯನ ತೂಲೇರು ಆಯನ ಜೋಕುಲು ಬೇಲೆದಾಯನೊಟ್ಟಿಗೆ ಜಪ್ಪುನು ಬಿದಾಯಿ ಜಪ್ಪುಡನ ನಾಯಿನ ಗುಣದಾಯ ಉಲಯ ಆಸಿಗಡಿ ಜಪ್ಪುಡವು ಬುಲ್ಯಾನ ಗಮ್ಯಾನ ಜೋಕುಲು ಬೇಲೆದಾಯನೊಟ್ಟಿಗೆ ಪೋಪುನು ಎಂಬಿಯ ಪೋತು ನಾಯಿನ ಬತ್ತೊಂದು ಮಾರ್ಗದ ಬರಿಯ ಪೋಪುನು ನೆನ್ ತುಣಗ ದೈವ ಗುಲಾಪುನು ಚೆಕ್ ಈ ನಾಯ್ದ ಬೆರಿಯ ಪೋಪುನು ಏನ ಬೆರಿಯ ಅಂದಯ ಪೋಪುನು ಪಾಪದ ಎಂಚತ್ತಿ ಆಯಗ ಒಂಜಿ ಬೊರ್ತು ಉನಿಯರೆದ್ದಿಲ್ಲ ಸಂಕ್ರಾಂತಿ ದಾನಿ ಸಾಲ ಮಲ್ತದಾನ್ಲ 20 ರೂಪಾಯಿದ ಸೇವಂತಿಗೆ ಕೊಣತು ಮನೆ ಮಂಚಾಗು ಪಾಡ್ವಿ ದೈವ ದೇವರಿಗೆ ಆಡಂಬರದ ಭಕ್ತಿ ಬೊಡ್ಚಿ ನಿಷ್ಕಲ್ಮಶವಾಯಿನಂಚಿನ ಎಡ್ಡೆ ಉಡಾಲ್ದ ಭಕ್ತಿ ಬೋಡಾಯಿನಿ ಐಕ್ ಪಾಪದಾಯನ ಒಟ್ಟಿಗೆ ಪೋಪುನು ದೈವ ದೇವರು ಗೊತ್ತನೆ ಮಲಮಲ್ಲ ಇಲ್ಲು ಪುಜನ ಕೋಟಿದ ಒಂಜಿ ಇಲ್ಲದ ಗೋಡೆರಲ್ಲ ಈರು ಮನೆ ಮಂಚವ ತೋಜಲೆ ದಯ ಬುದ್ಧಿ ಪೂಜೇರಿ ಗೋಡೆ ಆಲಾಪನ ಮುಕ್ಲೆಗಿ ಪಾಪದಯ ಅಂಚತ್ತಿ ಇಲ್ಲದ ಎದುರ್ದ ಗೋಡೆ ದೀಪೆ ಮನೆ ಮಂಚವ ದಯ ಎನ್ನ ಇಲ್ಲದ ದೈವ ಉಂಡು ಎಂಕು ದೈವ ಬೇರಿಸಾಯ ಉಂಡು ನಾಳು ಜನಕ್ಕೂ ಗೊತ್ತಾವಡು ಅಂದ ದೈವ ದೇವರು ಎನ್ನೊಟ್ಟಿಗೆ ಉಳ್ಳೇರಿ ಎಂಕು ಸಂತೋಷ ಅವಡು ಪುಲ್ಯ ಕಂಡೆ ಲಕ್ಕಿ ಬೆಟ್ಟಿಗೆ ಐನು ತೂವಡು ಈ ನಂಬುಲ ಸೈಲ ಮರಕಟ್ಟು ಎಂಕ್ ನಂಬಿಕೆ ಇಜ್ಜಿ ಎಂಕ್ ಬಲವಂತ ನಿಕಲ ಹೇರಿಕೆ ಇರಲ್ಲ ಬುಡ್ಚಿ ಗೊತ್ತಾಂಡ ಯಾ ನಂಬುಜಿ ಬುಡಿ ಆ ವಿಷಯ ಎಂಕೆ ಪನಿ ಹರಿ ನಮ್ಮೆ ಎತ್ತಿ ಗೊತ್ತಾಂಡ ಸೈಕೆ ಬಡೆ ನಾನು ದಾನೆಲ್ಲ ಎತ್ತೀನಿ ಆ ಓಕೇನು ನಡ್ದು ನಿಂಗೆ ಉಪಕಾರ ಅವಡು ದಾದಾ ಅವಡಕ್ಕೆ ನಿನ್ನ ಮೆಡ್ಡೆ ಬಲಿಮೆ ಬನ್ಪೇಗೆತ್ತ ಈರು ಏನನ್ನು ನೆರ್ಲಿ ಎನ್ನ ಅಮ್ಮನ ಮಿನಿ ಪುಗಾರ್ನ ಇಂದು ಕಾಂಟೆ ನಾನ ನಿಕಲ ಕಣ್ಣಗರೆ ಕಾಂಜಯ ಮರಲ ಮರಲ ಅಂಡ ಎಂಚಿನ ಆ ಜನತ ಕಾಲು ಬಲಿಮೆ ಈರು ದೈವ ದೇವರನ್ನ ನಂಬುಡ್ತಿ ಆ ಕಲ್ವನ ಬಲಿಮೆನ ನಂಬುಲೆ ಅಮ್ಮನ ಎಂಚಿನ ಮರೆ ನಿನ್ನ ಅಮ್ಮಗೆ ಇಂಚ ಬನ್ಪ ಎಂಚಿನ ಬನ್ಪಿ ಎಂಕ್ ಇಂದೆ ಯಾಕೆ ದುಡ್ಡು ಮಲ್ಪೊಡು ಒರಿಯನ ಬಂಜಿಗೆ ಹಾಕದು ಪಾಪದಾಯನ ಮೋಸ ಮಲ್ತು ದುಡ್ಡು ಮಲ್ಪೇರೆ ಬಲ್ಲಿ ಎನ್ನ ಅಮ್ಮೆ ಮಲ್ಪನ ತೂತಾರ ಇಂಚಿನ ಮಂತೆ ಒರಿ ನಟ್ಟು ನಾಯನೇ ಬರಡು ಅಣ್ಣ ಎಂಕ್ ಬಲಿಮೆ ಬಲ್ಲೇನು ತೂಯಿ ಬೆಟ್ಟಿಗೆ ಬನ್ಪಡು ನಿಕ್ಕು ಬಲಿಮೆ ನೀರ ಅಪ್ಪುಜಿಂಬೆ ನಿನ್ನ ಬಂಜಿಡು ಮರ್ದುಂಡು ಪೋದು ಕಕ್ಕಾದು ಬಲ ಎಂಚಿನ ಜಿಪ್ಪ ನಟ್ಟು ನಾಯನ ಬಂಜಿಗೆ ಮರ್ದು ವಾಡ್ನ ಐದು ಮಲ್ಲ ನಟ್ಟು ನಾಯಿ ಏನ್ ಅಂದ ಇತ್ತರಿ ಪಾಪದೇ ಬತ್ತೆ ಮನ್ಕ ಅಣ್ಣ ಎನ್ನ ಬಂಜ ನಿನ್ನ ಬಂಜಿನ ಮರ್ದುಂಡು ಹೋದ್ ಓಲ ಅಲ್ಲ ಕಕ್ಕಾದ ಬಲ ಮರ ಮನ್ಪುನತ ಇಂಚಿನಾಡಿಗೆ ಕಕ್ಕ ಇರಬಹುದು ಮನ್ಪುನು ಹೌದೇ ಕಕ್ಕವ್ ನಾಯಗ್ಲಿ ಈ ಜನಕ್ಕೂ ಎಡ್ಡೆ ಪುಂಡು ಆ ಜನ 500 ದೆತ್ತುಂಡು 300 ಜನಕ್ಕೂ ಕೊರ್ಪುಂಡು ಐಕಾಟಿಗೆ ಜನ ಗಡಪುಂಡು ಐದು ಪಾಪದಕ್ಕೆ ನಾವು ಮರ ಈ ಓಲ್ಲ ಕಕ್ಕದು ಬಲ ಬೋಡಣ್ಣ ಎಲ್ಲೆಣ್ಣ ಕೈತಡೆ ಬಲ ಅಂದ್ಮಂಡ ಆಯ ದುಮ್ಮನಾನಿ ಪರ್ಪುನ ಅಲ್ಪನೆ ಒಂಜು ಕುಪ್ಪಿ ಹೆಚ್ಚ ಬರ್ದ ಅಲ್ಪನೆ ಕಕ್ಕದು ವರ್ಪು ಜನ ಇಂಬಿಯ ದುಮ್ಮನಾನಿ ಪರಿಯರ್ಲ ದುಡ್ಡು ಕೊರಡು ಮನದಲ್ಲಿ ಮುಲ್ಪತ್ತಕ್ಕೆ ಅಕ್ಕೇರ್ಲ ದುಡ್ಡು ಕೊರಡು ಒರೊರು ದೆಚ್ಚ ಬಂಜಿ ಮಲ್ಲೆ ಅಪ್ಪನಿಗೆ ಎಂಕಲ್ನಿಟ್ಟು ಕೆಲವದ ಉಳ್ಳಕ್ಕೆ ಈ ತುತ್ತಿನಲ್ಲಿ ಬಂಜಿದ ಒಂದಕ್ಕೆ ಬಂಜಿದ ಏರ್ಪೇರಿನ ತೀರ್ಜಿ ಮುರಾನಿ ಬುಧವಾರದಾನಿ ಜೆತ್ತೋಲ್ ನಾಲ್ತದೆ ಕಾಕೊಂದುಂಡು ಕೂಡ ವಾ ವಾ ಮಧ್ಯಾಹ್ನನಗ ಈ ತುಡ್ಡ ಕಾರ್ಲು ಬಿದಾಯಿ ಉರ್ದು ಎಂಕ ಇನ್ ತುಯ್ಯರೇಜಿ ಸತ್ಯ ಕೊಂಚ ತಲಕ್ಕೆ ಕೊನದು ಕುಟ್ಟು ದುಲಾಯಿ ಬಾಡ್ನಿ ನಾನು ಎಲ್ಲ ಪಾತೊಂಬೋಪುನ ಓಡ್ತಿ ಇನ್ನ ತಿಗಲ್ದ ಕಷ್ಟ ಈ ಪಾತೇನು ಒಂಗಿ ಮರ್ಲೆ ಅಲ್ಲ ಡೋಂಗೆ ಮಲ್ಪನಿ ಆ ಜನ ಬಲಿ ಮೆಡ್ಡೆಜ್ಜಿ ಆಯ್ತಂತ ಕಲು ಈ ಎಡ್ಡೆ ಉಂಡ ಹಾಳುಂಡ ಪನಿಯರ ಜನ ಎತ್ತು ಎಂಕೆ ಎಡೇನ ಐತ ಬಗ್ಗೆ ಗೊತ್ತುಂಡು ಗೊತ್ತಾಂಡ ಯಾನ್ ಇರ್ನೊಟ್ಟಿಗೆ ಜಾಲ್ಗೆ ಮಿನಿ ಬರೆ ಈ ಜಾಲು ಬರ್ಪಿನ ಬುಡು ಮಾರೆ ಮಾತಿರ್ಲಕ್ಕೆ ಏನಂಚ ಮತ್ತೆ ಪೋಪುನಲ್ಲ ಈ ಲೋಕಡೆ ಈತ ಜನ ಪುಂಜೋಲ್ ಏನಂಚನ ಕೆಲ ಪುಂಜೋಲ್ ಮತ್ತೆ ಎಂಚ ಒಪ್ಪೇರು ಎಂಚ ಒಪ್ಪೇರು ಗೊತ್ತು ಜನಕ್ಕೆ ಒಪ್ಪೇರು ಒಪ್ಪೇರು ದಾದ ಅಕ್ಕೆ ಅಕ್ಕೆ ಇತ್ತೆ ಯಾನ್ ಈರೇನು ಎನ್ನ ಅಮ್ಮೇರ್ನ ಕೈತಲ್ಲೇ ತೊಂಬೋಪೆ ಯಾನೆ ಪಡಿತಲ್ಪ ಕೊಳ್ಳುಬೆ ಜಾಲಗೆ ಬತ್ತನ ಎನ್ನ ಮೋನೆ ತುಂಡ ಈರೆಗ್ಲ ಎನ್ನಮ್ಮೆ ಬಲಿಮೆ ಬನಂದು ಆಂಡ ಒಂಜಿ ವಿಷಯ ಇರ್ನು ದೆಚ್ಚ ದಿವರ್ಚ ಎನ್ನಮ್ಮಗ ಆ ಜನ ಪರ್ದು ದುಡ್ಡು ಹಾಳು ಮಾಡ್ತಾರೆ ಜಾನದ ಮಣ್ಣದು ನಾಯಿ ಜಾನದ ಬಣ್ಣದ ಜಾನಂದಾಯನೆ ಊರುಡುವರಿ ಸತ್ತಾಯ ಕೇರಿದ ರಾಜನ ರಾಜವೇ ತುಂಬುವು ಸಾರುವೆ ದಿನ ನಿತ್ಯ ಸಂದಾಯ ಆಟಿದ ಒಂಜಿ ತಿಂಗಳು ಕರಿಪೆರೆ ಬೋಡದು ಗಟ್ಟಕ್ಕೆ ಬೈದಿನ ದಯ್ಯೋಲು ಈ ಪೊರ್ತುಗಾನಗ ಸೋನ ಸಂಕ್ರಾಂತಿ ಎದುರ ಒಂದುಂಡು ತುಳುನಾಡದ ಮನ್ನಗೆ ಜೊತೆ ಧರ್ಮ ರಕ್ಷಣೆ ಮಾಡ್ಕೊಡಾತಂಡು ದಾನಿಗೆ ಅಕ್ಕನ ಅಭಿಪ್ರಾಯ ಕೊಲವಡಿ ವರ್ಕಲ ಕೊಲವಡಿ ತಾಯಿ ಕೊಲವಡಿ ವರ್ಕಲ ಕೊಲವಡಿ ತಾಯಿ ಕೊಲವಡಿ ತಾಯಿ Sankranti ఎన్న బూరుడు చేరరాతడు ఇంకా అనుకోడు మల్లవై మెరవోనే ಘಟ್ಟ ಪ್ರದೇಶ ಏರ್ದು ಒಂಜಿ ತಿಂಗಳು ಕರಿದು ಪೋಂಡು ಎದುರಾಯಿನಿ ಸೋನ ಸಂಕ್ರಾಂತಿ ಕುಂಬ್ಳದ ಮೇಲೆ ನೆಲೆ ಆಡೊಂದುಲ್ಲ ನಿನ್ನ ಅನು ಬೋಡೆಂಗ್ ಮುಪ್ಪೈರ್ಲು ಮುಪ್ಪ ಬಗೆಲು ಗಟ್ಟಡಂತದೆ ತುಳುನಾಡಿನ ರಕ್ಷಣೆ ಹೊಲ್ತಂದು ಬತ್ತ ಆಟಿ ತಿಂಗಳು ಕರೆಂಡು ಸೋಣ ತಿಂಗಳು ಎದುರಾವಂದುಂಡು ತುಳುನಾಡಿಗೆ ಜತ್ತದ ಧರ್ಮ ರಕ್ಷಣೆ ಮಲ್ಪಿರ ಏನ್ ಕನವು ಕೊರಡು ಘಟ್ಟ ಏರಿಂಜೆ ಬರ್ತು ಹೊರೋಣೆ ತೊಲುಲಾರ್ದಂಜಿ ಕಣ್ಣುದೇದು ದೋಪುಲಂಜಿನ ಬರ್ತುಗು ಅನ್ಯಾಯ ಅಧರ್ಮ ಕೆಲನೆ ನಮ್ಮಂದಿತ್ತಿನಂಜಿನ ಭಂಡಾರ ಚಾವಡಿದ ಅಪಕೀರ್ತಿ ದೈವಲನೆ ನಮ್ಮಂದಿನಂಜಿನ ಸ್ಥಿತಿ ತಡ ಮಲ್ಪುಲಂತೆ ಪಿದಾಡುಗ ಬೈಬಲೆ ನಡತೊಂದು ಬನ್ನಗೆ ಕಾರ್ಗಂಡ ಕತ್ತಲಿಯೇ ಕಾರ್ಗಂಡ ಕತ್ತಲಿಯೇ ಅಂದು ಮಾರೆ ಒಂಜಿರೆಡ್ಡಿ ಜನ ಅಲ್ಪ ಅಲ್ಪ ಜನ ಅಜ್ಪ ಜನ ಹತ್ರ ಪೋಡ್ರನ್ ಯಾನ್ ಅರಸುಲ್ನ ಪುಡಿ ತಿಂದು ನೋಡನ್ ಬುಡ್ಪು ಜೆರೆ ದುರ್ಲೆ ತಂದದ್ದು ಇಂದ ಮಾರೆ ಎನ್ನಲಕ್ಕ ನಕಲು ಒಂಜಿ ಸಮಸ್ಯೆ ಇತ್ತದೆ ಬತ್ತ ನಕ್ಲತ್ತ ದಾನೆ ಅಂಡನ್ ಬರಬಿ ದೀರಾಸಿಗೆ ಬನ್ನಿ ದನೆಗೆ ಬಂಡಾರ ಚಾವಡಿನ ಪುಡತ ದೊಪ್ಪಲ್ಗೆ ವಾ ಒಂಜಿ ತೊಂದರೆ ಓ ಅಕ್ಕೆ ಆ ಜನ ನಿಕ್ಲೆಲ್ಲ ದೈವಲ್ಲ ಪತ್ತದ ಬಾರ್ದು ಕಾಸು ಮಾಲ್ಪುನಿ ಎಡಿಟಿ ಒಂಚೂರು ಅಡೆ ಪೋಯಿ ನೀಡ್ಬೇಕು ಒಂಜಿ ಮನಸ್ಸಿಗೆ ಒಂಚೂರು ಸಮಾಧಾನ ಉಂಡು ಒಟ್ಟು ಮರ್ಲಿರಕ್ಕ ಐತೆ ಅಪಗಂಡ ಈರು ಜರಿಪುನಿ ನಿಗಂತ ಜರಿಪುನಿ ಜರಿಪುನಿ ಆಂಡ ಒಂಜಿ ಬೇಲೆ ಅನ್ಪಲೆಕ್ಕೆ ಜರಿಪುಲಿ ಎನ್ನ ಅಮ್ಮೇರಿ ಒಂಜಿ ಲೆಪ್ಪುಲಿ ರಡ್ಡು ಪಿಕ್ಕಾಸ್ ಬಾರ್ದು ಒಂಜಿ ಮೂರು ತಾವನ್ಪುಲಿ ಜರಿಪೇರೆ ಆ ಬೇಲೆ ಮನ್ ಪರಿತಿನಾರ ಕೆಸರ್ಗಲ್ ಬಾಡಿ ಇರ್ಪೇರೆ ನಿಕ್ ಬರ್ವಿ ಉಪಕಾರ ಆಪುಂಡು ಎಂಚಿನ ಉಪಕಾರ ಒಂಜೆಲ್ಲ ಬಂಡಾರ ಚಾವಡಿ ಜರಿತದ ಪೋಂಡ ಈರೆಗ್ ಉಪಕಾರ ಆಪುಜ ಜರಿಪಡ್ದು ಬೋಲ್ಲ ದೈವ ಪೆಟ್ಟಬಾರ್ದು ಎನ್ನ ಅಮ್ಮೆ ಪೋಂಡ ಎಂಕ್ ಉಪಕಾರ ಆಪುಜ ಈ ನಮ್ಮನೆ ಭಾಗ್ಯ ಉಂಡು ಇಂಕು ಗೊತ್ತಿದ್ದಾಣ ಮಾರೆ ಆ ಜನ ಕಲುವನ್ಯರ ಅವರು ಈ ರೈನ ನಂಬಿಯರ ಅವರು ತೆರುವ ಮಾರೆ ಪಕ್ಕಡೆ ಏನ ಮಂಡೆ ಹಾಳು ಮನ್ಪೊಡ್ಚಿ ಗುಲಂತು ದಾನೆ the ಆರ ಆತ ಪಂಡೇರ ಅಂಡ ಎಂಕೊಂಜಿ ಉಲತ್ತುಲೆ ಪೋಡಿಗೆ ಮಾರೆ ಭೂತದ ಭೂತದ ವಾ ಭೂತಯ ವರ ಮನ್ಪೆ ಬಾಯ್ ಜತ್ತನ ಭೂತ ದೈವ ಬುಂಡ ಪಕ್ಕನೆ ವಿಷಯ ನೆಚ್ಚನಿಂಡ ಈರೆ ನೇಲೆ ಭೂತ ಬಂಡಾರ ಚಾವಡಿ ಜಾರಿಪನ ಇದು ಮಲ್ಲ ಭೂತ ಓ ಭೂತ ಓ ಭೂತ ಉಪನ್ ಈರ್ನೆ ಎದುರುಗೊಂಜಿ ಉಪ್ಪ ಭೂತ ಬರಡ ಭೂತ ಬರಡು ತುಕ ತೂಪೆ ಏನೋರ ಎಂಕ ಬೋಡಿಗೆ ದಾದ ಬಾತ್ ಬಾರ್ ಬಾತ್ನ ಪೊಕ್ಕಡೆ ಎಂಚಿನ ಬರ್ಪುನ ಮಾರೆ ಒಂದು ಕಲ್ಜಿಗಮ್ಮ ಗೊತ್ತಾಂಡ ಅರ್ಥ ಆಪುಂಡ ಆಂಡಿ ಆಂಡ್ ಆಂಡ್ ನಿಕ ತುಳುಟ ಬನ್ನಿ ಅರ್ಥ ಆಯ್ತು ಬಕ್ಕು ಇಟ್ಟು ನೋಡಿ ಬೋಡ್ಚಿ ತುಳುಟೆ ಅಲ್ಲಿ ಇಂಕ ದಾದ ಪೋಡಿ ಉಲತ್ತಲೈ ಓಲ್ಲಾ ಎನ್ನ ಗ್ರಹಚಾರ ಮಿನಿ ತಿರ್ಗಣ ಮಾರ ಇತ್ತೆ ತೂಲ ದಿನೋಲ ಒರಿ ಪರ್ದ್ ಬೂರ್ನೈ ಒಂಜಿ ದಿನ ಪರಂದ ಇಂಚನೆ ಸರ್ತು ನಡ್ತೊಂದು ಪೋನಗ ದಂಟದ ಬುರಿ ಅಂದಾಂಡಲ ತೂಪುನಂಚಿನ ಜನಕುಲ್ ದಾನ ಅನ್ಪುನ ಬರ್ತೇಂದಿ ಬರ್ತೆ ಬರ್ತೆ ಎನ್ನ ಕೈತಲಂತು ಮಾತೆರ ಮೂಂಕುಡಿಯರೆ ಒಂದಿದ್ದ ನಾದು ನೆಟೈ ಬರ್ತೆ ಮೂಂಕು ಮುಟ್ಟ ಬರ್ತೇನಿ I ಅಂದು ನಂಚಂತೆ ಅತ್ತ ಇತ್ತ ಯಾನ ಭಂಡಾರ ಚಾವಡಿ ನೀ ದರ್ತೆ ಎಲ್ಲ ಇಂಚೆ ನಡ್ತೊಂದು ಪೋನಗ ದಂಟದ ಗುಯಲ್ಗೆ ಮಿನಿ ಬುರಿಯಾರು ದಂಟದ ಬುರಿಯೆ ದಂಟದ ಬುರ್ನ ಲಕ್ಕೊಂದು ಒಬ್ಬ ಜರೇರೆಗಳ ಗೊತ್ತಾಪನ ಒಳ್ಳೆ ಗುಯಲ್ಗೆ ಮಿನಿ ಬುರ್ದು ಹೆಚ್ಚು ಕಮ್ಮಿ ಅಂಡ ಬಂದ್ಪುಣಿನ ಪುಂಜೋಗು ದಾನೇ ಎಣ್ಣೆಗೆ ಕೋಡೆ ಉಸಾರ್ತಿನ ಪುಂಜೋಗು ಅಪ್ಪನೆಂಚಿನಿಗೆ ಭಂಡಾರ ಚಾವಟಿನ ಜಾರಿತಿನಿಗೆ ಗುಯಲ್ಗೆ ಬುರ್ದು ಸಾಯ್ತಿನಿಗೆ ಬೋಡ ಮರ ಜಾತ್ರೆ ಪಾತಿರೊಚ್ಚು ಮಾರಿ ದುಂಬೆ ಬೋಡಿಗೆ ಅಂಚ ಅಪ್ಪ ಪ್ರಚಾರ ಒಂದ ಇದಕ್ಕೆ ಬೇಜಾರೇ ತಾವು ಅಂಚೆರ್ಲ ಪಂಡೇರಿಂದ ಬೊಕ್ಕ ಸಾಹಿತ್ಯ ಬಕ್ಕ ವಾ ಬೇಜಾರಿ ಅಯ್ಯೋ ಎಂಚಿನ ಮರಲ ಲಕ್ಕ ಬಾತಿರೋ ಅಂಚ ಇಂಕ ಪೋಟಿಗೆ ಗೊಂಜಿ ದಾದಾಂಡಲ ಕೊರ್ಲೆ ಬಂಡೆ ಐಕ್ ದಾದ ಕೊರಂಡು ಪ್ರಸಾದ ಕೊರ್ಪೆ ಬಂಡೇರಿ ಇಂಕ ಮತ್ತೆ ಬೋಡ್ಚಿಲ್ಲ ಮಾತ್ರೆಗಳು ಪ್ರಸಾದ ಕುಂಕುಮ ಅಲ್ಪ ಪಡ್ದು ಮಾರ್ಗದಾರಿ ಮಾರ್ಗ ಕುಂಕುಮ ದಿಕ್ಕೊಂಡು ಅಂಚಿನ ಕೆಲವು ನಮ್ಮ ಕಾಣಿಕೆ ಡಬ್ಬಿದಲ್ಪ ಕುಂಕುಮ ದಿದ್ದು ಪೂಜಾ ಅಲ್ಪರ್ದೆ ಅಂತ ಪತ್ತಾರ್ಪುನು ಪೂಜಿ ದುಡ್ಡು ಕೊರ್ದು ಕಾಣ ಪೂಜೆ ಇಲ್ಲ ಮೂಳು ಕಟ್ಟದು ಕೊರ್ಪು ನಾ ದೇವರ ದೇವರ ನಂಜಿ ಕಾರ್ಣಿಕ ಕಪ್ಪುನೆ ಐದು ಕಟ್ಟದು ಕೊರ್ಪು ನಾವು ನಡಪುನು ಏ ನಮ್ಮಿ ಬಲಿಮೆ ಓ ಅವ್ರು ಕೊರಿಯರು ಪುರುಸಾದ ಆಂಡ್ರಿ ಪುರುಸಾದ ಒಂದು ಅಲ್ಪದ ಈ ಜನ ದುಡ್ಡು ಮಾಡ್ತೀನಿ ನಿನ್ನ ಅಮ್ಮೇರ್ನ ಮಾನ ಮರ್ಯಾದೊಪ್ಪರಿ ಒರಿ ಮಗೆ ಯಾವ ಮಗೈ ಮಾನ ಮರ್ಯಾದೆ ಅದಂತ ಬಲಿಮೆದಡಿ ಎಲ್ಲ ಹರಿಯರಲ್ಲಿ ನಾನು ಮನೆ ದಿಕ್ಕೆಲ್ಗಿ ಓಡ ಜನ ಅಂಚಾಲ್ಪಂದೆ ಬಿಡ ಈ ಓಡ್ ಮಾತ್ರ ಏನು ಪತ್ತಾನ ಜೀರು ಅತ್ತಿಯ ಅಂಚ ಪ್ರಸಾದ ಬುರ್ಚಿ ಬಂಡೆ ಎಂಗು ಎಡ್ಡೆ ತಗಡಿತ್ತನ ಕೊರ್ಲೆ ಬಂಡೆ ಈರೆಗ್ ಮರ್ಲ ಈರೆಗಿ ಅಂದ ಪೋದು ಪೋದು ಎನ್ನ ಅಮ್ಮಡ ತಗಾಡಿ ಕೇಂದರತ ಏರ್ನೆಲ್ಲ ಗುಜಿರ್ ದಾಕಲ್ಟ ಕೇಂದ್ರ ಎಡೆಡ್ಡೆ ತಗಾಡಿ ತಿಕ್ಕೊಂಡು ಗೊತ್ತಿಲ್ಲಿತ್ತೆ ಒಂಜು ವರ್ಷ ಕಾವಡ್ ದುಂಬು ದೆತ್ತಿನ ಎಡ್ಡ ಒಂಜು ಚೂರು ಹೊಟ್ಟೆ ಜನ ತಗಾಡಿ ತಿಕ್ಕೊಂಡು ಎಂಡ ಬಂತನೆ ಯಾನದೆಲ್ಲ ಅಂತ ಕಮ್ಮಿ ದೆಪ್ಪದು ಕೊಡ್ತೀರಿ ದಮಾರೆ ನಿನ್ನ ದೂಪೆಗೆ ದೀಪನೆ ತಗಡು ಬನ್ನಿ ಅತ್ಯಾನು ಮುಖ ಮಂತ್ರದ ತಗಡು ಬನ್ನಿ ಮಂತ್ರದ ಹಾ ಐಕಿದೆ ತಗಡು ಮತ್ತ ಬೊರ್ಚಮ್ಮ ದಯಪಣ್ಣದ ನೀರು ಉಲಾಯಿಪು ದೈಪೋನ ಮತ್ತ ಬಾರಿ ಸಮಸ್ಯೆ ಅವು ಅಂದಪ್ಪ ಉಲಾಯಿಪು ದೈಪೋನ ಗಿರಿ ಬೆಂದಿರ್ದ ಬಾಕಿಲ್ ಮತ್ತೆ ಎಲ್ಲಿ ಐತಿ ಮಲ್ಲ ತಗಡಿನ ಪತ್ತ ನೀರು ಓಡಿ ಹೋಪುನು ಇಂಚ ತಿಕ್ಕನಕ್ಕನ ಮಂಡೆಗೆ ಮತ್ತೆ ತಾಗ ಒಂದು ಅದ ದಮಾರೆ ಎಲ್ಲಿಯ ಮಂತ್ರದ ತಗಡು ಈತ ಮಲ್ಲ ಬರ್ಪು ನಾವು ಓ ಅಂದ ಎಲ್ಲೇ ತಗಡ ಎಲ್ಲೇ ತಗಡು ಐಕಿ ಇರೆ ತಗಡು ಬೊರ್ಚಿ ಇರೆ ಒಂಜಿ ಎಡ್ಡೆ ಉರ್ಕು ಕೊರ್ಪೆ ಅಂಡೆ ಆಂಡ ಹೀರೆಗ್ಲ ಉರ್ಕು ಕೊರ್ನ ಊರ್ದಕ್ಲೆ ಮಾತ ಉರ್ಕು ಕೊರ್ದಾಂಡಿ ನಮ್ಮ ಇರ್ ನಂಬಿಯಾರ ಅದೇ ತೊಂಡರ ಅಂದಪ್ಪ ಎಂಚಿನ ಎಂಡ ಕೊಡ್ತೀನ ಎಣ್ಣಮ್ಮೆ ಇರ್ದ ತಗೊಡ್ತೀನಿ ಎಂಡಜ್ಜಿ ಉರ್ಕು ಎಂಡ ಉರ್ಕೊಲ್ಪ ಏ ಒಳ್ಳೆ ಬಿರ್ಕಿಯ ನಮ್ಮ ಬಿರ್ಕದ ಪೋಡು ಇಜ್ಜಿನೇ ನಮ್ಮನೆ ಮಾಲ್ತುದಾರಿ ಏ ಇಜ್ಜಿಯ ಸೊಂಟ ಕಟ್ಟಿದ್ದೀರಾ ಕಟ್ಟಿದ್ದೀನಿ ಅತ್ತೆ ತಿಕ್ಕಲ್ಪದಿನಿ ತಿಕ್ಕಲ್ಪ ಐನು ದೂನಗನೆ ಗೊತ್ತಾಪುಜ ಎನ್ನಮ್ಮೆ ಏತಮಲ್ಲ ಡೋಂಗಿ ಮಂತ್ರದ ಜನ ಅಂದ್ರೆ ಮಾತೆರ್ಲ ಉರ್ಕುಗು ಕಪ್ಪದ ಬಟ್ಟೆ ನೂಲ್ಬಾರ್ದು ಕೊರ್ಪುನು ಎನ್ನಮ್ಮೆ ಬೊಲ್ದು ನೂಲ್ಬಾರ್ದು ಕೊರ್ತುನು ಇಂದು ಎಂಜಿನ ಪೆತ್ತೋಗಟ್ಟಿಯರ ಉರ್ಕು ಕೊರ್ತುನು ಎನ್ನಮ್ಮೆ ಉಪ್ಪಳ್ಳಿ ದಕ್ಕಲು ಕಟ್ಟಲೆಕ್ಕ ಬೊಲ್ದು ನೂಲ್ದ ಉರ್ಕು the ಮಾರಯ್ಯ ನೆಟ್ ದಾಲೆಜ್ಜಿ ಉಪ್ಪು ನಾವು ನೆತ್ತ ಉಲಾಯಿ ಐತೊಲ್ಲ ಇಂಚಿನುಂಡು ಭಸ್ಮ ಉಂಡು ಏರ್ವಣ್ಣೆ ಭಸ್ಮ ಉಂಡು ಐತೊಲ್ಲ ಬೊಣ್ಯಪ್ಪುನೆ ಮುರಾನಿ ಒರ್ಬ ಗೋಣಿ ಸೂಂಟಂಡ ಬೊಣ್ಯ ಪುಂಚಿದಾರ್ನಿಲ್ಲ ಅಲ್ಲದು ಬಾತಂಬಾಯಿ ತೋಟಗೂ ನಾವು ಈರು ದುಡ್ಡುಗೆ ಏನ್ ಬಾರ್ದು ಮಂತೀನಿ ಮೂಳು ಕೊಣತದ ಇಲ್ಲಲ್ಲ ಅದು ಗಾಲಿ ಪೇರ ಕಂಚಾಡ್ ಪೆಜ್ಜಿ ಪೇರ ಪೇರ ಅರಿಪಿಡಿ ಇಂಚ ಬೊಟ್ಟುದು ಗಾಲ್ತದ ಗಾಲ್ತ ಆಯ್ತಲ್ಲ ತಲ್ಲು ಓ ಮಾರೆ ಅವು ಮಂತಿರ್ದ ಬಾರ್ದಿ ನಾ ಮಾರೆ ಮಂತಿರ್ತಿ ಏರಿ ಜನ ತಮ್ಮೆಗೆ ಮಂತ್ರ ಕಲ್ಪದ ನೀ ಜನಕ್ಕೂ ಮಂತಿರ್ತಿದ್ ಬಾಡಿಯೇರೆ ಮಂತ್ರ ಎರಡೆರಡ್ಲಿ ನಾಲ್ಕು ಮಂಡದ ಯಾನೆ ಆ ಜನಕ್ಕೂ ಲೆಕ್ಕ ಅನ್ಬುನು ಒಂಜಿ ಕಾಕಾಜಿ ಬರೆತನು ಸೂರಪ್ಪ ಅಂದ್ ಬರೆ ನಾವು ಸೂರತ್ತಿಗೆ ಬೋತನು ಕಾಕಾಜಿ ಗೊತ್ತಿಲ್ಲ ಮಂತ್ರಗೆ ಕೂಡ ಮಂತ್ರ ಜನ ಕನ್ನಡ ಸರಿ ಪಾತೆರೆ ಗೊತ್ತಿದ್ದು ಗೊತ್ತುಂಡಿ ಓ ಪುಣ್ಯಾತ್ಮ ಆ ಹಿಮಾಲಯಕ್ಕೆ ಹೋದು ಅಗೋರ್ ನಕ್ಕನೊಟ್ಟಿಗೂ 25 ವರ್ಷ ತಪಸ್ಸು ಮಂತ ಬೈದಿನ ಜನ 25 ವರ್ಷ ಹಿಮಾಲಯ ಗೋರಿ ಒಬ್ಬಂತೀರ ಅಗೋರ್ ನಕ್ಕನೊಟ್ಟು ತಪಸ್ಸು ಅಗೋರಿ ನಕ್ಕಲು ಇದು ಪೊಕ್ಕಡಿ ಕಲ್ವ ನೋಡ್ಚಿ ಆ ರಂಜಿ ಪನಿಯರ ಅವಡು ನಿಖಲ್ ನಂಬಿಯರ ಅವಡು ಹಿಮಾಲಯ ಕುಳ್ಳುನೆ ರಡ್ಡು ದಿನ ಪನಿ ತಪಕ ಬಿದಾಯಿ ಪೋಂಡ ಈ ಜನ ಒಯ್ಪು ನಾವು ಸಾಧಾರಣ ನಂಗೆ ಬಜಿಪಿಯಾಗಿ ಕೇಂಡು ಯಾನು ಬುಕ್ಕ ದಿಕ್ಕೇರ್ಗೆ ನಾಲ್ ಮುಂಚಿ ಮತ ಮಾಡ್ದು ಮಂಡೆ ನಿಂಚ ಬತ್ತುನು ಅಂತ ಅಂಚಾನ್ಲ ಖಾರದ್ದು ಜಪ್ಪಾಡು ಹಿಮಾಲಯಕ್ಕೆ ಪೋಂಡ ಈ ಜನ ಪುನಾನ್ಲ ಬತ್ತುದ್ವಾ ಎಂಚಿನ ಬಾತಿನ ಇತ್ಯರ್ಥ ಮಾರಿ ಪುಟ್ಟೋರ್ ದುಂಬುಗೆ ಅಂದು ಪುಟ್ಟೋರ್ ದುಂಬು ಯಾನು ಪುಟ್ಟುದು ಸಾಧಾರಣ ಮಲ್ಯ ನೆಟ್ಟಲ್ಲಿ ಈ ಜನ ಗೊಬ್ಬರ ಬೇರೆ ಬಂದಿತ್ತನ ಜನ ಆ ಜನ ಮಂತ್ರ ಹೊಡ್ಪ ಕಲ್ತೀನಿ ಬೊಕ್ಕ ಏರೇಗ ಮಗ್ಗಿ ಪುಸ್ತಕ ತೋಜಾತಿ ಇನ್ನು ಮಂತ್ರದ ಪುಸ್ತಕ ಉಂಟು ಮಂಗೆ ಆಗ್ತದೆ ಸುರು ಮಾಡ್ತಾನೆ ಆ ಜನ ಗೊತ್ತಿಲ್ಲ ಇಂಚಿನ ಕರ್ಮ ಗೊತ್ತು ಮಾರ ಕರ್ಮ ಬೊಳ್ಳಿದ ಒಂಜಿ ಉರ್ಕು ಕೊರಿಯರು ಏರ್ ಬಡ್ಡಿ ಅವು ಮೂಜಿ ಸಾರ ಕೊರಿಯನೆ ಏತಿ ಮೂಜಿ ಸಾರ ಇಂದು ಬೊಳ್ಳಿದ ಉರ್ಕತ ಅವು ಬೊಳ್ಳಿದ ಬಣ್ಣದ ತಗಾಡಿಗೆ ಪಯ್ಯನೂರು ಬಾತೊಂಬಾರಪುನು ಅವು ಓಂಟೆ ಆಯ್ತ ಗೊತ್ತುಂಡಿ ಲಕ್ಷ್ಮಿ ಆಟ ಹಾಕಿದ ಓಂಟೆ ಎಣ್ಣೊಮ್ಮೆ ದೀಪಾವಳಿ ಪಕ್ಕ ಮೂಜಿ ದಿನ ಬಲಿ ಮೇಗ ರಜೆ ಅಂಗಡಿ ಪೂಜೆದ ಪಟಾಕಿ ಬಿಡತ್ತಿನ ಓಂಟೆ ವಿಜಯರೆ ಇಂದು ಅವಳ ತಗಾಡು ಪಯ್ಯನೂರು ತತ್ತಿ ವನಸಾರಪ್ಪಣೆ ಕೊಂಚ ಬೇಗಡೆ ಮುಚ್ಚೊಂದು ಬರ್ಪುಜಿ ರೈನಾಡಿಗೆ ಮುತ್ತೆ ಅಲ್ತು ಕೊರ್ಪು ನೀರ್ಮಂಕೆ ಅತ್ತಕ್ಕೆ 3000 ಐಕ್ಕು ಕೊರ್ಪು ನೆಡ್ದು 300 ಕೊರ್ದು ರಡಿ ಚೆಂಡು ಮಲ್ಲಿಗೆ ಕೊಣತದ ದೈವದೇ ದುರ್ದಿದ್ದ ದೈವ ಎನ್ನ ಮೇಗೆ ಕೊಂಚ ಇಲ್ಲ ಅವಡು ಪನ್ಪುಣ ಒಂಜೋರ್ ಸಕಾರಿನಾಗ ಇಲ್ಲ ತಂದೆ ಎನ್ನ ಮೇಗೆ ಆಗಿ ಎಂಕ ಪುರಿ ಬುಡ್ಪುನತ್ತೆ ಈರೊಂಜಿ 30 ತಿನ್ಪುನು ಅತ ಇಕ್ಕಾಯ ಈರಾವ ಸರಿ ಉರ್ಕುನರ ತೂದು ಇರಿ ಎನ್ನಿಲಿ ಇಡೀ ನಮ್ಮ ತುಳುನಾಡನ್ನು ಕಾಪುನಂಚಿನ ಆ ನಮ್ಮನೆ ಕಾರ್ಣಿಕದ ಜಾರಂದಾಯಾಗಿ ಎನ್ನಮ್ಮನ ಈ ತುದ್ದದ ಉರ್ಕು ನಾಟುವ ಓಲ್ಲ ಜಾರಂದಾಯ ಇಂಚ ತಿರ್ಗದ ತುಂಡ ಎನ್ನಮ್ಮನಲ್ಲ ಇರ್ನಲ್ಲ ಬಾಯಿ ಬಚ್ಚಿರೆಂದಲೆ ಕಾವಂದ ನಮ್ಮ ಕೆಲವು ಹಿಂದೂ ಸಮಾಜದ ಇಲ್ಲ ಹಾಲಾಪನ ಇಂಚ ಗೊತ್ತುಂಡಕ್ಕೆ ಪನ್ನ ಕೇನಂದನ ಜೋಕುಳು ಬೇಲೆಗೆ ಬೋನ್ನ ಕಂಡನಿ ಲೆಕ್ಕೊರ್ದೆಚ್ಚ ಮಂತ್ರ ತಂತ್ರ ತಿರುಗುನ ಬುಡೆದ್ದಿ ಮೂಜಿತ್ತಿನ ಇಲ್ಲು ವಾ ಕಾರಣಗಳ ಉದ್ಧಾರ ಆಪುಜಿ ಗೊತ್ತುಂಡಕ್ಕೆ ಪನ್ನ ಕೇನಂದ ಜೋಕುಳು ಕೆಲವು ಎಂಚಿನ ಮಂಡಲಕ್ಕೆ ಓಲೋಲು ಬೋದ ಅಬತಾರ ಕಟ್ಟೊಂದು ಕೆಲವು ತೂಯಿನಕ್ಲಿಗೆ ನೀರು ಏರಿನ ಜೋಕುಲು ಯಾವು ಇಂಚಿನ ಜೋಕುಲಿಗೆ ಇಲ್ಲದ ಮರ್ಯಾದೆ ಬೋಂಡ ಬೇಲೆಗೆ ಬೋಂದ ಮೂಕು ಮುಟ್ಟ ಪರ್ದ ಮಾರ್ಗದ ಏರಿದ ಸಾಲ ಮಲ್ತು ಬೂರ್ನಂಚಿನ ಕಂಡನೆ ಅಲ್ಲು ಏರ್ನ ಇಲ್ಲದಾಗೆ ಇಂಚಿನ ಇಲ್ಲದಾಗೆ ಇಲ್ಲದ ಮರ್ಯಾದೆ ಬೋಂಡ ಕೆಲವು ಪೊಂಜನಕ್ಲಿಗೆ ಜೋರ ಅಭ್ಯಾಸಕ್ಕೆ ಕಂಡ ನಿತ್ತಿಲ್ಲ ಈರ್ ಬೇಲೆ ಬೋಲಿ ಯಾನು ಪೋಪೆ ಮಂತ್ರದಡೆ ಪೋಪು ಮಂತ್ರದಡೆ ಪೋಯರ ಹೋದು ಬಣ್ಣಗೆ ಕೆಲವು ಆಂಜನಕ್ಲಿಗೆ ಗಾಡಿದಕ್ಲಿಗೆ ಕೆಲವು ಅಭ್ಯಾಸ ಉಂಟು ಒರ್ತಿ ಒತ್ತಿ ಪಂಜನಕ್ಲಿ ನಾಕೆ ದೂರ ಬೋಯ್ನ ಕೆನ್ನೆ ದೂರ ಬನ್ನಿ ಕೆನ್ನೆ ಇಟ್ಕೊಂಡು ಯಾನ ಯಾನಿಂದ ಮರೆ ಮುಲ್ಪ ನಮ್ಮ ಎಕ್ಕಾರ್ದಲ್ ಪುಂಜಿ ಮಂತ್ರದಾರಲ್ಲಿ ಇರುತ್ತಾ ಆರನಾಯ್ತಾರೆ ಬೋಯ್ನಿ ಅಂತ ಎಕ್ಕಾರ್ ಆ ಕುಕ್ಕುದಾರ್ತ ಆಯ್ ಕಲ್ಲುವೇ ಪನ್ಪುನತಿ ಇಂದೇ ಮುಲ್ಪ ಪೆರ್ಮೂದೆದಲ್ಪ ಉಳ್ಳ ಇಡು ಮಾರಿ ಎಡ್ಡೆಂಜಿ ಮಂತ್ರದಾಯ ಇಡು ಅಂತ ಪೆರ್ಮೂದೆದಲ್ಪ ನಮ್ಮ ಸುತ್ ಅಂದ ತಿರ್ಗಾಲೆ ಗಾಡಿ ಗಾಡಿ ತಿರ್ಗಂಡು ಪೆರ್ಮುದೆಗೆ ಪೆರ್ಮುದೆ ಮಂತ್ರದಲ್ಪ ಪೋದು ಪಿದಾಯಿ ಬಣ್ಣ ಕೂಡ ಅಂಜಿ ಗಾಡಿ ದೇಕೆಂಡಿ ಅಕ್ಕೆ ದೂರ ಏನೆ ಯಾನಿದೆ ಮುಲ್ಪ ಆಯೋರಿ ಚೂರು ಚಾಣೆ ಮಂಡ್ಯದೆ ಮಂತ್ರದಯ ಇಲ್ಲೆಂತ ಸುದಿ ಆಯನ ಕಾಯ್ತಿರಿ ನಮ್ಮ ಪೆರ್ಮುದೆ ಸುದಿ ಆಯ್ ಚೂರಿಂಜೆ ಆಯ್ ತಾಯಿ ಕಳುವೆ ಪನ್ಪುನತಿ ಆಯ್ ಬಜ್ಪೇಡು ಮಾರಿ ಅಡ್ಡಂಜಿ ಮಂತ್ರದಲ್ಲಿ ಅಂದ ತಿರ್ಗಾಲ ಗಾಡಿ ಬಜ್ಪೇಗೆ ಬಜ್ಪೇಡ್ದು ಬಣ್ಣ ಕುಡರಿಗೆಂಡೆ ಓಡೆ ಬೋಯ್ನೆ ಈಡೆ ಬೋಯ್ನಿ ಮೂಲ ಸುಂಕದಟ್ಟೆ ಕುಡರಿ ಬಲಿಮೆದೆಯಲ್ಲಿ ಆಡೆ ಬೋಂಡು ಇಂದು ಬಜ್ಪೆ ಸುಂಕದಟ್ಟೆ ಕೈಕಂಬ ಇಂಚನೆ ಬೋಂಡು ಬೊಲ್ಪುರ್ದು ಬಯ್ಯ ಮುಟ್ಟ ಅಗಲು ಕೊರನ ಉರ್ಕು ತಗಡನ್ನು ಕೊಣತದ ಕಂಡನೆ ತಲೆಂಬುದಡಿಟ್ಟು ಹಾಸಿಗೆ ದಡಿಟ್ಟು ಮುಂಡು ದಲೈ ಮಾತ ತಿಂಡಿ ಒಂದು ವಾರ ಕರಿನಾಗ ಕಂಡನಿ ಮರಲಿರ್ಲಕ್ಕ ಮಾರ್ಗದಟ್ಟಿ ಬಲಿ ಬರ್ತನೆ ಇಲ್ಲಿ ಉದ್ದಾರ ಆಪುಂಡ ನಿಖಲು 4 ಜನಕ್ಕೂ ಪನೋಡಾಯಿನ ಇಂಚಿತ್ತನಂಜಿ ಜಾಗೃತನಕ್ಲಕ್ಕೆ ಎಂಕಲೆಗತನ ಪಾಪದೇ ಮಲ್ಪನ ಬೇಲೇನು ಮಲ್ಪರತಿ ದಾಯಕ್ಕೆ ಎಂದೇನು ಮಾತ ಮಲ್ಪರ ದೈವ ದೇವರಿಗೆ ಒಂಜಿ ಸಂಕ್ರಾಂತಿ ಒಂಜಿ ಚೆಂಡು ಪೂ ಪಾಡ್ಲೆ ಇರ್ನ ಮಾತ ಬೇಲೆ ಆಪುನಕ್ಕೆ ಯಾ ಉರ್ಕುನು ಇತ್ತು ದಕ್ಕಲೆ ಯಾನ್ ಒಟ್ಟು ಅಂಚ ಬಲಿಮೆದಾಡಿ ತಿರುಗುನಾಲತ್ತು ಒಂಜಿ ಎಲ್ಲಿ ಸಮಸ್ಯೆ ಬತ್ತನ ಬನ್ಪುನಂಚಿನ ಕಾರಣ ಬಲಿಮೆದಾಡಿ ಪೋಯಾತೆ ಗೊತ್ತಾಂಡತ್ತ ಅಕಲ್ಲಕ್ಕೆ ಮತ್ತೆ ಲೆಕ್ಕ ಮಾಡೋಡ್ಚಿ ಏ ನಿನ್ನ ಪಾತೆರೊಂದಿತ್ತಿಲ್ಲ ಪೊರ್ತು ಕತ್ತಲೆ ಪೊರ್ತು ಕತ್ತಲೆ ಆತನ ಅಂತ ನಮ್ಮ ಕತ್ತಲೆಗೆ ಅಂತ ಒಂದು ಪಾತೆರೊಂದು ಏ ನನ್ನ ಪೊರ್ತು ಕಡೆ ಸಾನು ಬೇಗ ಪೋಯಿ ಮಾರೆ ಓಡಿ ಅಪ್ಪನೆ ನಾನ ಇಲ್ಲಡೆ ಈ ಕತ್ತಲೆಗೆ ಯಾನೀರಿ ಅಂದಾತಾನ ಅಂದಾಜಿಗೆ ಪಾತೆರನು ಗೊತ್ತು ಇತ್ತಲ್ಲ ಮೋನೆದ ಗುರ್ತದಕ್ಕೆ ಜಾತ ಕತ್ತಲೆ ಅಂಡಿ ಈ ದಾದ ಪಾತೆರು ಮಾರೆ ತುಳು ಪಾತೆರು ನಂದ ಜಬಜೀರಿಗೆ ತುಳು ಅರ್ಥ ಆಪುಣ್ ಮಾರೆ ಪೋಯಿ ನಮ್ಮ ಓಡೆ ಬಾಬುನು ಸಾದಿ ತೋಚಿ ಆಟೆ ಮುಟ್ಟ ಅಂದಾಜಿಗೆ ಪೋಯಿ ಅಂದಾಜಿಗೆ ಹೋದ ಅಲ್ಪ ಸುದೆ ಉಂಟು ಬೂರ್ತು ಸೈಯೋಡು ಅಲ್ಪ ನೇರಿ ಇಜ್ಜಿ ಯಾನಿಜ್ಜನ ಒಟ್ಟು ಯಾನು ಇಂಗೊತ್ತು ಜಾಮರಿ ಅಂಚ ಪಾತೆ ಹೊಡ್ಚಿ ಮಾರೆ ಜಿಂದೆ ಎಂಕ್ ಒಣಸು ಬರ್ತದಿಕ್ಕು ಜಿಲ್ಲ ತೊಂದರೆ ಜಕ್ಕೆ ನಿದ್ರೆ ಅಂಜಿ ಬರ್ತುಗಾವು ಎಂಕತೆ ಎಲ್ಲ ಪಗೆಲ್ಟೊಂಜಿ ಸನಿಗತ್ತುಂಡು ಎಲ್ಲಂಜಿ ಎಲ್ಲ ರಾತ್ರಿ ನಾಟ ಕೋಡೆ ರಾತ್ರಿ ಎಸ್ಸಗಣ ಎಲ್ಲಂಜಿ ಒಂಜಿ ತಾಳ ಮದ್ದೊಲಿ ಎಂಕ್ ಇಂಚನೆ ಎಂಕ್ ನಿಕ್ಲೆ ಬೇಲೆ ದಿನ ಎಂಕ್ ಎಂಕ್ ನಟು ನೀರು ಕೈ ಬಿಡೋಡ್ಚಿ ಮಾರೆ ನಟು ನೀರು ಕೈ ಬಿಡ್ಪುನಕ್ಕೆ ಈರೇನು ಇಲ್ಲ ಎತ್ತಾನು ಜವಾಬ್ದಾರಿ ಎಂಕತ್ತನ ಈರನ್ನ ತಂಬೈಜ ಅಂದು ಯಾನ್ ಎತ್ತಬೆ ನಮ್ಮ ಇತ್ತೆ ಬೋಪ್ನ ಬೋಡ್ಚಿ ನಮ್ಮ ಮುಲ್ಪ ಜೆಪ್ಪುಗ ಬೊಲ್ಪು ಪೋಯ್ ಅಂದು ಇದಾದ ಸೋಯ್ದ ಅಂತಿಲಕ ಬಟ್ಟೆ ಮಾರೆ ಅಂದು ಮರ ಮರತ ಮಾಡಿತ ಮತ ಬಜಾವನು ಮತ ಅಂಚಿತ್ತು ಮಲ್ಪೆ ಈರ್ ಮುಳ್ ಜಪ್ಪಲಿ ಏನಲ್ಪ ಜಪ್ಪೆ ಎಂಕ್ ಎಚ್ಚರಿಕೆ ನೀರೆಲ್ಲಪ್ಪೆ ಈರಿಗೆ ಎಚ್ಚರಿಕೆ ನೇನೆಲ್ಲಪ್ಪಲಿ ನಂಗೆ ರಡ್ ಜನಕ್ಕೂ ಎಚ್ಚರಿಕೆ ಆಗಿ ಜೊತೋನ್ಗ ಮೀನು ಗುಣಪನ ಸಾಯ್ಬೇರೆ ಲೆಪ್ಪಂದೆ ಗುಳ್ಳ ಮುಕ್ಕಲ್ಲ ಕಂಪು ಏರಿ ನಮ್ಮೆ ಸಾಯ್ಬೆ ಮೀಂದ ಈರ್ ಏರೇನ್ ಬೋಡ ನಮ್ಮೆ ಆಲ್ಪಲೆ ಅಕ್ಕನಂಜಿ ಬಗ್ಗೆ ಅಮ್ಮೆ ಆಲ್ತಾರೆ ಜಪ್ಲೆ ಪಕ್ಕಡೆ ಯಾನ್ ಜಪ್ಪುಜಿ ಜೆತ್ತ ಜಿನ ಉಂತೊಂದು ಮಾಡ್ಲಿ ನೆಲಟ್ಟು ಮುಲ್ಪ ಯಾನು ಜಪ್ಪುನು ಜಪ್ಪಲಿ ಏನರ್ದವಲ್ಲಿ ದಾನೆ ಮೈಕೈ ಒತ್ತುಜ ಮಾರೆಯ ಒತ್ತುನುಂದ ಇರು ಸುರುಕ್ಕೆ ಬಂತಾರೆ ನೀರು ದಾಸಿಗೆ ಬತ್ತೊಂದು ಬೈದೊಳ್ಳೆ ವಾತದಕ ಜಪ್ಪುನ ಕಾಡಕ್ಕೆ ಒಂದು ಮುಲ್ಪ ಇಂಜಿನ ದಿಕ್ಕೊಂಡು ಜಪ್ಪಿಯರೆ ಒಂಜಿ ನಾಲ್ಕು ಗೆಲ್ಲಿನ ಬಲ್ತುದು ಆಡ್ಬೆ ಜೊತೊಲ್ನೆ ಒತ್ತುನೆ ಕಾಪುಂಡು ಯಾನ್ ಎರಡು ಜೊಪ್ಪೆ ಅವು ಮಲ್ಲೆ ಜೀರು ಮಿತ್ತು ಜಪ್ಪಲೆ ಬ್ಯಾನ್ ತಿರ್ತು ಜಪ್ಪೆ ಮಾರೆ ಪುಡೇರಿನ ಅಭ್ಯಾಸ ಓಲಾಂಡೆಲ್ಲ ಪುಡೇರಿ ತಿರ್ತು ಬೂರಿಯ ಮಿತ್ತು ಜೆತ್ತನ ಪುಡೇರಿ ತಿರ್ತು ಊರು ಬಾರು ಅಪ್ಪ ಇಂಚಾಲ್ಪಗ ಈರ್ ತಿರ್ತು చెప్పలే ಯಾನ್ ಮಿತ್ತು చెప్పే ತಿರ್ತು చెప్పలే ಯಾನ್ ಮಿತ್ತು చెప్పే ತಿರ್ತು ಮಿತ್ತು చెత్తನ తీరు ಪುರಿಯಲ್ದು ತಿರ್ತು ಬುರ್ನು ತಿರ್ತು చెత్తನ ಪುರಿಯಲ್ ರೆಡ್ಗೆ ಏತು ಪುರಿಯಲೊಂದು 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 ಕೊಂಡಲ್ಲ ನಂಗೆ ಸಾಧಾರಣ ಅಲ್ಪ ಬಜ್ಪೇಡ್ ದಂಡಲ್ಲ ಹಾಕೊಂಡ್ ಪೋಲಿ ಆತ ನಂಗೆ ಮಾರೆ ಇಂಕ ಕಡಂಬರ ಲಕ್ಕೊಂದು ಬೋಪನ ಅಭ್ಯಾಸ ಉಂಡು ನಿದ್ರೆ ಲಕ್ಕೊಂದು ಮೊಣ್ಣಗೆ ನಾನು ಲೆಪ್ಪಲೆ ಏಳ್ನಾರು ಒಟ್ಟುకు పోయా ఈరెంచిన తేరనే మధ్యరాత్రి మరలో తేరనే కొంచెం ఎంకు పొరడు మీటర్ పేరు నమ్మే పగ గలటే నమ్మే మెల్ట్ వస్తుంది అప్పే వరకు జోరు గలటే పగ రడిచాను ఒక్కడేలా జప్ జప్పలేతా గట్టి ఇచ్చి నీకు మట్టి ఇచ్చి వాళ్ళ నువ్వు తావు చలి అప్పుడు మరి చలి అప్పుడు నన్ను సెరంగద కొడికు సూగొరక ಬೆಚ್ಚ ಓ ಮಂಡೆ ಒಲ್ದಿಪ್ಪು ಮಂಡೆ ಸ್ವಲ್ಪ ಮಾರ್ಗದ ನಡುಟ್ಟಿದಿಲ್ಲ ಗಾಡಿ ದಕ್ಲ ಹಾಕೊಂಬೋಡ್ ఒక ಮಂಡೆ ಅಂತ ಕಿದಿಕಿಲತ್ತಿದೀಯರಪ್ಪ ಮಂಡೆ ಒತ್ತುಜ ಮಾರೆ ತಲೆಂಬು ಬರ್ಚ ಎಂಚಿನ ತಲೆಂಬುಯೇ ತಲೆಂಬು ಅಲ್ಪಡ್ದು ಮುಲ್ಪಡ್ದು ಯಾನ್ ಅಡ್ಡ ಜೆಪ್ಪು ಎಣ್ಣ ಬಂಜಿಡಿರ್ ತರೆದಿಲ್ಲ ಅಂದ ಬೊಕ್ಕ ಎಂಚಿನಕ್ಕೆ ನಮ್ಮ ಚಿಕ್ಕಮಗಳೂರು ಮುಳ್ಳಯ್ಯನಗಿరికి ಪ್ರವಾಸ ಆತದನ್ನ ಮಂದಿರಿ ತಲೆಂಬು ಆತೊಂದು ಅಂದೇ ಬಂತಲ್ಗೆ ದಾನೆ ಅಂತಲ್ಗೆ ದಾದ ಬಂತಲ್ಲ ಆಲ್ಟ ಬದುಕೇನು ಆಲ್ಟ ಎಂಚಿನಿಗೆ ಎಣ್ಣೆ ಎಂಡ ಅಂತ ಇರ್ಡ ಅಂತಾರತ್ತ ಎಂಚ ಬಣ್ಣಾಲ್ ಬೊರ್ಲುಲ್ಲ ಗೋಪನ ಅತ್ತೆ ಮದಿಮೆ ಆತ ಜೊತೆ ಇಂಕ ಒಂಜಿ ಆಪನ ಸಂಬಂಧ ತೂಕಂದ ಇಂದ ಪಾತ್ಯನಕ್ಕೆ ಜೈದು నేను ನಿದ್ರೆ ಅಂಡಲ ನಿಜವಾತಿಲ್ಲ ಎಂಕಲಂಚನೆ ಆತು ಅಮ್ಮ ಎಂಕು ಆ ಪ್ರಾರಬ್ಧ ಪತ್ತೊಂದಿನ ದೇವರೇ ಯಾನ್ ವಾಜಾನ್ ನೋಡಿ ಎಂಚಿನ ಕರ್ಮ ಬಂತದೆ ಮಾಟೆ ತೋಜುಂಡು ಮಾರೆ ಮಾಟೆ ಮೇಲೆ ಮಾಟೆ ತೋಜುಂಡು ಮಾರೆ ಓಲಾಂಡಲ ಕಂದೋಡಿ ಮಿನಿ ಬತ್ತುಂಡ ಎಂಚ ಓಲಾಂಡಲ ಕಂದೋಡಿ ಮಿನಿ ಬತ್ತುಂಡ ಈರ್ನ ಅಬತ್ತಾರ ತೋದು ಈರ್ನ ಕಂಡನಿ ಈರ್ನ ಕಾಯ್ತಾಳೆ ಯಾರು ನನ್ನ ಕಂದೋಡಿ ಈರ್ನ ಕಾಯ್ತಾಳೆ ಯಾರು ಯಾರಂಡ ಜಬ್ಲಿ ಒಕ್ಕಡಿಲ್ಲ ಓ ಎನ್ನ పేరు చూపబారదు మరి కొంచెం మరలి అయ్యో దానికి దర్శనం ఉంటారు సో అంటారు అంతే అత్త మరి రెండు పొట్టేడు బతున్నాయి తొట్టేడు బతున్నాయి కొంచెం కాకాజీని కట్టు తొట్టేడు పాడు అప్ప బత్తు జతి పొట్టేడియా ఓ కార్ద పొట్టె బత్తున్నా ఐక తారైదెన్నే పూజుడు తారైదెన్నే పూజన అంచిన పెలకైద మాయనే బత్తు జీర్ణ పొట్టే బత్తిరండ చెప్పలే గంటెడు బులెప్పునయ్య గంటెడు బులెప్పున గంటెడు కట్టుద కొడుపుడు ఏరిని చెత్త మరలకు మన్ను అడియరే అచ్చి అక్కే ఇంక ఈ నిద్ర నన్ను కొంచెం నెనపాయింది నిద్ర పనుకున్న భారీ విశేషతి జెత్తి పెట్టికి నిద్ర బరాడు దోల నెనిపి పునత్త లెక్కనేది జెత్తి పెట్టికి వాళ్ళ నిద్ర మిని బరందే ఇప్పాడు ఇంచిన మాత్రం నెనిపాపున అత అట్లా నమ్మ ఎరగ మాత కాసు కొరండి అక్కడ నేను పాపును ನಂಕು ಕೊರಿ ಇರ್ತೀನಿ ಒಂಜಿ ಮುಂಜು ಕಾಸ್ತೈತಲ್ಲ ನೀನು ಪಾಪು ಸಣ್ಣ ಮೀರಿಯಾರೆ ಜಪ್ಪು ಪಾತ್ರೆ ರಾತ್ರಿ ಬಿಲ್ಲೆ ಮುಟ್ಟಿ ಎತ್ತಲ ಉಂಟು ప్రతి జన వంజపుడెక్క మండే ఆడితే చెప్పున పొడిచింది పాతేర్రే బంగాపును ఇంచన్న మోనే మోనే తూందు చేతోంದು పాతేరు లేత ఐకి ఇంచ తరే అత్యక్కే ఇంక ఇంచ చెప్పునగా ఈ మహారాష్ట్ర పోపున మత్స్యగంధ నేను పాపం అంటే మిత్తి తీర్తి తీర్తి చెప్పున నన్ను వంత పొత్తానికి ఎర్ర చీలవతం బరేది వడాపావ్ వడాపావ్ ಜತ್ತು ತುಪ್ಪುಣ ಪೊರ್ತೋಯೆ ಕಾರ್ ಗಂಡ ಕತ್ತಲಿ ಗೆಜ್ಜೆ ಗೆಜ್ಜೆ ಗಗ್ಗರದ ಸ್ವರಾಯ ಕಾರಣಿ ಗೆಜ್ಜೆ ಗಗ್ಗರದ ಗಗ್ಗರದ ಸರನಾಡೊಂದು ಬೆದಡುವಳೆ ಕಾಮಿ ಪೂರೇ. ವಿಚಿತ್ರ ಒಂದು ಭೂತದ ಬೊಬ್ಬೆ ಗಗ್ಗರದ ಅಜನೆ ತಾಸೆದ ಬೆಟ್ಟು ಇಂಚ ದಾಯಗೊಂದು ಓ ಯಾನ ಮತ್ತ ಉಂತನಂಚಿನ ಜಾಗೆರೆ ಒಂದು ಬಂಡಾರ ಚಾವಡಿ ಅಂಚಾದ ಇಂಚಿತನ ಮತ ಅಜನೆಲ ಉಲ್ಪ ದೂರಡೆ ಬರೆದು ಬಾರ್ದೇರು ಮಹಿಳೆಯರಿಗೆ ಪ್ರವೇಶವಿಲ್ಲ ಪೊಂಜೆಲ್ಲ ಕಾಸಾಪುಂಡಿ ಬೂತೊಲೆಗು ಪೊಂಜೋಲು ಮಾತ್ರ ಉಲಾಯ ಪೋರವೆಲ್ಲಿಗೆ ಪೋಂಡ ದಾಲೆ ಅಪ್ಪುಂಡು ಆಪುನವು ದಾಲೆಜ್ಜಪ್ಪ ಪೋಡಿಗಟ್ಟಾದಿತ್ತಿ ನಾತೆ ಬೊಕ್ಕ ಎಂಕೊಂಜಿ ಧೈರ್ಯ ಎಲ್ಲ ಉಂಡು ಎಂತೂ ಬಲಿಮೆದಾರ ಉರುಕುಲ ಕೊಡ್ತೇರು ದುಂಬು ಬಿರ ದೂಪುಜಿ ಬಂಡಾರ ಚಾವಡ್ದುಲೆ ಕಾರ್ದಿಪ್ಪಿಗೆ ತುಕ ಅನ್ಯಾಯ ಮಲ್ತಯ ಅಧರ್ಮದ ಮಧ್ಯ ಬಂಗಾರ ಚಾವಡಿಗೆ ಪೊಗ್ಗಂದಿನ ಜಾಗಿಗೆ ಪೊಗ್ಗುದು ಅನಚಾರ ಮಲ್ತ ಅಥವಾ ಕಲ್ವ ಬಂಡಾರ ಚಾವಡಿದ ನೂರ್ದು ಕುಲ್ದು ಈ ಮೈಸಂದ ಎಂದು ಪರಂದುಲ್ಲನಯ್ಯ ಅಂದ ಒಂಜಿ ಪಾತ್ರ ನೆನಪುದಿಲ್ಲ ಓಲ ಆಂಡಲ ಕಲ್ಜಿಗೊಡು ಭೂತಲ ಒಂಜಿ ನರಮನ್ನ ಕಣ್ಣೆದುರು ತೋಜಿದ ಬರಿಯರ ಸಾಧ್ಯ ಉಂಡಾ ತೋಜಿಡ ನಾಂಡ ಆ ನರಮನಿ ಒರಿಯರ ಸಾಧ್ಯ ಉಂಡಾ ಎಡ್ಡೆ ಪಾತ್ರೆಡು ಬನ್ಪೆ ಬಂಡಾರ ಚಾವಡಿ ಜತ್ತದು ಪೋಯ ಪೋಯ ಉಜಿಂದಾಂಡ ಕೆಕ್ಕಿಲ ಕೈ ಪಾಡಿ ಬುಜಾಯಿ ನೂಕುದು ಅನ್ಯಾಯ ಅಧರ್ಮನು ಯೋಚನೆ ಮಲ್ತೊಲಂದೆ ಅಧರ್ಮದ ತಾದಿನ ಪತ್ಯನ ನಿನ್ನ ಜೀವನದಲ್ಲ ಪೊಗ್ಗುದು ತಾನೆಂದು ದೋಜಾದ ಗುರು ನಮ್ಮ ಸುಳ್ಳು ಪಂಡು ಪಜ್ಜಿ ಕೋಳಿಗೆ ಕಲ್ಲಿದಾಕಿಲಕ್ಕ ಬೋರ್ಡ್ಗೆ ಪಂಡು ದಂಡ ನಂಬಲಕ್ಕ ಬೋರ್ಡು ಪಂಡದುಂದು ಓಲಾ ಒಂಜಿ ಬಾಡ ಜವಳಿನ ಕಟ್ಟೊಂದು ಮೋನೆಗೆ ಅತ್ತೆ ರಂಗನ ಪೂಜೊಂದು ಮೈಸಂದ ಎಂದು ಪನ್ಪನ ದಾ ಮುಲ್ಪರ್ದ ಪೂಜೊಂದು ಅಂಡ ನಿನ್ನನ್ನು ಕೋರಿ ಪೂಜೆ ದಕ್ಕಿಲಕ್ಕ ಮುಲ್ಪರ್ದ ದಕ್ಕೆ ಎತ್ತುವ ಕೈ ನಿನ್ನ ಉರುಕು ಯಾವ ಏನನ್ನು ಬಂದ ನೋಡಿದಿವರ ಎನ್ನ ಕಾರ್ಣಿಕ ತಾನೆಂದು ತೋಜಾಯ ಮೈಕದಯ ಕೆರ್ಪೆ ಮೈಕದಯನ್ ಕೆರ್ಪುಡು ಆಯನ ಕೆರ್ಲಿ ಏನಂತ ವಾದ್ಯದಯಂತೂ ಇಲ್ಲ ಕಾಪು ಜೇರೆ ಈರ್ನ ಗಂಡನೇ ತೀರೆನ್ ದೀತೆರಿಯೆ ಯಾನ್ ಮಿನ ಮಾಟ ಮಂತ್ರ ಮಲ್ತದ ಅಲ್ಪಲ್ಲ ಕಡಿದಿತ್ತು ಒಪ್ಪುವ ಈ ಪೊಂಜೋಗಿ ಎಂಚಿನ ಮಾತ ಸೀಕುಂದು ಮಾರೇರಿ ಮಿತ್ತು ಜತ್ತಿನ ಪುರಿಯಲ್ಡುಗೆ ತೀರ್ಥ ಜತ್ತಿನ ಲಾಕೊಂದು ಬೋಪುನಿಗೆ ಮಧ್ಯರಾತ್ರಿ ಲಾಕದ ನಾಲ್ಡು ಹತ್ತು ಈರ್ ಭೂತ ಗುರುಕೋಣ ಪುನತ್ತಿಯ ಸುರುಕಿರ್ನ ಸೀಕು ಗುರುಕೋಣ ಅವಳು ಸ್ವರಲ ಪೋನೆ ಓ ಈರು ಎಕ್ಕಾರಿ ಹೋಲ್ ಉಲ್ಲೆಂದೆ ಅಂದ ಜಾಪುಜಿ ಎಂಕಲ ಅಂದ ಜಾಪುಜಿ ಕೋಚು ಓ ಜೈದಿನಂಜಿ ಮಾತ್ರ ಗೊತ್ತುಂಡು ಎಂಕಲ ಜೈದಿನಂಜಿ ಮಾತ್ರ ಗೊತ್ತುಂಡಕ್ಕೆ ಎಂಚಿನ ನಿದ್ರೆ ಗೊತ್ತುಂಡೆ. ಕಣ್ಣು ಬುಲಾದ ತುಪ್ಪಿ ಇರೆಣ್ಣ ಮೇಲ್ಡುಲ್ಲಾರಿ ಪೆಳಕಾಯಿ ಮುರಿಯರ ಕುಳ್ಳು ಕುಳ್ಳುದು ನಾಲ್ದು ಬತ್ತು ಒಂದೊಂದುಲ್ಲಾರು ಒಬ್ಬ ದಮರೆ ಬೋಡುನ್ ದತ್ತಿಯ ಇಂಕೊಂಚ ಕನಬೂರ್ನೆ ಅಂದ್ ಅಂದ ಎಂಚಿನ ಕನಕ್ಕೆ ದಮರೆ ಆ ಕನೊಟ್ಟು ಮೈಸಂದಯ ಮಾರೆ ಇಂಕುಲ ಮೈಸಂದಯಗಳ ಒಂಜಿ ಆಂಡು ಆತಿ ತತ್ತು ಅಂದ ಯಾನ್ನ ಬುಡ್ಜತ್ತ ನಾನೆಂತರಿ ಸಮಾಧಕ್ಕೆ ಹಿರೇ ದೆಕ್ಕದ ಅಭ್ಯಾಸ ಉಂಟದ ಬಾಜನೆ ಎಕ್ಕಿದೆ ಅಂಚತ್ತ ಮರೆ ಏರ್ ಕಂಡ ನೆನೆ ಬಿಡ್ತಿದ್ದಾರೆ ಬೂತ ನೋಡುವಾರ ಅಡೆ ಮುಟ್ಟೆ ಪಾತ್ರಗತೆ ನಡತ್ತ ನೆರಿಯರ ನೆರಿಯರ ಬೂತ ಸಾಮಾನ್ಯರೇ ಅವು ಎಂಚಿನ ಪಾತ್ರದ ನೀ ಗೊಂಜಿಲ ಅರ್ಥ ಅಂಡ ತುಯ್ಯಾರ ಬೂತನು ತುಯ್ಯ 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 ಕನ್ನಡ ಅಂಡರ್ ಕಲಿಯುಗ ಬರಡಿ ಕಲ್ಜಿಗ ಕನಟ್ಟಿ ಮಾರೆ ಕನಟ್ಟಿ ನಿಕ್ಕ ಪಂಡ ಅರ್ಥ ಪೂಜ ಅಂಚ ಸುರೂಕು ಮೂಜಿ ಬೊಬ್ಬೆ ಕೇಂಡು ಬೂತದ ಐದುಕ ಗಗ್ಗರ್ದ ಜನ ತಾಸೆದ ಪೆಟ್ಟು ಮಾರೆ ರಾಮ ರಾಮ ಇವೆನ್ನು ನಗನಿದ ಅತಿ ಸುರೂಕು ನಾನು ಭೂತದ ಮೂಜಿ ಬೊಬ್ಬೆ ಗೆಂಡ ಐದು ಬುಕ್ಕ ಗಗ್ಗರದ ಸರ ಐದು ಬುಕ್ಕ ತಾಸೆದ ಬಿಟ್ಟಿ ಬುಕ್ಕ ರೆಡ್ಡಿ ಜೀಟಿಗೆ ತೋಜಿನ ಜೀಟಿಗೆ ಆತ ಇಂಚ ಭೂತ ಬಲ್ತಂದ ಗಿಜಿಕ್ಕಿ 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 ಸಮ ಒಂಜಿ ಕಾರ್ದ ನಡುಕು ಹೋದ ಇಂಚ ಒಂಜಿ ಸುತ್ತು ತಿರ್ಗಿನ ಭೂತ ಅಂದು ತಿರ್ಗದನಗ ಜೀಟಿಗೆ ಇಂಚ ಸೂಪ್ ಹೊಡ್ದು ಒಂಜಿ ಗಗ್ಗರದ ಚಿತ್ರ ಇಂಚ ಬತ್ತನ ಬೊಕ್ಕ ಒಂಜಿ ಮಧ್ಯಾಂತರ ಬತ್ತನ ಬತ್ತದ ಪೊಡಿ ಹಿರೇನೇನೆ ಪೂಜೆ ಮಾತ್ರ ಎನ್ನಿತಿರಿ ಇಡ್ತಾರತ ಬೊಕ್ಕ ಅಂತ ಬರ್ತಾನಾಗ ಒರೋಣೆ ಮಂಜಲ್ದ ಮೋನೆ ಇರ್ನ ಕಾಯ್ತಾರ ಓ ಅರಬೈದಿನ ಅಂದು ಮಾರೆ ಅಂದ ಸಾಮ ಬೊಕ್ಕ ಅವು ಹಿರೇಗಂದ ಅತ್ತಿ ತುಳುನಾಡು ಸಾಧಾರಣ ಮಾತೆರೆಗಳೈತೆ ಅವೇ ಕಾಣಗಾಟು ಆ ವರ್ಷೋಡರ ಭೂತದೆಲ್ಲ ಅಗೆಲ್ಗೆ ಬಂದ ಫೋನ್ ಎಲ್ಲ ಇರ್ನು ಕೊಡ್ದಾಡೆ ಮೂಜಿ ಮೂಜಿ ಸರ್ತಿ ಬೋದು ಬತ್ತದಾನು ಇವರೆಲ್ಲ ಕಾಂತಾರದ ಬೈದಾರ ದತಿ ನಿಕ್ಕ ಮರ್ಲ ಮಾರೆ ಒಟ್ಟು ಬಾತೇರು ಒಡ್ಚಿ ಪಕ್ಕಡಿ ಬಾತೇರ್ನೆ ಎನ್ನ ಬಂಗೋನಿ ಯಾನ್ ಪನ ಮಧ್ಯರಾತ್ರಿ ಹಾಕೊಂಡು ನಾಲ್ದು ಹೊತ್ತು ಉಂದು ಇಪ್ಪನು ಕೂಡ ಅನ್ಪುನು ಗಗ್ಗರ ಗೆಂಡು ಟಾಸೆ ಗೆಂಡು ಅನ್ನು ಮಾರೆ ಕನಟು ತೋಜಿನ ನಿಕ್ಕ ಪನ್ಯ ಕನಟ ತೋಜಿನ ನಂಡ ಒಂಜಿ ಪಕ್ಕಡೆಲ್ಲ ತಪ್ಪು ನಿನ್ನತ್ತು ಮಾರೆ ತಪ್ಪು ಎನ್ನೋ ಈ ನಡುರಾತ್ರಿ ಇಡೀಗ ನಿನ್ನೊಟ್ಟಿಗೆ ಯಾನ್ ಬತ್ತೆತ್ತ ಐಕ ಬನೋಡಾತೆ ನಿಜವಾದಲ ಅಂದಕ್ಕೆ ನಿಜವಾದಲ ಅಂದ ಅತಿ ಈರ್ ಬತ್ತನ ಉದ್ದೇಶ ಬೇತೆ ಯಾನು ಬೇಲದೆ ಮಗಲ ಕೈನಲ್ಲಿ ತೊಂಬತ್ತಾರೆ ನಮ್ಮ ಸಾಧಾರಣ ಅರ್ಧ ಸಮಾಜ ಹಾಲ ಪುಣ್ಯ ಕೆಲವು ಇಂಚಿತ್ತಿನ ಪ್ರಕರಣದ ಹತ್ರ ಗೊತ್ತಿನಿ ಪೊಂಜನಕಲು ಯಾನ್ ಏರ್ನೊಟ್ಟಿಗೆ ಓಡೆ ಎಂಚಿನಕ್ಕೆ ಪೋಂದುಲ್ಲೆಂದು ತೆರಿಯಂದೆ ಪೋಪೆರತ್ತ ಐಡ್ದ ಹತ್ರ ಸಮಾಜ ಹಾಲಾಪು ಕೆಲವು ಕೆಲವು ಪೊಂಜನಕಲ್ನ ಅವಸ್ಥೆ ಗೊತ್ತಿನಿ ಮಾತಾತ್ತು ಕೆಲವುದವು ಯಾನ್ ಪುಲ್ಯಕಾಂಡೆ ಓಡೆಗ್ಲ ಪೋನಾಗ ತೂಪೆ ಬೇಲೆಗೆ ಬಿದಾರ್ದು ಪೋಪನ ತೋಜೋಡು ಪುಲ್ಯಕಾಂಡಿ ಕೆಬಿತಂಡೆ ಕೈಂತ ಪಾತೆರಂಬ ಬಾಬಾ ಪುಟ್ಟ ಬೊಲ್ಪುಗು ಆತ ಬೊಲ್ಪುಗು ಏರ್ಡ ಪತಂಜಲಿದ ಬಾಬಾಡ ಪಾತಿರು ಇರ ಏರ್ಡ ಪುಟ್ಟು ಮಾರನಾಡ ಪಾತಿರು ಏರೇ ಗೊತ್ತು ಪಾತೆರಂಬೋಪುನು ಅವಲ್ಲ ಇಂಚಾದಿಪ್ಪು ಮಾರ ದಿಕ್ಕೇಳಿದ ಅದನ್ನ ದೀದುಪ್ಪು ಇರು ಜಾರೆ ನೆನಪಿಜ್ಜಿ ನಾನು ಪೊಸುಬೋಪಿನ ಬುಡ್ಚಿ ಬಂಡದಂದ್ರೆ ಆತ ದಿಕ್ಕೇಳ್ದ ದಿನ ಅಲ್ಪಾರ್ದ ದಿಕ್ಕೆದಾಡೆ ಬರೋದು ಇಂದು ಗಾಡಿದಾಡೆ ಪಾತೆರಂದು ಬೋಪುನು ಬೈಯಡ್ಲಂತೇನೆ ಗಾಡಿ ಜತ್ತದ ಇಲ್ಲದಾಡೆ ಮುಟ್ಟ ಪಾತೆರಂದೇ ವಾರ್ಪುನು ಅವಳ ಪಾತೆರನು ತೋಡು ಕೊದಿಕ್ಕ ಮಂತಿರ್ತಲಕ ಅಷ್ಟಮಂಗಳ ತಿಂಡಲ ಗೊತ್ತ ಪಾತೆರ್ನ ಮುಕ್ಕುಲೆಗ್ಲ ಕೇಳ್ ನಾಕ್ಲೆಗ್ಲ ಮಾತ್ರ ಗೊತ್ತು ಎಂಚಿನ ಪಾತೆರ್ ಏರಿ ಗೊತ್ತು ಅಂದೆ ಎಂಕೋರು ಪೂತಾಪುನವರು ಕೇಣ್ಗ ದಾಯ್ತಂದ್ರೆ ಕೇಣ್ಗ ಅನ್ಬೇಕು ನೇರಿ ಏರ್ನ ಸೀದಾ ಅಂದಿ ಐಡ್ದಾತ್ರ ಅಂದಿ ನಮ್ಮ ಸಮಾಜ ಅಲ್ಪ ಅಲ್ಪ ಮಾತ ಕೇಣು ನಮ್ಮ ಸುದ್ದಿ ದಮ್ಮರೆ ಈ ಪೊಂಜಲ್ನ ಬಗ್ಗೆ ಪೊಣ್ಣುಲ್ನ ಬಗ್ಗೆ ಕೇವಲವಾದ ಪರ ಪಾತಿರೇರ ಪೂರ್ತಿ ಇನ್ನ ಬಗ್ಗೆ ದುಂಬೆ ಒಂಜಿ ಬಾರಿ ಮಲ್ಲ ಒಂಜಿ ಅಪಪ್ರಚಾರ ಉಂಟು ಈ ಪೊಣ್ಣುಲೇ ನೆರ್ಪ ಪೊಂಜುಲೇ ನೆರ್ಪ ಪಂಡದುಂದು ನಿಕ್ಕ ಮತ್ತೊಂದು ಬೋಡ ಮಾರೆ ಓಕೆ ಯಾನು ಇನಿ ಮುಟ್ಟ ಎಡ್ಡೆ ಪೊಣ್ಣುಲೆಗಿ ಎಡ್ಡೆ ಪೊಂಜನಕ್ಕಳಿನ ಬಗ್ಗೆ ಓ ಜಾಗಡ್ಲ ತತ್ತದ ಪಾತಿರ್ದಿಜಿ ಕೆಲವಂತ ಪರಗೆಟ್ನದ ಬಗ್ಗೆ ಪಂತೆ ಪಂಪೆ ಪಣ್ಣುವೇನಿ ಪೆಟ್ಟು ತಿನ್ಪನೆ ಪೆಟ್ಟು ತಿನ್ಪುನ ವಿಷಯ ಅತ್ತಕ್ಕೆ ತುಳೆ ನಮ್ಮ ಅರ್ಧ ಸಮಾಜ ಹಾಲಾಪುನಿ ಎಂಚ ಗೊತ್ತುಂಡೆ ಅಂಚಿತ್ತಿನ ಕೆಲವು ದೆತ್ತು ಪಾಡಿನ ಪೊಣ್ಣುಳು ತಿನ್ನಿರ್ದಾತ್ರನೆ ಆ ಇಂದೇ ಇಂದುಲೆ ನಮ್ಮ ಈತಿ ಅಂಕಲ ಪಣೊಂದುತ್ತದಲ ಮೂರನೇ ಅಲ್ಪ ಲೆತ್ತೊಂದು ಓರಿ ಲೆತ್ತೊಂದು ಪೋದು 35 ತುಂಡು ಮಲ್ತದ ದಕ್ಕದನೆ ಹಿಂದೂ ಪೊಣ್ಣನೆ ಇಂಚಿಡ್ದು ಲೆತ್ತೊಂದು ಪೋದು ಓರಿ ನಾಲ್ನೇ ಮಾಳಿಗೆ ನೂಕುದು ಬಾರ್ದು ಕೆರ್ತನೆ ಹಿಂದೂ ಪೊಣ್ಣನೆ ಅಲ್ಪ ಅಲ್ಪ ಮಧ್ಯರಾತ್ರಿ ಏರೇರ್ನೊಟ್ಟಿಗೆ ತಿಕ್ಕದು ಬೂರೊಂದು ಇಪ್ಪುಳ್ನ ಹಿಂದೂ ಪೊಣ್ಣುಲೆ ಅಂದತೆ ಅಕೆ ಒಂಜಿ ಪುಡಟ್ಟು ತುಲೆ ನಮ್ಮ ಹಿಂದೂ ಧರ್ಮನು ಒರಿಪೊಡು ಬಂಡದ ನಮ್ಮ ಜವನೀರು ಜೂವ ಕೊರೊಂದುಲ್ಲೇರು ಒರಿಯೊರಿನ ಮೋನೆ ತುನಗ ಕಣ ನೀರು ಬರ್ಪುಂಡಪ್ಪೆ ಒಂಜಿ ಮೇಟಿ ಹಿಂದೂ ಧರ್ಮದ ಪುದರಡು ಜವನೀರು ಸೈತೊಂದುಲ್ಲೇರಿ ನಾನೊಂಜಿ ಮೇಟಿ ಎಂಚಿನಲ ಗೊತ್ತುದೆಂದಕ ನಮ್ಮ ಕೆಲವು ಜವಂದಿ ಪೊಣ್ಣುಲು ಆಕೊಂಡೊಟ್ಟಿಗೆ ಮೇರೆ ಪೋಂದುಲ್ಲೇರು ಅಂದ ಅಪಗಂಡ ಸಮಾಜ ಹಾಲಾಯರ ಕಾರಣ ಏರಕ್ಕೆ ಹಿಂದೂ ಧರ್ಮನು ಒರಿಪೊಡು ಬಂಡದ ಜವನೇರು ಸೈತಿ ಬೆಟ್ಟಿಗೆ ಧರ್ಮ ಒರಿವುಜಿ ಉದ್ಧಾರ ಆಪುಜಿ ನಮ್ಮ ಬೊನ್ನುಲ ಆಲೋಚನೆ ಮಲ್ಪೊಡು ಯಾನು ಏರ್ನೊಟ್ಟಿಗೆ ಓಡೆ ಎಂಚ ಪೋಂಡ ಸರಿ ಯಾನು ಆ ಧರ್ಮೋಡು ಪುಟ್ಟನಾಳು ಯಾನು ಎಂಚ ವ್ಯವಹಾರ ಮಲ್ಪೊಡು ಬಂದು ನೀನು ತೆರಿದು ಏಪ ನಮ್ಮ ಪೊನ್ನುಳು ವ್ಯವಹಾರ ಮಲ್ಪೇರೆ ಸುರು ಮಲ್ಪೇರಿ ಐತ ಮನದನಿ ತನ್ನಾತೆಗೆ ನಮ್ಮ ಧರ್ಮ ಉದ್ಧಾರ ಆಪುಂಡು ಏರ್ಲ ಜೂವ ಕೊರಡು ನಿಜ್ಜಿ ಗೊತ್ತುಂಡೆ ಇಂದಕ್ಕೆ ಮಾತ ಮುಖ್ಯ ಕಾರಣವು ಇಂದೆ ಎಂದುಂದೆ ಉರ್ದು ನಾವು ಉರ್ದು ಅಂದು ಇಡೀ ಲಗಾಡಿ ಮಾಲ್ತಿನ್ನೆ ಅಂದ್ವಿ ಹುಲ್ಯ ಕಾಂಡೆ ತೋಡು ಕೆಲವು ಜವಾಂದಿ ಪೊಣ್ಣು ಲಕ್ಕೆ ಕೂಲಿ ದಕ್ಕಂದೆಲ್ಲ ಉರ್ದುಣ್ಣಿ ಕೂಲಿ ಅಪ್ಪೆಲ್ಲು ಕೆಲವು ಐಕೆ ಸರಿ ಇತ್ತಾವು ಎಂಚ ತುಂಡಲ ಉರ್ದೊಂದುಲ್ಲನ ದಿಲ ಅಲ್ಪ ಬಲ ಇಡಿ ಅಂದ್ರೆ ಲೆಪ್ಪುನತ್ತಿ ಉರ್ದಣ ಉರ್ದು ಮಗ ಬಲ ಇನ್ನ ಅಲ್ಪ ಐನು ಉರ್ದ್ಯಾಲೆ ಅಪ್ಪೆ ಪೋತು ಬಾಜನ ಉರ್ದ್ಯಾಲೆ ಕೆಲವು ಸಾಧಿಗೆ ಅಂಚೆನ ಸಾಧಿ ತತ್ತನ ಇಲ್ಲಲ್ ಪೋದು ತುಳಿ ಅಮ್ಮೆ ಒಂದುಂಡ ಅಮ್ಮೆ ಉಲೋ ಜಪ್ಪುನ ಕೊಂಡು ಜೆತ್ತೊಂದು ಉರ್ದೊಂದುಪ್ಪು ಅಪ್ಪೆ ಒಂದುಂಡ ಅಪ್ಪೆ ಅಟಿಲ್ದ ಕೊಂಡು ದಿಕ್ಕೆದ ಅಟ್ಟೆ ಕಾರ್ ದುರ್ದೊಂದುಪ್ಪು ಅಲ್ಲ ಮಗಳ ಒಂದುಂಡ ಮಗಳ ಚಾವಡಿ ಉರ್ದುನು ಮಗೆ ಜಗಲ್ಡಿ ಜೆತ್ತೊಂದು ಉರ್ದುನು ಒಲ್ಲ ತಿಕ್ಕದ ಬುರ್ನ ನಮ್ಮ ಜಾವಣೆಯರು ಬತ್ತದ ಮಾರ್ಗೋ ಉರ್ದುನು ఒక ಧರ್ಮ ಕಾಪಾದ ಎಂಚ ಮಲ್ತೆ ಇಂಬಿ ಎಂಚ ಮಲ್ತೆ ನಮ್ಮ ಪೊನ್ನುಲಕ್ಕೆ ಇಂಚ ಉರ್ದು ನೀನು ಉಂತಾದಿ ದಿನೊಟ್ಟು ಒಂಜಿಗಳಿಗೆ ಭಜನೆ ಪುಸ್ತಕ ಪುರಾಣ ಪುಸ್ತಕ ಇಂಚ ಮಗುಪೆರೆ ಸುರು ಏಪ ಮಲ್ಪೇರಿ ಐತ ಮನದಾನಿ ನಮ್ಮ ದೇಶ ವಿಶ್ವಗುರು ಖಂಡಿತ ಕೇರಳ ಭಾಷೆ ನಾಲ್ಪೋಡು ಬೊಕ ನಿಖಿಲ್ ಅಂತ ಕಾಸುತ್ತನಕ್ಲ ಆಲೋಚನೆ ಆಲ್ಪೋಡು ನಾಯಿನ ಬತ್ತೊಂದು ಮಾರ್ಗದರ್ಯ ಬಲಿ ವರ್ಪುನತ್ತಿ ದಿನೊಟ್ಟವರು ಜೋಕ್ಲೇನ್ ಬತ್ತೊಂದು ದೇವಸ್ಥಾನ ಪೋಯರೆ ಸುರು ಮಲ್ಪಲಿಗೆ ದೇವಸ್ಥಾನ ಉದ್ದಾರ ಅಪ್ಪನಂತೆ ದಾನ ಮನ್ಪುರ್ ಮಾರೆ ಕೈ ಐನ್ ಬಿರಲ್ ಒಂಜೆ ಲಕ್ಕ ಉಂಡ ಐನ್ ಬಿರಲ್ ಒಂಜೆ ಲಕ್ಕತನ ಬರ್ಮು ದುನಿಯಾರ ಅಪ್ಪನ ರಡ್ಡು ಬಿರಲ್ ಮೂಂಕು ಬೊಗ್ಗುಜ ಅವೇ ಪನ್ಯ ನಂದು ಲೋಕೊಂತಿದ್ದರೆ ಸಾಧ್ಯ ಲೋಕದ ವಿಷಯ ಬುಟ್ಲಿ ಎಂಕೆ ಮುಲ್ ಮಂಡೆ ಚಪ್ನಾಕೆ ಈರ್ ಸೀದಾ ಲಕ್ಕೊಂದು ಈರ್ ನಿಲ್ಲಡಿ ಕೊಲೆ ಯಾನ್ ಈರ್ನ ಮೆಗ್ಗೆ ನಡೆ ನರಮಾನಿ ಬದುಕೋಡು ನರಮಾನಿ ಬದುಕೋಡು ನಂಡಾರ ಕಾಸಾವರು ಕಾಸು ಮಲ್ಪುಣೆಂಚ ಕೆಲವು ಜನ ಬಂದಿರು ಬೆನೋಡಿ ಅಂದು ಬೆಂದ ಬೆನ್ಪುನಾಯ ಪೆತ್ತ ಒಂದು ಕಾಸುದ ನಾಪುಜಿ ಕಾಸು ಮಲ್ಪಡು ದಾನೆ ಮಲ್ಪಡು ನಾಡು ಪತ್ತಿನ ತಾಜಿ ಒಂಜೆಯ ಅಲ್ಪ ಅಲ್ಪ ಕಾರ್ಯಕ್ರಮ ಅಲ್ಪನೆ ಎಡ್ಡೆ ಕಲಾವಿದರ ಮನ್ಪಿ ಅಂದಪ್ಪ ಎಡ್ಡೆ ಕಲಾವಿದರ ಉಳ್ಳರ ಜನ ಸೇರೋಣ ಕಾರ್ಯಕ್ರಮ ಮುಗಿದಾಯ್ ಬಕ್ಕ ಕಲಾವಿದರಿಗೆ ಸರಿಗಟ್ಟು ಕೊರ್ರಜ್ಜಿ ಕಡಮೇನೆ ಬರ್ಬ ಮಲ್ಪಾಯಿನಾಗ ಕೊರ್ಜೇರ್ ಬಂಡ ಮಲ್ಪಾಯಿನಾಗ ಕೊರ್ಪೆ ಮಗಲ ಕೊರ್ನ ಕಡಮೆ ಕೊರ್ನ ನಂಕಲ್ಲ ಆಪತ್ತಿ ಕಿಂಡ ಇಂಚನೆ ಜೀವನನೆಯನ್ನ ಆಹಾ ನನಂಜಿ ಪೊರ್ತಗಿ ಭೋಜರಾಜನ ಕೈಗೆ ಬಂಡಾರ ಚಾವಡಿ ಬರ್ರ ಉಂಡು ಅಕ್ಕವಂತ ಬಂಡಾರ ಚಾವಡಿ ಲಿಕ್ಕಿಗೆ ಪದಿ ಆನು ಕೊರ್ಪೆ ಬನದಿ ಪಣದಿ ಕೆಲವು ಸಮಯ ಆಡಿ ಬಂಡಾರ ಚಾವಡಿ ಲಜ್ಜಿ ಆಲ್ ದಾನ ಕಪ್ಪಲ್ ಮುಡ್ಕೊಣ ಇಲ್ಲ ಕಪ್ಪಲ್ ಮುಡ್ಕೊತಿ ಇಲ್ಲಿ ಬೊಲ್ಲೋಡು ಬಾಂಡ ಬೊಕ್ಕದಾನೆ ಮಾನೆ ಬಾರ್ದಿನ ದಾನೆ ದಾನೆ ನಾನು ಬಂದ್ಪುನು ಅಂಚಾತನ ಕೋಡೆ ಗೊತ್ತುಂಡೆ ಎಂಚಿನ ಎಂಚಿನ ಆಡಿಯ ಎಂಚಿನ ಆಪುನು ಈರ್ನ ಪಲಿ ಏನಲ್ಲಿ ಎತ್ತದ ಬಂಡೇರು ಬಲಿ ಮೇದಡೆ ಪೋಯ್ ಮಾರೆ ನನ್ನ ಅಮ್ಮೇರ್ನ ಆಯ್ತಾರೆ ಬಲಿ ಮೇಗಿಂದಲೇ ತಂಬ ಅದೇ ಕೆಲವು ಜನ ತೋಪಟು ಇಜ್ಜೆ ನಮ್ಮೇರಿನ ತುಂಡಾಪುಜಿ ಬಲಿ ಮೇದಲ್ ಪಡೆದು ಬಂದಾಗ ಮಧ್ಯರಾತ್ರಿ ಅಲ್ಲಿ ನನ್ನ ಮಧ್ಯರಾತ್ರಿ ಪೋಪುನ ಬೊಡ್ಚಿದಂಡ ಎಂಕ ಒಂಜಿ ಚೂರು ಕತ್ತಲನಕ ಕಣ್ಣು ಮಯ ಮಯ ಆಪುನ ಉಂಡು ಅಂದ ಅಂಚ ಪೋದೊಂಜಿ ಕಲ್ಲದ ಮಿತ್ಯಾನ ಜೆತ್ತ ಆರೊಂಜಿ ಮರತ ಮುದ್ದೆ ಜೆತ್ತಿರಿ ಮಧ್ಯರಾತ್ರಿ ಲಕ್ಕದ ಬತ್ತಿನ ಎಣ್ಣ ನಾಲ್ಡು ಬತ್ತಿರತ್ತೆ ಇರ್ನ ಪಲ್ಲಿ ಕಾರ್ ಪಿದಾವಿ ನಿತ್ತಿನ ನಾಲ್ಡು ಬತ್ತದ ಊಂದು ದಿತ್ತಿನಿ ನಾನು ಕಾರು ನಾಡ್ಬೇನ ಓಡು ನಂಟಿದ್ದು ಆತ ಕೂಲಿ ತೋಜು ಕೂಲಿ ವಾಡೆ ಕತ್ತಲೆಗೆ ತೋಜುನಿ ಈ ಜನದ ಆಯ್ತ ಬತ್ತಿರ್ನಿ ಅಕ್ಕನಿ ಕಂತ ಅಂದಿ ನಾಳೆಗೆ ಭೂತದ ಕಣ್ಣಗಟ್ಟನೆಗೆ ಅಂದ ಕಟ್ಟಿಯ ದಯ ಗೊತ್ತ ಹಾಲು ಭಂಡಾರ ಇಲ್ಲದಲ್ಲ ಅಂದ ಈ ಭಂಡಾರ ಇಲ್ಲದ ಪೂರ ಒಂಜಿ ರಾತ್ರಿ ಕೊಡೊಂಜಿ ಕಡೆ ಕರಿಪುನ ಕ್ರಮ ಇಜ್ಜಾನೆ ಐಕೆ ದೈವಲ್ ನೆನಪು ಮಾಡ್ತಾನೆ ಆದಿಪ್ಪುಡು ಅಂಡ ಅಣ್ಣ ಆರೆಗೆ ಭೂತದ ಕಣ ಕಟ್ಟನೆ ಬೊಕ ನಾಲ್ವತ್ತು ಒಂದು ದಿಯರು ಬೊಕ ಒಳ್ಳ ಪಿಲಿತ್ತ ಮೀನು ಕಣ ಕಟ್ಟುಂಡು ದಾನಾತು ಎಣ್ಣ ಅರ್ಧ ತಿನ್ಪುನ್ ಪೊಂಜು ಕೊನತಾನೆ ಎಂಚಿನ ನೀನು ಅರ್ಧ ಅವು ಅರ್ಧ ಬರ್ಪುನವು ಅರ್ಧ ತಿನ್ಪುನು ಅಂತ ನಾನು ಬೊಕ ಅವಳ ಮಿತ್ತಿರ್ದು ತಿಂತುನ ತೊಂದರೆ ಕಾರ್ ಉಂಡತೆ ನಡ್ತೊಂದಂಡ ಪೋತೊಲಿ ಒಳ್ಳ ತಿರ್ತಿರ್ದು ಮೀನು ತಿಂತುನ ಧರ್ಮೋಗ ಎಣ್ಣ ಅರ್ಧ ಮಿತ್ತಿರ್ದು ತಿಂತುನ ಕಾರ್ ಉಂಡತೆ ನಡ್ತೊಂಬೋತ್ವೆ ಒಳ್ಳ ತಿರ್ತಿರ್ದು ತಿಂತಿರ್ದ ಕಾರ್ ಒಡೆ ನಿನ್ನ ಅಮ್ಮಡ ಪಾಪಯ್ಯ ಕಣ್ಣು ಮೋನೆ ಒಂಜಿ ಹಚ್ಚಿ ಪೋಪು ನೋಡೇದು ಆರೆಲ್ಲ ಕೈಟ್ ಬತ್ತೊಂಬೋತಿರ ಆರು ಕೈಟ್ ಬತ್ತಾರೆ ಈ ಜೋಡಿ ಇತ್ತಾರತ್ತ ಬತ್ತೊಂದು ಪೋಪುನ ಹ್ಞೂ ಸೈಪುನ ಬೊಕ ಅಕ್ಕ ದಾನ ಮಂಡಲಿ ಮುಖದಾದಾರ ಎಂಡ వండేರಿ ಎನ್ನ ಮೆಗ್ಗೆಡ ಬೋದು ಬನ್ನಿ ನನ್ನ ಭಂಡಾರ ಚಾಟ್ ದೇಶ ಯಾನಿದ್ದಿ ಎಂಕೊಂಚ ಊರು ಬೋಡಿಗೆ ಆತನೆ ಎಂಚಿನ ಮೆಗ್ಗೆ ಬೋಡನ ಐದೇ ತೋನಾಡು ನಾನು ಅಲ್ಲ ಐಕ್ಯ ಬಂದ್ಪುನ ಪೊರ್ಂಜವನ ಬುದ್ಧಿ ಬಂದು ಆನಿ ಆನಿ ಕೇಂಡ ಆನ್ ದಾನ ಮಂಡಲ ಗೊತ್ತ ಬಾವೇನೆ ಕೈ ಹಿಡಿದು ಕೊರಿಯರ್ಡ ಪೊರ್ಲು ಮೆಗ್ಗೆ ಅಂಡ್ ಮನಿ ಬಂದ ಕುಲಿಯ ಇತ್ತ ಆಲೆ ಬಂಡ ಆನಿಯ ಕೊಡ್ತೇವೆ ನಿತ್ತ ಇಲ್ಲೋ ಕೆಲದೊಂದು ಜೋರ್ ಸಗಾರ್ತೀವಿ ಅಂದ ಬಿಡು ಇತ್ತಾಂಡಲ ಪಂಡಲತ ಯಾನಲೋಚನೆ ಮಲ್ಪುನು ಇತ್ತ ಭಂಡಾರ ಚಾವಡಿ ನಮ್ಮ ಕೈತಲೆ ಮಲ್ತೇವಡು ಅಂದ ನಮ್ಮ ಕೈತಲೆ ಕಾಸು ಬರ್ತೀಯ ಬೋಡು ತಿರ್ಗದ ಮುಟ್ಟಿನ ಮರ್ದು ಮಲ್ಪೆರಂಡು ಐಕ್ಲೇನು ಮಣಿಪಂದ ಕುಲ್ಲಾರ ಅಂಗ್ಲ ಕಾಸು ಬಡ ಬಡ್ಚ ಇತ ಮುಟ್ಟಕ್ಕ ಮಲ್ತಿನ ಕಾರ್ಯಕ್ರಮ ಹೆಚ್ಚಿಗೆ ಲಾಭ ಬಂದಿಜ್ಜಾಂಡ್ ಕೋಡ ಬಯ್ಯ ನಮ್ಮ ಕುಲ್ದು ಬಾತೇರು ಜನ ನಾಟ್ಯ ಸ್ಪರ್ಧೆ ಮಲ್ತಿಂದ ಎಂಚಾವಣದಿ ಅಂದ ಎಡ್ಡ ಲಾಭಯ್ಯ ಏರ್ ಮಾತ ಇಟ್ಟು ಭಾಗವಹಿಸವೇರ ಅಗಲೆ ಪೂರ ಪ್ರವೇಶ ಶುಲ್ಕ ಕೊರ್ನಾಡು ಆ ಏರ್ ಮಾತ ಭಾಗವಹಿಸಾರ ಅಗಲ ಅಪ್ಪಮ್ಮನ ಮಂಡಿಗೆ ಒಂಜಿ ಪಾಂಡ ಮಾತಲ್ಲ ಒಂಜಿ ದೊಂಪ ಒರಿಯಾಗಿ ಏರೆಗ್ಲ ಒರಿಯೇರಿದ್ದು ಮಾತ ನಂಕೆ ನಂಕೆ ಪೂರ ಹೆಚ್ಚ ಲಾಭದ ಖಂಡಿತವಾದಲ ಅಂಚಂದು ಐತೆ ಒಟ್ಟಿಗೆ ನೀನಡೊಂದು ಪಾತೆರ ಬಂಡೆ ಒಂದು ಎಡ್ಡೆ ನಾಲ್ ಮಂಡೆಲೆ ನಾಡು ಕಾಸು ತಗಲೆ ಬಂತೆ ನಾಡ್ದಾನ ನನ್ನ ಯಾನೊಲ್ಲ ಬೆಂದಿರ್ದ ಮಂಡೆ ನಾಡು ಉಡ್ಬೋದು ಐದು ಕಾಸು ಉಂಡೆ ಕಾಸು ತತ್ತಿ ಎನ್ನೊಟ್ಟು ಗೊತ್ತ ಎಂಡ ಬಯ್ಯಾನ ಇರುವ ನಟ್ಟು ನಾವು ನಿನ್ನ ಕಾಸುದ ಮಂಡೆ ನಾಡ್ದು ಕಡೆ ತಗಲೆ ಅಂಚಂದು ಯಾನ ಮನೆ ಬಂದ ಗುಲ್ದುಜಿ ಯಾನೊಂಜಿ ಮಂಡೆ ನಾಡ್ದೆ ಮತ್ತೂರದ ಸತ್ಯನಾಥೇರಿ ಅಂದಪ್ಪ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೂ ಧಾರ್ಮಿಕ ಕಾರ್ಯಕ್ರಮಕ್ಕೂ ಗೋರ್ದು ಗೋರ್ದು ಕೊರ್ಪೇರಿಗೆ ಜನ ಅವು ಎಡ್ಡೆ ಜನ ಎಡ್ಡೆ ಜನ ನನ್ನ 500 ಕೊರ್ಪನಾಡ 5,000 ಅನ್ಬಿಂಕ ಖಂಡಿತ ಕಲೆಟ್ ಜಾಗದೆ ಗಿಳಿತ ಪಾತೆರೋ ನೇತ್ರನಯ ಗಿಳಿತ ಪಾತೆರೋ ನೇತ್ರನಯ ಪಾತಿರೋ ನೇತ್ರನ ನಲಿಕೆ ನವಿರದ ಪೊಲ್ಲದೆ ಬಿಡಿ ನಲಿಕೆ ನವಿಲದ ಪೊಲ್ಲ ಸೇಬಿಡಿ ಉಳೆಯಿನಾಳು ನಲಿಗೆ ನವಿಲ ಪೊಲ್ಲ ಸೇಬಿಡೆ ಉಳೆಯಿನಾಳು ತೆಲಿಗೆದೈ ದಿನಗಲೆಟಿ ಜಾಗದೆ ಗಿಳಿತ ಪಾತಿರೋ ನೇತ್ರನ ಸ್ವಾಮಿ ದೇವರೇ ಹಿರಿಯ ರಕ್ಷಣೆ ಮಲ್ಪಲೆ ಪ್ರಪಂಚದ ಪುಟ್ಟಿನ ಮಾತಾನರ ಮನಗಲ ಯೋಗ ಇತರಾಗ ಭಾಗ್ಯ ಉಪಜಿಗೆ ಭಾಗ್ಯ ಇತರಾಗ ಯೋಗ ತಿಕ್ಕುಜಿಗೆ ಜೀವನಡು ಯೋಗ ಭಾಗ್ಯ ಮಾತ ತಿಕ್ಕೊಡ್ದಂಡ ಪೂರ್ವ ಜನ್ಮಡು ಹಿರಿಯಗಲ ಮಲ್ತನ ಪುಣ್ಯದ ಫಲ ವಿಶೇಷವಾದ ಕೊಡುಗೆ ಆ ರೀತಿ ತುಯರ ಪೊಂಡ ಅರಸು ಮಗಳ ನೇತ್ರ ಯಾನೆ ಭಾಗ್ಯವಂತಿದೆಯಪ್ಪ ಸತ್ಯ ಧರ್ಮದ ಅರಮನೆ ಎಂಕಡೆ ಒಂದು ಮತ್ತೂರು ಮುಲ್ಪ ಧರ್ಮಡು ಧರ್ಮರಾಯಿ ಸತ್ಯಡು ಹರಿಶ್ಚಂದ್ರಿ ಇಂಚ ಪತ್ತು ಬಾಯರ್ದು ಪುಗರ್ತದ ಪಾತ್ರೆ ಕಂಡಿನಾರಿ ಊರ್ದರಸುಲು ಸತ್ಯರಾತಿರಿ ಅರೆ ನಮ್ಮಿರಿ ಆರ್ನ ಮೋಕಿದ ಮಗಳು ಯಾನೆ ಕಲಿತ ಬಗ್ಗೆ ಅಪಾರವಾದ ಆಸಕ್ತಿ ದೀವನ್ನ ನಮ್ಮಿರಿ ಯಾರೊರ್ತಿ ಭರತನಾಟ್ಯದಲ್ಲ ಅವಡು ಪನಪುನ ಆಲೋಚನೆ ದೀವಂಡೂರು ಭರತನಾಟ್ಯ ಕಲ್ಪೆರಗಾತ್ರ ಈ ಗುರುಮಟ್ಟಕ್ಕೆ ಕಡಪಡ್ದು ಕೊರಿಯರು ಬತ್ತೆ ಕಲ್ತೊಂದುಲ್ಲೆ ಅಮ್ಮೆರಡು ತೂಡಂಪನ ಆಸೆ ಕಾವೊಂದುಂಡು ಒರ ಅರಮನೆ ಮುಟ್ಟ ಪೋದು ಬರ್ಬೇಕು. ಮತ್ತೂರ ಮೂಡರದು ಮತ್ತೂರ ಮೂಡರದು ಮತ್ತೂರ ಜಾವಡಿಗೆ ಕೊಲ್ಲು ಸುತ್ತ ಮೂವಲ ತೂದು ಮಲ್ಲ ತಿರಿದಂಬದಡು ಸುತ್ತ ಮೂವಲ ತೂದು ಮಲ್ಲ ತಿರಿದಂಬದಡು ಉಳ್ಳಾಯಿ ಮಳೆಯೊಂಡೆ ಪುದರು ಸತ್ಯದಾತಿರಿ. ಸ್ವಾಮಿ ದೇವರ ಈರೇ ಕಾಪುಲೆ ಸತ್ಯತ್ತಿನಲ್ಪ ಮುತ್ತುಂಡಿಗೆ ಮುತ್ತಿತ್ತಿನಲ್ಪ ಸತ್ಯ ಉಂಡಿಗೆ ಉನ್ನನ ಎದ್ದೇನೆ ತೆಲ್ಲಂಚಿನಿಂದ ಹಿರಿಯಕ್ಲು ಈ ಊರಿಗೂ ಮತ್ತೂರು ಬಂದು ಪುದರ್ದಿಯೇರು ವರ್ತಮಾನ ಕಾಡು ಈ ಊರ್ದಾರ ಸಾಧು ಸತ್ಯನಾಥೆ ಬಣ್ಪುನ ಪುದಾಡು ಈ ಊರ್ದ ಪ್ರಜಕ್ನ ಯೋಗಕ್ಷೇಮ ವಿಚಾರಣೆ ಮಲ್ತದಲ್ಲೇ ಮನಸ್ಸಿಗೂ ಬಾರಿ ಸಮಾಧಾನ. ರಾಜಕೀಯದ ವಿಷಯ ಸಮಸ್ಯೆ ರೈಜಿ ಸಂಸಾರದ ವಿಷಯ ಆಲೋಚನೆ ಅಲ್ಪನಾಗ ಯಾನೇ ಭಾಗ್ಯಶಾಲಿ ಪಣ್ಣು ತಪ್ಪದ ಒಂದು ವರ್ತಿ ಪೊಣ್ಣು ಮಗನಿಗೆ ಅಮ್ಮೆಯಾನು ನೇತ್ರ ಪಣ್ಣು ಪುದರ್ಲ ದೀತೆ ಬರವು ಸರವು ಕಲ್ಪಿರ ಬೋಡಾದ ಐಗುಲ ಮಠಗಳ ಕಳಪಡದೆ ಐತ ಒಟ್ಟಿಗೂ ಭರತನಾಟ್ಯ ಕಲ್ಪಿರಲ್ಲ ವ್ಯವಸ್ಥೆ ಮಲ್ತೆ ಬೂಡಿಗೆ ಬತ್ತದ ವರ್ತಮಾನ ಕೇಳಿ ಏನು ಎಲ್ಲ ಭಾಗ್ಯದ ಸಿರಿಗೆ ಬಲ ಬಲ ಕಣ್ಣು ಸೀಮೆಗೆ ಇದೆಯ ಬಲ ಬಲ ಎನ್ನ ಭಾಗ್ಯದ ಸಿರಿಗೆ ಬಲ ಬಲ ಕಣ್ಣು ಸೀಮೆಗೆ ಇಲಯ ಕಣ್ಣು ಸೀಮೆಗೆ ಇಲಯ ಬಣ್ಣದೈಸಿರುಡುಂಡು ಬಾಲನೆ ಪಳ್ಳ ಬೇಗ ಬಣ್ಣದೈಸಿರುಡುಂಡು ಬಾಲೆ ಬಳ್ಳ ಬೇಗ ಎನ್ನ ಭಾಗ್ಯದ ಸಿರಿಯೇ ಬಲ ಬಲ ಬಾಲೆ ಬಲ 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 ಬಲ. ಆವಡಪ್ಪೆ ಬತ್ತಲ ಮಗ ನಿನ್ನನ್ನು ತೂದು ಪೇರು ಪನ್ನಾತ ಸಂತೋಷ ನಾವೇ 10 ಜೋಕ್ಲಿಚ್ಚರ ಮಗನಿಗೆ ಮಂಜಲ್ದ ಕೊಂಬುದಲಕ್ಕ ಆಣುಗ ಆಣಾದಿಲ್ಲ ಪೊಣ್ಣುಗು ಪೊಣ್ಣಾದ್ರೆ ಈ ಒರ್ತೆ ಯಾರೊರ್ತಿಯೇ ಮಗಳು ಎನ್ನ ಉಡದಾಸೆ ಈ ಬಿಡಿಸದು ಅವಳು ಐಕು ಬೋಡದ ಮಾತಯ್ಯ ಅವಸ್ಥೆ ಮಲ್ತೆ ಭರತನಾಟ್ಯ ಕಲ್ಪನೆ ಅವಸ್ಥೆ ಮಲ್ತ ಮಗ ಯಾರು ಕಲ್ತಂದಿಲ್ಲ ಮೇಲೆ ಮಗ ನಿನ್ನ ಸಾಧಿ ನಿರೀಕ್ಷಣೆ ಯಾರಿದ್ದೆ ಈ ಏಪ ಬರ್ಪ ನಿನ್ನ ಕೆಲವು ವಿಷಯ ತೆರೆತಿದ್ದು ಬೇತದಾನತ್ತು ನಿಕ್ ಗೊತ್ತಿಲ್ಲ ಇದ್ದವು ಇಂಕಲ ಗೊತ್ತಿಜಿ ನನ್ನ 4 ದಿನಟ್ಟು ನಮ್ಮ ಊರು ಬಾರಿ ಮಲ್ಲೊಂಜಿ ಭರತನಾಟ್ಯ ಸ್ಪರ್ಧೆ ನಡಪೇರು ಮಸ್ತ್ ಪೊಣ್ಣು ಜೋಕ್ಲ ಬರ್ಪೇರು ಐಟ್ಲಾ ಎನ್ನ ಪಗೆ ಮಾಡಿಚ್ಚೇರೋ ವಿರೂಪಾಕ್ಷೆ ఆయన ಸುದ್ದಿದಾಯಿ ಅಪ್ಪೇ ಆಯ್ ಗೊತ್ತಿ ಮಗಲು ಭಾವನ ಆಲು ಪರ್ಪಲ್ ಪರ್ಪಲ್ ವರ್ತಮಾನ ತೆರೆಯೊಂದೆ ಐದಾರು ದಿನದ ಪಣದಲ್ಲೇ ಆಲ್ಲ ಎದುರು ಸ್ಪರ್ಧೆಡು ಈ ಭಾಗವಹಿಸೋಡು ಪೊಲ್ಲು ಪ್ರಾಯ ದಿಂಜಿನ ಪಳ್ಳ ಉರ್ಲು ಆಯಳಿಂಕ ಭಾವನ ಪಳ್ಳೊತ್ತಿಯೋಳು ಉರ್ಲು ಆಯಳಿಂಕ ಭಾವನ ಮಲ್ ಮಲ್ಪು ನೆಟ್ಟಗೇನು ಗುಲ್ಲುಡವಳು ಒಳೆನ ಧ್ಯಾನ ಮಲ್ಲ ಮಲ್ಪು ನೆಟ್ಟಗೇನು ಗುಲ್ಲಡವಳು ಒಳೆನ ಧ್ಯಾನ ಕುಲ್ಲೆಯಾನು ಇರನ ಪ್ರಾಣ ಬೊರ್ಲು ಗಂಡೆ ತೇರೆ ಮಸಡ ಕುಲ್ಲೆಯಾನು ಇರನ ಪ್ರಾಣ ಬೊರ್ಲು ಆಂಡೆ ತೇರೆ ಮಸಡ ಪೊಲ್ಲು ತಿಲ್ಲು ಪ್ರಾಯದಿಂಜಿನ ಪಳ್ಳತ್ತಿಯವಳು ಉರ್ಲು ಆಯಳಿಂಕ್ ಭಾವನ ಅಪ್ಪಾಜಿ ನೇತ್ರ ಅರಮನೆಗೋರ ಬರಡು ಈರೇನು ಕರಣಲಿಕ್ಕೆ ತೋಡು ಮಾಯನಿಲಿಕ್ಕೆ ಪಾತೆರಡು ಇಂಚೇನ ಆಸೆ ಪಾಡೊಂದಿತ್ತೆ ಸರಿ ಬತ್ತೆ ತುಯ್ಯೆ ಪಾತಿರಿಯೆ ಸಂತೋಷ ಆಂಡಿಂಕ್ ಎಂಕಲ ಸಂತೋಷ ಅಲ್ಲಪ್ಪೆ ಎರಡು ತುಯ್ಯರ ಗಾತ್ರ ಇರ್ಲ ಕಾತೊಂದಿತ್ತಾರ ಅಂದು ಮಗ ಅವಲ ಈ ವಿಚಾರ ಪಣಿರ ಗಾತ್ರನೇ ಸತ್ಯ ಆಮೇಲೆ ನಾನೇ ಯಾನೇಡಿಜಿ ಪಾತಿರೆ ಪನಪೆ ದಾದ ಮಗ ಬೇಜಾರ ಮಲ್ಪೆರ ಬಲ್ಲಿ ಇಜ್ಜಪ್ಪ ಈ ಪ್ರಪಂಚಗೂ ಪೊಣ್ಣೊರ್ತಿ ಪುಟ್ಟದು ಬಂದಾಗ ಪೊಣ್ಣು ಪರ್ಪ ಒಂಜಿ ಸ್ವರೂಪ ಅಲೆಡ ಇತ್ತನ ಯಾವೇ ಆ ಪೊನ್ನಡ ಉಪ್ಪಡ ಎಡ್ಡೆ ಗುಣ ನಡತೆ ಮಾತ ಬೋಡ ಬೊರ್ಚ ಪಲ್ಲೆಗೆ ಎಡ್ಡೆ ಗುಣ ನಡತೆ ಬೋಡಪ್ಪೆ ಇತ್ತಿಟ್ಟ ಮಾತ್ರ ಅಲ್ಲಿನ ಪೊಣ್ಣೊಂದು ಪನ್ಪೆರತಿ ಭಾವನಾ ಸ್ವರೂಪಡರ್ತಿ ಪೊಣ್ಣು ಮಾತ್ರ ಪೊನ್ನಡ ಉಪ್ಪಡ ಒವ್ವೇ ಒಂಜಿ ಗುಣ ಲಕ್ಷಣಲ ಆಲೆಡ ಇಜ್ಜೆ ಅಮ್ಮೇರೆ ಅಂದ ದಾಯಿ ಗೊತ್ತುಂಡೆ ತೂಲಿ ಹಾಲಿನ ಅಮ್ಮೆ ಊರ್ದ ಅರಸು ಏರಾಂಡಲ ಒರಿ ನರಮಾನಿ ಆಯ ಊರಿ ಎಡ್ಡೆಂತ್ರಗಳಿಂದ ಪನ್ಪುನಗಲು ಮಾತಿರ್ಲ ಬೆರೆಯಲ್ಲಿ ತೋಜಾದ ಛೀ ತೂ ಪಂಡದ ಉಪ್ರಾಗಲೇ ಉಪ್ಪುನಿ ಸರಿ ಅಂಚಂದ ಈರೇನು ತುಲೆ ಊರ್ದರಸರು ಸತ್ಯನಾತಿರ ಪಂಡ ದೇವಿರ್ಲಿ ಕೊತ್ತ ನರಮಾನಿ ಇಂಚ 10 ಜನ ಈರಿನ ಪಂಡದ ಕೊಂಡಾಡಿ ಬೇರು ಆಯಗಲ ಈರೆಗಳ ಏತು ವ್ಯತ್ಯಾಸ ಉಂಡತ್ತಿ ಆಮೇಲೆ ಅಪ್ಪೆಮ್ಮೆ ಹಾಲಾಯಿ ಸಾತಿಗೆ ಜೋಕುಲ್ಲ ಹಾಲ ಹೊಡೆದ ಜತೆ ಅಂಚದಾಲ ಇಜ್ಜಪ್ಪ ಎಡ್ಡೆ ಜೋಕುಲು ಪುಟ್ಟುವೇರು ಭಾವನ ಅಂಚತ್ತಿ ಭೂಮಿಗೆ ಪುಟ್ಟದ ಬಂದಾಗನೆ ನಂಜಿ ಮತ್ಸರ ಪರ್ಪಣ ಪತೊಂದು ಬತ್ತಲ್ಲ ಮೇರೆ ಗುರು ಮಟೊಟ್ಟು ಯಾನಾಡಿ ಏತು ಮೋಕೆಡ ಪ್ರೀತಿ ತೂಪೆನ ಅವೇಕ ತದ್ದು ವಿರೋಧವಾದ ಆಲ ಎಣ್ಣ ವಿಚಡು ನತ್ತೊಂದುಲ್ಲಲೆ ಓಹೋ ಪೋನಗ ಬನ್ನಗ ಕುಲುನಗ ಲಕ್ಕನಗ ನಂಜಿ ಮತ್ಸರ ತೋಜವೊಂದುಲ್ಲಲೆ ಅಂಚಿನ ಆ ಹಾಲು ಸ್ವಭಾವದ ಪೊನ್ನಡ ಎರಡು ಸ್ಪರ್ಧೆ ಪ್ರತಿಸ್ಪರ್ಧಿ ಆದ ಭರತನಾಟ್ಯ ಮಲ್ಪರೆ ಎಂಕ್ ಮನಸ್ಸು ಇಜ್ಜ ಮೇರೆ ಅಪ್ಪೇ ನಿನ್ನ ಪಾತ್ರಕ್ಕೆ ನನಗೆ ಎಂಕ್ ತೆಲಿಕೆ ಬರನುಂಡು ಅಯ್ಯೋ ನಿನ್ನ ಅವಸ್ಥೆನೆ ಮಗ ನಿನ್ನಂಚಿನ ಅರಗಿಂಚಾರ ಬಲ್ಲಿ ತಿಂದು ದಾಯೆ ಈ ದಾಯಂಚಿನ ಪಾತ್ರ ಪಾನ್ಪಾನ ಎಂಕ್ ಗೊತ್ತುಂಡು ಕೆಲವು ದಿಕ್ಕಡು ನಾಟ್ಯ ಸ್ಪರ್ಧೆ ಆಲ್ನ ಎದುರು ಈ ಸೋತದ ಅಂದಿ ಐನು ಮನಸ್ಸುಡೇ ದೀವಂದ ಅಂದ ಮಗ ಓರ ಸೋಲ್ತಿಡ್ದಾನೆ ಬೊಕ್ಕರ ಗೆಲ್ಪಿರ ಬಲ್ಲಿಂದಾನೆ ಜತ್ತ ಸೋಲೆ ಗೆಲ್ಲಿನ ಮೂಲ ನಂಗೆ ಆತ್ಮವಿಶ್ವಾಸ ಬೋಡು ಛಲ ಬೋಡು ಧೈರ್ಯ ಬೋಡು ನಾ ಒಂಜಿ ಪಾತ್ರ ನೆನಪುದಿಲ್ಲ ಒಂದು ಎನ್ನ ಮರ್ಯಾದಿದ ಪ್ರಶ್ನೆ ಎನ್ನ ಮರ್ಯಾದೆ ಪೋಪುನ ಬೇತತ್ತು ನಿನ್ನ ಮರ್ಯಾದೆ ಪೋಪುನ ಬೇತತ್ತು ಅಂಚ ಐದು ಪಣನುಲ್ಲ ಈ ಪೋಡು ಭಾಗವಹಿಸೋಡಿ ಆಮೇಲೆ ಈರ್ನ ಬಲವಂತನ ಒಂದು ಯಾಲ್ಲ ವರ್ತಿ ಅರಸು ಮಗಲ ಮೇಲೆ ಸ್ವಾಭಿಮಾನ ಬರ್ಬಿಡುವ ಎಂಕಲ ಉಂಡು ಈರ್ನ ಮರ್ಯಾದೆ ಒರಿಪುರಲ್ಪ ಈರ್ನ ಮಗಲ್ನ ಮರ್ಯಾದೆ ಪೋಟಲೈರಿಗೆ ತೊಂದರೆ ಜತೆ ಅಂಚದಾಳ ಆವಂದಪ್ಪೆ ಆಮೇಲೆ ಬಾವಣ ಎದುರು ಪೋದು ನರ್ತನ ಮತ್ತದ ಯಾನು ಸೋತೆ ಅಂಡ ತಾರೆ ತಗ್ಗಾದು ಬನ್ನಗ ಜನಕ್ಲಿಂಚ ಪನ್ಪಿರಿ ಸತ್ಯನಾಥಿರ್ನ ಮಗಲು ಸೋತದು ಪೋಂದುಲ್ಲ ಎಂದು ಅಂಚಿನ ಅಪಮಾನ ಕೇಳಿದ ಸೈಸರೆ ಖಂಡಿತ ಇನ್ನ ಮನಸ್ಸಿಗೆ ಏನಂದ ಅಮ್ಮೇರೆ ಐಕಾತ್ರ ಯಾನು ಒಂಜೇ ನಿರ್ಧಾರಕ್ಕೂ ಬರ್ಪೆ ಎಂಚ ಯಾನು ಬದುಕದ ಇತ್ತಿಂಡಂತೆ ನರ್ತನ ಮಲ್ಪುನಿ ಐತಾರ್ಥ ಯಾನು ಸೈಪೆ ಮೇಲೆ ದಾದ ನಿರ್ಧಾರದ ತನ್ನುವಪ್ಪೆ ಭಾವಣ ಎದುರು ಯಾನು ನಲಿಪು ಜಮ್ಮೆರೆ ಈ ಪ್ರಪಂಚ ಯಾನು ಈತಿನಂಗೆ ಬದುಕಿದ್ರು ನೇರಗೆ ಬಡದು ಅವ ಎಂಕ್ ಬಡದು ನೀನನ್ನು ಬುಡ್ದು ಒಂಜಿ ಕ್ಷಣ ಯಾನು ಇಪ್ಪನ ಎತ್ತು ಐಡ್ದವರ ಸೈಪುರ ನಿರ್ಧಾರದ ತನ್ನರ ಬಲ್ಲಿ ಎನ್ನ ಪಾತ್ರದಿಕ್ಕೆ ವಿಶ್ವಾಸ ಉಂಡ ಎನ್ನ ಅಮಿರತೆ ಇರು ಎಲ್ಲ ನೀ ನಂಬೋದ ಖಂಡಿತ ಪಾಲ ನಾಟ್ಯ ಸ್ಪರ್ಧೆ ನೀ ಭಾಗವಹಿಸುವ ಐದು ಪಕ್ಕದ ವಿಷಯ ಎಂಕು ಬಿಡು ಅಂದೆ ಯಾನು ಆಮೇಲೆ ಇದು ಧೈರ್ಯ ಎಂಕಿ ಕೊಡ್ಬಾರ ಸರಿ ನನ್ನ ಅಪಗಂಡ ಇರ್ನ ಮನಸ್ಸಿಗೆ ಅನು ಬೇನೆ ಮಲ್ಪುಜಿ ಸೋಲು ಗೆಲುವು ಬರ್ಬಿಡು ಪ್ರತಿ ಜಾಗಡ್ಲ ಪ್ರತಿ ಕ್ಷೇತ್ರಡ್ಲ ಇತ್ತು ನಾವೇ ಅವೇನು ಮಾತಾ ದೇವರನ ಪಾದ ಮೊದಲಿಗೆ ಅನು ಪಾಡುವೆ ಭಾವನ ಎದುರು ಭರತನಾಟ್ಯ ಮಲ್ಪರೆ ಯಾನ ತಯಾರು ಆಪೆ ಮೇರೆ ಸರಿ ಪೋಲ ನಮ್ಮೊಂಜಿ ಕಾಸು ತಿಕ್ಕೊಂಡು ಕಂಡ ಏತು ದೂರ ನನ್ನ ಪೋರಜ್ಜಿ ಬತ್ತದ ನಮ್ಮ ಹಾ ಮತ್ತೂರದ ಸತ್ಯನಾಥರನ್ನು ಪಣ ಜನ ಕೊಲಾರೆ ಆ ಜನ ಸರಿ ಕುಳ್ಳಿಯರ ಆ ಜನ ಕಾಸು ಬರಂದು ಒರಿತೀನಿ ನಾನು ಬಂಜಿ ಸಮಾಜ ಇತ್ತಿ ನಮ್ದು ಅಂಚು ಆಯ್ತು ಮೋನೆ ತುಣಗಣಿ ಅಂಚಕುಲು ಬಂಜಿ ಸಮಾಜ ಬುಕ್ಕ ಆ ಮೋನೆ ತುಣಗಣಿ ಗೊತ್ತಾಪುಂಡು ಕುರೆಪ್ಪಟ್ಟು ಆ ಜನ ಒಂಜಿ ಇಡ್ಲಿ ಇಂದಿದ್ದು ಒಂಜಿ ಲೋಟ ನೀರು ಬರ್ತು ಕಾಂಕನೆ ಜೆಪ್ಪುನ ಕುರೆ ನರಮ್ಮನೆ ಇತ್ತ ಮೋನೆ ಆತು ಪೂರ ಗೊತ್ತಾಪುಂಡು ಬುಕ್ಕ ಕುದ್ಯದ ಅಗೆಲ ಮೋನೆ ದಕ್ಕಲು ದುಡ್ಡು ಕೊರ್ಪಿನಿ ದುಡ್ಡು ಕೊರ್ಪಿನಿ ಎನ್ನ ಲೆಕ್ಕ ñಕ್ಕ ಮೋನೆ ದಕ್ಕಲು ಮಾತ್ರ ಬೊಕ ಬತ್ತಿನ ಬೊಕ್ಕ ಬಂದ ದಾರಿಗೆ ಸಂಕ ಇಲ್ಲ ಓ ಇಂಬ್ಯಾ ನಮ್ಮ ಮಂಡಕ್ಲ ಓ ನತ್ತಿಂಗ ಓ ನಾದೇರ ಏ ಮರವಲ್ ಹೋಯ್ತು ನಾವು ಐತಿ ಸೊರಗಿನ್ನೆ ಆಯ್ತಾ ಒಟ್ಟಿರಿ ಮೂಂಕು ದಲ್ಪ ಓಂಡ್ಯ ಹೊಟ್ಟೆ ಉಂಡ್ಯ ಮೂಂಕು ದಲ್ಪ ಬಾಯ್ದು ಒಟ್ಟಿರಿ ಐಕ್ ಹೊಟ್ಟೆ ನಲ್ಪನ ಬೇರಿ ಮುಟ್ಟಿಯಾರ ಯಾರು ಮಾರಿ ಇದೆಲ್ಲ ಅಂದ್ರೆ ಉನ್ನೆಲ್ಲ ಕಿದೆ ಅಂದೆ ಕಿದೆತ್ತೆ ಕಿದೆ ಅಂಡ ಅಂಬಿ ಮತ್ತಪ್ಪುಂಡತೆ ಇಂದು ಸಚ್ಚಂಡು ಎಂಚ ಸಚ್ಚಂಡು ನಿಗಂಟು ನಿಗಂಟು ಎತ್ತು ದೊಂಕುವೆ ಮೂಜಿ ಕಾಸ್ತ ಮರ್ಲಕ್ಕ ಬಾಯಿಗಳು ಬತ್ತಿರಕ್ಕ ಮಾತಾಡ ನಿನ್ನ ಕೆತ್ತಂಡಗ ದೀಪ ಅಲ್ಲೇ ಏನ ತೂಲಕ ಉತ್ಸವದ ಮೂರ್ತಿಲಕ ತೋಜುವಲೆ ಪಾತೇರ್ ಜೊತೆ ಇರು ಪಾತೇರ್ ಬಾರಿ ನಿಗಂಟು ನಿಗಂಟು ಮಂಗಲಕ್ಕ ತೋಜುವಲೆ ಮಂಗಳಕ್ಕ ಎದುರು ತೋಜ್ಜಿ ಇದಾದ ನಾಟಕದ ಬೀಲಂಡ ಅಂತ ಬೀಲೆತ್ತಿನ ಬೀಲೆತ್ತಿನ ಮಂಗಿನಿ ಎಂಚ ಎಂಚ ಬಾ ಮಂಗ ತಪಾಲ ಪೋಟಿ ಪೋಟಿ ಮಾತು ಮಾಡಿಯಾರಂಡು ನಿನ್ನ ಮೋನೇನು ಪಾತ್ರದಾಗ ಮಾತಾಡು ತೊಂದರೆ ಆಪುಜಿಂದೆ ಎಂಗ ದುಂಬುಡ್ದಕ್ಕ ಎನ್ನ ನಿಂಚಾನೆ ಆಲ್ತೀನಿ ಮಾತೆಲ್ಲ ಸೇರಿಸಿ ಶಾಲೆಗೆ ಪೋನಕ ಪ್ರಶ್ನೆಗೆ ಎಂದು ಉತ್ತರ ಕೊರ್ಜ ಅಂದು ನೋಡ್ತೀನಿ ಇತ್ತ ಮೂಲು ಪ್ರಶ್ನೆಗೆ ಎನ್ನ ಉತ್ತರ ಕೊರ್ನ ನೋಪೇರ ಯಾರು ಸಮಾಜ ಸರಿಜ್ಜತ ನಮ್ಮ ವಿಜ್ಞಾನ ಓದಲ I T ಬೋತೀನಿ ಕಣ್ಣು ಗೊತ್ತಿದಪ್ಪೆ ಆದಿಕ್ಕ ಪ್ರಸಂಗಿ ಯಾರು ಬೈ ನಾನು ಕೋಚಿ ಬೇಚೆ ಬೇಚೆತ್ತಿ ಕೋಚಿ ಏರಿಯಾ ಬೋಜಿ ಬೋಜಿ ದಾಯವತ್ತೀನಿ ಎಂಕ್ಲ ಒಂಜಿ ಕಾರ್ಯಕ್ರಮ ಮಾಡ್ಕೊಡ್ದಲ್ಲ ಅಂತ ಕಾಸು ಇರ್ಲಿ ಎಂಚ ಕಾರ್ಯಕ್ರಮ ಒಂದು ಮಾಡ್ಕೊಡ್ದಿಲ್ಲ ಕಾಸು ಕೊರ್ಲಿ ಅಂತೆ ದೆತ್ತಿಯರ ಕೊಡ್ತಾರ ದೆತ್ತಿಯರ ತಂದು ಕೊರ್ಲಿ ಅಂದಿ ಎತ್ತರು ಬರ್ರಿ ಮತ್ತೆ ಕೊರ್ಲಿ ಕಾಸು ಇಂದು ಕಾಸು ದುಡ್ಡು ಹಾ ನಿಕ್ ಅಂದೆ ದುಃಖ ಮೋನ ದುಃಖ ಸರಿ ಇದನ್ನು ಪಂಜಿಯ ದುಡಿ ಎದುರ್ಕೊಳಪ್ಪ ಅಂಜಿರ್ಗಳ ಓಡಿ ಸಮದುಲ ಕಾಸ ತನಿಕ್ ಬಲ ನಿನ್ನ ಸಾಲಿ ಬಿಡ್ಬ ಬಲ ಓಡಿ ನಿನ್ನ ಅಮ್ಮಡೆ ಬಲ ಓ ನನ್ನೆಲ್ಲ ಉಂಡು ಬಲ ಓಡೆ ಓಡಪ್ಪ ಬಲ ಮರ್ಯಾದೆ ಬಲ ಎಂಚಲ ಬತ್ತ ಅದೇ ಓಯ್ ಓಯ್ ನಿಕ ಸಂಭಾಷಣೆ ಅದೇ ಬಲ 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 ದುಮ್ಮಲ ಅನ್ನಬ ಓಡೆ ಬಲಿಪುನ ನಿನ್ನ ಅಮ್ಮಾಡೆ ನಿಕ್ ನಾಚಿಗೆ ಮಾನ ಮರ್ಯಾದೆ ಓಲಜ್ಜೆ ಬುರ್ದೆ ಐತೆ ಇಟ್ಲಾಡಿ ಅವನಿಗೆ ತೂನ ಅರ್ಥ ಮಾಡ್ತಾನೆ ಆತ ಕಾಸದ ಕತ್ತಿಗೆ ಎತ್ತಿದ್ದಿನ ಕಾರಿಗೆ ಕುಂಟು ಕಟ್ಟದು ನಟ್ಟೆರೆಗುಳ್ಳು ಎಂಡ ಆತ್ಮಲ್ಲ ಕುಂಟು ಇಜ್ಜಿ ಮೇರೆ ಅವು ಕಾರ್ ತಲಂಡು ಇತ್ತದವ್ರ I ಕೋಡೆ ಕುಂಟು ಅಟುನೆ ಏನಿಗೆ ಎಂಕ್ ಏರು ಅಣ್ಣಿ ಏನ ತೂನ ಅಂಚ ತೋಜುಂಡ ನಿಕ್ಕು ಬಂದ ನಿಕ್ಕು ಬಂಡೆ ಅಣ್ಣ ಬರ ಒಂದು ಕೇಂದ್ರಕ್ಕೆ ಅರ್ಥ ಜಿಯ ಒಂಜಿ ಏತು ಸತ್ಯ ಮಾರ ಆಯಪ್ಪ ಬೈತೀನಿ ಆಯ್ ಬೈಜಿ ಇವರ ಮನೆ ಬಂದ ಕೊಲ್ಲು ಯಾನ್ ಬೈಜಿ ಮೇರೆ ಪೊಕ್ಕಡೆ ಕುಸಾಲ ತಿರಚಿ ಆಯ್ ಎನ್ನೋಡ ಬಂದ್ರೆ ಒಡಲ ಹೋಗುಜಿ ಇಂಬೆ ಯಾನ್ ಬತ್ತಿಜಿ ಪಾತಂಡದಾಗುತ್ತೆ ಇಂಬೆ ಪಾತ ಯಾನ್ ಬತ್ತಿಜಿ ನಿನ್ನ ಪಿತ್ತಾಳ ಬಿದ್ದರೆ ಮಾಡುವಂತೆ ಮಾರ್ದಾತು ಎಲ್ಲನೂ ಮಾರಬೈತೆ ಬುಡ್ನ ಅತ್ಯ ಬತ್ತಿಜಿ ಅಂತ ಪೂರ ಅನ್ಪೈತೆ ಮಾತಾ ಮನ್ಪೆ ಮಣಿಪ್ಪಂದು ಉಂಟು ಆಯ ಬರ್ರಜ್ಜಿ ನಿಕ್ಕು ಯಾನ್ ಬತ್ತಿಜಿ ಏ ಯಾನ್ ಬತ್ತಿಜಿ ಯಾನ್ ಬತ್ತಿಜಿ ಯಾನ್ ಬತ್ತಿಜಿ ಮಣಿಪ್ಪಂದ ಕುಲುಂಬೆ ಓ ಕಾಳು ಉಂಟು ಮಂಜು ಮಲ್ಪನ ಏಪ ಗೊತ್ತುಂಡ ಏಪ ಇತ್ತೆತ್ತು ಒಂಜಿ ಪರ್ಬ ಬರ್ಪುಣತ ಮಾಣಮಿ ಮಾಣಮಿ ಹಾ ಹೆಚ್ಚಿನಂಶ ಇಲ್ಲ ಪುಂಟು ಮಾಮಿಗೆ ಕರ್ಬ ಬರ್ಪುಣತ್ತ ಮಾಮಿಗೆ ನಿನ್ನ ತಿಗದ ಕತ್ತ ಮಾಮಿಗತ್ತಿ ಕರ್ಬ ಸಮ್ಮಲೆಗ್ ಸಮ್ಮಲೆ ಮಾಣಮಿ ಪರ್ಬ ನವರಾತ್ರಿ ನವರಾತ್ರಿ ಮಾರ್ನೇಮಿ ಮಾರ್ನೇಮಿ ಪರ್ಬ ಅನ್ಕೊಂಡು ಮಾಮಿಗೂ ಕರ್ಬ ಎಂದಿಂದ ಅವಸ್ಥೆ ಬಾಬಾ ಎಂಚಿನ ಮಾತಿರಲ್ಲ ಇಂಬೆ ಸಜ್ಜಿಗೆ ಹೋಗಿ ಅಂದು ಅತ್ತ ಅದೇ ನವರಾತ್ರಿ ಉಂಡತ್ತ ಏತು ದಿನ ಅಂದ ಗೊತ್ತಿಲ್ಲ 15 ದಿನ ಅವು ಸುದ್ದವು 10 ದಿನ ವಿಜಯದಶಮಿ 10 ದಿನ ವಿಜಯದಶಮಿ ಅಂದ್ರೆ ನವರಾತ್ರಿ 9 ದಿನ 19 ದಿನ 9 ದಿನಕ್ಕೂ ನವರಾತ್ರಿ 10 ದಿನ ವಿಜಯದಶಮಿ ಆಚರಣೆ 10ನೇ ದಿನ 10ನೇ ದಿನ ಎಂಚ 10ನೇ ದಿನ 10 ಈ ಪತ್ತವನನ್ನೇ ಬುದ್ಧಿ ನಿಕ್ಕು ಆಯ್ತು ಸುರೂತಾನಿ ಇಂಬೆ ಒಂಜಿ ವೇಷ ಬಾರ್ದು ಬಾತಿನ ಏನ್ ಏಸಾಡಿ ಏನ್ ಗೊತ್ತು ಏಸಾಡಿ ಏಸಾಡಿ ಗೊತ್ತು ಏರು ಕಪ್ಪದ ಮಂಡೆ ಪಾಡೊಂದು ಮಂಜಲ್ ಡಂಗಿ ಪಾಡೊಂದು 4 ಜನ ಬೊಟ್ಟು ನಕ್ಕಲು ಇಟ್ಟಿರು ಏರ ಗುಜಿರಿ ದಾಕಲು ಬೈದಿನ ಮಂಜಲ್ ದಂಗಿ ಬಾರ್ದು ಕಪ್ಪದ ಮಂಡಿಗೆ ಬೊಟ್ಟೊಂದು ಬೈದಿರಿ ಗುಜಿರಿಂಡ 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 ನಿಕುಲ್ಡ ಗುಜಿರಿ ಬೀಯುಂಡ ಬಿಚ್ಚದು ತೂಪನ ತೋಜಬಾ ಎಲ್ಲ ಬಂಜಿ ಗುಜಿರಿಯ ಹಣ ಬೆಲೆಗಟ್ಟಲೆ ಗೊತ್ತಾಯ್ತಾ ಮಂಜದ ಗೊಂಡೆ ಗೊಂಡೆ ಪೂತ ಒಂಜಿ ಅಂಗಿ ಕಪ್ಪುದ ಮಂಡೆ ಕಪ್ಪುದ ಮಂಡೆ ಮಂಜಲ್ದ ಗೊಂಡೆ ಗೊಂಡೆ ಪೂತ ಅಂಗಿ ಕಪ್ಪುದ ಮಂಡೆದು ಕರಡಿ ಮೀನು ಕರಡಿತ್ತ ಕರಡಿತ್ತ ನಾಯ ಮಂಡೆ ಕಪ್ಪು ಅರ್ಧ ಒಂಜಿ ಬಣ್ಣ ಅರ್ಧ ಬಣ್ಣ ಪೋತು ಅವು ಸಾರ್ದಿಲ್ಲನ ಹೆಚ್ಚಿನ ಅಂಶ ಸಾಂಬಾರ್ ದಿಲ್ಲ ಸಾಂಬಾರ್ ದಿಲಗೆ ಪಾಯಸ ದಿಲ್ಲ ಪಾಯಸ ದಿಲ್ಲ ಚಟ್ನಿ ದಿಲ್ಲ ಚಟ್ನಿ ದಿಲ್ಲ ನೀನ ಕೆತ್ತಂಡೆ ದಿಲ್ಲ ನಾನು ತಪ್ಪ ಬರಬ ಅವು ಶಾರ್ದೂಲಯ ಆಯ್ತ ವೇಷ ಬಾಣದು ಅತ್ತೆ ಭಾರಿ ಪೊರ್ಲು ನಲ್ತೆ ಮಾರ ಭಾರಿ ಖುಷಿ ಆದು ಬಾಜಿ ಕೈತು ಕಡಪುಡು ಸಮಾತಂದು ದತ್ತ 500 ಕೊರಿ 500 ಮರಳು ಮಾರಿ 500 ಕೊಡ್ತೀನಿ ನಂಗೆ 5,000 ಕೊಡ್ತಾ ಒಯ್ಯ ಮುಂದೆ ಪಿರದೆ ತಂದೆ ಎಬೆ ಜನ ಕುರೆ ಮಾರೆ ಚಿಲ್ಲರಿ ಜನ ಕೊಡ್ತೀನಿ 500 5 ಬತ್ತದ ಪೋಯನೆ ಮಧ್ಯಾಹ್ನ ಪಿರ ಬತ್ತೆ ತಿರ್ಗಾಯರ ಜಾಗ ಇಜ್ಜಿನ ಅಂಚನೆ ಮಲ್ಲ ಗಾಡಿಯನ್ನ ಪಿರ ಪಿರನೆ ಬರಡು ಬೊಕ್ಕದ ಸಪೂರ ಸಾದಿರ್ ಮತ್ತೆ ತಿರ್ಗಾಯರ ಹಬ್ಬ ಓ ನಿನ್ನ ಪುಣತ್ತ ಗಾಡಿಯ ತಿರ್ಗಾಯರ ಎಲ್ಲಿ ಯಾರು ಅವತ್ಯ ಪಿರ ಬತ್ತ ಅಂದು ಪಿರೌಡಿ ಪಿರೌದ ಬಾಕಿ ಪಿರೌಡತ್ತಿಯ ಬುಕ್ಕೋರ ಬತ್ತ ಅಂದ್ ಮಧ್ಯಾಹ್ನ ನಾನೋರ ಇನ್ನೊಮ್ಮೆ ಮತ್ತೊಮ್ಮೆ ಮಗದೊಮ್ಮೆ ಬತ್ತೆ ಬಂದಾಗ ಎಂಚ ಬತ್ತೆ ವೇಷ ಬಾರ್ದಿ ಇಂಬೆ ಕಪ್ಪದ ಮಂಡೆ ಬಲ್ಪು ಬಾರ್ದಿತ್ತೆಂತ ಆಯ್ತು ಆ ಬೊಟ್ಟುನ ಹೊರೆಯ ಮಂಡೆಗೆ ಇಂಬೆ ಐನು ಪಾರ್ದು ಆಯನ ಕೈತಿದ್ರೆ ಬೊಟ್ಟು ಇಂಬೆ ಬೊಟ್ಟು ಏಸ ಬದಲ್ತೇನೆ ಏಸ ಮಾಡ್ತೇನೆ ಮಧ್ಯಾಹ್ನ ಬೊಟ್ಟಿಯರ ಸಯ್ಯಡ್ ವರ್ಷ ಬಂಜಿದ ಗಟ್ಟಿ ಗಟ್ಟಿ ವರ್ಷ ಗೊರತ್ತ ದೆತ್ತ ಅಯ್ಯೋ ಗೊರಿ ಮುಪ್ಪ ಪಿರ ತಂದಾರ ಈಜಿ ಜೈನ್ ಪತ್ತದ ಪೋಯ್ ನಾನು ಸಾದಿ ಪೋಂಡು ರಾಗಾಳಜ್ಜಿ ಎಲ್ಲಾತ ಯಾನು ಬೈಯಾಗ ಕುಲ್ಲುದಿತ್ತೆ ಬೈಯಾಗ ಬರೋಣ ಮಾರೆ ಬೈಯಾಡ ಬತ್ತೆ ಬೈಯಾಡ ಎಂಚ ಬತ್ತಿ ವೇಸಲ ಬಾರ್ದಿ ಬೊಟ್ಟು ಬುಕ್ಕ ಆ ಕೈಟ್ ಒಂಜಿ ಉಂಡತ್ತ ಐತೆ ಬತ್ತೊಂಬೈದಿಗೆ ಅಂಜಿ ಒಂಜಿ ಬತ್ತೊಂಬೈದಿಗೆ ಅವನ ಮಧ್ಯಾಹ್ನ ಈ ಜನ ಬತ್ತ ನಡೆ ದುಡ್ಡು ಕೊಡ್ತು ಬೈಯಾಡ ಇಂಕ ಪೋಯರ ಪುರ್ಸೊತ್ತಿ ಗಂಟು ಬೇನೆ ಬಣ್ಣ ಪತ್ತಲ್ಲ ಬಣ್ಣ ವೈನಿಯ ವೈನಂಡ ಮಲ್ಲ ಗುಪ್ಪಿ ಅದು ಯಾಯ್ ವೈನಿಗೆ ಒವೆನಿಯ ಒವೇನಿ ಮಲ್ಲ ಗುಪ್ಪಿ ಅಂದು ಅವತ್ತಿಯ ಪರ್ಪುನ ಬತ್ತು ನನ್ನ ತೂನಗ ಪರ್ಪಿಲಕ ತೋಜಿದ್ದಪ್ಪ ದುಡ್ಡು ಊರ್ದು ಪರ್ಪಿಲಕ ತೋಜಾರು ತಾಗುಬೇನೆ ತಾಗನ ಮಣ್ಣು ಅರ್ಪಣದಾಗಲೇ ಕಾವು ನಿಕ್ಕ ತಾಗದೇನ ಎಂಕೋಡಿ ತಾಗುನು ಯಾನೇ ಬುಕ್ಕೊರಿಯ ತಾಗುನು ಈ ಕೋಣತ್ತು ಕೊಡ್ತಾನೆ ಎಂಚ ಬಂಡ ಅಂತ ಇರ್ಬೇಕಂದ್ರೆ ಇರು ಬಂಡ ಅವತ್ತಿಯ ಆ ಕೈಟೊಂಜಿ ಉದ್ದದ ಮರ ತೊಂಡು ಬೇಡಿ ಬೇಡಿ ಬಂದ್ ನೋಕು ಬಂದ್ ನೋಕು ಅವು ಬಂದು ನೂಕುನದಾದೆ ಬಂದು ಆ ಬಂದು ಐನು ಬತ್ತಂದು ಬತ್ತೆ ಐನು ಅವೇನು ಪತ್ತಂದು ಬತ್ತೆ ಇನ್ನು ಒಂಜಿ ಚೂರು ತತ್ತ ನಾನು ಇಲ್ಲ ಪತ್ತದ ಗುದ್ದ ಎಂಕ್ ತಾದೆ ತಿರುಗಿ ಇಮ್ಮೇನ ಸನಿ ಬುಡು ಪಾವಡೆ ಪಂಡು ದಾದ ಮಲ್ತೆ ಅಂಚಿ ಒಂಜಿ ಮೇಲೆ ಕೈನು ಬತ್ತೊಂಡೆ ಮಗೆ ಪೋಯಂದಿ ಅಂದಿ ನಾನು ಇಂಬೆ ದಾದ ಮಲ್ತೆ ಗೊತ್ತಿಲ್ಲ ನಾಯ್ದಲಕ್ಕೆ ಕೈಕು ಚುಚ್ಚು ತಾಲ್ತು ತಪ್ಪದ ಹೋಗಿ ಬೊಕ್ಕ ಈರ್ನ ತಪ್ಪತ್ತ ಈರ್ ಕೈನ ಬತ್ತನೆ ಟೈ ತುಚ್ಚಿನಿ ಈರ್ ಕಾರ್ಡ್ ಬತ್ತೊಂದು ಎಂಚ ಬೋತ್ವಿ ಕಾರ್ಡ್ ಬತ್ತು ದುಡ್ಡು ಪತ್ತುವೆ ಮಗ ನೀ ಬತ್ತತ್ತ ಬಲ ಯಾನು ಯಾನು ಬತ್ತೀಜಿ ಆಯ ನವರಾತ್ರಿ ಇಡೀ ಅನ್ನೊಟ್ಟಿಗೆ ತಾಯಿ ಬತ್ತಿದ್ದೀಜಿ ನಿಗಂಟೆ ನವರಾತ್ರಿ ಅವ್ರ ಎಂಕಲ್ ನೈಟ್ ನವರಾತ್ರಿ ಇಜ್ಜಾಂಡಿ ಸರ್ ಈ ಈ ಮರಳುಂಡ ಎಂಕ ವೇಷ ಮಾಡ್ರೆ ಎಂಕ್ಲತ್ತು ಎಂಕ್ಲ ಅಂಚಿನ ಕಾರ್ಯಕ್ರಮ ಸಾಂಕ್ರಾಮಿಕ ಕಾರ್ಯಕ್ರಮ ಸುರೂಕು ನಿಕ್ಕು ಮಗ ಅವು ಕಾಯಿಲೆ ಕಾಯಿಲೆ ಐತಿ ಶಾಂತ ಶಾಂತ ನಾವು ಇಂಜಿನ ಬಣ್ಪೇರತಿ ಸಾಂಕ್ರಾಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಯ್ಯೋ ದೇವರೇ ಎಂಕ್ ಬ್ರಹ್ಮಗಳ ಸಮರ್ಥ ಮಾರೆ ಓ ಅವು ಸಾಂಸ್ಕೃತಿಕ ಯಾವ ಈ ಪಂಪನ ಬರ್ಚೆ ಗೊತ್ತಾ ಅಂದಾಜಾಂಡು ಅವೇ ಶಾಂತಿ ಮಾರಿ ಲಟ್ಟು ಮಂಡೆ ಮಾರಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬರ್ಚಿಯಾ ಐತಿ ನಿಕ್ಲು ಎಂಕಲ್ನ ಶಾಂತ ಓಯ್ಯ ನಾಟ್ಯ ಪರ್ದೆ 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 ನಾಟ್ಯ ಪರ್ದೆ ನಾಟ್ಯ ಅವು ಇಂಜಿನ ನಾಟ್ಯ ನಾಟ್ಯ ಸ್ಪರ್ಧೆ ನಾಟ್ಯ ಸ್ಪರ್ಧೆ ನಾಟ್ಯ ಸ್ಪರ್ಧೆ ನಾಟ್ಯ ಗೊತ್ತಣ್ಣ ಅಂದ ಜಾನು ಮಾರೆ ನಾಟ್ಯ ಆನುಲ ಪೊಣ್ಣು ಆನುಲ್ನ ಏರ್ತು ಏರೆ ಪೊಣ್ಣುಲ್ನ ಅಂದ ಮಸ್ತ್ ಪೊಂಜೋಕುಲ ಪೊಂಡೋಟಿ ಜನ ಇರ್ತೀರಿ ಅಪ್ಪನ ಕಂಡಪಟ್ಟೆ ಕಾಸ ಐನು ದಾದ ಬಾರು ಐನು ಕಾಸಾಯಿನ ನೈಟ್ ಮತ್ತೆ ಒರಿನೇನೆ ಒಂತೆ ಕೊನದು ಸಮಾಜದ ಎಡ್ಡೆಪ್ಪು ಬೋಡದು ಊರುಡು ಮತ್ತೆ ಮಲ್ಲ ಮಲ್ಲ ಸಾಧನೆ ಮತ್ತೆ ಲೆತ್ತೊಂದು ದಾಖಲೆ ಸನ್ಮಾನ ಮತ್ತೆ ಮಲ್ತ ಒಂತೆ ಪಟ್ಪ ಅಂತ ನಿಂಗ್ಲಿಗೆ ಯಾರ ಆದರ್ಶ ಎಂಕ್ಲ ಅವು ದಾಯಂಕ್ಲ ಪಟ್ಟುಣಿಕೆ ಸುಳೆ ಇತ್ತೆ ಇನ್ನಿತ್ತ ಊರುಡು ಸಾಧನೆ ಮತ್ತೆ ಗುರುತಿಸೋಣ ಕಮ್ಮಿ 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 ಅಪ್ಪಗ ಅಕ್ಲೇನೊಂಜಿ ಲೆತ್ತೆಂಕ್ಲ ಸಾಧನೆ ಮಂತ್ರ ಅಕ್ಲೇನು ಗುರುತಿಸಾದ ಸನ್ಮಾನ ಮಾಡ್ತಾರ ಇತ್ತೆ ಜೋಕ್ಲೆತ್ತುನ ಖುಷಿ ಆಪ ಅಕ್ಲುಕ್ಕ ಸಾಧನೆ ಅಕ್ಲೆ ಬುಕ್ಕರಿಗೆ ಖುಷಿ ಆಪ ಅಂಚ ಮಾತೆಲ್ಲ ಊರುಡು ಸಾಧನೆ ಮಾಡ್ತಾನೆ ಅಕ್ಲೆತ್ತನ ಗ್ರಾಮ ಎಡ್ಡೆ ಆಪುನು ಗ್ರಾಮ ಎಡ್ಡೆ ಅಂಡ ಊರು ಎಡ್ಡೆ ಆಪುನು ಊರು ಎಡ್ಡೆ ಅಂಡ ರಾಜ್ಯ ಎಡ್ಡೆ ಆಪುನು ರಾಜ್ಯ ಎಡ್ಡೆ ಅಂಡ ದೇಶನೇ ಎಡ್ಡೆ ಆಪುನು ಅಂಚ ಅಂದೆ ಮುಂದಕ್ಕೆ ಮಾತಾಡಿ ಏನು ಮಿತ್ತು ಮಿತ್ತು ದಕ್ಕ ಮಾತ ಮಿತ್ತು ಮಿತ್ತಿ ಮಿತ್ತು ಅಂಡ ಅಕ್ಲತ್ತಿ ನಮ್ಮ ಮತ್ತೆ ಕೆಲವು ಜನ ತೂಪು ಜನ ಚಿತ್ತುಪುಳಿ ಮಾರ್ದು ಶಾಲೆ ಕಟ್ಟಾಯಿನಾರಿಗೆ ಪದ್ಮಭೂಷಣ ಕೊರ್ಜೇರ ಬೊಕ ಬರೆ ತೋರ್ದು ನೀರು ಕೊರ್ನಾರಿಗೆ ಪದ್ಮಭೂಷಣ ಮಾರ್ಗದ ಬೆಟ್ಟು ದೈ ನಡ್ದು ನಿರೆಲಾಯಿನಾರಿಗೆ ಪದ್ಮಭೂಷಣ ಕೊರ್ಜೇರ ಅಂಚನೆ ಎಂಕ್ಲಲ ಒಂಜಿ ಪಾಪ ತಕ್ಲೆ ಗೇರೆಲ್ಲ ನಾಡ್ದು ಒಂಜಿ ದಾಲ ಕೊರ್ಕ ಅಕಲ್ ಮಲ್ತನೆ ಅಕ್ಲು ಮಾತು ಎಡ್ಡೆ ಬೇರೆ ಮಾತೆಲ್ಲ ಪುಗಾರ್ ಬೇರೆ ನಲ್ವತ್ತೋಡು ಪುಗಾರ್ ಏರು ದೇವೇರನ್ನೇ ನೇರು ಪೆರುಕ ಎಂಕ್ಲೇನ್ ಬಿಡು ಅಪ್ಪ ಮೂರನೇ ಒಂಜಿ ಜನ ಅಜ್ಜೇರು ನೇರೊಂದುಂಡು ಯಾನು ಒಂಜಾರೆ ಸಾವಿರ ದೈನಾಡ್ತೆ ಎಂಕ ಪದ್ಮಭೂಷಣ ನನ್ನಲ್ಲ ಕೊಡ್ತಿದ್ದೀವಿ ನಿಜವಾದ ನಿಕ್ಲು ನಾಡ್ದು ಕೊರಡುತ್ತಿಲ್ಲ ಎಂಚಿನೇ ಕೊರ್ಪು ನನ್ನ ಪದ್ಮಭೂಷಣ ಏರೇರ್ನ ಜಾಗನ ಉಲಾಯಿ ಪಾಡ್ದು ಕಂಗ ದೈನಾಡ್ನಾಕ್ಲಿಗೆ ಪದ್ಮಭೂಷಣ ಕೊರ್ರೆ ಅಪ್ನ ಏರೇರ್ನ ಜಾಗ ಅವಕ ಮರಲೇ ಆದಿಪ್ಪೋಡು ಆಂಡ ವಾಯ್ದ ಆಂಡ ಆಂಡ ಉಂಡ ಪೋತುಂಡ ಪೋಡಿರುದಾಗೆ ಅಂದೆ ಕೊರಿಯಾರ ಬಲ್ಲಿ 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 ಎಟ್ಟ ಮೇಲೆ ಅಂಚ ಎಂಕ್ಲೆ ಗೊತ್ತ ಕಾಸು ಕೊಡ್ಲಿ ಕಾಸು ಕೊಡ್ಲಿ ಕಲಾವಿದರನ್ನು ನಾನು ಬಜಿ ಕೈಟ್ ಕಳಪಣ್ಣ ಕೊರ್ಲಿ ಕಾಸು ಕೊರ್ಪೆ ಒಂಜಿ 500 ಬರೆಯಲ್ಲ ಎತೆ 500 300 ಪಿರ ಕೊರಡ ಇಜಿ ಅವು ನಿಕ್ಕೆ 500 500 ಬರಲ್ಲ ಎಲ್ಲ ಸ್ವಲ್ಪ ಬತ್ತದ 700 ಸಜ್ಜಿಗೆ ಅತಿಥಿ ಅತಿಥಿ ಮೂಜಿ ಮೂಜಿ ಬಂಡವರು ಈ ಜನಕ್ಕೆ ನಮ್ಮ ಓಡ್ಪಡ್ದು ನಮ್ಮ ನಿರೀಕ್ಷೆನೇ ಅರ್ಮಲ್ಲ ಈಗ ಬಂದ ದಾರಿಗೆ ಸಂಕ ಇಲ್ಲ ಉಂಟು ಉಂಟು ಒಡೆ ಸಂಕ ಇಲ್ಲ ಈ ಬಂದಾಗ ಎಂಚಿನ ಬಂಡ ಜನ ಸೆಕೆಂಡ್ ಎಡ್ಡೆ ಜನ ಅಂದ್ರೆ ಬಂಡ ಅಂದ ಎಡ್ಡೆ ಜನ ಅಂಡ 500 ಕೊರ್ಪುನಾಡು 5000 ಯಾನ್ ಗೆತ್ತ ಬಂಡ ಅಂದ ಓ ಇಂಕ ಸವಾಲ ಸವಾಲ ಮತ್ತೆ ಬುದ್ಧಿ ಅಣ್ಣ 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 ನಿನ್ನ ಅಮ್ಮೇರ್ನ ಮಲ್ಲ ಮಗನ ಮಲ್ಲ ಮಗನ ಬೇ ಎಂಚನ ತಂದೆಂದು ಧನಿಕುಲ ಧನಿಕುಲ ಪಾತ್ರ ಲೆಕ್ಕ ಬಾದ್ಯರು ಧನಿಕುಲ ಅಂಚವಣು ದಾನೆ ಧನಿಕುಲೆ ಆಪು ಜನಿಗೆ ಪೋಲ ಜನಕ್ಲೆ ಎಂಕ್ಲೆಗ್ ಕಮ್ಮಿಂದ ಈ ಇನ್ನೂದು ಕೊರ್ನಲ್ಲ ಎಂಕ್ಲ ಪತ್ತಂ ಪೋಪ ಆಂಡ ಎಂಕ್ಲೆ ಬಣ್ಣಗ ದಾದ ಗೊತ್ತುಂಡೆ ಅಲ್ಪ ತಿರುಗುನಲ್ಪ ಗೂಡಂಗಡ್ದಲ್ಪ ಬಾಜಿಲ್ ಬರ್ಕೊಂಡು ఉంటాయి ಇಟ್ಲು ಪರಿಯಾರ ನನ್ನ ಎನ್ನ ಪುದಳು ಲೆಕ್ಕ ಬರದಿ ಪ್ಯಾನ್ ಕೊರಡು ಎಂಕ್ಲ ಉಂತಾಯಿ ಬೆಟ್ಟಿಗೆ ಆಯ್ಕೆಂಡೆ ನಿಕ್ಲು ಓಡೆ ಬೋಪುಡು ಎಂಕ್ಲ ಬಂಟ ಸತ್ಯನಾಥೇರ್ ನಡಿ ಸತ್ಯನಾಥೇರ್ ನಡಿ ಪಂಡಿ ಬೆಟ್ಟಿಗೆ ಗೂಡಂಗಡಿ ನಂಚಿ ನೂಕುದ್ವಾರ್ದು ಮೇರಿನ ಕಾರುಗಳಾಗಿದೆ ಲಾಗಿದ್ದು ಕಾರ್ ಬತ್ತ ಅಣ್ಣ ಈ ಪಾದ ಈರಿನ ಪುಣ್ಯ ಪಾದ ಇಂದು ಅಂಚಿಂಚು ಆಡೆ ಪೋಯರೆ ಯೋಗ ಬೋಡು ಸತ್ಯನಾಥೇರಿ ನರಮನೆ ತಾರು ದೇವೇರಿ ಆರ್ನ ಇಲ್ಲತ್ತವು ಸಮಾಧಿ ಸನ್ನಿಧಿ ಆರ್ನ ಸನ್ನಿಧಿ ಅವು ಆರ್ನ ಜಾಗತ್ತವು ಕ್ಷೇತ್ರ ನಿಕಲಾಡೆ ಪೋಡ್ ನಂಡ ಈ ಜನ್ಮಡತ್ತು ದುಂಬುದ ಏರ ಮಲ್ತನ ಪುಣ್ಯದ ಪಲಟು ಈರಿನ ಒಂಜಿ ಪುಗಾರಿ ಅನ್ಯಾಯೇ ಈರಿಗೆ ಈರು ದೀನರ ಬಂಧುವೇ ನಾಥ ರಕ್ಷಕನೇ ಆಪದ್ ಬಾಂಧವನೇ ಅನ್ನದಾನ ಪ್ರಿಯನೇ ಕರ್ಪೂರ ಪ್ರಿಯನೇ ಕಲಿಯುಗ ವರದನೇ ಕರ್ಪೂರ ಪ್ರಿಯನೇ ಸ್ವಾಮಿಯೇ ಶರಣಮಯ್ಯಪ್ಪ ಅಂದಂದ್ರೆ ಏನನ್ನು ಕರ್ಪೂರ ಪೊತ್ತಬನ ಯಾಂದಾನೆ ಮಲೆ ಮಂಗೆ ದೀನರ ಬಂಧುಗೆ ಅನಾಥ ರಕ್ಷಕೆಗೆ ಆಪತ್ ಬಾಂಧವಿಗೆ ಅನ್ನದಾನ ಪ್ರಿಯಗೆ ಕಲಿಯುಗ ವರದೆಗೆ ಕಣ್ಣಿಗೆ ತೋಜಿನ ದೇವರೇ ಈರೆಗೆ ವರದೆ ಯಾನತ್ಯ ಇತ್ತೆ ಇತ್ತೆ ಅಣ್ಣ ಒಂಜಿ ವೇಳೆ ಎಂಕ್ಲ ಪಿರಪೊನಗ ಐಕೆಂಡಿ ಅನ್ನ ಏತು ಕೊರಿಯದು ಐನೂದು ನಂಡ ಈತ್ ಪುಚುಕ್ಕ ಕಪ ಉಬ್ಬಿಯ ಉಬ್ಬಿನ ಮಲ ಸಂಗತಿ ಆತು ಊರಿಡೀ ಪಾಣಂದು ಬರುವೆ ಅತ್ತ ಎನ್ನ ಮರ್ಯಾದೆ ಒಬ್ಬುಜೆ ಅತ್ತ ಐಕ ಆಯಾಗ ಬೋಡದನ್ನ ಒಂತ ಹೆಚ್ಚ ಕೊರ್ಲಿ ಅಣ್ಣಂತ ಕೊರ್ಲಿ ಸರಿ ಒಂತ ಹೆಚ್ಚ ಕೊರ್ಲಿ ಅಣ್ಣೊಂಚೂರು ಹೆಚ್ಚ ಕೊರ್ಲಿ ನಾನು ಏತು ಬಣ್ಣ ಕಮ್ಮಿಂದ ಹೆಚ್ಚ ಕೊರ್ಲಿ ಕೇನ್ ಏತು ಕೊಡೋಣ ಕೇನು ಒಂತ ಹೆಚ್ಚ ಕೊರ್ಲಿ ಕೇನ್ ಬೇ ಕೇನ್ ಅತ್ ಕೊರ್ಪಾರ ಕೇನ್ ಪಸಾರ ಅಣ್ಣ ಎಂಕ್ಲ ದಿಂಜದಾಲ ಕೇನುಜ ಎಂಕ್ಲ ಒಂಜಿ 10 ಲಕ್ಷ ಕೊರೊಡು ಎಂಚಿನ ಮಾರೆ ನಾನು ನೀನು ಕೊಣಪ್ಪುಣೆ ಎಂಚ ದಾನೆನ್ನ ಬಂಜಿ ಸಮಾಜ ಬಂಜ ತಿಗಲ ಬೇನೆ ಓ ತಿಗಲ ತಿಗಲ ಬೇನೆ ದಗಲೆ ದಗಲ ತಿಗಲ ತಿಗಲೆನಾ ಎನ್ನ ಬೇನೆ ಯಾನುಲ್ಲೆ ಮಾರೆ ಬಲತಮಯ್ಯ ದತ್ತಮಯ್ಯ ಬಲತಮಯ್ಯಾಂಡ ಒಲ್ಲ ವಾಯಿಡ ಅದು ಪುಡ ಕೊಂಜಾರಿ ಬೊಳ್ಳುಲಿ ತಿನ್ನೋಡು ಅವತ್ತು ಎಡತಮಯ್ಯ ಎಡತಮಯ್ಯಾಂಡ ಒಲ್ಲ ಹೃದಯ ಸಂಬಂಧಿ ಕಾಯಿಲೆನ ಬದುಕಂದೆ ಅವು ಪಕ್ಕ ಸುರಪ್ನ ಗೊತ್ತಿಲ್ಲ ಹೃದಯಕ್ಕೂ ನೆತ್ತೇರು ಬರ್ಪುನ ನರಮ್ಮ ñಕ್ಕೆ ಆಪ್ನೆ ಅವು ñಕ್ಕೆ ಕೈತೆ ನಮ್ಮ ಕೊನ್ನ ಅಲ್ಪ ಗಿನ್ನಿಗೊಲ್ಡು ಮೀನಿ ಕೊನ್ನ ಬೆಟ್ಟಿಗೆ ಐನು ಮುಳ್ಪಂಚ ಸಿಗಿತ್ತಿದೆ ಆ ನರಮ್ಮನ ಒಯ್ತಿದೆ ñಕ್ಕೆ ಐನು ಜಾಗಡು ಉರಿತಿದ್ದು ಕೂಡ ತಲ್ಲದು ಉಡ್ತಿಲ್ಲ ಯಾನು ಉರ್ತಿಲ್ಲ ಅವ ಈ ರೆಂಚಿನ ಪುಗ್ಗೇರಿ ಪುಣ್ಣ ಹೊರಲೆತ್ತದು ಬಲ ಮನೆ ಗಾಡಿ ಗಾಡಿನ ಬಣ್ಣ ಗಾಡಿದ ಚಕ್ರ ಬಿಡ ಬದುಕೋಡಿಯ ಎಂಕ್ ಬದುಕೋಡು ಕೊನೆ ಹಿಂದೆ ಆಯ್ತು ಮಲ್ಲೆಟ್ಟು ಇದಾಯ್ತು ಮಿತ್ತು ಮಿನಿ ಇದು ಕಟ್ಟದು ಹೋಯ್ತು ಒಕ್ಕದಾದ ಬೋರ್ಚಿಮಾ ಒಂಜಿ ಸುಲಭದ ಬೇರೆ ಎನ್ನ ಕಾರು ಕೊಂಚ ಉಣ್ಗೇನು ಮೀನು ಕಟ್ಟು ಹೋಯ್ತಂದೇ ನಾಯಿ ಪೋ ನಾಯ ಇದೇನು ಓಡಿ ನಾಯಿ ಹೋಯ್ಪುನು ಇದೇನು ಅಲ್ಲ ಪಿಲಿ ಮಿನಿ ಹೋಯ್ಪೋಡು ತಮಾಷೆ ಮಲ್ತು ನಾಯಿ ಪಿಲಿ ಹೋಯ್ಪು ಮಂಗದ ಕಿನ್ನಿ ಸರಿ ತಾಗಡು ತಾಗಡು ಎಲ್ಲ ಒಂಜಿ ಪಾತ್ರ ನಡ್ಪಾದು ಎಂಚ ಅಲ್ಪ ಅಲ್ಪ ಈರ್ ಪರ್ಪರ ಒಂದು ಬರಬಾರೆ ಬಾಡೋಡು ಅವು ಬಾಡೋಡು. ಈರ ಭಾವಚಿತ್ರ ಬಾಡೋಡು ಆತೆ ಆತು ಮಸ್ತ್ ಪುಣ್ಯ ಜೋಕುಲು ಬರ್ಪಿಜರೆ ಪಂಡಾಟ ಜನ ಅರ್ಬೇರು ಎನ್ನ ಮಗನ ಒಂಜಿ ಪುದರುಂಡಾಯಿ ಎಂಚೇರಿನ ಮಗಲ ನೇತ್ರ ನೇಂದ್ರ ಓ ನೇಂದ್ರಗೆ ಬೇರಿನ ಮಗಳು ನೇಂದ್ರ ಅಲ್ಲ ಕದೋಳಿ ಕದೋಳಿ ಮಗೇನಾ ನಿನ್ನ ಅಮ್ಮೆ ದಾನೆ ಬಾರದೆ ಕೂರ್ಲೇನು ಸಂತಾನ ಬಾರದ ಅಂಗಡಿ ನೇಂದ್ರ ಕದೋಳಿ ಅಂತ ನೇತ್ರ ಪುಣ್ಯಾತ್ಮ ನೇತ್ರಕ್ಕೆ ನೇ ಅವು ಬೇರೆ ಸ್ವರ ತೋರ ನೇಂದ್ರ ನೇಂದ್ರ ಎನ್ನ ಸ್ವರ ಮಾತ್ರ ತೋರನ ನಾಲಿಲ್ಲ ತೋರ ನೇತ್ರ ಏನ್ ಬುದಾರ ಅರ್ನನಿ ಅತ್ತ ಮೂಕು ದೊಟ್ಟೆ ಮಲ್ಲ ಐನೆ ತಾನೆ ಮೂಕು ದೊಟ್ಟೆ ತಾನೆ ಆಯ ಬರ್ಪನಯ ಆಯ ಬರ್ಪೆ ಆಯ ಉಲ್ಲೆತ್ತ ಯಾರು ಮಣಿ ಮಾರದಾಯ ಮಣಿ ಮಾರನಯ ಅವಳು ಸಭೆ ಅಂಡಾಡೆ ಅಮರ ಜಾತ್ರೆ ಅಲ್ಪತ್ತೆ ಮುಡು ಕಟಿಲ್ ಜಾತ್ರೆ ಅಲ್ಪ ಯಾರು ಮಣಿ ಮಾರನ ಆಯ್ತು ಆಯ ಒರಿಪ್ಪುನು ಬೊಲ್ದು ಮೀಸೆ ಬಿಡೊಂದು ಆಯ್ತು ರಡ್ಡು ದೊಡ್ಡ ನಕಲ್ಲ ಒಂಜಿ ಮಾಮಿಲ ಅಕ್ಕ ಮೂರು ಜನ ಕುಳು ಒಂದು ಪೇರು ಮಂದಿರ ಅಡಿಗೆ ಪಾಡ್ದು ಅರೆ ಕಲ್ಲು ಬೋಡು ಉರ್ದ್ರಾಸಿ ಮಾತ ಮಾರುವೇರಿ ಉರ್ದ್ರಾಸಿ ನೇಪಾಳದ ಅದಂಗೆತ ಉದ್ರ ಉದ್ರಾಸ್ರೆ ರುದ್ರಾಕ್ಷಿ ರುದ್ರಾಸಿ ಆ ರುದ್ರಾಕ್ಷಿಯ ಅವತ್ತ ಅವತ್ತು ಅವತ್ತು ಕಲ್ಲು ಕೂಡ ಕಲ್ಲು ಕಲ್ಲು ಇಂಚಿತ್ತಿನ ಕಲ್ಲು ಮತ್ತೆ ಬರ್ಪುಂಡತಿ ಉಂಗಿಲ್ಲದ ಅಂದು ಕಲ್ಲು ಮಿನಿ ಬೋಡ ನಾ ಕಡೆ ಉಂಡಿ ತೆತ್ತೊನಚಿ ಅಕಡೆ ಡೊಂಗಿ ಅನ್ಪೇರು ಕುಪ್ಪಿ ದೊಟ್ಟೆನ ಉದ್ದು ಕೊಡ್ತೀವಿ ಅಂದ ಈರೆಗೆ ಎಡ್ಡೆ ಕಲ್ಲು ಬೋಡ ಈರೆ ನೀರು ಪರಂದೆ ಕುಳ್ಳುಲೆ ಕಲ್ಲು ತನ್ನತ್ತೆ ಗ್ಯಾಪ್ ನನ್ನ ಕೆರ್ಪನಂಬೆ ಬಂಜಿ ಬೇನೆ ಬರ್ತದೆ ಅದು ಸೈಯೋಡ ಅವು ಅತ್ಯ ಮಣಿ ಮಾರವರು ಹೌದಾ ಕೂಡ ಮೂಗು ದೊಟ್ಟೆ ಮಲ್ಲ ಆಯ ಬರ್ಪನಯ ಬರ್ಪೇರು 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 ಆಯ ಕೊರ್ತಿ ಮಗಲುಳ್ಳಲ ಉಳ್ಳಾಲ ಬಾವ ಕೂಡ ಮಲ್ಯಾಂಡಿ ಬೋವನು ಅನ್ನೆ ಕೂಲಿ ದಪ್ಪದಾರ ದೋಯ್ ಪರ್ತಿ ತುಚ್ಚೊಂದು ಬಾತಿ ಆಲ ಬರ್ಪಲ ಬರ್ಪಲಿ ಬಾರಡಿಯ ಬಾರಡು ಕೂಡ ಮಲ್ಯಾಂಡವ ವಾ ಕಾರಣಗಳ ಎನ್ನ ಮಗಳೆದ್ರು ಕೂಡ ಮಲ್ಯಾಂಡಿ ನಾಟ್ಯ ಸ್ಪರ್ಧೆಡು ಆಲು ಗೆಲ್ಪಿರಬಲ್ಲ ಆಲು ಗೆಲ್ಪಿರಬಲ್ಲಿ ಗೆಲ್ಪಿರಬಲ್ಲಿಂದು ಈ ಜನ ಮರ್ಲು ಅರಸು ಮಾರ್ಯಾರೆ ಈ ಜನ ಇತ್ತ 10 ಲಕ್ಷ ಕೊರ್ಪೆಂದು ಒತ್ತೊಂದು ಅಲ್ಪ ನಮ್ಮ ನಮ್ಮ ಭಾವನನ್ನು ಸೋಪಾಯಂಡ ಈ ನಮ್ಮ ಮಗಳು ಗೆಲ್ತಿ ಬಿಟ್ಟಿಗೆ ಮೂಕು ದಟ್ಟೆ ಮಲ್ಲೆ ಆಗ್ತದೆ ಅವೇನು ಎಂಕಲ್ ಎಂಚಿನ ಬಂದ್ಪುಲೆ ನೇತ್ರಗೆ ನಾಟ್ಯ ಕಲ್ಪಯ್ಯಾರ ಆ ಗುರುಕುಲ ಬೋದು ಬಂದ್ಲಿ ಎಲ್ಲ ಈ ಸ್ಪರ್ಧೆ ಉಂಟಾಯ್ತು ನೇತ್ರ ಗೆಂದೋಡು ಹೈಕು ಬಡ್ತಿಲಕ್ಕ ಕಲ್ಪಲೆ ಅರಡ ಬಂದ್ಲಿ ಎಂಕಲ್ ಎಂಚಿನ ಕಾಸುಗಾರದು ಗೆಲ್ಪವನತ್ತೆ ಕಾಸುಗಾರದು ಕಲ್ಪಾಲಿ ಹಾ ನಮ್ಮ ಕಣ್ಣೋಜಿ ಕಣ್ಣದೊಜ್ಜಿನ ಕನ್ನಡ ಕಾಲ್ಪಲೆ ಎಂಕಿದೆ ನೀರು ನೀರು ನಿನ್ನ ಮೂಜುಂಡೆದ ಗೊಪ್ಪೆ ನಡ ಬರ್ಚಿ ಮೂಜುಂಡೆ ಓಳು ಯಾವಣ್ಣ ಇರ ಕೊಂಚ ಐನುಂಡೆ ಅಲ್ಲ ಬೋಡು ತಿಪ್ಪಲ್ಲ ದಾನೆ ಪಿಂಡ ಬುಡಿಯರು ಉಂಡೆ ಒಳತೆರೆದು ಉಂಡೆನ ಆ ಪುಣೈತೆ ಬನು ನಮ್ಮ ಬಣ್ಣನ ಮರ್ಯಾದೆ ಇದೆ ಪುಣ್ಯ ಜನ ಮಗಳು ಗೆಲ್ಕೊಂಡು ಇವರ ಕುಲಿಜನ ಒಂಜೊಂಜಿ ಅಂಚೊಂಜಿ ನಕ್ಕ ಮುಂದೆ ಅರಸು ಬೋರ್ಚಿ ನಮ್ಮ ಪೋಯಿ ಬಂದ ದಾರಿಗೆ ಸಂಕ ಇಲ್ಲ ಆಲೋಚನೆ ಮಾಡ್ಬಿಡಿ ಇಂಚಪ್ಪ ಬಂಡಾರ ಚಾವರದ ವಿಚಾರದ ಎಂಕ್ಲೇನ ಭಾವಗಳ ಸರಿಗತಿ ಚಂದ ಮುಂದೊಂದು ಕಾರ್ಯಕ್ರಮ ಮಾಡೋ ಭಾವನ ಸೋಪಾಗಿಯ ನಂಗೆ ಆಸಾಪುಜ 10 ಲಕ್ಷ ಕೊಡ್ತೀನಿ ಹೆಚ್ಚಿಗೆ ಅಣ್ಣ ಅಣ್ಣ ತಾಗಣೆ ತಾಗಣೆ ಸರಿ ಸರಿ ಅಣ್ಣ ಮಾತ್ರ 10 ಲಕ್ಷ ತನ್ನ ಒಂದು ಹೆಚ್ಚು ಕೊರಡು ಏತು ಒಂಜಿ 30 ಲಕ್ಷ ಅಲ್ಲ ಕೊರಡು ಒಂಜಿ ಕೇಂದ್ರ ಕೊಂಚ ಅರ್ಥ ಆಪುಜಿಗೆ ಆಪುಜಿಗೆ ಆಪುಣಿಯ ಆಪುಣ ಆಪುಣ 30 ಲಕ್ಷ ಕೊರು ಕೊರೋಲಿ ಆತ ಖರ್ಚು ನಿಕ್ಲೆ ಖರ್ಚಿದ್ದೆ ಬುಕ್ಕ ನನ್ನೋರ ಈರ್ದ ಕಾಸ್ತೆ ತಂದು ಈರ್ನ ಮಗಳೇನು ಗೆಲ್ಪವನ್ನ ತಿಕ್ಕವೇರಿಂದ ನಿನಗೆ ಅಂಟುಂಡ ನನ್ನೊಂಜಿದ ಈರ್ನ ಮಗಳ ಬೋದು ಗೆಲ್ಪಳಿಂದ ನಿನಗೆ ಅಂಟುಂಡ ಸಾಧ್ಯ ಗೆಲ್ತಿನ ಸಾರ್ತಿರ ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರಚಾರ ಬರೋಡು ಐಕ್ ಬೋರ್ಡ್ ಅದು ಲಕ್ಷ ಗಟ್ಟಲೆ ಜನ ಸೇರು ಸೇರಿನಂಚಿನ ಜನಕ್ಕೊಲ್ಲ ಬರ್ಸ ಬತ್ರ ನೀರು ಬೂರ ಅಂತ ಲೆಕ್ಕ ಒಂಜಿ ತಗಾಡು ಮುಚ್ಚಿಗ ಮಿತ್ತಿಡ್ದು ಆಂಡ ಕುಳ್ಳಿಯರೆ ಆಸನ ಬೊಲ್ಪು ಸುರು ಬತ್ತದ ಕುಳ್ಳು ನಕಲು ಬೊಲ್ಪುಗು ಕುಳ್ಳು ನಕಲು ಮಧ್ಯಾಹ್ನ ಮುಟ್ಟ ಇಂಚ ಆಡೊಂದು ಎಪ್ಪುಡು ಆತ ಮೆತ್ತೆನಗ ಪಾತೆರ್ನಗಳ ಇಂಚ ಅಣ್ಣ ಖುಷಿ ಅವನು ಅದೇ ಅಂಚ ಮುಖ ಮುಖ ವೇದಿಕೆ ಅನುಭವಿಸ ಈರೆಗ ವೇದಿಕೆ ವೇದಿಕೆ ಈರು ಬರ್ಪರದ ಮಿತ್ತಿ ಈರು ಬರ್ಪರನ ಮಾತ್ರ ಗಟ್ಟಿದ ವೇದಿಕೆ ಅವಳು ಒಳ್ಳೆ ನರ್ಕಾಂಡ ಒಳ್ಳ ವೇದಿಕೆ ಹೌದೇ ಈರು ಮಿತ್ರನು ಯೂತಿನ ಹೇಳಿ ಜೂವದ ಅಂಚ ಮತ್ತೆ ತಮಾಷೆ ಅಂಚತ್ತು ಜನ ಬರ್ಪೇರೆ ಅಂಗರಕ್ಷಕ ಅಪಗ ಈರೆಗೆ ಎಂಚಿನ ಪೊಯ್ಯಗಾಲಿ ಅಂಚ ಯಾನ್ಲ ಎನ್ನಿ ಅಂಚ ವೇದಿಕೆ ಒಂಜಿ ಗಟ್ಟಿದವು ವೇದಿಕೆ ಗಟ್ಟಿದ ಅಣ್ಣ ಮಾತ್ರ ಮಿತ್ತಿಡ್ದು ಇತ್ತ ಈರ್ನತ ಕಡೆತ ಕಾರ್ಯಕ್ರಮ ತಾ ಈರಂತೆಲ್ಲ ಪೊತ್ತನಗೊಳ್ಳ ಬರ್ಸಾತನ ತೆಕ್ಕುಜ ಐಕ ಮಿತ್ತಿಡ್ದು ತಗಾಡು ಎನ್ನ ಕಡೆತ ಈರ್ನ ಕಡೆತ ಎನ್ನ ಕಡೆತ ಪತ್ತವನು ಅಣ್ಣ ಕಾರ್ಯಕ್ರಮ ಉದ್ಘಾಟನೆ ಮಲ್ಪನಗ ದೀಪ ಬೊತ್ತಾಯರಿದ್ಯಾ ಹೌದು ಪೊತ್ತನಗ ಮಿತ್ತಿಡ್ದು ಬರ್ಸಾತನ ತೆಕ್ಕುಜ ಐಕ್ ಮಿತ್ರದ ತಗಡು ಮುಚ್ಚಿಗ ತಗಡಿ ಈಗ ನೆಂಚಿನ ಲಕ್ಷ ಗಟ್ಟಲೆ ಜನ ಸೇರ್ತೀನಿ ಈತಿ ಗೌಜಿದ ಕಾರ್ಯಕ್ರಮ ಮಿತ್ರ ತಗಡ್ಬೋದು ಏಸಿಗೆ ತೋಜು ತಗಡು ಏಸಿಗೆ ತೋಜಿನಕ್ಕೆ ಬೇರೆ ಮೇಲೆ ಹಿಡಿದು ಬೊಲ್ದು ಉಂಟು ಪಾಡ್ದ ಎನ್ನ ಮೇಲೆ ತಗಡು ದಾಟಿ ಹಿಡಿದು ಇರ್ನ ಮೇಲೆ ಹಿಡಿದು ಬೊಲ್ದು ಬೊಲ್ದು ಗುಂಟು ಬಾಡೇನ ಐದು ಬುಕ್ಕ ಬೇರೆ ಕುಲ್ಲದೆ ಪೂ ಪಾಡ್ಕಣ ಕುಲ್ಲಾಗ ಈರೇನು ಕುಲ್ಲದೆ ಪೂ ಪಾಡ್ಕ ಮೂಕು ಮುಟ್ಟ ಪಾಡು ನಮ್ಮೆಟ್ಟ ಕುಲ್ಲವನ ಕ್ರಮ ಇಜ್ಜಿ ಲಿಂಗಾಯತರನಿಟ್ಟು ಪುಣನ್ನು ಕುಲ್ಲವನ ಎನ್ನನ್ನು ಜಪ್ಪುಡ ಜಪ್ ಪುಣತ್ತಿ ಕುಲ್ಲದೀರ್ನ ಅಭಿಮಾನಿ ಮಾತೆಲ್ಲ ಮಾಲಬಾಡ ಬುಕ್ಕ ಮೂಂಕು ರಡ್ಡು ಬರ್ತೀ ಕಥಾ ಹೌದೇ ಹೌದೇ ಪಂಡ ಪೂರ್ದು ಅಲ್ಲ ಕ್ರಿಮಿಕುಲು ಮೂಂಕು ಹೋದ ಆಕ್ಷಿ ಬತ್ತನ ಆಯ್ತು ಅಂದ ಅಂದೆ ಅಪ್ಪಗ ಅಪ್ಪಗ ದೆಪ್ಪಲ್ಯ it ಮಲ್ಲ ಒಂಜಿರ್ದೆ ಬರ್ತಿರ್ತಾನೆ ಕೊರ್ದು ಉಡ್ಪ ಓಡೆ ಬೋಡನೆ ಇದು ಅಪ್ಪಗ ದೀ ಓಡೆ ಓಡೆ ದಿಯರೆ ಜೀಜಗ ಮಾತ್ರ ಅಂತ ಬುಕ್ಕ ಇರೋಲ್ಲ ಒಂತೆ ದಿಂಜ ಬರ್ತುಂಡೆ ಕಾರ್ಯಕ್ರಮ ಒಂತೆ ಬರ್ತನಗ ಆಡಿಗೆ ಕಣ್ಣು ನುಗ್ಗದ ಬಾಯಂಗ ಅವನಿಗೆ ಈಗ ಅಭ್ಯಾಸ ಉಂಟು ಐಕೊಂಜಿ ಕೊಂಚ ಬೊಲ್ದು ಗುಂಟು ನಿಂಚ ಕತ್ತಿದ ಬುಡ್ಕ ಬಾಯಿ ನೊಯ್ತು ಬೊಲ್ದು ಗುಂಟು ಮತ್ತೆ ಬೋರ್ಚಿ ನಿಜ ತೋಜು ತೋಜು ಐಕೊಂಜಿ ಕೊಂಚ ಪೂ ಬಾಡ್ರಂಡಿ ಆಂಡಿ ಐದು ಬುಕ್ಕ ಒಣಸ್ ಪಡ್ಚ ಬತ್ತನಕಲೆ ತಿನ್ನಿಯರೆ ಬೂರಿ ಭೋಜನ ಬೂರಿ ಮಾತಾ ತಿನ್ಪುಜೇರಿ ಚಪಾತಿ ಭೋಜನ ನಮ್ಮ ಬೂರಿ ಭೋಜನ ಬನ್ನ ಗೌಜಿದ ಒಣಸು ಬತ್ತನಕಲೆ ಮತ್ತೆ ಒಣಸು ಒಣಸು ಬೊಲ್ಪುಗು ಒಣಸು ಕೊರ್ಪೇರೆ ಚಾ ತಿಂದೆ ಅವ್ರ ಫಲಾರ ಲಘು ಉಪಹಾರ ರಘು ರಘು ಉಪಹಾರ ಲಘು ಅತ್ತಿಯ ಲಘು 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 ಎಲ್ಲಿ ಎಂಚಿನ ಕೊರ್ಪುನು ನಮ್ಮ ನೀರು ದೋಸೆ ಕೊರ್ಕ ಸಜ್ಜಿಗೆ ಮತ್ತೆ ಮಾಮೂಲಿ ನೀರು ದೋಸೆ ಕೊರ್ಕ ನೀರ್ ದೋಸೆ ನೀರ್ ದೋಸೆ ಬೋರ್ಜಿ ಪುಂಡಿ ಮಾತೇರ್ನೆಕ್ಲ ಮಲ್ಪೇರು ಈರ್ನೆಕ್ ನೀರ್ ದೋಸೆ ಆಲ್ಪುಡು ಹೌದಾ ಗೊತ್ತಿಲ್ಲ ಪುಂಡಿ ಮಾತೇರ್ನೆಕ್ಲ ಮಲ್ಪೇರು ಈರ್ನೆಕ್ ನೀರ್ ದೋಸೆ ಅತ್ತಿಯ ಈರ್ನೆಕ್ ನೀರ್ ದೋಸೆ ನೀರ್ ದೋಸೆ ಈರ್ನೆಕ್ ನೀರ್ ದೋಸೆ ಪುಂಡಿ ಮಾತೇರ್ನೆಕ್ಲ ಮಲ್ಪೇರ ಪುಂಡಿ ಅತ್ತಿಯ ಐಕತ್ವಣ್ಣಿ ಈ ಈ ದೋಸೆ ಮಾತ ಕೋರ್ನಾಗ ಮುರ್ಕಾಯರ ಚಟ್ನಿ ಕೊರೊಚ್ಚಿ ಅವು ಕೈಟ್ ಮಾತ ಕೈಕ್ ಬತ್ತನೆ ಈರ್ನಿಲ್ಲ ಕಮ್ಮಿ ದಾರಿತ ದೋಸೆ ಆಲ್ಪು ನಾವು ಒಂದು ಎಡ್ಡೆ ಅರಿತ ದೋಸೆ ಆಲ್ಪು ನಮ್ಮ ಯಾನ್ ಏರಿಯಾ ನಿಕ್ಕ ಅರಸು ಲೆಕ್ಕ ತೋಜುನು ಆಂಡಲ ಕಮ್ಮಿ ಅರಿತು ಕೈಕ್ ಬತ್ತುಂದು ಮಂಡರತೆ ದೋಸೆ ಬೋಡ್ಚಿ ದೋಸೆ ನಮ್ಮೆಟ್ ಹೊಸ ಸರಿ ಅವು ವಿಶೇಷ ಆಕಸ್ಮರಣೆ ವಿಶೇಷ ಆಕಸ್ಮರಣೆ ಬತ್ತನಕ ತುಯ್ಯಾರೆ ಹೌದಾಯ್ತು ಆಕರ್ಷಣೆ ಬತ್ತನಕಲು ಮತ್ತೆ ಇನ್ನೊಂದು ತುಯ್ಯಾರೆ ದೋಸೆ ಅನ್ಪಣಕಲು ಬರ್ತಾರೆ ಎನ್ಮ ಕಾವಲಿ ಉದ್ದೋಗು ದೀದಿ ಐಕ್ ನಾಲ್ ಬಾವಡೆ ಒಂಜೆಕ್ ಮೈಪುನು ಬಾವಡೆ ದೆಪ್ಪು ನೆಕ್ ಮೈಪು ನೆನ್ನೆ ದೆಪ್ಪು ನೆಕ್ ದೆಪ್ಪು ನೆಕ್ ಮೈಪು ಜತ್ತು ಗೊಬ್ಬದ್ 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 ಇತ್ತು ದೋಸೆ ಅಲ್ಪ ಇಂಬೇಕ ಓಲಣ್ಣ ಮರಳನಾಯ್ತು ದೋಸೆ ಅಂದು ಅಂಚಿನ ದೋಸೆ ಒಂಜಿ ಮೈಟ್ ಗೋಲಿ ಬಜೆ ಕಾಯಿ ಒಂದು ನೀರ್ಲಿ ಬಜೆ ಕಾಯಿ ఉంది ನಾನೊಂಜಿ ಮೈಟ್ ಪೋಡಿ ಕಾಯಿ ఉంది ಬುಕ್ಕೊಂಜಿ ಮೈಟ್ ಗೋಲಿ ಬಜೆ ಕಾಯಿ ఉంది ಅಂಚ ಮಾತ ತಿಂಡಿ ತಿನ್ಪುನಕ್ಲಿಗೆ ಮಾತ ತಿಂಡಿ ಆಂಡ ಐದು ಬುಕ್ಕ ಒಣಸ ಅಂಡಿ ಬುಕ್ಕ ಮಧ್ಯಾಹ್ನ ಒಣಸುಗು ವಿಶೇಷ ಅದು ಬೋಡು ಅಪ್ಪು ಕೆಲವು ಕೆಲವು ಬಗೆ ಒಂಜಿ ಕಾಯಿ ಕರ್ಕೊಂಬಿಡ ರಡ್ಡು ಬೋಡಿ ಕಾಯಿ ಕರ್ಕೊಂಬಿಡ ಮಲ್ಪ ಪುಲಿ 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 ಗುದ್ದಳು ಬೊಕ್ಕೊಂಜಿ ಚಟ್ಟಂಬಡಿ ಬೋಡುತ್ತೆ ವೀರ್ನ ಒಂಜಿ ಚಟ್ಟಂಬಡಿ ಬೋಡು ಏ ಚಟ್ಟಂಬಡಿ ಏಪ ಮಲ್ಪು ಅವು ಮುಲ್ಪು ಕಾಕಲು ಮಲ್ಪು ಅವು ಅತ್ತಿಯ ಅವು ಸಾವುದಾನಿ ಮಾತ್ರ ಮಲ್ತು ಕೊರ್ಪುನ ನಮಕ್ ಬೋಡ್ಚವು ಅವು ಬೋಡ್ಚಿ ಈರು ಎಂಕ್ ನೆರ್ಲೆ ಬೇರೆ ಚಟ್ಟಂಬಡಿಗೆ ಎಂಚಿನಲ್ಲ ಮಾತೇರಿಲ್ಲ ಜಾಗೃತೆ ಉಂಡು ಅರಸು ಯಾನು ಗಲಾಟೆ ಆಳ್ಬೇಕು ಚಟ್ಟಂಬಡಿ ಸಾಲ ಆಯ್ತು ಕೇಂದ್ರ ಬೇಜಾರೈತಾವಿ ಐಕಿ ಸಾವುದ ತಿಂಡಿ ಅನ್ಬಿಟ್ಟು ಚಟ್ಟಂಬಡಿ ಮೇಲೆ ಕುಟುಂಬದ ಆ ಬಂದಾಗ ದಾದ ಮಾರ ಬೇಜಾರ ನಿಮಗೆ ಬರ್ಲು ಸುದ ದೇಶ ಸಾವುಗೆ ಮಲ್ಪುಂದು ಏರ್ ಬನ್ನೆ ಅನ್ನು ಮಾರ ಮಾತು ಅಪಪ್ರಚಾರ ಮಾಡ್ತೇನೆ ನಿಮಗೆ ಚಟ್ಟ ಮಾಡಿ ಮಲ್ಪುಗ ಈರೆ ಕೊರಮಾಡು ಮಾತೆರಗ್ಲ ಅಗಲಿಂಚ ಕುಳು ನಾಡದ ನೀರು ಕೊರಡು ಜಾನ ಎನ್ನ ಚಟ್ಟ ಮಾಡಿದಿರ್ತೀನಿ ಎನ್ನೊಂದು ಚಟ್ಟ ಮಾಡಿದಿರ್ತೀನಿ ಎನ್ನ ಚಟ್ಟ ಮಾಡಿ ಹೌದಾ ಯಾನೆ ಕೊರಡು ಅವು ಬಂಡ ಎಲ್ಲಂಜಿ ಈರ್ನೆಲ್ಲ ಕೊಡಿ ಈರ್ನ ಇಲ್ಲ ತಕಲು ಕೊರ್ಪುನತೆ ಎಂದು ಈರೆ ಕೊರಿಯರೆ ಯಾನ್ ದೂರ ಈರೊಳ್ಳ ಬರಿಯರೆ ಆಗಿದ್ದೀರಿ ಬೇತ ಕಾರ್ಯಕ್ರಮ ಅಂಚ ಅವು ಒಣಸು ಮಾತ ಆಯ್ ಬೆಟ್ಟಿಗೆ ಒಂದು ಚೀಪೆದ ಈರ್ನ ಕಾರ್ಯಕ್ರಮದ ನೋಡಿದ್ಕ ಸುಮಾರು ಜನತ ಚೀಪೆದಪ್ಪು ಎನ್ನೊಂಜಿ ಉಂಡು ಈರ್ನೊಂಡ ಈರ್ನೊಂಡು ಬೊಕ್ಕ ಅಂಕಲ್ನ ಮಾತಪ್ಪು ಎನ್ನ ಬಡಿದಿನ ಕಡು ಜೋಕುಲ್ನಲ್ಲ ಆದ ಮಾರ ಇದೆ ಒಂಜ ಬಲ್ಲೆ ಕಾಪುಡು ಅನುಭವ ಉಂಡು ಒಂಜಿ ಮಗಲ್ನಲ್ಲ ಬುಕ್ಕ ಎಂಕಲ ಮತ್ತೆ ತಿಂಡಿ ಅವು ಸುಮಾರು ಚೀಪೆದಪ್ಪನದೆ ಐನು ಬುಕ್ಕ ಇಂಚನ ಇರೆಕ್ಕು ಕೂರಂದುಗುಳ್ಳ ಬಯ್ಯ ಅವು ಒಂಜಿ ಬಂತೆ ಲಕ್ಕನಗನೆ ಉಂಡು ದಾಯಿ ಬೆಟ್ಟಿಗೆ ಮಾತು ಸುರೂಟೆ ಅವು ತಯಾರು ಮಾಡ್ತೀಯ ಒಂಜಿ ಅವು ಬಲ್ಲು ತೊಟ್ಟೆ ಆರ್ದು ಐಟು ಪಾಡ್ದು ತೊಟ್ಟೆ ಕಟ್ಟದು ಈರೆ ಕೊರಿಯರ್ ಎನ್ನ ಚೀಪೆದ ಎನ್ನ ಚೀಪೆದ ಅವೇ ಕೋಚ ದಿಕ್ಕಲ ಮಂಟ ಸಮಸ್ಯೆ ಇತ್ತು ಗೌಚಿದ ಕಾರ್ಯಕ್ರಮ ಆಗ್ತದೆ ಕಡೆ ಕಾಲಾಗ ಚೀಪೆದ ತೊಟ್ಟೆಡ್ ಪಾಟ್ನೆ ಬೊಕ ನಮಗೆ ಕೊಂಚ ಬುತ್ತಿ ಮಲ್ಪು ಬುತ್ತಿ ಅವ್ವಾವು ವಿಷಂದ್ ಬುತ್ತಿ ಆ ಬುತ್ತಿ ಬೇರೆ ಮಾತ ಚೀಪೆದನ್ನು ಪಾಡ್ದು ಈರೆ ಕೊರಿಯರೆ ಅಣ್ಣ ಇಂಚ ಇಂದೇ ಎನ್ನ ಎನ್ನಂಜಿ ಎನ್ನ ಚೀಪೆ ದೆತ್ತಲೆ ಅಣ್ಣ ಎನ್ನ ಚೀಪೆ ದೆತ್ತಲೆ ಅಣ್ಣ ಬಲಿ ಎನ್ನ ಚೀಪೆ ತಿಕ್ಕಂಡ ದೆತ್ತಲೆ ದೆತ್ತನೆ ಚಟ್ಟ ಮಾಡಿ ಚೊಕರ್ ದೆತ್ತನೆ ಅಣ್ಣ ಎನ್ನ ಚೀಪೆ ದೆತ್ತನೆ ಅತ್ತಿಯ ಕೋಚ ಜನ ಕಂಡಪಟ್ಟೆ ಕಂಡಪಟ್ಟೆ ಜನ ಸೇರು. ಬುತ್ತಿ ಉಂಡು ಗೊತ್ತಣ್ಣ ಬುತ್ತಿ ಮಲ್ಲ ಬುತ್ತಿ ಮುಚ್ಚಿ ಅತ್ತಿಯ. ಬುತ್ತಿ ಹೊಡ್ದ ನಿನ್ನಡು ಎಡ್ಡೆ ಎಡ್ಡೆ ವಿಷಯ ಉಂಟು ಅಂದ, ಅಂದ. ಈ ಒಂಜಿ ಉಪಕಾರ ನೋಡ್ಪು. ಆಯ್ತು ಎನ್ನ ನಮ್ಮ ಬುತ್ತಿ ಕೊರ್ಪ ಅಂದಿ. ಐಕೊಂಜಿ ಮುಚ್ಚಳ ಮುಚ್ಚಳ ನಿನ್ನ ಅಮ್ಮೇರು ಈಶ್ವರ ಶೆಟ್ಟಿಗರ್ನ ಪರಭಾವಚಿತ್ರ ಬೋಡ್ಚಿ ಇತ್ತದ ಹೊಸ ಭಾವಚಿತ್ರ ಉಂಡ ಹೊಯ್ಕಿ ಐದು ಪಾತಂದು ಬಲ ಬುತ್ತಿದ ಮುಚ್ಚದ ಬಾಯಿದ ಮಿತ್ತು ಪತಕ ನಿನ್ನಮ್ಮೆ ಈಶ್ವರ ಶೆಟ್ಟಿಗಾರನ ನಿನ್ನ ಕೈಟು ಕೊರ್ಪುನ ಹೀಗೇ ತೀರ್ತಬೋದು ಮಾತ್ರ ಉಂಟು ಅಕ್ಕಳಿಗೆ ನಿನ್ನ ಅಮ್ಮೇನ ಪುದರ್ಲ ಗೊತ್ತಿಪ್ಪಂದು ಗುರ್ತಲಿಪ್ಪಂದು ಮುಂದೆ ನಮ್ಮೇರು ಈಶ್ವರ ಶೆಟ್ಟಿಗಾರನ ಲೆಕ್ಕದ ಮುಂದೆ ನಮ್ಮೇರು ಈಶ್ವರ ಶೆಟ್ಟಿಗಾರ ಲೆಕ್ಕದ ಚಟ್ಟ ಮಾಡ ಐತ ಉಲಾಯ ಪಾಡೊಡ್ಚಿ ಚಟ್ಟ ಮಾಡಕ್ಕೆ ಐತೆ ಬತ್ತನು ಮುಂದೆ ನಮ್ಮೇರು ಈಶ್ವರ ಶೆಟ್ಟಿಗಾರ ಲೆಕ್ಕದ ಮುಂದೆ ನಮ್ಮೇರು ಈಶ್ವರ ಶೆಟ್ಟಿಗಾರ ಲೆಕ್ಕ ಎಂತ ಮಗ ಇನ್ನು ಎಂದರ ಕಂತಿಲ್ಲ ಒಂದು ಪರಮಂಡೆ ಮಗ ಏನಡ ನಿನ್ನ ಚಟ್ಟ ಮಾಡಿ ಆಯ್ತ ಉದಯ ಮಾಡು ಕೈತೆ ಕೊರವ ಅಮ್ಮೇರ್ನ ಪುದರ್ ಮಾಡು ಚಟ್ಟ ಒಂಜಿ ಮಾನಸಿಕ ಅಸ್ವಸ್ಥ ಅರಸು ಪೆದಂಪಾತಿರ್ದು ಪೋಯಿ ಸನ್ನಿ ಈ ಅರಸುಗಳು ಸರಿ ಇಜ್ಜನ್ನದೆ ಇಜ್ಜಪ್ಪ ಎಂಕ ಒತ್ತಿಯ ಪೂರಾ ಎಂಕ ಅರ್ಥ ಕೊಂಚ ಅರ್ಥ ಯಾನ ಜನ ಬುದುಲು ನೀನು ಬುದುಲೆತ್ತು ಮಾರ ಅದನ್ನ ಮಂಡೆ ಬಾರಿ ಬಿಡಿಸಿ ಇದು ಅರಸು ಹಾಕೊಂಡು ಹೆಂಚಿಗೇನು ಎಂಕ ಮಂಡ್ಯಕ್ಕೆ ಗುರಿ ಬಿಡ್ಲಾಕ ಕಾಯಿನ ಹೋಗುತ್ತಿಲ್ಲ ಈ ಕೌಚಿದ ಕಾರ್ಯಕ್ರಮ ಖರ್ಚು ಪೂರ ಆರ್ನನೆ ಅಂದ ಕಡೆ ಕಾನಾಗ ತೀಪದಲ್ಲ ಕೆಲವು ಖರ್ಚು ಆರ್ನನೆ ಬುಚ್ಚಿದ ಖರ್ಚಿಲ್ಲ ಆರೇತ ಪುಣ್ಯಾತ್ಮ ಅಂದ ಐತ ಬಾಯಿಡು ನಿನ್ನ ಅಮ್ಮೇರಿ ಈಶ್ವರ ಶೆಟ್ಟಿಗಾರರೇನ ಭಾವಚಿತ್ರ ದಾಯ ಯಾನ್ ಲೈನೇ ಆಲೋಚನೆ ಆಲ್ಪು ಈ ಜನ ಈತ್ ಖರ್ಚು ಮಲ್ತದ್ದು ಕೊರ್ಪುನ ಬುತ್ತಿಡಿ ಎನ್ನಮ್ಮೇರಿ ಈಶ್ವರ ಶೆಟ್ಟಿಗಾರನ ಭಾವಚಿತ್ರ ಪಾಡೋಡ್ನಂಡ ಎನ್ನಮ್ಮೇರಿನ ಮಲ್ಲ ಮಗನೇ ಅವಡ್ಚ ಈ ಪರಪಿ ಈ ಜನಕ್ಕೂ ಮನಸ್ಸುಂಡು ಪಣಿಯ ರೆಡ್ಡ ಬಂದು ಸೇರಿದ ಆತ್ಮೀಯ ಕಲಾಭಿಮಾನಿಗಳಿಗೆ ಹಾಗೂ ಇಂದಿನ ಈ ಕಾರ್ಯಕ್ರಮವನ್ನು ಇಲ್ಲಿ ನಡೆಸುವ ನಮಗೆ ಅವಕಾಶವನ್ನು ಮಾಡಿಕೊಟ್ಟ ಕಾರ್ಯಕ್ರಮದ ವ್ಯವಸ್ಥಾಪಕರಿಗೆ ನಾವು ನಂಬಿಕೊಂಡು ಬಂದ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಮ್ಮ ಆಯುಷ್ಯ ಆರೋಗ್ಯ ಭಾಗ್ಯ ಸಿರಿ ಸಂಪತ್ತನ್ನು ಕರುಣಿಸಲೆಂಬುದಾಗಿ ಮಂಡಳಿಯ ಪರವಾಗಿ ನಾವು ಬೇಡಿಕೊಳ್ಳುತ್ತಾ ಇದ್ದೇವೆ. ಹಾಗೆಯೇ ಬರುವ ರಾತ್ರಿ ನಾವು ಕುಂದಾಪುರ ಸಮೀಪ ಬಪ್ಪನಾಡು ಕ್ಷೇತ್ರ ಮಾತ್ರ ಎಂಬಂತಹ ಪುರಾಣ ಪುಣ್ಯ ಕಥಾಭಾಗವನ್ನು ಆಡಿ ತೋರಿಸಿದ್ದೇವೆ. ಅಲ್ಲದೆ ಇದೇ ತಿಂಗಳ 20ನೇ ತಾರೀಕಿನಂದು ಶನಿವಾರ ದುರ್ಗಾನಗರ ಎಕ್ಕಾರಿನಲ್ಲಿ ಕಟೀಲು ಮೇಳದವರಿಂದ Sridevi ಮಹಾತ್ಮೆ ಎಂಬಂತಹ ಪುರಾಣ ಪುಣ್ಯ ಕಥಾಭಾಗವು ನಡೆಯುವುದಕ್ಕಿದೆ. ಈ ಕಾರ್ಯಕ್ರಮಕ್ಕೂ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ತಮ್ಮನ್ನು ಆದರದಿಂದ ಸ್ವಾಗತಿಸ್ತಾ ಇದ್ದಾರೆ. ಕಲಾಭಿಮಾನಿಗಳೇ, ಇದೇ ತಿಂಗಳ 27 ಮತ್ತು 28ನೇ ತಾರೀಕಿನಂದು ಮಂಗಳೂರಿನ ಅಡ್ಯಾರ್ ಗಾರ್ಡನ್ನಲ್ಲಿ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಇದರ ವಾರ್ಷಿಕೋತ್ಸವ ಪಟ್ಲ ಸಂಭ್ರಮ 2023 ಇದೇ ತಿಂಗಳ 27 ಮತ್ತು 28ನೇ ತಾರೀಕಿನಂದು ಅಡ್ಯಾರ್ ಗಾರ್ಡನ್ ನಲ್ಲಿ ನಡೆಯುವುದಕ್ಕಿದೆ. ಈ ಕಾರ್ಯಕ್ರಮಕ್ಕೂ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ತಮ್ಮನ್ನು ಆದರದಿಂದ ಸ್ವಾಗತಿಸ್ತಾ ಇದ್ದೇವೆ. ಹಾಗೆ ಇನ್ನು ಮುಂದೆ ತಮ್ಮೂರಿಗೆ ನಾವು ಬಂದಾಗ ಇದಕ್ಕಿಂತಲೂ ಹೆಚ್ಚಿನ ಸಹಕಾರವನ್ನು ನಿಮ್ಮಲ್ಲಿ ಕೇಳಿಕೊಳ್ಳುತ್ತಾ ಕಥಾಭಾಗದ ಮಧ್ಯದಲ್ಲಿ ರಸಭಂಗವನ್ನುಂಟು ಮಾಡಿದ್ದಕ್ಕಾಗಿ ತಮ್ಮಲ್ಲಿ ಕ್ಷಮೆಯನ್ನು ಹೆಚ್ಚಿಸಿ ಕಥೆಯನ್ನು ಮುಂದುವರಿಸುವರೆ ಭಾಗವತರಲ್ಲಿ ಅನುಮತಿಯನ್ನು ಕೇಳುತ್ತಿದ್ದೇವೆ. ಜೈ ಹಿಂದ್, ಯಕ್ಷಗಾನಗಳಿಗೆ ಜೈ ಶ್ರೀರಾಮ್. ತುಳುವೆರೆ ನಾಡು ಮೆರೆತು ಬೆಳಗಡು ನಮ್ಮ ಪೊಲ್ಲ ತುಳುವೆರೆ ನಾಡು ಸರ್ವ ಜನ ಮಂದನೆ ನಾಯ ಒಂದು ಪುಣ್ಯ ಭೂಮಿ ಏತು ಪುಲ್ಲುಯ ನಮ್ಮ ತುಳುವ ನಾಡು ಏತು ಪಲ್ಲುಯ ನಮ್ಮ ತುಳುವ ಬೂಡು ಏತು ಪಲ್ಲುಯ ನಮ್ಮ ತುಳುವ ನಾಡು ಏತು ಪಲ್ಲುಯ ನಮ್ಮ ತುಳುವ ನಾಡು ಏತು ಪಲ್ಲುಯ ನಮ್ಮ ತುಳುವ ಬೂಡು ಏತು ಬಲ್ಲುಯ ನಮ್ಮ ತುಳುವ ಬೂಡು ಏತು ಬಲ್ಲುಯ ನಮ್ಮ ಗುಡರಿ ರಾಮನಾಡಿಯ ಏತು ಬಲ್ಲುಯ ನಮ್ಮ ಗುಡರಿ ರಾಮನಾಡಿ ಜಾತ್ರೆ ಕೋಲ ಯಕ್ಷಗಾನ ಮಲ್ಲ ಪರ್ವಯ ಏತು ಬಲ್ಲುಯ ಏತು ಬಲ್ಲುಯ. ಮಾಯದ ಅಂಗಣ ದೈವಲಿನ ಕಾರ್ಣಿಕ ಮಾಯದ ಅಂಗಣ ಮಾಯದ ಅಂಗಣ ದೈವಲಿನ ಕಾರ್ಣಿಕ ನಾಗೆಲ ಜಿಡದರ್ತೆ ನಲಿಪುಣ ವಿನದನ ನಾಗೆಲ ಜಿಡದರ್ತೆ ನಾಗೆಲ ಜಿಡದರ್ತೆ ನಲಿಪುಣ ವಿನದನ ತರುವ ತರುವ ಬೆಳಗುಣ ಒಂದೇ ಗಂಗಣ ಸರ್ವ ಧರ್ಮ ಬೆಳಗುಣ ಒಂದೇ ಗಂಗಣ ಏತು ಬಲ್ಲುಯ ನಮ್ಮ ತುಳುವ ನಾಡು ಮಂತ್ರದ ದೇವತೆ ಗೊರಗಜ್ಜ ಗುಳಿಗನ ಸಿರಿದಾನ ಮಂತ್ರ ದೇವತೆ ಮಂತ್ರ ದೇವತೆ ಮಂತ್ರ ದೇವತೆ ಗೊರಗಜ್ಜ ಕೊರಗಜ್ಜ ಕೊರಗಜ್ಜ ಮಂತ್ರ ದೇವತೆ ಗೊರಗಜ್ಜ ಉಳಿಗನ ಸಿರಿತಾನ ಪಣೊಳಿ ಬೈಲದ ಕಲ್ಲು ರೊಟ್ಟಿಯಪ್ಪೆನ ಪಣೊಳಿ ಬೈಲದ ಕಲ್ಲು ರೊಟ್ಟಿಯಪ್ಪೆನ ಕಲ್ಲು ರೊಟ್ಟಿಯಪ್ಪೆನ ಅಪ್ಪಿನ ಕಾಲಗೆಟ್ಟೆ ದುರಿಬೂ ಕಾಲಗೆಟ್ಟೆ ದುನಿ ಬೋಡ ನಿದಾನ ಏತು ಬಲ್ಲಯ ನಮ್ಮ ತುಳುವನಾಡೆ ಏತು ಬಲ್ಲುಯ ನಮ್ಮ ತುಳುವು ಏತು ಬಲ್ಲುಯ ನಮ್ಮ ಗುಡರಿ ರಾಮನಾಡಿಯ ಏತು ಬಲ್ಲುಯ ನಮ್ಮ ಗುಡರಿ ರಾಮನಾಡಿಯ ತಾತ್ರಿಕೋಲ ಯಕ್ಷಗಾನ ಮಲ್ಲ ಪ್ರಭಯ ಏತು ಬಲ್ಲುಯ ನಮ್ಮ ತುಳುವನಾಡು ಏತು ಬಲ್ಲುಯ ನಮ್ಮ ತುಳುವು ತುಳುವ ತುಳುವ ಬೂಡು ಚಬಿಪುನ ತೂಲಯ ಉರ್ಪನು ದುಂಬಿಲು ಉದಿಪರನೇ ದರು ತಾಮರೆಗೆ ಉದಿಪರನೇ ದರು ತಾಮರೆಗೆ ಉದಿಪನನೇ ದರು ತಾಮರೆಗೆ ತಾಮರೆಗೆ ಚಬಿಪುನ ದೋಲಯ ಪುರ್ಪನು ತುಂಬಿಲು ಚಬಿಪುನ ತೂಲಯ ಪುರ್ಪನು ತುಂಬಿಲು ಪುರ್ಪನು ತುಂಬಿಲು ಚಬಿಪುನ ತೂಲಯ ಉದಿಪನನೇ ದರು ತಾಮರೆಗೆ ಉದಿಪನನೇ ದರು ತಾಮರೆಗೆ ಉದಿಪನನೇ ದರು ತಾಮರೆಗೆ ಕೊದಿಪುನ ಮೋಗಿಡಿ ಚಿಲಿಪಿಲಿ ಪಕ್ಕಿಲು ಕೊದಿಪುನ ಮೋಗಿಡಿ ಚಿಲಿಪಿಲಿ ಪಕ್ಕಿಲು ಚಿಲಿಪಿಲಿ ಪಕ್ಕಿಲು ಚಿಲಿಪಿಲಿ ವಕ್ಕಿಲು ಚಿಲಿಪಿಲಿ ಪಕ್ಕಿಲು ಮದಿಟ ಉಳ್ಳೊಯ ಕೈತಿನೊಡು ಮದಿಟ ಉಳ್ಳೊಯ ಕೈತಿರೊಡು ಮದಿಟ ಉಳ್ಳೊಯ ಕೈತಿರೊಡು ಉಳ್ಳೊಯ ಕೈತಿರೊಡು ಸಬಿಪುನ ತೂಲಯ ಪುರ್ಪಾದ ತುಂಬಿಲು ಉದಿಪನನೇ ತರು ತಾಮರೆಗೆ ಉದಿಪನನೇ ತರು ತಾಮರೆಗೆ ಭಾವನಾ ಶ್ರೀಕಾಂತ ಅಪ್ಪೆ ಮೇಣಕ್ಲ ಜೋಕ್ಲ ಎಡ್ಡೆಪ್ಪನ ಬಯಕದೆ ಸದ್ಬುದ್ಧಿನ ಬೋಧನೆ ಮಾಡ್ತದೆ ಸದ್ವಿಚಾರ ಸಂಪನ್ನೆ ರಾವಡು ನಿರೀಕ್ಷೆ ಬಂತು ಸರಿ ಆಂಡ ಆಕ್ಲ ನಿರೀಕ್ಷೆದಾಲ ಸುಳ್ಳಾಯಿಜಿತುಲ ಇಜ್ಜಿ ಯೋಗ್ಯವಾಯಿನ ಗುರುಮಠ ನಂಕ ತಿಕ್ಕಂದು ಆಂಡ ಕಲ್ಪೇರಿಗೆ ಅನುಕೂಲ ಆಪನ್ ಲೆಕ್ಕ ಅಲ್ಪದ ಪರಿಸರಲ ಇತ್ತಂದು ಸರಿ ತುಲ ಮಾತೆರ್ಲ ಪುಗರ್ವೇರಿ ಎಂಚ ಕಲ್ಪನೇಟಿ ಇರುವೇರು ಬಿರ್ಸೇರಿ ಭಾವನಲ ಶ್ರೀಕಾಂತೆಲ ಮುಕ್ಲಿನ ಪಾತೆರೆ ಕೇಂದ್ರದಾನಗ ಮನಸ್ಸು ಕೊಂಜಿ ರಿಸಿದ ನೆಮ್ಮದಿ ಸರಿ ಗುರುಕುಲು ಪಂಡಿತ ಕೊರನಂಚಿನ ಪಾಠನ ಪ್ರತಿನಿತ್ಯ ನಾವು ಪಠಣ ಮಂತಿದ್ದು ಆರನೇ ಎದುರಿಗೆ ಪಂಡಿ ಸಾತಿಗೆ ಏತು ಖುಷಿಯ ಪುಣುತುಲಾರಿಗೆ ಅತ್ತ ಮನಸ್ಸಿಗೆ ನೆಮ್ಮದಿ ಸರಿ ಗುರುವಚನ ಉಪದೇಶ ಗುರುವಚನ ವರಭಕ್ತಿ ಗುರುವಚನ ಮೋಕ್ಷ ಪದವದುವೇ ಪರಮಾರ್ಥವಯ್ಯ. ನಮ್ಮ ಭವಿತವ್ಯದ ಬಗ್ಗೆ ಯೋಚನೆ ಮಾಡ್ತಾರೆ ಅಂಚನ ನಮ್ಮ ಹಿರಿಯಾಕಲ್ಲ ಅವತ್ತಂದೆ ಗುರುಕುಲ್ಲ ಅಕಲ್ನ ಒವ್ವೇ ಒಂಜಿ ನಿರೀಕ್ಷೆಲ ಸುಳ್ಳಾಯರೆಗೆ ಬಲ್ಲಿ ಅತ್ತ ತುಲ ಏಪಲ ವಿದ್ಯಾದಾಹ ಬೋಡು ವಿದ್ಯಾ ಮದವ್ಯರೆಗೆ ಬಲ್ಲಿ ಯಾನು ಕಲ್ತದೆ ಎನ್ನ ಕಲ್ತದ ಮುಗಿಂಡು ಅಂಚೆ ಏಪಗಲ ಎನ್ನೆರ ಬಲ್ಲಿ ಬಲ್ಲಿ ನಾನಲ ಬೋಡು ಕಲ್ತೊಂದು ಇಪ್ಪೋಡು ಅಂಚಿನ ಮನೋಭಾವನೆ ಎರಡು ಉಂಡ ಅಕ್ಲ ಮಿತ್ತ ಮಟ್ಟನಿಗೂ ಪೋಪೇರಿಗೆ ತುಲ ಭಾವನಾ ನಮ್ಮ ನಮ್ಮ ಇಲ್ಲಡೆಗೆ ಪೋಪನಂಚನ ಇನಿತ ದಿನ ಕಡೇತ ದಿನ ಗುರುಮಠನ ಅಗತ್ತದ ಪೋಪನಂಚನ ಈ ಪೊರ್ತುಡು ಒಂಜಿ ಸಾದಿ ಪೋಪನಿ ಒಕ್ಕೊಂಜಿ ಸಾದಿಡಿಯಾ ನಿಪ್ಪುನಿ ಅಂಚಾದ ಈ ಪೊರ್ತುಗು ನಮ್ಮ ನಂಬುನಂಚನ ದೈವ ದೇವರನ್ನು ಪೂರ ಸುಗಿತ ಒಂದಾಂಡು ಬಪ್ಪನಾಡಿಗೆ ಪೋಯ ಅಪ್ಪೆ ದುರ್ಗಾದೇವಿಗೆ ಕೈ ಮುಗಿಯ ಸರಿ ಅಂಚಾದ ಕಠಿಣ ತಪ್ಪಿನ ಪಾದಗೂ ಬುಡ್ಡಿಯವಾಡುಂಡ ಅವ್ವ ತಂದೆ ಆ ದೈವ ದೇವರನ್ನ ಪೂರ ಅನುಗ್ರಹಗೂ ನಮ್ಮ ಪಾತ್ರ ರಾಯ ಒಂದು ಪಂಡಲ ತಪ್ಪ ಒಂದು ಸತ್ಯ ಭಾವನಾ ಇನಿ ಮುಟ್ಟ ಪಣಂದನಂಚನ ಒಂಜಿ ಇಸೆ ನಿನ್ನಡ ಪಣ್ಣೊಂದಿಲ್ಲ ಬೇಜಾರ ಮನ್ಪಿರಬಲ್ಲಿ ಬೇಜಾರುಂಡ ನಿನ್ನ ಗುಣ ನಡತಿನ ಪೂರ ತೆರಿಯುಣ್ಣಂಚನ ಯಾನು ನಾನು ಮೋಕ್ಷ ಬಂದಿಲ್ಲವೇ ಸತ್ಯನಾ ಆಸಿರು ಸಾವಿರದೆ ಸಾವಿರ ಆಸಿರು ಉಡಲಿಡೆ ಎಂದ ಭಾಷೆದ ಬರಬುಗು ಈರೆಂದ ಪುಣ್ಯ ಪುಣ್ಯ உடலடு என்னை உடலடு ஆதலு ಸಾವಿರ ಉಡಲಿಡಿ ಎನ್ನ ಭಾಷೆದ ಬರವುದು ಈ ರಂಗ ಪುಣ್ಯ ಭಾಷೆದ ಬರವುದು ಈ ರಂಗ ಪುಣ್ಯ ಎಂಕ ಪುಣ್ಯ ಮೂಳೆ ಸಾವುನು ಪಡೆಪೆಯೇ ಇದೆ ಕಾಲ ಮುದಲಿ ಸಾವುನು ಪಡೆಪೆಯೇ ಇದೆ ಕಾಲ ಮುದಲಿ ಸಾವಿರ ಜನಮಾನೆ ಬರಡಿಯ ಮೂಳೆ ಸಾವನು ಪಡೆಪೆಯ ಇದೆ ಕಾಲ ಮುದಲಿ ಆಸೆಲು ಸಾವಿರ ಒಡಲಡೆ ಬಾಷದ ಬರಬುಗು ಈರಂಗಿ ಪುಣ್ಯ ಎನ್ನ ಪುಣ್ಯ ನಿನ್ನ ಪಾತ್ರನು ಕೇಳಕ ಸಂತೋಷ ಅಂಡ್ ದಯಗಪ್ಪನಿಗೆ ಅವತ್ತು ಸಮಯದಂತೆ ಗೊರಮಠ ನಮ್ಮ ಒಟ್ಟಿಗೆ ಇತ್ತಿನಕಲು ಒಡಿಯ ನೋಡಿ ಬುಡ್ತಿತ್ತಿನಕಲು ಅತ್ತ ಅಂಡ ಇನಿ ಕಾಲಗ ಸಂತೋಷದ ವಿಚಾರಣೆ ಪಂಡ ಈ ಪನ್ನಂಚಿನ ಪಾತಿರಂಡಲ ದಾನೆ ಮೋಕೆ ಮಲ್ತೊಂದುಲ್ಲೆ ಏಪನೆ ಪನಡು ಪನ್ಪುನ ಉಡಲ್ದ ಆಸೆ ಎನ್ನೆತ್ತಿನ చిన్న మనసు కొంచెం ಬೇಜಾರಿತ್ತಂడి ಏಪ ಪನ್ಪುನೆಪ ಪಂಡಂಡ ಒಳಾಂಡ ತಿರಸ್ಕಾರ ಮನ್ಪೋಲ ಅಂದ್ ಮನ್ಪಂಚಿನ ವೇದನೆ ನಡೈತಂడి ಅತ್ತ ಅಪ್ಪಗಾಂಡ ಇನಿಕ್ಕೆ ಸರಿಯಾದ ಸಮಯ ಕೂರ್ದು ಬತ್ತೇನೆ ಇಂದಾಂಡೆ ನಾನು ಒಪ್ಪಿಗೆ ಕೊರಿಯಂಡಿ ಮದಿಮೆ ಅಪ್ಪನ ಭಾವನ ದಾನೆ ಇತ್ತೆ ಗೊತ್ತಾಂಡಿ ಪೊಣ್ಣನ ಸ್ವಭಾವ ದಾದ ಅಂದ್ ಪಂಡದೆ ತುಲಗೆ ದಾನೆ ಪರಸ್ಪರ ಅನ್ಯೋನ್ಯತೆ ಎಂದು ಪಂಡ ಎಂಚಿನ ಎಂಚ ಗುರುಮಾಟೊಟ್ಟು ಎಂಕು ಗೊತ್ತಿಜ್ಜಿ ಐನಿ ಈ ನಿನ್ನಡೆಯಾನಿ ಕೇಳಿ ಸರಿ ಒಂಜಿ ವೇಳೆ ನಿಕ್ಕು ತೆರಿಜಿ ಎರಡ ಬತ್ತಿಗೆ ಏನೋನು ಅಂಚಾದ ಒಟ್ಟಾದ ನಮ್ಮ ಒಂಜಿ ವಿಷಯದ ಬಗ್ಗೆ ವಿಮರ್ಶೆ ಮಾಡ್ತದೆ ನಮ್ಮ ದುಂಬು ಬೋಪನಾಕ್ಲಿ ಅಂಚಾದ ಮಾಡದ ಏಕಮುಖವಾಯಿನ ಪ್ರೀತಿಯನ್ನು ವಾದಿಪ್ಯರಗವಲ್ಲಿ ಐಕ್ ಓಡಾದ ಯಾರ ವಿಷಯ ಪಂಡಿ ಸಾತಿ ನಿನ್ನ ಒಪ್ಪಿಗೆ ಉಂಡು ಅಂದಿತ್ತಂಡ ಖಂಡಿತವಾತ್ಲ ದಾನೆ ಆಂಡನ ಜೀವನ ಪರ್ಯಂತರ ಎನ್ನೊಟ್ಟಿಗೆ ಉಪ್ಪಡು ಮನಸ್ಸಂಚ ಇಪ್ಪುನಂಚಿನ ಮನಸ್ಸು ನಿಕ್ಕು ಉಂಡು ಅಂದಿತ್ತಂಡ ಎನ್ನವು ದಾಲ ಅಡ್ಡಿ ಇಜ್ಜಿ ನಿನ್ನನ್ನು ಮದುವೆ ಆಸೆಲು ಸಾವಿರ ಉಡದಿಡೆಯಲ್ಲ ಬಾಜದ ಬರಬು ಈರನ್ನ ಎಂಕ್ಲ ಆತ రెండు ಜನ ಓ ಏತು ಪೊರ್ಲುಡ ಎಂಕ್ಲ ಇತ್ತ ಗೊತ್ತುಂಡ ಆತ ಬೇಗ ಬಂಡಾರ ಬತ್ತುಂಡತ್ತ ಬಂಡಾರ ಇತ್ತಿನಟ್ಟಿ ಈ ಸರ್ತಿ ಗಂಜಿ ಉಂಟಮ್ಮ ಇಬೋದು ಕುಲ್ಲ ಅಲ್ಪ ಕುಳ್ಳೆ ಕುಳ್ಳಿಜಿನ ನಾನು ಕುಳ್ಳ ಗೊತ್ತುಂಟು ಹೆಚ್ಚಿನ ಕುಳ್ಳದ ಎಂಕ್ಲ ಇನ್ನ ನಂಜು ಕುಲ್ಲ ಓ ಮಾಮಣ್ಣ ಇನ್ನ ಕಾರು ಉಂಡು ಮಾಮಣ್ಣ ಆರ್ನ ಕಾರ್ ಅಲ್ಪ ಉಂಡು ಮಾರ್ಗದ ಆಪೆದ ಮೇಟಿ ಅವು ಇದೇ ಬರ್ಪುಜ ఒక ಈಲೊಂದು ಎಂಚಿನ ಕಾರ್ ನಲ್ಪತ್ತಿದ ಅರಗಿದೆ ಅಪ್ನ ಅಂಚತ್ತು ಮಾಮಣ್ಣ ದುಂಬಾಡು ಪುದ್ಯ ಪಾಡೊಂದುಲ್ಲ ಪುಂಡಿ ಪಾಡೊಂದುಲ್ಲ ಅಲ್ಲಿಗೆ ಪುಡ್ಯ ಪಾಡೊಂದುಲ್ಲ ಪುಡ್ಯ ಪಾಡೊಂದುಲ್ಲ ಮಾಮಣ್ಣ ಈ ರೇಪ ಬತ್ತೀನಿ ಮಾಮಣ್ಣ ಯಾನು ಬತ್ತಿದ್ ಏತು ಬರ್ತಾನ ಗೊತ್ತುಂಡ ಓಲ ಆಯನ ಕೈಟ್ ಬತ್ತಂದು ಓಲ ಆ ಮೂಲೆ ಗೊರಬಲ್ತ ಬತ್ತದ ಕಲ್ಲು ಹಿಡ್ಕುಲಿಯ ಈ ಮೂಲೆ ಗೊರಬಲ್ತ ಬತ್ತದ ಕಲ್ಲು ಹಿಡ್ಕುಲಿಯ ಈಗ ಅಡೇ ಮುಟ್ಟಬಹುದು ಬತ್ತ ಕಲ್ಲು ಹಿಡ್ಕುಲಿಯ ಮರಲ ಏನಿಕಲೆ ಲೆಕ್ಕ ಬೈದ ಗುರುಮಠಕ್ಕೂ ಬರ್ತದೆ ಏತು ಬರ್ತಾನ ಗೊತ್ತ ಮಸ್ತ್ ಬರ್ತಾನ ಎಂಕಲ್ ತೂತಿನ ಜಿನಿಕ್ಲೇನ್ ಇನಿತ ದಿನತ ವಿಶೇಷ ದಾನೆ ಇನ್ನು ಕಡೆಯತ ದಿನ ಅಂಚತ್ತೆ ಗುರುಮಠದ ಕಡೆಯತ ದಿನ ಅಗಪ್ಪುನಂಚಿನ ದಿನ ಐಕೆ ಬತ್ತಿನ ಅಂಕಲ್ ಗೊತ್ತಾತನ ಗೊತ್ತಾನ ಅಣ್ಣ ಐಂದಾಯ ಗುತ್ತವತೋನು ವರಿ ಅವು ಎಂಕು ತೋಟೋಡು ಮಾಮಣ್ಣ ಇನ್ನು ನಿಕ್ಕಲೇನಲ್ಲ ತೊಪ್ಪು ಇರ ಬರ್ತೀನ ಅಂಡ ಹೋಗುವ ಹೋಗುವ ಉಂತಿಲ್ಲ ಮೇರ್ ದಾದ ಪಾತಿರ್ನಿ ದಾದನ ಓಂಗು ಓಂಗು ಸಿಕ್ಕಾತನ ಮುದಿ ನಾಲ್ ದಿನ ಗೊತ್ತಾನ ಅವು ಹೋಗುವನ್ನ ಅಂಚಾಪುನ ಅಂದೆ ಮಾಮಣ್ಣ ಯಾನಿತ ಇಂಚ ತಿರ್ಗ್ಯರ ಕಾರಣ ಉಂಡು ದಾಯಗ್ ಅವೇತೋ ಸಮಯದಿಂದ ಗುರುಮಠ ಉಳ್ಳೆ ಅಂದಪ್ಪ ಇನ್ನು ಮೇಲೊಟ್ಟಿಗೆ ದಾಯಗ ತಿರ್ಗಿನಿ ಈಗ ಗುರುಮಠ ಯಾರ ಪೊಂಜಕುಲ್ ತಿಕ್ಕಿದ್ದಾರೆ ಪೊಂಜಕುಲ್ನೊಟ್ಟಿಗೆ ತಿರ್ಗಿದಾತಿನಿ ಆನನೊಟ್ಟಿಗೆ ಅಯ್ಯೋ ತಿರ್ಗಿಡ ತಿರ್ಗಿದಾನ ಮಾಮಣ್ಣ ಇದು ಅರ್ನ ಪರಿಚಯ ಅಂಡ ಇರಿಗೆ ಏರೇ ಗುರುಮಠ ಪರಿಚಯ ಎಂ ಬಿ ಎ ಮಲ್ಲ ಊರ್ದ ఆయన ಪುದರ್ ಗೊತ್ತಂಡೆ ಶ್ರೀಕಾಂತಿ ಪುದರ್ ಮಾಮಣ್ಣ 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 ನನ್ನ ಪಂಡದ ಮುಗಿದಿಜ್ಜಿ ತಾಜಿಡ್ போன பணல ಮಾಮಣ್ಣ ಪಂಡ ಮುಗಿದಿಜ್ಜಿ ಅಯ್ಯೋ ಮಾಮ ಪಂಡಿದ್ದಿ ಮಾಮಣ್ಣ ಅವನ್ ಮುಲ್ಪನೆ ಪಂಡದ ಮುಗಿಪ್ಪುಗ ಮಾಮಣ್ಣ ಈ ಗುರುಮಠ ಅವೇತೋ ಜೋಕುಲು ಉಲ್ಲೇರು ಅಕ್ಲೆಟ್ಟ ಮೇರ್ಲ ಒರಿ ಗುರುಮಠ ಜೋಕುಲೇ ಪುನು ಮಾಮಣ್ಣ ಅಕ್ಲೊಟ್ಟಿಗೆ ಮೇರ್ಲ ಒರಿ ಎಡ್ಡೆ ವ್ಯಕ್ತಿ ಎಡ್ಡೆ ವ್ಯಕ್ತಿ ಅಕ್ಲ ಎಡ್ಡೆ ಆಂಡ್ ಅಕ್ಲೆ ಒಂದು ವೇಳೆ ಎಡ್ಡೆ ಇಜ್ಜೇರು ಗುರುಮಠಕ್ಕೆ ಹೋಗತ್ತೆ ಎಡ್ಡೆ ಆಪೆ ಗೊತ್ತ ವಿದ್ಯೆ ಸಂಸ್ಕಾರ ಕಲ್ಪಾಯರು ಗುರುಮಠ ಅದೇ ಅಕ್ಲಿ ಎಡ್ಡೆ ಬೇರೆ ಬುಕ್ಕಲೆ ಎಡ್ಡೆ ಬುಕ್ಕಲೆ ಬನ್ನು ಭಾವನ ಎನ್ನ ಬಗ್ಗೆ ಬನ್ನು ಮಾಮಣ್ಣ ಇಂತ ಯಾನಾರಡ ಪಾತೆರೊಂದಿತ್ತೀನಿ ದಾಯಗ್ ಇಂದನೆ ಯಾರಡ ಪನ್ನೊಡೊಂದೇ ಇತ್ತಿನ ಪನ್ನಕ್ಕೆ ಈ ಪನ್ನಂದ ಬರಿದಿನ ಎಂಕು ಕೇನಂದ ಬರಿದಿನ ಏನು ಬರತ್ತೆ ಎಂಕ ನೆರಿಯರ ಬಲ್ಲಿ ಪಂಡ್ರಲ್ಲ ಬಲ್ಲಿ ಹಾ ನೆರ್ಪುನಂಚಿನ ವಿಷಯನೇ ಪನ್ಪುಜಿ ಅಂಡಲ್ ಇರ್ ನೆರಿಯರ ಬಲ್ಲಿ ಮಾಮಣ್ಣ ನೆರ್ಪುಜರತ್ತೆ ಮಾಮಣ್ಣ ಇಜ್ಜಿ ಬನ್ನ ಪನ್ಪೆ ಮಾಮಣ್ಣ ಗುರುಮಠ ಯಾನ ಮೂ ಅವು ಅಂಚನೆಯ ಏನಾಯ್ತು ಜೋಕುಲ್ ಪೂರ ಗೊಬ್ಬುನಾಗ ಒರಿ ಒರಿ ನೂಕೊಂದೆ ಗೊತ್ತಾಡ ಗುರುಕುಲ ಇರ್ತಾರತ ಅಪ್ಪ ಮಲ್ಲೆ ತಾರಡು ಒಂದು ಮನ್ಪೆ ಅಂಚ ಪೋಡಿಯನ ಎಂಜಿನ ನೂಗಿ ನೂಕುದಟ ನೂ ಅನ್ಪುಜರ ಮೂ ಬನ್ನಿ ಗುರುಮಠ ಎಂಡ ಮೂ ಎಂಚ ಬನ್ನೆ ಎಂಡ ಮೂ ಅಂಚತ್ತೆ ಪನ್ಪೆ ನೆರಿಯರ ಬಲ್ಲಿ ಗುರುಮಠ ಯಾನ ಮೂ ಗುರುಮಠ ಮೋಗೆ ಮೂ ಮಾಮಣ್ಣ ಇದು ನೆರ್ಪು ಜರತೆ ನೆರ್ಪು ಜರತೆ ಮಾಮಣ್ಣ ಯಾನ ಗುರುಮಠ ಮೋಕೆ ಮಲ್ತಂದಿಲ್ಲ ಅಣ್ಣತ್ತ ನೂದ ಅಣ್ಣತ್ತ बहुत बहुत जाना दिक्कत ಮರ್ಲ ಯಾ ನೀರ್ ತೆಲಿಪೋರದು ನೀರೆಗ್ಲ ಮರ್ಲಿ ಏನ್ ತೆಲ್ತಿಂದ ಗೊತ್ತಾಣ ನಮ್ಮ ಗುರುಮಠಕ್ಕೆ ಬಂದ ಗುರುಮಠದ ಬಿದಾರ್ದು ಜ್ಞಾನಲ ಪಲ್ಲು ಉಂತ ಪಾತ್ರ ಒಂದು ಜನ ನಮ್ಮದ ಎಂಚಿನ ಮಂಡ ಗುರುಮಠದ ಅವಸ್ಥೆತಿಲೆ ಕೇನ್ನಗುಲು ಜಿಂದ ಮಾಡ ಜನ ಗುರುಮಠದ ಉಲಾದಿ ಬರ್ತು ತುಪ್ಪನ ನಮ್ಮ ದೋಸೆ ಎಲ್ಲ ಒಟ್ಟೆ ಜನ ದಿಕ್ಕದಿದ್ದಿಲ್ಲಿ ಆಯ್ನ ಸರಿ ತುಣಂಗೆ ಕಜಾರಿ ರಡ್ಡಿ ಚೀಂಕಿರಿ ಗುತ್ತಿದ್ದು ಕಜಾರಿತ ಪುಂಡಿಗೆ ಚೀಂಕಿರಿ ಗುತ್ತಿದ್ದಿಲ್ಲ ಕೆಂಚೊಳ್ಳಿ ಗುಜು ಗುಂಟ ಲೆಕ್ಕ ಅದೇ ಪುಂಡಿ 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 ಅವು ಏಪ ಎಲ್ಲ ಪದ್ನಾಜಕ್ಕೆ ಎಲ್ಲ ಪದ್ನಾಜಿ ಪದ್ನಾಜಿ ತಾರೀಖು ಅತ್ಯ ಪದ್ನಾಜನ ದಿನ ಮರ್ಲ ಒಂಜತ್ತೆ ರಡ್ಲ ರಡ್ಲ ಒಂಜತ್ತ ಏನಿನ ದಿನಲ ಮರ್ಲಿಲ್ಲನ ಬಕ ಇರು ಬಂಡಾರೆ ಕಡೆ ಅವೆಂಚ ಒಂಜಾಪನೆ ಬಕ ಪತ್ತೆರಡು ಸುರುವಂಡ ಇರತ್ತಾಜ ಮಲ್ಪದಲ್ಲಿ ಒಂಜೆಡ್ತು ಪತ್ತಾಜಿ ಉಂಡ ಬುಕ್ಕೆ ಅವು ನಿನ್ನ ಲೆಕ್ಕ ಎಂಕಲ ಲೆಕ್ಕ ಅಂಚ ಎಂಕಲ್ನ ಲೆಕ್ಕ ಅಂಚ ಎಂಕಲ ಲೆಕ್ಕ ಸೈತಿ ನಡೆದು ಹಾ ಗೊತ್ತು ನನಗೆ ಒಂದು ಸೈತಿ ನಿನ್ನ ಲೆಕ್ಕೋಡು ನಿನ್ನ ಲೆಕ್ಕೋಡು ನೂತಾಯ್ವ ಎಂಕಲ್ನ ಲೆಕ್ಕೋಡು ನೂತಾಜ್ ನಿಕ್ಲು ಸೈತಿನ ಲೆಕ್ಕ ಉಂಡೇನಾ ಎಂಕಲ ಬತ್ತೆ ಹೆಚ್ಚ ನಿಕ್ಲು ಸೈತಿನ ಲೆಕ್ಕ ಅದು ಸುರುಗೆ ಬಂಡ್ರೆ ಅಲ್ಲಿ ಬೊಕ್ಕ ಅಲ್ಲಯ್ಯ ಈನ ಬೊಕ್ಕ ಬನ್ನಿ ನಿಕುಲ್ ಸೈತಿ ನಾನು ಬನ್ನಿ ಅಂದವಿ ನಿಕ್ಕುಲ್ ಸಾಯ್ತದೆ ಅಂತಾಯ್ತು ಅಲ್ಪ ನಿಕ್ಕುಲ್ಲತ್ತ ನಿನ್ನ ಸೇರ ಸೇರ ನಮ್ಮ ಸಾಯ್ತಿನ ಬನ್ನಿ ಇಪ್ಪಡೆ ಅತಿಯ ಇಂದು ಸರಿ ತುಲ ಬುದ್ಧಿ ಮಂದೆಲಗತ ಒಂಜಿ ಅಂದೆಲಕದ ಪಾತಿರ್ನ ಮತ್ತೆ ಒಟ್ಟಾರೆ ತಿರ್ನ ಅಂದೆಲಕ ಅಂದ ತೆಲಿಪೆ ಮೋನೆ ಅದೊಂಜಿ ಉರು ನಿಂತ ಅದು ಯೊಯ್ಕುಲೊಂಜಿ ರೂಪದ್ದೆಲ್ಲ ಕತೆ ಕಾಟು ತೂಪುನೆ ಯಾಲ್ಲ ತೆಲಿಪುನ್ನೆ ಅನ್ನಂದು ತೆಲಿಪುನೆ ಅಂದೆ ಮರೆತ್ರಿ ತೆಲಿಪುಡಚಿ ಈರು ಗುತ್ತೊ ನೆರ್ಲೆ ರಡ್ಡಾರಿ ಏರಿಗಿರ್ನ ಮರ್ಮಳೆ ಮಂಡ್ಯದ ಮಂಡ್ಯ ಪ್ರೀತಿ ಎಂಕತ್ತೆ ಅರೆಗೆ ನೆರ್ಲಿ ಪ್ರೀತಿ ಮಾಡ್ತಾರೆ ಜನ ತಿಕ್ಕದಿನ್ನ ಗುರುಮಠ ನೀನು ದಯ ಕಾಡಬಿಡ್ತೀನಿ ಪ್ರೀತಿ ಅನ್ನು ಮಾತ ಪ್ರೀತಿ ದಯ ಕಾಡಬಿಡ್ತೀನಿ ಸ್ವಲ್ಪ ರಂದ ಎಂಚಿನ ನಿನ್ನ ಮೋಕೆ ಮಲ್ತೊಂದು ಮೋಕೆ ನೆತ್ತು ಮೋಕೆ ಎಂದು ಪನ್ಪುನ ಅತ್ತು ಮಗ ಬೊಕ ದಾನೆ ಪನ್ಪುನ ಮಾಮ ಇಂದು ಈ ಇಂದತ್ತೆ ಕೆಲವು ಪಣ ಜೋಕ್ಲ ಅಂಚೆನೆ ಗುರುಮಠಕ್ಕೆ ಬತ್ತೇರು ಒಂಜಿ ಆನ ನೋಟು ತಿರ್ಗಿ ಮೋಲ್ ಬಂಡಿಯಲ್ಲಿ ಕಾಯಿ ಕೇಂಡಿಜಿ ಆಯನ್ ಬುಡ್ತಾನ್ ಬೊಕೊಂಜಿ ಬೊಕ್ಕೊಂಜಿ ಉಂಟಾ ಮೋಲ್ ಬಂಡಿನ ಪುರ ಗೆತ್ತು ಕೊರ್ಜಿ ಆಯನ್ನ ಬುಡ್ತಾನ್ ಕಡೆಕನಕ ಗುರು ಮಠದ ಅಗಪ್ಪನಕ 2,000 ಕೊರ್ಪೆ ಅಂಡಿ ನಾನು ಬಿಡ್ದ ನಾನು ಒಟ್ಟಿಗೆ ಹೋದ ಅಣ್ಣ ಕಡೆ ಕಾಲಾಗ ಗುರುಮಠದ ಅಗಪ್ಪನಾಗ ಮಾತೇನ ಬುರ್ತಿಬೋದು ಬೇತ್ತನ ಮದ್ಮೇದ ತಿಂಡಿ ದಾಟ ಭಾಗತ್ತಲ್ಲ ನೆತ್ತಿ ಪೂರ ಪನ್ಪುನೆ ಮೋಕೆಂದ ಆಕರ್ಷಣೆ ಬಂತು ಗುರುಮಠಟ್ಟು 13 ವರ್ಷ 18 ವರ್ಷ ಮುಟ್ಟ ಹದಿಹರೆಯ ಹದಿಹರೆಯಡು ಪೊನ್ನುಳು ಅವು ಪ್ರೀತಿಯತ್ತು ಅವು ಆಕರ್ಷಣೆ ಐಕ್ ಪನ್ಪುನೆ ಗೊತ್ತಾನ ಐಕೆ ಐಕ್ಯ ಪೊನ್ನುಲೆಗೆ 19 ವರ್ಷದ ಬುಕ್ಕ ಸ್ವಾತಂತ್ರ್ಯ ಅಂದ್ ತೇರಿನ ಕೊಲ್ಪ ನಂದ ಜನ ಅಂಚಾದ ಪುನಗ ಉಂದು ಈರಿನ ಪ್ರೀತಿ ಮಾತ ಸಿಂಧು ಆಪುಜಿ ಎಂಚಿನ ತುಲ್ಲ 20 ವರ್ಷದ ಬುಕ್ಕ ತೂಕ ಇಂದು ಈತ ಬೇಗ ಅವಸರ ಮಲ್ಪೊಚ್ಚಿ ಆ ಅವಸರವೇ ಅಪಘಾತಕ್ಕೆ ಕಾರಣ. ಅವೇನು ಉಪ್ಪುನಿ ಮಾಮಣ್ಣ ನಾನು ಖಾಲಿ ಮೋಕೆ ಮಲ್ತೀನಿ ಮಾತ್ರ ಬಂಡಿನಿ ಮೋಕೆ ಮಲ್ತಿನ ಆನನ ಆಯನೇ ಯಾನು ಮದಿಮೆ ಅಪ್ಪನು ನಾನು ಮಾಮಣ್ಣ ಕೋಚ ಓ ಕೋಚ ಮೋಲ್ ಬಾರಿ ದೂರ ಪೋತಲ್ಲಿಯ ದಾದೆ ಮಾಮಣ್ಣ ನೀನು ಗುರುಮಠದ ಕಡಪುಡ್ದಿನ ಬೈಕ್ ಮಗ ವಿದ್ಯೆ ಕಲ್ಪೇರೆ ಮೋಕೆ ಮಲ್ಪರೇಗ ಬೊಕ ಮದ್ಮೆ ಆರ ಅಣುತುಲ ಕಡಪುಡ್ದಿನ ಇಜ್ಜಿ ಈ ಕಲ್ಪುರ ಕಲ್ಪೊಡ್ತೀನಿ ಅಂದ ಕಲ್ತದ ಕಲ್ತದಾಂಡು ಕಲ್ತದ ಇಲ್ಲ ಬೋಪುನೆ ಬೊಕ ಉನ್ನೇ ಪುರ ಮಲ್ಪರ ಅಂತ ನಿನ್ನ ಭವಿಷ್ಯದ ಬಗ್ಗೆ ಆಲೋಚನೆ ಮಲ್ತಿನ ಅಂತ ನಿನ್ನ ಅಪ್ಪಾಜಿ ಬೊಕ ಎಂಕ್ಲೆ ಈ ಎಡ್ಡೆ ಅವ್ರ ಬಂದ್ಕೊಂಡು ಉದ್ದೇಶ ಗುರುಮಠಕ್ಕೂ ಕಡಪುಡ್ಲಿ ಅಂದ ಅಂದ್ ಈ ನಿನ್ನ ಅಪ್ಪಾಜಿರ ಬಂತಾನ ಏನ ಗುರುಮಠ ಕಡಪುಡ್ಲಿ ಅಂಕಲ್ಪ ಬುದ್ಧಿ ತೀರಣ ಬಂತಾನ ಇಜ್ಜಿ ಅಂದ ನಿನ್ನ ಭವಿಷ್ಯದ ಆಲೋಚನೆ ಮಾಡ್ತೀವಿ ಕಡಪುಡಿಯರ್ ಅಂದ ನಿಕ್ಕು ಪ್ರಾಯ ಬಂದಾಗ ಒಂಜಿ ಪೊರ್ಲದ ಆನಂತ ಮದುವೆ ಮಲ್ಪಡ್ದು ಎಂಕಲೆ ಪೂರ ಜ್ಞಾನದ್ದೆ ನಿಕ್ಕ್ಯಾರು ಈ ಆಯ್ಕೆ ಮಲ್ಪರ ಅಧಿಕಾರ ಕೊಡ್ನೆ ಬಿಡು ಒಂದು ಆಯ್ಕೆ ಮಲ್ತಂದೆ ಲೆಕ್ಕ ಬಾಡು ಒಂಜಿ 4 ಜನ ಮೆಚ್ಚುಲ ಕೊಪ್ಪುಡ ಒಂದ ಈ ಏರಿಯಾ ಅರಸುನ ಮಗಲಂದ ಅಂದ ಮಾಮಣ್ಣ ನಿನ್ನಾರ್ದು ಪೊರ್ಲು ನಾನಂತೂ ಹೊಡುತ್ತೀನಿ ಒಂಜಿ ಅರಸುನ ಮಗ ಅಂತೂ ಹೊಡುತ್ತೀನಿ ಹೊಲ್ತ ಅರಸುನ ಮಗೆ ಅರಸುನ ಮಗೇನ ಅರಸನ ಮಗೆ ಅತ್ತು ಮಂತ್ರಿನಾಗೇನ ಮಂತ್ರಿನ ಮಗೆಲ್ಲ ಅತ್ತು ಕೋತೋಲನ ಮಗೇನ ಅಲ್ಲಿ ದಾದನ ಪಣಂದುಲ್ಲೆ ಕೋತೋಲನ ಮಗೇನ ಅವಳ ಅತ್ತು ಗೊಬ್ಬರ ಮುನೈನ ಮಗೇನ ಅವಿರೇ ಗಾಂಡ ಪತ್ತೊಳ್ಳೆ ಮೀನ್ವಾರನ ಮಗೇನ ಬೊಕ ಅರಸನ ಮಗೆ ಅತ್ತಿಂದ ಅಂತ ಅತ್ತು ವಾ ಮನೆತನ ದಾಯ ಅನ್ನಲ್ಲ ಗೊತ್ತು ನನಗೆ ಮನೆತನ ಗೊತ್ತು ಜೊತೆ ಮಾಮಣ್ಣ ಅಲ್ಲಯ್ಯ ಒಂಜಿಲ ಗೊತ್ತು ಜೈ ಸೈಯಾಡ ಅಂಚನ ವಾ ಜಾತಿ ದಾಯ ಅನ್ನಲ್ಲ ನೀಕು ಗೊತ್ತಿಲ್ಲ ಜಾತಿ ಭೇದನೆ ಜಾತಿ ಭೇದ கைப்பத்தியாடு நீதி வந்த எங்கு கண்டு மாமண்டு ಜಾತಿ ಭೇದ ಮೂಳುದಾಯಿ கைப்பத்தியாடு கைப்பத்தியாடு நீதி வந்து எங்கு கண்டு கைப்பத்தியாடு நீதி வந்து எங்கு கண்ணு ಜಾತಿ ರಡ್ಡು காணு பள்ளு ಜಾತಿ ರಡ್ಡಿ காணு பள்ளு ஆணு பொண்ணு ஆண் ಜಾತಿ ರಡ್ಡಿ காணு பள்ளு மாத புட்டு கொஞ்ச மண்டு இது தெரிதினாரு ஆணு பிரீத்தி கொஞ்சி கொரோடு மணினு இது தெரிதினாரு ஆணு பிரீத்தி கொஞ்சி கொரோடு மணேனு ಜಾತಿ ಭೇದ ಮೂಳುದಾಯಿರಿ கைபத்தியானு நீதி வந்து எங்கு கண்ணியே ಪ್ರೀತಿ ಕೊಂಡಿ ಕೊರಡು ಮಣೆಲು ಆ ಕೊರಡು ಬಂಡ ಕೊರ್ಪುನೇನಾ ಅವನ್ ಬಾಕಿ ಏರಿಜ್ಜ ಮಾಮಣ್ಣ ಇತ್ತೆ ಮೂರು ಜಾತಿ ಭೇದದ ಬಗ್ಗೆ ಪಾತೆರೊಂದುಲ್ಲಾರೆ ಮಾಮಣ್ಣ ಈ ಜಾತಿ ಬೇರೆ ಬೇದನ್ ಪೂರ ಏರು ದೇವೇರು ಮಲ್ತಿದ್ದೀತಿನ ಅತ್ತತೆ ನರಮಾಣಿಲೆ ಮಲ್ತೀನಿ ದಯ ಗೊತ್ತಾನ ದಾಯಗ್ ಲೋಕದ ವ್ಯವಸ್ಥೆಗೆ ಬೋಡಾದ ಮಲ್ತು ಪಾಟ್ನೆ ಈ ವರ್ಣಾಶ್ರಮಳೆ ಪೂರ ಮಲ್ತಿರ ದಾಯಗ್ ದಾಯಗ್ ಒಂದು ಪ್ರಪಂಚ ಒಂದು ಸ್ಥಿತಿಗತಿ ಇಡುಪಡ ಮಲ್ಪುನ ಉದ್ದೇಶ ಸರಿ ಮಲ್ತಿನ ಏರಿ ಬುದ್ಧಿಜೀವಿಲು ಹಿರಿಯಾಗಲು ನಮ್ಮ ಅಂದ ಅವನ್ ನಮ್ಮ ಪ್ರಶ್ನೆ ಮಲ್ಪರ ಇತ್ತಿನಾಗಲ ಅತ್ತಿ ಅವೇ ಸಾದಿ ನಡಪೋಡು ನಡತಿನಿಂದ ನಮ್ಮ ಜೀವನ ಪೊರ್ಲಾಪು ಸರಿ ಒಂದು ಅರ್ಥ ದಿಕ್ಕು ಮಾಮಣ್ಣ ಇತ್ತನಿಕಲ್ ಜಾತಿ ಭೇದದ ವಿಷಯನು ಪಾತೇರಿಯರತೆ ಪ್ರಪಂಚನು ಸರಿಯಾದ ತೂಲೆಗೆ ಮಿತ್ತ ಜಾತಿದೇ ಒಂಜಿ ಪೆತ್ತನು ಸಾಂಕುವೆ ಅವತ್ತು ಪಾಪದೈನ ತೋಟಡು ಪಜಿರನ್ ಮೇ ಪೂಜಾ ಪಂಡ್ಲೆಗೆ ಅಂಚಿನ ಪ್ರಾಣಿಗೆ ಪ್ರಾಣಿಲೆಗೆ ಜಾತಿ ಭೇದ ಇದ್ದಿಗೆ ಅವ ಜಾತಿನ ಪೂರ ತೂಪುಜಿ ಯಾನ್ ವಾ ಜಾತಿ ದಾನ ಇಲ್ಲ ತಿನ್ನೊಂದುಲ್ಲ ಅಂದ್ ಪೂರ ಅವಾಲ ತಿನ್ನ ಮಲ್ಪುಜಿ ಐಕ್ ಬಂಜಿದಿಂಜಿಂಡ ಮಾಮಣ್ಣ ಅವು ಇಪ್ಪಡು ಪಕ್ಷಿಲೇನ್ ಸರಿಯಾದ ತೂಲೆ ಮಿತ್ತ ಜಾತಿದೇ ಒಂಜಿ ಪಾರಿವಾಳನ್ನು ಸಾಂಕುವೆ ತೀರ್ಥ ಜಾತಿದೇನ ಇಲ್ಲ ಅಲ್ಲಿ ಬತ್ತದ ಬಾರನ್ ಪೆಜ್ಜೆ ತಿನ್ಪುಜಿ ಅವು ತೀರ್ಥ ಜಾತಿ ದಯ ತಾಂಕಂಡಲ್ ಪೋತ ಅವ್ಲು ತಿನ್ಪು ಬಾರಡ್ ಬೇದದ್ದಿ ಬಾರಡ್ ಬೇದಣ್ಣೊಮ್ಮೆ ಬಾರಡಿಜಿ ಓಲ ತಿನ್ನೋಡಿ ಮಾಮಣ್ಣ ಅವ್ಲು ಅಂಚೆನೆ ಯಾನ್ ವಾ ಜಾತಿ ದಾನ ತಿನ್ಪಂದ ಅವ್ಲ ತೂಪುಜಿ ಬಂಜಿದಿಂಜಿ ನಾನು ಮಗ ಐಕ್ ಅಂಚಿನ ಪ್ರಾಣಿ ಪಕ್ಷಿಲೆಗೆ ಜಾತಿ ಬೇಜಜ್ಜಿ ಅಂಚಿನ ಇಂಚಿನ ನರಮಾರಿ ಅಂಚಿನ ಎಂಕ್ಲೆಗೆ ದಾಯಿಗೆ ಜಾತಿ ಭೇದ ಪೂರಾ ಕಡೆಟ್ಲೆ ಆನ ಜಾತಿನ ಪೂರ ತೂವೊಡು ಬಂದ್ಪುಜಾನ್ ಇತೋರಿ ಮಿತ್ತ ಜಾತಿ ಒಲ್ಪ ತರ ತಿರ್ಕಿದ್ ಬೂರಿ ಆಯಕ ಬೊಕ್ಕರಿ ಕೊಣದು ನೀರ್ ಕೊರ್ಪೆ ವಾ ಜಾತಿ ನೀರ್ ಕೊರೋದಿಲ್ಲ ಆಯ್ತು ಪೂಜೆ ಇಜ್ಜತೆ ಅಲ್ಪ ನೀರ್ ಪರೋಡಿ ಅನಿವಾರ್ಯ ಗೊತ್ತಾ ನನಗೆ ಪೂರಾ ಕಡೆ ಜಾತಿ ತೂವೊಡು ಪನ್ಪುನತ್ತೆ ತೂಪುನ ಅಲ್ಪ ಜಾತಿ ಪೂರ ತೂವೊಡಿ ಮಾಮಣ್ಣ ಈತ ಮಾತ ಪಂಡತೆ ಅದಾಯ್ಬಕಲ ಜಾತಿ ಭೇದ ಬೋಡಾ ಪಂಡ್ಲೆಗೆ ಮುಲ್ಪ ಜಾತಿದ ಬಗ್ಗೆ ಒಂಜಿ ಚೂರು ಆರಿಗೆ ಅಂದಾಜಿ ತೆರಿಯಣ್ಣ ತಪ್ಪು ಇಂದೇ ಈರ್ ಬಣ್ಣ ಹೆಂಗ್ ಗೊತ್ತಾನೆ ಈರ್ ಬಂಟ್ನ ಜಾತಿ ಬಂಟ್ನು ನರಮಾಣಿ ಮಲ್ತ ಪಾಟ್ ನಾವು ದೇವೇರ್ ಮಲ್ತನ ಅತ್ತಿ ಸರಿ ನಿಜವಾದಲ ಅಂಚಂದ ನರಮಾಣಿ ಮಲ್ತನ ಪ್ರತಿ ಒಂಜಿಲ ತಪ್ಪು ಮಣ್ಣಿಯರಿದ್ದಿ ನರಮಾಣಿ ಮಲ್ತನ ಪ್ರತಿ ಒಂಜೆಟ್ಲ ನಮ್ಮ ಹಿರಿಯಾಕಲು ಮಲ್ತನಟ್ಟಿ ಒಂಜಿ ವಿಷಯ ಎಂಚಿನ ಇಪ್ಪು ಒಂಜೆಲ್ಲಿ ಅಂಗಿದ ಉದಾಹರಣೆ ಕೊರ್ಪೆ ನಮ್ಮ ಒಂಜಿ ಅಂಗಿ ಪಾಡುವ ಅಂಗಿದ ಎಡತ್ತ ಮೀಟ್ ಕಿಸೆದಿಯೇರಿ ದಾಯಿ ಬಳತ್ತ ಕೈಕ್ ತ್ರಾಣ ಹೆಚ್ಚ ದಾಲ ಪಾಡೇರಿ ದೆಪ್ಪೆರ ಸುಲಭ ಪನ್ಪುನ ಉದ್ದೇಶ ಅದಿಪ್ಪು ಬಳತ್ತ ಎಡತ್ತ ಮೇಕ್ ಗುಬ್ಬಿ ದೊಟ್ಟೆಲ್ಲ ಬಳತ್ತ ಮೇಕಲ ಗುಬ್ಬಿ ದಾಯದಿಯೇರಿ ಬಳತ್ತ ಕೈಕ್ ತ್ರಾಣ ಹೆಚ್ಚ ಗುಬ್ಬಿ ಬಾಡಿಯರಿ ದೆಪ್ಪೆರ ಸುಲಭ ಪನ್ಪುನ ಉದ್ದೇಶ ಅದಿಪ್ಪು ಸರಿ ಒಂಜಿ ಅಂಗಿ ಪೊಲ್ಲು ನಲ್ಪನೆ ನಮ್ಮ ಹಿರಿಯಾಕ್ಲ ಆತ ಆಲೋಚನೆ ಮಲ್ತಿದ್ದೀರಿ ಜಾತಿ ಕಟ್ಟುಪಾಡನ್ನು ಮಲ್ಪನಲ್ಪ ಏತ ಆಲೋಚನೆ ಮಲ್ತದಪ್ಪ ಹೇಳಿ ದಾಯ ಮಲ್ತೇರಿ ಸಮಾಜದ ಸ್ಥಿತಿಗತಿ ಸರಿ ಇಪ್ಪೋಡು ನರಮಾನ್ಯನ ಜೀವನ ಒಂಜಿ ಸಮತೋಲನ ನಡುಪೋಡು ಪನ್ಪುನ ಉದ್ದೇಶ ಅಂಚ ಮಲ್ತದ ಪೇರು ನಾನೊಂಜಿ ವಿಷಯ ತೇವ್ರಿ ಈರು ಪಣ್ಣವು ನೂದಕ್ಕೆ ನೂದು ಸರಿ ಜಾತಿ ಪನ್ಪುನೇನು ನಮ್ಮ ತೋಜಾಯರೆದ್ದಿ ಜಾತಿ ಪನ್ಪುನವು ಮಾತ ನಮ್ಮಕ್ಲೇ ಮಲ್ತು ನಾವು ದೇವೇರ್ ಮಲ್ತನತ್ತಿ ಅಂಚಂದು ಜಾತಿನ ನಮ್ಮ ರಡು ಮೂಜಿ ದಿಕ್ಕಡು ಬುಡಿಯೇರ್ಲ ಇಜ್ಜಪ್ಪೆ ಮದಿಮೇಡು ಮಸನೋಡು ಮರನೋಡು ಮೂಜಿ ದಿಕ್ಕಡು ನಮ್ಮ ಜಾತಿ ಬುಡಿಯಂಡ ಕೆಟ್ಟಿಯ ಕೆಲವು ಜಾತಿ ದಕ್ಕಲ ಮದಿಮೇಡು ಕೆಲವು ಕ್ರಮ ಉಂಟು ಕೆಲವು ಜಾತಿ ದಕ್ಕಲ ಮಸನೋಡು ಕೆಲವು ಕ್ರಮ ಉಂಟು ಕೆಲವು ಜನತ ಮರನೋಡು ಕೆಲವು ವಿಧ ಉಂಟು ಐನ ಎಂಚಂದ ಬುಡ್ಪಾದ ಪನ್ಪುಜಿ ಅಂಚಂದು ನಿಕ್ಲಿ ಮೂಜಿ ಜಾಗಡ್ಲ ಒಲ್ಪಾನ್ಲ ಒಂಜಿ ದಿಕ್ಕಡ ನಮ್ಮ ಜಾತಿನ ಬುಡ್ದು ನಮ್ಮ ನಡ್ತ ಈತೆ ಮುಲ್ಪನೆ ಉದಾಹರಣೆ ಈರಿನ ನಿಕ್ಲ ನಂಜಿ ಅರ್ಬುಡ ಅತ್ತ ಅಹಂಕಾರೋಡ ಒಂಜಿ ಮರ್ಲುಡ ಚಟೊಟ್ಟ ನೀರು ಮದಿಮೆ ಅದು ಪೋಯಾರ ಪೋಯಾರ ಈರಿ ಜಾತಿ ತೂಪುಜಾರ ಇತ್ತೆ ಅತ್ತನ ನಾನೊಂಜಿ ರಡ್ಡು ತಲೆಮೂರು ರಡ್ಡು ಮೂಜಿ ತಲೆಮಾರು ಕರಿಬುಕ್ಕಾನ್ಲ ಏರಾನ್ಲ ಒರಿ ತೆರಿನಾಯ ಪನ್ಪಿ ಇಂಬಲ್ನ ಈರಿ ಅಕ್ಲು ಜಾತಿ ಕೆಟ್ಟನಕ್ಲು ಇಂಬಿಯನ ಈರಿ ಅಕ್ಲು ಜಾತಿ ಕೆಟ್ಟನಕ್ಲು ಇನ್ನು ಮಾತ ಬೋಡಕ್ಕೆ ಅತ್ತಂದೆ ನಾನೊಂಜಿ ಆಲೋಚನೆ ಮಲ್ಪುಲಿ ಇತ್ತೆ ಜಾತಿ ಪನ್ಪುನ ಒಲ್ಪಲ ಒಂದು ಒಲ್ಪಲ ತುಪ್ಪುಜೇರಿ ಮದಿಮೆಡ್ಲದ್ದಿ ಮಸನೊಡ್ಲದ್ದಿ ಮರನೊಡ್ಲದ್ದಿ ಅಂಚಂದ ಜಾತಿನ ಒಲ್ಪ ತುಯ್ಯರ ಬಲ್ಲಿ ಅಯ್ಯಪ್ಪ ಜಾತಿನ ಬತ್ತ ನಮ್ಮಲ್ಲಿ ಇತ್ತ ಹೆಚ್ಚಾದ ಜಾತಿ ಒಲ್ಪ ನಡಪುನ ಗೊತ್ತುಂಡು ಆ ಜಾತಿ ದಾಯನ ದೇವಸ್ಥಾನ ನೀ ಜಾತಿ ದಾಯನ ದೇವಸ್ಥಾನ ಆ ಜಾತಿ ದಾಯನ ಮದಿಮೆ ನೀ ಜಾತಿ ದಾಯನ ಆಟ ನೀ ಜಾತಿ ದಾಯನ ಆಟದ ಮೇಳ ಇಂಚನೇ ತುಯ್ಯರ ಶುರು ಮಲ್ತೇರಿ ನಮ್ಮೊಂಜಿ ದೇಶವನ್ನು ಒರಿಪುನಲ್ಪ ವಾ ಜಾತಿ ದಾಯ ನಾಯಕೆ ಎಂದು ನಮ್ಮ ತುಯ್ಯರೆ ಬಲ್ಲಿ ನಾ ಜನನಾಯಕೆ ಎಂಚ ಉಲ್ಲೆಂದು ತೂದು ನಮ್ಮ ಆಯಕ ಕೊರ್ಪುನ ಮರ್ಯಾದೆ ಕೊರಡು ಒತ್ತು ನೀನು ಒತ್ತೋಡು ಅಂದ ನಮ್ಮ ಆ ಜಾತಿ ದಯನೇ ಬೋಡು ಈ ಜಾತಿ ದಯನೇ ಬೋಡು ಮಂಡದ ನಮ್ಮ ಕಾತಂದಾಂಡ ನಮ್ಮ ಈ ನ್ಯಾಜ್ ಇಪ್ಪತ್ತೈನುಲ್ಲ ಎಲ್ಲ ನಲ್ಪತ್ತೈನಕ್ಕೆ ಬರ್ಪ. ಅಂದ ಜಾತಿ ಭೇದ ಪಂಪನೇನು ಒಲ್ಪ ತೋಡ ಅಲ್ಪನೇ ತೋಡಕ್ಕೆ ಅಂಚಾದ ಪುನಗ ಈ ಜಾಗಡ್ ಜಾತಿ ನೀರು ಬುಡಿಯರ್ ನಾಡ ಎಲ್ಲದಾನಿಗೆ ಅಪವಾದಗು ಗುರಿಯಾಪರ್ ಇಂಬಿಯನ ಮುಸುಂಟುನು ಸರಿ ತೂಳಿ ಆಯನ ತೂನಗನೇ ತೆನ್ಕೈದಾಯನ್ ತೂಯಿಲ ಕಾಪುನು ಆಯ್ ಒಂಜಿ ಬೇತೆ ಊರ್ದೆ ಕೇರಳದೆ ದಾಯ ಬತ್ತದ ಏಸ ಮಲ್ತೊಂದು ಬತ್ತು ನಮ್ಮ ಪೊಣ್ಣನ ಜೀವನ ನಾಲ್ ಮಲ್ಪೆರೆ ಬತ್ತದ ಅಂದ ಇನಿಕ್ಕಾನಗ ಹಿಂದೂ ಪೊಣ್ಣೊರ್ತಿ ನಮ್ಮ ಹಿಂದೂ ಧರ್ಮದಾನನೆ ಮದಿಮೇಂಡ ಸೈನೇಟಲ ಮುತ್ತೈದೆ ಹಿಂದೂ ಪೊಣ್ಣೊರ್ತಿ ನನಂಜಿ ಧರ್ಮದಾನನ ಮದಿಮೇಂಡ ಸೈನಗ 35 ಬೋಡ ನಿಖಿಲ್ ಪೋಪರಕ್ಕನೊಟ್ಟಿಗೆ ನಿಖಿಲ್ ಸೈತಿ ಬುಕ್ಕ ನಿಖಿಲ್ನ ಮಂಡೆ ಓಲುಂಡು ಕಾರ್ ಓಲುಂಡು ಎಂಕ್ಲ ನಾಡೋ ಪೋಡು ಪುದೇಲು ಪುದೇಲು ಎಂಕ್ಲಗೆ ಈ ಬೇಲೆ ಬೋಡ ಈ ಪ್ರಾಯೋಡು ಅಂದೆ ಇಂದಿ ಅಕ್ಕೆ ಯಾನಿದೆಗೆ ಅರ್ಥ ಆಪಲೆಕ ಮನ್ಪೆ ಈರ್ ನಮ್ಮೇರು ಈರಿನ ಗುರುಮಠಕ್ಕೂ ದಯ ಕಡಪಡಿ ವಿದ್ಯೆ ಕಲ್ಪೆರೆ ಎನ್ನ ಮಗಳು ಕಲ್ಪೋಡು ಎನ್ನ ಪುದರ್ನ ಎನ್ನ ಮಗಳನ್ನ ಪುದರ್ಲ ನಾತ್ ಮಿತ್ತು ಪೋಡು ಆಳ್ ಕಲ್ತನ ಗುರುಮಠದ ಪುದರ್ಲ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಮಿಂಚೋಡು ಪನ್ಪುನಂಗೆ ಆಸೆಡ್ ಕಡಪುಡು ದುಪ್ಪೇರು ಈರ್ ಮುಲ್ಪ ಬತ್ತದ ಕಲ್ಪನೆ ತೊಟ್ಟು ಗಿಂಚಿನ ಬೊರ್ಚನ್ನೆಲ್ಲ ಮಲ್ತೊಂ ಪೋಯರ್ದಿತ್ತನ ಈರ್ ನಮ್ಮೇರ್ನ ಮುಸುಂಟು ಈರೇ ಮಜಿ ಪೂಜಿದಾರನ ಕೈಟ್ ಈರೇ ಕನ್ನಡಿ ಕೊರ್ಲೆ ಕತ್ತ ಅದೇ ನಾಲು ಜನತ ಎದುರುಡು ಪಂಚಾಯತಿ ಕಟ್ಟೆಡು ಕುಳ್ಳುದು ನಾಲು ಜನಕ್ಕೂ ಬುದ್ಧಿ ಬಣ್ಣಡು ಐನಾರು ಈರ್ ನಮ್ಮೇರು ಎಲ್ಲದಾನಿಗೆ ಇಂಚ ತೀರ್ಪು ಕೊರ್ಪುನ ಪೊರ್ತುಡು ಏರ ಒಂಜಿ ಒಯ್ಕಲ ಬೊರ್ಚನೆ ಒರಿ ನಟ್ಟುನ ಹಾಕೋದಂತದ್ದು ಏ ನಿನ್ನ ಮಗಳು ಎಂಚಿನ ಮಲ್ತನೆ ಎಂದು ಕೇಂದ್ರ ಈರ್ ನಮ್ಮೇರಿಗೆ ಈರು ಇಸ ಕೊರಡಕ್ಕೆ ಅತ್ತಂದೆ ಈರು ಪೊಣ್ಣು ಪೊಣ್ಣನ ಜೀವನ ಬಂಡ ಎಂಚಿನವು ಪೊಣ್ಣನ ಜೀವನ ಬಂಡ ಬಾರಿ ಬೇರೆ ಎತ್ತಿಲಕ ಈರೆ ಪೋದು ಕತ್ತಿಗೆ ಬುರಾಡು ಕತ್ತಿ ಬೋದು ಇರಕ್ಕೆ ಬುರಾಡು ಪರಿ ಉಣ್ಣು ಈರೇನೆ ಅಂದ ಆಣು ಬತ್ತದು ಪೊಣ್ಣಗೆ ತಾಗಡು ಪೊಣ್ಣು ಬೋದು ಆಣಗೆ ತಾಗಡು ಪೋಪುನ ಮರ್ಯಾದೆ ಪೊಣ್ಣನವೇ ಆನು ಕೆಸರ್ತಿನಲ್ಪ ದೊಂಕುವೆ ನೀರುತ್ತಿನಲ್ಪ ದೆಕ್ಕುವೆ ಆನು ಒರಿ ಎಂಚಿನ ಮಲ್ತನಲ್ಲ ಆನು ಮೇಂದು ಮನ್ಪೇರು ಪೊಣ್ಣೊರ್ತಿ ತತ್ತದ ತೆರಿಯಂದೆ ಒಂಜಿ ಬೊರ್ಚಂದ ಮಲ್ತನಲ್ಲ ವ್ಯಭಿಚಾರ ಅಂತ ಮನ್ಪೇರು ಗೊತ್ತುಂಡೆ ಈ ಸಮಾಜ ಒಯ್ಟ್ಲ ಜಾತಿ ತೂತು ಜಕ್ಕೆ ಮಾತೆಟ್ಲ ಜಾತಿ ತೂತುಂಡು ರಡ್ಡೆಟ್ ಜಾತಿ ತೂತು ಕಾಸಿಡ್ಲ ಕಾಮೋಡ್ಲ ಅಂದ ಸಮಾಜ ಮಲ್ತನೇ ಸರಿಯಕ್ಕೆ ಒರಿ ಬೊರ್ಚಂದ ಮಲ್ಪನ ಪರವಾದ ನಾಲ್ಕು ಜನ ಉಂತಿರ್ನಾಂಡ ಅವೇ ಸರಿ ಸಾಧಿಸವನಂಚಿನ ಸಮಾಜ ಒಂದು ಇಂಚಿತನ ಬೊರ್ಚಂದಿನ ಮತ್ತೆ ಈರು ಮಲ್ಪೇರೆ ಪೋವಡ್ಚಿ ಈರೆಗೆ ಮಾತ ಅಂದು ಮಾತ ಅಗತ್ಯ ಉಂಡೆ ಆರೊಂಜಿ ಏತ್ ಪಾತೇರು ಬೇರತ್ತೆ ಅರ್ಥಾಂಡ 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 ಕೋಚನ್ನ ತಿಗಲೆ ಬೆನ್ನೆಲಕ್ಕ ನಾಂಡಲ ಅರ್ಥಾಂಡತ್ತ ಯಾವ ಈ ರೀತಿ ಮಾತ ಪಾತೇರಿ ಇರತ್ತೆ ಅಣ್ಣ ರಡ್ಡೇ ರಡ್ಡು ಪಾತೇರನ್ನು ಪನ್ಪೆ ಪಾತೇರ್ಲೆ ಏನ್ ಬರತ್ತೆ ದಾಲ ಪಣಿಯರೇ ಬರ್ರಿ ಈತ ಮಾತ ಪಂಡಿನಂಚಿನ ಈರು ಓ ಕೋಚಪ್ಪ ಅಲ್ಪ ಬೋದು ಚೋಚಪ್ಪ ಯಾನ್ ಒಂಜಿ ಬುಟ್ಟ ಪಾತೇರ್ತೆ ಮರೆ ರಡ್ಡು ಹೇಗೆ ಇರುತ್ತೆ ಮಾಮನ್ನ ನಾನು ಮೋಕೆ ಮಲ್ತದ ಆತಂಡ ಮದಿಮೆ ಅಪ್ಪನುಂದಿಲ್ಲ ನಿರ್ಧಾರ ಮಲ್ತ ಆತಂಡ ಐದು ಪಿರ ಬರಿಯರ ಆಪುಜಿ ಮಾಮನ್ನ ಇಂಕ್ ವಿಚಾರ ಮದ್ಮೆ ಮಲ್ತು ಕೊಡ್ತೀವಿ ನಾವು ಪೋಯ್ ಯಾನ ಸೈಪೆ ಮಾಮನ್ನ ಸಾಯ್ಪಾಲ್ಗೆ ಅತ್ತ ಪೊಣ್ಣು ಸಾಯ್ಪಾಲ್ಗೆ ಪೊಣ್ಣು ಸಾಯ್ಪಾಲ್ಗೆ ಅತ್ತ ಈಯತ ಪಾತೇರ್ನೆ ಅಂದೆ ಪೊಣ್ಣು ಸಾಯ್ಪಾಲ್ಗೆ ಸಾಯ್ಪಾಲ್ಗೆ ಕೇಂದ್ರ ಅಲ್ಲಿ ಸಾಯ್ಪಾಲ್ಗೆ ದಾದ ಮಲ್ಪಲ ಪತ್ತಿನ ಬಲ್ಲನು ಬುಡೊಂದು ಇಜ್ಜಲ್ಲ ಸಾಯ್ಪಾಲ್ಗೆ ಅತ್ತ ಅಣ್ಣ ಇನಿ ಮುಟ್ಟ ನಮ್ಮ ಈ ಮೇರು ಎಂಚಿನ ಕೇಂದ್ರ ದೆತ್ತು ಕೊರ್ತ ಖಾಲಿ ಒಂಜಿ ಮದಿಮೆದ ವಿಷಯ ನಮ್ಮ ಒತ್ತೊಂಜಿ ಅಂದ ಆರ ಸೈಪೆ ಪಣೊಂದುಲ್ಲೆ ನಮ್ಮ ದಾಯಣ್ಣ ಹಠ ಮಲ್ಪುನ ಪೋವಡ್ ಸೈಯಾಡಿ ದಿಕ್ಕ ಮಂಡ್ಯ ಜಾನಿಕ್ ಸೈಯಾಳಗೆ ನಮ್ಮ ಅಲ್ಲ ಈತು ಬರ ಭಂಗ ಮಾಡ್ತದೆ ಈತು ಬರ ಸಾಯ್ಪಾಲ್ಗೆ ಅತ್ತ ಆಲ್ವರ್ತಿ ಸಾಯ್ಪು ಆಯ್ತು ಎಲ್ಲ ಅಲ್ಲ ರಡ್ಡು ಜನ ಎಲ್ಲ ಸಾಯ್ಪ ಒಟ್ಟಿಗೆ ಸಾಯ್ಪ ಇಂಕುಲು ಸಾಯ್ಪೇರ್ಗೆತ್ತ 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 ಇಡಬಲ ಮಾಮನ್ನ ಈ ಸೈಯರ ಬೋಡದ ಮಗ ಈತು ಬರ ಭಂಗ ಬತ್ತನೆ ಅಂಕಲಿ ಅಂದ ನಿಕ್ಕ ತಾಯನೇ ಮದ್ಮೆ ಅವಳು ಆಯನೇ ಅವಳು ನಿಖಿಲ್ ಈತ ಮಾತ ಪಂಡರತೆ ಮಾಮನ್ನ ತೆರಿನಕುಲೊಂಜಿ ಪಾತೆರನ್ನು ಬಂತಿಜೇರೆ ಪ್ರೀತಿ ಮಾಡದ ಮಾಡಬಾರದು ಮಾಡಿದರೆ ಜಗಕ್ಕೆ ಎದರಬಾರ ಪ್ರೀತಿ ಮಾಡಬಾರದು ಜಗಕ್ಕೆ ಎದರಬಾರದು ಬಂತನೆ ಏರಿ ಆಯ್ ದಯ ಬಂತೀನಿ ಆಯ್ ಕಾಸು ಮಲ್ಪೆರೆ ಬಂತೀನಿ ಗೊತ್ತುಂಟಾ ಎಂಗಿನೇ ಆಯ ಆಯನ ಮಗಳನ್ನ ಆಯನ ಜಾತಿ ದಾಯಿಗೆ ಕೊಡ್ತಿ ಕೊಡ್ತಿ ಆಯ್ ರವಿಚಂದ್ರಿ ಅಂದ ಬರೆದು ಬಾಟ್ ನಾವು ಪಂಡ್ರ ನಮ್ಮ ಸತ್ಯ ಆಪುಜಿದಾನೆ ಪುಸ್ತಕದ ಬದನೆ ಕಜಿಪುಗಾಪ್ನ ತುಯ್ಯರ ಮಾತ್ರ ಬೊರ್ಲು ಪುಸ್ತಕದ ಪೆತ್ತನ ಬೊರಿಯರ ಆಪುಂಡಂಬೆ ಬೊರಿಂಡದಾನೆ ಆಪುಂಡು ಬೊರಿಂಡ ಚಂಡಿ ಆಪುಂಡು ಕಾಕ ಪೆತ್ತಂಬ ಯಾನೊಂಜಿ ಬಾತೆ ನಾಯೊಂಜಿ ಬಾತೆ ಗೊತ್ತಾನ ಅಂದಾಜಾನ ಸೈಪೆ ಮಾಮನ್ನ ಬೋಯ ಬರ್ತಿ ಸೈ ಹೊಡ್ತಿಂದ್ರೆ ಚೂರು ಚೂರು ನಾನು ನಾಲ್ಕು ದಿನ ಉಂಡು ದಾದ ಮಲ್ಪುಣ್ಯ ಇತ್ತೆ ಮಲ್ಪುಂದಾದ ನಮ್ಮ ನಮ್ಮ ದೇರ್ ನೈಟ್ ಅವು ಪೋಪುಜಿ ನಾವು ಪೋಯಿ ನೈಟ್ ದೇರ್ ನಮ್ಮ ಚೂರು ಕಾಸು ಸರ್ ನಟೆಂಚಿನ ಅಂಗಡಿ ಬಾ ಅಂಗಡಿ ಒಡ್ನ ಅಂಗಡಿ ಒಡ್ನ ಆರು ಬೇರೆ ಬರ್ತೀವಿ ನನ್ನ ಅಂಗಡಿ ಇದ್ರೆ ಅಂಗಡಿ ಒಡ್ನ ಅಂಗಡಿ ಎತ್ತಿ ಆರು ತೋರದಾರ ಕುದ್ದೆದಾರ ಬಂತು ಜರ ಮುಂಕು ಮಲ್ಲೆ ಕೇಳ್ಬರಲ್ಲಿ ಈ ವಿಷಯ ಪತ್ತೊಂದು ಮಲ್ಲಿನ ಸೋಪಾಯರ ದುಃಖ ಕೋಚ ಯಾನ್ ಈ ವಾರಿ ಚಲ್ಲಂದಿ ಲೆಕ್ಕ ಬಾರ್ದಿತ್ತೆ ಸಂದರ್ಭಕ್ಕೆ ಬೋಡನು ಇತಿತ್ತಡ್ಡೆ ಪೊತ್ತುನ ತನಿಖೆ ಬೋಡೈನ ಒಂಜಿಲ್ಲ ಬೊಡ್ಚನ್ನ ದೂರ ಒಂಜಿ ಮಾನ ಮರ್ಯಾದೆ ದಾಲ ಜನಿಗಳೇ ಒಂಜಿ ಏರು ಉಲ್ಲೇರು ದೂರ ಲಜ್ಜ ಇದು ದಲ ಪುಡದೇವು ತುಳೆಲ್ಲ ಕಾಯ್ದ ಬೆಳತ್ತಾರೆ ಜನಕ ಹೋಯ್ತು ಓಡು ಒಂಜಿ ಏರು ಉಲ್ಲೇರು ಏರು ಇಜ್ಜೇರು ಅಂದ್ರೆ ದೂರ ಜೀವ ಎಂತ ದಾದ ಮಲ್ತ ಅಂಚಿನ ದಾದ ಮಲ್ತ ಅಂತ ಎಂಕ್ಲು ಎರಡು ಜನ ಪಾತ್ರ ಅಂದ್ರೆ ಈರೇ ತಾನೆ ಈ ಕುಳ್ಳು ಮೇಲ್ಪ ಈರೇಗ ತಾನೆ ಈ ಕುಳ್ಳು ಕುಳ್ಳು ಆಂಡ್ ಬಂಡು ಮಾತಾಡು ಕುಳ್ಳುಂಬೆ ಕಣ್ಣು ಬುಡತ್ತು ಜನ ಇತ್ತ ಆಯನೆ ಮದ್ಮೆ ಅವಡು ಆಯನೆ ಮದ್ಮೆ ಅವಡು ಆಯನ ಮದ್ಮೆ ಮಲ್ತಿ ಚಿನ್ನಂಡ ನಾನು ಸೈಪೆ ಮಾಮನ್ನ ಈ ಸೈಯರ್ ನಮಗ ಎಂಕ್ಲು ಈತಿ ಪುರ ಬಂಗವಾರ ಪುಣೆ ಅತ್ತತ್ತೆ ನಿಕ ಆಯನ ಮದ್ಮೆ ಅವಡತ ಆಯನೊಟ್ಟಿಗೆ ಮದ್ಮೆ ಯಾವ ಮಲ್ಪೆ ನೀನ ಆಯನೊಟ್ಟಿಗೆ ಮದ್ಮೆ ಯಾನ್ ಮಲ್ಪೆ ಶ್ರೀಕಾಂತ ನಮ್ಮ ಮದ್ಮೆ ಉಂಟು ಕಡ್ಪೆ ಬುಡು ಕೈ ನಾಲ್ಕು ಐನೆಲ್ಲ ಕಣ್ಣೀರ್ದಕ್ಕೆ ಬೇಜೊಂಬೋಡು ಗೊತ್ತು ನಂಗೆ ಕಾಡ್ತದ ಅಕ್ಕಿಯಲ್ಲ ಏರು ಉಲ್ಲೇರು ಎಂಚಿನ ದಾನೆ ಏರು ನಿಂಗೆ ಕಣ್ಣು ಬುಡತ್ತನ ನಿಂಗೆ ಬುಕ್ಕ ಎಂಚಿನ ವರ ಆಪುಂಡು ಅಣ್ಣಿ ಆಪುಂಡು ಮದಿಮೆ ಆಪುಂಡು ಅಣ್ಣೆ ಆಪುಂಡು ನನ್ನ ನಿಂದ ಮರ್ಲ ಬುಕ್ಕ ಒಣಸು ಒಣಸು ಕುಲ್ಲು ಮದಿಮೆದ ಒಣಸೆ ಬುಕ್ಕ ಮದಿಮೆ ಆಗಿ ಬುಕ್ಕ ಎಂಜಿನ ಬೆಚ್ಚ ಆಪುಂಡು ಈ ಪೊಣ್ಣು ಇತ್ತದ ಪೊಣ್ಣುಳಿಗೆ ಇಜ್ಜನ ನೀರ್ ದಾತನಂದು ಬುಕ್ಕ ಒಂಜಿ ಏರಾನ್ಲ ಉಳ್ಳೇರು ಈರು ನಿಮ್ಮ ಸಮ್ಮಳೆ ಅಂದ ಆ ಏರವ್ರಿಗೆ ಗುರ್ತದ್ದೆ ನಾಚಿಗೆ ಮಾನ ಮರ್ಯಾದೆ ಮೂಂಕು ಮುಸುಂಟು ಲಜ್ಜಿ ಪೊಲಜ್ಜಿ ಮಾತ ಬಿಡ್ತಾರ ತನಗೆ ಕೆಲವು ಗಾಡಿಗೆ ಪೊಪ್ಪುನ ತೂಡು ಅವು ಇಂಚದ ಗುತ್ತದ ಗಾಡಿಲ ಆ ಆನ್ ಇಂಚ ಕುಲೊಂದು ಬುಡಂ ಪೋನಾಗ ಪಿರಾವುಡು ಕುಲ್ಲುನ ಪೊನ್ನುಲು ತರ್ಕದ ಬತ್ತಿನಟ್ಟು ಆನನ ಕರ್ಲು ಬಾಯ್ಡೆ ಬಿಂಕೊಂದು ಆ ನಮ್ಮನೆ ಇಲ್ಲಲ್ ಬೋದು ತರ್ಕದ ಬತ್ತೀರ ಸಂಕಟ ಮುಕ್ಲಿ ಮುರಾಣಿ ಪದ್ನಾಲ್ಕು ತೂತೋಟಿ ಎಲ್ಪತ್ತೈದು ಜನ ಜವನೇರು ಇರ್ತುತ್ತೆ ಸಂಕ್ರ ಏನಾದೇನಂಡ ಸರಿ ಉಂಟು ಇತ್ತ ಸಂಕ್ರಾಂತಿ ಬರಬಾರ್ದು 14 15 ಕಂಚತ ಯಜಮಾನ್ರೆ ಸಂಕ್ರಾಂತಿ ಬಣ್ಣತ್ತೆ ಪ್ರೇಮಿಗಳ ದಿನಾಚರಣೆ ಅವೇ ಬಣ್ಣನೆ ಆನಿ 75 ಜನ ಜವನೇರು ಇರ್ತುತ್ತೆ ಒಂಜೊತೆಗೆ ಬುಡ್ಲ ಚೋಲಿಚ್ಚಿ ಪುಚ್ಚ ಬರಂಕದ ಒಟ್ಟು ಹೋಯ್ನ ಪೊಣ್ಣು ನಕ್ಕದಿದೆ ಇಲ್ಲ ಬಂದು ಏರು ಪ್ರಾಯ ದಾನ್ ಜನ ಎದುರಲ್ಲ ಯಾರು ಬತ್ತೊಂದು ಕೆಲವು ಭೂತದ ಇಲ್ಲ ತೋಡು ಅವು ಕೆಲವು ಅಪ್ಪೆಮ್ಮ ಗೊತ್ತುತ್ತದು ಪ್ರೀತಿ ಮಾಡ್ಪುಣ ಕೆಲವು ಆಣ್ ಬೊಣ್ಣುಲು ಒಪ್ಪಿಗೆ ಆಗಲಿ ಇಲ್ಲದಲ್ಲ ಒಂಜಿ ಬಾಜನ ಪಂದುನ ಜೋರೊಂಜಿ ಪಂದುನ ದಿನ ತಾನೆ ಬರ್ರೆ ಉಂಟಾಗ್ತದೆ ಅಂಚ ಬತ್ತನ ಇಂಚ ಕೋಣೆದ ಉಳ್ಳ ಐಡಿಯಾ ಸಾಯ್ತೊಂದು ಪುಣೆ ಬುಕ್ಕ ಅವು ಅಪ್ಪೆ ಮೇಲೆ ಪೋಡು ಒಳ್ಳರಿ ಅವರ ಒಂಜಿ ಕೈ ಮುಗಿಯರ ಬಲಿ ಬಣ್ಣಗ ಇಂಚ ಇಂಚನೆ ಬತ್ತೊಂಬರ್ಪುನು ಅವು ಅರಿ ಕೊರಿಯರ್ನ ದಕ್ಕೆರ ಇಂಚನೆ ಇಂಚನೆ ದಕ್ಕನು ಇಂಚ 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 ಒಟ್ಟುಗೆ ದಕ್ಕನು ಅಪ್ಪ ಭೂತೊಲ್ಲ ಲಕ್ಕದರ್ಪಳೆ ಬತ್ ಒಂಜೇ ಬೆಟ್ಟದಿತ್ತು ನಿಕ್ಲೆಗೆ ಇನಿಯಾನ್ಲೊಂಜಿ ದೂರ ದೂರ ಅಂತ ಸಂಕೋಡ ನಿಕ್ಲೆಗೆ ಎಂಕುಂಡು ತಡೆ ಪಿಸಿರು ಬರ್ಪುಣ ಪಿಸಿರ ಅತ್ತೆ ಮಸ್ಸಾರಡ ನಂಜಿಡ ನಿಜವಾದ್ಲ ಅತ್ತೆ ಎಂಕ್ ನೇನ್ ಮಾತ ತೂಣಾಗ ತಡೆ ಪೂಜೆ ಎಂಕ್ ಯಾಲ್ಲ ಬುಳೆದ ಗರ್ಗಾಯ ಆತೆ ಎಂಕ್ ನಿಜವಾದ ಮತ್ತೆ ಇಷ್ಟ ಒಂಜಿ ಬೊಣ್ಣುಲ್ಲ ಮೂಸು ಜೇನಾನೆ ಒಣ್ಣು ಮುಡಿ ಒಂಜಿ ವಾಯ್ದಾಯಿ ನಾಂಡ್ಲ ತೂಪು ಜೇನ ವಾಯ್ದಾಯಿ ಇಲ್ಲ ಬೇನೆಗೆ ಎಂಕ್ ಇಷ್ಟ ವಾಯ್ದಾಯಿನಕ್ಕೆ ಒಕ್ಕಡಿಲ್ಲ ನಂಗೆ ನಿಜವಾದಲ ಒಂಜಿ ಸೀರಿಯಸ್ ಎಂಕ್ ಇಷ್ಟ ಸೀರಿಯಸ್ ನನ್ನ ಜೀವತಿನಿ ನಮ್ಮ ಪೊಣ್ಣುಲು ಎಂತುಲಿಗೆ ನಮ್ಮ ಹಿಂದೂ ಧರ್ಮದ ಅಣುಲು ಎತೋ ಜನ ಪೊಣ್ಣು ತಿಕ್ಕು ಬಲ್ಲವಾಡ ಸಹಿತ ಪೊಣ್ಣುಲು ಕಡಿಮೆ ಎಂಚಿನ ಕಡಿಮೆ ಅಕಲ್ನ ತುಲೆ ನಾಲ್ ನಾಲ್ ಮದುವೆ ಆಯ್ನ ಒಂದು 15 ಜೋಕು ನಮ್ಮ ನೊಟ್ಟುಕು ನಮ್ಮ 25 26 ಜೊತೆ 24 ತಾತ ಎಲ್ಲೆಲ್ಲ ಪೊಣ್ಣುಲು ಬಲ್ತೊಂದು ಎಂಚಿನ ಅರೆ ನಮ್ಮ ಪೊಣ್ಣುಲಿಗ ಅಹಂಕಾರನ ಚಾರ್ಬ್ಯ ಅಥವಾ ಅಕಲ್ ಬಸ್ ಮಾಡಬೇಡ ಬಸ್ ಮಾಡಬಾರ್ದು ಬಸ್ ಮಾಡ ಉಳ್ಪದ ಬಸ್ ಮಗಿ ಕೊಡ್ತೀನಿ ಮಂಗಾಗಲೇ ಯಾನೊಂಜಿ ಗೋಣಿ ಗಣಪ ಎಂಕೆ ಇಷ್ಟ ಬಸ್ ನಿಕ್ಕ ಆಯನೇ ಮದ್ಮೆ ಅವಡತ ಆಯನ ಮದ್ಮೆ ಮಲ್ತಿಜಿಡ ನಾನು ಸೈಪೆ ಮಾಮನ್ನ ಸೈಪಾಲ್ಗ ಇಡಬಲ ಆಯನೊಟ್ಟು ಮದ್ಮೆ ಯಾನ್ ಮಲ್ಪೆನ್ ಪಂಜಾನಿ ಮಲ್ಪೋರತೆ ಯಾ ಮಲ್ಪೆ ಎನ್ನ ಪಾತೆರಣ ನೀ ನಡಪ ಅದಕ್ಕೂ ಸೈಪಾಲ್ಗ ಮಾಮನ್ನ ಆಯನೊಟ್ಟಿಗೆ ಮದ್ಮೆ ಅವನಿ ಕಥ ಬೇತಾನ ಮದ್ಮೆ ಆಳ್ತಂದ ಇತ್ತ ಯಾನು ಒತ್ತೋನ್ವೆ ನಿನ್ನ ಅಪ್ಪಾಜಿ ಒತ್ತೊಂದೇಡ ದಾದ ಮಲ್ಪನು ಮಾಮಣ್ಣ ಪೋಲಿಯೋ ಮದ್ಮೆ ಆವಡೆ ನನಗೆ ಆವಡೆ ಮಾಮಣ್ಣ ಸರಿ ಆಯನೊಟ್ಟಿಗೆ ಮದ್ಮೆ ಯಾನು ಮಲ್ಪುವೆ ಆಂಡ ಎನ್ನ ಒಂಜಿ ಪಾತ್ರ ನೀ ನಡಪ ಅದು ಕೊರು ಒಂಜಿ ಪಾತ್ರ ದಾದ ಪಂಡಲಕ್ಕೆ ಏನುವೆ ಮಾಮನೆ ಖಂಡಿತನಾ ಇಡಬಲ ದಾನೆ ನಿನ್ನ ಭವಿಷ್ಯದ ಬಗ್ಗೆ ಆಲೋಚನೆ ಮಾಡ್ತೀನಿ ಅಂಚಿನ ಎಂಕಿಲಿ ನಿನ್ನ ಗುರುಮಠ ಕಡಬುಡಿಯ ಅಂದ್ ಎಡ್ಡನೆ ಕಲ್ತ ಅಲ್ಪ ಒಂತ ಕಲ್ತದ ಬತ್ತ ದಾನೆ ಮಂಡ ಹೋತನೈ ನಾಟ್ಯ ಕಲ್ಪೊಡಿ ಎಂಕು ಅವಳು ಉಂಡ ಅಂದ ನಿನ್ನ ಅಪ್ಪಾಜಿನ ಬಂಡೆಗೆ ದಾನೆ ಮಂಡೆ ಬುರ್ಚಿ ಎಂದು ಬಂಡೆ ಏನಡ ಬತ್ತ ಮಂಡ ಎಂಚಾಲ ನಿನ್ನ ಅಪ್ಪಾಜಿನ ಒತ್ತನ್ ಪಾದು ನಾಟ್ಯ ತರಗತಿಗೆ ನಿನ್ನ ಪಾರು ಜನ ಸರಿ ನಲ್ತ ಎಡ್ಡೆನ ಕಲ್ತ ಹೊರ ಈ ನಲ್ಪನ ಪೊರ್ಲನ್ನು ತೀಯ ಮಗ ತೂನ ನಿನ್ನ ಕಾಲಲ್ಲಿ ಬಂಗಾರದ ಗೆಜ್ಜೆ ಬೋರ್ಡ್ ಆಲೋಚನೆ ಮಲ್ತೆ ಆಲೋಚನೆ ಮಲ್ತೀನಿ ಮಾತ್ರ ಬಂಗಾರದ ಗೆಜ್ಜೆನ ಮಲ್ಪಾದಿಲ್ಲ ಕೊರಿಯರ್ ಈ ನಲ್ಪನ ಪೊರ್ಲು ತುನಾಗ ನಿಕ್ಕೊಂಜಿ ಪೊರ್ಲುದ ತುತ್ತಾಯ್ತ ಬೋರ್ಡ್ ಆಲೋಚನೆ ಮಲ್ತೆ ಆಲೋಚನೆ ಮಾಡ್ತೀನಿ ಒಟ್ಟಿಗೆ ಮಲ್ಪಾದಿಲ್ಲ ಕೊರಿಯರ್ ನನ್ನ ಬೊಕ್ಕಲ ನಲ್ಪನ ತುಯ್ಯ ನಿನ್ನ ತುತ್ತಾಗಿ ತಗೋಪು ನಂಚಿನ ಒಂಜಿ ಆಭರಣ ಬೋರ್ಡ್ ಆಲೋಚನೆ ಮಲ್ತೆ ನಿನ್ನೆ ಪೂರ ಮಲ್ತೀನಿ ಎಲ್ಲ ಸಹಕಾರ ತಿನ್ನ ಅಂದ ಇಂಚಿಗೆ ನಿಕ್ ಬಂಗಾರದ ಗೆಜ್ಜೆನೇ ಏರು ಮಲ್ಪ ಕೊರ್ನಿ ನಿಕ್ ತುತ್ತಾಯ್ತನ ಕೊರ್ನೆ ಏರು ನಿಕ್ ಆಭರಣ ಪೂರ ಕೊರ್ನೆ ಏರು ಐತೊಟ್ಟಿಗೆ ಸಹಕಾರ ಮಲ್ತೊಂದು ಪುನಿಯ ಅಂಚೆನೆ ಎಲ್ಲ ನೀ ನಾಟ್ಯ ಸ್ಪರ್ಧೆ ಜಮಕ ಎಂಕಲ ಪೋಯರುಂಡು ಮಾಮಣ್ಣ ಐಕ್ ಪೋಡಿ ಈ ಅಲ್ಪ ಭಾಗವಹಿಸವರು ಭಾಗವಹಿಸುವೆ ಗೆಂದುಳ್ಳ ಯಾನೆ ಮಾಮಣ್ಣ ನಿಕ್ ಬಂಗಾರದ ಗೆಜ್ಜೆನ ಕೊರ್ನೆ ಏರು ನಿಕ್ ತುತ್ತಾಯ್ತನ ಕೊರ್ನೆ ಏರು ಅವಳ ಈರೆ ನಿಕ್ಕೊಪ್ಪನ ಆಭರಣ ಮಲ್ಪ ಕೊರ್ನೆ ಏರು ಈರು ಮಾಮಣ್ಣ ಐತೊಟ್ಟಿಗೆ ಸಹಕಾರ ಮಲ್ತೊಂದು ಪುನಿಯೇರು ಈರೆ ಎಲ್ಲ ನಾಟ್ಯ ಕಾರ್ಯಕ್ರಮ ಗೆಂದುನು ಯಾನೆ ಆಹಾ ನಿಕ್ ಬಂಗಾರದ ಗೆಜ್ಜೆನ ಕೊರ್ನಿಯೇರು ಮಗ ಈರೆ ಮಾಮಣ್ಣ ನಿಕ್ ತುತ್ತಾಯ್ತನ ಮಲ್ಪ ಕೊರ್ನಿಯೇರು ಈರೆ ನಿಕ್ಕು ಆಭರಣ ಮಲ್ಪ ಕೊರ್ನಿಯೇರು ಅವಳ ಈರೆ ಐತೊಟ್ಟಿಗೆ ಸಹಕಾರ ಮಲ್ತೊಂದು ಪುನಿಯೇರು ಈರೆ ಅಂಚನೆ ಎಲ್ಲ ನಾಟ್ಯ ಕಾರ್ಯಕ್ರಮ ಗೆಂದುಳ್ಳ ಯಾನೆ ಕೈ ತಿರ್ತು ಕೈ ತಿರ್ತು ಮಾಡಿಯಾ ಕೈ ತಿರ್ತು ಅನ್ಪುಮೆ ತಿರ್ತು ಅನ್ಪು ಅರ್ಥ ಆಯ್ತದ ನಿಕ್ಕು ಇಜ್ಜಿ ಎಲ್ಲ ನಾಟ್ಯ ಕಾರ್ಯಕ್ರಮ ಈ ಸೋಪು ಅವು ಎಂಚ ಮಾಮನ ದಾಯ ಸೋಪು ಈ ಅಲ್ಪ ಸೋತನ ನಿನ್ನ ಜೀವನ ಈ ಮುಲ್ಪ ಗೆಂದುವ ಮದ್ನ ಅದು ಕೊರ್ಪ ಈ ಅಲ್ಪ ಗೆಲ್ತಾನ ಮುಲ್ಪ ಸೋಪು ಅಂಚ ಮಾತ ಆಪುಡ ಬಂಡ್ಲೆ ದಾಯಗ ಆಪುಜಿ ಇಂಚಿಗೇನು ಒರಿ ನಾಟ್ಯ ಒಂಜಿ ಸ್ಪರ್ಧೆಗೆ ಒರಿ ಪೋಪೆ ದಯ ಪೋಪೆ ಯಾನು ತೋಚೋಡು ಯಾನು ಗೆಂದೊಡಂದು ಪೋಪೆ ಅಂತ ಸರಿ ಸ್ಪರ್ಧೆಗೆ ಏರಂಡ್ಲ ಯಾನ್ ಸೋಪೊಡಂದು ಪೋಪಿನ ಕ್ರಮ ಉಂಡೆ ಪೋಪೆರಾ ಇಜ್ಜಿ ಈ ಪೋಡಂದು ಪನ್ಪುನ ಅವು ದಾಯಕ ಮಾಮಣ್ಣ ಮದ್ಮೆ ಅಲ್ಪ ಮಾಮಣ್ಣ ದಾದ ಪಾತೆರನು ಪನೊಂದುಲ್ಲ ರೀ ಓಕೆ ಏಪಲ್ ಉಂಡತಿ ಗೆಲ್ಪೇರ ಧೈರ್ಯ ಬೋಡು ಎದುರ್ದ ಸೋತನ ತನ್ನತೆ ಗೆಲ್ಪೇರ ಸೋಪೇರ ಧೈರ್ಯ ಬೋಡು ಗೆಲ್ಪು ಅಂದ್ ಗೊತ್ತಿತ್ತು ನಮ್ಮ ಒಂಜಿದಕ್ಕೆ ಬೋದು ಸೋಪೇರ ಉಂಡತ್ತೆ ಧೈರ್ಯ ಬೋಡು ಒಟ್ಟುಗು ಕೃಷ್ಣ ಉಳ್ಳೆಂದು ಗೆಲ್ಪುನ ಅರ್ಜುನ ಎರೆಗಾಯರ್ಲಾಪ ಸೈಪೆ ಅಂದ್ ಗೊತ್ತಿತ್ತು ಪೆಟ್ಟುಗು ಪೋಯಿ ಪೋಪುನ ಜನ ಕರ್ಣೆ ಮಾತೆರೆಗಳಾಯರ ಐಕ್ ಧೈರ್ಯ ಬೋಡು ಈರ ಕರ್ಣೆ ಅವಡು ಈರ್ ಕರ್ಣೆ ಅವಡು ಕರ್ಣೆ ಅವರ್ದ ಅಂಚಾದಿ ಅಕ್ಕೆ ಈರ್ ಪೋಲೆ ಈರ್ ಅಲ್ಪ ಸೋಪ್ಲೆ ಸೋಪ್ಲೆ ಮಾಮಣ್ಣ ನಿಕ್ಲೆ ಎನ್ನ ಜೀವನೋಡು ಕಥಾನಾಯಕನ ಕಲೆಂದೆನ್ನಿ ಅಂಡ ಇನಿಕಾನಗ ನಿಕ್ಲೆ ಎನ್ನ ಜೀವನೋಡು ಕಲಾನಾಯಕರಾದ ಪೋಯ ಸಂದರ್ಭ ಎಂಚಿನ ಆಪು ಅಂದೆ ವಾವ ಏ ಸಂದೆ ನಿಗಂಟೆ ಗೊತ್ತಿಲ್ಲ ಒಂಜೊಂಜಿ ಎಟ್ಟು ಒಂಜೊಂಜಿ ಯಾನೋರ ನಿತ್ಯ ಸಾನ್ಪೆ ಈ ಜನ ಕಟ್ಟ್ಯಾರ ಅಂತ ಕಟ್ಟ್ಯಾರ ಇತ್ತೆ ಯಾನು ಸೋಪೋಡು ಒಂದು ಪನ್ನ ಈ ಸೋಪೋಡು ಸೋತಡ ಅನ್ನಟ್ಟು ಮತ್ತೆ ಮಾತು ಮಾಮಣ್ಣ ಮಾಮಣ್ಣ ನಾನೇ ಸೋಪರ್ ಇಂಕ ಆಪುಜಿ ಮಾಮಣ್ಣ ಆಪುಜಿ ಉಂಡ ಮದ್ಮೇಲೆ ಬರಲ ಮದ್ಮೇಲೆ ಬರಲ ಆಪುಜಿ ಒಯ್ತಂಬ ಬತ್ತೆ ಒಯ್ತಂಬ ಬತ್ತೆ ಪಾತೆರ್ನ ಹೆಚ್ಚಂದು ಮಾಮಣ್ಣ ಇತ್ತೆ ಈತ ಮಾತ ಪಂಡರತೆ ಆಯಡ ಒಂಜಿ ಪಾತೆರ್ ಯಾನಕ್ಕೆ ಏನು ಎಂಕ್ಲ ದೆತ್ತನ ಮೀನನ್ನು ಪುಚ್ಚ ತಿನ್ನೋಡು ತಿಂದಿಡ ತಿಂದ ಜನ ಕಾರ್ ಮಾತ್ರ ನೆಲಕ್ಕೆ ಹಾಕೋಡು ಆ ಪುಚ್ಚೆని ಎಂಕ್ಲಗೆ ಎದುರು ಮಾತ್ರ ಪುಚ್ಚೆ ಪುಚ್ಚೆ ಪುಚ್ಚ ಬೀರೋಡು ಮತ್ತೆ ನೆಲಕ್ಕೆ ನೆಲಕ್ಕೆ ದಾರ್ಪೆ ಪುಚ್ಚೆ ಮರಳು ಮಾತ ಅಂತವೆ ಆ ಪುಚ್ಚೆದ ಏನ್ ದೆತ್ತನ ಮೀನ್ ತಿನ್ನಿರ ಸಂಕಡ ಪುಚ್ಚೆ ಇಲ್ಲ ಕಮ್ಮಿದ ಮೀನ್ ಪುಚ್ಚಿ ಪುಚ್ಚೆದ ಪೊರ್ತಲೆ ಕುಳ್ಳಾವೆ ಗೊತ್ತಿಲ್ಲ ಪುಚ್ಚೆ ನಿಗಲ ಕುಟುಂಬ ಕೇರ್ತನತ್ತು ಪುಚ್ಚೆ ಪುಚ್ಚೆ ಬುಡಿಯ ಬುಡಡ ಬಿಡು ಆಡ ಕೇರ್ನ ತಾಯಿ ಒತ್ತಣ್ಕೋ ಶ್ರೀಕಾಂತ ದಾದ ಭಾವನ ಒಂಜಿ ಮೀನುದ ದಾದನ ಲಡೈ ಅಕುಲು ಪಂಡಿನಂಚಿನ ಮೀನುಗೆ ಎಂಚಿನ ಲಡೈ ಮೀನ್ದ ಲಡೈ ಅತ್ತಿ ಈ ಮುಲ್ಪ ಕೇಂದ್ರ ಅಕುಲು ಪಂಡಿನಂಚಿನ ಪಾತೆರನು ಕೇಂದ್ರನ ನಿನ್ನ ಮದುವೆ ಆವಡಂದ ಅಂಡ ಎಲ್ಲದ ನಾಟಕ ಕಾರ್ಯಕ್ರಮ ಮಾಡು ಯಾನು ಸೋಪೋಡುಗೆ ಒಂದು ಮಾತ ಸಾಧ್ಯನ ಪನಗೆ ಅಖಿಲ ಪಣ್ಣೇನ ಈ ಸೋಪು ಹೊಡೆದು ಮಾಡಿದ್ದು ಏನಾರು ಮದುವೆ ಆವಡ ಈ ದಾದ ಒಂದು ಆಲೋಚನೆ ಮಾಡ್ತಾರೆ ಯಾನು ಸೋಪು ಎಂಕ್ ನಿನ್ನ ಮದಿಮೆ ಆವಡತ್ತ ಶ್ರೀಕಾಂತ ದಾದ ಭಾವನ ದಾನೆ ನಿನ್ನ ಪಾತೆರೆಗೆ ಅರ್ಥೊಂಡೆ ದಾದಾಂಡು ತುಲಾ ಅನ್ಯೋನ್ಯತೆ ನಮ್ಮ ಒಂದೇ ಗುರು ಮಟ್ಟ ನಮ್ಮ ಕಲ್ತನಕಲ್ ತುಲಾ ಎಂಚೆತ್ತ ಎಂಕ್ ಗೊತ್ತಿದ್ದನ್ನೇ ಯಾನ್ ನಿನ್ನಡ ಕೇಳೊಂದಿತ್ತೆ ಅಂದೆ ಅಂಚಾದ ಪುನಃ ಎನ್ನ ಪ್ರೀತಿದಾಲಿ ನಾನು ಯಾನ್ ಮೋಕೆವಂತದೆ ಈ ಸೋಪಿಯರ ಬಲ್ಲಿ ಎಪ್ಪೋಗ್ಲ ಮದಿಮೆ ಭಾವನ ಈ ತಿಕ್ಕನನೇ ಎನ್ನ ಜನ್ಮ ಪಾವನ ಈ ತತ್ತದ ಪೋಯ ಅಂದಿತ್ತಂದ ಇಜ್ಜಿ ಎನ್ನ ಜೀವನ ಈತ ಪಾತೆರ್ದು ಮುಲ್ಪಾರ್ದು ಪೋವನ ಖಂಡಿತ ಪೋವ ಎಂಕ್ ಧೈರ್ಯ ನಿಕ್ಲು ಮಹಾ ನಂಜೇಲೆ ಇರಂದ್ರೆ ಗೊತ್ತಾದ ನಂಜೇಲೆ ಏರೆಗ್ ಪನ್ಪುಣೆ ನಂಜೇಲೆ ನಿನ್ನ ಇಲ್ಲದೆ ಏರುತ್ತ ಕಣ್ಣದೇ ಇದ್ದಾನೆ ಎಂಕ್ಲ ನಡ್ತೆಚ್ಚಿಗೆ ಉಂಡು ಅಂತದ ವಿದ್ಯಾಧೀಶ್ವರಿ ಸರಸ್ವತಿಯೇ ಒಲಿದು ತಿಕ್ಕನಂಚಿನ ಈ ಕಲೆ ಇಂದು ಸ್ಫೂರ್ತಿದ ಸೆಲೆ ನೆಕ್ ಏಪಲ ಉಂಡು ಬೆಲೆ ಇಂಚ ಪಾತೆರ್ ನಾಪುಂಡು ನಿನ್ನ ಕೊಲೆ ಆವ ಓ ಪಡುಮಲೆ ಕಾರಣ ಸೋಪ್ಯರಿಗೆ ಬಲ್ಲೆ ಹಾಲು ತೋಪರ ಬಲ್ಲಿ ಬಂದ್ರೆ ಈ ಏರು ಈ ಹಾಲೆನ್ ತೂಯಿನಿ ಏಪ ಯಾನು ಗುರುಮಟ್ಟ ತೂಯಿನಿ ಎಂಗುಲಿ ಏಪ ತೂತಾನ್ ಗೊತ್ತು ನಾಡಿ ಅವು ಎಂಕ್ಲೆ ಗೊತ್ತಿಜಿ ಹಾಲು ಅಪ್ಪನ ಬಂಜಿಡುಪ್ಪುನಗನೆ ಪ್ರಪಂಚದ ಬೊಲ್ಪು ತೂವರ್ ದುಮ್ಮೆ ನಿನ್ನ ಎಂಚಿನ ಓ ಬದಿಕಾರ ಸೇವಂಡ ಬುಡಿಯಾಕಾಯಿ ಪ್ರಪಂಚದ ಬೊಲ್ಪು ತೂವರ್ ದುಮ್ಮೆ ಹಾಲನ್ ತೂತ ಎಂಕ್ಲು ಪಾತ್ರ ಆರ್ನ ಅಪ್ಪನ ಬಂಜಿದ್ದವಳ ಯಾರು ಪುನಗನೆ ಎಂಕ್ಲ ತೂತ ಅಣ್ಣ ಬಯಕೆ ದನಿ ಅಂಚ ನೀರು ಕೊರಿಯರು ಅಂತಿತ್ತ ಒಣಸು ಸ್ವಲ್ಪ ಲೆಪ್ಪನಗಂಡು ಒಲ್ಪಾಡ್ದಂತ ನಮ್ಮ ಯಾನುಲ್ಲೆ ಬಪ್ಪೆ ಬಪ್ಪೆ ಎಲ್ಲಂಜ್ ಬಪ್ಪೆ ಎಲ್ಲಂಜ್ ಬರ್ಪೆ ಪತ್ತಂಜಿ ಬರ್ಪೆ ಎಲ್ಲಂಜ್ ಬರ್ಪೆ ಎರಡು ತಿಂಗಳು ಏಳೆಡ್ದು ಬುಕ್ಕ ಹೆಣ್ಮೋರ್ಬೇಡಿ ಇಂದು ಪೂರ ನಂಬುನಂಚಿನ ವಿಷಯ ಈ ನಂಬುನ ಮುಖ್ಯ ತುಂದು ಸತ್ಯ ಸತ್ಯ ಈ ನಂಬೋರ್ದು ಸಾಕ್ಷಿ ಮೇಲೆ ಮೂಲಕ ಈ ನಂಬೋರ್ದು ಪರಂದ ಕಾಯಿ ಅಲ್ಲ ನಾಟ್ಯ ತರಗತಿಗೆ ಎಂಗ್ಲು ಪಾಡಿಯ ಅಲ್ಲ ನಾಟ್ಯ ಕಲ್ಪನ ಅತ್ತೆ ಬೇಲೆ ಒಂಜಿ ಸ್ಪರ್ಧೆ ಹೋದ ಅಲ್ಪ ಗೆಲ್ಪಡ ಸೋಪಡ ಪಣದು ತೀರ್ಮಾನ ಅಲ್ಪ ಏರ್ ಗೊತ್ತುಂಡ ನಾಟ್ಯ ಕಲ್ಪನ ಅಲ್ಲ ಅಲ್ಲ ಎಂಕಿಲ್ ನಿಕ್ಕಲು ಬೊಗ ನಿಕ್ಲೆ ದಾದ ಹಕ್ಕುಂಡಿ ಆರ್ನ ಸಮ್ಮಳೆ ಹಕ್ಕು ಇದ್ದೆ ಬೊಕ್ಕ ಹಕ್ಕು ಬೊಕ್ಕ ಇಲ್ಲದ ಬೇಲೆ ದೇವತ್ತಿಗೆ ಎನ್ನತ್ತಿ ಗುರುಮಠಡು ಬತ್ತದ ಪಾತೇರ್ನ ಹಕ್ಕು ದಾದ ಅಂತ ಕೇಳುವಾನ ಒಂದು ಗುರುಮಠ ಏರ್ನ ಗುರುಮಠ ಸಾರ್ವಜನಿಕ ವಿದ್ಯಾಲಯ ಸಾರ್ವಜನಿಕ ಶೌಚಾಲಯ ಮರಲ ಸಾರ್ವಜನಿಕ ಖಾಸಗಿ ವಿದ್ಯಾಲಯ ಎಂಕಲ್ನ ಖಾಸಗಿ ಬಾಲೆಗೆ ಕಲ್ಪಿಯರಿಂದ ಕಟ್ಟಾಯಿ ನಾವು ಖಾಸಗಿ ಅಂದ್ರೆ ಇದ್ರ ಕಾಸು ಬಾಡ್ನಕ್ಲೆ ಕಾಸು ಬಾಡ್ನಟೆ ಖಾಸಗಿ ಅನ್ಪುಣೆ ಬೊಕ್ಕ ಸಾರ್ವಜನಿಕರು ಒಟ್ಟು ಮಲ್ತದ ಬಾಡ್ನ ಖಾಸಗಿ ಅನ್ಪುಜೇರಿ ಇಲ್ಲ ಒರಿಯರಿ ಕಾಸು ಬಾಡ್ನಕ್ಕೆ ಖಾಸಗಿ ಅನ್ಪುಣೆ ಕಾಸು ಈ ಕಾಸು ಕಟ್ಟಿಯಾರ ನಿನ್ನ ಇಲ್ಲದನ ಎಂಕಲ ಕಾಸು ಬಾಡ್ನ ಎಂಕಲ ಇಲ್ಲದಂದು ಆಯಗ ಅವು ಅರ್ಥ ಪೂಜೆ ಅರ್ಥ ಪ್ಲಕ ಅನ್ಬೇಕೇನು ದಿನಕ್ಕೂ ಮೂಜಿ ಸರ್ತಿ ನಿಂಗು ಜನ ಅಮ್ಮ ನಿಂಗು ಜನ ಗುರುಮಠ ವನಸು ಅವು ಒಲ್ತು ಬರ್ಪು ನಿಕ್ಕು ಏರ್ ನಾವು ಅರಿ ಒಲ್ತು ಬರ್ಪುಡು ಈ ತಿನ್ಪುಣ ಅರಿಯರ್ನ ಕೇಂದ್ರ ಕೇಂದ್ರ ಆಂಧ್ರ ಕೇಂದ್ರ ಕೇಂದ್ರ ಆಂಧ್ರ ಆಂಧ್ರ ಕೇಂದ್ರ ನಿಂದ ಒಲ್ಪಾರ್ದ ಬೈದಿನಿಂದ ಕೇರ್ನತ್ತಿ ಗೋಣಿ ತೂತನ ಗೋಣಿ ಗೋಣಿ ಒಂಜಿ ಇಂಚೊಂಜಿ ಒಂಜಿ ಅಚ್ಚಾರ ಬೋ ಬರಿದುಂಡು ಗುತ್ತುತನ ಒಳ್ಳ ತತ್ತದ ಬೋ ಅಕ್ಷರ ಎಂಕ್ಲ ಬರೆಪಾದಿನೆ ಇಂಬೇರ್ನ ಪುದಾರು ಬೋಜೆ ಆ ಇಂದು ಬೋಜೆ ಕಡ ಪುಣ್ಣಾರಿ ಗೋಣಿಡು ಪುಣೆ ಭೋಜನಾರಿ ಗೋಣಿಡು ಎಂಕ್ಲ ಬೋ ಈ ತಿನ್ಪುಣಾರಿ ಭೋಜನಾರಿ ಗೊತ್ತಾ ಅಂದ ಈ ಉಂಪು ಜನ ಉಪ್ಪು ಹೋಯ್ತನುಪ್ಪವು ಅವು ಉರ್ಪೇಲಿ ಉರ್ಪೇಲಿ ಓಲು ಉರ್ಪೇಲಿ ನಾಲ್ಕು ದಿನ ಕೊರ್ತಾರೆ ನಾಲ್ಕು ದಿನ ಕೊರಿಯ ಇಕ್ಕೊಗ ಬಗತ್ತೆ ಅಂಕ್ಲ ಬೊಲಂತೆ ಕೊರಿಯ ದಾಯಿ ಉಂಡು ಆಂಡಲ ಬೊಲಂತೆ ದಯ ಕೊರ್ನಿ ಇಂಬೇರ್ನ ಪುದಾರ್ ಬರುಡು ಬೊಲಂತೆ ಬೋ ಬೋ ಅಣ್ಣ ನಿಕ್ಲಾ ಬಳಂತಾರೆ ಉಂಡದೆ ಎಂಕ್ಲೆ ಉಷ್ಣ ಶುರುವಾತನ ದೇವರೇ ಉಂಡೆ ಕೊರ್ತೇನೆ ಉಷ್ಣ ಪೋದು ಬೊಂಡ ಅರ್ಪು ಜನ ಬೊಂಡ ಬೋ ಬೋ ಬೊಂಡ ಬೊವ್ವಿತ್ತನ್ಲ ಕಾಯಿ ಗಜ್ಪೇದೆ ಕಾಯಿ ಗಜ್ ಪತ್ತು ವಾರಡಾರ ಮೀನು ಕೊರಪ ಬೊಳ್ಳೆಂಜೀರು ಬೋ ಬೇಸ ಮೀನು ತಿಕ್ಕಲ್ಲ ಉಂಡು ಮುಖ ಬರೋಣ ಗುಜ್ಜದ ಗಜ್ ಬರಿಯಾರ ಗುಜ್ಜದ ಗಜ್ ಪತ್ತವು ಅವು ಮೇರ್ನ ಬೊಜ್ಜದ ಗಜ್ ಬೊಜ್ಜ ಅಜ್ಜನ ಬೊಜ್ಜ ಬೋ ಇಂಚಿಗೆ ಗುಜ್ಜೆ ಗುಜ್ಜೆನೆಪ್ಪ ಅವು ಬಜ್ಜೆ ಗುಜ್ಜೆನೆಪ್ಪ ಅಂದ ಅಂದೆ ನಿಕ್ಲೆಗ್ ಇತ್ತ ಪೇರ್ ಬರಿಯರ್ದು ಬೆತ್ತ ಸಾಂಕು ಜನಂಕ್ಲ ಗೋಶಾಲೆ ಉಂಡ ಐತ ಒಟ್ಟುಗ ಇನ್ನು ಬೋಸಾಲೆ ಮಾಡ್ತಾರೆ ಆಪುಜಿ ಬೋ ಪಂಡ ಪೆತ್ತ ಪೆತ್ತ ಪಂಡ ದೇವೇರಿ ಐಕ ಬಾಡದ ಬೋ ಮಲ್ತು ಜಾಯಿ ಬರೀಟ್ ಒಂಜಿ ಆಂಡಲ ಏನ್ ಬೇರ್ನ ಪುದಾರ್ ಬರಡು ಒಂಜಿ ಎಲ್ಲಿಯ ಕೊಂಡಿಡೊಂಜಿ ಬೋರಿ ಸಾಕೊಂದು ಜನ ಬೋರಿ ಬೋ ಬರಡು ಬೋರಿ ಆ ಬೋರಿ ಅವು ಒತ್ತು ಒಂದು ಬೋರಿ ಬೋ ಬೋರಿ ನೀನು ತಿದ್ದಮೆ ಬೋರಿ ಅತ್ತ ಬೋ ಬೋ ಬೋರಿ ಬೋ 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 ಯಾ ಇಂಚಿಕೇನು ಯಾನು ಪುಟ್ಟೋಡ್ದುಮ್ಮೆ ಐತ ಪುದಾರ್ ಬೋರಿಂದ ಇತ್ತನೆ ಎನ್ನ ಪುದ್ದಾರ ತೋಜೋಡ್ ಬಂದಾಯ್ತು ಬೋರಿಂದ ಪುದಾರ್ ಇತ್ತು ಅತ್ತಿ ಇರು ಪುಟ್ಟೋಡ್ದುಂಬೆ ಅವು ಬೋರಿ ಅವು ಬೋರಿ ಅವು ಬೋರಿ ಗೊತ್ತಣ್ಣ ಇತ್ತ ರಡ್ಡು ನಾಯಿ ತೆಗಿನಿ ಸಾಂಕು ಜನ ಎಲ್ಲ ಕೂರೆಲ್ಲ ಕೂರಿ ಭಾರಿ ಇಷ್ಟ ಕೂರೆಲ್ಲ ಕೂರಿ ಅಂದ ಐಕ ಅವು ಕೂರೆ ಕೂರಿ ಬಂದ್ರೆ ತೀರಂದತ್ತಿ ಬೋರ್ಚಿ ಬೇರ್ನ ಪುದಾರ್ ಬರೋಡಿಂದ ಐನು ಪಗತ್ತು ನಿಕ್ಲ ಬೊಗ್ಗಿಲ ಬೊಗ್ಗುರೆಲ್ಲ ದಾದಾ ಪುಳಿ ಎನ್ನ ಪೂಜಾರಿ ಬರಡು ಬಂದಾಯ್ತು ಬೊಗ್ಗಿ ಬೊಗ್ಗಿರ ಪೂಜಾರಿ ಬರ್ತಾನೆ ಹತ್ತು ಮಂದಿ ಆತ್ಮ ಯಾನು ಪುಟ್ಟೋರ್ದುಂಬೆ ಆಯ್ತಾ ಪೂಜಾರಿ ಬೊಗ್ಗಿಲ ಬೊಗ್ಗಿರಲ್ಲ ಇರು ಪುಟ್ಟೋರ್ದುಂಬೆ ಅವು ಬೊಗ್ಗುರಿ ಯಾನತ್ ನಮ್ಮ ಸಾಂಕ್ ನಾವು ಅಂಚ ಆಂಡ ಇಂದೇನು ನನ್ನಂಜಿ ಗೊತ್ತನ ನಮ್ಮತ ಕಾಲ ಮಿತಿ ಮಲ್ಪಲೆ ಬೇಗ ಮುಗಿಪುಲೆ ಬಂಡೆ ಆಂಡಲ ಇಂಕ್ಲ ಪುಲ್ಯ ಮುಟ್ಟ ಬೋಡು ಬನ್ನಿ ದಾಯಿ ಬತ್ತನ ಏಕೇನು ಅಕ್ಕಲ್ನ ಏತು ಬರ್ತುಗೆ ಅಕ್ಕಲ್ನ ಬೊಳ್ಪು ಮುಟ್ಟಗೆ ಬೋ ಬರೋಡು ಬೋ ಬೊಳ್ಪು ಮುಟ್ಟ ಬೋ ಮತ್ತೆ ಖಾಲಿ ಬೋನು ಮತ್ತೊಂದು ಬೊಳ್ಪು ಮಲ್ಪೆರ ಬೊಗ್ಗು ಬಲ ಬೋ ಬರೋಡು ಬೋ ಬಗಲು ಬೋ ದಾನೆಂದೆ ಒಂಜಿ ಪೊಣ್ಣೊಂದು ಪಂಡ ಎಂಚಿನ ಐನು ಪ್ರಕೃತಿಗೆ ಹೋಲಿಸತೇರಿ ಅಂದೆ ಪ್ರಕೃತಿ ದೇವಿ ಒಂಜಿ ಉಂಪುನಂಚ ನುಪ್ಪು ಹೋಲಿಸತೇರಿ ನುಪ್ಪು ದೇವಿ ನುಪ್ಪು ದೇವಿ ಪನ್ಪುಜೆ ಅನ್ನಪೂರ್ಣೇಶ್ವರಿ ಅನ್ನಪೂರ್ಣೇಶ್ವರಿ ಅಂಚ ಅಂದ ಪರಪುನಂಚ ನೀರಿಗೆ ಹೋಲಿಕೆ ಹೇಳ್ತೇರಿ ನೀರು ಪೂರ್ಣೇಶ್ವರಿ ಜಲದೇವಿಯ ಅವು ಅನ್ನಪೂರ್ಣೇಶ್ವರಿ ಜಲದೇವಿಯ ಅಯ್ಯೋ ದೇವರ ನಿಕ್ಲು ಅವು ಕಂಡಲ ಅರ್ಥ ಆಪುಜಿ ನಿಕ್ಲು ನಿಕ್ಲು ನರಮಂಡ್ಲತ್ತು ನಿಕ್ಲು ಒಂಜಿ ಮುರ್ಗೋಗು ಸಮಾನ ನಿಕ್ಲು ಅವು ಗೊತ್ತನ ನಿಕ್ಲು ಅಣ್ಣ ಮುರ್ಗನ್ ಮಂಡ ದಾತಿ ಎಲ್ಲಿ ಹಾಲ್ ಕೊಡ್ಚಿ ಮುರ್ಗೊಲ್ನ ತೇರಿನಕ್ಲು ದಾನೆ ಬಂಡಿರಿ ಪ್ರಾಣಿಗಳೇ ಗುಣದಲ್ಲಿ ಮೇಲು ಮಾನವ ಅದಕ್ಕಿಂತ ಕೀಳು ಉಪಕಾರವ ಮಾಡಲಾರ ಬದುಕಿದರೆ ಸೈರಿಸಲಾರ ಅರೆ ಓಯ್ ಅರೆ ಅಂದೆ ನಿಕ್ಲು ಎಡ್ಡೆ ನಕ್ಲು ಹತ್ತೊಂದು ಮನ್ಪ ನಿಕ್ಲು ಸ್ವಭಾವ ತುನಾಗನೆ ಗೊತ್ತಾಡು ನಿಕ್ಲು ನಿನ್ನ ಅಂಕ ಹೊಡ್ಚಿ ನಿಕ್ಲು ರಡ್ಡು ಜನ ಅಲ್ಲ ಒಟ್ಟುಗು ಉಂತುದುಂಡತ್ತ ನಿಕ್ಲು ಎಂಚಿನ ಪೂರ ಮಣ್ಪಾರು ಮಣ್ಪ ಧೈರ್ಯ ಜಗ್ಲಿಗೆ ಆಲೆನೋ ತುಂಬಾ ಮಾಪು ಮಲ್ಪಡು ಎಂಕ್ ಮಾಮಣ್ಣೈರೇ ಸತ್ಯ கோப மல்படி இரு மூடு பேபுகள் ஜியீரு பேனியாரு சத்யலேப போடும் கேளிதம் கொடு எனது ಜಾಗ ಮಲ್ದೆ ಅಲ್ಪ ಕಂಗದ ಇದ್ದಿಲ್ಲ ಆತ ಜಾಗ ಅಯ್ಯೋ ದೇವರೇ ಅಣ್ಣ ದಮ್ಮಯ್ಯ ಅಣ್ಣ ಎನ್ನ ಗುರ್ತೆತ್ತಕ್ಲಿ ಎರಡ್ಲ ಬಲಣ್ಣ ಯಾನ್ ಕಾಂತೆ ಅಣ್ಣ ಭಗವಂತ ಎರಡ್ಲ ಒರಿ ಬಲೆ ದಿಂಜ ಜನ ಬೊಡ್ಚಪ್ಪ ಮುಳ್ಳು ಕಾರ್ಡ್ ಕುಳ್ಳುದ ಪಾಡೊಂದುಲ್ಲೆರಪ್ಪ ಮೂಜಿ ನಂಚ ಕಾರ್ಡ್ ಕುಳ್ಳುದು ಪಾಡೊಂದುಲ್ಲೆರಿಗೆ ಬರ್ಪೆಂಚೆ ತೋರಿ ಬಲ್ಲಿ ಕಾರ್ಡ್ ಕುಲ್ಲ ಬಂದ ಆ ಎಂಚಿನ ಪಣ್ಣಿಂದ ಅರ್ಥ ಕಾರ್ಡ್ ಕಾರ್ಡ್ ಕುಲ್ತಿ ಪೆಟ್ಟು ಅಂದ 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 ಸರಿ ಬಾಗಲಿ ಅಂದಣ್ಣ ಸ್ಕಾಚಣ್ಣ ಸ್ಕಾಚಿಗೆ ವಾಚಣ್ಣ ದಾನೆ ವಾಚಣ್ಣ ದಾನೆ ದಮ್ಮಣ್ಣ ನಾನು ಮೋಕೆ ಮಲ್ತೆ ಪಂಪಿನ ಕಾರಣಕ್ಕೂ ಬೋಡಾದು ಕೋಚಣ್ಣ ಕೋಚಣ್ಣ ಅಂಚ ಗಟ್ಟಿ ಪತ್ತೊಡ್ಚಿ ಕೋಚಣ್ಣ ದೂರೋಡು ಪತ್ತಲೆ ನಿನ್ನ ಪಾಂತೆ ಆತುಣ್ಣ ಇಜ್ಜಿ ಮಾಮಣ್ಣ ಎನ್ನ ಗೆಲ್ಪು ನಂಚಿನ ಆಸೆನ ಮಾತ ಮದತ್ತದ ಬುಡಿ ఆయన ಜೀವಂತವಾದ ಬುಡ್ಲೆ ಮಾಮಣ್ಣ ಸ್ವಲ್ಪ ಸೋಪು ಖಂಡಿತವಾದ ಸೋಪೆ ಮಾಮಣ್ಣ ಸೋಪು ಸೋಪಾ ಇಲ್ಲಿಗೆ ಪೊಣ್ಣು ಪೊಣ್ಣು ಸೋಪಾ ಇಲ್ಲಿಗೆ ಸೋಪಾ ಇಲ್ಲಿಗೆ ಸೋಪು వాళ్ళಗೆ ಸೋಪ್ ಇಲ್ಲಿಗೆ ಸೋಪು వాళ్ళಗೆ ಸೋಪ್ ಇಲ್ಲಿಗೆ ಪಾತ್ರ ಸೋಪು ಸೋಪು వాళ్ళಗೆ ಸೋಪ್ ಅಲ್ಲ పోయినట్టయ్యా ಆಯ್ತು ಉಳ್ಳೆ ಆಯ್ತು పోయినట్ట ಬರಿಕ್ಕು ಪೋ ಓಡಿ ಅಣ್ಣ ಹೋಗಿ ಓಡಿ ಗೊತ್ತಿಲ್ಲ ಹೋಗ್ಯಾನ ತೋರಣ ಸಪುರಣ ಸಪುರಣ ತೋರಣ ತೋರಣ ಸಪುರಣ ಹಾ ಕುದ್ದೆ ಅದು ಚೂರು ಉದ್ದಾಗೆ ಕುದ್ದಿದೆ ಅಂದ್ರೆ ನಮ್ಮ ನಾಟಕ ಮೇಲೆ ಸಪುರ ಚೂರು ತೋರಗೆ ನಾಟಕ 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 ಅದನ್ನೇ ಗುಲ್ಲವ ಗುಲ್ಲವ ಕುಲ್ಲವ ನಿಕ್ಕ ಮಂಡೆ ಸಮಂಡೆ ಒಂಜಿ ನಾಡಿನಾಗ ನಮ್ಮ ಎರಡು ನಾಡೊಂದಿಲ್ಲ ಒವೆಲ್ ನಾಡೊಂದಿಲ್ಲ ಒಂದು ಗೇನ ಬೋರ್ಡ್ ತಾನೆ ಎರಡು ನಾಡಿನ పోయినా ಏರು పోయిನೆ ఎరగొತ್ತು ఒక నాడు నుంచి పోయినా పోయిన ఏరు ఎరగొತ್ತು ఒక నాడు నుంచి పోయినా పోయిన ఏరుని కొత్త నాడు నుంచి బేతేర దిగిన తార్పని ಬರ್ಬನೆ మరలా నీకు ಒಂದಿ ಸುತ್ತು ಬರ್ತದೆ ಕುಲ್ಲುದಿ ಮೂದಿ ಸುತ್ತು ಬರ್ತದೆ ಮರಲಾಗ ಐಟ್ ಅಂಚು ಇರ್ತಾನೆ ಕೂಡ ದೇವತ್ತಿ ನಿಮಗೆ ಆಯ್ ಪೋರಿಗೆ ನಮ್ಮ ಈತ ಬಂಗ ಬತ್ತಿನ ಭಾವನ ಮಂಡೆ ಬಚ್ಚೇರ್ಚಿ ಮಲ್ಪರ್ಚಿ ಮಗ ನೆಟ್ಟಿ ಅಂಕಲ್ಲ ಸ್ವಾರ್ಥಲ ಒಂಜಿ ನಮ್ಮ ನಡು ಉಂಡು ಈ ಕಾರ್ಯಕ್ರಮ ಸೋತ ನಂದ ಆ ನೊಟ್ಟಿ ಮದ್ವೆ ಎಂಕಲ್ ಮಲ್ಪನಿಲ್ಲ ಎನ್ನೊಟ್ಟಿಗೆ ಕಡಪುರ್ತು ಕೊರ್ಲೆ ಮಾಮಣ್ಣ ಈ ಏಪ ಕಾರ್ಯಕ್ರಮ ಸೋಪನ ಆಯ್ತಾ ಮನದಾನಿ ಮನದಾನಿ ಎಂಕು ಕಡಪಡು ಆತ್ಮಟ ಓಲಿಪ್ಪೀರು ಮಾಮಣ್ಣ ಪಿಲ್ಲಿಡಿ ಸರಿ ಮಾಮಣ್ಣ మీరు పండ్లెక్కనే అనకేను ಎನ್ನ ಭಾವನ ನಿನ್ನ ಭಾವನ ತಿನ್ನ ಸಿದ್ಧ ಮೇರ್ ಕೋಚ ಅಂಚಿಂಚ ಆಲೋಚನೆ ಮಲ್ಪಡಿಸಿ ಕೊನದ ಕರ್ಮ ಸಯ್ಯೋಡಪ್ಪ ಒರಿಯ ಬೆನ್ಪುಣೆ ಎಪ್ಪುಣೆ ಒರಿಯಾಗಲ ಮುಳು ಕೈಕಾರ ಮೇಲೆ ಪೂಜೆ ಓದ್ಯಾರ ಒಂಜಿ ನಿಂತಿದ್ದಿಲ್ಲ ಒಪ್ಪ ಯಾನ್ ಒರಿಯ ಬೆನ್ನೋಡಪ್ಪ ಓದ್ಯಾರ ಯಾನ್ ಒರಿಯ ಬೆಂದಿದ್ದು ಸಯ್ಯೋಡೆ ಒಂದೊಂದು ಮೂರ್ತಿ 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 ಅಯ್ಯೋ ಯಾನ್ they ಹೊರಿಯ ಬೆನ್ನೋಡಪ್ಪ ಓದ್ಯಾರ ಕೈಕಾರ ಯಾನ್ ಒಂಜಿ ಮುಳ್ಪದಿಲ್ಲ ಮುಳ್ಪದಿ ನಡುತ್ತಿದ್ದೆ ನಡುತ್ತೇವ ನಿನ್ನ ಮಂಡ್ಯ ದಿನ ಅప్పుడు ಯಾನ್ ಎಕ್ಕಡ నుంచి ತಗೊಂಡಿಲ್ಲ ಈ ಸುತ್ತು ಬರೋದೇ ಅಲ್ಲ ಬೇಲೆ ಬರೀ ಏಮಂತಂದಿಲ್ಲ ದೀಲ ಬೇಕು ఒక ఎన్నడ ದಾನೆ ಆಯ್ತು ಅಂಚೆ ಅಂತೀಕಂದ ಒಂದು ಸರ್ಪ ಇತ್ತು ನಾನು ಆತಂದದ್ದು ಆಯ್ತು ಅಂತಾನೆ ಆತ ನಂಗಿಪ್ಪೇರೆ ನರಮ್ಮನೆ ఒక ಎನ್ನಡ ಮಲ್ಪ ಮಲ್ಪು ಮುಳು ಮುಕ್ಳು ಅತ್ತಿತ್ತಿನ ದಿವನ ಓಡಂಡ ಅಕಲ್ ದೀದು ಕುಲೊಂಡ್ರ ಅಕಲ್ದಾನೆ ಕಲ್ವಂಡದ ಕಾಲಿ ರಟ್ಟು ಬೊಂಡಾರ್ದು ಬೋರಿ ಆಸು ಬರ್ಪುನೆ ಬಾರಿ ಬಂಗಾಯ ಕೋಚ ಒಂದೇ ಒಂದು ಕಾರ್ಯಕ್ರಮ ಮಲ್ಪ ಮನ್ಸಾಯಿ ನಾಯಕ ಬರ್ಚಿ ನಿಜಾದ್ರ ತೂಪಿನಾಗಲ್ಲ ಸುಲಭ ತೂಪಿನ ಕೋಂಗಿ ಹಟ್ಟಿರ ಬಾರಿ ಸುಲಭ ದೇವೋ ಇಲ್ಲ ಅತ್ತಿಲ್ಲ ನನಗೆ ನಮ್ಮ ಸುಖ ಕಷ್ಟ ಬರ್ತಾರೆ ಈತ ಜನ ಸೇರ್ಸದಿನ ಕಾರ್ಯಕ್ರಮ ಶುರುವಾಡು ಏರು ನಿರೂಪಣೆ ನಿರೂಪಣೆ ಇರು ನಿರೂಪಣೆ ಏರು ಲೆತ್ತವನ್ಯಾರ ಪ್ರಕಾಶ ರಂಜಿ ಜನಗಡ ಅಂತ ನನ್ನೆಲ್ಲ ಒತ್ತಿಜ್ಜಿ ಮೇರೆ ನಿಕ್ಕು ಪೋದು ಒತ್ತಿಗೆ ಪ್ರಕಾಶ ಏರ್ಲ ದಿನ ಬಿಡವಲ್ಲ ಜನ ತೊಲೆಯ ಬಿಜಿನ ಸಾಲದಲ್ಕ ಜನ ಬರನು ನಂದ ಪೊರ್ತುಗನ ಕಾರ್ಯಕ್ರಮ ಶುರುವಾಜಿಂದ ಗಲಾಟ ಲಕ್ಕಾವು ಜೇರಾಕಲು ಹೈಕಿನ ಆಸ್ಪದ ಮಲ್ತು ಕೊರವಲ್ಲಿ ಪೊರ್ತುಗನ ಕಾರ್ಯಕ್ರಮ ಶುರುವಾವಡು ಇಂದಯ ಇತ್ತ ಆಯ ಬರ್ಪಣ ತೋಜ್ಜಿ ಇತ್ತೆ ನಮ್ಮ ಕೂಟೋಡು ಏರ್ಲಿರ್ಬಣ ಎಡ್ಡೆ ನಾಲಾಯಿ ಬರ್ತಾ ಇದ್ದಾಕು ಎಡ್ಡೆ ನಾಲಾಯಿ ಬರ್ತದಕ್ಕಲ್ಲ ನಮ್ಮ ಪೂಜೆ ದೊಡ್ಡರಾವು ಅರ ನಾಳೆ ಎಡ್ಡೆ ಬರ್ತೊಂಡಿಗೆ ಬಣ್ಣ ಬಣ್ಣಲೆ ಕಾಪುಂಡಿಗೆ ನಾಲಾಯಿ ಪಲಿಪು ನಕಲು ಪನ್ನಿ ಹತ್ತು ಪುಣ್ಯ ಹತ್ತು ಎಡ್ಡೆನ ಪಾತೇರ್ ನಕಲು ನಾಲಾಯಿ ಬರ್ತಾ ಆತು ಪಾತೇರ್ ನಮ್ಮ ಏರ್ಲಿ ಏರ್ಲಿಜ್ಜಿ ಏರ್ಲಜ್ಜಿ ಏರ್ಲಿ ಅಲದ ನಾಲ್ಪುಗೆ ಏರ್ಲಜ್ಜಿ ನಮ್ಮ ಆತು ಪಾತೇರ್ ನಕಲು ಏರ್ಲಿ ಐತಿ ఇంకా ಅಂದಾಜು ಮಲ್ಪುವರು ಅಂದ್ರೆ ಯಾನು ತೆರಿನ ಮಟ್ಟಿಡಿ ನಮ್ಮ ಕೂಟೋಡು ನಿನ್ನಾತಿ ನಾಲಾಯಿ ಪರ್ತ ಏರ್ ನಲ ಇಜ್ಜಿ ಯಾನ್ ಅಂದಾಜಿಗೆ ಈ ಏಳು ರಾತ್ರಿ ಏಳು ಪಗೆಲ್ಲ ಪಾತೇರ್ ಅಂದಾಜಿಗೆ ಪಾತೇರ್ನ ಮಾರೆ ಏರ್ ಬನ್ನೆ ಈ ಪಾತೇರ್ನ ಅಂದಾಜು ಮಲ್ಪರೆ ಕೆಲವು ದಿನ ಬೋಡು ಗೊತ್ತ ನನಗೆ ನಾಲಾಯಿ ಪರ್ತ ಬಂದಾಗ ನಿನ್ನ ಬಿಡು ಈ ದಿನಗೆಪ್ಪುನೇ ನಿನ್ನ ನಾಲಾಯ್ಡು ಗೊತ್ತಾ ನನಗೆ ಒರಿತೀನಿ ನಮ್ಮಡ ಹೆಚ್ಚಿಗೆ ದಾಯಕ್ಯ ಅಲ್ಲ ಇಂಚ ಪೋಂಜಿ ಮೂಜಿ ಮಾರ್ಗ ಎಲ್ಲಿ ಕಡ ಜನ ನಿನ್ನ ನಾಲ್ಕು ಗುಣಟ್ಟೆ ಹೆಚ್ಚಿನ ನಾಲ್ಕು ನಾವು ಸಾಲ ಅಂತ ಹಂಗ ಸಾಲ ಮಲ್ಪಾಯಿ ಇಡವಲ್ಲ ದಯಗೆ ನಿನ್ನೆ ಆಯ್ಕೆ ಮಲ್ತೆ ಕಾರ್ಯಕ್ರಮ ಏರ್ನ ನಮ್ಮವು ಎಡ್ಡೆ ಅವಡ ಹಾಲ ಅವಡ ಏರ್ಲ ಕೇಂದ್ರಜ್ಜಿ ಅಂದ ಒಂದ್ ವೇಳೆ ಎಡ್ಡಾಣದ ಲೆಕ್ಕ ಬಾಡು ನನ್ನದ ಕಾರ್ಯಕ್ರಮಕ್ಕೆ ಏ ನಿರೂಪಣೆ ಅಂದು ನಮ್ಮ ಗಾಡಿ ನಮ್ಮನೆ ಕಲ್ತ ಲೆಕ್ಕ ಏ ಹಾಲ ಅಲ್ಲ ಏರ್ಲ ನೆರಿಯರಿದ್ದಿ ಅಂದಪ್ಪ ಸರಿ ಮಾಡ್ಬೋದು ನನ್ನದ ಕಾರ್ಯಕ್ರಮಕ್ಕೆ ಏ ನಿರೂಪಣೆ ಅವ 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 ಶುರು ಮಾಡ್ಬಿಡ ಬಗ ಹೆಚ್ಚಿನ ಎಂತೆಲ್ಲ भाइयों और बहनों हमारा देश में कल कल सब चल गया सब गया कल हमारा ನಿನ್ನೆಂಚಿನ ಕನ್ನಡದಿಲ್ಲ ಅಂತ ಒಂದು ಭಾಷಣ ಕೇರ್ನಕಲ್ ಇಂಪಾಡು ಅದು ಲಕ್ಕರೆ ಬಲ್ಲಿ ಅರ್ಥ ಆಯ್ತು ಇಲ್ಲ ಮಲ್ಲ ಪ್ರಿಯಪಟ್ಟ ನಾಟಕಾರೆ ಸಹೋದರ ಸಹೋದರಿ ಮಾರೆ ಬಿಜಾಪುರದ ಏರಿಯಾ ಸಮೇತ ನಡು ಬರೋ ಏರಿಯಾ ಸಂಸ್ಕಾರ ಜನಕ್ಕೆ ನಿರೂಪಣೆ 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 ಉಪ್ಪಡ್ ಮಾತ್ರ ಬರ್ಪುಣ ಎಣ್ಣೆ ಮಾಗುವ ಮತ್ತೆ ಲೆತ್ತು ಬಂಪುನೆ ಲೆತ್ತು ಬಂಪುನೆ ಲೆತ್ತು ಬಂಪುನೆ ನಿಮ್ಗೆ ಮಧ್ಯಾಹ್ನ ಬರಬೇಕು ಮಧ್ಯರಾತ್ರಿ ಲೆತ್ತು ಅನಿಯರೆ ಓ ಕಾರ್ಯಕ್ರಮ ನಿರೂಪಣೆ ಬಲ ಮಾರೆ ಓ ನಿನ್ನನೆ ಕಾಪುನ ಬಲ ಮಿತಾರ್ನು ಇಟ್ಟೇನಿ ಈ ಪಡಿ ಮಿತಾರ್ನು ಪುಡ್ಯ ಆಡ್ದು ಬಲ ಬೇಗ ತೊಪ್ಪಿಲ ಹಾಕೊಂಡು ಮಾರೆ ಗುಲ್ಬರ್ಗ ಇಂದು ಕೊರೋಡಿಗೆ ಕೋಚಬಂಡೇರು ಕೋಚಂಡನೆ ದಿಕ್ಕು ಮೂರು ಡೇರ ದಿಕ್ಕಿದ್ದೀರಿ ಹೋದ ಬಿಜಾಪುರದ ಬಂತ ಬಿಜಾಪುರ ನಾನು ಮಂಡ್ಯದಲ್ಲ ನಿನ್ ಜಾಪುಣೆ ನಿನ್ ಜಾಪುಣೆ ಜಾಲ ಅವು ಪಣಿಕ್ ದಿತ್ರೆ ಪಣಿಕ್ ಬರ್ಸಾತನೆ ಬರ್ಸಾತನ ಇನ್ನೇ ತಿರ್ಗಾ ದಿಪ್ಪು ಓಡದ ದಾದ ಕಾರ್ಯಕ್ರಮ ಕಾರ್ಯಕ್ರಮ ನುಳೈಲೆಪ್ಪಿಯ ಸಭಾ ಕಾರ್ಯಕ್ರಮ ನಾಟ್ಯ ಸ್ಪರ್ಧೆ ಉಂಟು ಐತೆಲ್ಲ ಕೂಡ ಸಭಾ ಕಾರ್ಯಕ್ರಮ ಮಲ್ತದೆ ದುಡ್ಡು ಕೊರ್ಪುನಕ್ಲೆ ಮತ್ತೆ ಒಂಜಿ ಪೂ ಕೊರ್ತು ಮಂಗೆ ಹೇಳ್ತಾರೆ ಇಂದ ಮುಲ್ಪ ಅಧ್ಯಕ್ಷರು ಅಧ್ಯಕ್ಷರು ಏರಿ ನಮ್ಮ ಅಧ್ಯಕ್ಷರು ತೋರದರನ ಅಧ್ಯಕ್ಷ ಮಾಡ್ತೀನಿ ಎನ್ನ ಭಾವಗ ಎನ್ನ ಭಾವನ ಅಧ್ಯಕ್ಷ ಮಾಡ್ತೀನಿ ತೋರದರಗ ಕಾಸು ಕೊರ್ಪುನಕ್ಲತ ಇದು ಕಾರ್ಯಕ್ರಮ ಏರ್ನ ನಮ್ಮವು ಯಾನೇ ಅಧ್ಯಕ್ಷ ಈರ ಅಧ್ಯಕ್ಷನ ನಾ ಆರ್ ಅಧ್ಯಕ್ಷ ಉಪಾಧ್ಯಕ್ಷ ಆರ್ ಅಧ್ಯಕ್ಷ ಉಪಾಧ್ಯಕ್ಷ ಉಪಾಧ್ಯಕ್ಷ ಅಧ್ಯಕ್ಷ ಮೋನೆ ಐಕೆ ಐಕೆ ಅಧ್ಯಕ್ಷ ಇಯಾವ್ ಏರಿ ಯಾನೆ ದಮ್ಮಯ್ಯ ಮಾರೆ ಅಧ್ಯಕ್ಷ ಒಂಜಿ ಬೊಡ್ಚಿ ಕೋಟೆ ಮಧ್ಯಾಹ್ನ ದುಕ್ಕ ನಾಯಿ ನೇರ್ಲೆಕ್ಕ ನೇರೊಂದುಲ್ಲೇರು ಬೊಡ್ಚಣ್ಣ ಅಧ್ಯಕ್ಷ ಯಾರೇ ಅವು ಅಂದ ಒಂದು ಅಪಗ ಲೆಪ್ಪುನತ ಲೆಪ್ಪುಗ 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 ಸುರು ಇಲಿತ ಕಾರ್ಯಕ್ರಮಕ್ಕೂ ಈತ ಜನ ಮಾನ್ ಎಂಚಿನ ಮುಗ್ಗೆರೆಂಡು ಏನಿತ್ತ ಕಾರ್ಯಕ್ರಮಕ್ಕೂ ಒಂಜೊಂಜಿ ಶಬ್ದ ಬಾತರ ಮಧ್ಯಾಹ್ನ ಅಲ್ತನ ಬೀಸ ಬಾತರ ಬೀಸ ಪಟಾಪಟ ಇನಿತ ಕಾರ್ಯಕ್ರಮ ಈತ ಬರು ಬರುದನ್ನ ಇನಿ ಬಾತ್ ಬತ್ ಬತ್ ನಂಜನ ಬಂಗ ಇನಿ ಮಾಮ ಎಂಚಿನ ಮುಟ್ಟಿಯ ಅಲ್ಪ ದಾಯ್ತಂಗ ಇವು ಕೈನ ಮತ್ತೆ ದಾಯ ಮುಟ್ಟಿ ನಿದ್ರೆ ಮಾರ್ಕೊಡ್ತಿ ಕಾಲ್ಪುನ್ ಮಾರೆ ಈ ಬೀಸವಂಡ ಬೀಸ ಬಂಡನಿಂದ ಕಂಬುಲದ ಕರಿತಿ ಎರುಳ್ಳೆ ಪೆರವಣ್ಣಕ ವಣ್ಣತ್ತಿ ನಿಧಾನ ನಡುವಂತೆ ಬೀಸ ಜನ ಇನಿತ ಕಾರ್ಯಕ್ರಮಕ್ಕೂ ಗಣ್ಯ ವ್ಯಕ್ತಿಲಿನ ವೇದಿಕೆಗೆ ಲೆಪ್ಪನಂಚಿನ ವೇದಿಕೆಗೆ ಲೆಪ್ಪನಂಚಿನ ಕಾರ್ಯಕ್ರಮ ಸತ್ಯನಾಥರು ಸಭೆಗೆ ಬರೋಡು ಮಾಡೋದಕ್ಕೆ ಏನೊಂದಿಲ್ಲ. ಸತ್ಯನಾಥರಿಗೆ ಅಂದೇ ಭೋಜ ಮುರಾದಿ ಮತ್ತೆ ಪಂಡ ಭಾರಿ ಜನ ಬರ್ಪುಣೊಂದು ಆರು ಜನ ಉಳ್ಳೇರು ಮಾರ್ರೆ ಪುಲು ಓ ಅಗಲೆ ಪೂರ ಪಿರಾಡು ಮತ್ತು ಕುಲ್ಲರೆ ಮರಲೆ ಓ ಪಿರೋ ಈರ್ ತಿರ್ಗಲೆ ಓ ಪಿರೋ ಪಿರವು ತಿರ್ಗಿಲ್ಲ ಹಾ ಆ ಜನಕ್ಕೂ ತಿರ್ಗಾದ್ ಕುಲ್ಲಲೆಯ ಎಲ್ಲಾನು ಕುಲ್ಲೈನೇ ಇರ್ಬೆ ತಿರ್ಗಾದ್ ಕುಲ್ಲಲೆ ಯಾರೇನು ಒಂಚಿ ರಾಮ ರಾಮ ದೇವರೇ ಕನ್ನಡದಲ್ಲಕ್ಕೆ ಸಭೆ ಉಂಟು ಬರ್ರೆ ಓ ಮಂಗದ ಗಿನ್ನಿ ಎನ್ನ ನೆಂಚೆ ಕುಲ್ಲೈ ಕುಲ್ಲೈನ ಸಾರಿ ಕುಲ್ಲದೆ ಈರ್ ತಿರ್ಗದುಲ್ಲೆ ಗ್ಯಾನ್ ಜನನ ಅಣ್ಣ ಏ ಇಳಿತ ಸಭೆ ಇತ್ತ ನನರಿ ಬಿನ್ನೆ ವಿರೂಪಾಕ್ಷರಿ ಸಭೆಗೆ ಬರೋಡು ಬಿಡಕ್ಕೆ ಏನೊಂದಿಲ್ಲ. ವಿರೂಪಾಕ್ಷರ್ ಜೋಡೆ ಬತ್ತೇರ್ಗೆ ಸೈತದ ಬರಡ ಬುಕ್ಕ ಈದ ಬತ್ತೇರ್ಗೆ ಬೆರನ್ ಬತ್ತೇರ್ಗೆ ಎತ್ತೇರ್ಗೆ ಬತ್ತೆ ಒಡ್ಡು ಅವ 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 ಏಳು ಏಳಡುನ ಏಳಡುನ ಏಳು ಏಳಡುನ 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 ಏಳಡು ಎನ್ನ ಒಡ್ಡು ಜಿಯ ಬನ್ನ ಎನ್ನ ಗಿಲ್ರೆ ಎನ್ನ ನನ್ನ ಪೆರಟೆಂಟ್ ಬತ್ತಾರ ನಾನು ವರ್ತಿ ಬಿನ್ನೆದಿ ಆತ ಸರಿ ಬನ್ನಿ ಶ್ರೀಶಕ್ತಿದ ಅಧ್ಯಕ್ಷ ಶ್ರೀಶಕ್ತಿದ ಅಧ್ಯಕ್ಷ ನಿನ್ನ ಬುಡೆಜ್ಜಿ ನಿಮಗೆ ಸಂಗಡು ಸಾಲ ಅಂತದೆಯ ಇನ್ನು ನಾಟ್ಯ ಶಿಕ್ಷಕಿ ನಾಟ್ಯ ಶಿಕ್ಷಕಿ ಮಾನಸಿಕ ಪುಂಜ ಮೇರು ಮಾನಸಿಕ ನಿನ್ನ ಅಪ್ಪ ಮಾನಸಿಕ ಮಾಲವಿಕ ಪುಣ್ಯ ಓ ಮಾಲವಿಕ ಮೇರೆ ಸಭೆಗೆ ಬರಡು ಬಂದಕ್ಕೆ ಏನೊಂದಿಲ್ಲ. ನಮ್ಮ కొంచెం వస్తుంది కొంచెం బరుందో కొంచెం వస్తుంది అయ్యో కొంచెం వంచి అవుతుంది కొంచెం వస్తుంది కొంచెం పైసలకి కొంచెం కొంచెం వస్తుంది కొంచెం వస్తుంది కొంచెం కొంచెం ನಮ್ಮ ಓ ಈ ಪುಟ್ಟಿ ಬಕ್ಕ ಪಣ್ಣು ನಾನು ತೂತಿದ್ದೇನೆ ವಾರ್ಬಿಯಾನಿಕ್ ನಾನೇ ಪುಣ್ಣವು ನಾನು ಹೋಗುತ್ತ ಮೋನೆ ಊನಕ ಅಂದಾಜು ಆಯ್ತು ನಾನು ಬಿಲ್ನೆ ಇನಿತ ಕಾರ್ಯಕ್ರಮ ಈತು ಪೊರುಲು ನಡಪೊಡು ಮಸ್ತ್ ಬಂಗ ಬತ್ತನಾರ್ ಓ ಓ ಸೋಜಿಗೋಣ ಸೋಜಿ ರಡ್ಡು ದೊಂದಿ ದೊಂದಿ ಭೂತದೆ ಸರ್ ಎಂಚಿನ ಎದುರು ಬೋಪುನೆ ಇಳಿತ ಈ ಕಾರ್ಯಕ್ರಮ ಈತು ಬರಲು ನಡಪಡು ನಂಡ ಕಾರಣ ಅರ್ಥನಾರು ನಮ್ಮ ಕೋಚನ್ನೇ ಮಸ್ತ್ ಬಂಗ ಬರ್ತದೇರು ಕೆಲವು ಇಲ್ಲಡೆ ಪೋದು ನಟ್ಟೊಂದು ಮಾತ ಬರ್ತದೆ ತಂಡೆ ದಿವ ನಿನ್ನ ನಟ್ಟರೇನು ಮಾತ ಬನ್ನಿಯ ರೀತಿಯ ಅಂದ ಅಂದ ಅಂಚ ಇನಿತ ಈತ ಸಭೆಯನ್ನು ಸೇರ್ಸದು ಇನಿತ ಈ ವೇದಿಕೆಗೆ ಈತ ಮಲ್ಲ ಜನಕರು ಬತ್ತ ಗುಲ್ಲ ಹೊಡೆದಂಡ ಬತ್ತನ ಕೋಚನ್ನಾಗ ಬಂಗ ಅವು ಏತ ಆತ ಇತ್ತಂದು ಬನ್ನಿಯರೆ ಸಾಧ್ಯ ಪಣ್ಣು ಕುಲ್ಲಾಡು ಕೋಚನ್ನೇ ಪೋದು ವೇದಿಕೆ ಕುಲ್ಲುಡು ಪಣ್ಣು ಕೇಳೋದಿಲ್ಲ. ಉಪಾಧ್ಯಕ್ಷರೇ ನಾನೇನು ಸ್ವಾಮಿ ವೇದಿಕೆ ಮಿತ್ತುಕುಲ್ಲು ಎಡ್ಡೆ ತೋಜಂತೆ ಅವು ನಿರ್ಮಿತುಗಳು ಈ ದಾದಾ ಆ ಪೊಂಡೆವರು ದಾದಾ ದುಂಬುದ ಕಾರ್ಯಕ್ರಮ ಬತ್ತನ ಬಿನ್ನೆರೆಗೆ ಮಾಲ್ ಕೊರೊಡಿಗೆತ್ತ ಮಾಲೆ ಕೊರ್ಪಣ ಮಾರೆ ಅವೇ ಮಾಲೆ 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 ಪಾಟುಡು ಬಂದು ಕೇನೊಂದಿಲ್ಲ. ವಿರೂಪಾಕ್ಷರಿಗೆ ಮಾಲೆ ಪಾಡೊಂದಿಲ್ಲೇರು ಅಂಚನೆ ಪೊಂಜವು ಮಾತೆರಪ್ಪ ಸೇರ್ದು ಕೋಚನ್ನಾಗಿ ಮಾಲೆ ಪಾಡೋಡು ಬಂದು ಕೇನೊಂದಿಲ್ಲ. ದಾರಿ ಯಾವುದಯ್ಯ ಮಸಣ ಭೂಮಿಗೆ ಅಂಡ ಆರ್ನ ರವಿ ಅನ್ನ ತಿಂದ ಆರ್ನಲ್ಲ ಪಾಡೋಲಿ ನಾನು ಏನಿಲ್ಲ ಬರಿಯರಿಜ್ಜತ್ತ ಏರಿ ಇತ್ತಿಂದಲ ಒಲ್ಲ ಮಂಚಿ ಪೆದಂಬೆತಿ ಒಲ್ಲ ವಿಟ್ಲ ದಾಖಲೆ 4 ಜನ ಜವನಿ ರಿಪ್ಪೆ ವಾಸನೆ ಬರ್ಬಿಡ್ದು ಮುದೆಪ್ಪುಗ ಆತೆ ಆತೆ ವಾಸನೆ ಆಯ್ತು ಮಾರದೆಪ್ಪುಗ ಅಂದು ಬೊಕ ಎಂಚಿನ ಮಾರಿ ನಿಕ್ಲೆಲ್ಲ ಬರ್ಪುಜಿ ನಂಡಿದೆ ತೇನಿ ಬಾರ್ದು ಕೂಡ ಬರ್ತೀನಿ ಪರ ನನ್ನ ದುಂಬುದ ಕಾರ್ಯಕ್ರಮ ಆತ ದುಂಬುದ ಕಾರ್ಯಕ್ರಮ ಪಂಡೆ ಪಾತೇರ್ನ ಪ್ರಾರ್ಥನೆ ಪಾತೇರ್ ಆರು ಮರ ಪಾತೇರ್ನ ನಿಂಚೆ ಇಂಚ ಮಾಡ್ತೀನಿ ನನಗೆ ಗೆಪ್ಪು ಪ್ರಾರ್ಥನೆ ಪ್ರಾರ್ಥನೆ ಮಾಲವಿಕಾ ಮೇರೆದು ಮುಲ್ಪರ್ದೆಂಚಿನ ಕಾರ್ ದಾನಿ ಹತ್ರ ತಗಲಿ ಬಲ್ಲೆಬಹುದು ಬಂದು ಕೂಡಿದ ತುಳು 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 ಮಿತ್ತಡಿಪುನ ಬೆಮ್ಮೆರೆ ಬಿನ್ನೆರೆ ಗುಂಡೊಡಿಪುನ ಬೆಮ್ಮೆರೆ ಇಲ್ಲಡು ಜೆತ್ತೊಂದಿಪ್ಪುನ ಎನ್ನ ಅಮ್ಮೆರೆ ಆರ್ ಸೈತೇ ಪಾಡು ಸೈತೇ ಪಾಡು ಇನ್ನಿತ ಈ ಕಾರ್ಯಕ್ರಮನ ಮುಲ್ಪ ಮಲ್ಪವರೆ ಅವಕಾಶ ಮಲ್ತು ಕೊರ್ನಂಚಿನ ಮಾತೆರೆಗ್ಲ ಧನ್ಯವಾದನ ಕೊರೊಂದಿಲ್ಲ ಅಂಚನೆ ಇನ್ನಿತ ವನಸತಿ ವ್ಯವಸ್ಥೆಯನ್ನು ಮಲ್ತಿನಗ್ಲೆಗ್ಲ ಧನ್ಯವಾದನ ಕೊರೊಂದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮದ ಮೀರವಡು ಅವೇತೋ ಜನ ಮಸ್ತ್ ಭಂಗ ಬತ್ತನಗ್ಲಿಲ್ಲೇರು ಅಕ್ಲೆಗೆ ಮಾತ ಧನ್ಯವಾದನ ಕೊರೊಂದಿಲ್ಲ ಅಂಚನೆ ಇತ್ತೆ ಅಲ್ಪ ಅಲ್ಪ ದೊಂಡೆ ಬೇನೆ ಶುರುವಾತುಂಡು ದೊಂಡೆ ಬೇನೆ ಶುರುವಾತುಂಡು ನಿಕ್ಲಿದಲ್ಲ ಮಂಡೆ ಬೆಚ್ಚಾಲ್ ಪೊಡು ನಿಂಚಿ ಕಾಡು ಡೊಂಜಿ ಸೊಪ್ಪು ತಿಕ್ಕುಂಡು ಕಾಡು ಚಿಕ್ಕನ ಸೊಪ್ಪುನು ಕೊಣತ್ತದು ವಾಯನ ಚಿಗಾಳೆಗೆ ಬಾಡಿ ಒಕ್ಕ ಈರ್ನ ಬಣ್ಣತೆ ಕಡಿಮೆ ಡಾಪುನ ಇಂಚಿದ್ರೆ ಮಾತ ಬತ್ತ ಬತ್ತನ ಮಾರೆ ಬತ್ತಿಲಕ್ಕನೆ ಧನ್ಯವಾದ ಈರ್ನ ಅಮ್ಮಗ್ ಪಂಜದ ಮೋನಪಣ್ಣ ಗೊತ್ತುನ ಬೊಕ್ಕ ಎಂಕ್ಲೆ ಈರ್ ಕುಳ್ಳಿ ಆತ ಬೊಕ್ಕ ಪ್ರಾರ್ಥನಾ ಅಲ್ಪ್ಲಿ ಬಯಟಂತಲೇ ಪೊಂಜೋ ನಂದಿಂದೆಲ್ಲ ಕರೆಕ್ಟ್ ಕೊಂಬು ಮೋನಪ್ಪಗೆ ಮಂಡೆ ಸಮಯ ಒಳ್ಳೆ ಮೋನಪ್ಪನ ಮಗಳೇ ಪಂಜದ ಮೋನಪ್ಪೆ ಈಗ ಪ್ರಾರ್ಥನೆ ಮಾಳವಿಕಾ ಇವರಿಂದ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಅಕ್ಕ ಬಣ್ಣದ ಪುನಗಲು ಬತ್ತರಿತ್ತಲ ಓ ಕೋಚ ಓ ಭೋಜ. ಪ್ರಾರ್ಥನೆ ಮಾಡಿದ ಮಾನಸಿಕ ಪೊಂಜೋಗೆ ಧನ್ಯವಾದ. ದುಂಬುದ ಕಾರ್ಯಕ್ರಮ ಸತ್ಯನಾಥೇರಿ ರಡ್ಡು ಪಾತೆರ ಪಾತೆರಡು ಬಂದು ಏನೊಂದಿಲ್ಲ. ಓ ಬಿಜಾಪುರದ ಗುಲ್ಬರ್ಗ ಗದಗ ಗದಗ ಓ ಗದಗದ ಹಾ ಪಲ್ಲೆ ಆರಿಗೆ ಬಾಯಿ ಬರ್ಪುಜಿಗೆ ಭಾಷಣ ಇಜ್ಜಿಗಾರನ ನನ್ನ ವಿರೂಪಾಕ್ಷರ ಪಾತೆರಡು ನಿತ್ತುಂಡು ಆಂಡ ಪಾತೆರ ಸುರು ಮಾತೇರ ಉಂದಾರ ಅಂದಾಜಾಪುಜಿ. ಏನು ಮಾತಾಡ್ಲಿಕ್ಕೆ ಮಾತಾಡ್ಲಿಕ್ಕೆ ಈಗ ನೀವು ಪುನಃ ಕರಿತೇನೆ. ಪುನಃ ನಿನ್ನ ಅಪ್ಪನನ್ನು ಕರಿ, ನಿನ್ನ ಅಪ್ಪನನ್ನು ಕರಿ ಪುನಃ. ಎನ್ನ ಅಮ್ಮೇರು ಅಜ್ಜೇರು ಪೂರ ಪುನಃ 15,000 ಕೊಟ್ಟು ನನ್ನದು ಪುನಃ ಅಲ್ಲ. ಪುನಃ ನಿನ್ನ ಅಪ್ಪ ನಾಗಪ್ಪನನ್ನು ಕರೆಯುವುದು. ಆಡು ನನ್ನ ದುಂಬು ಕಾರ್ಯಕ್ರಮ ಕೋಚೆನ್ನೆ ಇನಿ ಬಂಗ ಬತ್ತನಾರು ಈ ಸಭೆತ ಎದುರುಂತದ್ದು ರಡ್ಡು ಪಾತ್ರ ವೇದಿಕೆದ ಮಿತ್ತುಪುಣಂಚಿನ ಗಣ್ಯರೆ ಅಂಚ ಬತ್ತು ಸೇರಿನ ಸಭ್ಯ ಸಭಿಕೆರೆ ಮಾತೆರೆಗಳ ದುಂಬ ಸೊಲ್ಮೆನ್ ಸಂದ ಒಂದುಲ್ಲ ಒಂಜಿ ಕಾರ್ಯಕ್ರಮ ನಮ್ಮ ಮಲ್ಪುನಲ್ಪ ಮಸ್ತ್ ಬಂಗ ಬರಡಾಪುಂಡು ಏಪಲ ಕಾರ್ಯಕ್ರಮ ಒಂಜಿ ಪೊರ್ಲುಡು ನಡಪೊಡುನಾಂಡ ಕಾರ್ಯಕ್ರಮಕ್ಕೂ ಬರ್ಪುಣಂಚಿನ ಕಲಾವಿದರ ಬುಕ್ಕೊರೆಡ್ದಲ ಮುಖ್ಯ ಕಲಾ ಪೋಷಕರ ನಂಗೆ ಬೋಡಾಪುಂಡು ಅಂಚ ಅದು ಎಂಕ್ಲೆ ಈ ಕಾರ್ಯಕ್ರಮ ಮುಲ್ಪ ಮಲ್ಪುಣಂದು ನಿಗಟ್ಟು ಮಲ್ಪುಣಗೆ ಎಂಕ್ಲೆಗೆ ಸುರೂಕು ತಿಕ್ಕನಂಚಿನ ಒಂಜಿ ಕಲಾ ಪೋಷಕ ಮನ್ನಡ ಮೇರು ಸೈತಿನಾರು ಸೈತ ಅಂಜಾಚಾರ ದಾಳಪ್ಪ ಅಂಚ ಸೈತ ಸತ್ಯನಾಥರ ಕೈತರ ಎಂಕ್ಲ ಪೋದಾನಕ ಆರು ಎಂಕುಲು ಒಂಜಿ ಪಾತೆರ ಬಂಡಿರಿ ನಿಕ್ಲು ದಾಳ ಮಂಡೆ ಚಾರ್ ಪಡಿಸಿ ನಿಕ್ಲು ನೊಟ್ಟುಗೆ ಯಾರುಲ್ಲೆ ನಿಕ್ಲು ನೊಟ್ಟಿಗೆ ಯಾರು ಉಲ್ಲೇರ ಇತ್ತರಾತ ಸಮಯ ನಿಕ್ಲ ಕಾರ್ಯಕ್ರಮ ಎಡ್ಡೆ ಆಪುಡ್ದು ಎಂಡಿಲ್ಲ ನಿಕ್ಲಿಗೆ ಯಾತು ಬೋಡಲ್ಲ ಯಾರು ಕೊರ್ಪೆ ನಿಕ್ಲೆ ಕೊಂಜಿ ನಾಳೈ ಮಾರ್ದಿತ್ತೇರಿ ಅಂಚಿತ್ರಾರು ಇದು ಕಾಲಗ ಎಕ್ಕಲ್ಲ ಎದುರುಡೇ ಬರ್ತದೆ ಕುಲಂದೇರ್ ಮನೆಯರ ಬಾರಿ ಸಂತೋಷ ಆಪುಡು ನನೋರಿ ನಮ್ಮ ವಿರೋಧ ಪಕ್ಷದಾರ ಪಚ್ಚೆ ಹಾಕಿದ್ದಾರೆ ವಿರೂಪಾಕ್ಷರಿ ಮೇರ್ಲಂಕಲ ಪಂಡಿತರು ನಿಕ್ಲೆ ಬೋಡೈನ ವ್ಯವಸ್ಥೆ ನಾನು ಮಲ್ಪೇನು ಇದು ಕಾಲಗ ಆಜನಲ್ಲಿ ಎಕ್ಕಲ್ಲ ಎದುರುಡೇ ಬರ್ತದೆ ಬೋಲು ಅಸುನೀಗಿದೆ ಮನೆಯರ ಬಾರಿ ಬೇಜಾರ. ಆಸನ ಆಸನ ಆಸೀನರ ಹತ್ತಿರ ಒಂಚಿನ ಮರ್ಲೆ ಪನೊಂದು ಪನೋಡತೆ ಮಾರ. ಪೃಷ್ಠ ಹಂಚಿನ ಆರು ಆಸನ ಕುಳಿದು ಎಂಜಿನ ಆಸನರಿಗೆ ಆಸೀನರ ಹತ್ತಿರ ಬನ್ನಿರ ಬಾರಿ ಸಂತೋಷ ಒಂದುಂಡು. ಏನಂತ ನಿಜವಾದಲ ಪನ್ಪುಣೆಂಚಿನ ಬಣ್ಣ ಬೇಜಾರು ಬುಲ್ತಿರತ್ತಿ ಯಾನ್ ಮುಗ್ಲೆ ಸಿದ್ಧಾಂಜಲಿ ಕೊರ್ನಿ. ಭ್ರಷ್ಟಾಂಜಲಿ ಎಂಚಿನ ಭ್ರಷ್ಟಾಂಜಲಿ ನನ್ನ ಅವಿ ಆನಂದ ಬಾ ಅವಿ ಮೀ ಬಗಲ್ನೇ ನಾನು ಕೊರೊಂದುಲ್ಲೆ. ಏಪಲ ಕಲೆ ಕಲಾವಿದರು ಒರಿಯೋಡ್ ನಾಡ ನಿಕ್ಲೆಕತ್ತನ ಕಲಾ ಪೋಷಕರು ಬೋರ್ಡ್ ಮನಂದು ಎಂಕ್ ಪಾತ್ರ ರಡ್ಡ ಅವಕಾಶ ಕೊರ್ನಕ್ಲೆ ಮಾತ್ರೆಗಳ ಧನ್ಯವಾದ ಬಂದಿದ್ದ ರಡ್ಡ ಪಾತ್ರ ಮುಗಿತಂದುಲ್ಲೆ. ಜೈ ಹಿಂದ್. ನನ್ನ ದುಂಬುದ ಕಾರ್ಯಕ್ರಮ ಅವು ಉಂಡು ಬರೆತನು ಬರೆತನ ಸುಮಾರು ಉಂಡು. ಓವು ನಿನ್ನ ಮಾರ ದೇನಿಗೆ ಕೊರ್ನಾಕಲ್ಲ ಗೋನಿಡ್ ಕೊರ್ನಾಕಲಿ ಗೋನಿಡ್ ಹತ್ತು ಮಾರ ದೇನಿಗೆ ಕೊರ್ನಾಕಲ್ಲ ಉಂಡು. ಓ ಒಂದು ಪೂರ ಬುಡ್ಪಾದೋದಡ ಬುಡ್ಪಾದೋದಂದೆ ಪಕ್ಕ ಹೆಚ್ಚಿನ ನಾವು ಮಡ್ತಿದೋದಿಯಾರ ಆವು ಮಾರ ಮಾತೆ ಮಾರ. ಓ ಕೋಚಾ ಒಂದು ಪೂರ ಮುಗಿನಾಗ ನಾಲ್ ದಿನ ಅವ ಅಂದು ಮಲ್ಲೆಜ್ಜಿ ಅವು ಮೂಜೋರ್ ಸೋರ್ ನಟ್ಯಾರ ಸುರು ಮಲ್ತ ಕಡೇತ ನಾಲ್ಕು ದರ್ಬೋದು ಒಲ್ಪದ ಬ್ರಹ್ಮಗಲಸದ ಕಡೆ ತಾವ್ಯಾವ ದೇವೇಂದ್ರ 500, ವರುಣ 400, ಅಗ್ನಿ 300, ದಾರಿಕಾಸುರ 100, ರಕ್ಕಸಬಲ ಒಟ್ಟಿಗೆ 160, ಕೊನೆಗೆ ಖಾಲಿ ಏನಿಲ್ಲ. ಸ್ವರ್ಗೋಬತ್ತನೆ ಅವನ ಆಟದಲ್ಪ ಬೋದಿತ್ತ ಕೊರ್ನ ಏಸದಕ್ನ ಬುಧಾರ್ ಗೊತ್ತಿದೆ ಏಸದ ಬುಧಾರ್ನೆ ಬರೆದು ಬಿಡ್ಲಿ ಖಾಲಿ ಮಲ್ತನೆ ಪ್ರಕಾಶ ದಾಲ ಗೊತ್ತಿದೆ ಖಾಲಿ ಏನಿಲ್ಲ. ನನ್ನ ದುಂಬುಗು 4 ಜನ ತಪ್ಪುದಾರುಂಡು. ಸಂಪಾಜೆ ಜಯಾನಂದ 500, ಸೊನ್ನೆ ಕಡಿಮೆ ಈ ಜಾತಿ. ಪುತ್ತೂರು ತಿಲಕ್ ಹೆಗಡೆ 400, ಸುರೇಶ್ ಹೆಗಡೆ ಬಂಗಾಡಿ 5000. ಅದು ಗೊತ್ತೇನಾ? ಇಪ್ಪು. ಕೊನೆಗೆ ಹೆಸರು ಬರೆದು ಏನು ಕೊಡದವ ಕೊಡಪದವು ದಿನೇಶ. ಓ ದೇವರೇ, ಇಂಬ್ಯಾಕ ದಾನೆ ಸನ್ನಿ ಮೀರ್ದಿನಿ. ಈತು ಮಾತ ಕಾರ್ಯಕ್ರಮ ಉಂಡು, ನಾಲ್ ಕಾರ್ಯಕ್ರಮಕ್ಕೆ ಪೋಪೆ 7-7 ಸಾವಿರ ಕೊರ್ಂಡಲ ಯಾಯಿಜಿ ಒರಂಬ ಕೊರ್ಲಿಂದ ಚೊರೆ ಮಲ್ಪೆ ಕೂಡ ಗಾಡಿಡು ಬರ್ನಾಗ 100 150 ತೋನ್ವೆ ಕಲಾವಿದರ ಕಾಯ್ದು ಆಯಕ್ಕೆ ಸಣ್ಣ ಮೀರ್ದಿನ ಕೊನತ್ತು ಕೊರಿಯರೆ ಆ ಏನ ನಮ್ಮಗ ಕಟ್ಟದಿ ಕಟ್ಟದೀಪ್ನ ರಡ್ಡು ಮಾಲಿಗೆ ಇಲ್ಲಿ ಕಟ್ಟದೆ ಕೂಡ ಮೂಜೆಕ್ ಕಾರ್ದೀತಿ ಓಡೆಂಬ್ಯಾಗ ನನ್ನಂಬ್ಯಾಗ ಯಾವ ಜಂಬ್ಯಾಗ ಏತ ಬಂಡಲ್ಲ ಇಜ್ಜಿಂಬ್ಯಾಗ ವಾ ಕುರೆ ಮಾರ್ರೆ ಇಂಚಿದನ ಒಂಜಿ ಕುರೆ ನರಮಾಲಿ ಉಂಡ ಬಿ ಬಲ ಮಾರೆ ಬಗ್ಗೆ ಈ ಪ್ರಚಾರ ಮುಲ್ಪ ತಾಯಿ ಕೊರ್ತು ಜತ ಕೊರ್ತು ಜತ ಮೂಲ ಕಾರ್ಯಕ್ರಮ ಮಾಡು ನಾಟ್ಯ ಸ್ಪರ್ಧೆ ಬಣ್ಣ ಏರೇರೆ ನಾಯನ ಇಲ್ಲ ತಾಕಲ್ನ ಬುಧಾರ ಅನ್ಪಿ ಐಗ ಬೈ ಐತೆ ಈ ವೇದಿಕೆ ನಂಗ್ಲ ನಾಟ್ಯ ಸ್ಪರ್ಧೆ ಬುಡ್ದು ಕೊರೊಂದಿಲ್ಲ. ವಿಶೇಷವಾದ ವಿಜ್ಞಾಪನೆ ಮಂಡ ಮುಲ್ಪ ಸಂಘಟಕರನ್ನ ತೀರ್ಮಾನನೆ ಅಂತಿಮ ಅದು ಪುನಃ ಅಂಚಾದ ಪುನಃ ಮಾತೆಲ್ಲ ಸಹಕಾರ ಮಾಡ್ಕೊಂಡು ಕೆಂದಿ ವೇದಿಕೆಯನ್ನು ನಾಟ್ಯ ಸ್ಪರ್ಧೆ ಬುಡ್ದು ಕೊರೊಂದಿಲ್ಲ. ಸುಂಡಿಲಿಪ್ಪುನ ಪೊರ್ಲ ಕಂಟಿದ ಗಣಪತಿಗೆ ಸುಂಡಿಲುಪ್ಪುನ ಪೊರ್ಲ ಕಂಟಿದ ಗಣಪತಿಗೆ ಮಂಡೆಡಿಲ ಸಿರಿಗಂಗಿ ತುಂಬಿನವೇ ದೇವಿರಿಗೆ ಮಂಡೆಡಿಲ ಸಿರಿಗಂಗಿ ತುಂಬಿನವೇ ದೇವಿರಿಗೆ ತಾಮರಡಿ ಉದಿ ಬೆಲ್ತಿ ಶೃಂಗೇರಿ ಶಾರದಾ ತಾಮರೆಡು ಉದಿ ಬೆಂದಿ ಶೃಂಗೇರಿ ಶಾರದೆ ಈ ಮಗ ಜನಮಾನಿ ಮಂದಲೆಗೆ ಇರಗೊಂದು ಈ ಮಹಾ ಜನ துணிப்பு ஏற்கவே ಬಾಮಿನವೇ ಸಿರಿಗಿಜ್ಜೆ ತುನಿಪು ಗೆರ್ಕವೆರೇ. ತೆರಿಲ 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 ಜಗತೂಪಿನ ದೇವಿರಿ ಮೇರಮೋಯ ಜಗತೂಪಿನ ದೇವಿರಿ ಮೇರಮೋಯ ತೆರಿಲ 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 ಜಗತೂಪಿನ ದೇವಿರಿ ಪ್ರಕೃತಿಯ ಜಗತೂಪಿನ ದೇವಿರಿ ಪ್ರಕೃತಿಯ ತೆರಿಲ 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 ತುಳು ರಾಮಾಯಣೋ ಬರೆದಿನಾರವು ಏರಿ ತುಳು ರಾಮಾಯಣೋ ಬರೆದಿನಾರವು ಏರಿ ಮಂದಾರದ ಕವಿತೆ ನಂದಾವುಡು ಸೊಲುಮೆ ನಂದಾರದ ಕವಿತೆ ಸಂದಾವುಡು ಸೊಲುಮೆ பொருளு திரில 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 தாம் தத்தக ஜனுத்த தாம் தத்தக ஜனுத்த தாம் தத்தக ஜனுத்த தாக்ரதாக்ரதம் தாம் தத்தக ஜனு தாம் தத்தக ஜனு தாம் தத்தக ஜனு தக்ரதக்ரதே தாம் தத்தக ஜனு தக்ரதக்ரதே தாம் தாம் தின்ன தக்ரதக்ர தாங்கடதாங்கடதம் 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 ತುಳುಟ ಭಾರತ ತುಳುತ ಭಾರತ ಬರೆದಿನರವು ತುಳುತ ಭಾರತ ಬರೆಯಿನಾರವು ಏರಿ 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 ಕೇಲಿಂಜದ ಆಳ್ವೆರಿ ಮಲ್ಲಾರು ಕೇಲಿಂಜದ ಆಳ್ವೆರಿ ಮಲ್ಲಾರು ಕೇಲಿಂಜದ ಆಳ್ವೆರಿ ಮಲ್ಲಾರಿ ತುಳುಲಿಪಿ ಪುಲ್ಪುಗೋ ಕನದಿನಾರವು ತುಳುಲಿಪಿ ಪುಲ್ಪುಗು ತುಳುಲಿಪಿ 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 ಪುಲ್ಪುಗು ಕನದಿನಾರವು ಏರಿ ಕನಸಿನಾರವು ಏರಿ ತೆರಿಲೆ ಪುಂಡೋರ್ದ ವರಗಾರ ತೆರಿಲೆ ಪುಂಡೋರ್ದ ವರ ಆರೆ ತೆರಿಲ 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 ತಿರಿಲ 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 ತಕ್ಕಿಟ್ಟ ತಕ ದಿಮ್ಮಿ ತಕ ತಣಾಂಗು ತಕ ದಿಕ್ಕಿಟ ತಕ ದಿಬ್ಬಿ ತಕ ಜಣು ತೈ ತೈ ತತ್ತಿತ್ತಳಾಂಗು ತಕ ದಿತ್ತಳಾಂಗು ತಕಿಟ ತಕಿಟ ದಿನ್ನ ತರಗಿಟ ತಕ ತೈ ತೈ ತಕಿಟ್ಟ ದಿಕ್ಕಿಟ್ಟ ದಿತಿರುಗಿಡ ತಿನ್ನ ತಕಿಟ ತಕಿಟ ದಿನ ತಕ ದಿನ ತೈ ತೈ ತತ್ತಿತ್ತಳಾಂಗು ತಕ ದಿಮಿ ತೈ ತೈ ತತ್ತಿತ್ತಳಾಂಗು ತಕ ದಿನ ತೈಗಳು ತತ್ತಿತ್ತಳಾಂಗು ತರಗಿಟ ತಕ ತೈ ತೈ ತಕ ದಿಮ್ಮಿ ತೈ ತೈ ತಕ ದಿಮ್ಮಿ ತೈ ತೈ ತಕ ದಿಮ್ಮಿ ತೈ ತೈ ಜಗ ಜಗನಲ್ಲಿ ಕೆಡೆ ಸಿರಿ ಮೊಗದಲ್ಲಿ ಕೆಡೆ ಪುಗರುಣ ಕಾಂತಡೆ ಈಶ್ವರನೇ ಬಗೆ ಬಗೆ ಮೈ ಮೇಡೆ ಜತೆಟ ಗಂಗಿನ ಅರ್ತಿಡು ತುಂಬಿನ ಶಂಕರನೇ ಮುಂಡಡು ಅಕ್ಕಿನ ಕಣ್ಣಿಗೆ ಪಡೆದಿನ ರುಂಡ ಮಾನಸಿ ಶಂಕರನೇ ಸಿರಿ ಮುರುಗೇಶ್ವರನೇ ಸಿರಿ ಕಂಠೇಶ್ವರನೇ ಪರಶಿವ ಶಂಕರನೇ ಪರ ಅಭಯಂಕರನೇ ಸಿರಿಮುಡಿಯ ಮುರುಗೇಶ್ವರನೇ ಸಿರಿ ಕಂಠೇಶ್ವರನೇ ಪರಶಿವ ಶಂಕರನೇ ವರ ಅಭಯಂಕರನೇ ತೆರಿಲ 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 ಈ ತೆರಿಲ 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 ಈ ತೆರಿಲ ತೆರಿಲ ಭಾರಿ ಖುಷಿ ಭಾರಿ ಸಂತೋಷ. ನಿನ್ನ ಮಗಳು ಮರ್ಲ ಸುರಿಲ ಸುರಿಲ ತೆರಿಲ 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 ಮಾರ್ಗೋಡಿ ನಿನ್ನ ಕುಟುಂಬದಾಕುಳ್ಳ ನಳಿತೊಂದಿತ್ತ ಬುಕ್ಕ ಈ ಮುಲ್ಪ ನಳಿತಾರ ಉಪ್ಜ ಮಗಳೇನು ಗೆಲ್ಪಾಯ ಸರಿ ಇತ್ತ ಗೆಲ್ತಿನ ಸಣ್ಣ ಗೆಲ್ತಿನಂಚಿನ ಪೊನ್ನಾಗಿ ಸನ್ಮಾನ ಮಲ್ಪಡು ಬಂದಕ್ಕೇನೊಂದಿಲ್ಲ ಮಲೆ ಬಾಡಿ ನಿಂದು ಶಾಲ್ ಬಾಡ್ರೆ ಶಾಲೆ ಸತ್ಯನಾಥರು ಸಾಲು ಪಾಡ್ದು ಗೌರವಿಸೋಡು ವಿರೂಪಾಕ್ಷರು ಮಾಲೆ ಪಾಡೋಡು ಬಂದಕ್ಕೇನೊಂದಿಲ್ಲ ಏರು ಬುಡ್ಚಿನಿ ಮಾಲೆ ಬಾಡ್ಲೆ ಅಂತ ಮಾತ್ರ ಗೆಲ್ತಿನ ಪೊನ್ನಾಗಿ ಮಾಲೆ ಯಾನ ಪಾಡೋಡು ಬೋಡಂಡ ಪಾಡ್ಲೆ ಸುರುಡು ಆಯನೆಲೆ ಆಯಗ ಮಾನಾದಿಗ ಆಯಗ ಸ್ವಾಗತ ಬುಕ್ಕ ಯಾನೆತ್ತರೇಕೆ ಇರ ಪೋಪನೇನ ಪೋಪಿನನೆ ಬಂಡ ಬರೆಪೈನ ದುಡ್ಡು ನಂಡ ಕೊಡ್ತು ಬೋಲೆ ಆಯಡಕೇನು ಬಡ ನರಸಿಪುರದ ಉಪಾಧ್ಯಕ್ಷರು ಮಾಲೆ ಪಾಡೋಡು ಬಂದಕ್ಕೇನೊಂದಿಲ್ಲ ಕಾಣಿಕೆ ಬಂಡಾರ ವಿದಾಜ್ಞ ಅತ್ತವು ನಿನ್ನ ಸ್ಮರಣಾರ್ಥ ಸ್ಮರಣಿಕೆ ಸ್ಮರಣಿಕೆ ಬನ್ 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 ಅಧ್ಯಕ್ಷರ ಅಧ್ಯಕ್ಷರು ಬತ್ತಲೇ ಕೊರಡು ಬನ್ನಿ ಅಧ್ಯಕ್ಷರ್ಲ ಉಪಾಧ್ಯಕ್ಷರ್ಲ ಸ್ಮರಣಿಕೆ ಕೊರದು ಗೌರವಿಸೋಡು ಬಂದಕ್ಕೇನೊಂದಿಲ್ಲ ಮೋನೆ ತೋಯೋಣ ಐತತ್ತೆ ಮೆನ್ನ ಮಗಲ್ಲ ಮತ್ತೆ ಬಲಿ ಬಲಿ ಒಟ್ಟು ಕುಂತಿಲಿ ಗೆಲ್ತನ ಒಟ್ಟಿಗೆ ಉಂತದಂಜಿ ಸೆಲ್ಫಿ ತುಕ ಸೆಲ್ಫಿ ಅಂಜಿ ಖುಷಿ ಆತರ ಕಾತು ತೆಲಿಪುಟ್ಟಿ ಕೆಳಂಜಿ ಊಟಿ ಬಾಡಿ ಗೆಲ್ತಿನ ಪೊಣ್ಣು ಎರಡು ಪಾತ್ರ ಪಾತ್ರ ಕೇಳೊಂದಿಲ್ಲ ಅಯ್ಯ ಎಂಕ್ ಮಸ್ತ್ ಸಂತೋಷ ಆവുಂದಂಡಿ ಸೇರ್ತಿರಾಗ್ಲಿ എനിക്ക് ಮಾತ್ರೆಗಳ ಯಾನು ವಂದನಾರ್ಪಣೆ ಮಲ್ತೊಂದುಲ್ಲೆ ಅರಸು ಮಗಳು ಯಾನ ಅಂದಂಡಲ ಈ ಪೊರ್ತುಡು ಈ ವೇದಿಕೆಡು ಯಾನೊರ್ತಿ ಕಲಾವಿದೆ ಆದುಲ್ಲೆ ಕಲಾವಿದನ ಅಂತರಂಗುಡು ಕಲಾಮಾತೆ ತಪಸ್ವಿನಿ ಆದುಪೋಲಿಗೆ ಬಹಿರಂಗುಡು ತೇಜಸ್ವಿನಿ ಆದುಪೋಲಿಗೆ ಅಂಚಿನ ಕಲಾಮಾತೆ ಎನ್ನ ಹೃದಯ ಮಂಟಪನು ಅಲಂಕಾರ ಮಲ್ದಲ್ ಸ್ವಾಮಿ ವೇದಿಕೆಡು ಅಭಿನಯ ಮಲ್ಪಣ ಕಲಾವಿದೆ ಅತನಂಡ ಕಲಾವಿದೆ ಎನ್ನ ಪ್ರತಿಭೆನ ತೂದು ಅಭಿಮಾನಗಳು ಕೈತಡೆ ಬರ್ತದೆ ಏತು ಬಹುಮಾನ ಕೊರುವಿರು ಏತು ಸನ್ಮಾನ ಕೊರುವಿರು ಇಂಚ ಆಶೆ ಪಾಡಿನ ದಂಡ ಕಲಾವಿದನ ಶುದ್ಧ ಅಪರಾಧ ಆಪನಿಗೆತ್ತಿ ಅಭಿಮಾನಗಳೇ ಕೈತಡೆ ಬರ್ತದೆ ಬೆರಿ ತಟ್ಟದು ನುಡಿಮುತ್ತು ಪಂಡದು ಶುಭಾಶೀರ್ವಾದ ಕೊರಿಯರ್ನಂಡ ಅವಿರ್ದ ಮಲ್ಲ ಸನ್ಮಾನ ಬಹುಮಾನ ಕಲಾವಿದಾಗ ಬೇತೆ ಬೊಡ್ಚಿಗೆತ್ತೆ ಸ್ವಾಮಿ. ಎಲ್ಲಿಯ ಬಾಯಿಡ್ ಮಲ್ಲ ಪಾತೆ ಏಪಲ ಕಲಾವಿದಾಗ ವೇದಿಕೆ ನಾಲ್ ಜನತೆ ಎದುರು ಕುಲ್ಲಾದು ಸಾಲ್ಪಾಡ್ದಾಪನ ಸನ್ಮಾನ ಹೊಡೆದಲ ಪ್ರತಿಭೆಯನ್ನು ತೂದು ಬೊಟ್ಟು ನಂಚಿನ ಕೈ ಚಪ್ಪಾಲೇನ ಮಲ್ಲ ಸನ್ಮಾನ ಅಂತ ಪಂಡಿನಿ ಪುಣ್ಣ ಬಾರಿ ಸಂತೋಷ. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಪ್ರೀತಿಪ್ಪಡು ಕೋಚ ನಾನು ಓಲಾನೆ ತಿಕ್ಕಂಡ ಎಂಕು ಮಾತ ಗುರ್ತ ತಿಕ್ಕ ಕಾಸಾಗ್ಲಿ ಗುರ್ತಕೊಂಡು ಕಮ್ಮಿ ಅಂಚತ್ತಿಯ ಈ ಏಲತ್ತು ಪಾತ್ರ ಬರ್ಪೆ ಪ್ರೀತಿ ಇರವು ಉರ್ಸೋತಿದ್ಯಾ ಗುರ್ತು ನಮ್ಮ ಒಂಜಿ ಮುರಣಿ ಈರ್ನ ಮಗಳೇನು ಗೆಲ್ಪಣ್ಣ 30 ಲಕ್ಷ ಕೊರ್ಪಂದ್ರೆ ನಿಗಂಟ ಏನು ಅಟ್ಟಿತ 10 ಲಕ್ಷ ಕೊಡ್ತಾರೆ. ನನ್ನ 20 ಲಕ್ಷಕ್ಕೂ ಏಪ ಬರೋದು ಓಲು ಕುಲ್ಲುದೊಂದು ಲೆಕ್ಕ ಅಲ್ಪುಗಂದು ಕುಳ್ಳುನ ಅಂದು ಏರು ಈರ್ ಬನ್ನಿ 20 ಲಕ್ಷ ಕೊರ್ಪ ಅಂದ ನನ್ನ 30 ಲಕ್ಷ ನಿಗಂಟ ಏನು ಎರಡ ಎಂದ ಏಪ ಮುರಣಿ ಈರ್ನ ಇಲ್ಲಾಲೆ ಯಾನ್ ನನ್ನ ಮಗಳೇನು ಗೆಲ್ಪಂಡ ದುಡ್ಡು ಕೊರ್ಪೇನೆ ನೀನೇಳ ಅಂದೆ ದುಡ್ಡು ಅಂದೆ ಓಲಿಯ ಈರ್ನ ಇಲ್ಲಾಲೆ ಏಪ ಮುರಣಿ ಮಧ್ಯಾಹ್ನ ಎಂಚ ಈರ್ನ ಬಾಯಿಡಿ ನಿಕ್ ಜನ ಬದಂಡ ಇದು ಗೆಲ್ತ ನೀರಿನ ಮಗಳೇತ ಅರೆಗೆ ಅಮ್ಮೆ ಬಗಾರ್ದು ಜತ ಎಂಚ ಅರೆಗೆ ಅಮ್ಮೆ ಬಗಾರ್ದು ಜತ ಎಂಕ ಜನ ಬಗರು ನಾನು ಅಂಚನೆ ಅವಡತ್ತ ಅಂಚಾಪುಣ ಅಂಚಾಪು ಜೊತೆ ಅಪಗಂಡ ಈರಿಗೆ ಬಂತಿನತ್ತೆ 20 ಲಕ್ಷ ಕೊರ್ಲಿ ದುಡ್ಡು ಅಂದೆ ನಿಕ್ಕು ಅಂದೆ ಅವ ಮುಂಕು ದುಡ್ಡು ಮಲ್ಲ ಏನು ಆಂಡು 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 ಯಾವ ತಳಿ ಯಾವ ತಳಿ ನಾ ಎನ್ನ ಒಂಜಿ ಮಾನೆ ಮಾತ್ರ ತೂಯಿನಿ ಕುಡಂಜಿ ತೋಜಾಜಾರು ತಾಜಾವೆ ಪಾಕಿಸ್ತಾನಿನ ಬಿಡ್ಪಾವೆ ನನಗೆ ಈರೊಳ್ಳ ದತ್ತ ಮೆಟ್ಲು ಹಾಕದಾರ ತೋಜೋಡು ಹೆಂಗ ಅವ ಮಾತ ಕೇಂದ ಅಭ್ಯಾಸ ಆತನ ಬೊರ್ಚಂದ ಮಾತ ಏನು ಮನಸ್ಸು ಉಂಟು ಒಂಜಿ 20 ಲಕ್ಷ ಏಪ ಬಾರೋಡು ನಂಜಿ ಪನ್ನೆ ಬರ್ಪ ಏಪ ನಮ್ಮ ಓ ಕಜಾವು ಕೊರ್ಪುಜಿ ಬೇ ಕೊರ್ಪುಜಿ ಬೇ ನೀನು ಅರ್ಧ ದಾದ ತೀರಿಯಾ ಪೆದಂಬು ಬಾತಿರೋ ಚೆನ್ನ ನೀನು ಅರ್ಧ ದಾದ ತೀರುವುದು ದಾದ ತೀರು ನಿಂಗೆ ತೂಕುದು ತೋಡ್ಚಿ ಜೋಕುಲೆಕ್ಕ ತೋಜುವ ಎಂಕ್ಲೆಡ್ದಲ್ಲ ಸುಮಾರು ತೀರು ಈ ಜೋಕ್ಲೆ ಎನ್ನಾತ ಪ್ರಾಯ ಅಂದ ಇದಕ್ಕೆ ಪ್ರಾಯ ತೀರು ಕಾಸು ಕೊರ್ಪೆನ್ ಡೋಂಗಿ ಅಂತಿಂದೆ ಕೊರ್ಪುಜಿನ ಬಾಂಡೆ ಬಾಸರ್ತಾ ಪೂಜೆ ಕೊರ್ಪುನೆ ನಿಗಂಟು ಕೊರ್ಪುಜ ನಿಗಂಟು ಕೊರ್ಪುನೆ ಇದ್ದಾರೆ ಕೊರ್ಪುಜಿ ಬಾ ಯಜಮಾನ್ರೆ ಈರೆ ಎಂಕ್ಲ ಪುಂಡಿ ಪಾಡ್ನಗನೆ ಬೊರಿಯುವ ಪನ್ಪುನ ವಿಶ್ವಾಸೋಡು ಪುಂಡಿ ಪಾಡ್ದಿನಿ ಏಪ ಪುಂಡಿ ಪಾಡ್ದನ ಬೊರಿ ಅಂದೆ ಬುಡಿಯೇರ್ನೆ ಬುಡಯ ನಿಗಂಟು ನಿಗಂಟು ಇತ್ತನೆ ಬೊರಿದ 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 ಬೊರಿಯರೆ ಬೊರಿತೊಳ್ಳಿಯ ಇರ್ನ ಕೆರಂದೆಲ ಉಂಡು ಅಂದಾಜಾಪು ಜತ್ತನ್ನ ಕೋಚಾ ಕೊಡಪ್ಪನಾವ ಬಾಲ್ದ್ಯಾವ ಬರಿಯರೆ ಉಂಡಮೆ ಬೊರಿ ಬೋಲ ಬೊರಿ ಕತೋ ಕಾಕೆ ಯಾನ್ ತಿಕ್ಕಾದು ಅರ್ಪೆ ಹಾ ನಾನು ರಜಾ ಅಂತ ದುಂಪೆ ಈ ಬಾಲ್ದಿ ಬತ್ತಾರ ಪಾಸ ಬೊರಿ ಕಾಪುಲಮೆ ಕಾಪುಡತ್ತ ಕಟ್ಟುಪಾಟಿ ಮರ್ಯಾದೆ ದುಡ್ಡು ಬರ್ಲಿ ನೀ ನನ್ನ ಕಟ್ಟು ಮಾಡುವೆ ದುಡ್ಡು ಬರ್ಲಿ ಕರ್ಮಜಿ ಬೇ ಪಾ ನೀನ್ ಅರ್ಧ ದಾದ ತೀರುಮೆ ಇರು ಅವು ಮಾತ ಪಾತೆ ರೊಟ್ಟಿ ಅಣ್ಣ ಎಡ್ಡೆಡ್ ಪನ್ಪುನು ಕಾಸು ಕೊರ್ಪ ರದ್ಯ ನಮ್ಮ ಓ ಕಜಾವು ದಾನೆ ಕಜಾವ್ಲ ಕಣ್ಣು ಕೊರ್ನ ಕಣ್ಣು ಒಪ್ಪುನಿ ನೀನನೆ ತೂವನು ಯಾರ ಯಾಳ್ನ ಇರೆ ತೂವನಿ ಎಂಕ ಆತ ತೀರು ಈರ್ಬಕ ಎಂಕ್ಲೆ ಡೋಂಗಿ ಮಲ್ತ ಕಾಸು ಕೊರ್ಪ ನೀರು ಪೋಯಾರಂಡ ಎಂಕಲ್ನ ಕಾಸು ಸಂದಾಯ್ತ ಆನೇಟ ಈರೇನು ಒಂಜು ಬಟ್ಟು ನಿದ್ರೆ ಎರೆ ಅನ್ಬಿಡ ಎಂದು ನೆನಪುದಿದೆ ಖಂಡಿತ ನಮ್ಮ ನಿನ್ನ ಪುಗೆ ತೂವಂದೆ ಅನ್ಬಿಡ ಅಪಾಂಡೆನ್ನ ಬೆಂದಿರ್ ದಾಟಿ ಬಲ್ಲೆ ರಡ್ಡಿ ಚೆಪ್ಪು ಅದೇ ಪುಗೆ ಮುಸೋಡ್ ಪೋರಿ ಎಂತ ಮೂಕು ದೊಟ್ಟೆ ಮಲ್ಲೆ ಅನ್ಪ ಇಂಕ ಮೂಕು ದೊಟ್ಟೆ ಮಲ್ಲೆ ಅನ್ಪ ಎಂಕ್ಲ ಗೊತ್ತುಂಗಿ ಪುಗೆ ಮೂಸೆರೆ ಬಲಿ ನಿನ್ನ ಬೆಂದಿರಿಗೆ ಏನ್ ಬರೋಣ ಅಪ್ಪ ಇರೇ ಬರ್ರಿಯರ ಬಂಗ ಅಪ್ಪನ ಬೆಂದಿರ್ ನೀರು ನಡೆ ಕಡಪೆ ಮೂಸುದು ಕಡಪೆ ಕಡಪಡೋಣ ಕಡಪಡೋಣ ಮೂಕು ದೊಟ್ಟೆ ಎನ್ನಲ ಮಲ್ಲೆ ಅಪ್ಪ ತೂವನ್ವೆ ತೂಪನೆ ಎನ್ನ ತೂಪೆ ಓಯ್ನೆ ತಿಂದೆ ಮಾರೆ ಕುರ್ವಾಯಿ ಹೋಯ್ಲಪ್ಪ ಕೋಚಾ ನಟಪುರ ಅಗಲೆ ಪೂರ ಕೊಡ್ತೀನಿ ಪೂರ ಕೋರು ಮಾತ್ರೆ ಬರದಿತ್ತು ಎರಗೆ ಏತು ಕೊರಡು ಬಂದು ಮಾತ್ರೆ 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 ಬರದಿತ್ತು ಏರಿಗೆ ಏತು ಕೊರಡು ಮಾತ್ರೆ ನಿಕ್ಕು ಬರದಿತ್ತು ಮಾತ್ರೆ ಕೊರು ಗೊತ್ತಲ್ಲ ಎಂಕಂತ ಬೇಲಂడి ಚೂರು ಉಂತಿಲೆ ಮಾರೆ ಎಂಕಂತ ಬೇಲಂಡು ಎಂಕ ಬೇಲಪ್ಪಲ ಪೊಂಜೋಡನಿ ಅಧ್ಯಕ್ಷರೇ ಅಧ್ಯಕ್ಷರೇ ಅಧ್ಯಕ್ಷ ಸಾಹಿತ್ಯ ಕುಳ್ಳುಲೆ ಅಧ್ಯಕ್ಷರ ನಕ್ಲೆ ಗೆಡ್ಡೆ ಆತ ಮಾತ ಲಗಾಡಿ ಮಾತು ಪೋಯರ್ ಲಾಕೊಂಬೋಯರ್ ಪೋಣೊಂಜಿ ಪೊಣ್ಣಲ್ಲೇ ತೋಪೋಯರ್ ನಮ್ಮ ಮೂಡು ಇಪ್ಪಡು ಮರೆ ಎಂಟು ಯಾನ್ ಪೋಪೆ ಅಂಬಿಯಾ ಇಂದು ದಾದ ಗೊತ್ತನ ಯಾನ್ ತಿಕ್ಕು ಎನಿಕ್ ನೀನು ಮಾತ ಮಾಡಿ ತಿದ್ದಿಲ್ಲ ಮಾತ ಅಟ್ಟಿದಿಲ್ಲ ಅಟ್ಟಿದ್ದಿದ್ದ ಅದು ಬುಕ್ಕ ಎಂದೆಟ್ಟು ಮಾತ ಬೊಂಡ ದೊಟ್ಟೆ ನೀನು ಮಾತ ಮಾತ ಪೆಜ್ಜಿಲ್ಲ ಇಜ್ಜಿ ಎಲ್ಲೆತ್ತವು ಸಾರ್ವಜನಿಕ ಜಾಗತ ಕಿರಿಕಿರಿ ಅವು ಮಾತ ಸರಿಯಾಗಿ ನಡಿ ಬುಕ್ಕ ನಿಕ್ಕ ಏತ್ ಪಣ್ಣೆ ಮನೆ ಸಂಬಳ 1,000 1,000 ಬುಕ್ಕ ಒಂಜಿ 200 ಹೆಚ್ಚ ಅಂಡನ 1,000 ಐಕ್ ಒಂಜಿ 300 ಹೆಚ್ಚ ಮಲ್ತು 1,500 ಬರ್ಪಿ ಹೊರತು ಬುಕ್ಕದ ವಾರ ಬರ್ಪಿ ತಿಂಗಳು ಸುರೂತ ವಾರೋಡು ಆಂಡ ಒಂಜಿ ಐತಾರದ ನೀ ಎಂಕ್ ತಿಕ್ಕಲಂಬ ಯಾನ್ ಕೊರ್ಪೆನಿಕ್ ಅವ ಅವ ಜಾಗ್ರತೆ ನನ್ನ ಎಂಕಲ್ದ ಕೋಡಿ ಹಿಡ್ದು ಬೊಕ್ಕ ಮಾತ ಅಂಚಿಂಚ ಆತಲೆ ಎಂಕಲ್ದ ಪಾತೆರ್ನಕ ಬೇತೆಕಲ್ದ ಪಾತೆರ್ನ ಮುಸುಂಟು ಮಲ್ಲಿಗೆ ಅನ್ಪೇರು ಜಾಗ್ರತೆ ಅಲ್ಪ ಬರ್ಪೆ ಅಂಬ ಓ ಓ ಓ ಓ ನಮ್ಮ ಓ ಕೋಚಾ ಇಡಲ್ಲ ಇಡಲ್ಲ ಎಂಚ ನಿನ್ನ ಬೊಂಡ ದಟ್ಟಿನ ಮಾತ ದೆಪ್ಪೋಡು ಇಂಚಿಡ್ದು ಅವೇನು ಮಾಂತ ಒಟ್ಟುಗು ದೀವೋಡು ಆಯ್ನ ಒಂಜಿ ಬರೀಟು ದೀದು ಐಡ್ದುಕ ಮಾಂತ ಆಯ್ನ ಹಿಡ್ದುಕ ಅಡ್ತು ದೆತ್ತದು ಮಾತ ಸ್ವಚ್ಛ ಆಯ್ನ ಹಿಡ್ದುಕ ಬುಕ್ಕ ಕೂಡ ಒಂಜಿ ತಿಂಗಳು ಯಾನು ಒಂಜಾರು ಸಾವಿರಕ್ಕೆ ಕಾಪು ಎಂಚ ಕರ್ಮ ಮಾರ್ಯ ನಿಕಾತಿಗ ತಿಂಡಿ ಕಾರ್ಯಕ್ರಮ ಉಪಾಧ್ಯಕ್ಷ ಮಾರ್ಯ ಮರ್ಯಾದೆ ಉಂಡು ನೆರ್ದಾಡ ಎಂಚಿನ ಮರ್ಯಾದೆ ಮಾರ್ಯ ನಿಖಲ ಮರ್ಯಾದೆ ಉಂದೇನಾ ಕೊರ್ಪೆ ಕೊರ್ಪೆ ಬಂದು ಕೊನನೆಗಳು ನೋವು ಉಪಾಧ್ಯಕ್ಷ ಅವಾಡು ಅಧ್ಯಕ್ಷ ಅವಾಡು ಎಂಕ ಮಾತ ಲೆಕ್ಕ ಹೋಗಿದ್ದು ಮಾರ್ಯ ಎಂಕ್ ಕೊರ್ಪು నేను ಕೊರು ಕೋಚ ಎಂಕ್ ಕೊರ್ಪು నేను ಕೊರು ಅಧ್ಯಕ್ಷನ ಮರ್ಯಾದೆ ದೆಪ್ಪೆ ಉಪಾಧ್ಯಕ್ಷನ ಮರ್ಯಾದೆ ದೆಪ್ಪೆ ಕೊರ್ಪೆ ಮಾರ್ಯ ಕೊರ್ಪೆ ಬಂಡತ ಪೋಲ ನಿಕ್ ನಿಕ್ ಪಿರೋನ್ ತಾತಿ ಎದುರು ಬೋಡ್ಚಿ ಎಂಕ್ ಈ ಅಂಚಿನ ತಪ್ಪ ಈ ಕೊರ್ಲ ಕೊರ್ಲ ಮಾರ ಐನ ದಾದ ಪೂಜುನು ಅಂದಂದ್ಯ ನಿಕ್ ಕೊರ್ಪೆ ಅಲ್ಲ ಮರ್ಯಾದೆ ಇಜ್ಜಿ ಎಂಕ್ ಇತ್ತೆ ಇನಿಯೇ ಬೋಡು ಈ 10 ಲಕ್ಷ ಒಂಜಿ ಗತ್ತಿದ್ದೆ ಅನ್ನಾಗ ಅವಕಾಶ ಕೊರ್ನಿ ಎಂಕ್ಲ ಅವಕಾಶ ಈ ಎಂಕ್ ಅಮ್ಮ ಮೂಜಿ ತಿಗಿಡ್ ಕಾರ್ಯಕ್ರಮ ಮುಗಿತದ ಬತ್ತ ನಮ್ಮ ಏನಿಡೆ ಇನಿ ಶುರು ಅತ್ತವ ಅಮ್ಮೇನೋ ನಿಕ್ ಅಮ್ಮೆ ಉಂಡ ಕ್ರಮ ಮಾರ್ಯ ಕ್ರಮ ಅಮ್ಮೆ ಅನ್ಪುಡ ಅಂಚತ್ತ ಮಾರ್ಯ ನಮ್ಮ ನಮ್ಮ ಬಲಮ್ಮ ಅವು ಲೆಪ್ಪುನ ಒಂಜಿ ಕ್ರಮ ಅವು ಗೊತ್ತಾಂಡ ಕಾರ್ಯಕ್ರಮ ಆದ ಬತ್ತನ ಲೈಟ್ ಉಂಡು ಪೂರ 5,000 ಕೊಡ್ತಾನ ವೈಟ್ ಹೌದ್ರ ಕಾಲಿ ಮೂಜಿ ದಿಕ್ಕಿದ ನಿಕ್ ನನ್ನ ಉಂಡ ರಡ್ಡು ದಿಕ್ಕಿಗೆ ಪೋಲಯ್ಯ ಅಂದ ಅಣ್ಣ ನನ್ನ ರಡ್ಡು ದಿಗಿಡು ಪೋಯಿ ನಾನು 7,000 14,000 ಕೊರ್ಪೆ ಅಂತೇರು ಎಂಕ್ದಲ್ಲ ಮಂಡೆ ಬೆಚ್ಚಿ ಮೂಲ ಎಂಜಿನ್ ಎನ್ನುದು ಮಲ್ಲ ಮಲ್ಲ ಮಾತಾಡ ಮಲ್ಲ ಮಲ್ಲ ಮಾತಾಡ ನೋಡಿ ಈ ಕೊರ್ಪೆ ಕೊರಡ್ಚ ಮರೆ ಈ ನನ್ನ ಪೋಪು ನಡೆಯಲ್ಲ ಪೋಯರ ತುಕ ಎಂತ ಪೋಪ ತೂಪೆ ಮರ್ಲು ಮಾತೊಂತು ದೆಪ್ಪು ಮೇ ದೆಪ್ಪು ದೆಪ್ಪ ಅಂಗಿ ದೆಪ್ಪು ದೆಪ್ಪ ಅಂಗಿ ದೆಪ್ಪು ನೀನು ಈ ಬಲ್ಲೆಡು ಗುಳ್ಳುಡು ಎಲ್ಲ ಬಯ್ಯ ಉಂಟ ನಿನ್ನ ನಿನ್ನ ಪಾತನ ಮರ್ಲು ಮಾತ ನರಮಣಿ ಆಂಕಾರ ಬೋಡು ದುರಾಂಕಾರ ಪೆರಲಿ ದುರಾಂಕಾರ ಆತನ ಗತಿ ಇದ್ದ ಕಮಲ್ಪೆ ಮಗ ನಮ್ಮ ನಿನ್ನದಲ್ಲ ಪತೋನ್ ದೆಪ್ಪು ಅಂಗಿ ದೆಪ್ಪು ಇಂದು ನಿನ್ನ ಇಂದು ನಿನ್ನ ದೆಪ್ಪು ದೆಪ್ಪ ಈ ಒಂಜೆ ಅಂಗಿಂದ ಲೆಕ್ಕ ಬಾಟ್ನತ್ತ ಎನ್ನಡ ಉಂಡಮ್ಮ ಎನ್ನಡ ಉಂಡು ರಡ್ಲ ಬೈದು ರಡ್ಲ ಬೈದು ಅಂಜಿಂದಲ್ಲ ದಲ ಮಲ್ಲಜ್ಜಿ ಇಂಬ್ಯಾ ಕೋಚ ಈ ಏನನ್ನು ಒಟ್ಟಾರೆ ದಾನೆಂದ್ರ ಲೆಕ್ಕ ಬರುತ್ತವ ಯಾನು ಮಾತ ಸಿದ್ಧತೆ ಇದೆ ಬರ್ಪೆಮ್ಮ ನೆಲ್ಲದೆಪ್ಪು ನೆಲ್ಲದೆಪ್ಪು ಕಂದೋರ್ದ ಕಲ್ಲರ್ದ ಪಾಠ ಬೈದ ದೆಪ್ಪು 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 ಕಲುವೇರ್ ಮಂದಿ ಕಲುವೇರ್ ಕಂದಡ್ಡ ಕಲುವೇರ್ ನೀರಿನ ಪಾಡ ಬೈದ ದೆಪ್ಪು ಐನ್ ದೆಪ್ಪು ಮುತ್ತಾಂಪು ದೆಪ್ಪು ದೆಪ್ಪು ಮಲ್ಲ ಸಂಗತಿ ಶಾಲೆ ಜೋಕನ್ನ ಲಂಗ ಪಾಡ ಬೈದಿನಿ ಅವು ಕುಲ್ಲರ ಬಂಗಾಪುಲೇಕಮ್ಮ ಲಂಗ ದೆಪ್ಪು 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 ಅವಳ ಒಂದು ವಾನಮುನಿದ ಬಣ್ಣ ಮಾರೆ ನಿನ್ನ ಕಪ್ಪು ಕಪ್ಪಾತ ಮಾರೆ ಅವು ಪುಟ್ಟನಾಗ ಅಂಚೇನೆ ವೀನಮನೆ ಕಪ್ಪು ಯಪ್ಪ ಇತ್ತಂತ ಬಲ್ಲೆ ನೈನ ಮಾರೆ ಕಲ್ಲುಡಿಗೆ ದೆಪ್ಪು ದೆಪ್ಪು ಲಂಗ ಲಂಗ ದೆಪ್ಪ ಮುಂದಿನ ದೆಪ್ಪಡ ಹಾ ಜೀವ ನಿನ್ನ ತಿಗಾರೆ ಏತ್ ಮಾಡ್ದೆ ಐನ ದೆಪ್ಪು ದೆಪ್ಪು ಕುತ್ತೆ ದೆಪ್ಪು ದೆಪ್ಪು ಕುತ್ತೆ ಉಲಾಯ್ ದಾಲದ್ದಿನ ನಿಕ್ ದೆಪ್ಪೆ ಇರ್ತಾನೆ ದಾಲದ್ಯತ ದೆಪ್ಪು ಅಂತ ದಾಲದ್ಯತ ಬುಕ್ಕದನ್ನ ನಾಚಿಗೆ ದೆಪ್ಪು ಅವೇ ದಾಲದ್ಯತ ಬುಕ್ಕ ದೆಪ್ಪೆ ಇರ್ತಾನೆ ದೆಪ್ಪು ಏ ಗಿಚ್ಚಲ ಗಿಚ್ಚಲ ಮ್ಯಾ ಮರಲ ಮಾರ ಆಂಡ ಪಕ್ಕ ಕಟ್ಟು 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 ಮರಲ ನನ್ನ ಕಟ್ಟು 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 ಬರ್ಚ ಕಟ್ಟಿಯ ನನ್ನ ಎನ್ನ ಜನ್ಮ ಭಾವನ ಅಪ್ಪ ನೋಡ್ಚಿ ಕಟ್ಟು ನಾನು ಪಂಡೆತಾ ಕಾವೇರಿ ಪಾಡಿನ ಮತ್ತೆ ಪಾಡು ಮತ್ತು ಕಟ್ಟು ನೀವು ಮಾತು ಮಾಡಿಪು ಬೇಗ ಹಾಂ ಮಾತ ಮಡಿಪು ಎಲ್ಲ ಮಡಿಪು ಓ ಓಡಿ ಮಡಿಪು ಪೊರ್ಲು ಮಡಿಪು ಎನ್ನ ಮಂಡೆ ಇದಿಲ್ಲ ಬೋಡು ಇಂದುಲ್ಲ ಇಲ್ಲ ಮೇ ಕಾರ್ಬತ್ತೇನ ಕಾರ್ಬತ್ತು ಈ ಮಲೆಕ್ ಬಿದ್ದಾಡ್ನ ಗೊತ್ತು ಪತ್ತು ಹಾ ಪೋ ಸೀದಾ ಜತಂದು ಪೋ ಮರ್ಯಾದೆ ಓ ಕೋಚ ಬಿರೇಲ್ ತೋಜ ಬಾ ಏರಿಗೆ ಇನ್ನು ಕುಟುಂಬದಾಕ್ಲಿ ಬಿರೇಲ್ ತೋಜಣ್ಣ ಇಂದ ಇಂಥ ದಾಕ್ಯಾನ ದಾನಮ್ಮ ಈ ಪೋಯ ಬಲ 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 ಅಂದ ಈ ತೋಜುನ್ನಿದ್ದೆ ಮಾರೆ ಅವು ಆಯ್ತ ಪೋ ಪೋ ಯಾಕೆ ಎಕ್ಕಡ ಉರಿದೊಂಬು ಹಾಕಿದೆ ತಲೆ ತಿರ್ಕು ಸಂಚಿನ ಒರುವಾಂಡಿ ಪಾಲೆದ ಬೇಲೆ ಗುರಿದಾದ ತಿರಿಯೊಂದು ಪನಿ ಮೋಸಗಾಗಿಲ ತೆರೆಯುಡು ಈ ಮೂಲನು ಉರಿದೊಂಬು ಹಾಕದೆ ತರೆ ತಿರ್ಕು ನಂಚಿನ ಒರುವಾಡಿ ಪಾಲೆದ ಬೇಲೆ ಅಗಡ ಭಾವನಾ ಭಾವನಾ ಬಲಬಾಲೆ ಇಡಿ ಅಪ್ಪಾಜಿ ಬಾಲೆ ಕೇಂಡಿನಂಚಿನ ಪ್ರಶ್ನೆಗೆ ಸದುತ್ತರನ್ನು ಕರುಡು ಮಗ ಸರಿ ಎಲ್ಲೆ ಪುಡ್ದು ಇನೀತನೇಟ ಈ ವಾಕ್ಷೇತ್ರಡ್ಲ ತರೆಗಂತ ಬಾಡಿರ ಬಲ್ಲಿ ಇಂದು ನಿನ್ನ ಅಪ್ಪಾಜಿ ಯಾನು ಯೋಚನೆ ಮಲ್ತೀನಿ ಅಂದಪ್ಪ ಅಂಚಿನವಳು ನಿನ್ನ ಅಪ್ಪಾಜಿ ತರೆಕಂತ ಪಾಡ್ನವು ನಿಕ್ಕಿಷ್ಟನಾಪನು ಇಜ್ಜತೆ ಬಾಲೆ ಅಪ್ಪಾಜಿ ಕೋಡೆ ನಡತನಂಚಿನ ನಾಟ್ಯ ಸ್ಪರ್ಧೆಡು ಈ ಸೋಲ್ತ ಮಗ ಸೋಲೊಂದು ಪನಪುನವು ಮಲ್ಲ ವಿಷಯತ್ತ ಸ್ಪರ್ಧೆಲೆಗೆ ಸೋಲು ಗೆಲುವು ಪನಪುನವು ಇತ್ತನವೆ ಆಂಡ ಏರ್ನ ಎದುರು ಈ ಸೋಲ್ತವು ಮುಖ್ಯ ಎನ್ನ ಪಗೆನಾಯ ಸತ್ಯನಾಥನ ಮಗಳು ನೇತ್ರನ ಎದುರು ಈ ಸೋಲ್ತಿನಾಳು ವಾ ದೃಷ್ಟಿಕೋನಡು ತೂಣಂದಾಂಡಲಾ ನಿಕ್ಕ ಸಮದಂಡಿ ಸ್ಪರ್ಧೆಯೇ ಅತ್ತ ಆಲು ಅಪಗಾಂಡ ಆಳ್ನ ಎದುರು ಸೋಲ್ಪುನವುಲು ದಾದ ಕಾರಣ ಯೋಚನೆ ಮಲ್ತೆಂದಾಂಡ ವಾ ಕ್ಷೇತ್ರಗು ಸ್ಪರ್ಧೆಗೆ ಈ ಪೋಪುನಂದಾಂಡಲ ಭಂಡಾರ ಚಾವಡಿದಂಚಿ ಪೋತು ದೈವಂಕುಳಿಗೆ ಕೈ ಮುಗಿದು ಗಂಧಬೂಳ್ಯನ ಪ್ರಸಾದ ನಟ್ಟುದು ಓಪಿನಾಲು ನಿಜ ಕೋಡೆದ ದಿನತಾನಿ ಅಂಚನೆ ಪೋಯ ಎನ್ನ ಆಶೀರ್ವಾದನ ನಟ್ಟು ನಿಜ ಸಬೆಟ್ಟು ಕುಲ್ಲುದು ಯಾನ ತೂಯ ನಿನ್ನ ನಾಟ್ಯನು ನಾಟ್ಯವಲ್ಪನವಲು ನಿಕ್ಕ ಮನಸ್ಸಿಜ್ಜಂಡು ಅಪಗಾಂಡ ಸೋಲ್ಪಡು ಪನ್ಪುನಂಚಿನ ತೀರ್ಮಾನನು ದುಂಬೆ ಈ ಕೆತ್ತೊಂದ ಪನ್ಪುನವು ಸ್ವಸ್ವ ಸರಿ ಅಪ್ಪಾಜಿ ಅಪ್ಪಾಜಿ ತಾಯಬೋಡಾದು ಇಂಚಮಂತ ನಿನ್ನ ಅಪ್ಪಾಜಿ ಜೀವಷ್ಟವಾಪನವು ನಿಕ್ಕ ಇಷ್ಟರಾಪನ ಏನ್ವರ ಅಪ್ಪಾಜಿ என் சந்து பனுடானே ஐயா ನಮ್ಮ ಪುಂಜ ಮಾಣಿಕೋ ಅಭಿಷೇಕನ ಬೆಗಿಯ ತಂಚಿ ಮೋಕಿಗೆ ಪೂರಿಯಾನೆ ಮಿಗಿಯ ತಂಚಿ ಮೋಕಿಗೆ ಪೂರಿಯಾನೆ ಸತ್ಯವಂಚನೆ ಗೊತ್ತಿರಿ ಮಾಮೂಚಿಗಿನನೆ ಎಂಚಂತೆ ಪನುಡ್ಯಾನೆ ಅಯ್ಯ ನಮ್ಮ ಪುಂಜ ಮಾಣಿಕೋ ಅಭಿಷೇಕ ನಮಿಗೆ ಅಯ್ಯ ಜಿಯ ಓ ಅಪ್ಪಾಜಿ ಬಾಲೆ ನಮ್ಮ ಮನಸ್ಸದ ಬೇನೆನೆ ತೆರೆಯೋಡಾಂಡ ನಮ್ಮ ಮೋನೆನೇ ಕೈಗನ್ನಡಿಗೆ ಇನ್ನ ಪಾತಿರನು ಕೇನನಿಗೆ ಅರ್ಥ ಉಂದುಂಡು ಅಪ್ಪಾಜಿ ಇನ್ನ ಬೇನೆದಾದವು ಪಂದು ಅಪ್ಪಾಜಿ ಯಾನ ದಾಯಿಗೂ ಸೋತೆ ಪನ್ಪನ ಪ್ರಶ್ನೆನೇ ಕೇನೊಂದುಲ್ಲರ ಅಂದ ಬಾಲೆ ಎನ್ನ ಮಗಳು ಈ ಸೋಲ್ಪಿನ ಅತ್ತ ಮಗ ಅಪ್ಪಾಜಿ ಸರಿಯಾಯಿನ ಸಮಯకు ಬೋಡಾಯಿನಂಚಿನ ವಿದ್ಯಾಭ್ಯಾಸ ನಿಂಕು ಕೊರಿಯರ್ ವಿದ್ಯಾಭ್ಯಾಸನು ಕಲ್ಪನಂಚಿನ ಪೊರ್ತುಡು ಯಾನು ಒರಿಯನು ಮೋಕೆ ಮಲ್ತೆ ಅಪ್ಪಾಜಿ ಒರಿಯನು ಮೋಕೆ ಮಲ್ತೆ ಏರೇನು ಮಗ ಬೇತೆ ಏರ್ಲತ್ತೆ ನಮ್ಮ ದಂಡದ ದಳವಯ ಅಭಿಷೇಕನ ಮೆಗ್ಗಿಯ ಶ್ರೀಕಾಂತನ ಮೋಕೆ ಮಲ್ತೆ ಅಪ್ಪಾಜಿ. ಆಯನ ಮೋಕೆ ಮಲ್ಪನವಲ್ಲ ಈ ನಾಟ್ಯ ಸ್ಪರ್ಧೆ ಸೋಲ್ಪುನೈಕ್ಲದಾದ ಸಂಬಂಧ ಸಂಬಂಧ ಉಂಡಪ್ಪಾಜಿ. ಎಂಚಿನವು ಯಾನ್ಲ ಶ್ರೀಕಾಂತ ಎಲ್ಲ ಪಾತ್ರೆ ಒಂದಿಪ್ಪುನಂಚಿನ ಪೊರ್ತುಡು ಮಾಮನ್ನೆ ಬತ್ತೀರಿ. ಭೋಜರಾಜಿ ದಾದಮಲ್ತಿ ಅಪ್ಪಾಜಿ ನಮ್ಮ ರಡ್ಡು ಜಂತ ಮೋಕೆದ ವಿಷಯನು ತೆರಿಯನಂಚಿನ ಆರು ಎಲ್ಲದ ದಿನ ನಾಟ್ಯ ಸ್ಪರ್ಧೆಡಿ ಸೋತು ಚಂದಾಂಡ ಆಯನಿಯನ್ನು ಕೆರ್ಪೆ ಎಂದು ಪಂಡೇರಪ್ಪಾಜಿ, ಕೆರ್ಪೆ ಎಂದು ಪಂಡೇರಿ. ಆ ಮರ್ಲೆ ಅಂಚ ಬಂಡೆ ಎಂದು ಈ ದಾದಮಲ್ತ ಅಪ್ಪಾಜಿ ದಾನೆ ಯಾನು ಒತ್ತೊಂದು ಜಿ ಆಂಡ ಎನ್ನ ಕಣ್ಣೆದುರಿ ಆಯನ ಕೆರಿಯರೆ ದುಂಬಾಯನಪ್ಪಾಜಿ. ದುಂಬುದಾನ ನಡತಂಡು ಅಪ್ಪಾಜಿ ಯಾರು ಪಂಡ್ಲೆಕನೆ ಯಾನು ಸೋಪೆರೆ ದುಂಬಾಯೆ ಕೋಡದ ದಿನ ಯಾನು ಸೋತೆ ಅಪ್ಪಾಜಿ. ನಿಕ್ಕ ಹಾಕು ನತ್ತು ಮಗ ನೀನನ್ನು ಕೊಚ್ಚದ ತಾನೆ ಮಲ್ಪುನ ಪನ ಬಾಲೆ ನಿಕ್ಕ ಹಾಕಿಂಡ ಆಪಿನ ಎನ್ನ ಉಡಲಗ ಮಗ ಬೇರೆ ಎನ್ನ ಉಡಲಗ ಸರಿ ಅಪ್ಪಾಜಿ. ನೀನನ್ನು ಕಡ್ತ ಎಂದ ಅಣ್ಣ ಪರಿತಿ ಬಾಪಿನ ಎನ್ನ ನೆತ್ತೇನೆ ಮಗ ಎನ್ನ ನೆತ್ತೇನೆ. ಎಲ್ಲೆ ಪುಡ್ದು ಇನಿ ಇತನೇಟ ನಿಕ್ಕ ಪ್ರೀತಿ ಮೋಕೆನ ದಾರ ಬೈತಿರೈಕ್ ಈ ಕೊರ್ನ ಮಲ್ಲ ಪ್ರಶಸ್ತಿ ಮಗ ಮಲ್ಲ ಬಳುವಳಿಂದ ಕೊರಿಯೈ ಅಪ್ಪಾಜಿ. ಇಂದೆಡ್ದು ಒಂಜಿ ತೊಟ್ಟ ವಿಷನು ಕೊರ್ತೊಳಿಯತ್ತ ಮಗ ಒಂಜಿ ತೊಟ್ಟ ವಿಷನು ಕೊರ್ತೊಳಿಯತ್ತ ನಿಕ್ ಪ್ರೀತಿ ಮೋಕೆ ಪ್ರೇಮ. ನಿಕ್ಲಿಗೆ 17 ವರ್ಷ ದಿಂಜೊಂದು ಬನ್ನಗ ಪರಪುರುಷನ ಸಾಂಗತ್ಯ ಕೈತಲ ಆನಗ ನಿಕ್ಲೇನ ಈ ತೆತ್ತರಗ ಮುಳೆಪಾಯನ ಅಪ್ಪೆಮ್ಮನ ಗೇನ ನಿಕ್ಲೆಗೆ ಬರ್ಪುಜಿ ಮಗ ಅಪ್ಪೆಮ್ಮನ ಗೇನ ನಿಕ್ಲೆಗೆ ಬರ್ಪುಜಿ ಓಡಗೆ ಬರಡು ಪನು ಅಂದು ಬಾಲೆ 9 ತಿಂಗಳು ತನ್ನ ಬಂಜೆಡು ತುಂಬಿನಂಚಿನ ಅಪ್ಪೆನ ದೇವರೆಂದು ಲೋಕಡ ಬಂಡೆರೆ ಪ್ರತಿಯರಲ್ಲ ಅಪ್ಪೆನು ದೇವರೆಂದು ಬಂಡೆರೆ ಮಗ ಅಂಡ ತನ್ನ ಜೀವನದ ಅಕೇರಿಗೆ ಮುಟ್ಟಲ ತನ್ನ ಜೋಕ್ಲೆನು ತನ್ನ ತರೆಟ್ಟು ತುಂಬಿನಂಚಿನ ಅಪ್ಪಾಜಿನ ಏರ್ಲ ಗುರುತಿ ಸಾಯಿತೇರು ಮಗ ಏರ್ಲ ಗುರುತಿ ಸಾಯಿತೇರು. ಮಿರೆಪೇರು ಪರ್ನಂಚಿನ ಅಪ್ಪಿನ ತಿಗಲೆ ಪ್ರತಿವರಿಯಗ್ಲ ನೆನಪರಿಂಡು ಬಾಲೆ ಸತ್ಯಪ್ಪಾಜಿ. ತನ್ನ ಜೋಕ್ಲೆಗೆ ಬೋಡಾದ ತನ್ನ ಸಂಸಾರಕ್ಕೆ ಬೋಡಾದ ತರೈನ ಅಮ್ಮನ ಕಾರು ಏರ್ನ ನೆನಪುಗಳ ಬೈಜಿ ಮಗ ಏರ್ನ ನೆನಪುಗಳ ಬೈಜಿ. ಆಯ್ ಒಲ್ಪಡ್ದು ಬೆಂದದ ಕನರ್ವೇನೋ ಏರ್ನ ಕೈಕಾರು ಬತ್ತದ ಕನರ್ವೇನೋ ಏತ ಬಂಗಡ ಕನರ್ವೇನೋ ಏರ್ಲ ಐನ ಅರ್ಥ ಬಲ್ತೊಂಜೇರು ಮಗ ಏರ್ಲ ಅರ್ಥ ಬಲ್ತೊಂಜೇರು. ಸರಿ ಅಪ್ಪಾಜಿ. ಓಲು ನಿಕ್ಕ ಅರ್ಥ ಅವಡು ಮಗ ನೀನನ್ನು ದೂರದು ದಾದ ಪ್ರಯೋಜನ ಪಣ ನಿನ್ನ ಅಪ್ಪೇನು ಬಾನೋಡು ಏಪ ಭಂಡಾರ ಚಾವಡಿದ ಬಗ್ಗೆ ಅಲ್ಪವಾದ ಪಾತೇರ್ದಳ ಆನೆಗೆ ನಮ್ಮ ಇಲ್ಲಲು ಮಾಟದೀಲಕ್ಕಾದು. ಅಪ್ಪಾಜಿ ಇಂದು ನಿನ್ನ ಪ್ರೀತಿನ ಒರಿಪಾಯರ ಬೋಡಾದ ಈ ನಾಟ್ಯ ಸ್ಪರ್ಧೆಯಲ್ಲಿ ಸೋಲ್ತಾನ ಮಗ ಸೋಲ್ತಾನ. ಬಾರಿ ಮಲ್ಲ ತ್ಯಾಗ ಮಲ್ತನ್ನುಂಡತ್ತ ನಿನ್ನ ಮಂಡಡು ಬಾರಿ ಮಲ್ಲ ತ್ಯಾಗ ಮಲ್ತ ಗ್ರೇತೊಂತ ತಾಯಿ ದಾನೇಂದಿನ್ಯ ಮಗ ವಿದ್ಯೆಂದು ಬಂಡ ದಾದಾಂದಿನ್ಯ ಮಗ ಈ ತನ್ನ ಜೀವನದ ಅಕೇರಿಗೆ ಮುಟ್ಟಲ ತನ್ನ ಅಪ್ಪೆ ಬರೆಯ ಅಮ್ಮೆ ಬರ್ಪೂಜೆ ಮಗಳ ಬರ್ಪೂಜೆ ಮಗಳ ಬರೆ ಬರೆಯರು ವಾ ಸಂಬಂಧಿಕರಲ್ಲ ಬರ್ಪೂಜೆರು ವಾ ಬಂಧು ಮಿತ್ರಲ್ಲ ನಮ್ಮ ಒಟ್ಟಿಗೆ ಬರ್ಪೂಜೆರು ಮಗ ಜೀವನದ ಅಕೇರಿಗೆ ಮುಟ್ಟಲ ಖರ್ಚಾ ಬಂದೆ ಒರಿದು ನಮ್ಮ ಒಟ್ಟಿಗೆ ಬರ್ತೀನಿ ನಮ್ಮ ಕಲ್ತು ನಂಚಿನ ವಿದ್ಯೆ ಮಗ ನಮ್ಮ ಕಲ್ತು ನಂಚಿನ ವಿದ್ಯೆ ಅಂಚನ ವಿದ್ಯೆನ ಮಾರ್ಯರ ಬಿದಡಿಯತ್ತ ವಿದ್ಯಾದಿ ದೇವತೆ ಸರಸ್ವತಿಗೆ ಮೋಸ ಮಲ್ತ ಮಗ ದ್ರೋಹ ಮಲ್ತ ನಿನ್ನ ನುಪ್ಪುದ ಬಟ್ಟಲ್ನು ಈಯೇ ತುಂಕೊಲ್ಲೆ ಕಾಣು ಬಾಲೆ ಅಪ್ಪಾಜಿ. ನಿನ್ನನ್ನು ದೂರದ ತಾಳ ಪ್ರಯೋಜನ ಇಚ್ಚು ಪೂರ ಎನ್ನ ಹಣೆ ಬರಂದಿ ನೀನು ಓಡಗೆ ಎತ್ತಾಪನ ದೈವಂಕೊಳು ಅರ್ಥಾಪಜಿ ಈ ಬೇಜಾರು ಮಲ್ಪಡ್ಚಿ ಬೇಜಾರು ಮಲ್ಪಡ್ಚಿ ಬಲ ಒಂಜಿಕೊಂಡ ಬೇರು ಬರ್ದು ಅಪ್ಪಾಜಿ. ಕ್ಷಮೆ ಕೊರಿಯರ ಯಾನೇರು ಮಗ ವಾ ಅರ್ಹತೆಯ ನಡ ಉಂಡು ಬನ್ನ ತೂಕ ಬೋಲ ಅಪ್ಪಾಜಿ ಕ್ಷಮೆ ಕೊರ್ಪುಜರ ಅಪ್ಪಾಜಿ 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 ನಡಪು ನಡಪು ಉಲಾಯ್ ನಡಪು ಎಲ್ಲ ತಾಳ್ಮೆನ ಪರೀಕ್ಷೆ ಮಲ್ಪಡ್ತಿ ಕೋಪದ ಕೈಗೆ ಬುದ್ಧಿನ ಕೊರ್ಪಾವಣ. ಶ್ರೀಕಾಂತಿ ಅಭಿಷೇಕ ನಮಗೇನ ಯಾರು ಹೇಳು ಅಭಿಷೇಕನ ಬರೆಯಲ್ಲ. Thank you. ನೆತ್ತರು ಏರಿದ ಬಾರಡು ಭಕ್ತಿ. ನಿಮ್ಮೆತ್ತ ಇರ ಬಾಧಕು ಸೊಲ್ಮೇನು ಸಂದ ಒಂಡೆ ಒರಡ್ದೊರಡೆ ಅಭಿಷೇಕೆ ಸಬೆಕ್ಕ ಬರಡು ಪನ್ಪುಣಂಚಿನ ಇರ ಬಿಡಿಸದ ಲೆಪ್ಪುಗು ಓಕೇಡಿದು ಸಬೆಕ್ಕ ಬತ್ತ ಎನ್ನಾಂಡ ಕಣ್ಣು ಕೆಂಪಡರ್ದು ಅರಸುಲೇ ಬರಿತ ಊರ್ದಕುಲು ದಂಡು ದೆತ್ತೊಂದು ಬತ್ತೆರ ಈ ದಳವಾಯ ಅಭಿಷೇಕಡ ಬಲ್ಲೆ ದಂಡದ ದಳವಾಯ ಅಭಿಷೇಕ ಕೇಂಡಿನಂಚಿನ ಪ್ರಶ್ನೆಗೆ ಸದುತ್ತರ ಕೊರಡು ಜನನಿ ಜನ್ಮಭೂಮಿಶ್ಚ ದುರ್ಗಾದ ಪೀಗರಿಯಸಿ ನಮ್ಮನ್ನು ತುಂಬೊಂದು ನಂಚಿನ ಈ ಭೂಮಿ ಅಪ್ಪೆಲ ಬೆದಿ ಅಪ್ಪೆಲ ದೇವರಿಗೆ ಸಮಾನ ಮಾತ್ರ ಸ್ವರ್ಗೋರ್ದಲ ಮಿತ್ತು ಬಂಡೇರಿ ತುಂಬಿನಂಚಿನ ಭೂಮಿಗೆ ಬರಿ ದ್ರೋಹನ ಮಲ್ಪು ಎನ್ನಾಂಡ ಆಯೇ ಈ ಪ್ರಪಂಚ ಬದುಕು ನಂಚಿನ ಅಧಿಕಾರ ಕಲೆ ಒಂದು ಅರಸುಲೆ ಬೆದಿಯಪ್ಪೆಗೆ ಬುಕ್ಕರೆ ರತ್ನ ನಮಗೆ ಪೆನ್ನಾಂಡ ಅನನ್ನಾಲ ಇಸ್ತೀನೋಡ ಅರಸುಲೆ ಅಭಿಷೇಕ ಓಲೋ ಇತ್ತನಾಯಿ ಅನಾಥೆಯಾದ ಇತ್ತ ನಿಕ್ಕ ಆಶ್ರಯನ ಗುರುನಾಯಾನು ದಂಡದ ದಳವಾಯಿ ಬಟ್ಟೋನ ಕಟ್ಟನಾಯಾನು ನಿನ್ನ ಪಾಲಿಗೆ ಯಾನು ಎನ್ನ ದೇವರ ಅರಸುಲೆ ಇರಿ ಎನ್ನ ಮಗಳ ಭಾವನ ಒಪ್ಪಬುಟ್ಟಿ ತಂಗಡಿ ಅರಸುಲೆ ಅಲ್ಲ ಮಿತ್ತೇವರಿ ಕೆಟ್ಟ ದೃಷ್ಟಿನ ವಾಡಿ ಎನ್ನಾಂಡ ಅನತ್ತಾರೆ ಕಾರ್ಪು ಅರಸುಲೆ ನಮಗೆ ಶ್ರೀಕಾಂತನ ಎನ್ನ ಮಗಳ ಭಾವನ ಸ್ವರ್ಗ ಕಡಲಿ ಉರ್ಕಿನ ಗೊಡವೆ ಗಾಂಡಿಲ ಮಾರು ತಿಡಿಲವು ಬುಡುಕು ಹಾಕಿನ ಲೆಕ್ಕ ಮರುಗುವಿದ್ದೇವಿರಿ ನೆನೆತೀಗಿ ತಪ್ಪು ಬಾರಯಿಗಿನ್ನ ಮಿಕಿರಾಯಿರಕೆ ನೀ ಅಪ್ಪೆಮ್ಮಿ ಇಟ್ಟೆಂತಿನ ಕೊಡು ಉಪ್ಪುದೇ ಬಿರಿನಾಜೋ ಪಂಪೆಯೇ ಭಜಿಸುಳ್ಳು ಮಪ್ಪು ಪಾತಿರದಾಯಿ ಮೂಲು ಮಪ್ಪು ಪಾತಿರದಾಯ ರಾಯ ಆ ಅರಸುಳೆ ಈ ಎಲ್ಲಿಯ ನಾಲೈಡು ಮಲ್ಲ ಪಾತ್ರ ಬರಂತುಂಡೊಂದು ತಪ್ಪು ಎನ್ನಡಿ ಇರೆ ಸನ್ನಿಧಾನಡಿ ಎನ್ನ ಅರಿಕೆ ಅಂದ್ ಏನ್ ಪಂಪೆ ಇಂಚಿನಯ ಅರಸುಲೆ ಈ ಪ್ರಪಂಚದ ಬಲ್ಪುನು ತೋಜಾಯಿನಂಚಿನ ಇಂಕಲ್ನ ಅಪ್ಪೆ ಅಮ್ಮಿ ಎಡ್ಡೆಂತಿನ ಕುಲು ಜೋಕುಲೆ ಅನ್ಯಾಯದ ತಾದಿನ ಪತ್ತಲೆ ಒರಿಯಾಗ ಅನ್ಯಾಯನ ಮಲ್ಪುಲೆ ನಿಕುಲು ಬದುಕಡಿ ಎಡ್ಡ್ಯಾಪಾರನ್ನು ಪಂತಜೇರಿ ಬದಲಾದ ವಾ ಕಷ್ಟ ಎದುರಾದ ಬತ್ತನ್ನಾಂಡಲ ಧರ್ಮ ಪನ್ಪುನಂಚಿನ ಸಾದಿನ ಮೀರ್ದು ನಡಪಾಡೆ ಜೋಕುಲೆ ದೇವಿಯರು ಒಂಜತ್ತು ಒಂಜಿ ಕಾಲಗನಿಕಲೇನು ಕೈಸಾಂಗಾದು ನಡಪಾವೇರು ಎಂದು ಬಂತೇರಿ ಅರಸುಲೆ ಒಂಜಿ ಪ್ರಶ್ನೆ ಕೇನುವೆ ತಾರದ ಕುಬೆಟ್ಟು ಬಜ್ಜೆಯಾರ ಸಾಧ್ಯ ಉಂಟು ವಿಸ್ಮಯ ಕಂಗದ ಕುಬೆಟ್ಟು ತಾರೆಯಾರ ಸಾಧ್ಯ ಉಂಟು ವಿಚಿತ್ರ ಇರೆ ನಿರೆಲ್ಡು ಬುಲೇನಾಯಿ ಯಾನೆ ಎನ್ನ ಮಟ್ಟೆಲ್ಡು ಬುಲೇನಾಯಿ ಎನ್ನ ಮಿಕ್ಕೆ ಶ್ರೀಕಾಂತಿ ಉಂಡಿ ಇಲ್ಲಗ ರಡ್ಡ ಬಗೆ ಪಿನ ಅರಸುಲೆ ಮಬ್ಬು ಪಾತೆರನ್ನು ದಾಯಗೀರು ಬೆಲೆ ಕೊರ್ಪರೆ ಅರಸುಲೆ ಒಂದು ಸುಳ್ಳು ಕತೆ ಸತ್ಯತ್ತು ಅರಸುಲೆ ಕಾಪುಡಾಯಿನಂಚಿನ ಅರಸುಲು ಈರಿ ಅನಾಥರಾಯಿನಂಚಿನ ಎಂಕಲ ಮಿತ್ತಿ ಇರೇ ಮುನಿಯರಡ ಎಲ್ಲಿ ರಕ್ಷಣೆ ಮಾಡ ನಿನ್ನೆ ನಾಯಕನಿತ ಕೊಡುವ ಮೂಲಿನಿ ಮುಡಿಪರೆ ಬಲ್ಲಿಂದು ಬಿಚ್ಚಿನ ಜಾಗ್ರತೆ ಪಾತೇರಿಯರ ಅವಕಾಶನ ಕೊರಿಯನ್ನ ಬೊಳ್ಳ ಹಿಡಿದು ಕೂಚಲು ಇತ್ತ ಲೆಕ್ಕ ತೆಟ್ಟೆಂಟ ಮೇಣ ಮೆಂಟ ದಾನೆಂದ ನ್ಯಾಯ ದಾನೆಂದ ನ್ಯಾಯ ನಿನ್ನ ಅಪ್ಪೆ ಮನಕ್ಲೆ ಎಡ್ಡೆಂದರಕ್ಲು ಎನ್ನ ಅಪ್ಪೆ ಮನಕ್ಲು ದಾನೆ ನಟ್ಟು ನಕ್ಲು ಪಾತೆರ್ನ ಜಾಗ್ರತೆ ದಾನೆ ಇಂಕ ತೆರಿಯಂದೆ ಬೋವಾಯ ಪ್ರತ್ಯಕ್ಷಕ್ಕೂ ಪ್ರಮಾಣ ಬಾಡವನು ಪ್ರಮಾಣ ಬಾಡಯ ನಿನ್ನಮಗೆ ಶ್ರೀಕಾಂತಲ ಎನ್ನ ಮಗಳು ಭಾವನಲ ಮೋಕೆ ಮಲ್ಪುನಂಚಿನ ವಿಚಾರ ಹಿಡ್ದಾದೆ ಕೋಡದ ದಿನತ್ತಾನೆ ಎನ್ನ ಮಗಳು ಭಾವನ ನಾಟ್ಯ ಸ್ಪರ್ಧೆಯ ಸೋಲ್ಪಿನ ಕಾರಣ ಅಪಗಾಂಡಂದೆತ್ತ ಮೂಲಾರ್ಥದಾದ ನಿನ್ನ ಮೆಗಿಯ ಎನ್ನ ಮಗಳೇನು ಮೋಕೆ ಮಲ್ಪಿನಿ ಐಡ್ದು ಬುಕ್ಕ ಮದುಮ್ಯಾಪಿನಿ ಬುಕ್ಕ ಅರ್ಥದ ಮನೆಟ್ ಕೊಲ್ಲುನು ಅಪಗಾಂಡಂದೆತ್ತ ಅರ್ಥದಾದ ನೆಕ್ ನಿನ್ನಲ ಬೆಂಬಲ ಉಂಡು ನಿಕ್ಲೆಗ್ ಅವಕಾಶನು ಕೊರಿಯಂದಾಂಡ ಎನ್ನ ಮಟ್ಟೆಗಳೇ ಯಾನೇ ಗಂಡನು ಕಟ್ಟೋನ್ ಲೆಕ್ಕ ನಿಕ್ಲು ಜತ್ತಿದಿಪ್ಪುನಗ ಬೀಸತಿ ಬಾಡಿಯರ್ಲ ತುಂಬ ಬಿರ ಆಲೋಚನೆ ಮಲ್ಪಯಾರ್ಯ ತಿರುಪುನ ನೊಪ್ಪುಗಲ ಇಸ ಬಾಡಿಯರ ಹೇಸಂತ ನಂಚಿನ ಕೋಲೆಗಡು ಕೇರು ನಿಕ್ಕಲಕ್ಲು ನಿಕ್ಲೆಗೆ ಪೂರ ಅವಕಾಶ ಕೊರಿಯದ್ ಮಾಡ ನಣ ಎಂಕ್ ಎನ್ನ ಶತ್ರು ಮೂಲೆ ಉಲ್ಲೆ ಅರೆಗಳಿಗೆ ಅವಕಾಶ ಇಜ್ಜಿ ಈ ಕ್ಷಣೋರ್ತೆ ದಳಪತಿ ಲಾಂಛನ ತೆತ್ತುದಿಲ್ಲ ನಿಕ್ಕೆ ಶಿಕ್ಷೆ. ಕತ್ತಲೆದ ಕಾಲಿಮಿಗಿ ಒತ್ತು ಕೊರಿಯವೇರಾಗಿ ಕತ್ತಲೆದ ಕಾಲಿಮಿಗಿ ಒತ್ತು ಕೊರಿಯಿರಾಯಿ ಪತ್ತಂದಿ ಪಾತೆರೋಡು ಪೊರ್ತು ಜಾರೊಡದುಂಬು ಎತ್ತುವಿನವೋರೋ ಪೊರ್ತು ಜಾರೊಡದುಂಬು ಎತ್ತುವಿನವೋರೋ ಸತ್ಯೋ ತೆರಿಯುಡು ಎಂಕೆ ತುಂಬೋ ಸತ್ಯ ತೆರಿಯುಡು ಎಂಕೆ ತುಂಬೋ ಕತ್ತಲಿದ ಕಾಲಿಮೆಗೆ ಒತ್ತು ಕುರಿಯರೆ ರಾಣಿಯೇ. ಆ ಆ ಆ ನರಮಾನ್ಯನ ಬದುಕೆಂದು ಪನ್ಪುನವು ಪರ್ಂದದು ತಾಲದು ತಿರ್ತು ಬುಡ್ದಿನ ಮರತ್ತ ಇರೆತ್ತ ಲೆಕ್ಕಗೆ ಅವು ಗಾಳಿ ಒಂಚಿ ಬರ್ಪುಣ ಅಂಚಿ ರಾವೊಂದೇ ಪೋಪುಣ ಅಂಚನೆ ದೇವಿಯರು ಭರತನಂಚಿನ ಹಣೆ ಬರನಿ ಯಾವ ಪೊರ್ತುಡ್ಲ ಬದಲಾವಣೆ ಮಲ್ಪರ ಸಾಧ್ಯ ಇಜ್ಜಿ ಪನ್ಪುನೆಕ್ ಎನ್ನ ಬದುಕಿ ಸಾಕ್ಷಿಯಾದ ಪೋಯ್ದಿರ್ನತ್ತ ಕೋಡೆ ಮುಟ್ಟಲ ಈ ಮಣಿಮಾರ ಬೂಡುಗು ಬಾಡಾದು ಜೀವ ಕೊರ್ಲೆ ತಯಾರಾದಿತ್ತನ ಈ ಅಭಿಷೇಕಿ ಆಂಡ ಈ ಪೊರ್ತುಡು ಎಂಕುಲ ಈ ಮಣ್ಣುಗಳ ಇತ್ತನಂಚಿರನ ಸಂದೈತಾಂಡೆ ಅರಸುಲು ಪನ್ನಂಡ ಕಣ್ಣುకు ತೋಚಿನ ದೇವರಿಗೆ ಸಮಾನ ಆರು ಪಾತ್ಯರು ನೆಂಚಿನ ಪಾತ್ಯರ ವೇದವಾಕ್ಯ ಆರು ಪಂಡಿನ ಪಾತ್ಯರ ಅಂಡಲದಾನೆ ಅರಸುಲೇ ಈ ಕೇಂಡಿನವು ಸುಳ್ಳು ಪಾತ್ಯರ ಸತ್ಯ ಪನ್ಪುನವು ಬೇತನೆ ಉಂಡು ಪಣ್ಣದು ಪನ್ನನ್ನ ಅಂಡಲ ಕೇಂಡಿನಂಚಿನ ಸ್ಥಿತಿ ಅರಸುಲು ಇಜ್ಜೇರಿ ಮೂಡಾಯಿಡು ಮೂಡಿನಂಚಿನ ನೇಸರ ದೇವರ ಪಡ್ಡಾಯಿ ಕಡಲಿಗೆ ದಂಗು ನೇಡ್ದು ತುಂಬು ಊರು ಪುಡ್ತು ನಡಪ್ಪು. ಸರಿ ಸರಿ ಅರಸುಲು ಪಂಡಿ ಪಾತ್ರದ ಲೆಕ್ಕನೆ ಆರು ತೋಜ ಈ ಕತ್ತಲದ ಸಾಧಿನೇ ನನ್ನ ಈ ಎನ್ನ ಬದುಕದ ಸಾಧಿ ಪಣದು ಎನ್ನುದು ದುಂಬು ಪೋಪೆ ಆಂಡ ಎನ್ನ ಮೆಗ್ಗಿ ಇಂಚ ದಾಯ ಮಲ್ತಿ ಇಂಚಿನ ತಪ್ಪು ಎನ್ನ ಮೆಗ್ಗೆ ಮಲ್ತೇನ ಪನ್ಪುನಂಚಿನ ಸತ್ಯನು ನಾಡೋಡು ಐಕ್ ಬೋಡದು ವಾ ಊರೊಂದು ಗೊತ್ತುಜ್ಜಿ ತೆರಿಯಂದಿ ಸಾಧಿನ ಪತ್ತೊಂದು ದುಂಬು ಪೋಪೆ. ಕೋಚ ಈತ ಕಾರ್ಯಕ್ರಮ ಮಲ್ತಂಡಲ ನಮ್ಮ ನಾಟ್ಯ ಸ್ಪರ್ಧೆ ಏನಾತ ಕಾಸು ಇಟ್ಲ ಚಂದ ಇತ್ತೆ ಅಂತ ನೆನಪಾಡಿ ಬಂಡಾರ ಚಾವಡಿ ನಮ್ಮ ಕೈ ತುಲ ಮಲ್ತೋಡ ಕೈ ಕಾಸು ಬೋಡು ಬಂದ ಈತ ಬೋದು ಮರಲ್ಲ ನನ್ನ ಬಂಡಾರ ಚಾವಡಿ ಮಲ್ಲ ಚಾವಡಿನೇ ಅಕ್ಕ ಬತ್ತರೆ ಬಲೆ ಬಾವ ಎಲ್ಲನೆ ಬಿಟ್ಟಿದ ಈ ಜೀವ ಎನ್ನನೆ ಬಿಟ್ಟಿದ ಈ ಜೀವ ಬಾವ ಆ ಆ ಆ ಎನ್ನನೆ ಈ ಜೀವ ಎನ್ನನೆ ಈ ಜೀವ ಎನ್ನನೆ ಬಿಟ್ಟಿದ ಈ ಜೀವ ಎತ್ತರಡುಲ್ಲರು ಸತ್ಯದ ಅರಮನೆ ಎತ್ತರೋಡುಲ್ಲರೆ ಸತ್ಯದ ಅರಮನೆ ಸತ್ಯನು ಕಾಂಡಲ ಒಂಜಿ ಹಿಡಿತ ಮುಕ್ತಾಯ ಪುರ ಉಂಡು ಮಾರ ನಿನ್ನ ಒಟ್ಟು ರಾಶಿ ಬಾಡಿ ಅಂತ ಮರ್ಯಾದ ಇಲ್ಲ ಬನ್ನಿಯಾರ ಬಿಡ್ಚ ನಾಷ್ಟ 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 ಅತ್ತ ನಿನ್ನ ನಷ್ಟಾನೇ ಆಯ್ನಿ ಏರಿಯಾ ನಿನ್ನ ಗುರುಕುಲು ಸಬ್ಬಣ್ಣ ಕೊಡಿ ಕೃಷ್ಣ ಭಟ್ರು ಬೇರೆ ಲಾರಿ ಒಟ್ಟುಗು ನಾಷ್ಟ ಮೂಲ ಗುರು ಬೇತೆ ಉಲ್ಲೇರು ಸದಸ್ಯ ಕುಲ ಬೊಕ್ಕ ಆರನ್ನು ಬಿಡ್ತು ಕೊಡುವ ನಮ್ಮ ಏಯ್ ಒಲ್ಲೇರು ಯಾರು ಬೇರತ್ಯ ಸಬ್ಬಣ್ಣ ಕೊಡಿ ಆರು ಸುಲ್ಲೇರು ಇಂಜಿನಾಲ್ಗುನು ಅಂಚನ ಏನು ಲೆತ್ತದೋಲ್ಲ 50 ಕೊಡುದು ಅಂತಾರ ಸರ ಒಂಜಿ ದಿನಕ್ಕೂ ರೊಟ್ಟು 1000 5 ದಿನಕ್ಕೂ ನಾನು ಅದೊಂದು ಹೊರಕ್ಕೆ ಬನ್ನಿರದ ನನಗೆ ಕಮ್ಮಿ ಆಪುಂಡು ಏರೆಗೆ ಹೆಚ್ಚಿನ ನಮ್ಮಲು ನಾಶ್ಯ ನಾಸ್ತಿ ಅನರ್ಕಳಿ ಇದ್ರೆ ಬಾವ ಬಾವ ಏರ್ನ ಬಾವೆ ಏರ್ ಬಾವೆಯ ಏರ್ನ ಬಾವೆ ಏರ್ನ ಬಾವೆ ಮಗ ಇಲ್ಲಿ ಬಾವೆ ಏರ್ನ ಬಾವೆ ಅಂಕಲ ಬಾವೆ ಅವೆಂಚ ಎಲ್ಲ ಅಮ್ಮೇರಿ ಎಂಕ ನೇಲ ಅಮ್ಮೇರಿ ಡಪ್ಪುಂಡು ಪಟ್ಟಣ ಬಡಿ ಮಾಡ್ತದೆ ಎಂಜನ ಈರತ್ತೆ ಕಾರ್ಯಕ್ರಮ ನಾಲ್ ಮಾಡ್ತಾನೆ ಆಚೆಡ್ಡ ಅಂತರ ಕಾರ್ಯಕ್ರಮ ಏರಿ ಹಾಲ್ ಮಾಡ್ತಾನೆ ಎಂಜನ ಮಾಡ್ತಾನೆ ಮಾಲೆ ದಕ್ಕದ ಗಲಾಟೆ ಅಂತ ಪೋಯಿ ನೀರೆತ್ತ ಬೊಡ್ಚಿಂದಾಂಡು ಎಂಜಿನ ಬೊಡ್ಚಿಂದಾಂಡು ಬಕ್ಕ ಇಂಚಿನ ಬೊಕ್ಕ ನಮ್ಮ ಕಾರ್ಯಕ್ರಮ ನಮ್ಮನೆ ಹಾಲ್ ಮಾಡ್ತಾನೆ ಇಂಚ ಬೇರೆ ಆತಿ ಬರ್ಲ ಕಾರ್ಯಕ್ರಮ ನಮ್ದ ಕಾರ್ಯಕ್ರಮ ಈ ಪಿಸರು ಹಾಕೊಂಡ್ ಬರ್ತಾರೆ ಆತಿ ಕಾರ್ಯಕ್ರಮ ಹಾಲಾಯ್ಲಕ್ಕ ಜಲ್ಪ ಇರಿನ ಚಾಲ್ ಬೋಲ್ಯ ನೋಡ್ಬೋಲ್ಯ ಆರಿ ಗೊರಲಿದರೆನ್ನ ದೂರ ಕೇಳುವರಿಲ್ಲ ತೋರುವಿ ಸಭೆಯು ಕಾಂತಾರಬಹುದು ಅಜ್ಜತ್ಯ ಆ ಸಭೆನ ತೂನಗ ನೆಂಚ ದಾನೆ ಎಂಕ ಮರ್ಯಾದೆ ಉರಿ ಯಾರನಿಕ್ಲಿ ಪೂರ ಮಾನದಿಗ ದಾನೆ ಎಂಕ ತೆರಿಯಂದೆ ಹೋಗುಂದು ಅಲ್ಪ ದಾನೆ ಗೊತ್ತಿದೆ ಗೊತ್ತಿದೆ ಪಾತ್ರವಾದ ಏಯ್ ಅಂತ ಬಾವ ಆಯ್ತಾ ಅಂತ ಬಾವ ಅಭಿಷೇಕನ ಗೊತ್ತುಂಡ ಅಭಿಷೇಕನ ಗೊತ್ತುಂಡು ಏರು ಐಶ್ವರ್ಯನ ಕಂಡ ವಾ ಐಶ್ವರ್ಯ ವಾ ಅಭಿಷೇಕ ಅಂತ ಚೆನ್ನಾಗಿ ಆಯತ್ಯ ಎನ್ನ ದಂಡದ ದಳವಾಯಿ ಅಭಿಷೇಕ ಏರ್ನ ದಂಡ ನಿಂಕಡೆ ನಿಂಕ್ಲಿ ಗೊತ್ತಾಗ್ತದೆ ಶ್ರೀಕಾಂತನ ಗೊತ್ತುಂಡ ಶ್ರೀಕಾಂತನ ಗೊತ್ತುಂಡು ಆಯ್ ಚೆನ್ನ ಇದೆ ಸಪೂರ ಉದ್ದ ಕಪ್ಪು ಕನ್ನಡಿ ಇದೆ ಗೊಬ್ಬುನೇ ಇತ್ತೆ ಒಲ್ಲೆ ಇತ್ತೆ ಗಂಟೆ ಅಂಚೆಜ್ಜಾನ ಇತ್ತೆ ಗೊಬ್ಬು ಜಗೆ ಗಂಟೆನೆಗೆ ಮುರಾಣಿ ಮಂಡೆಣ್ಣ ಓಲ್ ದಿಕ್ಕೇನಿಕ್ಕೆ ಮುರಾಣಿ ಪೆರ್ಮುದಿರ್ ದಿಕ್ಕಿ ಹೌದಾ ಇವತ್ತನೇ ಅವ ಕತ್ತಲ್ ಸರ್ಗ್ ಎಣ್ಣೆ ರೋಪಣೆ ಎಂದಂಡಿ ಗಂಟೆನೆ ಇಂಬಿಯ ಈಗ ಗೊಬ್ಬುದಿಲ್ಲ ಈಗ ಕೋಚ್ ಕೋಚ ಗೊಬ್ಬುಜಿ ಕೋಚ ದ್ರಾವಿಡ ಭಾಷೆ ಗೊತ್ತಿಲ್ಲ ಇಂಬೆಗಲ ಇಂಬೆ ಕಲ್ಪಂದನ ಭಾಷೆ ಕೋಚ ಗೊಬ್ಬುದಿಲ್ಲ ಗಂಟೆನೆ ಅವಳು ಪೆರ್ಮುದಿರ ಇವತ್ತನೇ ಎಣ್ಣೆ ಮುಪ್ಪ ರೂಪಾಯಿಗೆ ಮುಜಿ ಉಪ್ಪಿ ಆತ ಕಮ್ಮಿ ಆತಿ ಖಾಲಿ ಉಪ್ಪಿ ಏನಾರ ಒಣ್ಣತ್ಯ ಅಭಿಷೇಕ ನಮಿಗ್ಯ ಶ್ರೀಕಾಂತಿ ಎನ್ನ ಮೆಗ್ಗೆನೆ ಗುರ್ತದ್ದಿಮೆ ಅಪ್ಪ ಮಲ್ಲಿ ಅಂಗಡಿ ಮದುವೆ ಆತ್ರಿ ಐಟ್ರ ಡಾನ್ ಉಳ್ಳುಳಗೆ ಸಕಲೇಶ್ಪುರ ಬೇತೆ ಅಂಚ ಎಂಕೆ ಎಂಕ ಅಕ್ಕಲನೆ ಗುರ್ತದ್ದಿ ನನ್ನ ಈರ್ನ ಅಭಿಷೇಕ ನಮಗೆ ಶ್ರೀಕಾಂತರ ಮಣ್ಣಿನ ನನಗೆ ಶ್ರೀಕಾಂತರ ನಮಗಳ ಭಾವನಲ್ಲ ಮೊಕ್ಕೆ ಮಲ್ತಂದುಲ್ಲ ಪಂಚನ ವಿಚಾರನು ತೆರೆದು ಶ್ರೀಕಾಂತನ ಕರ್ಪಿಲಿಡದೀದು ಎನ್ನ ಮಗಳ ಭಾವನ ನಾಟ್ಯ ಸ್ಪರ್ಧೆಯ ಸೋರ್ಪುಲ್ಲಕ ಮಲ್ತರತ್ತಯ ಇತ್ತೆ ಬತ್ತದ ದಾನೆ ಭಾವನು ತೆತ್ತೊಂದುಲ್ಲರ ನಿಕ್ಲನ ಈರ್ನ ವಿರೋಧಿನ ಮಗಳಾಳಂದು ಗೊತ್ತಿತ್ತದು ಆಡ ಕಾಸದೆ ತೊಂದರೆ ಮಗಳ ಸೋಪಾನೆ ಎಂಕಲನೆ ತಾನೆ ಅನ್ಪಾರಿ ಲಕ್ಷ ಗಟ್ಟಲೆ ಜನ ಸೇರಿ ಅಲ್ಪ ಈರ್ನ ಮುಸ್ಲಿಂ ಕರಿಬೂಜಿನಿ ಎಂಕಲೆ ಕಾಲ ಮಲ್ಪುವರಿ ಈರ್ನ ಆಳು ಗೆಲ್ತಿ ಬೆಟ್ಟಿಗೆ ಈರ್ನ ಕೈಟ ಆಳ್ನ ಕೆಕ್ಕಲ್ಗೆ ಮಾಲೆ ಬಾಡ್ಪಾಯಿರ ಬಿದಣ್ಣ ಎಂಕ್ಲ ಏನ್ ಮಾಡ್ತೀಯ ಏ ಬಚ್ಚಂಗಿ ಏನ್ ಮಾಡ್ತೀಯ ಎತ್ತಂಡೆ ಮಲ್ಪುನ ಮಲ್ತದ ದಾದ ಅಂಪುವರು ಬಿಡ ಬಿಡ ಸಾಕಲ ಕೋಚ ಕಡೆ ಕಾನಗಲ ಮರಳುಗಡೆ ಸೈತಿನ ಕನ್ನಡ ಮರಳಿರ್ರೆ ಕಾಪುಂಡ ಬಿಡು ಚಾವಡಿ ಒಂಜಿ ನಂಗೆ ತಿಕ್ಕು ಜವಾನೆ ಅತ್ತ ಒಂಜಿ ನಂಗೆ ಅಡ್ಡ ತೋಡ ಇಲ್ಲದ ಭಾಗ್ಯುನೆ ತೆಕ್ಕಿದೆ ಬುಳ್ಳುಗೊಬೂರಿನ ಬಾಳುವೆ ಇಲ್ಲದ ಭಾಗ್ಯನೆ ತೆಕ್ಕಿದೆ ಬುಳ್ಳುಗೊಬೂರಿನ ಬಾಳುವೆ ಎಲ್ಲಿಗೆ ತಾನುಡು ದೇವರೇ ಬಲ್ಲವು ಗತಿಯಾಣೆ ಬಲ್ಲವು ಗತಿಯಾಣೆ ಭಾಗ್ಯನೇ ತೆಕ್ಕಿದೆ ಪೋತೆ ಅಕಟಾಗ ಆ ಎನ್ನ ಬದುಕಡು ಇಂಚಿತ್ತಿನ ದಿನ ಬರುವಂದು ಕನಮನಸುಳ್ಳ ಎನ್ನೆಂದೇ ಪೋಯೆ ಎನ್ನ ಮೆಗ್ಗೆನೇ ಎನ್ನ ಅಲ್ಲಿಗೆ ಮುಳ್ಳಾದು ಪೋಯೆತ್ತ ಮೆಗ್ಗೆ ಎಡ್ಡಂತಿನ ಎಂದು ಎನ್ನಿದು ಈ ಇಲ್ಲಡೆಲೆ ತೊಂದು ಬತ್ತೆಂದಾಂಡ ಎನ್ನ ಮೆಗ್ಗೆನೇ ಎನ್ನರೇನು ಕುತ್ತಿದು ಕೆರಿಯೆ ನನ್ನಲಯ್ಯಾನ ಮುಲ್ಪನೆ ಇತ್ತಂದಾಂಡ ಎನ್ನ ಬದುಕುಗಲ ಎನ್ನ ಬಾಲದ ಬದುಕುಗಲ ಆಪತ್ತು ಕನ್ವೇ ಬನ್ಪಿಟ್ಟು ರಡ್ಡು ಪಾತ್ರಲ ಇಜ್ಜಿ ಐಕ್ ಬೋಡಾದು ಎನ್ನ ಬಾಲೆನ್ನ ಭಾವನನ್ನ ಸೇರ್ಪ ಒಂದು ಈ ಊರುನೇ ಬುಡ್ದು ದೇಶಾಂತರ ಪೋಪಿಗೆ ತುಕ ಇಲ್ಲು ದುಡರುದ ರಂಗು ಬೆಲ್ಚುರ ಪೊಲ್ಲನೇತ್ರನು ತೋ ಪೊಲ್ಲನೇತ್ರನು ತೋ ಜೋಡಿ ಪಕ್ಕಿಲು ರಾಜ ಪೋವಡಿ ರಾಜ ಪೋವಡಿ ಜೋಡಿ ಪಕ್ಕಿಲು ರಾಜ ಪೋವಡೆ ಮೂಡು ಬುಡ್ತುಲ ಮೂಡು ಬುಡ್ತುಲ ಮೂಡು ಬುಡ್ತುಲ ಮೂಡು ಬುಡ್ತುಲ ಓಡಿಗ ಜೋಡಿ ಪಕ್ಕಿಲು ರಾಜ ಪೋವನೆ ಗೂಡು ಹುಡುಗ ಮೂಲುಕೇನ ಭೋಜರಾಜನಿಗೆ ಮೂಲುಕೇನ ಭೋಜರಾಜನ ಭೋಜರಾಜನ ಭೋಜರಾಜನಿಗೆ ಮೂಲುಕೇನಲಿ ಭೋಜನ ಯಾರು ಭೋಜನೆ ಯಾರು ಜೋಡಿ ಪಕ್ಕಿಲು ರಾಜ ಪೋವನಿ ಗೂಡು ಬುಡ್ದುಲ ನೇತ್ರ ನೇತ್ರ ಹಾ ನೀವು ನಾಟ್ಯ ಸ್ಪರ್ಧೆ ನೀನು ತುಯ್ದಾಯ್ಬಕ್ಕ ನೀನು ನಾಟ್ಯ ತುಯ್ದಾಯ್ಬಕ್ಕ ಏನಂದ್ರೆ ಯಾನು ಮದತಿದ್ದೆ ಒಂದು ಬರ್ತದಲ್ಪ. ಹಾ ಬೇರೆ ಅಲ್ಪನೆ ಕಂದೋಡ್ ಬಾಕಿ ಏನಂತ ನನ್ನ ಮನದಲ್ಲಿ ಬೇತ ಗಾಡಿ ಮಂತು ಬೋದು ಹೋಯ್ತು ತೊಂಬತ್ತೀನಿ ರಟ್ಟು ದಿನ ಅಲ್ಪನೆ ಬಾಕಿ ಪೆತ್ತ ತಪ್ಪಡ್ಬೇಕು ಮರತ್ತದು ಮರತ್ತದು. ಹಾ ಹಾ ಅಲ್ಲ ಹಾ ನೀವು ನಾಟ್ಯ ತೂದಾಯ್ಬಕ್ಕ ನನ್ನ ತೂಂದು ಪೊಡು నేను ಕಾಡಿ ದೇಗ ಗೊತ್ತಲ್ಲ ಆತ್ಯ ಪೊರ್ಲದ ನಾಟ್ಯ ಸ್ವಲ್ಪ ಪೂರ ಬರೆದು ಬರ್ದಿರ ಪೂರ ಓದೋದು ಪೋಪು ನಾನು ನಿನ್ನ ಕಾರ್ಯಕ್ರಮ ಉಂಟ ತೂಕ ಮಾಡದೆ ಸ್ವಲ್ಪ ಜಾಡಿ ಬೇರೆ ಏ ತೀರನ್ನು ಮೆಚ್ಚಿದೇರ್ ಬಂಡ ಎಂಗ್ಲ ಒಟ್ಟು ಜಪ್ಪುನು ಈ ಜನ ಮಧ್ಯರಾತ್ರಿ ದಿಲ್ಕಳಕದು ಲಕ್ಕದ ಕಣ್ಣು ಬುಲಪ್ಪು ಇಂಚನೆ ನಾಡು ನೇಂದ್ರ ನೇಂದ್ರ ಉಂಡು ನೇಂದ್ರ ನೇಂದ್ರ ಎಂಕ ನಿದ್ದೆ ಬತ್ತೊಂಡ ಮಂಡೇಡು ಬತ್ತದ ಬೋತ ಎಂಕ. ಹಾ ಆತ ಮಾತ್ರ ಅತ್ತಿ ನೀ ನನ್ನ ಏಪ ತೂಪಿನ ನಾನು ಪಾತ್ರಿ ಮಾತ್ರ ಎಂಕಲ ಕಣ್ಣೆ ತಿರುಗು ಈ ಬತ್ತ ಒಲ್ತು ಬತ್ತ ನಾಲು ನನ್ನ ಒಡೆ ಪೋಪು ನಾಲು ದಾನ ಕದ್ದೊಡಿಂಚಿ ಬತ್ತ ಹೊರ ಪಂಡ್ರೋಲ್ಯ ಈರೇಗ ಮಲ್ಲ ನಮಸ್ಕಾರ ಮಲ್ತಿನ ಉಪಕಾರ ಮಲ್ಲೆಂದು ಎಲ್ಲದ ತುರ್ತುಡು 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 ತುರ್ತುದು ಹತ್ತು ಮರೆ ತುರ್ತುಡು ಸೊಲುಮೆ ಸಂದಾವೆ ಸೊಲುಮೆ ಸಂದಾವೆ ಮಲ್ತಿನ ಉಪಕಾರ ಮಲ್ಲೆಂದು ಎಲ್ಲಿದೆ ಮಲ್ಲೆಂದು ಎಲ್ಲಿದೆ ತುರ್ತುಡು ಸೊಲುಮೆ ಸಂದಾವೆ ಸೊಲುಮೆ ಸಂದಾವೆ ಸೊಲುಮೆ ಸಂದಾವೆ ಆ ಆ ಆ ಮಲ್ಲೆಂದು ಇಲ್ಲದೆ ಮಲ್ಲೆಂದು ಇಲ್ಲದೆ ತುರ್ತುಡು ಸೊಲುಮೆ ಸೌದಾನೆ ಸೊಲುಮೆ ಸೌದಾನೆ ಸೊಲುಮೆ ಸೌದಾವೆ ಆ ಮಲ್ದಿನ ಉಪಕಾರ ಮಲ್ಲೆದು ಗೆಲ್ಲದೆ ಮಲ್ಲೆದು ಗೆಲ್ಲದೆ ದುಡ್ಡು ಸುರುಮೆ ಸಂದಾವೆ ಸುರುಮೆ ಸಂದಾವೆ ತಕ್ಕದ ಪುಟಿಗರು ಪಾವನ ತುರ್ತನು ಪತ್ತದಗಿರದೆ ನಮಸ್ಕಾರ. ಸಿರಿದಲ್ಲ ಬಗ್ಗು ಬೇಡ ಆಯ ಬಂದ ಏರ್ಲಾಗಿ ನಮಸ್ಕಾರ ಕೊರ್ಪುಜೆ ಅಪೂರ್ಪ ತಿಕ್ಕನಾಗತ್ತ ದಿಕ್ಕಿಲ್ ಬಾರ್ಲೆಕ್ಕ ಅಪಣ ಲಕ್ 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 ಲಕ್. ನಮಸ್ಕಾರ ನಮಸ್ಕಾರ. ಲಕ್ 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 ಲಕ್. ನಮಸ್ಕಾರ. ಎಂಕನಿಗಳು ಏರನ್ನು ಗೊತ್ತಾಂಡು ನಿಗಲೇರನ್ನು ಗೊತ್ತಾಂಡು. ನಮಸ್ಕಾರ ಏರದು ಗೊತ್ತಾಂಡು ಯಾವ ಯಾವ ನಿಗುಲತ ಎಂಕಮರಲ್ಲಿ ವೇದಿಕೆ ಸನ್ಮಾನ ಮಾಡ್ತೀನಿ. ಅಧ್ಯಕ್ಷರು ಉಪಾಧ್ಯಕ್ಷರು ಏರ ಅಧ್ಯಕ್ಷರು ಬೇರೆ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಅಂದ ಅಧ್ಯಕ್ಷರು ನಿಲ್ಪೇರು ಬೇರೆ ಎಂಕ ಬಾರಿ ಖುಷಿ ನಿಗ್ಲಿಂತದ್ದು ಆನೆ ಆನ ದೇವರು ನಟ್ಟೊಂದೆ ಆ ದೇವರು ನಿಗ್ಲಿಗೆ ಕಕ್ಕೆದ ಆಯುಷ್ಯ ಕೊರಡು. ಹೌದೇ ಕಕ್ಕೆದ ಆಯುಷ್ಯ ಕೊರಡು. ಕಕ್ಕೆದ 100 ವರ್ಷ ಆಯ್ತು ಅವಟ್ ಐವಾರಿಗೆ ಐವ ಇರಿ ಎಂಕ ಐವ ಯಾವ ಎಂಕೊಂಜ 25 ನಡಬಹುದು ಆವಡ ದೇವರ ಎಡ್ಡೆ ಮಲ್ಪಾಡಿ ಎಂಕೊಂಜ ಆಸೆ ಆಯ್ತು ಈ ಸರ್ತಿ ಅಂಡಲ ಭಾವನೆ ಎದುರು ಒಂಜಿ ಗೆಲ್ಕಾಯಿ ಬತ್ತವ ಬೆಳಕಾಯಿ ಬತ್ತವ ಭಾವನೆ ಅಡಿದೆ ಓಪನೆ ಬಂಟಾಲ್ ತಗೈತಲ್ಪಂಡು ಏತಲೇಕುಂಡು ಒಂಜಿ ಮಲ್ಪ ಗೆಲ್ಕಾಯಿ ಬನ್ನಿ ಅತ್ತೆ ಭಾವನೆ ಪಡ್ ಬೆಳಕಾಯಿ ನನ್ನ ಅತ್ತೆ ಗೆಲ್ಕಾಯಿ ಪೊಕ್ಕಡಿ ಪೆರೆ ಹಾಕಿರುತ್ತೆ. ಏಯ್ ಗೆಂದಿನ ಕೈಟ್ ಬರಡು ಒಂದು ಅಂದ ಮಾರ್ಯಾರೆ ಆ ಭಾವನ ಮಂಡಿಡಿಂಚಿನ ಅಲ್ಲ ಮಂಡಿಡು ಕುಜಲತ ಅವು ಮಾತಿರ ಮಂಡಿಲ್ಲ ಕುಜಲ್ ಅವೇನತ್ವನಿ ನಾನು ಆರ್ನ ಮಂಡಿ ಓ ಪುಣ್ಯಾತ್ಮರೆ ಅಹಂಕಾರ ಯಾನೇ ವರ್ತಿನೇಟೆ ಗೊತ್ತಿತ್ತನಾಲೆ ಎರಡು ಹೆಚ್ಚಿಗೆ ಗೊತ್ತಿದ್ದಾಗಲೇಟೆ ಏರ್ಲ ಇಜ್ಜಿರಿ ಈಜಿನ ಭಾವನೆ ಅಲೆಗೆ ಅಲ್ಲ ಅಹಂಕಾರ ದೊಂಕದ ಬಿಡಿರತ್ತಿ ಜಂಕ್ಲ ತಾರ್ತದ ಬಿಡ್ತೀನಿ ಏರೆಗಳು ಗೊತ್ತಾಗ್ತೀನಿ ಅಂದ ನಾನು ಯಾನೆ ಆನೆ ಮಾರಿಯಮ್ಮಗ ಪರಕೆ ಬಂದಿತ್ತೆ. ಮರಿಯಮ್ಮ ಪರಕೆ ಅನಿಗೆ ಏರಿಗೆ ಮರಿಯಮ್ಮ ಮಾರಿಕಾಂಬ ಮಾರಿಕಾಂಬ ಮರಿಯಮ್ಮ ಮಾರಿಕಾಂಬ ಜಗದಂಬ ದುರ್ಗಾಂಬ ಕಾಳಿಕಾಂಬ ಅತ ಅಂಬ ಅಂಬಗ ದಂಬಗ ದಂಬಗ ಪರಮೇಶ್ವರ ಅಂಬಗ ದಂಬಗ ಸುಗುಣಂಬಗ ದಂಬಗ ರಾಮಕೃಷ್ಣ ಅಂಬಗ ದಂಬಗ ಶ್ರೀನಿವಾಸ ಅಂಬಗ ಅಂದ ಗಣೇಶ ಅಂಬಗ ದಂಬಗ ಪದ್ಮನಾಭ ಅಂಬಗ. ಓ ಪುಣ್ಯಾತ್ಮ ಆ ದೇವರಿಗೆ ಯಾನ ಈ ಸರ್ತಿ ಗೆಂದೋಡು ಪಣದ ಪೂದ ಪೂಜೆ ಪರಕೆ ಬಂದಿತ್ತೆ ಅವನ ಸಂದಾದ ಬರ್ಪಿನಾಲ್ ಮಾರಿಯಮ್ಮಗ ಬರಕೆ ಬಂದ ಹೋಯ್ತಿ ಯಾನ ಭರತನಾಟ್ಯ ಗೆಂದ್ಯಾರೆ ನೀನ್ ಗೆಲ್ಪ ಇದೆಯಾರಿ ದೇವೇರತ ಈ ತೆರಿಯೋಣ ತಪ್ಪು ಬಕ ಈ ಗೆಲ್ತಿನ ಈ ಗೆಲ್ಪುನೇ ಇರ್ತಿಲ್ಲ ಭಾವನ ಸೋತಿನ ಪಂಪುನ ಪಪ್ಪುನ ಎಂಚ ಸೋತಲಿ ಏ ಪಲ ಗೆಲ್ಪುನಂಚಿನ ಭಾವನ అని ಸೋತಿನ ಅಂದಿ ಅದು ಸೋತನ ಬಕ ಎಂಕುಲು ಸೋಪಾಯಿನ ಅತ್ತ ಯಾನೆ ಎಂಚ ಅರೇನು ಪ್ರೀತಿ ಅನ್ಪು ನಾನು ಅನ್ಕೊಳೋದು ಕರ್ಪಿಲಿ ಬಡ್ದು 16 ಮಗು ಗುತ್ತಿದೆ ಸೊಂಟೋಡ್ ತಿರ್ತು ಒರಂಬಳ ಸೊಂಟೋಡ್ ಮಿತಿ 10 ಕುತ್ತುಲ ನ್ಯಾಕ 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 ಬಂಜಿ ದಡೆತ್ತನಕ ಬಂಜಿ ಅನು ಕುತ್ತುಲ್ನ ಪರಿ ಉಳ್ಳ ಸಮ ಸಮ ಬರಕ್ಕ ಇತ್ತುದ್ದ ಪರಿ ಅಂದ ನನ್ನ ಬೊಕ್ಕ ತಿನ್ನಗದಲ್ಲ ಐಟೆ ಬುಂಕು ನನ್ನ ನೀರ್ಲ ನೆರ್ಪು ನೋಡ್ಚಿನ ಪೊಳ್ಳಿಯರು ತುಂಬಿ ತುಂಬ್ಯ ತುಂಬನೇ ಆಯ್ತಾರ ಮಧ್ಯಾಹ್ನ ದುಃಖ ಬಾಗಿಲಾಡ್ದಿರ ಅಂಗಡಿದಾರ ಪೊಳ್ಳು ಬೊಕ್ಕ ಬರಿತ ಅಂಗಡಿದಾರೆ ಬಂಡೆ ಅಣ್ಣ ಪೊಳ್ಳು ರಡ್ಡು ಕಟ್ಟಾಡ್ಲಿ ಯಾರು ಬಂಡಿರು ನೂಲು ಮುಗಿತೀನಿ ನೂಲು ಇತ್ತು ಬೇರೆ ನೂಲು ಉಂಟು ಚೊರೆ ಹೇಳ್ತೀರಿ ಆ ಇಜ್ಜಿ ನೂಲು ಮುಗಿತ್ತು ನಂಗೆ ಬೊಕ್ಕ ಪಿರ ಇಲ್ಲ ಅಡಿ ತುಂಬ ಎಂಕಲ್ದಲ್ಲ ನೂಲು ಮುಗಿತೀನಿ ಬೊಕ್ಕದಾಯ್ತು ನೈಟೆ ನೈಟೆ ಪರಾಟನಾಗ ಅಟ್ಟೋಡೊಂಜಿ ತುಂಡು ಸಾರಿಗೆ ದಿಕ್ಕಿಡು ಬೊಕ್ಕ ಸಾರಿಗೆ ಡಿಂಚ ರಡ್ಡು ಕಟ್ಟಾಡ್ದು ನಾನೆಲ್ಲ ಬುಧವಾರ ಕೊನಾರನ್ನು ಮಣ್ಣು ಮಾತು ಅಂತೂ ಏನನ ಗೆಂದಾರ ನಿಕು ನಿಗಲು ಗೆಂದಾಯ ಭಾವನ ಸೋಪಾಯಿ ಏರಿ ಎಂಕಲ ಅಂದ ಪರ್ಯಾಯವಾದ ಈ ಗೆಲ್ಪರ ಕಾರಣ ಎಂಕುಲೇತ ಅಪಗಂಡ ನಿಗುಲಿ ನಿಗುಲಿ ಅಂಚನೆ ಎಂಕಲಕ್ಕೆ ಪರಕೆ ಬಂದು ಈ ಮಾರಿಯಮ್ಮದೇ ಪರಕೆ ಅನ್ಕುನೆ ಅಂದ ಮಾರಿಯಮ್ಮಕ್ಕೆ ಬಂದಂಚಿನ ಪರಕೆ ಪೂತ ಪೂಜೆನ ಗಂತಿಗೆ ಪೂಜೆನ ಎಂಕಲೇ ಕೊರಂಡ ಹಾಕುಂಡ ನಿಗಲಿಗೆ ದಾಯಿ ಎಂಕಲಗೆ ಅಪ್ಪನ ನೀ ಕೊರಡು ಕೊರಡು ದಾದ ಕೊರಳಿ ದಾನೆ ದಾಲ ರಾಂತಿರಾದಿನೇರಾ ಅರಸು ಮಗಲಿಯಾನ ದಾದ ಬುಡು ಕೇಳಲಿ ಕೇಂದ್ರ ಗೋರ್ ಗೋರ್ದು ಕೊರುವೆ ಬಲಡಿ I ಗೋರ್ ಗೋರ್ದು ಕೊರ್ಪೆ ನಿಕ್ ದಾದ ಬೊಡಿಯಾ ಪನವು ಬಡ ದುಡ್ಡು ಬಡ ಅಟ್ಟಿ ಅಟ್ಟಿ ಕೊರ್ಪೆ ಬೋಡಂಡ ಆಂಟಿ ಕೊರ್ಪೆ ಅಟ್ಟಿ ಆಂಟಿ ಅಟ್ಟಿ ಹಾ ಕಾಸು ಎಂಕ್ ಕೊರ್ಪೆ ಕಾಸು ಬಡ ಏನೊಂದು ಕಾಸುಗೆ ಬೆನ್ಪು ಮೂಜಿ ಕಾಸು ಎಲ್ಲ ತೋಜ ಅತ್ತ ಕಾಸು ಆರಾಮ ಇಂಕ್ ಕಾಸು ಕೈಟ್ ಮುಟ್ಟೆ ಎನ್ನ ಸೇವೆ ನಿಸ್ವಾರ್ಥ ಸೇವೆ ಬುಕ್ಕ ಉಳೈ ಕೇಂದ್ರ ಕಾಂಡದಾಲ ತಿಕ್ಕಂಡು ರರ್ಜಲ್ಲ ಗೆಲ್ತಿದ್ದೀರ ಅಂಚ ಧೈರ್ಯ ಅನ್ಪುನಿ ಅಂದ ಬೊಡ್ಚ ದುಡ್ಡು ಬೇಡ ಬೇಡ ಆಂಡಲ ಬುಡೆ ರಡ್ಡು ಜನಲ್ಲ ಬಂಗಾರಡೇ ಮುಚ್ಚಾವೆ ಬಂಗಾರ ಎಂಕ್ಲೆಗ ಓ ದೇವರೇ ಒಂಜಿ ತುಂಡು ನಾಯಿ ಉಂಡು ಬಂಗಾರದ ಎದುರು ದಕ್ಕಿ ತುಂಡು ನಾಯಿ ಹೋಗಿ ತಿಕ್ಕೊಂಡಿಯಾ ತುಂಡು ನಾಯಿ ಹೋಗಿ ತಿಕ್ಕೊಂಡು ಬಂಗಾರದ ಒಂಜಿ ತುಂಡು ಬಂದು ನಾಯಿ ಎದುರು ದಕ್ಕಿ ಬಂಗಾರ ನಾಯಿನ ಮೂಸುದಂಡ ತೂಪುನ ಬಂಗಾರ ಈ ಸರಿ ಮಾಡ್ತವೆ ಮರಲ ಎಂಕ್ ನಿನ್ನ ಸರಿ ಬರಾವ ನಾಯಿನ ಬಂಗಾರ ಮೂಸುದಂಡ ತೂಪುನ ಬಂಗಾರ ಚೆ ಅವು ತು ಮೂಸುದಂಡ ತೂಪುನ ಇದ್ಯತೆ ನಾಯಿ ಮುಸನ್ನ ಬಂಗಾರಕ್ಕೆ ಕೆಲವು ಪುಣ್ಯನಗಳು ಅಬತ್ತಾರ ಕುಟ್ನ ಗೊತ್ತುಂಡು ಅಬತ್ತಾರ ಕುಟ್ನ ಅವಸ್ಥೆ ತೋಡು ಮೇರೆ ಅಂಚತ ಬಂಗಾರಕ್ಕೆ 47,905 ಬಂಗಾರ ಬೊಚ್ಚ ಬಂಗಾರ ಅಲ್ಲೇ ಬೊಚ್ಚಿಗೆ ಬಂಗಾರ ಬೊಚ್ಚಿಗೆ ಬೊಚ್ಚಿನ ಬಂಗಾರ ನಾಕೋ ನಾಕೋ ಅವು ಸಂತೆದ ಬೊಚ್ಚೆ ಸಂತೆದ ಕಡಿಯು ಜಾತಿ ಸುಲಭ ನಿಕ್ ಮಣ್ಣು ಬಡೆಯ ಮಣ್ಣ ಮಣ್ಣು ಬಡ ಮಣ್ಣಾಡ ಪಡು ಕೆಂಪು ಅಣ್ಣ ದೈ ತೋಟಗೊಂಡಂತ ಬಾಡಿಗೆ ಹಾಕಿ ಕೃಷಿ ಮಲ್ಪನೆ ಭೂಮಿ ಬಡೆಯ ಇತ್ತನ ಭೂಮಿನ ಮಾರ್ದ ಬಾಡಿಗೆ ಗಿಪ್ಪನಿತ್ತೆ ಐಕೆ ಇಲ್ಲಿ ಕಟ್ಟಿಯ ಇತ್ತನ ಮಾರ್ದಿನತ್ತ ದಾಲ ಬುಡ್ಚಿಗೆ ಬೊಕ್ಕ ಈರ ಎಂಚಿನ ನಮ್ಮ ಒರಿಯಾಗ ಕೊರ್ಪನ್ನ ನಾಯಕ ಪ್ರಯೋಜನಕ್ಕೆ ಬರಡ ವರ್ಷ ಆಯಕ ಪತ್ತೆ ಅಡ ವರ್ಷ ಅಂಚಿನ ನೀ ಕೊರಡ್ಚ ಅಂದು ಇತ್ತೆ ಎಂಕಲೆ ಎಂಚಿನ ಬೋರ್ಡ್ ಬಂದು ಎಂಕಲ ಬಂದ ನೀಕು ಗೊತ್ತಾಪಣ ಎಂಕಿಂಚ ಗೊತ್ತು ಪಂಡ ಕೊರಲೇತ ಆಲೋಚನೆ ಮಲ್ಪೆ ಪನ್ಪೆಕೆ ನಿನ್ನ ಪೊರ್ಲದ ಕೈಟಿ ಏನನ್ನು ಬರ ತರ್ಕದ ಪತ್ತಿದಿ ಹೊರ ಸುಖ ಕೊರಗೆ ಅಯ್ಯೋ ದೇವರೇ ಮೇಗಲಿ ಎಡ್ಡೆಂದ್ರೆ ಜೊತೆ ನಾನು ಆಲೋಚನೆ ಮಾಡ್ತೇನೆ ಮೇಗಿದ್ದ ಪಾತಿರಿಯೇ ಮೇಗಲು ಮರಲೇರಪ್ಪ ಛೀ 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 ಐಕೆ ಜೋಡ್ಬಾರ್ದು ಒಂದು ಬರೋದು ಅನ್ಪುನೆ ಏರ ಮರ್ಲೇರಪ್ಪ ಚಿಚ್ಚಿ ಚಿಚ್ಚಿ ಚಿಚ್ಚಿಗೆ ನಿನ್ನ ತಿಗಲ್ದ ಆಟ ಮಾರಿ ಬರ್ತೀನಯ್ಯ ನಮ್ಮ ಪಾತಿರೋ ಬಣ್ಣ ಎಲು ಜನ ನಾಲಾಯಿಡಿ ಎಂಚಿನಲ್ಲ ಪಾತೆರಡ ಈರ್ನೆಟ್ ಉಂಡ ಏಳು ಅಗತ್ಯ ಜಿಯ ನಿನ್ನ ನಾಲಾಯಿಗೆ ಫರ ಕತ್ತೆ ದೊಂಕುಡು ಫಾರ ಹೌದಾನೆ ಪೊಸ ಕತ್ತೆಲಿಗೆ ದೊಂಕೆರೆ ಗೊತ್ತಿದ್ದೆ ಬೇರೆ ನಿಕ್ಕ ಫರತ್ತೆ ದೊಂಕುಡು ಫರತ್ತಿದ್ದೆ ನಿಂಗೆ ಪೊಸತ್ತೆ ಹೌದು ಅಂದ ಜಾಗೃತ ಮಾಡ್ತಾನೆ ಗೊತ್ತಾಡತ್ತ ಯಾನ ನಿಗ್ಲಿ ಎಡ್ಡೆನ್ ನಗಲಿಂದ ಆಲೋಚನೆ ಮಾಡ್ತೀನಿ ನಿಗ್ಲಿ ಇಂಚದ ಗೊತ್ತಿಪ್ಪು ಯಾನ ಉಂತುವೇನ ಪಾತಿರುವೇನ ಯಾನ ಎನ್ನಾತಿಗೆ ಪೋತುವೆ ಮರ್ಲೆರೆ ಗೊತ್ತಾಂಡಿ ನಿಗ್ಲು ನರಮನೆ ಅತ್ತಿಯ ನಿಗ್ಲು ಮಾನವ ರೂಪದ ರಕ್ಕಸೆರಿಯ ಎಡ್ಡೆ ಅನ್ನತ್ತ ಮಾನವರಾದ ತೋಟೋಡ್ ಬೆನ್ಕ ಐನುದ್ದೆ ತುಂಗ ರಕ್ಕಸೆರದ ಆಟೋಡ್ ಬೆನ್ಕ ಐನುದ್ದೆ ತುಂಗ 1000 ಸಂಬಳ ಯಾರಿಗುಂಟು ಓಹೋ ನಿಗ್ಲು ನರಮನೆ ರೂಪದ ಪಿಲಿಕಲ್ ನಂಕಿದೆ ಗೊತ್ತಾಂಡಿ ಎಡ್ಡೆ ಅನ್ನತ್ತ ಚಿಕ್ಕ ನರಮಣಿಯರದ್ದು ತೋಟ ಪಿಲಿಕುಲ ಅಂಗಡಿ ಅಂಗಡಿ ಹೋದು ಮುಳ್ಳುದ್ ಬೇಕಾ ನಮಗ ತಿಕ್ಕುಂಡತ್ತ ಅಂಗಡಿ ಅಂಗಡಿ ಈಗೋ ಮಂಗ ಮಾನ ಗಟ್ಟಿದಾಗಲು ಮರ್ಯಾದೆ ಗಟ್ಟಿದಾಗಲು ಹಣ ಮೇರೆ ಗಟ್ಟಿದಾಗಲು ಜನ್ಮಗು ಮಣ್ಣು ಭಾರತ ಬಾಯರಂಕೆ ಸನ್ಮಾನ ಎಂಕ ಚಿತ್ರ ಪುಳಿತಕ್ಕಂದ್ರೆ ನಾಳೆ ದಡ್ಡೋಲ್ದ ಕಾಯ್ಕೊಂಡದ್ದು ಏನು ಸನ್ಮಾನ ಮಾಡ್ದೆ ದಡ್ಡಲ್ದ ಕಾಯಿ ನಿನ್ನ ಪುನಕ್ಕದ ಕೆರದಿ ಓಡಾಡ ಮಾರಿ ಭದ್ರ ನಿನ್ನ ಹಣ ಮೇರೆ ಅವೇ ತಿಕ್ಕು ವೇದ ತಿಕ್ಕು ಎಂಕಿದ್ದ ಗೊತ್ತಾಂಡೆ ಭಾವನೆಗೆ ಲಂಚ ಕೊರ್ದು ಸೋಪಾದೆ ಎಣ್ಣ ಪೊರ್ಲುಗು ಮರ್ಲಾದಿದ್ದೇನೆ ಎದುರುಗ ಬತ್ತನಾಗಲ ಓಹೋ ಕಲಾವಿದರ ಬಂಡ ದಾತಂದ ಆಲೋಚನೆ ಮಾಡ್ತಾರಿಯಾ ಕಲಾವಿದರ ಯೋಗ್ಯತೆ ಇಲ್ಲ ಹಣೆ ಬರ ಮಂಡೆಡ್ ಕೊಂಬುಂಡ ಸಾದಿ ಬಿದಿರ ತಿರುಗುನ ಪೊಣ್ಣು ಯಾರತ್ತೆ ಅರಸು ಮಗಲು ಗೊತ್ತಾಣ ಸನ್ಮಾನ ಎಂಕ್ಲತ್ತ ಮಲ್ತನೆ ಅಮ್ಮೇಲೆ ಎತ್ತದ ಅರ್ಜ ತರೆ ಕಡಪಾವೆ ಸನ್ಮಾನ ಸನ್ಮಾನ ಮಲ್ತಾನ ನಿನ್ನ ಸನ್ಮಾನಗೂ ಸೂದಿದ ಪಾರೆ ಮಲ್ತಿರ ಸನ್ಮಾನ ಬದಲು ಮತ್ತು ನಿನ್ನ ಮುಸುಂಡು ತಕ್ವೆ ನಾಯಿಲೆ ಅಣ್ಣ ಭೋಜನ ಉರುಸು ಉರುಸು ಬತ್ತಂದ ನಿಕಾಯ್ದು ಅಮ್ಮೆ ಬನ್ನೋಲ್ಲ ಈ ಜವ ಎಡ್ಡೆ ಅಬ್ಜಿ ಮುಗಾರ ಅಂತಾನೆ ಒಂದು ನೀರು ಏರು ಎಡ್ಡೆ ಅಬ್ಜಿ ಮುಗ ನೀರಿಂದ ಕೋಚ ತೆರಿನಗುಲ ಪಾತ್ರ ಬಂದಿದೆಯೋ ಕನ್ಯೆ ಇವಳನ್ನು ತಿನ್ನದಿರೇ ಎಲ್ಲ ಬೊಂಬೆಯೇ ಅಜಿನ್ನಾರಂಬೆಯೇ ಒಂದು ಐವಲ್ ಆಗಿಲ್ಲ ಜನ ನಾನು ಮರ್ಲ ನಾಗಿನ ಬಿಡಿ ಸುತ್ತುವರಿ ಎರಡು ನಾಲ್ಕು ಜನ ಕಂಪಗಂಡ ಕೊರಂಗು ಹೋಯ್ತು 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 ಕಾರ್ ಸಾಧು ಜಿಂದು ಹೊಯ್ಯಡಿ ನಡ್ತೀನಿ ಅವಂಡ ತುಡೆ ತೋರತ ಓ ತುಡೆ ಒಂದು ಕುಂಜು ಪತ್ತುಂಡು ಉರುಜಿ ಈ ಬುಡ್ಪಾಲ ಪತ್ತೊಂಡ ಸರ ಬಂದು ತರ ಬುಡ್ಪಾಲ ಓದೆ ಬುಡ್ಪಾವನು ಎಂಜಿನ ಬುಡ್ಪಾಯರೆ ಕೋಚೆ ಸೊರಳ ಹೋಗ್ತೀನಿ ಸೊರಳ ಹೋಗ್ತೀನಿ ಕೊರಪೆ ಆಯ್ತು ನಿಜನ ಕೋರಿಕಾಯಿ ಲೆಕ್ಕ ನಿಮಗೆ ಕೊರಪೆ ಆಗಿದೆ ಯಜಮಾನ್ರೆ ಕೊರಪೆ ನೀರುಳ್ಳಿದ ರಸ ಕುಡಿಬೇಕು ಅದಕ್ಕೆ ಹೌದಾ ನೀರುಳ್ಳಿ ನೀರುಳ್ಳಿ ಬೇಡ ಇದಕ್ಕೆ ರಡ್ಡುಗೊಂಡು ನೀರುಳ್ಳಿ ಕೊಡು ಪಂಜಿಗೆ ನೀರುಳ್ಳಿ ಹೆಚ್ಚ ದೊಡ್ಡ ಪಂಜೆ ಅಲ್ಲ ಹೆಚ್ಚು ಹೋಗ್ತದೆ ನೀರುಳ್ಳಿ ನಿಮಗೆ ಒಂದು ಸಾಧಿ ಹೇಳ್ತೇನೆ ಓವ್ಯ ಓ ಅಲ್ಲಿ ಹೋಗಿ ಅಲ್ಲಿ ಒಂದು ಪಶು ವೈದ್ಯರು ಉಂಟು ಗೊತ್ತುಂಟ ಪೆತ್ತಕ್ಕೆ ದೂಜು ಗುತ್ತಾರೆ ವೈದ್ಯರು ಪಶು ವೈದ್ಯರು ಪೆತ್ತಕ್ಕೆ ದೂಜು ಗುತ್ತುದು ಪಂಡಿತರು ಪಂಡಿತರು ಅಲ್ಲಿ ಹೋದ್ರೆ ಅವರಲ್ಲಿ ಕಟ್ಟೋಣ ಉಂಟಲ್ಲ ಕಟ್ಟೋಣ ಕಟ್ಟುದು ಕಟ್ಟುದಲ್ಲ ಮನೆ ಎಂತ ಬಡ್ಡು ಮಂದಿ ಜನ ಕಟ್ಟೋಣ ಅದರ ಪಿರೋದಮಿಯಲ್ಲಿ ಬೆರ್ತೆಕು ಬೆರ್ತೆಕು ಪಿರೌದಮಿ ನನ್ನದಲ್ಲಣ್ಣ ಅಲ್ಲಿ ಅದು ಉಂಟಲ್ಲ ಅವರ ಕಟ್ಟೋಣದ ಪಿರೌದಮಿ ಅಲ್ಲಿ ಒಂದು ಹೀಗೆ ಕರ್ಬದೊಂದು ತಡಮೆ ಉಂಟು ಹೀಗೆ ದಾಟುದು ದಾಟುದಲ್ಲ ತಡಮೆಗೆ ಕರ್ಬದುಂಟು ಅಲ್ಲಿ ಹೋದ್ರೆ ಅದಲ್ಲಿ ಅಲ್ಲಿ ಬೋರಿಯನ್ನೆಲ್ಲ ತಂದಲ್ಲಿ ಮಂಡೆಯನ್ನೆಲ್ಲ ಆಚೆ ಹಾಕ್ತಾರೆ ಅದ್ರದ್ದು ಬೋರಿದು ಹಾಗೆ ಅಲ್ಲಿ ನೀವು ಹೋದ್ರೆ ನಿಮ್ಮನ್ನು ಕೊಂಡೋಗಿ ಮಂಡೆಯನ್ನು ಆಚೆ ಬದಿಯಿಂದ ಪಿಂಕಿಸ್ತಾರೆ ನೀನು ಮಂಡೆ ಹಾಕ್ತಿದ್ಯಾ ನಾನು ನೋಡ್ತಿದ್ದೆ ಅಲ್ಲಿ ಹೌದಾ ಮಂಡೆಯನ್ನು ಪಿಂಕಿಸಿ ಇಬ್ಬರು ಮೂಕಿನಲ್ಲಿ ಹಿಡಿದೀಗ ಅದ್ಯಾಕೆ ನೀವು ಇಲ್ಲದ್ರೆ ತುಳ್ಳಾರ್ತೀರಲ್ಲ ಅದಕ್ಕೆ ನಾನು ಬೋರಿಯಾ ಅಲ್ಲ ಹಿಡಿತಾರೆ ಮತ್ತೆ ಹಿಂದಿನಿಂದ ಒಬ್ಬ ಬರುದು ಬೇರಿಯನ್ನು ಪೂಜೆ ಪೂಜೆ ಚುಂಕ ಕುತ್ತಿ ಹೋಗುದು ಬೇನೆ ಆಗುದಿಲ್ವಾ ಬೇನೆ ಗೊತ್ತಾಗುದಿಲ್ಲ ಅದು ಯಾವ್ದ್ರಲ್ಲಿ ಕೂತುದು ಅದು ದೂಜಿಯಲ್ಲಿ ಮತ್ತೆಂತ ಅದು ಬಾಗುದಿಲ್ವಾ ಅದು ಅದೇ ನಿಮಗೆ ಕೂತಿದ್ರೆ ದೂಜಿ ಬಾಗ್ಬೋದು ನಿಮ್ಮ ಸೂಂಟ ಇದಪ್ಪ ಅಲ್ಲ ನಾನು ಪಂಜೆ ಸೂಂಟಾಯಿ ನಿಮಗೆ ಅದು ಬೇರೆ ನಿಮಗೆ ಒಂದು ಮಾತ್ರೆ ಕೊಡ್ಲಿಕ್ಕೆ ಹೇಳ್ತೇನೆ ಮಾತ್ರೆಯನ್ನು ಮೂಜಿ ತುಂಡು ಮಾಡಿ ಒಂದು ಒಂದು ಕಂಡ ಇನ್ನು ಬೊಲ್ಪಿಗೆ ಮತ್ತೆ ಕಂಡ ಅಂದ್ರೆ ಗದ್ದೆ ಅಲ್ಲ ಅಲ್ಲ ಗದ್ದೆ ಅಲ್ಲ ಅದು ಅವ್ರಿಗೆ ಕಂಡ ಅವ್ರಿಗೆ ಕಟ್ಟ ಅವ್ರಿಗೆ ಅಷ್ಟು ತುಂಡು ತುಂಡು ಅವ್ರಿಗೆ ಅಷ್ಟ ಅವ್ರಿಗೆ ಅಷ್ಟ ಮತ್ತೆ ನಾಳು ಕುಡಿಲಿಕ್ಕೆ ಅವ್ರಿಗೆ ಅಷ್ಟ ನಾಳೆ ಬುಕ್ಕ ಚೌಳಿ ನೀರಿಗೆ ಆಯ್ತಾ ಬೆಚ್ಚ ನೀರು, ಬೆಚ್ಚ ನೀರು. ಒಂದು ಚಪ್ಪೆ ನೀರಿನಲ್ಲಿ ಒಂಜಿ ಒಂಜಿ ತುಂಡನ್ನು ನೀಗಬೇಕು ಆಯ್ತಾ ಎರಡೂ ನನಗೆ ಆಯ್ತು ಒಂಜಿ ತುಂಡು ಒಲಿಪುಣತ್ತ ಐನಿ ಬರಕ ಈ ಬೀಜ ನನಗೆ ಮಾತ್ರೆ ಬರೆದ್ರೆ ಉಷ್ಣ ಆಗ್ತದೆ ಮತ್ತೆ ನಾಳೆ ಬೊಂಡಕ್ಕೆ ಮುಪ್ಪತ್ತೈದು ಯಾರು ಕುಡ್ದು ನಿನ್ನ ಅಮ್ಮ ಇದ್ದಾನಲ್ಲ ಅವ ಕುರೆ ಮಾರೆ ಇರುವ ನನ್ನಲ್ಲಿ ನಟ್ಟುದವ ಹೌದಾ ಅವಾಗ ಎಲ್ಲಿ ಅಮ್ಮೆ ಹೋಗಿ ನಿಕ್ಲು ಒಂಜಾಯ್ನೆ ಯಾರಯ್ಯ ಅಪ್ಪ ಏನನ್ನ ಅಮ್ಮೆ ಅನ್ಪುನೆ ಜನ ಎಂದಿಗೆ ಅಲ್ಲ ಎನ್ನ ಮಗನಿಂದ ಗೊತ್ತಿತ್ತದ ಅಲ್ಲ ಸರಗ ಕೈಪಾಡಿ ಅತ್ತ ದಾಯಿಗ್ಯಾ ದಾಯಕ್ ಬಂಡ ಎಂಕ್ಲ ಆನಂಜಿ ಆನಂಜಿ ಪಂತೆ ಗೊತ್ತುಂಡ ಓಯ್ಯಾ. ಎಂಕ್ಲೆ ಗಾವುಡ ಇನ್ನ ಕಾಸುನು ಕೊರಂದೆ ಒಂಜಿ ಬೊಟ್ಟು ನಿದ್ರೆ ದಿವರೆ ಬುಡೆ ಪಂತೆ ಅಂದ್, ಅಂದ್. ಅಂದ ನಾನಿ ಪನ್ನೆಂಚಿನ ಈ ಪುಂಡಿ ಪಾಡ್ದನ ಬೊರಿಯಂದೆ ಬುಡಿಯರ್ನಿ ಬುಡೆ ಅಂತ ಪಂತ ಅಂದೆ ಬೊರಿಯನ ಐಕ್ಯ ಬತ್ತು ನೀನಿ ಒಯ್ತು ಒಯ್ತು ದಕ್ಕ ಜನ ಬ್ಯಾನಿ ಏತು? ಪತ್ತು ಯಾನ್ ಇರುವುದಕ್ಕೂ ಗುರುತು ಬೋಲೆ ಎಂಚ ಇರುವುದಕ್ಕೂ ಗುರುತು ಬೋಲೆ ಅಮ್ಮಗ ಹುಟ್ಟಿನ ಅಂತ ಕೈ ಹೊಟ್ಟೆ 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 ಅವಡು ಬೇಡ ಬೇಡ ಎಂಡ ಒಂಜೆಪ್ಪು ನಾವು ಒಂಜೆಪ್ಪು ಸಮಜಪ್ಪಿಯ ಬರಿದ ಇತ್ತ ಇತ್ತೆ ಬರಿನ ಏಯ್ ನಿಕ್ಕ ಪುರ್ಸತಿ ಬಿರ್ಗೆ ಬರೋಣ ಬರಿನ ಎಂಚ ತೋಜನ್ ಗೊತ್ತುಂಡ ಎಲ್ಲಿಯ ಕಡೆಪಿ ಕಲ್ಲದ ಮಿತ್ತು ಮಲ್ಲ ಕಂಜಿ ದೀಲ ಮರ್ಲಿ ಕಂಜಿ ಮರ್ಲಿ ನಿನ್ನ ಅಜ್ಜಿ ಕೈ ಬಿಡ್ಲಿ ಉಂಟು. ಅಯ್ಯೋ ಇಂಕ ಕೇರಳಗೆ ಎಣ್ಣೆ ಪೂಜಾರಿ ಪೋಯ್ಲ ಕಣ್ಣನ್ನ ಅಲ್ಪ ಮತ್ತೆ ಕಡುಪಿಗಲ್ಲು ಪುರಿಯಲ್ಪೇರಿಗೆ ಮುಲ್ಪ ಬಾಂದು ಕಲ್ಲೇ ಅಯ್ಯೋ ಎನ್ನರು ಬಾಯಿ ಗೊತ್ತಿತ್ತು ಕಾರ್ಲಿ ಒಂದು ಬೊಕ್ಕ ನಿಂಗಿನಿ ಕೂಡ ಎಂತ ಚೀಪೆ ಎತ್ತನ ಚೀಪೆ ಪೆರೆ ಮೀಟಾಯಿ ತಿಂತನ ಏನೇ ಗೊತ್ತು ಪರಬೇಂಚಿನ ಅಂದ್ರೆ ಸಾದಿ ಬೀದಿಡು ಬೋಪನಂಚಿನ ಪೊನ್ನುಲ ಮೇಲೆ ಕೈ ಪಾಡೋನೆ ಸಾದಿ ಬೀದಿಡು ಪೊನ್ನ ಕೈ ಪಾಡ್ಜಿನ ಇಲ್ಲಡೆ ಪೊನ್ನ ಪೆಟ್ಟು ಅರ್ಜರ ಬೋಪನ ಇಲ್ಲಡೆ ಬೋಪನ ಬೊಬ್ಜಿ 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 ಅಂದಯ್ಯ ಪರನಾರಿ ಬಂಡ ಇಂಜಿನ ಪರನಾರಿ ಬಂಡ ಪರ ಪಂಜನ ಹಾಕ್ಲಿ ಚೆಕ್ ಅವತ್ತು ಬನ್ನಿ ಬೇತೆ ಇಲ್ಲದ ಪೊನ್ನುಲು ಏರಿ ಪರ ಪೊಂಜನ ಹಾಕ್ಲಿ ಚೆಕ್ ಅಂಚ ಹತ್ತು ಮಾರೆ ಬೇತೆ ಇಲ್ಲದ ಪೊಂಜವನ ಬಂಡ ನಮ್ಮ ಒಂದು ಗೌರವ ಹೊಡ್ತು ಓಡು ಅಂದು ಪೊನ್ನೋಣ ಹಾಕ್ಲಿ ಗೊತ್ತುಂಡ ಗೊತ್ತುಂಡ ದೇವೇರ್ ಲೆಕ್ಕ ಒಂದು ಗೌರವ ಹೊಡ್ತು ಓಡು ಎಂಚ ಎಷ್ಟ್ರ ನಾರಿಯಂತೆ ರಮಂತೆ ತತ್ತು ಉಂಟು ಪಾಕುರ್ ದೇವತ ಕರ್ಮ ನಿನ್ನ ಅಂಚತ್ಯ ಎತ್ರ ನಾರಿ ಎಷ್ಟ್ರ ನಾರಿಯಂತೆ ರಮಂತೆ ಹೆಂಗ್ ಗೊತ್ತಿತ್ತು ನೀ ನಡುಟ್ಟು ಬಾಯಿ ಪಾಡುವ ಅಂತ ಮೂಜಿ ಕಾಸ್ತಾಯ ಅದೇ ಎಷ್ಟ್ರ ನಾರಿಯಂತೆ ರಮಂತೆ ತತ್ತು ದಾನೆ ಇಲ್ಲಪ್ಪ ನಿಕ್ಕ ನಾನು ಬೋಡಿ ಪೂಜೆ ಮಾರೆ ಏಪ ಬತ್ತು ಶುರು ಮಾಡ್ತ ಬೊಕ್ಕರಿಗೆ ಪಾತೆರೆಲ್ಲ ಬಿಡು ಪೂಜೆ ತೈ ಲಾಲ ಪೂಜೆ ನಿಕ್ಕ ఆయన ಸೊರಕ್ಕೊಂಜಿ ತೆಡ್ಲಿಲ ಹಾಕುಜ ಓತು ನಿನ್ ಚೂರು ಅಂದ ಪೋವಡಪ್ಪ ಅಪ್ಪೆ ಅಪ್ಪೆ ಅಂದ ನಾನಾರ್ದ ಮಿತ್ತು ಇಂಚ ಓಲ್ಲ ತುಯ್ಯರ ತಿಕ್ಕರೆ ಬಲ್ಲಿ ಜಾಗ್ರತೆ ಮಲ್ತ ಹಾ ಜಾನೇರ್ ಗೊತ್ತಾಯ್ತು ಜಾನೇರ್ ಗೊತ್ತಾಯ್ಜ ಅಭಿಷೇಕ್ ಹಾ ಅಭಿಷೇಕ್ ಸತ್ಯ ಇದು ಯಾರು ಗೊತ್ತಾಯ್ತಾ ಇವರೇ ತೋರದವರೇ ಗೊತ್ತಿಜಿ ಇವು ಅಭಿಷೇಕ್ ಅಂತೆ ಓಕೆ ಮತ್ತೆ ನಮ್ಮ ಅವಳಿದ್ದಲ್ಲ ಪುಚ್ಚಗಣ್ಣಿನವಳು ನಮ್ಮಲ್ಲ ನಿನ್ನ ಪುಚ್ಚಗಣ್ಣಿನವಳು ಐಶ್ವರ್ಯ ಅವಳ ಕಂಡ ನೀವು ಯಾರು ನಮ್ಮ ಐಶ್ವರ್ಯನ ಕಂಡ ನೀವು ಮತ್ತೆ ಅಣ್ಣ ಅಭಿಷೇಕ್ ಇದು ಐಶ್ವರ್ಯಕ್ಕ ಕೂಡ ಬಂದಿನಾರಿ ಅಂದೆ ಸುರಿಯು ಕೈ ಜಾರಿದೆ ಸೋಲುದ ಸುಳಿಯಂಕ ಮುರಿದುನ ಕಾಲುಗೂ ಬತ್ತಾಗ ಪರಮಾತ್ಮೀರ್ ಮೂರೋಳು ಪುದರಿನೋಚ ಪರಮಾತ್ಮೀರ್ ಊರೋಳು ಪುದರಿನೋಚ ತಿರಿಪವು ನಿಲ್ಲವೇ ಮೂಲ ಪಾಲೇ ದೇವರ ಬತ್ತದೆ ಎನ್ನ ಮಗಲ್ನ ಮಾನ ಎನ್ನ ಪ್ರಾಣನೇ ಇವರಿಪ್ಪಾಯ ಎಂಕ್ಲ ಪಾಲ್ದ ಆಪತ್ ಬಾಂಧವೇ ಈ ಪನ್ನಡ ತಪ್ಪುದಲ್ಲ ಒಂದು ಏರ್ ಮಗೈ ವಾ ಊರ್ದಾಯಿ ನಿನ್ನ ಪುದರಂಚ ಅಪ್ಪೆ ಮೇರು ತೆರಿಪವನ ಪರಮಾತ್ಮಿ ಪಲ್ಪಿನ ಪುದರಿಲ್ಕಿ ಕೊರಿಯರ್ ತೆರಿನಾರು ಈರೆ ಮಲ್ಲಾರಿಗೆ ಉರೆಯಲ್ಕ போயின புதரில்ல அபிகினி உரையல்கு போயின புதரில்ல அபிகினி ತಿರೋದಾದ ಭೂಮಿಡು ಪಲ್ಲೆ ಪರಮಾತ್ಮಿ ಪಲ್ಪಿನ ಪುದರಿಲ್ಕಿ ಕುರಿಯರು ತೆರಿನಾರು ಈರೆ ಮಲ್ಲಾಗ ಅಯ್ಯ ಅಯ್ಯ ಓ ವೀರ ಒಂಜಿ ಹುಡ್ದ ಅರಸು ಈರಿ ಎನ್ನ ಏರು ದಾನೆ ಅಂದಕ್ಕೇನೊಂದಿಲ್ಲ ಅನ್ನುವಾಗ ಪುದರೆನ್ನ ಅಭಿಷೇಕೆ ಪಣದು ಓಹೋ ಅಪ್ಪೆಮ್ಮೆ ಏರು ಎಂದು ಕೇಂಡಾರೆ ದುಮ್ಮು ಪೀರ ಪಣಿಯರೆ ಎಂಕಿ ಏರ್ಲ ಇಜ್ಜಿರ ಅರಸು ಯಾನೋರಿ ಅನಾಥೆ ತಿಕ್ಕಿನ ಸಾಧಿನೆ ಪತ್ತಿನ ಭೂಮಿ ಎನ್ನ ಊರು ಪಣದಿಯಾನು ಎನ್ನೊಂದು ಬತ್ತನಾಯಿ ಅರಸುಲೆ ಎಂಕಿ ಏರ್ಲ ಇಜ್ಜೆ ಎನ್ನ ಪಾತ್ರಕ್ಕೆ ಏನ್ ಮನೆ ಮದತಲೋ ರಾಜ ಭಕ್ತಿ ಅಭಿಷೇಕ ಮದತಲೋ ರಾಜ ಭಕ್ತಿ ಉದಿತ ಏರುನ ಸೂರ್ಯ ಮಗ ಉದಿತ ಏರುನ ಸೂರ್ಯ ಈ ಮಗ ನಿಧಿಯಾವಡು ಎನ್ನುವರು ನಿಧಿಯಾವಡು ಎನ್ನವೂರು ಮೆದುಟು ಪಲ್ಲಗಲ ಆ ಈ ಪ್ರಪಂಚದ ಅನಾಥರಿಜ್ಜನ ಮಗ ಅನಾಥರನ್ನು ದೇವರ ರಕ್ಷಣೆ ಪಂಪಿನ ಪಾತ್ರಕ್ಕೆ ಜನ ಎನ್ನ ಊರಿಗೂ ಸೂರ್ಯ ದೇವರು ಉದಿತ್ತು ಒತ್ತಿಲಕ್ಕ ಈ ಭತ್ತ ಎನ್ನ ಪಾಲ್ದ ನಿಧಿ ಮಗ ಈ ಓಡೆಗಳ ಪೋಯರಬಲ್ಲಿ ಎನ್ನೊಟ್ಟಿಗೆ ಎನ್ನ ಬೂಡುಗು ಬಲ ನಿನ್ನ ಯೋಗ್ಯತೆಗೆ ಸರಿಯಾದ ಒಂಜಿ ಉದ್ಯೋಗ ನಿಕ್ಕು ಯಾರು ಕೊರ್ಪೆ ಬರ್ಪನ ಒಂಜಿ ಊರ್ದ ಅರಸುಳಿ ಇರಿ ಮಲ್ಲನರಮಾನಿ ಅಂಡ ಇರ್ನ ನಾಲೈಡು ಬರ್ಪಣಂಚಿನ ಪಾತೆರನಿಕೆ ಉಡಲು ದಿಂಜಿದ ಬತ್ತಂಡು ಅರಸುಲೆ ಅಂಡ ದಾನೆ ಮಲ್ಪುನು ಪಲ್ಲೆಗೆ ಎನ್ನ ಬದುಕಡಿ ಎದುರಾದ ಬತ್ತನಂಚಿನ ಕೆಲವು ಪ್ರಶ್ನೆಗಳಿಗೆ ಸರಿಯಾಯಿನಂಚಿನ ಉತ್ತರನ ನಾಡೋಡು ಪಣದು ಈ ಸಾದಿ ಪತ್ತೊಂದು ಬತ್ತನಾಯಿ ನಲ್ಲ ಉತ್ತರ ಪನ್ಪುನವು ತಿಕ್ಕದಿಚ್ಚಿ ಆಯ್ನಿಡ್ದಾರ ಮೂಲು ಉಂತುನಂಚಿನ ಸ್ಥಿತಿಟಿ ಯಾನ್ ಇಜ್ಜ ಅರಸುಲೆ ನಾನೊಂಜಿ ಕಾಲಗಾನಗ ಇಡೆ ಯಾನು ಬತ್ತೆ ಅನ್ನಾಂಡ ಇಡ ಆಶ್ರಯಕ್ಕೇನಂಡ ಇಂಕೊಂಜ ಅವಕಾಶನ ಕೊರ್ಲಿ ನಿನ್ನ ಪರಿಸ್ಥಿತಿ ಅರ್ಥ ಮಾಡ್ಕೊಂಡೆ ಮಗ ಒತ್ತಾಯ ಮಲ್ಪುಜಿ ಒಂಜಿ ಪಾತ್ರ ನೆನಪುದಿಲ್ಲ ನಿಕ್ಕು ಬೋಡಾದು ಎನ್ನ ಅರಮನದ ರಡ್ಡು ಬಾಕಿ ಇಲ್ಲ ಏಪಲ ದೆತ್ತದುಂಡು ನಿಕ್ಕು ಏಪ ಬರಿಯರೆ ಮನಸ್ಸುಂಡ ಅಪಗ ಬರು ಸಂತೋಷ ಅಂಡ ಅರಸುಲೆ ಪೋದು ಬರ್ಪೆ ಒಂಜಿ ಆಶೀರ್ವಾದ ಮಂತ ದೇವರೆಡ್ಡು ಅನ್ಪೇರು ಪೋಲ ಮಗ ಮಗ ಏಟು ಪೊರ್ಲ ಗಂಟೆದ ಜೀವನಿ ಸ್ವರೂಪ ಅಂತ ಸ್ವರೂಪ ಅಂತ ಉನಗ ಸ್ವಭಾವನ ಅರ್ಥ ಮಾಡ್ತಾರೆ ಸಾಧ್ಯ ಉಂಡು ಆಯನ ರಡ್ಡೇ ಪಾತ್ರ ಆಯನ ಗುಣನಿ ಯಾರು ತೆರೆಯೊಂಡೆ ಮಗ ಸರಿ ಅಮ್ಮೇರೆ ಯಾನು ಇಂಚ ನಿರ್ಧಾರ ಮಲ್ತೆ ದಾದು ನೀನನ್ನು ಆಯಗೆ ಮದ್ಮೆ ಅಲ್ತುಕೊಂಡೆ ಇಂಚಾನ್ ಸತ್ಯನ ಅಮ್ಮೇರೆ ಅಂದಪ್ಪೆ ಇಂಚಿನ ಪುಣ್ಯಾತ್ಮನ ಮದಿಮ್ಯಾಪನ ಇರ್ನ ಮಗಲ್ನ ಎನ್ನ ಭಾಗ್ಯತೆ ಪಲ್ಲೆ ಆಂಡ ಯಾವನ ಅವಿರತ ಲಚನೆ ಮಲ್ಪನೆ ಈ ಪ್ರಪಂಚದ ವಾ ಸ್ವಭಾವದ ನರಮನೆ ಉಳ್ಳಿರಮ್ಮೇರೆ ಮುರಣಿ ಯಾನ ಭರತನಾಟ್ಯಡು ಗೆಂದದಾನಗ ಎಂಕೆ ಸನ್ಮಾನ ಮಲ್ತೇರು ಸರಿ ಇನಿಯಾನ ಪೋಪಿನ ಸಾದಿಗೆ ಅಡ್ಡ ಬತ್ತಿರು ಎನ್ನ ಮಾನದ ಪೇರ ದುಂಬಾಯರು ಅವೆತಾರ್ಥ ಎನ್ನ ಜೀವನ ಹಾಲ್ ಮಲ್ಪೊಂದತ್ತಿ ಸರಿ ಆಮೇಲೆ ಒಂಜಿ ಮೈಟ್ ಮೆಗಲ್ಲೆ ಕೊನ್ನ ರಕ್ಕ ಸೇರಿತ್ತೀರ್ ನಂಡ ಬೊಕ್ಕೊಂಜಿ ಮೈಟ್ ಆಕಲಿನ ಕೆರಿಯರ ಆರ್ಲೆ ಕೊನ್ನ ದೇವೇರು ಉಳ್ಳಿರು ಅಭಿಷೇಕಲೆ ಕೊನ್ನಾರು ಪನ್ಪನ ನಮ್ಮ ಅರ್ಥ ಮಲ್ತೊಂಡ ಸಮಯಕ್ಕೆ ಸರಿಯಾದ ದೇವೇರ್ ಲೆಕ್ಕ ಬತ್ತೀರು ಎನ್ನ ಮಾನ ಪ್ರಾಣ ರಕ್ಷಣೆ ಮಲ್ತನ ಪುಣ್ಯಾತ್ಮೆ ಯಾರು ಅಂಚಿನಾರಿನ ಮದಿಮ್ಯಾಪನ ಇರ್ನ ಮಗಲ್ನ ಭಾಗ್ಯತೆ ಆಮೇಲೆ ನಿನ್ನ ಪಾತ್ರಿಕೆಯನ್ನು ಮನಸ್ಸಿಗೆ ಬಾರಿ ಸಂತೋಷ ಮಗ ಆನ ಅಮಸರ ಮನೆ ತೆರಬಲ್ಲಿ ನಮ್ಮ ವೈಕ್ಲ ನಮ್ಮ ಕಾಲನ್ನು ಕಾಪಾಡು ದಾಯೆ ಆಯೆ ನನ್ನ ಏಪ ನಮ್ಮ ಊರಿಗೆ ಬರ್ಪೇಂದು ಆಯನ ನಿರೀಕ್ಷೆಡು ನಮ್ಮ ರಡ್ಡಿ ಜನ ಇಪ್ಪುಗ ಕಾಡ ಸಾದಿಡು வனகாபி ஈடுதியன ராணிகோ மரதர பெறையனீரு மல்லாயிரவனிடித்தின பாக்யத ஒசரு மரதர பெறையனீரு ஒரு தாதே தெரியந்து இரேனா. ಸರಿ ಪಲ್ಲಿ ಸಾರೋದನ ಮುನ ಮರದರ ಪುರಿಯನೈರೆ ಮಲ್ಲಾಯರ ಮರಡಿತ್ತಿನ ವಾಕ್ಯೋದ ಬೊಸರು ಆ ಅಪ್ಪೆರೆ ಮಲ್ಲ ಅರಮನೆಟ್ಟಿತ್ತನಾರ ಈರಿ ಎಂಕಲ ಪಾಲದ ಭಾಗ್ಯದ ವಸರಂದೀರೇನೆ ಪಂಡಲ ತಪ್ಪಾ ಬಂದು ಅಂಚಿನ ಸೌಭಾಗ್ಯಡು ಮೆರೆ ಹೊಂದಿತ್ತನಂಚಿನ ಈರಿ ಮಡೆ ತುತ್ತೈತ ತುತ್ತೊಂದು ಕನ್ನಡ ಕನನೀರು ದೆತ್ತೊಂದು ಇರ್ನ ಬಾಲೆನಲೆತ್ತೊಂದು ದೂರನೋ ಪಿದರ್ದರತ್ತ ಅಪ್ಪೆರೆ ಈ ಕಾಡ ನಡುಕು ಬರಿಯರೆ ಕಾರಣದಾನೆ ಎನಡಪ್ಪನ ಯಾರೇ ಎನ್ನ ಕಣ್ಣೀರ ಕತೆ ನಾನು ವಾ ನಾಲಾಯಿಡುಂದಪ್ಪ ನಡಪ್ಪ ಎನ್ನ ಮೆಗ್ಗೆಡ್ದಾತ್ರನೇ ಇಂಕ ಈ ಸ್ಥಿತಿ ಬತ್ತಂಡು ಎನ್ನ ಮೆಗ್ಗೆನೇ ಎನ್ನರೇನು ಕುತ್ತದ ಕೆರಿಯೆ ನಾನು ಅಲ್ಪ ಇತ್ತಿನ ನಾಂಡ ಇಂಕ ಬದಿಕೆರೆ ಬಂಗ ಅಂದ ತೆರಿದು ಎನ್ನ ಮಗಲೆನ್ನ ಸೇರ್ಪವಂದು ಈ ಕಾಡ ಸಾಧಿನ ಪತ್ತೊಂದು ಬತ್ತೆ ಪುಣ್ಯಾತ್ಮ ಈ ತಿಕ್ಕಿಯ ನನ್ನ ದುಂಬುಗೆ ಅಂಕಲೆ ಗತಿ ಇಜ್ಜಪ್ಪ ಕಲ್ಜಿಗ ಪನ್ಪುನು ನೆಕ್ಕೇ ತೂಲೆ ಅಪ್ಪೆರೆ ಏರೆನ್ನಮ್ಮ ನಮ್ಮ ಕುಲು ಎನ್ನುವರ ಆ ಕುಲೇ ನಂಗೆ ಮುಳುವಾಪೆರೆ ಬೊಪ್ಪ ಪುಟಿನ ಮೆಗ್ಗೆ ಇರೆಗೆ ಅನ್ಯಾಯ ಮಲ್ತಿ ಬೇಜಾರು ಮಲ್ಪೊಡು ಚಪ್ಪೆರೆ ಒಂಜಿ ಪೊರ್ತುಡು ಪುಂಡಿ ನುಪ್ಪುನು ಬಾರ್ದು ಬುಲೆಪಾಯಿನಾರು ಈರೆ ಈ ಅಭಿಷೇಕ ಈರೆನಿ ಯಾಪಲ ಮರಪಾಯಿ ಎನ್ನ ಈ ಜೀವಡು ಒಡೆ ಮುಟ್ಟ ಶಕ್ತಿ ಉಂಡ ಅಡೆ ಮುಟ್ಟ ನಿಕ್ಲೇನಿ ಯಾನು ಸಾಂಕು ಬಲೆ ಮನಸ್ಸಿದ ಇದಿ ಕರಿದೆ ಮನುವಲ್ಲ ಗುಣಟ ನಿಜ ತಿರಿದು ಭಾವನ ಈ ಪಿರ ಎನ್ನ ಪಾಲ್ಗೆ ತಿಕ್ಕು ಅಂದ ಪಂಡದಿ ಯಾನ ಕನ ಮನಸ್ಸುಟ್ಲ ಎನ್ನಿದಿಜ್ಜಿ ಸತ್ಯ ಎನ್ನ ಪಾಲ್ದ ಭಾಗ್ಯ ದೇವತೆ ಈ ತಿಕ್ಕೆತ ಮನಸ್ಸುಗೆ ಬಾರಿ ಖುಷಿ ಆಂಡು ಸರಿ ಆಂಡ ಈ ದಾನ ಇಂಚಾಂದು ಪಂಡದಿ ಅನ್ ತೆರಿಯೆ ಎನ್ನ ಪರಿಸ್ಥಿತಿನಕ್ಕೇನೊಂದುಲ್ಲನ ಶ್ರೀಕಾಂತ ಆನಿದ ದಿನ ಮಾಮಣ್ಣೆ ಸೋತಂದ ಆಂಡ ನಿನ್ನನೇ ಮದುವೆ ಮಲ್ತಿ ಕೊರ್ಪೆ ಎಂದು ಪಂಡೆ ಓಹೋ ಆಂಡ ಬಂಡಾರ ಚಾವಡಿದ ಆಸೆಗೆ ಬೋಡ ಅದನ್ನ ಅಪ್ಪಾಜಿನೇ ಕುತ್ತುದ ಕಿರಿಯರಿಯ ಆತ ಮಾತ್ರ ಅತ್ತ ದಿಕ್ಕು ದೆಸೆ ಇಜ್ಜಂದಿತ್ತಿನ ಎಂಕಲು ಊರುನೇ ಬುರ್ದು ಬತ್ತ ಆ ಪುರ್ತುಗು ನಿನ್ನ ಅಣ್ಣೆ ಅಭಿಷೇಕ ದಿಕ್ಕಿ ನಿನ್ನಣ್ಣೆ ದಾದಾಂಡ ಪಂಡ್ರಿ ಏನ ವಿಷಯ ಊರ ವಿಷಯನ ಪಂಡದ ಬುಡಿ ನಮ್ಮ ಮದುವೆದ ಪ್ರಸ್ತಾಪನ್ನ ಮಲ್ತು ಬುಡಿ ಆಯ್ನಾತು ಬೇಗ ಮದುವೆನ ಮಲ್ತು ಬುಟ್ಪೇರೆಂದು ಪಂತೀರು ಆಯ್ತ ನಿರೀಕ್ಷೆ ಉಳ್ಳೆಯ ಭಾವನ ದಾನೆ ಎನ್ನ ಅಣ್ಣನ ಎದುರು ಇತ್ತೆ ಉಂತು ನಂಚಿನ ಶಕ್ತಿ ಎಂಕಿಜ್ಜಿ ದಯಗ್ನಿಂದ ವಿಷಯ ಬೇತೇನೆ ಉಂಡು ಸರಿ ಆಂಡ ಯಾನೊಂಜಿ ಗುಟ್ಟುದ ಪಾತಿರನ್ನು ಬಂತೆ ದಾನೆ ಅಂಚ ನಡಪನ ಈ ಸರಿ ಅಂಚ ಆಪುಂಡಪ್ಪನಿಗೆ ದಾನೆ ಆಪುಂಡದ ಇಜ್ಜಿ ಬೇಜಾರವನ್ನು ಕೊಡ್ತಿ ದೇವೇರುಳ್ಳೆರು ಇಕ್ಕ ಸರಿ ಎಂಚಿ ಬೇಳೆನೆ ಬೆಂದಲು ಅಯ್ಯಯ್ಯೋ ಎನ್ನ ಮಗಲು ಒಂಜಿ ಇಂಚಿನ ಬೇಲೆನ್ ಮನ್ಪೋಲು ಒಂದು ಎನ್ನಿ ಅಂದೆ ಪೋಯೆ ಎನ್ನ ಕಷ್ಟ ನಾನು ಏರ್ಡ ಅಂದ ಪನಡು ದೇವರೇ ಎನ್ನ ಕಷ್ಟ ನಾನು ಏರ್ಡ ಅಂದ ಪನಡು ಅಪ್ಪೆರೆ ಕಣನೀರು ಪಾಡುಂದಿಲ್ಲ ಇರ್ನ ಬೊಪ್ಪೆಕೇನು ದಾನೆ ಸಂಗತಿ ದಾನೆ ಎನ್ನ ಮಗಲು ಭಾವನ ನಿನ್ನ ಮೆಗ್ಗೆ ನಟ್ಟು ಇಲ್ಲನೇ ಬಿಡ್ದು ಪೋಯಲಪ್ಪ ಅಪ್ಪೆರೆ ಇಂಚ ಮಾತ ಆಪುಂಡು ಪಣದು ಕಣ ಮನಸ್ಸಿಲ್ಲ ಯಾನಿ ಎನ್ನೊಂದು ಇಜ್ಜಾಂಡೆ ದಾನೆ ಮಲ್ಪುಂಡು ಫಲ್ಲೆಗೆ ಮೆಗ್ಗೆ ಎಂಕ್ ಪೋಡಿದು ಬೋಡಾದು ಇಂಚಿನ ಬೇಲೆ ಮಲ್ತೇನ ದಾನ್ನ ಎಂಚಿನ ಲಾಬಡು ಮೋಕೆ ಮಲ್ಪುನ ತಪ್ಪು ಒಂದು ಈ ಪ್ರಪಂಚಡಿ ಏರ್ಲಾ ಪಂತಜೇರಿ ಅಂಚ ಪಣದು ನನೊಂಜಿ ಪೊರ್ತುಗಾನಗ ದಂಪತಿಲಾದ ನಂಗೆ ಎದುರಾದ ತಿಕ್ಕೇರನಾಂಡ ಎಡ್ಡೆಡಿ ಎದುಕೊನುಗ ದಾಯಗಿಂಚ ಆಂಡು ಪನ್ಪುನ ಸತ್ಯ ಕಥೆನು ಯಾನು ಪಿಂದೊನುವೆ ಇರುವುಗ ಭೂಮಿದ ಸುರಪಾಲಿ ಸೂರಪ್ಪಿ ಪನುವೀರು ಸೀಮೆದ ಜನಮಲ್ದಿನು ಒರಿವಲ್ಲೆ ಮಗಿಯಂಗ್ ಕೋಚಿ ಮಾರಿಲ ಚಿರೋದಾಂತಿನಾಯಿ ಮೂಲೋ ಆ ನಮಸ್ಕಾರ ಸ್ವಾಮಿ ನಮಸ್ಕಾರ ಗೊತ್ತಾಂಡ ಏರಿಂದು ಇಜ್ಜತ ಬಲಿಮೆದ ಸೂರಪ್ಪೆ ಆ ಎಂದರ ಇಜ್ಜಿ ದಾಯಕೇನ್ ಜರ ಇಡೀ ಊರು ಮಾತ ನಮ್ಮ ಪ್ರಚಾರ ಹೊಡಿತನಾಗಲಿ ಆತ ಅಂದು ಸ್ವಾಮಿ ಅಪಪ್ರಚಾರ ಓ ಅಪಪ್ರಚಾರ ಅಪಪ್ರಚಾರ ಅತ್ತು ಸ್ವಾಮಿ ಎಡ್ಡೆ ಪ್ರಚಾರ ಹೊಡೆಯಿಲ್ಲ ನಮ್ಮ ಆವಡಪ್ಪ. ದಾಯ ಬಲ್ನೆಗೆ ಊರ್ದಾಗಲೇ ಕೊಂಚ ಚೂರುದಾನೆ ಮಾಡ್ದು ಉಪಕಾರ ಆಪುಂದ ನಮ್ಮ ಎಡ್ಡೆ ಇಪ್ಪು ಬಾವೆ ಹೂವಾತಿ. ಆ, ಈತ ಒಂಜಿ ಸಂಗಾತಿ ಮಾರೇರೆ ಆಯ್ತಾ? ಎಂಕೊಂಜಿ ಮಗೆ ಉಲ್ಲೆ ಮಾರೇರೆ ದಾಯೆಗೆ ಎಂಕೊಂಜಿ ಮಗೆ ಪುಟ್ಟುದೆ ಎಂದು ಗೊತ್ತಾಪುಜಿ ಮಹಾ ಪೆದಂಬೆ ಸ್ವಾಮಿ ಮಹಾ ಪೆದಂಬೆ ಅವೇ ಅವೆಕ್ಕೆ ಪೊರ್ಪುಲಾಕದು ಸ್ವಾಮಿ ದೇವರೇ ಎನನ್ನು ಎಡ್ಡೆ ಮಂತು ಜರ್ಲ ಬಲ್ಲೇಜಿ ಎನ್ನ ಮಗನೊಂದು ಎಡ್ಡೆ ಮಂತ್ಲೆ ಕ್ರಮ ನೆಂಚಿನ ಅಪ್ಪನ ಕೈ ಮುಗಿನಂಚಿನ ಜೋಕುಲೆಡ್ಡೆ ಅವಳು ಅದೇ ಅಂದಯ್ಯ ಜೋಕುಲು ಎಡ್ಡೆ ಅವಳು ಈರ್ ಪನ್ಪುನಂದು ಆಂಡ ಎನ್ನ ಮಗನ ಬುದ್ಧಿ ಸರಿ ಇಜ್ಜತೆ ಒಂಜಿ ಪನ್ನುಂಡ ಒಂಜಿ ಕೇಳುನ ಜನ ಅತ್ತಾಯಿ ಒಯ್ಟೆ ಪೋಂಡಲ್ಲ ವಾ ಊರುಡು ಪೋಂಡಲ ಒಂಜಿ ಗಲಾಟೆ ಮಲ್ತದ ಬರ್ಪಿ ದಾನಂಡಲ ಒಂಜಿ ಬೇಲೆ ಮಲ್ತದಲ್ಲ ಜೀವನ ಮಲ್ಪುಂದು ಕಡಪುಡುಂದಾಂಡ ಮುರಾನಿಂಜಿ ಬೇಲೆಗೆ ಪೋಯೆ ಸ್ವಾಮಿ ಅಂದ ಬೇಲೆಗೆ ಸೇರಿ ಆಟದ ಮೇಲೋಗು ಅವು ಬಾರಿ ಎಡ್ಡೆ ಆಮೇಲೆ ಪೆದಂಬ ಪೂರಂತು ನೈತಿ ಎಲ್ಲ ಲೆಕ್ಕಾಚಾರ ವಾಟ್ನಂಚೇನೆ ಆಯ್ಜ ಓಡೆ ಆಪುನ ಸ್ವಾಮಿ ನಿಖಿಲ್ನಂಚಿನ ಮಲ್ಲ ಮಲ್ಲ ಕಲಾವಿದರನ್ನ ಎದುರುಗಂಡಲ ಪೋದು ಧಾನ್ಯಂಡಲ ಜೆಡ್ಡೆ ಬುದ್ಧಿ ಕಲ್ತೊಂದು ಬರುವೆಂದು ಯೋಚನೆ ಮಲ್ತೆಂಡ ಆ ಅಲ್ಪ ಪೋದು ನಾಲೇ ದಿನ ಐನೇ ತೂನಾಗ ಒಂದೇ ಒಂಜಿ ಕಲಾವಿದರಿದ್ದೇರು ಮಾಂತ ಬುಡ್ದು ಹೋತೆ ಆ ನಮೂನೆ ಪೆದಂಬ ಅಗ್ಲಡ ಬಾತೆಂಡ ಆಪುಡ ಸ್ವಾಮಿ ಅಂಚ ఆయన ಎಂಚಿನ ಸರಿ ಮಲ್ಪಂದು ಗೊತ್ತಾವೊಂದಿಜ್ಜಿ ಏತು ಪನ್ನಂಡ್ಲ ಆತೆ ಬಲಿಮೆ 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 ಅಂದು ಮಾತ ಜೀವನ ನೆಟ್ಟೆ ಬೋಡು ಸ್ವಾಮಿ ಒಂತೆ ಪನವು ಮಲ್ತ್ರೆ ನನ್ನ ಹಾಳು ಮಲ್ಪರ ಬೋಡ್ಚಿಂದಲೇ ಈ ಮೇಟು 16 ಕೋಣೆ ಈ ಮೇಟು 7 ಕೋಣೆ ಓ ಇವ್ರದ್ದು ಮಾತ ಬೇಲೆಗೆ ಬರ್ಪೇರತ್ತ ಕೋಲಾಂಡಲ ಮರತ ಬುದೆಂಡು ದಾಯ ಪೂರ್ಣ ಅನ್ನೋದು ಮೂರು ಬಾಡಾಯಿಗೆ ದೀತನ ಸ್ವಾಮಿ ಬಾಡಿಗೆ ಓ ಬಾಡಿಗೆ ಬಾಡಿಗೆ ಬುಕ್ಕ ಇನ್ನು ಏರ್ಲ ಬಲಿಮೆಗೆ ದಾನೆ ಬರ್ತದೆ ಸಾಕಾದು ಓ ಈ ನಾಯ್ದ ಒಂಜಿ ಉಪದ್ರ ಏರೆಗಾವ್ ಹೊರಪಡ ಹೊರಪಡ ಅದು ವಾಜಾತಿದವಪ್ಪ ಅದು ಮಲ್ಲ ಯಾರತ ನಾಯಿ ಇದೇ ಕೊರೆಪ್ಪ ಅವೇ ಮೇರತ ನಾಯಿ ಇದೇ ಕೊರೆಪ್ಪ ಓ ಅಣ್ಣ ದಾದ ಬಣ್ಣೀರು ಮುಖ ಈದಾದ ಬಣ್ಣಲ್ಪ ಯಾನ್ ಬಣ್ಣಿ ಅಂಚಿನ ಯಾನತ್ತ ನಾಯಿ ನಾಯಿ ಇದಾಯ ಕೊರೆಪ್ಪ ಅಂದ್ ಓ ಅಂಚನ ಈ ಕೆಲವು ಮಾತ ಇಸೇಲು ಪಾತೇರು ನಾವು ಒಲ್ತುರ್ದು ಓಡೆ ಹೋದ್ರು ಮಾರೆ ಬಾರಿ ಖುಷಿ ಅಂಡು ಬಲ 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 ರಾಶಿ ಕೈ ಬಾಡಿ ಪೊಯ್ಯದನ ಓ ಅಯ್ಯೋ ಪೊಯ್ಯಡೇ ನಿಗ್ಲು ಪುರೇಲು ವಾರತ್ತ ಮಾರೆ ನನ್ನಲ್ಲ ಪೊಯ್ಯದ ರಾಶಿಗೆ ಬಣ್ಣ ಈ ಬಲಿಮೆಗೆ ಏನಾರ ಹತ್ತನತ್ತ ನಿನ್ನ ರಾಶಿ ಗುಣ ಒಂದು ತೂವಡತ್ತ ಅಂಚ ರಾಶಿ ಕೈ ಪಾಡುವನ್ನೇ ಓ ಇರು ಬಲಿಮೆದಾರೆ ಗೊತ್ತಾಡಿಂಕ್ ಸಾಧ್ಯ ಬನ್ನಗ ಕೆಲವು ಜನಕ್ಲು ಪೂರ ಪಂಡೇರು ಎಂಚ ಗೊತ್ತುಂಡೆ ಸೂರಪ್ಪಣ್ಣೆ ಬಲಿಮೆ ಪನ್ಪೇರು ಬಾರಿ ಉಪಕಾರಿ ನರಮಾಣಿ ಅಂದಪ್ಪ ಪೂರ ಪಂಡೇರು ಅಂಚ ಅಂದ ಯಾನು ಬನ್ನಗ ಯಾನು ನಿಘಂಟು ಬಂತೆ ಅಂಡ ಇದೊಂಚೂರು ಕೆಲವು ವಿಷಯ ಪಾತಿರ್ಕ ಅಂದ ಸೂರಪ್ಪಣ್ಣ ಬಾಡೈಗೆ ಪೂರ ಸುಮಾರು ಇಲ್ಲಿ ಕಟ್ಟೋದು ಬಾಡ್ತಾರೆ ಅನ್ನ ಮಂದ ಈ ಮೇಟ್ 16 ಈ ಮೇಟ್ 7 16 ಕೋಣೆ ಅಂದ ಪೂರ ಇರು ನನಗೆ ಸೂರಪ್ಪಣ್ಣ ಇರ ಇಂಕೊಂಚ ಉಪಕಾರ ಮಾಡ್ಕೊಳ್ಳಿ ಉಪಕಾರ ಅಂದ ಪನವು ಇತ್ತೆ ಇಜ್ಜಮ್ಮ ಪನವು ಇತ್ತೆ ಖಾಲಿ ಆತ ಪನವು ಏರಿ ಅವತ್ತು ಇಂಕೊಂಚ ಬಾಡೈ ಕೊಂಚ ಇಲ್ಲಿ ಬೋಡಿ ಇಲ್ಲ ಅವೇ ಇಲ್ಲೇ ಇಲ್ಲೇ ಇಲ್ಲ ಇಲ್ಲೇ ಪುಣ್ಯಾತ್ಮರೇ ಇಲ್ಲ ಅಯ್ಯೋ ಏನು ಕನ್ನಡೋಡು ಬನ್ನಿ ಮಾರ ಇಜ್ಜಿ ಅವಲ ಗೊತ್ತುಂಡಿರಿ ದಾನೆ ಗೊತ್ತಿಜ್ಜಂದೆ ಇಜ್ಜಿ ಇಜ್ಜಿ ನಿಕ್ಕು ಇಲ್ಲಿ ಇಜ್ಜಮ್ಮ ದಾದಿ ದಾದೆ ಮಂಡ ಮಾರ ಕೆಲವು ಜನ ಪೂರ ಕೊರ್ಪಾರಿಗೆ ಅಯ್ಯೋ ಕೆಲವು ಜನಗಳಿಗೆ ಎಂಚ ಕೊರ್ಪು ನಾನು ಮುರಾನಿ ನಿನ್ನಂಚೆನೆ ಒರಿ ಬತ್ತೆ ಬತ್ತೆ ಎಂಕ್ ಕೋನೆ ಕೊರಡು ಬಂಡಿ ಬತ್ತದ ಕೋನೆ ಕೊರಿಯ ಮಾರೆ ಕೋನೆ ಕೊರಡ 4 ದಿನಟ್ಟು ಬಾರಿ ಸಾಬೀತು ನರಮಾನಿ ಒಂಜಿ ಐನೇ ದುನೆ ತೂಪೇನೆ ಒಂಜಿ ರಡ್ಡು ಜನ ತೊಂದು ಬತ್ತಿ ಹಾ ಬುಕ್ಕ ಒಂಜಿ ವಾರ ಖರೀದು ತೂಪೇನೆ ಒಂಜಿ ಎಲೆಲ್ಮ ಜನ ತೊಂದು ಬತ್ತೆ ನಾದವಂತಂದು ಮುಂಚೆ ನಿಲುಕದ್ದು ತೂಪೇನೆ ನಡು ಚಾವಡ್ಡು ಒಂಜಿ ಈತ್ ಮಲ್ಲ ಕುಪ್ಪಿದೀದು ಬರಿ ಸುತ್ತ ಕುಡೊಂದು ನಿಂಗೊಂದು ರವ ಕುಪ್ಪಿನ ಕುಪ್ಪಿನ ನಿಂಗಂಡ ಸೈಪುಜೇರ ಮಾರಯ ಗಂಗಾಸಾರ ಗಂಗಾಸಾರ ವರ್ಪುನು ಆಸೆ ಆಪುಂಡ ಆಸೆ ಇಂಚಿನ ಕರ್ಮ ಒಬ್ಬರ ಅಂದಪ್ಪ ಗಂಗಾಸಾರ ಪರ್ಯರ ಬಲ್ಲಿ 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 ಯಾಲ್ ನಾವೇ ಲೆಕ್ಕಾಚಾರ ಬಾಡಿಯಮ್ಮ ದಾಯನ್ ಸಂಸಾರ ಸ್ಥೇರಿಪುನಂಚಿನ ಜಾಗೆ ಈ ಜಾಗೆಡ್ ಮತ ಬತ್ತೊಂದು ಪರೊಂದು ಜವನೆರನ್ನು ಒಟ್ಟು ಕೂಡೊಂದು ದಾನಲ್ಲಿ ಹೆಚ್ಚು ಕಡಿಮೆ ಅಂದ್ರೆ ಎಲ್ಲೆ ಯಾನ ತಮ್ಮ ಉಲಾಯಿ ಬೋಡಾಯ್ನ ಅಂಚ ಆವೇಡ್ದು ಕೊಂಚ ನಿಗಾಂಟು ಮಲ್ತೆ ಸಂಸಾರ ಸ್ಥೇರಿಯರ ಅಂದಲ ಬತ್ತೆ ಅಂದ್ರೆ ಅಕ್ಲಿಗೆ ಕೋನೆ ಕೊರ್ಪುನ ಅಂತ ಅಂಚನ ಇರೋ ವಿಷಯ ಗೊತ್ತಿಜ್ಜ ಅಂಚಂಡ they ಓಲೋರ ತಿರುಗುತ್ತುಲೆಗೆ ಕುಲ್ಲು ಕುಲ್ಲು ಜೇತದ ನವ್ವೇನ ಏರಮ್ಮವು ಏರವು ಒಂಜು ಕೊಳ್ಳು ನಿನ್ನನಾ ಎಡ್ಡೆ ಸಂಸ್ಕಾರ ಅಂತೆ ಮರೆ ಮರೆ ಈ ಜಿನ್ನಾಂಡ ತುಲಾಗಿ ಒಂದು ಎಡ್ಡೆ ಚಾವಡಿ ಈ ಚಾವಡಿಗೆ ಮಾತ ಮಾತ ಪುಂಜನಗ್ಲಿ ಬರಿಯರ ಅಪ್ಪಜಿ ಕೇಂದ್ರ ಬರ್ಕ ಒಂಜಿ ಎಡ್ಡೆ ಗುಣ ಎಡ್ಡೆ ಗುಣ ಮರ್ದ ಆತ ಒಂದು ಕೋಣೆ ಅತ್ತ ಕೋಣೆ ಕೊರೋಲಿ ಅಮ್ಮ ಓ ಅಲ್ಪ ಒಂಜಿ ಮೂಡಿಯ ದೆಜ್ಜ ಆ ಐಟ್ ಒಂಜಿ ಖಾಲಿ ಆತನಲ್ಲ ಖಾಲಿ ಆತಂಡ ಸಾವು ಪೂರ ಕರಿಂಡೆ ಸೈತನ ಒನ್ನತ್ತೇನು ಬೊಕ್ಕ ಕೋಣೆ ಖಾಲಿ ಆತಂದು ಅಯ್ಯ ಇತ್ತನೇ ಪೋತೆ ಊರು ಬಿಡ್ದು ಇರೇ ಸುರುಗೆ ಬಂಡ್ರೆ ದಾನಂಡಿರಿ ಆ ಕೋಣೆ ಖಾಲಿ ಉಂಡಮ್ಮ ಖಾಲಿ ಉಂಡ ಬಾಡೆ ಕೊರೋಲಿ ಕೊರ್ಬಾರತ್ತ ಕೊರ್ಪ ಒಂದು ಬಾಡಿಗೆ ಒಂಜಿ 5,000 ತಿಂಗಳಿಗೂ 5,000 ಆನಂದ್ 5,500 ಕೊರ್ಪೆ ಅಪಗಂದು ಕೊರ್ಪುನ ನರಮನೆ ಅತ್ತ ಅಂದು ಮಾರೆ ಬುಕ್ 5,000 ಅನ್ನಕ್ಕೆ ಈ 500 ಸೇರ್ಸದು ಕೊರ್ಪೆ ಅಂದ್ವನ್ಪ ಇರೆ ಸಂಶಯನೇ ಇರೆ ಬುಕ್ ಎಂಚಿನ ಸಂಶಯ ತಂದೆ ಯಾನ್ ದಾಯ ಹೆಚ್ಚಿಗೆ ಪಂಡೆ ಏನು ಗೊತ್ತಂಡಿ ಒಂಜಿ 4 ತಿಂಗಳು ಯಾನ್ ಕೊರೋ ಅಂತ 5,500 ಲೆಕ್ಕ ಎಂಕ ಬುಕ್ ಒಂಜಿ ತಿಂಗಳು ಎಂಕ ಕೊರಿಯರೆ ಒಂಚೂರು ಬಂಗ ಅಂಡು ಆತಾಂಡ್ಲ ಅವಳು ಒರಿ ಉಂಡತ್ತೆ ದುಂಬು ಕೊರ್ನ ಓಹೋ ಜಾತು ಒರಿ ಉಂಡ ಎಡ್ಡೆ ಬೇಲಮ್ಮ ಇಪ್ಪಾಡು ಏಪ ಬತ್ತು ಕುಲ್ಲುವ ದಿಂಜ ದಿನ ಅಜ್ಜಿ ಇರಗ ದಿಂಜ ದಿನ ಪೋಪು ಜಪ್ಪ ಅವನಿಗಂಟೆ ಹೆಂಗ್ ಗೊತ್ತಿತ್ತು ನಿನ್ನ ಮಗೆ ಹುಟ್ಟಿನಾಗನೆ ಅಂಚತ್ತು ದಿಂಜ ದಿನ ಇಜ್ಜಿ ಯಾನ್ ಇನಿ ಬಯ್ಯಗೆ ಕುಲ್ಲು ಅಂದ್ಯಾನು ಬಯ್ಯಗೆ ದಿನ ಎಡ್ಡೆ ಉಂಡಮ್ಮ ದಿನ ಎಡ್ಡೆ ಉಂಡತಿ ಸೋಮವಾರ ಇಂಕೊಂಚೂರು ತರಕಾರಿ ಪುರದಿ ತೊಂದ್ರೆ ಉಂಡು ಬಾಜನ ಪುರದಿ ತೊಂದ್ರೆ ಉಂಡು ಅಂದ ಬಾಜನ ತುತ್ತಾಯ್ತ ಮಾತ ಒಟ್ಟು ಗಂಟೆ ಗಂಟೆ ಪತ್ತೊಂದು ಬಲ್ಲ ಬಯ್ಯದವಲ್ಲ ಯಾನ್ ತಯಾರು ಅವ ಗೂಡು ಸೇರಿದಿ ಮುಲ್ಲ ಸೊಡುಲ ಜೋಡಿ ಪಕ್ಕಿಲೋ ಲೋಕ ಮರೆತಿದೆ ಗೂಡು ಸೇರಿದಿ ಮುಲ್ಲ ಸೊಡುಲ ಮುಲ್ಲ ಸೊಡುಲ ಜೋಡಿ ಪಕ್ಕಿಲೋ ಲೋಕ ಮರೆತಿದೆ ಸೇರಿದಿ ಮುಲ್ಲ ಸುಡುಲ ಮುಲ್ಲ ಸುಡುಲ ಜೋಡಿ ಪಕ್ಕಿಲೋ ಲೋಕ ಮರೆತದ ಜೋಡಿ ಪಕ್ಕಿಲೋ ಜೋಡಿ ಪಕ್ಕಿಲೋ ಜೋಡಿ ಪಕ್ಕಿಲೋ ಲೋಕ ಮರೆತದ ಆ ನಲಿಕೆ ಬೋಡು ಮೋಳು ತುಳಿಪೊಡೆಂಕ ನಿನ್ನ ಗುಡಲೆ ತೆಲಿಕೆ ನಲಿಕೆ ಬೋಡು ಮೋಳು ತುಳಿಪೊಡೆಂಕ ನಿನ್ನ ಗುಡಲೆ ತುಳಿಪೊಡೆಂಕ ನಿನ್ನ ಗುಡಲೆ ಶ್ರೀಕಾಂತ, ಒಂದಿ ಕಾಲದ ನಮ್ಮ ಜೀವನ ಎಂಚಾಂದು ಬಂಡಿದೆ ಐತ ಬಗ್ಗೆ ಆಲೋಚನೆ ಮಂತಂದಿತ್ತನ ಸುಖದ ಸುಪ್ಪತ್ತಿಗೆ ಅವು ವಾನಮನಿಡ ಆಲೋಚನೆ ಮಂತ ಒಂಡ ಗುರುಮಡೊಟ್ಟು ಪೊರ್ಲುಡಿ ವಿದ್ಯೆನ ಅರ್ಜನೆ ಮಂತ ಸರಿ ಐಡ್ದು ಬುಕ್ಕ ನಮ್ಮ ದಾದನ ಆಗತ್ತದ ಬೇತೆ ಬೇತೆ ಆಪಣ ಸ್ಥಿತಿ ನಂಕ ಬತ್ತಂడి ನಾನು ಮನ್ಪೆ ನಮ್ಮ ದುರ್ದೇಶೆ ಆಂಡ ಇತ್ತೆ ತೂಲ ಪಿರಣಮ ಒಂಜಾಯ ವೈಕಲ ದೈವ ದೇವರನ ಅನುಗ್ರಹ ಉಂಡು ಅಂದಿತ್ತನ ಖಂಡಿತವಾತ್ಲ ರಡ್ಡು ಆಯ್ನಕ್ಲು ಒಂಜಾ ಪೇರು ಅತ್ತ ನಿಕ್ ಸಾಕ್ಷಿ ನಮನೆ ಆದುಲ್ಲ ಸರಿ ಅಂಡ್ ನಮ್ಮ ಜೀವನ ಎಂಚ ಎಂಚ ಒಂಜಿ ಕಾಲೋಡು ಈ ದಾದನ ನಿಕ್ಕೊಂದು ಸಂಕಷ್ಟ ಬತ್ತಂಡು ಐಕ ಕಾರಣ ಬೇತೇನೆ ಉಂಡು ಐನು ಪೀರಪ್ಪ ನೋಡುಂದಿಜ್ಜಿ ಭಾವನ ಸೂಲ ಸೂರಪ್ಪಣ್ಣನ ಇಲ್ಲಲು ನಮ್ಮ ಇತ್ತೆ ಬಾಡಿಗೆ ನೆಟ್ಟು ಉಲ್ಲೈತೆ ಭಾರಿ ಸಂತೋಷಡು ಕುಸಿಟ್ಟು ಉಲ್ಲ ಆಂಡ ಈ ಕುಸಿ ಏತ ದಿನ ಅಂದ್ ಸೌಗಿಪ್ಪುನಿ ಪಂಡ ದಿಂಜ ದಿನ ಇಜ್ಜಿ ಮೂಲೆ ಉಂತು ನೆತ್ತೆ ಆಂಡ ನಮ್ಮ ಭವಿಷ್ಯದ ಬಗ್ಗೆ ಯೋಚನೆ ಮಾಡ್ತದ ನಿನ್ನ ಅಮ್ಮಲ ಅಂಚನೆ ಎನ್ನ ಹಿರಿಯಾಕಲ್ಲ ನೆಕ್ಕ ಹಾಕಲ್ಲ ಅನುಗ್ರಹ ಬೋಡಾಕೊಂಡು ಅತ್ತ ಸಲ ಭಾವನಾ ಎನ್ನ ಮನಸ್ಸದೊಂಜಿ ಆಸೆ ಒಂಜೆ ಯಾನ್ಲ ಈಲ ಎಡ್ಡೆ ಒಂಜಿ ದೇವಸ್ಥಾನ ಹೋದು ಆ ನಿನ್ನ ಅಮ್ಮಾಜಿಲ ಎನ್ನ ಅಣ್ಣೆಲ ಇತ್ತದೆ ಪೊರ್ಲ ಕಂಟು ನಮ್ಮ ನಿಮ್ಮದಿಮ್ಮೆ ಓಡು ಸರಿ ಐಕ ದಿನ ದಿಂಜ ದೂರ ದಿಂಜ ದಿನ ಇಜ್ಜಿ ಆಯ್ನ ಅದು ಬೇಗ ಆಪುಂಡು ಅತ್ತ ಒಟ್ಟು ಕತ್ತಲ ಕತ್ತಲ ಅದು ಹೋಯ್ತು ಅಂದ್ ದಾನೆ ಮಲ್ಪುನು ಜೆಪ್ಪುಡ ಜೆಪ್ಪುಡಾತೆ ಅಂದ್ ಅಂಡ ಮಂಚ ಒಂಜೆ ಇಪ್ಪುನತ ಮಂಚ ಒಂಜೆ ಇತ್ತುನದಾನೆ ಈ ಮಿತ್ತು ಜೆಪ್ಪು ಯಾನ್ ತಿರ್ತು ಜೆಪ್ಪು ಯಾನ್ ಮಿತ್ತು ಈ ತಿರ್ತು ನೆನಟಿ ಯಾನ್ ಜೆಪ್ಪು ಅಂಚ ಆಪುಜಿ ಬಕ್ಕ ಈ ಒಂದ್ ಸಗತ್ತಲ್ಲ ಈ ಮಿತ್ತು ಜೆಪ್ಪು ಯಾನ್ ತಿರ್ತು ಜೆಪ್ಪು ಅಂಚ ಆಪುಂಡ ಪನಗೆ ನಮ್ಮ ಇಂಚಿನ ಪಾತ್ರೆ ಒಂದು ಪೋಂಡ ಬೊಲ್ಪು ಬೇಗ ಅವು ಅವಂದೆ ಅಂಚ ಇರಬಲ್ಲಿ ಪಾತ್ರೆ ದಯಗೆ ನಿದ್ರೆ ಡೊಂಜದ ಮಸಾಲ ನೂರಿ ಪೌಣಿದೆ ಬಲ್ಲಿ ನಿದ್ರೆ ಆವಡೆ ಆವಡತ ಅಪಗಂಡ ರಡ್ಡು ಜನ ಒಟ್ಟಿಗೆ ಜೆಪ್ಪು ಓ ಪೊರ್ಲುದ ಮದಿಮಲಿಗೆ ಕಾಣಿಕೆ ಕೊರಡುವಿನೋ ಆ ಸ್ವರ್ಗೋಡುವ ಬುಳೆಯಿ ರೂಪಸಿರ ಕೊರ್ತೆರು ದೇವಿರೆಯ ಎಂಕ್ ಕೊರ್ತೆರು ದೇವಿರೆಯ ಓ ಪೊರ್ಲುದ ಮದಿಮಲಿಗೆ ಓ ಪೊರ್ಲುದ ಮದಿಮಲಿಗೆ ಕಾಣಿಕೆ ಕೊರಡುವೆನೋ ಆ ಸ್ವರ್ಗೋಡು ಬುಳಿ ರೂಪಸಿರ ಕೊರ್ತೆರು ದೇವಿರೆಯ ಇಂಕ ಕೊರ್ತೆರು ದೇವಿರೆಯ ಈ ಪೊರ್ಲುದ ಮದಿಮಯನ ಈ ಪೊರ್ಲುದ ಮದಿಮಯನ ಮೋಜಿದ ಕಾಣಿಕೆನ ಮನ್ಮಥೈರೆನರಿರಲವುಯಾ ಬಾಳ್ವಿಗೆ ಆಸರೆನ ಇಲ್ಲ ಬಾಳ್ವಿಗೆ ಆಸರೆನ ಅರಳಿನ ಕಳ್ಳಡ ಮೋಗೆನೆ ಉಳ್ಳು ಅರಳಿನ ಕಳ್ಳಡ ಅರಳಿನ ಕಳ್ಳಡ ಅರಳಿನ ಕಳ್ಳಡ ಮೋಗೆನೆ ಉಳ್ಳು ಮುಡು ಬಲಯ ಬಲ ಬಲಯ ಅರಳಿನ ಕಳ್ಳಡ ಅರಳಿನ ಕಳ್ಳಡ ಅರಳಿನ ಕಳ್ಳಡ ಮೋಗೆನೆ ಉಳ್ಳು ಬಲ ಬಲಯ ಇನಿಯೇ ಅಮಸರದಾಯಗ ಇನಿಯೇ ಅಮಸರದಾಯಕ ಮೂರು ಮದಿಮೆನೆ ಆವಡು ಕೊರ್ಲುದ ಮದಿಮಲಿಗೆ ಕಾಣಿಕೆ ಕೊರಡುವೆನೋ ಸ್ವರ್ಗೋಡು ಬುಳಿ ರೂಪಸಿಗ ಕೊರ್ತೆರು ದೇವಿರೆಯ ಇಂಕ ಕೊರ್ತೆರು ದೇವಿರೆಯ ಇಂಕ ಕೊರ್ತೆರು ದೇವಿರೆಯ ಅಂಗದ ಕಡಲೋ ನಿಂಗಿಡ ಉಡಲನೆ ಬೊಳ್ಳಿ ಬಾನ ಪೂಪುಗು ಮೂಕೆದ ಮದಿಟುಲಿನಿಕಿದಾರಾಯಿ ಮೂಡುಡು ಮದಿಮೆಲ ವಂದನೆ ಮದು ನಿನಿ ಬೆಂದಯ ನದಿರಿದಾತನೆ ಮೂಡು ಶ್ರೀಕಾಂತ. ನಮ್ಮ ಅವಸ್ಥೆ ಓಡಿ ಬತ್ತದೆ ಎತ್ತುನು ತೂಲಗೆ ಶ್ರೀಕಾಂತ ಇಲ್ಲನು ಬುಡ್ದು ಬತ್ತಿದ ಸೂರಪ್ಪನ ನಮ್ಮ ಬಾಡಿಗೆದು ಇಲ್ಲ ನಮ್ಮ ವಾಸ ಮಲ್ತಿನಕ್ಲು ಆಂಡ ದಾನೆ ಮಲ್ಪುನ ಪನಿಗೆ ಮದಿಮೆ ಒಂದೇ ನಮ್ಮ ಸೇರ್ದಾತೀನಿ ನನ್ನ ದುಂಬಗೆ ಕಷ್ಟ ಬತ್ತಂಡೆ ಎಂಕಿ ಏರು ಉಲ್ಲೇರಿಯ ಶ್ರೀಕಾಂತ ಏರು. ಅರ್ತಿ ಬಿದ್ದಿಡಿತಾಕಿನ ಕಲೆನು ಎತ್ತೆ ಜಿಲ್ಜಿದಿ ಪ್ರಾಯುಡಿನಿಕಲ ಪೊರ್ತುಹಾಳವು ಪದತ ಬತ್ತನೆ ಮುತ್ತು ಬಾಳುವಿನ ಉರ್ತು ಕೊರಡುಯ ಇಲ್ಲರುಡನಿನಿ ಕೊರ್ತೆ ಪಾಶಿನ ಕೇಣು ಈಗಿನಿ ಯಾನು ಕೊರ್ತೆ ಪಾಚಿನ ಕೇಣು ಈನಿ ಒತ್ತಿ ಒದಗಿದು ಬರಡು ಭಾವನಾ ಈ ಒತ್ತಿ ಒದಗಿದು ಬರಡು ಪಾಳ್ವೆದ ಕರ್ತುಯ್ಯಾದ ಭಾವನಾ ಆ ಆ ಆ ಆ ಭಾವನಾ. ಭಾವನಾ ಶ್ರೀಕಾಂತ ನಿಷ್ಕಾಮ ಪ್ರೇಮ ನಮ್ಮವಾದಿತ್ತಿಂಡೆ ಆಂಡ ಇತ್ತೆ ಕಾಮುಕ ತನಕ ದಾಯಕ ಮನಸ್ಸು ತುಂಬತ್ತಾದ ಪೋಂಡುಂದು ಕೇಂಡ ತೂಲಗೆ ಬೆಚ್ಚ ಇತ್ತಿನವಲು ಖಂಡಿತವಾತ್ಲ ಬೊಳ್ಳೆಯನ್ನು ದೀಂಡವು ಕರವೋಡಿ ಅತ್ತ ಅಂಚಾದ ಪುನಗ ಈ ಪೊಣ್ಣು ಯಾನ ಆಣು ನಮ್ಮ ಈರ್ವೇರು ಒಂಜೇ ಕೋಣಡಿ ಇತ್ತ ಅಂದಿತ್ತಿಂಡ ಖಂಡಿತವಾತ್ಲ ಒಂಜಾ ಒಂದು ಇಪ್ಪೇರೆ ಸಾಧ್ಯ ಉಂಡ ಅವತ್ತಿಂದ ದಯಿಂದ ಕೇಂಡ ನಮ್ಮ ಭವಿಷ್ಯದ ಬಗ್ಗೆ ಯೋಚನೆ ಮಾಡ್ತಿನಕ್ಲು ಎಂಕ್ಲು ಈರ್ವೇರ್ಲ ಮದಿಮೆ ಆಪುನಕ್ಲು ಸತ್ಯ ಅತ್ತ ಜನ್ಮ ಕರ್ಮ ವಯೋರೂಪ ವಿದ್ಯೈಶ್ವರ್ಯ ಧನಾದಿಬಿ ಎಂಚನೋ ಜನ್ಮಾಪುಂಡು ಅಂಚನೆ ಅಕ್ಲನ ಹಣಿಟ್ಟು ಬರೆಯಿನ್ಲೆಕ್ಕನೆ ಅಕ್ಲನ ಕರ್ಮಕ್ರಿಯೆ ಅಕ್ಲು ಪೋವಂದಿಪ್ಪೇರು ಐತೊಟ್ಟಿಗೆ ವಿದ್ಯೆಲ ತಿಕ್ಕೊಂಡು ವಯಸ್ಸುಗು ಬತ್ನೆಡ್ದುಕ್ಕ ನಿನ್ನಂಚನಾಳಿಗೆ ಪೊರ್ಲುದ ರೂಪ ಇಪ್ಪುಂಡು ಆಣಗಲ ಅಂಚನೆ ಕೇವಲ ರೂಪ ರೂಪಗು ಸರಿಯಾದ ಎಂಕ್ಲು ಈರ್ವೇರು ಒಂಜಾಯಿನತ್ತು ಮನಸ್ಸು ರಡ್ ಜನತಲ ಒಂಜೇ ಆತುಂಡು ಸತ್ಯ ದುಂಬುಗು ನಿನ್ನ ಕಂಟೆಲಿಗೆ ಕರಿಮಣಿ ಕಟ್ಟುನಯನೆ ಯಾನಾದುಲ್ಲೆ ಅಂಚಾದು ದಾಲ ದುಂಬು ಪಿರ ಯೋಚನೆ ಮನ್ಪೊಡ್ಚಿ ಸರಿ ತುಲಾ ದಾನೆ ಏ ಪೊತ್ತುಗಳ ನಿನ್ನ ಕೈ ಬಿಡೆ ಯಾನ ಭಾವನಾ ಯಾನ ಉಂತನಂಚನ ಈ ಭೂಮಿಯಪ್ಪನ ಆಜ ಅಂದು ಇಂದ ಏ ಪಗ್ಲ ನನ್ನ ಕೈ ಬಿಡೆ. ಓ ಪೊರ್ಲುದ ಮದಿ ಮಲಿಗೆ ಕಾಣಿಕೆ ಕೊರಡುವನೋ ಬೆತ್ತಳು ಬೆತ್ತಳಿ ಕೋಜಲು ഞാൻ ಮಂಡೇಚೋಡ್ ಸೈತಂದಲ್ಲ ಮಂಗಗೋಳ ಕಟ್ಟ ಒಂದುಲ್ಲೇರಿ ಆಯ್ತಾ ಮಂಡೇಚ ಇಂಚಿ ಬಲ ಓಳು ಮಾರೆ ಚೌಳಿ ಮಂಡೆ ಬೆಚ್ಚ ಬಂಡ ಬೆಂದಿರ್ದ ಮಂಡೆ ಬೆಚ್ಚ ಇಲ್ಲಕ ಬೆಚ್ಚ ಆತಂದ ಅತ್ತನ್ನ ಬುಕ ತರೆ ಬೆಚ್ಚ ಮಾನಸಿಕ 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 ನಡಿಕೆ ಅತ್ತ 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 ಮಾನಸಿಕ ಬಂಡ ಮರಲ ಅವು ಅತ್ತಿ ಬುಕ ಮಾನಸಿಕ ಮನಸ್ಸದ ಉಳ ಇಡಿ ಮಾನಸಿಕ ಅವೆಂಜಿನ ಬನ್ಪೇರತೆ ಸರ್ಜರಿ ಎಂಜಿನ ಬನ್ಪೇರೆ ಅಂಚಾತನು ಎಂಚ ಮಾನಸಿಕ ಸರ್ಜರ್ತ ಇಕ್ಕಿನ ಅಂಚತ್ತು ಮಾರೆ ಮಾನಸಿಕ ಜರ್ಜರಿತ ಮಾನಸಿಕ ಅವೇ ದರ್ಬು ದರ್ಬು ಅಂಚಿನ ನೀ ಕಾಪುಜು ಬಿಡು ಬಾರಿ ಬೊಡ್ಚಂದ ಮತ್ತ ಮಲ್ತೆ ಬೇರೆ ಹಾ ಜೀವನೋಡು ಎಂಚೆಂಚಿನ ಮಾತ ಮಲ್ತೆ ಸತ್ಯ ನಿಜವಾದ ನಾನು ಒಡೆಗಾ ಪೋಡು ಬಿದಾಡ್ತೀನಿ ಅಣ್ಣ ಆಯನೊಟ್ಟಿಗೆ ಭೋಜನೊಟ್ಟಿಗೆ ಸೇರ್ನಿ ಆಯ್ ಮಲ್ತೀನಿ ಮಾತ ಮಲ್ತೊಂಬೋಯಿ ಒಂತ ಚೂರು ಎಣ್ಣೆ ಹೆಚ್ಚಾಂದ ಇವಡೊಂದು ಚೂರು ಎಣ್ಣೆ ಹೆಚ್ಚಾಂದತೆ ಬೋಲ್ಬೋಟ್ರೆ 8 ವರ್ಷ ಆಂಡಲ ಗೊತ್ತಾವಡ್ದಂಡ ಈ ಎಕ್ಕಾರ್ದಂಚಿನ ಎಟ್ಟೆ ಜಾಗ ಬರೋಡ ಮತ್ತೆ ಎಂಕ್ ಗೊತ್ತಾನು ಅವೇ ನಿಕ್ಲೊಂಜಿ ಪಂತೋರ್ನ ಎಂಕ್ಲ ಗೊತ್ತಾತಂದ ಅಂದಿ ಒಂಜಾಯ್ತು ಪಂತೋರ್ನ ನಿಕ್ಲಿ ಸರಿ ಮಲ್ತೊಂಬೋತು ಎತ್ತ ಬುಡಿಯ ಮೇಲ ಬಿಡ್ತು ಮಣ್ಣಿ ನೋಡು ಅನ್ಪುಣ್ಣ ಅವು ಬೊಕ್ಕಡೆ ನೆಪ ಪ್ರಚಾರ ಮೇಲ ಬಿಟ್ಟು ಇದ್ದೆ ಬಾತೆ ಇರ್ತಿ ಜಾಗಲು ಬಾತೆ ಇರ್ತೀನಿ ಮಾತ್ರ ಮೇಲತ್ತಿ ಬೊಚ್ಚನ್ನ ಬೇಲಿನ ಮಾತ ಬುಡಿಯೇ ನನ್ನ ಎಂಚಿನತ್ತಲ್ಲ ಎಡ್ಡೆಂದ ಮಲ್ಪೋಡು ಸಮಾಜ ಸೇವೆ ರಾಜಕೀಯ ರಾಜಕೀಯ ದಾಖಲು ಕಲ್ಲಡ ಹಾಕದ ಕೆರುವಿರ ನಾನು ಆ ನಮ್ನೆ ಕಾತೊಂದುಳ್ಳಿರು ಒಂಜಿ ಎರಡು ಮೂಜಿ ವರ್ಷ ನಾನು ನಿರ್ತೆ ನಕ್ಲಿ ರಾಜಕೀಯ ತನ್ನ ಸಮಾಜ ಸೇವೆ ಮಂಡ ರಾಜಕೀಯ ದಾಖಲೊಟ್ಟಿಗೆನೆ ಸೇರೋಡು ನಮ್ಮಡ ಒಂಜಿ ಚೂರು ಇದ್ದು ನನ್ನ ಐಟೊಂಜಿ ಚೂರು ಪಾಪ ದಕ್ಕಲಿಗೆ ದಾನ ಮಲ್ತನ ಉಳ್ಳರ ಸಮಾಜ ಸೇವೆ ತಿಂಡಿ ಅತ್ತೆ ತಿಂಡಿ ಕೊಟ್ಟು ದಾಡ ಇನ್ನು ಮನದನಿ ಗುರ್ತದಿ ಪೂಜೆರಿ ದಾದಲ್ಲ ದುಡ್ಡು ಅಪ್ಪನ ವಂಚಿತನ ಕಷ್ಟದಲ್ಲಿ ನಮ್ಮ ಕೊರಿಯನ ನಂಕ ಹಿಡಿದು ಮಲ್ಲ ನಮ್ಮನೆ ದೇವೇರು ಬಂಪಿರು ಕೆಲವು ಜನ ಅಂಚ ಕೊರುವೋಡಿ ಕೊರಿಯರ್ ಎಂಡಲ ಬೋಡೆ ಕೊರೋಡು ನಾಡ ದಾದಲ್ಲ ಒಂತೆ ಮಲ್ಪಡತಿ ಐಕ ದಾದ ಅಲ್ಪ ಆಲೋಚನೆ ಮಲ್ಪಡ ಕೊಂಚ ಸಾಧಿ ನಡೀತಿ ಏನೇ ಎನ್ನ ಎಂಕಲ್ ನಿನ್ನ ಅಮ್ಮೇರಿಗೆ 14 ರೂಪಾಯಿ ಕೋಣೆ ಉಂಟು ಬೇರೆ 14 ರೂಪಾಯಿ ಕೋಣೆನಾ ಬಾಡಿಗೆ ಕೊರ್ಪುನ ಐಟ ಆ ಕೋಣೆ ಒಂಜಿ ಕೋಣೆಗೆ 1000 ಬಾಡಿಗೆ ಒಂಜಿ ಕೋಣೆದ 5 ತಿಂಗಳದ ಬಾಡಿಗೆ ಮುರನಿ ಬುಸುಟ್ಟು ದಕ್ಕದ ಇದೆ ಬೆಚ್ಚು ನಿನ್ನೆಲ್ಲ ನಿಕ್ಕಿ ಬಾಡಿಗೆ ಎನ್ನೆಲ್ಲ ಕೆತ್ತನ ಮಗೆ ಏರಿಗೆ ಯಾರಿಗುಂಟು ಯಾರಿಗೆ ಆತ ಐಕಿತ್ತೆ ಆ ಬಾಡಿಗೆದ ಕೋಣೆ ಎಂತೂ ದುಡ್ಡು ಕೊರ್ತೈತಿ ದಾದಾನ್ಲ ಒಂಜಿ ವಿಶೇಷವಾಗಿ ಒಂಜಿ ವಹಿವಾಟ್ ಮಾಡ್ತದೆ ಒಂತೆ ದುಡ್ಡು ಮಾಡ್ಬಿಡ್ತ ಆಯ್ತಾ ಅನ್ಪುಣೆ ಆಯ್ತಾ ಅನ್ಪುಣೆ ಅಂತೂನಾಗ ಮರ್ದು ಮಾರನೆ ಮರ್ದು ತೋಟ ಹುಡುಕನ ಯಾನ್ ಸೀದಾ ಪೋಪೆ ಇರಿಂಚ ತಪ್ಪ ತೋಟ ಹುಡುಪನ ಮರ್ದು ಏರ್ ನಿನ್ನ ಅಮ್ಮನ ತೋಟ ಹುಡಿಯರೆ ತೋಟ ಹುಡುಪನ ಮರ್ದತ್ತಿ ಬೇತೆ ಮರ್ದು ಮತ ಈ ನರಮನೆ ಬಿಡ ಗಂಟು ಬೇಲಿಗೆ ಕುಂಟದ ಗಂಟು ಕುಂಟದ ಯಾ ಪೋಪೆ ಕುಂಟದ ಗಂಟು ಬೇನೆಲ್ಲ ಹಾಕೊಂಡ ಅಣ್ಣೇರಿ ಚೂರು ಪನ್ನಿಯರ ಪೂಜಾ ಕುಂಟದ ಅಂತ ಇದ್ದೀರ ಬೇನೆಲ್ಲ ಹಾಕೊಂಡೆ ನರಮನೆ ಕೈಕಾರದ ಗಂಟು ಒಂದು ಗಂಟು ಮಣಿ ಗಂಟು ಆ ಗಂಟು ಬೇನೆಗೆ ಬೊಕ್ಕ ತರೆ ಉಡೆಪ್ಪುನೆಕ್ಕಿ ಕೆಬಿ ಸೆಡಿಪ್ಪುನೆಕ್ಕಿ ಕೂಲಿ ಗುತ್ತನೆಕ್ಕಿ ಕೆಬಿ ತೋರ್ನೆಕ್ಕಿ ಕಿಂಬುನೆಕ್ಕಿ ಐದು ಬೊಕ್ಕ ಜಜ್ಜಿದ ಗಾಯ ಬೊಕ್ಕ ಉಳಕ್ಕಡ್ಡಿ ಉಳ್ಳಗಡ್ಡಿ ಅಂಡ ನೀರುಳ್ಳಿ ಅವತ್ತಿ ಉಳಕ್ಕಡ್ಡಿ ಅಂಡ ಅದು ಪುರಿ ಮ್ಯಾಪ್ ಅಂತ ಪೇರಿಂಚ ಉರುಂಟು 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 ರೌಂಡ್ ರೌಂಡ್ ಅವ್ನು ಪೋಪನ ಉರುಂಟು ಉರುಂಟು ರೌಂಡ್ ರೌಂಡ್ ಅವ್ನು ಪೋಪನ ಉರುಂಟು ಉರುಂಟು ರೌಂಡ್ ರೌಂಡ್ ಅವ್ನು ಪೋಪನಕ್ಕೆ ಉರುಂಟು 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 ಅವನು ಪೋಪನ ಐಕ್ ಮತ್ತೆ ಮರ್ತುಂಡೇನಡ ಅವು ಮಾತಿರ್ಲ ಕೊರ್ಪೇರು ಮಾರಾಯ ಮಾತೆರ್ಲ ಕೊರ್ಪುನತ್ ವಿಶೇಷ ಮರ್ದುಂಡು ಆಯ್ತು ಬಲ್ತುಕು ಜನ ಕಪ್ಪು ಮಾಡ್ಪುನ ಅವಳ ಮಾತೆಲ್ಲ ಕೊರ್ಪೇರು ಮಸ್ತ್ ದಿನ ಬರ್ಪುಜು ಅವತ್ತಿ ಅವು ಕೆಲವು ಮಾತ ಕೊರ್ಪುನ ಒಂಜಿ ಪೂಜೆ ಕುಜಾಲ್ ಬೊಲ್ದುತ್ತಿನ ಕಪ್ಪು ಮಲ್ತನ ಪೋನಗ ಮೂಜಿ ಕುಜಾಲ್ ಬೊಲ್ದ ಒಂದು ಪೋಪುನ ಅವತ್ತಿ ನಮ್ಮ ಕೊರ್ಪುನ ಮಾರ್ತೀನಿ ಒಂಜಿ ಬೊಲ್ತು ಕುಜಾಲಗ ಉರ್ಜಿಯೇನ ಜನ್ಮಗಾಲೋಡ ಅವಕ ಬೊಲ್ದ ಎಂಚ ಮಾರಾಯ ಮಲ್ಪುನ ಈ ಪನೋರ್ಚಿ ಇರ್ತಲ್ಲ ಮೂಡು ಬಂಡೇರೆಲ್ಲ ಗೊತ್ತಾಗ್ತದೆ ಇಂಚಿತ್ತಿನ ಪರ ಗಾಡಿ ಲುಪ್ಪತಿ ಆಯ್ತಾ ಪುಗೆ ಪೋಪುನಿಗೆ ಉದ್ದದ ಪೊಡಿ ದೆಪ್ಪುನ ಚೌಂಟು ಉಳಾ ಇದ್ದಂತೆ ಕರಿಗೆರೆಪ್ಪುನೆ ತಾರ ಇದೆಣ್ಣೆ ಕಲಪ್ಪುನೆ ಅವ ಐತ ಎಣ್ಣೆ ಬೇತೆ ತಾರ ಇದೆಣ್ಣೆ ಬೇತೈತಿ ಎಡ್ಡೊಂಜಿ ಪಾಕ ಬರ್ಪುನು ಐನು ಬುಕ್ಕ ತಾರೆ ಕೂರ್ದೋಡು ಜನ್ಮಗಾಲೋಡು ಬೊಲ್ದಾಪು ಜೊತೆ ಬುಕ್ಕ ಚಿಮಿಂಟೆಣ್ಣೆ ಬರ್ತದೆ ಕೊಡು ಬೊಲ್ದಾವಡ ಪೂರ ಸರಿ ಮಾರಾಯ ಅವು ಸರಿ ಅಂದ ತುಯ್ಯರೆ ಪ್ರಯೋಗ ಮಲ್ಪೊಡು ಚೇರೆ ಪ್ರಯೋಗ ಬೇರೆಗೆ ಉರ್ದುನೆ ಕೊಂಡು ಬೇರೆನ ತರಕ್ಕೆ ಅದು ಸುಮಾರು ಜ ಬೊಲ್ದು ಜಾಲಿ ನಮ್ಮ ಅಣ್ಣ ನಾಡೋಡು ಬೊಲ್ದು ನಾಟ ಪುಣ್ಯ ಬೊಲ್ದು ಅವಂದ ಉರ್ದುಗ ಅಪಗ ಅವತಿ ಬೊಕ ಅಣ್ಣೆರೆ ಕುಜಾಲ್ನ ಉರ್ದುನೆ ತೊಟ್ಟುಗು ಒಂಜಿ ಮೂಂಕುಲ್ನ ರಡ್ಡು ಕೆಪಿಲ್ನ ಕಪ್ ಮಾಡ್ಪು ಅವಂದ ಅವು ಪೊರ್ಲು ತೋಜು ಬಾಲಮಂಗಳದ ಡಿಂಗಾಲೆ ಅಂಚ ಈರ್ ಮತ ಬೋಡಾಪ್ ನಿಂಗೆ ಕವೆ ಈಕೆ ಸುರುಕು ಅಮ್ಮೇರೆ ಬಂದು ಕೋಣೆ ಕೇಳು ಅಮ್ಮೇರೆ ಅಮ್ಮೇರೆ ಈರತ್ತಿ ಅಮ್ಮೇರೆ ಅಮ್ಮೇರೆ ಪೂಜೆ ಮಾಡ್ತಿದ್ರು ಬಿಡ್ರವ್ರು ಬಿಡ್ತಿದ್ದೀರತ್ತ ದೇವರೇ ಮನೆ ಮಲ್ಪಿರ್ತದೆ ಪೂಜೆ ಹೆಚ್ಚಿನ ಅಗೌರವಮಾನ ಅತ್ತಪ್ಪ ಆಕಲಾಕಲ ಇಲ್ಲದ ದೇವರನ ಪೂಜೆ ಇಜ್ಜ ಕುಲದೇವತಾ ಕುಲದೇವರು ಕುಲದೇವರು ಅಯ್ಯೋ ಕುಲದೇವೇರ್ ಅತ್ತ ಸ್ವಾಮಿ ಎಂಗ್ಲ ಕುಟುಂಬದ ದೇವೇರ್ನೊಂಜಿ ಪೂಜೆ ಮಲ್ಪನೊಂಜಿ ಕ್ರಮ ಇಜ್ಜ ಅಂಚ ಮಾತಾ ಇಲ್ಲಡ್ಲ ಮಾತೆರೆಗ್ಲ ಮಾತಾ ಜಾತಿಗ್ಲ ಅವು ಉಂಡು ಈ ಜೈನರಿಗೂ ಪದ್ಮಾವತಿಯಪ್ಪಗೆ ಕೊಂಕಣಿ ನಗಲಿಗೂ ವೆಂಕಟರಮಣ ದೇವರಿಗೆ ಬುಕ್ಕ ಶೆಟ್ಟಿಗಾರನಗಲಿಗೆ ಹೌದಾನೆ ಬೀರಳ ಅಂಚು ಬೀರಳದ ಅಂಚು ಇದು ಗೊತ್ತಾಯ್ತು. ಅವೇ ಜನ ಬೈತಿ ಬಲಮ್ಮ ರಾಶಿ ಕೈ ಬಾಡು ರಾಶಿ ದಿನ ತಿಂತಿನ್ಗೆ ಏನು ರಾಶಿ ಓ ಓಯ್ ಗೊತ್ತಾ ನಮ್ದು ಯಾರಂದು ನಮ್ಮ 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 ಮಗೆ ನಮ್ಮ ಮಗೆ ಅಂದ ಒಂಜಿ ಇಪ್ಪಾಡಿ ಹಿಂಗೆ ಕಪ್ಪು ದಮ್ಮೇರೆ ತೂತುದು ಬೊಡಿತೀನಿ ಒಂಜಿ ಬೋಲ್ತು ದಮ್ಮೇರು ಪಾಡಿ ಒಂದು ವಾರ ಕರೆದಿ ಎಡ್ಡೆ ಬೋಲ್ತು ದಮ್ಮೇರು ಏಯ್ ಚತ್ತ ಬಂದು ಅಮ್ಮಡ ಮತ್ತ ನಮ್ಮ ಗಿಮ್ಮ ಉಂಟಾ ಅವು ಲೆಪ್ಪುನೊಂಜಿ ಕ್ರಮ ಎಂಜಿನ ಕ್ರಮ ಈ ಪಾಡ ಹಾ ಅಪ್ಪಾಡಿ ಎನ್ನ ಮಗೆ ಇಂದು ಅಮ್ಮೇರೆ ಯಾನು ಈರಿಡ ಪೋಟ್ಟು ಪೋಟ್ಟು ಬತ್ತು ನೀರ್ನ ಕೈತಡೆ ಎಂಕ್ ಈರಿಡ ಒಂಜಿ ಚೂರು ಪಾತೆರ್ರೆ ಉಂಡು ಅಮ್ಮೇರೆ ಏನ್ ಚೂರು ಒಂಜಿ ತಪ್ಪು ನಟ್ಟಿಯರೆ ಉಂಡು ಕಾರ್ ಚೂರು ದೇರ್ಪುಲೆ ಕಾರ್ ಬತ್ತವೆ ಆವಡಿ ಅಮ್ಮೇರೆ ಇನಿ ಮುಟ್ಟ ಯಾನು ತೆರಿದ ತೆರಿಯ ನನಗೆ ಏತ ತಪ್ಪು ಮಲ್ತದಿತ್ತೆ ಅಂಡ ಏನಾರ್ದ ಆಯ್ನಂಚಿನ ತಪ್ಪುನು ಒಯ್ಯಿಲ್ಲ ಮನಸ್ಸು ದಿವೊಂಡ್ರೆ ಬಲ್ಲಿ ಇನಿಕಾನಗ ಎಂಕ್ ಮನಸ್ಸಿಗೆ ಅನ್ನ ಅಂದಾಜ ಅವನ್ ಬತ್ತೀನಿ ಯಾನು ತಪ್ಪು ಮಲ್ತದೆ ಬಂದಿದೆ ಅಮ್ಮೇರೆ ಅಂಚಾದ ಪುನಗ ಈರ್ನ ಈ ಪವಿತ್ರವಾಯಿನಂಚಿನ ಪಾದವನ್ನು ಮುಟ್ಟುದು ಯಾನ್ ಮಲ್ಪಿಂಚಿತ್ತಿ ಪ್ರಾರ್ಥನೆ ಏನಾರ್ದು ದಾದಾನ್ಲ ತೆರಿದ ತೆರಿಯ ನನ್ನ ಆಯ್ನಂಚಿನ ತಪ್ಪುನು ಮಾತ ಈರ್ ದೂರ ಮಲ್ತದೆ ನನ್ನ ತುಂಬುಗು ಎಲ್ಲೆಡ್ದು ಬುಕ್ಕ ಯಾನ್ ನಡಪಿ ಸಾದಿರು ಪನ್ಪಿ ಪಾತ್ರಡು ಮಲ್ಪು ಬೇಲೆಡು ದಾದಾನ್ಲ ತಪ್ಪು ತಾಂಗ್ ಲೋಪು ದೋಸೆ ಏರು ಪೇರು ತಿನ್ನಾಂಡ ಪೆರಡೆ ದಟ್ಟಿಗೆ ಕಿನ್ನಿಲು ಪೋಯ್ಲಕ ಕಂಜಿ ದಟ್ಟಿಗೆ ಪೆತ್ತ ಪೋಯ್ಲಕ ಮೂಡಾಯಿ ಪಡ್ಡಾಯಿ ತೆನ್ಕಾಯಿ ಬಡಕಾಯಿ ವಾರೀತಿನ ಕುಂದು ಕೊರತೆ ತಪ್ಪು ತಾಂಗು ಲೋಪದೋಸೆತ್ತಿನ ಏರ್ಪೇರ್ತನ ಇಸಾಯ್ತನ ಕಡಪಬಾರ್ದು ಅಮೃತತ್ತನ ಎಂಕ್ಲೆನ್ನ ಒಂಜರ ಕುಟುಂಬಗಳ ಬಾರಾದು ಕೊರ್ತೇನೆ ಅಂತ ಮೂರ್ಛೆ ಮಾರೆ ಅಮ್ಮೇರಿಂಚಿನ ಮಾಯ್ಕೆ ಆತ ನೀನು ಎಂಜಿನಮ್ಮ ಎಂಜಿನವು ನೀ ಕೊಡమంటే ಭಾರಿ ಅನ್ಕೊಂಡ ಮಾರ್ಯ తెలిపే కూడా ಬರೀ ಇಟ್ಟು ಹೋಲ್ ತೆಲ್ತೀನಿ ಬೋಡಿಗೆ ಐನೆ ಇಲ್ಲ ಬೋಡಿಗೆ ಐನೆ ಅತ್ತ ಮಾರ ಈ ಬದಲಜಿ ಯಾನ್ ಓಲಲ್ಲ ದೈವದ ಸುದ್ದಿ ದೈದನ ಯಾನ್ ಈರೆಡ ಪ್ರಾರ್ಥನೆ ಅಂತಾನೆ ಪ್ರಾರ್ಥನೆ ಅಲ್ಪ ಅಂಚನ ಹಿರಿಯ ಹಾಕಲ್ದ ಒಂಜಿ ಕಾರು ಬರ್ತಾರ ಆತ್ಮ ನೋಡ ಅಮ್ಮೇರೆ ಅಮ್ಮೇರೆ ಮಾಪುಲಿ ನಾನು ಮಾಪುಲಿ ಅಮ್ಮೇರೆ ಕಟ್ಟದನೇನ ಕಟ್ಟಿದ್ರೆ ಏನತ್ತೆ ನನ್ನ ಮಾಪ ಅಂಪುಲಿ ಅಲ್ತೆ ಅಮ್ಮೇರೆ ಯಾನಂದ ದಾದ ಗೊತ್ತೀನಿ ಯಾನ್ ಸುಮಾರು ಇದ್ರ ಮತ್ತೆ ಬುಡ್ಚನ್ನ ಪಾತ್ರ ನಿತ್ತತೆ ಎಂಕಾವು ಇಂದೆಂಚಿನಿ ಕೆಡ್ಡು ಆತಿ ಏರ್ ಬನ್ನಿ ಕೆಡ್ಡು ಬೊಕ ಅಬೆ ಮುಳ್ಪಂಜಿ ನಿಕ್ಕ ಸೊಯ್ಯಂಬೆ ಅವ್ರ ಹೃದಯದ ಭಾಗ ಹೃದಯ ಹೃದಯ ಭಾಗ ಆತನಿಗೆ ಅಮ್ಮೆ ಹೃದಯ ಹೃದಯ ಗೊತ್ತು ನನಗೆ ಹೃದಯ ಅಂಟದಾಯ್ತಾ ಡಬ್ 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 ಶಬ್ದ ನಾವು ನಿನ್ನ ಕರ್ಮ ನಿನ್ನ ನಮ್ಮ ಜೀವೋಡು ಪೊಡು ನಾವು ಬೋಡು ಹೃದಯ ಅಂದ ಬಾಕಿದವುಲ ಬುಡ್ಚ ಇಂಬೆ ಜೀವ ಒಂಜಿ ಕೊರ್ಸಂಡಿ ಮಾರೆ ಈ ನರಮನ್ ಅಂಚ ಅಂಡ ಹೃದಯಕ್ಕೂ ಕೊರ್ಸಂಡಿ ಅನ್ಕುಣ್ಣ ಚಕ್ಕಿ ಎಂಚಿ ಕರ್ಮಂಬೆ ಅವು ಹೃದಯದ ಸಂಕೇತ ಉಲ್ಪ ಉಲ ಸೈತೇ ಬಾಡಿರ್ನ ಹೃದಯ ಅವು ಸೈತಿಂದ ಏನು ಕೋರಿವೇನೆ ಮಾರೆ ಐತೆ ವಿಷಯ ಬುಡ್ಕ ಅಮ್ಮೇರೆ ಏನು ದಾಯ ಗೊತ್ತಿನ ಈ ತೀರ ಕುಸಾಲ್ ಬಾತೇರ್ನ ಯಾನ ವೀರಿಗೆ ಒಂಜಿ ಮೂರಾನಿ ಒಂಜಿ 5,000 ಕೊರಿಯತೆ ಅವು ಓಂಡಮ್ಮೇರೆ ಅವು ಓಂಡು 5,000 ಅಂದೆ ಈ ಕೊರ್ತು ನಾವು ಅಂದೆ ಅವು ಕೊಡಮಂತ ಮಂಚ ಹೊಡ್ದೀತಮ್ಮ ಮಂಚ ಹೊಡ್ತೀನಿ ಮನದನಿ ಕೊಡುತ್ತೆ ಕೊಡಮಂತ ಮಂಚ ಹೊಡ್ದು ಕೊಡುತ್ತೆ ಕೊಡುತ್ತೆ ಓ ಮಾರ ಈ ವೆಂಕಟರಮಣ ಡಬ್ಬಿಗೊನ ಪುಣ್ಯ ಅವಲ ನಾಟಿ ಅಂಕಿ ಇಕ್ಕಿಜಿ ಓಡದಿಕ್ಕುನು ಕುಬಾಲ್ಡ್ ಕಟ್ಟದೇವೇನು ರಾಮ ರಾಮ ಉಬಾರ್ಡ ಉಬಾರ್ಡತ್ ಪುತ್ತೂರುಡು ಪುತ್ತೂರ್ಡ ಕುಬಾಲ್ಡ್ ಕಟ್ಟದೆ ಬನ್ನ ಮಾರೆ ಅಮ್ಮೇರೆ ಇಂಕವು 5,000 ಬುಡ್ಚಿ ನಾನು ಒಂಜಿ ಕೋಣೆಗಿಂದು ಕೊಡ್ತನತೆ ಆ ಕೋಣೆದೊಂಜಿ ತರ್ಕೋಲ್ ಕೊರ್ಲೆ ಅಮ್ಮೇರೆ ತರ್ಕೋಲ್ ಕೊರ್ಲೆ ಯಾನಾಯ್ತು ಒಂಜಿ ದಾಯ್ತ ಒಂಜಿ ಪೊಸತ್ತೊಂಜಿ ಬೇರೆ ಸು ಮಾಡ್ಕೊಡ್ದುಲ್ಲ ಕೊರ್ಲೆ ಅಂದು ಈರು ಮುಲ್ಪ ಇಂಚಿದ್ದು ಬಜ ಬಲಿಮೆ ಅನ್ಪಾರತೆ ಯಾನ್ ಆಪೆದ ಮೈಟ್ ಪೋದು ಈರ್ ಪಣ್ಣುಡು ಇರೆಲ್ಲ ಬತ್ತಿರ್ನ ನಿನ್ನ ಬಂಜಿಡು ಕ್ಲೈಮ್ಯಾಕ್ಸ್ ಉಂಟು ಕಾಕಾದ್ ಬಾಲ ಅಂತ ಪಣ್ಣುಡು ಎಂಚಿನವು ಕ್ಲೈಮ್ಯಾಕ್ಸ್ ಅವು ಕೈಮಾಸ್ ಮಾರೆ ಕೈಮಾಸ್ ಉಂಟು ಕಾಕಾದ್ ಬರೋದು ಮಲ್ಲಿ ಅಪ್ಪ ಕಕ್ಕ ಅವ್ರಿಗೆ ಉಲ್ಪದ ಕೆನಿಗೆ ತೋಜಲ ಅಲ್ಪಡಿ ಕೇರಳದ ಬೈದಿ ಆಯ್ಡ ಕಕ್ಕಲಿ ಇದು ನಿನ್ನ ನಿನ್ನಡೆ ಗಡಪುಂಡ ಈರಲ್ಪ ಮುನ್ನುದ್ದೆತ್ತಲು ಯಾನ್ ಮುಲ್ಪ ಏಳ್ನುದ್ದೆತ್ತಲು ಒಂದ್ಸಾರಿ ನಂಕಿ ಓ ಮಾರ ಇತ್ತ ನಿನ್ನಡೆ ಗಡಪುಂಡ ಶೆಟ್ಟಿಗಾರ ಏರಿ ಶೆಟ್ಟಿಗಾರ ಶೆಟ್ಟಿಗಾರ ಗಡಪುಡ ಶೆಟ್ಟಿಗಾರ ಬುಡ್ಚಿ ಬುಡ್ಚಿ ಕಕ್ಕವನ ಅಂಚ ಅಮ್ಮೇರೆ ಏನ್ ಕೊಂಚ ಕೊಡ್ಲಿ ಅಮ್ಮೇರೆ ಅಮ್ಮೇರೆ ಅವು ಕೋಣೆದ ತರ್ಕೊಂಡು ಎಂಚಿನ ಬಾತೇರುವ ಮಾರ ನಿನ್ನ ಕೋಣೆದ ತರ್ಕೊಲ್ನು ಸಸಿಕಾಂತ ಶ್ರೀಕಾಂತ ಕೊಡ್ತೆ ಸಸಿಕಾಂತ ಕಾರ್ಕಾಲ ಗತ್ತು ಮಾರೆ ಶ್ರೀಕಾಂತಗೆ Srikanth ಅಪ್ಪಗ ಯಾನ ದುಡ್ಡು ಕೊರನ ಕೋಣೆದ ತರ್ಕೊಂಡು ನಾಯಕ ಕೊರಡು ಆ ಏರ್ನಿಗೆ ಮೂದ ಬಿಡಿದ್ದೀನಿ ನಮಗೆ ಯಾನ ಕೋಣೆಗೆ നീ ആരുടെ നീ എന്റെ വീട്ടിലുള്ള ചേട്ടാ ചേട്ടാ അല്ല ഇത് എന്റെ വീട്ടിൽ ചേട്ടാ എനിക്ക് അറിഞ്ഞിട്ടില്ല ചേട്ടാ എന്റെ ഇലക്ക ചേട്ടാ ഇങ്ങനെയല്ല ആ കണ്ട ചേട്ടാ ഇല്ല ഇല്ല ഞാൻ തെറ്റ് തെറ്റ് ചെയ്തില്ല ചേട്ടാ ഇല്ല ഇല്ല പട്ടി അത് ഇത് ഞാനല്ല ചേട്ടാ അങ്ങനെ ആക്കണ്ട ചേട്ടാ അമ്മേരെ ഈ ഏರಿ എന്ത് മലയാള ദക്ലിಗೆ ಮಾತ್ರ ಕೋಣೆ ಕೊಡ್ತಾರೆ ಮಾರ್ರೆ ಆ ಹಿಂಗೆ ಹಾಕ್ಯಾರ ವೈದ್ಯ ಮಲಯಾಳದ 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 ಅಮ್ಮೆ ಯಾರ ತುಳುವೆ ಮಾತಿರ್ರಿ ಇಂಕ ಮಲಯಾಳ ಅರ್ಪದಿ ಇರಲಿಯರ್ ಬಂಡಿ ಅಮ್ಮೆ ಮಂಡ ಆಯನ ಅಮ್ಮೆ ಅಂದು ಬಂಡಿ ಯಾಲೆತ್ತ ಈರು ಆಯನಮ್ಮೆ ಯಾಲೆ ಸತ್ಯ ഈതാനെഞ്ച ആയതാനെഞ്ച വഞ്ചനണ്ണ ശനി പിടിച്ച കാലത്തിൽ വിരല് പാമ്പായിട്ട് കടിക്കും എന്ന അവസ്ഥ എനിക്കാത്തിന് വരെ என்ன இல்லாதவள் 500 ரூபாய் என்ன இல்லாத மகே மாராய என்ன புத்திரே என்ன புத்துரே புத்துரே புத்துரு அத்து மாரா என்ன புத்திரே என்ன மகே കുത്തിരി കുത്തിരി അത്ത് മാരാ നിനാണ് മകന് പറഞ്ഞാൻ എന്റെ കുട്ടി കുട്ടിയാ ഇയാൾ എന്റെ കുട്ടി കുട്ടി ഓടെ കുട്ടി ದೊಂಡೆ ಕುಟ್ಟಿ ಅಮ್ಮೆರೆ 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 ಇಂದು ಏರಿ ಜನ ಏರಿ ಅವೇ ಶ್ರೀಕಾಂತೆ ಬಂಡಿ ಜನ ನಿಮ್ಗೆ ದಯ ಕಾಕುನೆ ಅವು ಇತ್ನೆಟ ನನ್ನ ಐತ ಜಾಜಿ ತಿಂಗೋಲು ಮುಟ್ಟಾಗಿ ಆಯ್ತ ಅಮ್ಮಿ ಅಂದ ಅಪ್ಪಕ ಈರಿ ರಜೆ ಆಜಿ ತಿಂಗಳು ಏರಿಗೆ ಬುಕ ಹೆಂಗ್ ಕಮ್ಮಿ ಅಂತಾರೆ ನಿಕ್ಕತ್ತ ಮಾರ ನೀ ಕೊಡ್ತಾನ ಕೋನೆ ಜಲ್ಪ ಆ ಕೋನೆದಮ್ಮೆ ಬನ್ಯಾನು ಬಾಡಿಗೆ ಇದು ಇರು ಬಾಡಿಗೆ ಬತ್ತನಾರ ചേട്ടാ ചേട്ടാ ഈ രഗുല ಎಂಕಲಲ್ಲ ನಂಕದಲ್ಲ ವ್ಯವಹಾರ ಉಂಟು ನಾನು ಬಾಡಿಗೆ ಎಪ್ಪುನಿ ಈ ಬಾಡಿಗೆ ಎಪ್ಪುನತೆ ನಮ್ಮ ನಮ್ಮ ಕೊಕ್ಕಡಿ ದಾಯಲ್ಲಿ ನಮ್ಮ ನಿತ್ರು ಅಂತೊಣ್ಣೆ ಬುಕ್ಕ ಎನ್ನ ಇಲ್ಲದೊಳಗಿದೆ ನೂರು ಅತಿ ನಮ್ಮ ಐಕ್ ಓಡತ್ತೆ ഞാൻ തെറ്റ് ചെയ്തിരുന്നു എന്റെ ക്ഷമിക്കുക കെട്ടതു നാനേ ಗೊತ್ತಾ ദയമായി അല്പനേരം കഴിഞ്ഞു വിളിക്കുക എന്റെ എന്റെ അമ്മേരെ അമ്മേരെ ಏರೇರ್ನ ಬಾಯ್ಡ ನೆಂಚೆಂಜಿನ ಕೇಳುಳೆ ಕಾಣಿ ಅಂಡ ಮಾತಲ ಬರ್ಪುಂಡ ಐದೊಂಜಿ ಬದುಕಿ ಎಂಕು ಎಂಕೊಂಜಿ ಯಾನ ಯಾನ ಕೊರ್ನ ಅಯ್ಯಾಯಿರ ಎಂಕು ಕೊರ್ಲೆ ಪೋಪೆ ನಿಜ ಅಯ್ಯ ಅಯ್ಯಾಯಿರ ನಿಕ್ಕ ಅವೇ ಮಾರೆ ಅಯ್ಯಾಯಿರ ಐನ್ ಸಾವಿರ അഞ്ചായിരം അഞ്ചായിരം അയ്യായിരം അച്ഛൻ ಎಂಚಿ ಕರ್ಮ ಮಾರೆ ಅಮ್ಮೆರೆ ಅಮ್ಮೆರೆ 9000 ಕೊರ್ಲೆ 5000 ಕೊರ್ಪು ಓಡೆ ಕೊರ್ಪುನು 5000 ಅಲ್ಪ ಮಂಚಾವಡು ದಿತ್ತಿಜನ ಮಂಚಾವ್ ಮಂಚಾವಡು ಅವ ಮಂಚಾವಡು ತಿನ್ನ ಮಂಚಾವಗೆ ನಡಿ ಈರೆಂಜಿ ನಿನಗೆ ಅಲ್ಲ ಮಂಚಾವು ಓಡೆ ಮಾರೆ ಪಾತೇರ್ನ ಮಂಚಾವ್ ಈರೆಂಡ ಪೆದಂ ಪಾತ್ರೆ ಜಂಗ ಮರ್ಯಾದೆ ತರ್ಕೊಳ್ ಗುರ್ಲೆ ತರ್ಕೊಳ್ 5000 ನಿಕ್ ಯಾನ್ ಕೊರ್ಪು 5000 ಅಂದತ್ತು ಎಂದೈತನ ದುಡ್ಡುಲ ಎನ್ನ ಆಸ್ತಿಲ ಮಾತ ಆಯನ ಪುದಾರಿಗೆ ಬರೇ ಅಮ್ಮ ಮಗಳ ಇದಕ್ಕೆ ಅಮ್ಮೆ ಮಗನವರ ಈ ಬಾಡಿಗೆ ಬೈದಿನ ನಿಕ್ಕದೆ ಚುರುಕು ಪರಬ ಅಂತುಪೆ ಪಾಪ ಎನ್ನ ಕೋಣೆ ಈ ಏರಿಯಾ ಬೆರಿಪತ್ತಿನ ಸೂರಪ್ಪನವೋ ಮಂಡಗು ಹಾಕಿದ ಕೆರೆಯನೋ ಸಾಲಿಡಾಯಿನ ಬೊಮ್ಮದಾದ ತಿರಿಯಲು ಸೀದ ಬತ್ತಿನ ಸತ್ಯದು ಜೋಡಿಗುಡು ಒಂಚೂರು ಬುಳ್ಪೆರೆ ಉಂಟು ಅಮ್ಮೇರೆ ಎರಡು ಬುಡ್ದು ಪೋಯರೆ ನಮ್ಮೇರೆ ಎರಡು ಬುಡ್ದು ಪೋಯರೆ ಅಮ್ಮೇರೆ ಒಂಚೂರು ಬುಳ್ಪೆ ಮಾರಿ ಎಂಚಿನ ಅಮ್ಮೇರೆ ಎರಡು ಬುಡ್ದು ಪೋಯರೆ ಎರಡು ಬುಡ್ದು ಪೋಯರೆ ಅಮ್ಮೇರೆ ಅಯ್ಯೋ ಎರಡು ಏಳು ಅಮ್ಮೇರು ಪೋಯರೆ ಏರೆ ನಮ್ಮೇಂದು ಲೆಪ್ಪಡಪ್ಪ ಮಗ ಏಳು ಏಳು ಏರೆ ನಮ್ಮೇಂದು ಲೆಪ್ಪಡು ಯಾವ ಆರುತ್ತಿಲ ಕಾಪುಡಣ್ಣ ಏಳು ನಮ್ಮೇಂದು ಲೆಪ್ಪಾಡು ಪುನಃ ಪುಡೇರ ಬಲ ಮಗ ಎಣ್ಣ ಅಮ್ಮೇರು ಪೋಯರಪ್ಪ ಸಮಾಧಾನ ಮಾಡ್ಕೊಂಡು ಮಗ ಯೋಚನೆ ಮಾಡ ಅಯ್ಯೋ ಅಣ್ಣ ಎಣ್ಣ ಅಮ್ಮೇರಿ ಅದೇ ಓ ನಿನ್ನ ಅಮ್ಮೇರುತ್ತೆ ಅಂದಣ್ಣ ತರಕ್ಕೆ ಹಾಕಿದ ಯಾರ ತರಕ್ಕೆ ನಿಂಬಿ ಹಾಕಿ ನಿಂಬಿ ನಿಂಬಿ ಏನು ಗೊತ್ತು ಜಡ ಎಂಗಲ್ ಇಲ್ಲ ಬಾಡಿಗೆಗೆ ಬತ್ತರೆ ಅಡ್ಡ ಬಾಡಿಗೆಗೆ ಬತ್ತರೆ ಎಂಗಲ್ ಬಾಡಿಗೆ ಬತ್ತಿತ್ತೆ ಆಜಿ ತಿಂಗಳು ಕರೆಂಡಿಗೆ ಎಣ್ಣ ಅಮ್ಮೇರು ಪೋದು ಬಾಡಿಗೆ ಕೊರ್ಲ ಮಗ ಅದಕ್ಕೆ ಎಣ್ಣಗ ನಿಕ್ ಬಾಡಿಗೆ ಕೊರ್ಪು ಜಿಂಬೆ ಪರಬ್ಬ ನಿಂಬೆ ಎಣ್ಣ ಅಮ್ಮೇರಿಗೆ ನೆರಿಯಗೆ ಅಡ್ಡ ಅಂದ ಆತು ಕೊರ್ದು ಎಣ್ಣ ಅಮ್ಮೇರ ಮಾತ ಪರಬೇರಿಗೆ ನೆರಿಯರೆ ಬಲ್ಲಿ ಮಗ ಪಂಡಕ್ಕೆ ನೆರ್ಪುನತ್ತು ಪರಬ ನೀನು ಅಂಡಿ ವಯಸ್ಸು ಉಲಾಯ್ ಪೋಯ್ ನಂಜಿ ಪೂಲ್ನ ಕಣಕು ಅಣುತ್ತದೆ ನಮ್ಮೆರ ಮಂಡ್ಯಗಾಗಲಿಕ್ಕೆ ಅಣ್ಣ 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 ಸುಳ್ಳು ಅಣ್ಣೊಂದಿಲ್ಲ ಸುಳ್ಳು ಅಣ್ಣೊಂದಿಲ್ಲ ಯಾನಿಗೆ ಅರ್ತಿಜ್ಜಿ ಒಂದು ಪೋಡಿಗಟ್ಟು ನಿನ್ನ ಪೋಡಿಗೆ ಪೂರ ಬಿಡ್ಪ ಬಲ ಅಲ್ಲ ತುಂಬ ಈಲ ಬಲ ಅದೇ ಜಿಬಿತಿ ಸುಳ್ಳು ಅಣ್ಣೊಂದಿಲ್ಲ ಆಯ ಪಣ್ಣಿನ ಪಾತ್ರ ಸತ್ತನೆ ಇಜ್ಜಿ ಆಯ್ ಸುಳ್ಳು ಅನ್ಪುನಿ ಆಯ್ ಬಾಡಿಗೆ ಇತ್ತು ನಂದೈ ಬಾಡಿಗೆ ಇತ್ತು ನಂದು ಬಾಡಿಗೆ ಕೇನ್ನಕ್ಕೆ ತರಕ್ಕೆ ಹೋಗ್ತಾನೆ ಇಜ್ಜಿ ಯಾನ ಹಾಕಿನತ್ತೆ ಆಯ್ನೆ ಅವ್ರ ಮಂಡೆಗೆ ಹಾಕಿನಿ ಅಣ್ಣ ಈರಗ ಅಮ್ಮೆಂಡ ಅತ್ತು ಉಳ್ಳೇರ ಇತ್ತೇರು ಇತ್ತೇ ಇಜ್ಜೇರು ಒಂಜಿ ಆರಡಿ ಮಂಡೆಗೆ ಹಾಕದ ಕೆರ್ನ ಯಾಂದಾಯ ಕೆರಡಿಯಾ ಯಾಂದಾಯ ಕೆರಡು ಮುಟ್ಟೊಚ್ಚಿ ಬೆಚ್ಚಪ್ಪು ಬೆಚ್ಚಪ್ಪು ಮುಟ್ಟೊಚ್ಚಿ ಧರ್ಮಗು ದಾಯ ಕೈಗಾರ ಯಾಂದಾಯ ಅಮ್ಮೇರಿನಂತೂ ಕೆರಿಯಾಗಿ ಯಾಂದಾಯ ಕೆರಡು ಯಾಂದಾಯ ಕೆರಡು ಅಣ್ಣ ಯಾರಜ್ಜಿ ಪುಟ್ಟ ಇಡು ಮಗೆ ಒಂಜಿ ಅಮ್ಮನ ಕೆರ್ಪುಣಂಜಿನ ಒಂಜಿ ಕ್ರಮ ಉಂಡ ಅಣ್ಣ ಇಜ್ಜತೆ ಇಜ್ಜತೆ ಅಚ್ಚ ಇಪ್ಪಳಗ ಬಿ ಎಡ್ಡ ಬಿತ್ತು ಅಪವಾದ ಪಾಡೋದಿಲ್ಲ ಸೀಮಾ ಸೀಮಾ ಎಂಚಿತ್ತಿನ ಒಂಜಿ ಕರ್ಣ ಪರೋಟ ಶಬ್ದಡಿ ಯಾರು ಕೇಳೋದಿಲ್ಲ ಕಠೋರ ಯಾರು ಕೇಳೋದಿಲ್ಲ ಅಪ್ಪ ಏನ್ ಚೌಕಿನ ಮಿನ್ ಚಂದ್ರನ್ ತೂತೇನ ಏನು ಚೌಕಿಡು ಚೌಕಿ ಚಂದ್ರನ್ ಎಂಕಿದ್ದಿರ ದಾಯ ಎಂಚಿನ ಅಪವಾದ ಬರ್ಪುಂಡಣ್ಣ ಉಂಟು ಏಳಾಮೇಲೆ ಕೆರಿಯರ ಒಂದೇ ಸಮಾಧಾನ ಅಂದ್ರೆ ಈ ಕೆರ್ತಿ ಜನ ಯಾನು ಕೆರ್ತಿಜಿಯ ಸುಳ್ಳು ಅನ್ಪುನೆ ಕೆರ್ತಿಜಿ ಬಣ್ಪುನಕ್ಕೆ ಸಾಕ್ಷಿಯರು ಉಳ್ಳೇರು ಹೌದಾ ಏನ ಸಾಕ್ಷಿದೈ ಐತಿ ಜೆಲ್ಲಿ ಜಿಂಜ ಅದು ನಿನ್ನ ಮುಸುಟು ನಾಲ್ಕು ಸಾಕ್ಷಿಯ ಇತ್ತೆ ನಿನ್ನ ಅಮ್ಮೆ ನಾ ಕೆರ್ತೆ ಈ ತೂತ ಅಂಚಾಯ ಕೆರ್ತಿ ಜೀವಂತೆ ತೂಯಿನ ಕ್ಲಿಯರ್ ಅಣ್ಣ ಉಳ್ಳೇರ ಅಲ್ಲ ಮುಂದೆ ಈಡೆಗೆ ಬಿಡಿಯ ರಾಪುಜಿ ನ್ಯಾಯ ಅನ್ಯಾಯ ವಿಮರ್ಶೆ ಅವಡು ನನ್ನ ಈಡೆಗೆ ಬುಂಡದಾನ ಮೂಲಾಪುಜಿ ಅಂದ್ರೆ ನಮ್ಮ ಊರು ಪಂಚಾಯತಿನ ಕಟ್ಟೆ ಉಂಡತ್ತ ಮೂಲ ಪಂಚಾಯತಿ ಪಂಚಾಯತಿ ಸಮಸ್ಯೆ ಉಂಡ ಅಜ್ಜಿ ಪಂಚಾಯತಿ ನ್ಯಾಯ ಅನ್ಯಾಯ ತೀರ್ಮಾನ ಮಲ್ಪನ ಕಟ್ಟೆ ಆಡೆಗೆ ನಾಲ್ಕು ಜನ ಹಿರಿಯಕ್ಲು ಬರ್ಪೇರು ಆಯ್ತು ಅಮ್ಮೆರ್ರ ಬರ್ಪೇರಣ್ಣ ನಿಕ್ಕ ಅಮ್ಮೆ ಎತ್ತಿಯ ಒಂಜ ಅಮ್ಮೆ ಆರು ಪೋತಿರ ಎಲ್ಲ ರಜೆ ಆಯ್ತು ಒಳ್ಳೆ ಬತ್ತೇರ್ರ ನಾನು ಆರು ಶಾಲೆಗೆ ಹೋಗ್ನ ಅಂಚತ್ತಿಯ ಊರ್ದ ನಾಲ್ಕು ಜನ ಹಿರಿಯಕ್ಲು ನ್ಯಾಯ ಅನ್ಯಾಯ ತೀರ್ಮಾನ ಮಾಡ್ತದ್ದು ಇಂಬೆ ತಪ್ಪು ಮಾಡ್ತಿತ್ತಿಲ್ಲ ಆಜಿ ತಿಂಗಳ ಶಿಕ್ಷೆ ಆಜಿ ತಿಂಗಳು ಕಮ್ಮಿ ಅಣ್ಣ ರಡ್ಡು ವರ್ಷ ಒಳಗೆ ಅವು ತೂಕ ಒಯ್ಕ್ಲ ಪೋಯರ ಬಿಡಡ್ಚಿ ಒಯ್ಕ್ಲ ಪೋಯರ ಈ ಪೋಯಾರ ಈ ಪೋವಾ ಏನಿಗೆ ಎಣ್ಣ ಅಮ್ಮೇರ ಕೆರಕ್ ಮಲ್ಲ ಜನ ಪೋಂಬೇರ ಬಡಾಪುನ ಇಜ್ಜಿ ದಾಯಿ ಲಾಲೊಂಜಿ ಹೋ ಇಪ್ಪಾಯ ಬಾರಿಮಲ್ಲ ಸಂಗತಿ ಎನ್ನ ಆವಡೈನ ಕಾಸು ಬಾಕಿ ಅನ್ಯಾಯಗಾರ ತಪ್ಪು ಮಂತೊಂದುಲ್ಲ ಈ ಎಡ್ಡೆಂದ ಮೇಲೆ ಈ ನಿಮುಟ್ಟ ಜೀವಮಾನೋಡಿ ಮನ್ಪುನ ವಿಜ್ಜಿ ಈ ನರಕದ ಗುಂಡಿಗೆ ಪೋಪಾಯಿ ನಾನು ಆ ಗುಂಡಿಗ್ಲ ಪೋವೆ ಅವು ಪಡ್ ಮುಲ್ಪ ಮಕರಾತ್ರಿ ಗೊತ್ತಿಲ್ಲ ನಾನಂಡ್ಯ? ನಮ್ಮಿರ ನಾಲ್ಕದ ಕೆರಿಯೆ ನಿನ್ನ ಆರೋಪ ನಿನ್ನ ತರತ ಬಿತ್ತು ಬಾಡಿ ಎನ್ನ ಅಮ್ಮೇಲೆತ್ತಿ ಈಲತ್ತಿ ನನ್ನ ಅಲ್ಪ ಇಲ್ಲಲೆ ಈ ಪ್ರೀತಿ ಮಲ್ಪನ ಪೊಣ್ಣು ಒರ್ತಿ ನನ್ನ ನಿನ್ನ ಬಗತೆ ಯಾ ಅಪ್ಪಿಗಿಲ ಗುರಿ ಭಾಷೆ ಮಪ್ಪುಲಾದರೆ ಬಲ್ಲಿ ಒಬ್ಬ ಪುಟ್ಟಿನ ಮೆಗ್ಗೆನಾಯೇ ಒಲ್ಪುಗುರ ನಾಡೊಂದು ಪೊರ್ಲುಡವಿ ಮನ್ನಗನೆ ಬರ್ಪಿಸಾದಿನ ನೆಲೆ ಗೋಚರ. ಈ ಪ್ರಪಂಚದ ಕಣ್ಣಗ ತೋಜುನಂಚಿನ ದೇವರಿಯರೆಂದು ಕೇಂಡ ಅಪ್ಪೆ ಅಂಚಿತನ ಅಪ್ಪೆನ ಮನಸ್ಸಿಗೆ ನಮ್ಮ ಬೇಜಾರು ಮಲ್ತಂದಾಂಡ ಜೀವನಡುವ ಕಾರಣಗಳ ಸುಖ ತಿಕ್ಕೆರ ಸಾಧ್ಯ ಇಜ್ಜಿ ವೃದ್ಧಾಪ್ಯದ ಕಾಲಗ ಅಪ್ಪೆಗೆ ಕೊರ್ನಂಚಿನ ಪಾತ್ರೆ ನೆಂಕು ಒರಿಪಾಯ ರಾಯ್ಜತ್ತ ಪನ್ಪುನಂಚಿನ ಬೇಜಾರುಂಡು ಎನ್ನ ಮೆಗ್ಗೆ ಶ್ರೀಕಾಂತನ ಎನ್ನ ಜಕ್ಕೆಲಿಡಿದೀದು ಅಪ್ಪೆ ಎನ್ನ ಕಣ್ಣ ಎದುರುಡೆ ಕಣ್ಣು ಮುಚ್ಚಿಯರು ಪೊರ್ಲುಡೆ ಸಾಂಕಲ ಅಂದು ಪಂಡದು ಐಡದ ಬೊಕ್ಕ ಬಾರಿ ಭಂಗ ಬತ್ತದು ಎನ್ನ ಮೆಗ್ಗೆನೆಯಾನು ಸಾಂಖ್ಯೆ ಜವನೆ ಆಯ್ಬುಕ್ಕ ಎನ್ನ ಮೆಗ್ಗೆ ಮಲ್ತನಂಚಿನ ಕೆಲಸಾಂಡಲದಾದ ಊರುದ ಅರಸುಲ್ನ ಮಗಲು ಭಾವನನು ಮೋಕೆ ಮಲ್ತೆ ಐಡ್ದ ಅವರ ದಳವಾಯಿ ಪಟ್ಟಲ ಎನ್ನ ಕೈ ತತ್ತದು ಪೋಂಡು ದಳವಾಯಿ ಪಟ್ಟ ಪೋಂಡು ಪನ್ಪನಂಚಿನ ಬೇಜಾರೆಂಕಿಜ್ಜಿ ಐಡ್ದು ಬೊಕ್ಕಾಂಡಲ ಮೆಗ್ಗೆ ಸರಿಯಾವೆ ಎಂದು ಯಾನು ಎನ್ನುಂಡ ಭಾವನನ್ನು ಲೆತ್ತೊಂದು ಊರು ಬಿಡ್ತೆ ಸಮಾಜದ ತರೆದೆರ್ತು ನಡಪುನಂಚಿನ ಸ್ಥಿತಿಟ್ಟಿ ಯಾನಿಜ್ಜಿ ಆಯನಾತು ಬೇಗ ಆಯನ ನಾಡೊಂದು ಇಡೆಗೆ ಬತ್ತದು ಆಯನ ಸರಿಸಾದಿಗೆ ಕನೋಡಾಯನ ಎನ್ನ ಕರ್ತವ್ಯ ಪಿದಾಡಿಯ ಮಂಜಿಗೆ ಹುಟ್ಟಿನಾರೈ ತಾಂಟೊಂದು ಏರಿಯೈ ಏರಿಯೈ ಹೋಗ್ಬಾರ್ದು ಅತನಿ ನಾನು ಕೋಚೆ ಕೋಚೆ ಭೋಜನೊಟ್ಟಿಗಿತ್ತನೆ ಎಂಚ ಇತ್ತೆ ಅಂಡಲ ಸರಿಯಾತನ ಇತ್ತ ಸುಧಾರ್ದೆ ಅಣ್ಣ ಎಡ್ಡೆ ಅವಡವನೆ ಈರೆಂಕೊಂಜ ಯಾನಿ ಸಾದಿ ತಿಕ್ಕದ್ರೆ ಅಡ್ಡು ಜೋರ್ ಮಲ್ತಾರತ್ತೆ ಭೋಜನ ನೊಟ್ಟು ಗುಪ್ಪುನಗ ಪೊಣ್ಣ ನೊಯ್ಪೆರೆ ಪೊಣಗ ಈರ್ ತಿಕ್ಕನ ದೇವೇರ್ ತಿಕ್ಕಲೆಕ ಆತ ನನ್ನ ಎನ್ನ ಪಾಲಿಗೆ ಬಂದ ಒಂಜಿ ಭಾಗ್ಯವಂತೆ ಅಣ್ಣ ಈರಿ ಅವಡು ಎಡ್ಡೆ ಅಂಡ ನಣಂಡಲ ಎಡ್ಡೆ ಅಲ್ಲ ತಾನೆ ಸರಿ ಬರ್ಬೇ ಅಣ್ಣ ಒಡೆಪ್ನೆ ಯಾನೊಂಜಿ ಬಾರಿ ಮಲ್ಲ ಮಂಡೆ ವೆಚ್ಚ ಬಾರಿ ಬೇಜಾರಣ್ಣ. ಎನ್ನ ಮಿಗ್ಗೆ ಶ್ರೀಕಾಂತನ ಗೊತ್ತುಂಡತ್ತ ನಿಕ್ಕು ಅಂತಪ್ಪ ಅರಸು ಮಗಲನ ಭಾವನನ್ನು ಲೆತ್ತೊಂದು ಊರು ಬಿಡುತ್ತೆ ಆಯ್ ಓಲಿತ್ತಂಡಲ ನಾಡೊಂದು ಬರಡು ಬಂಡದು ಏನಪಿದ್ದಾರೆ ಹೆಂಗ್ ಗೊತ್ತುಂಡತ್ತೆ ಜನ ಒಂದೊಂದು ಅಂತಪ್ಪ ಅಂತಪ್ಪ ಆರಿನಿಂದ ಆ ಸತ್ಯನಾಥಿ ಉಂಡತ್ತೆ ಗುಜ್ಜದ ಜನ ಆ ಜನ ಮಾರ ಈರ್ನ ಮೆಗ್ಗ್ಯಾಗ ನೋತುದುಕೊಂಡು ಕರ್ಪಿಲ್ ಇಡಬಾರ್ದು ಸುಳ್ಳು ನೋಡಿ ಸುಳ್ಳು ಬಣಿಯರವಲ್ಲಿ ಅಂದ್ರೆ ದಾಲ ಅಪರಾಧ ಮಲ್ಪಂದನ ಎನ್ನ ಮೆಗ್ಗೆನು ದಾಯ ಕರ್ಪಿಲ್ಲು ಮಾಡಿ ಅವು ಈರ್ ಆರ್ನ ಮಗಲಿನ ಮದಿಮೆ ಅಪ್ನಯಿಸಿದಾಲ ನಿಕಲ್ ಪಾತಿರ ಉಂಡು ನೇತ್ರನು ಅಂದು ಯಾನು ದಾಲ ಬಂತಿಜಿ ಅಕ್ಕಲ್ನ ಮನಸ್ಸುಡ ಅಂಚಿತ್ತನ ಅಭಿಪ್ರಾಯ ಉಂಡು ಬನ್ಬನ ವಿಷಯ ಎಂಕ ಹಿಡಿದು ಬೊಕ್ಕ ಅರ್ಥ ಆತಂಡು ಐಕ್ಲ ಅಂಬಿಯನ ಕರ್ಪಿಲ್ಲು ಬಾಡ್ನ ಐಕ್ಲ ಸಂಬಂಧ ಎಂಜನೆ ಅಣ್ಣ ಮೂಂಕು ನೋಯ್ಪುನಾಗ ಮೋನೆ ಒಟ್ಟುಗು ಬರ್ಪುಜ ಈರ್ನ ಮೆಗ್ಗೆನ ಕೊಂಡು ಅಲ್ಪ ಕರ್ಪಿಲ್ ಇಡಬಾರ್ದು ಗುದ್ದುನಾಗ ಈರ್ ತನ್ನಾತೆಗೆ ಆಡೆ ಪೋದಾಯನ ಬುಡ್ಪಾಯರ ಪೋಪುಜಾರ ಇಂಚಿಡ್ದು ಆಲೆಗಿತ್ತೆ ಪೊದುಲ್ಲ ನಿಗಂಟ ಒಂದುತ್ತಿಗೆ ಐಕ ಆಲೆ ನೀರ್ನ ಮಂಡೆಗೆ ಬತ್ತರಿಯರೆ ಈ ಗೊಬ್ಬು ಮುಕುಲ್ನ ಮಾನಸಿಕ ಒತ್ತಡ ಆಯ್ಬಿಟ್ಟಿಗೆ ಯಾನು ಮದ್ಮೆಗೆ ಒತ್ತೋನುವೆ ಪನ್ಪನಂಚಿನ ಉದ್ದೇಶ ಎನ್ನ ಮೆಗ್ಗೆನ ಕರ್ಪಿಲ್ಲು ಬಾಡ್ದೆ ಸತ್ಯನೇ ಅಣ್ಣ ದಯದಿದಿ ಯಾನ ಪಣ್ಣೆಂದೊಂಜಿ ಬಗೆ ಏರ್ದಳಪ್ಪ ನೋಡ್ತಿ ಅಣ್ಣ ನಾನು ಈ ಬಣ್ಣಂದೇ ಪನ್ಪೆ ದಾನೆ ನಿಕ್ಕದಾನೆ ಬೋಡಿಗೆ ಯಾನಿಜ್ಜನ ಸತ್ಯ ಈ ಬಣ್ಣಿ ಪಾಪದ ತನ್ನ ಬದುಕೆರ ಬಂಗಾವು ಸತ್ಯವಂತರಿಗೆ ಕಾಲವಲ್ಲ ಏರಿಯ ಪಾಪದ ಯಾನಿ ಮಹಾಪಾಪ ಯಾವ ದಾನೆ ದಾಲ ಬದುಕೇರ ದಾಲ ಬಂಗ ಅಂದ ಯಾನುಲ್ಲೆ ಬದುಕೇರ ಬಂಗ ಅಂಡ ಎನ್ನ ಕೈತಲ ಬಲ ಸರಿ ಇದಾಡಿಯೇ ಮತ್ತೆ ಪೊಲ್ಲ ಕಮಲದ ಉಪ್ಪುಗಲ್ಲುನ ಪೊಲ್ಲ ಸೂರ್ಯನ ತೂದುರೇಂದ್ರ ದೂರ ಪೋವಡೆಗಿರೆಯನ ಮನ್ಮತ ದೂರ ಪೋವಡೆಗಿರೆಯನ ಮನ್ಮತ ಈ ಊರು ಸೇರಿರೆ ಎಂಕ ಇನಿ ಸಂತಸ ಈ ಊರು ಸೇರಿರೆ ಎಂಕ ಇನಿ ಸಂತಸ ದೂರ ಪೋವಡೆಗಿರೆಯನ ಮನ್ಮತ ಎನ ಮನ್ಮತ ಎನ ಮನ್ಮತ ಮನ್ಮತ ಪ್ರತಿ ನಮಸ್ಕಾರ ಅಭಿಷೇಕ ಬತ್ತರ ಸ್ವಾಮಿ ಈರಿನೆಯನ ಸಾಧಿತು ಒಂದಿತ್ತೆ ಆಂದತಿನಟು ಸಮಯಕ್ಕೆ ಸರಿಯಾದ ದೇವರ ಲೆಕ್ಕ ಬತ್ತದೆ ಎನ್ನ ಮಾನ ಪ್ರಾಣ ರಕ್ಷಣೆ ಮಲ್ತನ ಪುಣ್ಯಾತ್ಮ ಈರಿ ಜೀವನಡು ಮದಿಮೆ ಪುಂಡ ಈರನೆ ಬಂದು ತೀರ್ಮಾನ ಮಲ್ತೆ ಈರನೇ ಮೂರ್ತಿ ಮತ್ತದು ಎನ್ನ ಹೃದಯ ಮಂಟಪ ಪುಡ್ದಿದ್ದು ಪೂಜೆ ಮಲ್ತೊಂದು ಬತ್ತೆ ಎನ್ನ ಪಾಲ್ದ ಮನ್ಮತೆ ಈರಿ ಏನನ್ನು ಬುಡ್ದು ಪಾಡೆ ಈರನ ಮದಿಮೆಯವಡ ಅಭಿಷೇಕ ನೇತ್ರ ನಿಕ್ಲು ಎನ್ನ ಮಿತ್ತು ದೀನಂಚಿನ ಮೋಕೆ ಗೌರವ ಇಂದಕ್ಕೆ ಯಾನು ಏಪಲ ತರೆದಗ್ಗಾವೆ ಆನೆ ನಿಕ್ಲೆಗೂ ಗೊರ್ನ ಪಾತರದ ಲೆಕ್ಕನೆ ನಿಕ್ಲೆನು ತೂಡು ಬನ್ಪುನ ಉದ್ದೇಶ ಯಾನ್ ಇತ್ತೆ ಬತ್ತಿನತ್ತೆ ಯಾನೊಂಜಿ ಬಾರಿ ಮಲ್ಲ ಮಂಡೆ ಬೆಚ್ಚಡುಲ್ಲೆ ಎನ್ನ ಮೆಗ್ಗೆ ಶ್ರೀಕಾಂತೆ ಮೂಲು ಕರ್ಪಿಲ್ಡುಲ್ಲೆ ಎಂದು ಗೊತ್ತಾತನ ಅಂದ ಶ್ರೀಕಾಂತೆ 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 ಕರ್ಪಿಲ್ಡುಲ್ಲೆ ಅಂದು ಬೆಗ್ಗೆನಾ ನಿರಪರಾಧಿನ ದಾಯೇರು ಕರ್ಪಿಲ್ ಬಾಡಿಯಾರು ನಿಕ್ಲ ಸ್ವಾರ್ಥಕ್ಕೆ ಬೋಡಾದು ಒಂಜಿ ಜವನನ್ನು ಬಲಿದೆತ್ತಾರತ್ತ ನಿಕ್ಲು ದಾಯಂಚ ಮಲ್ತಾರ ಮಲ್ಲೆ ಏನ ವಿಷಯ ಮಾತಾಡ್ರಿ ಎನ್ನ ಮೆಗ್ಗೆ ಶ್ರೀಕಾಂತನ ವಿಷಯ ಆಯ ತಪ್ಪು ಮಲ್ತದೆ ಗೊತ್ತನ ದಾದ ಅಪರಾಧ ಮಲ್ತದೆ ಬಲ್ಲೆ ಕೋಚ ನಮ್ಮಿನ ತಲಕ ದಂಟಿ ಹಾಕಿದ ಕೆರ್ನ ನಿನ್ನ ಮೆಗ್ಗೆ ಕೋಚ ನಮ್ಮಿರೇನು ಕೆರ್ತೇನ ಒಂಜಿ ಪಿಜಿನಗಳ ಬೇನೆ ಮಲ್ಪನ ಸ್ವಭಾವ ಆಯನತ್ತು ಅಂಚಿತ್ರ ಅಲ್ಪ ಒಂಜಿ ನರಮಾನಿನ ಕೆರಿಯರ್ ಸಾಧ್ಯ ಉಂಡೆ ಕೆರಿಯರ್ ಸಾಧ್ಯನೇ ಇಜ್ಜಿ ಎನ್ನ ಪಾತ್ರ ವಿಶ್ವಾಸ ಇಜ್ಜ ಇಜ್ಜೆ ಇಜ್ಜಿ ಎನ್ನೊಟ್ಟಿಗೆ ಕರ್ಪಿಲ್ ಕರ್ಪನ ಬರ್ಪೇನ ಕತ್ತಲಿದ ಕಪ್ಪಿಲ್ಲು ದೂರ ಎತ್ತನಗ ಶ್ರೀಕಾಂತೆ ಲೆತ್ತಿದಣ್ಣನೊರ ತರ್ಕಿ ಅಣ್ಣ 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 ಶ್ರೀಕಾಂತ ಅಪ್ಪೆಗೆ ಕೊರ್ನ ಪಾತ್ರದ ಲೆಕ್ಕನೆ ನಿನ್ನನ್ನು ಭಾರಿ ಮೋಕೆಡು ಸಾಕಿ ಸಾಂಕನಂಚಿನ ಸಂದರ್ಭಡು ಒಂಜೇ ನಿರೀಕ್ಷೆ ಇತ್ತು ನೆಂಕ್ ಈ ಸಮಾಜಡ್ ಒಂಜಿ ಮರ್ಯಾದಿದ ಜವನೆ ಅದು ಬದುಕುವ ಬಂಡದು ಆಂಡ ಇತ್ತ ಒಂಜಿ ನರಮಾನಿನ ಪಜಿ ಪಜಿ ಕೆಡ್ತದ ಕೆರಿಯರ ನಿಕ್ ಮನಸ್ಸು ಬತ್ತಲತ್ತಯ್ಯ ದಾಯಿಂಚ ಮಲ್ತ ಅಣ್ಣ ದಾದ ಪಣ್ಣೊಂದುಲ್ಲಣ್ಣ ನಿಕ್ಕಲ ಎನ್ನ ಮಿತ್ತು ಭರವಸೆ ಇಜ್ಜಣ್ಣ ಇಂದ ದಾಯ ಬಗ ಕರ್ಪಿಲ್ಡುಲ್ಲೈ ಆ ಸೂರಪ್ಪಣ್ಣನ ಯಾನು ಕೆರ್ನಿ ಅತ್ತೆ ಬುಕ್ಕ ಏರು ಕೆರ್ನಿ ಆರ್ ನಮಗೆ ಕೋಚನೇ ಕೆರ್ನಿ ಅಪಗಂಡ ಈ ದಾಯ ಕರ್ಪಿಲ್ಡುಲ್ಲ ಸುಳ್ಳು ಅಪವಾದ ಪಾಡ್ರಿ ಆಯ ಕೆರುದು ಅಪವಾದನು ನಿನ್ನ ಮಿತ್ತು ಪಾಡಿಯೆ ಅಂದೆ ಒಂದು ಸತ್ಯ ನಮಗೆ ಸತ್ಯ ಬಲಮೇಘ ಶ್ರೀಕಾಂತ ಬುಳಿಬುವಾರಾಯಗ ಬಲಮೇಘ ಶ್ರೀಕಾಂತ ಬುಳಿಬುವಾರಾಯಗ ಬೊಲುಪಾದೆ ನಿಕುಲ್ನೇ ಕಲುಪಳ್ಳಿ ಕೋಚನಲ ನಿಲೆ ಜ್ಞಾನ ತಪ್ಪವೆ ಕಲುಪಳ್ಳಿ ಕೋಚನಲ ನಿಲೆ ಜ್ಞಾನ ತಪ್ಪವೆ ಬಲ ಉಳ್ಳುದೇ ಬಿರನಂಕವೇ ಬಲಮೆಗ್ಯ ಶ್ರೀಕಾಂತ ಬುಳಿಬುವಾರಾಯಗೆ ಆಯ್ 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 ಶ್ರೀಕಾಂತ ಅಣ್ಣ ಅಪಗಂಡ ಈ ಏರೆಲ್ಲ ಕಿರ್ತಿಜ್ಯ ಇಜ್ಜಣ್ಣ ಸಂತೋಷ ಅಣ್ಣ ಮೆಗ್ಗಿಯ ಕೋಚನೆ ತನ್ನಮ್ಮನ ಕೆರೆದು ನಿನ್ನ ಮಿತ್ತ ಅಪವಾದನ ಪಾಡಿ ಅಪಗಂಡ ಕೋಚನ ಸ್ವಭಾವ ಎಂಚಿನ ಅಂದ್ರೆ ನಂಗೆ ಅರ್ಥ ಅಂಡ್ ಆಯ ಪಂಡದೇ ಯಾನು ಇಡೆಗೆ ಬತ್ತೀನಿ ನನ್ನವರ ತಿಕ್ಕಡು ಆಯಗ ಸರಿಯಾದ ಶಿಕ್ಷಣ ಯಾನು ಕೊರ್ಪೆ ಆಂಡ ಈ ಒಂತೆ ಆಲೋಚನೆ ಮಲ್ಪುಲ ಇಂಚಿತ್ತಿನ ಪರಿಸ್ಥಿತಿ ಈ ಪೆರ ಕಾರಣದಾದ ಒಂತೆ ಆತ್ಮವಿಮರ್ಶೆ ಮಲ್ಪುಲ ನಮ್ಮ ಮಲ್ಪೆ ರಾವಾಂದ್ರೇನು ಜೀವನಡು ಮಲ್ತಾ ನಾಂಡ ಆಯ ರಾವಾಂದ್ರವು ನಮ್ಮ ಜೀವನಡು ಆಪುಂಡು ಪನ್ಪನಿಗೆ ಏ ಸಾಕ್ಷಿ ಭಾವನಾ ಪನ್ಪುನಾಲೆ ನೀ ಮೋಕೆ ಮಲ್ತ ಅವು ಅಪರಾಧ ಅಂದು ಯಾನು ಪನ್ಪುಜಿ ದಾಯೆ ಒಂಜಿ ಆಣಗಲ ಪೊಣ್ಣಗಲ ಪರಸ್ಪರ ಆಕರ್ಷಣೆ ಬತ್ತಣ್ಣಂದಾಂಡ ಮೋಕೆ ಬತ್ತಣ್ಣಂದಾಂಡ ಅವು ಪ್ರಕೃತಿ ಸಹಜವಾಯಿನ ಕ್ರಿಯೆ ಐನ ಯಾನ ಅಪರಾಧ ಅಂದು ಪನ್ಪುಜಿ ಆಂಡ ಐಡ್ದು ಬೊಕ್ಕ ಈ ದೆತ್ತನಂಚಿನ ನಿರ್ಧಾರ ಅಪರಾಧ ಆಲೆನೇ ಮದ್ಮೆ ಅವಡು ಪನ್ಪುನಂಚಿನ ಉದ್ದೇಶಡ್ ಆಲೆನ ಊರುಡ್ದು ಲೆತ್ತೊಂದು ಪೋಯ ಊರುಡ್ದು ಪಿದಾಯಿ ಲೆತ್ತೊಂದು ಪೋಯ ಅವು ಈ ಮಲ್ತನಂಚಿನ ಅಪರಾಧ ದಾಯ ಗೊತ್ತುಂಡ ಆಲು ಸಾಧಾರಣ ಪೊಣ್ಣತ್ತು ಊರುದಾರ ಸುಲ್ನ ಮಗಲು ಈ ಏರು ಸಮಾಜದ ಒಂಜಿ ಸಾಧಾರಣ ನರಮಾನಿ ಅಂಚಿತ್ತಿನ ಈ ಅರಸು ಮಗಲೇನ ಬಯಕೇರ್ನೆ ಬಲ್ಲಿತ್ತುಂಡು ಆಕಾಶಡ ಅವೇತೋ ಬೊಳ್ಳಿಲಿತ್ತುಂಡಲ ಆ ಬೊಳ್ಳಿಲು ಪೂರ ನಮ್ಮ ಕೈಗೆ ಬರಡು ಬಂಡದ ನಮ್ಮ ಪ್ರಯತ್ನ ಮಲ್ತುಂಡ ಅವು ಕೈ ಸೇರಿರ ಸಾಧ್ಯ ಉಂಡ ಖಂಡಿತವಾದಲ ಸಾಧ್ಯ ಇಜ್ಜಿ ಆಲೆನ ಮಿತ್ತ ನಿಕ್ಕಂ ಪ್ರಾಮಾಣಿಕವಾಯಿನ ಮೋಕೆ ಉಂಡುಂದಾಂಡ ಈ ಇತ್ತಿನಲ್ ಪಡೆದೊಂಜಿ ದೇವರಿಗೆ ಪ್ರಾರ್ಥನೆ ಮಲ್ಪಡಿತ್ತಿಂಡು ಆಲ್ನ ಜೀವನ ಸುಕ್ಕಟ್ಟಿಪ್ಪಡು ಬಂಡದು ಇತ್ತೆ ಆಲೆನ ಈ ಊರುಡ್ದು ಲೆತ್ತೊಂದು ಪೋಯಿನೇಟ್ ಏತು ಜನಕ್ಕೆ ಪೂರ ಬೇಜಾರಾಂಡ್ ಈ ಆಲೋಚನೆ ಮಾತ್ರ ಆಳೆನ ಅಪ್ಪಾಜಿ ಇತ್ತೆ ಸೈತದೇರು ಒಂಜಿ ವೇಳೆ ಜೀವಪ್ಪ ಇತ್ತಂಡ ಆರಿಗೆ ಏತು ಬೇಜಾರಾತು ಅಂದು ಆತ ಮಾತ್ರ ಭಾವನನ ಅಪ್ಪೆ ಇತ್ತೆ ಕಣನೀರುಡು ಕೈದೆಕ್ಕೊಂದಿಪ್ಪೆರ ಸಾಧ್ಯ ಉಂಟು ನನವರಿಯನ ಬೇಜಾರು ಪನ್ಪುನಂಚಿನ ಪಂಚಾಂಗಡು ನಮ್ಮ ಸುಖತ್ತ ಇಲ್ಲು ಕಟ್ಟಿಯರ ಪೋಂಡ ಆ ಇಲ್ಲು ಆ ಕಾರಣಗಳ ಒರಿಯ ಅಂದು ಉಂತ ಅಂದು ಎಂಚಿನನೇ ಅವಡು ಪ್ರಕರಣ ಈಡೆ ಮುಟ್ಟ ಎತ್ತುದುಂಡು ನಿನ್ನನ್ನು ಕೈ ಬುಡಿಯ ರಾಬುಜಿ ಈ ಪೂರ ವಿಷಯಕ್ಕೆ ಒಂಜಿ ಪೊರ್ಲುದ ಸಮಾಪ್ತಿ ನೀ ಯಾನು ಮಲ್ಪೆ ಮಂಡ ವೆಚ್ಚನ ಮುಡು ಅಣ್ಣ ಅರಸುಲೆ ಅಭಿಷೇಕ ಈರಡೆಯಾನು ಎನ್ನ ಮೆಗ್ಗಿನ ವ್ಯವಹಾರದ ಬಗ್ಗೆ ಪ್ರಶ್ನೆ ಮಲ್ಪುಜಿ ಆಯ ಸರಿಯಾ ತಪ್ಪ ಅಂದು ಯಾನು ಕೇನುಜಿ ದಯಪಂಡ ಸಾಕ್ಷಿ ಆಯಿಗೆ ವಿರೋಧವಾದ ಆಂಡ ಈರಡೆಯನ್ನೊಂಜಿ ಪ್ರಾರ್ಥನೆ ಎನ್ನ ಮೆಗ್ಗಿನ ಕರ್ಪಿರಿಡ್ದು ಇತ್ತೇನೆ ಬುಡೋಲಿಯ ಅಂಚೆ ಮಾತ ಬುಡಿಯ ರಾಪುಜಿ ಮಗ ದಾನೆ ಆಜಿ ತಿಂಗಳದ ಶಿಕ್ಷೆ ಅಂತ ಯಾನು ಘೋಷಣೆ ಮಲ್ತಾತು ಸರಿ 5 ತಿಂಗಳದ ಶಿಕ್ಷೆ ಮುಗಿಂಡು ನನ್ನ ಒಂಜಿ ತಿಂಗಳು ಬಾಕಿ ಉಂಟು ಒಂಜಿ ತಿಂಗಳು ಕರಿಬೆಟ್ಟುಗಾಣಲ ಬುಡ್ಪರ ಯಾನಗಾರ ಬುಡುವೆತ್ತ ಸಂತೋಷ ಹೋದುವಲ್ಲ ದೇವರ ನನ್ನ ಹೆಚ್ಚಿಗೆ ದಿನ ಬೋಡ್ಚಿ 30 ದಿನ ಈ ಕಾತಂಡ ಯಾವು ಅರಸುಲೆ ನಿನ್ನನ್ನು ಬುಡುಪೇರು ಯಾನೇ ಈಡೆಗೆ ಬರ್ತದೆ ನಿನ್ನಲ್ಲಿ ಎತ್ತದು ಬೊಬ್ಬೆ ಆಂಡ ಎನ್ನ ಮನಸ್ಸುದೊಳ ಇತ್ನಂಚ ಒಂಜಿ ಸಂಶಯ ದಾದಾ ಕೋಚನ ಬುದ್ಧಿ ಎಡ್ಡೆಜ್ಜಿ ಇಂದು ಗೊತ್ತುಂಡತ್ತೆ ಇತ್ತೆ ಅಕ್ಲ್ನ ಆ ಬಿಡಾರಡೆ ಆಲು ಉಲ್ಲಲ್ ಬಾಡಿಗೆದಿಲ್ಲ ಬಾಡಿಗೆದಿಲ್ಲ ಅಂಚ ಅದೊಪ್ಪನಗ ಆಯೆ ಬತ್ತೊಂದು ಪೋವಂದು ಇತ್ತೆ ಇತ್ತನ ಆಲ್ನ ಸ್ಥಿತಿ ಎಂಚ ಪೂಂದು ಆಲೋಚನೆ ಆಯನ ಸ್ವಭಾವ ಎಂಚಿನ ಅಂದು ತೆರಿಬುಕ್ಕ ಆಲು ಒರ್ತಿಯೇ ಆಯನ ಬಿಡಾರದ ಇಲ್ಲಲು ಉಂತುನೆ ಸರಿಯತ್ತೆ ಆಲನ ಲೆತ್ತೊಂದು ಯಾನ ಇಲ್ಲಗ ಬೊಬ್ಬೆ ಎಂಚ ಸಮಾಧಾನ ಅತ್ತ ಒಂಜಿ ತಿಂಗಳು ಖರೀದು ಬರ್ಪೆ ರಂಗಿದ ಪೂಕರಿವುದು ಕೋಚಿನಿ ದನಿಕುಲು ಕೈ ಮುಗಿಯೊಂದಿಲ್ಲ ಇರ್ಮತ ಕೈ ಮುಗಿಯರೆ ಬಲ್ಲಿ ಅಪ್ಪೆ ಇರನ್ನು ತೂನಗನೆ ಬಾರಿ ಬೇಜಾರಾಪುನು ನರಮನೆಯ ಜೀವನ ಬಂಡ ಎಂಚಿನ ಅತೆ ಛೇ ತೊಟ್ಟಿಲ್ಗೆ ತೊಟ್ಟಿಲ್ ಅವೆಂಚ ತಿರ್ಗುನ ಜಾತ್ರೆ ಅಲ್ಪ ತೊಟ್ಟಿಲ್ ಒಂದು ಹೊತ್ತು ತೊಟ್ಟಿಲ್ ಗೊತ್ತು ತಿರ್ಗುನ ಅಂಚಗೆ ಮಿತ್ತುತ್ತನೆ ತಿರ್ತು ಬರೋಡು ತಿರ್ತುತ್ತನೆ ಮಿತ್ತು ಬೋಡು ಸರಿ ಅತ ನರಮಣಿ ಏಪಲ ಉಂಡು ಅಹಂಕಾರ ಮಲ್ಪೆರೆ ಬಲ್ಲಿ ಅಹಂಕಾರ ಮಲ್ತಂದಾನೆ ದಾನೆ ಅಪ್ಪುಂಡು ನರಮಣಿ ಅಹಂಕಾರ ಮಲ್ತಂದಾಂಡ ಖಾರಗುಲ ಅಹಂಕಾರಗುಲ ಪುನಃ ವ್ಯತ್ಯಾಸ ಗೊತ್ತುಂದಿರಿ ಖಾರ ಅಂಡಂದಾಂಡ ನರಮಣಿ ಆಯನೇ ನೀರು ಬರ್ತದೆ ಅಹಂಕಾರ ಬತ್ತನ ದೇವರಾಗಿ ನೀರು ಬರ್ಪದೆ ಸತ್ಯ ಅತ್ತ ದಾಂತ ಅಪ್ಪನಕ್ಕೆ ಅಪ್ಪಗ ಈ ರಂಜಿ ಬಾರಿ ರಂಜಿ ಚೂರು ದಪ್ಪ ಮಲ್ತಾರೆ ಅಲ್ಪ ಗುರುಮಠ ತಲ್ಪ ಅಲ್ಪ ಮುಲ್ಪ ಆಯ್ತ ಪ್ರತಿಫಲ ಎಂದು ಮುಲ್ಪ ದಾದ ಮಲ್ಪುನ ಪಂಡ್ಲೆಗೆ ಅನೆಟ ಬರೇ ನಾವು ಮನೆಟ ಹಾಕೊಂಡಲ್ಲ ಪೋಪುಜಿಗೆ ನಿಜವಾದ ತುಲೆ ಈರೊಂಜಿ ಅರಸುಲ್ನ ಮಗನ್ ನಿಕಲ್ ನಿಲ್ಲೊಂಜಿ ಚಾಕಿರ್ದಯದ ಇತ್ತಿನ ಯಾನು ಈ ನಿಕ್ಕನಗ ಎನ್ನ ಇಲ್ಲಲ್ಲ ಈರು ಬಾಡಿಗೆ ಬತ್ತದ ಕುಳ್ಳುನ ಪರಿಸ್ಥಿತಿ ಅಂಚಿನ ಪರಿಸ್ಥಿತಿ ಬತ್ತದ ಪೋಂಡತೆ ದೇವೇರು ಪನ್ಪುನ ಒಂಜಿ ಶಕ್ತಿ ಉಂಡತೆ ಅವ್ ಭಾರಿ ವಿಚಿತ್ರ ತೆಕ್ಕೆ ಐಕ್ಯತೆ ತೆರಿನಕಲ್ ಬಂಡನೆ ಅಶ್ವಂ ನೆಯ್ಯುವ ಗಜಂ ನೆಯ್ಯುವ ವ್ಯಾಘ್ರಂ ನೆಯ್ಯುವ ಚಾ ನೆಯ್ಯುವ ಚಾ ಅಜಪುತ್ರಂ ಬಲಿಂ ದದ್ಯಾತ್ ದೇವೋ ದುರ್ಬಲ ಘಾತಕ ಗೋಲು ಮಾರಾಯನಿಕ್ಕೆ ಪುಸ್ತಕನೇ ಪುಸ್ತಕ ತಿಂಡಿದ ಹಾಕಾಜಿದ್ ಓದಿನಿ ಓಡಿಗಾಟ ಓದ್ತೀನಿ ಆಂಡಲ ವಿಷಯ ಎಡ್ಡುಂಡು ಆನೆನತ್ತು ಕುದುರೆನತ್ತು ಪಿಲಿನಂತು ಅತ್ತೇ ಅತ್ತಿ ಕುರಿನ ತರ ಕಡ್ಪೇರಿ ದೇವೇರೇ ಫಲ ದುರ್ಬಲರೇನೆ ಘಾತಿಸದೆ ದಂತಿನ ಕಾರಿಗೆ ದಂತಿನ ನೀರಿನ ಈ ಹೆಚ್ಚಿನಂತ ಮೂಲ ನಕ್ಷತ್ರೋಡು ಮೀನಿ ಬುಟ್ಟುದಾರ ಎನ್ನ ಅಮ್ಮೇರ್ ನಾಲ್ಪ ಕೋಣೆನ ಆತ ಸಮಯ ಇರುತ್ತಾರೆ ಒಂಜೀರ್ನ ಜಾತಕದ ಕಾಕಾಜಿನಿ ಎನ್ನ ಅಮ್ಮಡ ಓದಾರೆ ಇರಿಗಳ ಆತ ಜತ ಮಲ್ಪುನ ಪಂಡ್ಲೆ ಐಕ್ ಮಾತ್ರ ಮಲ್ಲೆಡು ಅಪ್ಪನ ಎಲ್ಲಿ ಇಡ್ಬೇಕು ಮಂಜು ಪರಿಹಾರದಲ್ಲ ಮಲ್ಪದು ಪಾಪ ಏನೇನು ತುಣಿ ಎಂಟು ಪಾತೆಯನ್ನು ಬೋಡ್ತಿಂದು ತೋಸುದು ಆಂಡ ಛೆ. ಅಕ್ಕೆ ಓ ಯಾನ್ ಎಂಚ ಪನ್ನೊಡ್ದು ಕಂಗ ಜಪ ದಾನ ಅಂದಿತ್ತೆ ಮಗಲ್ಲೆ ಕಾತು ಪೊರಳು ಸಾಂಕೊಂದಿತ್ತಿನ ಎನ್ನ ಅಮ್ಮೆ ದುರ್ಮರಣ ಒಂದೇರು ಸಾದಿಡು ಅಕಾಲ ಮೃತ್ಯು ಅಯ್ಯೋ ದೇವರೇ ಆ ಎಡ್ಡೆನಾರ ಮನಿ ನನಲ ಬೋಡಿತ್ತೇನೆ ಓಯ್ ಆಯೇನು ಆರೇನ ಒತ್ತಂದೆ ಈರೇನು ಮೋಕೆ ಮಲ್ಪು ಈರೇನು ಮದಿಮೆ ಅಪ್ಪನೆ ಆಕದ ಕೆರ್ನೆ ಅಪ್ಪ ಒಂಜಿ ನರಮನೆಗೆ ಉಪಕಾರ ಅನ್ಪೊಲಿ ಅನ್ ಮನ್ಸಂದು ಉಪಕಾರ ಅನ್ಪೊಲಿ ಓಳು ದಿಕ್ಕಿದ್ದನ್ನಾಗ ಬತ್ತದ ಕೋಣೆ ಕುಳ್ಳನ ಅಂತ ಕೋಣೆ ಕೊರ್ತಾನಗ ಆಯನೇ ತಿರ್ಕದ ಒಂಜಿ ಮುಟ್ಟು ಎಂಚಿನ ಒಂಜಿ ಅವತ್ತೆ ಛೇ ಕಾರ್ ಕೋಟೆ ಕಲಕ ಮಲ್ತಿಜೆ ನಮಗೆ ಆಯ ಒಂಜಿ ಪೊತ್ತು ಬೇಗ ಒಂಜಿ ತಿಂಚ ಲಾಗಿಲ್ಲ ಅಂತ ಪಣ್ಣ ನಲಕ್ಕೆ ತಿರ್ಕದ ತುಚ್ಚಿ ಇಂದೇನು ಮಾತಾಡ್ ಕೋಚನ್ನ ಈತ ಮಾತ ಈತ ಮಾತ ಪನೊಂದಿಲ್ಲ ರತೆ ಇರ್ ನಮ್ಮೆರೆ ಕೆತ್ತಿನ ತಿಕ್ಕೋಡಿತ್ತಿನತೆ ತಿಕ್ಕದೆತ್ತ ಮಣ್ಣು ತಿಂದು ಪೋತುವೆ ಮಣ್ಣು ತಿನ್ನೋಡೆ ಬದುಕಿಯರೆ ಬಲ್ಲೆ ನುಪ್ಪು ಜಪ್ಪುಜ ಅಂಚತ್ತು ಅಮ್ಮೇರೆ ನೀರಾಕಿರ್ತೀನಿ ಅಪವಾದ ಶ್ರೀಕಾಂತ ನಿಮಿತ್ತ ಕಂತ ಮಾಡಿ ಇರುತ್ತೆ ಅದೇ ಗಾಳಿ ಬರಂದೆ ಇರೆ ಪಂದುಂಡ ಕೆರ್ತಿನ ಎಂತು ಎನ್ನಮ್ಮೆ ಸೈತಿನ ಬುಡ್ಲಿ ಈರೆಗ್ಲ ಗತಿಜ್ಜನ್ಲೆ ಕಾತನೆ ಆಯನೊಂಜಿ ಬುಡ್ಪಾవుಡು ನರಸುಲ್ನ ಕೈತಡೆ ಪೋದು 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 ಎನ್ನ ಐನು ಜೊತೆ ಚಪ್ಪಲ್ ತರೇನ ಈಲ ಪೋಂದಿತ್ತರ ಪ್ರಯೋಜನ ಆಗಿ ಬುಕ್ಕ ದಿನಾಲ ಪೋಂದಿತ್ತರ ಇಂಜೆ ಗಾರ್ದ ಮೂಜಿ ಪಾಲೆ ಲಕ್ಕ ದಲ್ಪ ದಕ್ಕದೆ ಅಯ್ಯೋ ದಡ್ಡು ಕಟ್ಟುದು ದಾನೆ ಪಂಡಿದಾರ ದಾನೆ ಕಡೆಕ್ ಕೋಡೆ ಬಂಡಿನ ಒಂಜಿ ಈತು ಮಲ್ಲ ನಾರೆ ಕತ್ತಿತೋದೆ ಅದು ಮಗ ಕೋಚ ನನ್ನ ಇನ್ನ ಅರಮನೆದ ಇಡಿಟ್ಟು ಆಸು ಪಾಸು ನೀನ ತೋಜಿನ ತಜಪ್ಪೆ ಮಗ ದಾಯಕೆಂಡೆ ಶ್ರೀಕಾಂತನ ಬುಡ್ಪುನ ಪ್ರಶ್ನೆನೇ ಇದ್ದಿ ಶ್ರೀಕಾಂತೆ ಇಜ್ಜೆ ಬಾರಿಯರೆಜ್ಜೆ ನಾನು ಕಾಯ್ತಾನೆ 15 ವರ್ಷ ಕರಿವಾಯನ ಬುಡ್ನಾಗ ಬಂದೆ ಆಯ್ 15 ವರ್ಷ ಕರಿದಲ್ ಪಡೆದು ಕರ್ಪಿಲಿ ಇಂಚ ಕುಕ್ಕುದ ಕೊರಂಟದೆಲ್ಲ ಮುಸುಂಟು ಮಲ್ಕೊಂಡು ಬಣ್ಣಾಗ ಈ ರೀ ಪ್ರಾಯವನ್ನು ದಾಯ ಪೊಕ್ಕಡಿ ದಂಡಿಸಬಾರ ಯಾತಕಿ ಬಂಗಾದೋನು ಅಪವ ಆಚೆ ಅಂಚ ಏನಂಜಿ ಆಟ ತುದಿತ್ತೆ ಅಂಚನೆ ದಾಯಕ್ಕೆ ಆಯನ ಎನ್ನಿದೀರಿನ ಜೀವನನು ಹಾಲು ಮಲ್ಪುವಾರು ಏ ಪಲ ಯವ್ವನ ಪನ್ಪುಣ ದಿನ ಬರ್ಪುಣ ಒಕ್ಕ ನಾಲ್ಕು ವರ್ಷ ಗಾರಿನ ನಾಡ ದಾರಿ ಲಾಕದ ನಡ ಪೇರಿರ್ಜಿ ಕೂಲಿ ಪುನಗನೆ ಕಡ್ಲೆ ದಿನೋಡು ಬುಕ್ಕ ಕೂಲಿ ದಾಲ್ನೆಟ್ ಬುಕ್ಕ ಮರ್ದದ ಒಪ್ಪಿಗೆ ಮುತ್ತ ಕೊರೊಂದು ನಮ್ಮ ಅಂಚ ಕಡ್ಲೆಂತುದು ಬಿನೀರೇ ನಿಂಗೆ ಕೊಡತ್ತನ ಈ ರೀತಿ ಮಾತ ಪಾತಿರುಂದಲ್ಲ ನೆತ್ತ ಗುಟ್ಟುದಾದೆಂದು ತೆರೀಜತೆ ಅಕ್ಕೆ ಯಾನ್ ಈರೆ ಗೊಂಜಿ ಜೀವನ ಕೊರಡು ನಿಗಾಂತ ಮಾತೆ ಅಂಚ ಅದು ಈರೊಂಜಿ ಆ ಒಂದು ಪಂಡರ್ದ ಎದ ಯಾನ್ ಪನ್ಪುನೆ ಈರೆಗೆ ತೂನಗ ಇತ್ತೇನ ಅಜ್ಜಿ ಪರಬೆಳಕ ತೋಜುವೆ ಪರಬ್ಬೇನೆ ಪರಬೆಳಕ ಪರಬ್ಬೇನೆ ಇಂದು ಎಂಚಿನ ಮಂಡೆ ಬೋಲ್ತಾ ಎಲ್ಲ ಅಮ್ಮೇರ್ನ ಪ್ರಾಯ ಅಂಡೀರಿ ಏಪೆ ಇಂದು ತಾರೆ ಬೋಲ್ತಾ ಇನತ್ತೆ ಬಾಲನರೆ ಒಡಿ ಹೋಯ್ತದಾಯನೆ ತಾರೆ ಬಾಸಿಡ್ ಬೋಲ್ತಾ ಇನೆ ಅರೆ ಬಾಸಿ ತಾರೆ ಬಾಸಿಡ್ ಅರೆ ಬಾಸಿ ಬೋಲ್ತಾ ಇನೆ ಅಂಚಕ್ಕೆ ಯಾಲ್ನ ಮಂಡೆನ ಮಾತ ಕಪ್ಪು ಮಲ್ತದೆ ನಾಲು ಬರೆ ಮಾತ ಇಂಚ ಒಯ್ಪಾದು ಮೂಲೊಂಜಿ ತಾಮರೆ ಮಿನಿ ತಾಮರೆ ಬೊಚ್ಚ ಒಂಜಿ ಕೈ ಮುಡ್ಪಾದು ಯಾಲ್ನ ಒಂಜಿ ಕಪ್ಪುದ ಕನ್ನಟಿ ಪಾಡೊಂದು ಪೋಯಂಡ ಮನ್ಮತೆ ಸೈತ್ಯ ಎನ್ನೆದು ಒಂಜ ಮನ್ಮತೆ ಸೈತಿ ಇದಿನ ಕನ್ನಡ ನಿನ್ನ ನೀ ತೂದು ಈಯೇ ಸೈಯೋಡ ಈಯೇ ಸೈಯೋಡ ಅದೇ ಅಂಚಕ್ಕೆ ಈರೊಂಜಿ ಆವೊಂದು ಬಂಡರ್ನ ಯಾನೊಂಜಿ ಪೊರ್ಲ ಅದು ಬರ್ಪೆ ಈರಿಯ ನನ್ನೊಂಜಿ ಮದಿಮೆ ಆవుಡು ನನೈತಂಜಿ 100 ಜನಪ್ಪ 200 ಜನ ಲೆತ್ತಿದ್ದು ಮದಿಮೆದೆ ಎಂಕ್ ಸಾವುಗ ನಮ್ಮ ಮಲ್ಲ ಕಲ್ಯಾಣ ಮಂಟಪ ಒಂದು ಗೊರ್ಚಿ ಸಮ್ಮಾನ ಒಂಜಿ ಮದಿಮೆ ಒಂಜಿ ಬೊಲ್ಪು ಒಂಜಿ ದಾರಕ ಸಾಂಕೇತಿಕ ಮಧ್ಯಾಹ್ನ ಒಂಜಿ ಸಮ್ಮಾನ ಕೊರ್ಕೊಂಜಿ ಕೋರಿದೋನಸ್ದ 4 ಜನ ಕಾವಂದ ಇತ್ತೆ ಮದಿಮೆ ಅಪ್ಪನೆ ಒಲ್ಪ ಒಂಜಿ ಕಾಣಿಕೆ ಡಬ್ಬಿದೆ ದೂರುಡ ಇಜ್ಜಿ ನಾಂಡ ಒಂಜಿ ದೈವದ ಕಲ್ಲದಲ್ಪನ ಇಜ್ಜಿನ ಒಲ್ಪನ್ಲ ಒಂಜಿ ದಿಕ್ಕಡು ಪೊರ್ಲುಡು ನಮ್ಮ ಒಂಜಿ ದಾ ಒಂಜಿ ಮಾಲೆ ಪಗ ತೊಂಗ ಕರಿಯಾನಿ ಮಲ್ಪವನಾತು ದುಡ್ಡು ಎಂಡ ಇದ್ದಿ ಮಂಜಲ್ದ ಕೊಂಬು ಕಟ್ಟುನ ಮಾತ ಪರಾಕ್ರಮ ಒಂಜಿ ತುಂಡು ಸೂಂಟಿನ ಕೊಣತುಡು ಪಕ್ಕದ ವಲ್ಲದೀರ್ನ ನಾಲಿಗೆ ಕಟ್ಟದೆ ಅಲ್ಲಗಿಂಚಿನ ವಾಯಿ ಅದಲ್ಲ ಅಂಚತ್ತು ನಾಲಿಡು ದಾಲದ್ದಿ ಖಾಲಿ ಆಯನೊಟ್ಟಿಗೆ ಚಿಕ್ಕೊಂದುಲ್ಲಲ್ದಿರಲ್ಲ ಬನ್ಯರಲ್ಲಿ ಅತ್ತ ದೆತ್ತು ತೋಜವಲಿ ಎಂದ ಸೂಂಟಿ ಕಟ್ಟಿದೇರಿ ಅಂಚ ಅಂಚಾದ ಈರೊಂಜಿ ಆ ಒಂದು ಪಂಡನ ಈರಿನಂಜಿ ಪ್ರಾಣಿಗ್ರಹಣ ಅವ್ರು ಜ್ಞಾನ ನಿಘಂಟು ಮಲ್ತದೆ ಪ್ರಾಣಿಗ್ರಹಣ ಸರಿ ಸರಿ ಪಾಣಿಗ್ರಹಣ ಆವಡೊಂದು ನಿಘಂಟು ಮಲ್ತದೆ ಈ ಒಂದು ಪನ್ನಂದೆ ಒಂಜಿ ಒತ್ತೊಲ್ನಕ್ಕೆ ಅಂದೇ ಕೋಚನ್ನ ಬಾರಿ ಎಡ್ಡೆಡ್ಡೆ ಬತ್ತದ ಪಾತೇರಿ ಇರತ್ತೆ ಈರು ಪಾತೇರಿ ಕೂಡ್ಲಿ ಅನ್ನ ಸೆರಂಗ ಪಾಡ್ದು ಬರ್ಪೆಂದು ಎನ್ನಿಯರ 10 100 ವರ್ಷ ಕರಿಂಡಲ ಶ್ರೀಕಾಂತೇನೆ ಮದ್ಮ್ಯಾಪೆ ಇಡೇ ಮತ್ರ ಬತ್ತರತ ಏನಂದಾನೆ ಆನತ್ತಂದು ನೆನೆತ್ತದ ಪ್ರಾಯ ಅಂಡದಾನೆ ಮರಿ ಬರಬ್ಯಾಂಡ ಇಸ ಬರಬೆ ಆಪುಂಡ ಮರ ಬರಬ್ಯಾಂಡ ಪುಲಿ ಬರಬೆ ಆಪುಂಡ ಏನನ್ನ ದಾನೆ ನೆನ್ಯ ದಾನೆ ತೀರು ಇರೇರ್ದು ದಾನೆ ತೀರು ದಾನೆ ತೀರು ದಾನೆ ತೀರುಂಡು பொன்னாது இவர்த்தி தானே தீர்ந்து கேண்டக என்னடுத்து தானே தீர்ந்து ஞான் தோஜில என்ன மோனெடுந்து மீசையா ஹமாரா பில்லி ஹமுக்கோ மியாவு புடாய நிலே ஐயோ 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 பத்துடு பத்துடு அபியடி அத்தரோ பத்துடு பத்துடு அபியடி அத்தரோ ಪಾತೆರದ ತೀರ್ವು ಉಂದುವ ಯಾನು ತಿಕ್ಕಿ ಬೆಟ್ಟಿಗೆ ಬಾರಿ ಅಡ್ಡ ಆತಂದ ಬಂಡತ್ತ ಇತ್ತೆಂಜಿನ ಬ್ರಹ್ಮಗಲ ಸಮಲ್ತೊಂದು ನನಗೆ ನಿನ್ನ ಲೆಕ್ಕ ಅಂದ್ರೆ ಒಂಜಿ ನಿಕೃಷ್ಟ ನರಮಾನಿ ಬೇತೆ ಅವ ಅಂಚ ಬಂಡ ಎಂಚಿನ ಅಣ್ಣ ಎಂಚ ನಿಕ್ಕರಿಷ್ಟ ಬಂಡ ಎಂಚ ನಿಕ್ಕರಿಷ್ಟ ಬಂಡ ಈ ಬಜಿ ಪೊಣ್ಣನು ಬಲಾತ್ಕಾರ ಮಲ್ಪುನಿ ಮಾತ್ರ ಅತ್ತು ಈ ಶಬ್ದನು ಸಮೇತ ಬಲಾತ್ಕಾರ ಮಲ್ಪುವ ಶಬ್ದ ಬಲಾತ್ಕಾರಿ ನಿಕೃಷ್ಟ ಬಂಡ ನಿಕ್ಕರಿಷ್ಟ ನಿಕ್ಕರಿಷ್ಟ ಎಲು ಇಜ್ಜ ನಾಲೈಡು ಏತು ಪೂರ ಬಗುಲು ಅಯಿ ಅದೇ ನಿನ್ನ ಪುದರೆಂಚ ಎನ್ನ ಪುದರ್ ಕೋಚಿ ಆ ನಿಕೃಷ್ಟ ಪನ್ಪುನೈಕ್ ನನೊಂಜಿ ಶಬ್ದನೇ ಕೋಚೆ ನಿಕೃಷ್ಟ ಬಂಡ ಎಂಚಿನ ಅಂದ ಅರ್ಥ ಆಯಿ ಬಜೀದೆತ್ತು ಬಾಡ್ನ ಅಂದು ನಿನ್ನ ಅಮ್ಮೇರನೆ ಏರಿಯ ಕಿರ್ನಿ ಎನ್ನ ಅಮ್ಮೇರನೆ ಸತ್ಯ ಬನು ಯಾನಿ ಯಾನಿ ಅಪೋದನ ಏರ್ನ ಮಿತ್ತು ಬಾಡಿಯ ಈರ್ನ ಮೆಗ್ಗೆನ ಮಿತ್ತು ಬೊಕ್ಕ ಎನ್ನ ಮೆಗ್ಗೆನ ಕರ್ಪಿಲ್ಗ ಅರಸುಲು ದಾಯ ಬಾಡ್ನೆಂದ ಬಂಡೈ ಸುಳ್ಳು ಬಂಡ ತೈ ಅಪವಾದನ ಎನ್ನ ಮೆಗ್ಗೆನ ವಿತ್ತು ಬಾಡಿಯ ಆನಿ ನೇತ್ರನ ಬಲಾತ್ಕಾರ ಮಲ್ಪೆರ ಭೋಜನ ಟೂಬೋಯ ಇತ್ತೆ ಮೋಲು ಒರ್ತಿಯ ಇಲ್ಲಲು ಉಲ್ಲಲು ಆಲೆನ ರಕ್ಷಣೆ ಮಲ್ಪಡ ಕರ್ತವ್ಯ ನಿನ್ನವು ಅಂಚಿತ್ರನಲ್ಪ ಆಲೆನೆ ಭಕ್ಷಣೆ ಮಲ್ಪೆರ ಈ ಬೆದಡಿ ಅತ್ತ ಈ ಮಲ್ತನ ಅಪರಾಧಕ್ಕೆ ಕಣ್ಣಿಡು ತೂಯಿನ ಮಾತ ಸತ್ಯ ಪೂಜನ್ನ ಯಾನಿಡಿ ದಾಯ ಬತ್ತೆ ನೀರೇ ಗೊತ್ತು ಯಾನಿಂಚನೆ ಎಂಕಲ್ನ ಕೋನ್ ಹಿಡಿತು ಒಂಜಿ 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 ಒಂಟಿ ಪುಣ್ಣುಪ್ಪುನತೆ ಅಕಲೇನೊಂಜಿ ಕಾಪಾಡೇನ ಜಬಾರ್ ಬ್ಯಾರಿ ಒಂಜಿ ನಮಡ ಉಂಡತೆ ಜಬಾರ್ ಬ್ಯಾರಿ ಒಂಜಿ ಬ್ಯಾರಿ ಜಬಾರ್ ಬ್ಯಾರಿ ನಿನ್ನ ಮುಸುಂಟು ತೂನಗ ಅವು ಅಂಚನೆ ತೋಜು ನಿಂಗೆ ಜವಾಬ್ದಾರಿ ಕರ್ತವ್ಯ ಅಂಚ ಯಾನೊಂದು ಇಂಚ ಬಣ್ಣಾಗ ಉಳ ಹಿಡಿದು ಬೊಬ್ಬೆಕೆಂದು ಅಂದ ದಾಯತಂದು ಮೆಲ್ಲರ ಕಂಡಿರಿ ನಿಲ್ಕಿ ನಿಲ್ಕುನೆ ಕಂಡಿಡು ದಾಯಿಗೆ ನಿಲ್ಕುನೆ ಇಲ್ಲದೆ ಎದುರು ಬಾಕಿ ಬಾಕಿಲಿಜ್ಜ ಅವಳು ಬತ್ತದಲ್ಲಿ ಎತ್ತಂಡ ಅವಳು ಬಾಕಿಲದೆ ಪೂಜಾಳ ಈ ಕಂಡಿಡು ನಿಲ್ಕದೆ ನಿನ್ನ ಕಣ್ಣಿಂಚಾಯಿನೆ ಗುಂಡಿಗೆ ಹೋಯಿನೆ ಕಂಡಿಡು ಜೋರುಟ ನಿಲ್ಕು ಅಂತ ಹೋಜುಂಡ ಅಧಿಕ ಪ್ರಸಂಗ ಕಂಡಿಡು ತೂಪೆಣ್ಣ ಪೊಣ್ಣು ನಡ್ಕೊಂಡು ಗುಡು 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 ಇಂಚ ಎಂಚಿನ ತೂಪೆ ಎದುರು ಈ ತೂತೋಡು ಒಂಜಿ ಕೇರಿದ ಬೀಲ ನೇಲೊಂದು ಕೇರಿನ ತೂದು ಪೋಡಿನತಿ ಒಕ್ಕೊಂದು ಬುಡ್ಡಿಯರ ಪುನಃ ಅಂಚ ಬಲ್ತೊಂದು ಪೋಯ ಒಂಜಿ ಬುಚ್ಚಿ ಚಿಮಿಂದೆನ್ನ ಒಂಟು ಚೇತೆ ನಮ್ಮ ಅದಕ್ಕೆ ದಲ್ಪ ಏನ ಚೇತೆ ಚೇತಿ ಬೆಟ್ಟಿಗೆ ಧರ್ಮಗೆ ಚಿಮಿಂದೆನ್ನ ಇಚ್ಚಿ ನಾನು ಆಂಡ ಅಂಚಿಡ್ದು ಕೇರಿ ದಡಕ ಇಂಚಿ ಬೂರ್ನಾಗ ಬೆರಿಕ್ ಬತ್ತದು ತಿರ್ಕ ರಡ್ಡೆ ಬೂರ್ತೀನಿ ಕೇರಿ ಅಂಚಿ ಪೋಯಿಲ್ನ ಈರಿಂಚಿನ ಬತ್ತಲ್ನ ಸಮ ಸಮ ಅಂಡ ದನಿ ಕಡೆ ನೀರು ಪಾರಿದಿ ನಿಷ್ಕಲ್ಮಶ ವ್ಯತ್ಯಾಸ ಕೇರಿ ಬೈದಿಂದ ಇಜ್ಜಾರ ಸುಳ್ಳು ಪನಂದುಲ್ಲೇರು ತೋಜಾಲ ಕೇರಿನ ತೋಜಾಲ ಅಂದು ಕೇರಿನ ತೋಜಾಲ ನೀನನ್ನು ನಂಬೆರಾಬುಜಿ ಈ ಸೈತನ ಕೇರಿನ ಕಾಣ್ತದೆ ಇಲ್ಲದೊಳೆ ಪಾಡುವ ಅಧಿಕವರ ಸಂಗೀತಾಯ ಎಂಚಿನ ಒಂದು ಏಡುಲ ಉಂಡು ಕತ್ತೆಲ ಉಂಡತ್ತ ಎಂಜಿನೇಕೆ ಬುಲ್ಪುನ ಎಂಜಿನ ಬುಲ್ತೀನಿ ಬುಲ್ತಿಲ್ಲ ಕಣ್ಣಡ್ದು ಒಂಜಿ ಚೂರು ನೀರು ಜಪ್ಪುಜಿ ವಾಜಿದ್ದೀನಿ ಕಣ್ಣದ ನೀರು ಎಂಚ ಕಣ್ಣದ ನೀರು ಆಚಿದ್ದೀನಿ ಬಾಕಿ ಪೂರ ನೀರು ಉಂಡ ಬಾಯಿಡ್ದು ಜೊಳ್ಳೆ ಅರಿಯೊಂದುಂಡು ಎಂಜಿನೇಕೆ ಬುಲಿಪುನ ಯಾನು ಏಳು ತಿಂಗಳು ಪುಟ್ಟನೆಗೆ ನಮ್ಮೇರು ಪನ್ಪೆದೇರಿ ಹೌದಾನೆ ಒಂಬ ತಿಂಗಳ ಅಪ್ಪೆನ ಬಂಜಿದ ಉಲೈ ಜೆಪ್ಪೆರ ನಿಕ್ಕ ಮನಸ್ಸಿಜ್ಜಾಂಡ ಎಂಚಿನ ಸೇಕೆ ಅಂದೇನೆ ಯಪ್ಪ ಓಲು ಅಲ್ಪ ಉಲೈ ಅಪ್ಪೆನ ಬಂಜಿದುಲೆ ಜೆಪ್ಪೆರದಾದೈತುಂಡು ಜೆಪ್ಪೆರದಾಯ್ತುಂಡು ದಾಲದ್ದಿ ಸಾರಿ ಜಾಗಲಿ ದಿಂಚ ಬೀಜದ ಒಂದು ದಳಕ ಮೂರು ಕುದಿಗೆ ತುಂಡು 7 ತಿಂಗಳ ಅಪ್ಪೆನ ಬಂಜಿದುಲ ಇತ್ತ ಆಂಡಲ ಅಪ್ಪ ಕಂಡ 7 ತಿಂಗಳು ತಿಂದು ನೆಂಚಿನ ದಾಲದ್ದಿ ಎನ್ನ ದಿಸೆಟ್ಟು ಬದುಕಣತ್ತಾನೆ ತಿನ್ನಿಯರ ದಾಲಕ್ಕೆ ಅಧಿಕ ಪ್ರಸಂಗಿ 7 ತಿಂಗಳು ಅಪ್ಪೆನ ಪವಿತ್ರವಾಯಿನ ಬಂಜಿದ ಉಲೈ ಜೆತ್ತದು ಇತ್ತೆ ಬತ್ತು ಬನೊಂದುಲ್ಲ ಅಲ್ಪ ದಾಲ ಸುಖ ಇಜ್ಜಿ ತಿನಿಯರ್ಲ ದಾಲ ಇಜ್ಜಿ ಪೂವಲುಂಡ ಎನಕ್ಕೆ ಪೂವಲುಂಡ ಅಂದು ಬಂಜಿಡ ಎಂಜಿನವು ನಾ ಭೀಂದು ಮನ ಪೇರು ಗೊತ್ತುಂಡ ನಿಕ್ ಎಡ್ಡೆ ಪಾತೆರಡು ಪೂವಲು ಬಂಡ ಮೂಲೊಂಜಿ ಎಂಜಿನ ಉಂಡು ಪೂವಲು ಉಂಡ ಉಂಡು ಉಂಡತ್ತ ಮಾಂತೆರೆಗಳ ಉಂಡು ಪೂವಲು ಇಜ್ಜ ಅಂದನ ನರಮಾನಿ ಎಂಜ ನಾಪೊಕ್ಲು ಗಟ್ಟದ ತಾನೆ ಅವು ಇಜ್ಜ ಅಂದನ ನರಮಾನಿಲು ಈ ಪ್ರಪಂಚಡ್ ಏರ್ಲ ಇಜ್ಜಿ ಅವು ಒಯ್ತ ಗುರ್ತ ಗೊತ್ತುಂಡ ನಿಕ್ ಐಟ್ ತಿನಿಯರಾಬುಜಿ ಕೇಣುಜ್ಜಿ ತುಯರಾಬುಜಿ ಆಂಡಲ ಒಂಜಿ ಅಂಗವು ದಾಯಬಾಡದು ಗೊತ್ತುಂಡ ನಿಕ್ ಅಪ್ಪೆನ ಶರೀರಡ್ದು ಒಂಜಿ ಓಂಟೆಡ್ ಆಹಾರ ಆ ಪೂಳುಡು ಉಲೈ ಪ್ರವೇಶ ಮಲ್ತದು ಬಾಲೆ ಒರ್ಂಬ ತಿಂಗಳು ಬದುಕುನಿ ಈ ಆಲೋಚನೆ ಮಲ್ಪುಲ ಈ ಪ್ರಪಂಚಡ್ ಪವಿತ್ರವಾಯಿನ ಜಾಗೆ ವಾ ದೇವಸ್ಥಾನಲತ್ತು ಅಪ್ಪೆನ ಬಂಜಿದ ಕರ ಆಲೋಚನೆ ಮಲ್ಪು ಆತು ಮಾತ್ರ ಒಂಜಿ ನರಮಾನಿಗೆ ಭಾರಿ ಸುರಕ್ಷಿತವಾಯಿನ ಜಾಗೆ ಒವುಂದು ಕೆಂಡ ಅವು ಅಪ್ಪೆನ ಬಂಜಿದ ಕರ. ಅಂಚಿತ್ತನ ಬಂಜಿದ ಕರಲ್ಲ ಸುಮಾರು ಮಲ್ತದ ಪಾಪ ಏಳು ತಿಂಗಳು ಬುಟ್ನೆಡ್ದಾತ್ರೆ 7 ತಿಂಗಳು ಪಿದೈ ಬತ್ತನೆ ಎಡ್ಡಾಂಡಿ ಈ 9 ತಿಂಗಳು ಮಿನಿ ಅಪ್ಪೆನ ಬಂಜಿದೌಲ ಇತ್ತಂಡ ಈ ಅಪ್ಪೆಲ್ಲ ಬುಡ್ತು ಆಯ ಕೆರ್ತು ಅಂದ ಬನ 7 ತಿಂಗಳದು ಬುಟ್ನೆಡ್ದಾತ್ರ ಎನ್ನ ಮಂಡ್ಯದಾವು ಮುದಾಲು ಎಲ್ಲಿಯಾಗೆ ಮುದಲತ್ತು ಧೂಳು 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 ಮೆದುಳು ಎಲ್ಲಿಯಾಗೆ ಅಂಚಣ್ಣ ಎಂಕ್ ಒಂಜಿ ವಾರೋಡು 4 ದಿನತ ನೆನಪೇ ಪೂಜತೆ ಓಹೋ 3 ದಿನತ ಮಾತ್ರ ನೆನಪು ಇವರಡು 7 ದಿನ ಅಂದು ಗೊತ್ತು 4 ದಿನ ಈ ನೆನಪಿಜ್ಜ ಅಂದೆ ದಾದಾಪು ಯಾನು ನೆನಪು ಪುನ ಬರ್ತುಡು ಯೋಗ ಧ್ಯಾನ ಜಪ ತಪ ಇಂಚಿನೇನು ಮಲ್ಪುನೆ ನೆನಪು ಜನ ಬರ್ತುಡು ಒಲಾಳ ಜಪ್ತೊಂದಿಪ್ಪಣ ಅಂದು ಈ 4 ದಿನ ಒಲಾಳ ಜಪ್ತೊಂದಿಪ್ಪ ಇಜ್ಜಪ್ಪ ನೆನಪಿಜ್ಜ ಅಂದೆ ನೆನಪು ಜನ 4 ದಿನಟ್ಟು ಇಂಚಿತನ ಬೊರ್ಚಂದ ಮಾತಾಪು ನೆನಪಿಜ್ಜ ಅಂದನ ದಿನಟ್ಟು ಇಂಚಿತನ ಮಲ್ಪೇರ ನೆನಪುಂಡ ಅಂದು ಯಾನ್ ಹೊರರು ಗಟ್ಟಾಡ್ ಮತಪ್ಪೆ ನೆನಪು ಬೋನಗ ಮುಲ್ಪಪ್ಪೆ ನೆನಪು ಒನ್ನ ಗಟ್ಟಾಡ್ ಮತಪ್ಪೆ ಕಾಪಿ ತೋಟ ಏರಳ್ಳುಳ್ಳೇರ ಗಟ್ಟಗ ಅಂಚೆ ಬಲಿಪುಣ್ಣ ಮರತ್ತದ ಪೋಪುನೆ ನಡತೋ ದುಂಬುವಿನಿ ಗಟ್ಟಗ ಹೋತಾನ ದಿಕ್ಕ ಪ್ರಸಂಗಿ ಅಂದ್ರೆ ಅಪ್ಪಗಂಟ ಈ 4 ದಿನ ಇತ್ತ ಇತ್ತ ಆ 4 ದಿನ ಟುಲ್ಲತ್ತ 4 ದಿನ ಮುರಾಣಿ ಮುರಾಣಿ 2 ದಿನ ಕುದುಂಬ ಕನಕ ಬರಟ್ಟುತ್ತೆ ಮರತ್ತದೆ ಪೋಯಿನೆ ಅಂದ ಕನಕ ಬರಟ್ಟು ದಾದಾಂಡ ಕನಕ ಬರಟ್ಟು ಏರೆಲ್ಲ ತಿಕ್ಕಿಯರ ಅಂದಲ್ಪ ಕೆಲವು ಜನ ಇಡತ್ತೇರ ಅಂದ್ರೆ ಏಪ ಇತ್ತೆ ಎಂದು ಆಯಿನೆ ಕೋಡತ್ತು ಮುರಾಣಿ ಮಧ್ಯಾಹ್ನ ಒಂಜಾರಕ್ಕೆ ಪೋతుంది ಒಂಜರಕ್ಕೆ ಪೋಯಿನ ಗೊತ್ತಾ ನನ್ನ ಚುಯಿಂಚ್ ಅಂದ ಏಪ ಬರು ಎಲ್ಲ ತೆಲ್ಲಂಜಿ ಒಂಜರಕ್ಕೆ ಬಿರೋದು ಎಲ್ಲಂಜಿ ಒಂಜರಕ್ಕೆ ಬಿರೋದು ಅಪ್ಪಗೆ ಇತ್ತೆ ದಾಲ ಇತ್ತೆ ಇತ್ತೆ ತೆಕ್ಕುದು ಒಂಜಿ ಲೆಕ್ಕಡೆ ಎತ್ತೆ ಅಂಡಿಯ ಇತ್ತೆ ದಾಲ ಗೊತ್ತಾಪು ಜನ ಬಾರಿ ಎಟ್ಟೆ ಅಂಡ ನಿನ್ನನ್ನು ಸಣ್ಣ ತಜತ್ತುಂಡಲ್ಲ ಇತ್ತೆ ನಿಕ್ಕು ಗೊತ್ತಾವಂತ ಅಣ್ಣ ನೆನಪುದ್ದಿ ಜೀವ ಉಂಡತ್ತೆ ಜೀವ ಉಂಡತ್ತ ಅಧಿಕ ಪ್ರಸಂಗಿ ತಾನೇನೋ ಮಂಗೆ ಮಲ್ಪೊಲಿ ಅಂತ ಅಂದ್ರೆ ಈ ಮಲ್ತನಂಚಿನ ಅಪರಾಧಕ್ಕೆ ಶಿಕ್ಷೆ ದಾದ ಗೊತ್ತುಂಡ ನೀನನ್ನು ತವರುಡಿತೀನಿ ಯಾನ ಆಂಡ ಯಾನಂಚ ಮಲ್ಪುಜಿ ದಾಯ ಗೊತ್ತುಂಡ ಒರಿ ಅಪರಾಧ ಮಲ್ತುಂಡ ಶಿಕ್ಷೆ ಕೊರಡಾಯನವು ದೇವರು ದೇವರ ಮಲ್ಪಡಾಯನ ಕೆಲಸನ ಯಾನು ಮಲ್ತೇಂದಾಂಡ ದೇವರನ ಅನುಗ್ರಹ ಎಂಕ್ ಬೇತೆ ದಾದಾಂಡಲ ಇತ್ತುಂಡ ಅವು ಇಜ್ಜಾಂದೆ ಅವು ಐಡ್ದವರ ನೀನನ್ನು ಬುಡುಪೆ ನಾನ ಎನ್ನ ಕಣ್ಣ ಎದುಡ ಆಂಜರವಲ್ಲಿ ನಡಬು ಮಲ್ಪಡ ಮಲ್ಪಡ ಭವನ ಒಂತೆ ಆತ್ಮವಿಮರ್ಶೆ ಮಲ್ಪಿ ಅರಸು ಮಗಲು ಒರಿಯ ರಾಜಕುಮಾರನ ಮದುವೆ ಆದ ಸುಖತ್ತ ಸುಪ್ಪತ್ತಿಗೆಡು ಮೆರೆಯೋಡಾಯನಾನು ಇತ್ತೆ ಓಲಿಲ್ಲ ನಾನು ಒರಿಯನ ಬಾಡಿಗೆದೆ ಇಲ್ಲಲು ಮೋಕೆ ಮಲ್ತನಂಚಿನ ಆಣು ಕರ್ಪಿಲ್ಡುಲ್ಲೆ ಬಾಡಿಗೆ ಕೊರ್ನಂಚಿನ ದನಿ ನಿನ್ನನ್ನು ತೂದು ಓಂಗೊಂದು ನಿನ್ನ ಕೈತಲು ಬರೋದುಲ್ಲೆ ಇದಕ್ಕೆ ಕಾರಣ ದಾನೆ ಗೊತ್ತುಂಡ ನಿನ್ನ ಸ್ವಯಂಕೃತ ಅಪರಾಧ ಒಂಜಿ ನರಮಾನಿಗೆ ಆಯನೇ ಪಗೆಮಾನಿ ಆಪನೆ ಬಂಡ ಉಂದುವೆ ಏತು ಎಡ್ಡೆ ಅವಕಾಶ ಇತ್ತುಂಡು ಐಡ್ದವರ ನಿನ್ನಡ ಪನ್ಪೆ ಪೊಣ್ಣಾಯ್ನಾಲು ಪಜ್ಜೆ ಪಜ್ಜೆಗಳ ಯೋಚನೆ ಮಲ್ತದೆ ವ್ಯವಹಾರ ಮಲ್ಪಡು ಪನ್ಪನ ವಿಷಯನು ನಿನ್ನನ್ನು ತೂದು ಪ್ರಪಂಚ ಕಲ್ಪಡು ನಣ ಈ ಮೂಲುಂತುನೇಟ ಅರ್ಥ ಇಜ್ಜಿ ಎನ್ನ ಇಲ್ಲಗ ಬಲ್ಲ ತೂಪೆ ದಾರೆ ಮಲ್ಪೊಡು ಯಾನು ಇನಿ ಬತ್ತಿ ಬದುಕಿನ ಬತ್ತಿಲಕ್ಕ ಸ್ವೀಕಾರ ಮನ್ಪಂದೆ ಎನ್ನ ಬದುಕು ಪನ್ಪು ನಾವು ಇಂಚೆನೆ ಉಪ್ಪೋಡು ಒಂದು ಎನ್ನದು ನಡತ್ತೆ ಸರಿ ಪರಿಣಾಮವಾದ ಎನ್ನ ಬದುಕು ಪನ್ಪು ನಾವು ಮೂಜಿ ಸಾದಿ ಗೋಡಿ ನಡೆ ಬತ್ತಿ ಎತ್ತಣ ಮಗ ನನ್ನ ದುಂಬುಗು ದಾದ ಅಂದು ಗೊತ್ತುಜಿ ಅಪ್ಪನಾಂಡ ಈ ಸ್ಥಿತಿಗೆ ಕಾರಣ ಅಂಡಲ ದಾದವು ಎನ್ನ ಜೀವಮಾನೋಡು ಯಾನಮಂತನಂಚಿನ ಮೂಜಿ ಬಾರಿಯ ಮಲ್ಲ ತಪ್ಪು ಮಗ ಮಂತನಂಚಿನ ಒಂಜಿನೇ ತಪ್ಪು ಬಂಡಾರ ಚಾವಡದ ಮಿತ್ತ ಕಣ್ಣನದಿಯೇ ಈ ನಾಡು ದೈವಲಿಜ್ಜ ದೇವರಿಜ್ಜ ಅವು ಮಾತ ಮೂಢನಂಬಿಕೆ ಎಂದು ಪಂಡೆ ಸರಿಯಪ್ಪ ಇತ್ತೆ ತೆರೆದು ಬತ್ತನ ಮಗ ಅವು ಮೂಢನಂಬಿಕೆ ಎತ್ತವು ನಮ್ಮ ಮೂಲ ನಂಬಿಕೆ ಎಂದು ನಿಜ ಮಂತನ ರಡ್ನೇ ಯಾನ ತಪ್ಪು ಎನ್ನ ಕಂಡನ ಪಾತೆರೆಯನ್ನ ಮೀರ್ದು ನಡತ್ತೆ ಲೋಕೊಡು ಪೊಣ್ಣೋರ್ತಿ ಕಂಡನ ಪಾತೆರನ್ನು ದಂಟದ ನಡ್ತಲನ್ನಾಂಡ ಅಲ್ಲಿಗೆ ವಾ ಸ್ಥಿತಿ ಬರ್ಪುಣ ಆ ಸ್ಥಿತಿ ಎನ್ನ ಪಾಲಿಗಿನ ಬತ್ತೋದಗನು ಮಗ ಸರಿ ಮಂತನೆ ಮೂಜಿನೇ ತಪ್ಪು ಎನ್ನ ಮೆಗ್ಗೆ ಪನ್ಪುನ ಇವರಿ ಹಾಳು ನರಮಾನಿಂದ ಗೊತ್ತಿತ್ತುಂಡಲ ಆಯನಕಂತದ ಇಲ್ಲಡು ಕುಲ್ಲಾಯ ಪರೋಕ್ಷವಾದಿ ಎನ್ನ ಕಂಡನ ಸಾವುಗು ಯಾನೇ ಕಾರಣೀಕರ್ತಿದೆ ಆಯೇ ಮಗ ಹೆಚ್ಚ ದಾಯಿಗ್ ಎನ್ನ ಕೈಯಾರೆ ಎನ್ನ ಮುಂಡದ ಕುಂಕುಮನ ಯಾನೇ ಹೊರಸೊಂಡೆ ಎನ್ನ ಕೈಯಾರೆ ಎನ್ನ ಕೆಕ್ಕಿಲ್ದ ಕರಿಯಣಿನ ಯಾನೇ ಕರ್ತೊಂಡೆ ಮಗ ಈಲಾಂಚೇನೆ ಕೆಲವಂಜಿನ ಜೀವಮಾನೋಡು ತಪ್ಪುಲೇನು ಮಂತ ಮಗ ನಿನ್ನ ಬದುಕೆಡ್ಡೆ ಅವಡು ಪನ್ಪುನ ಕಾರಣಗು ನಿಕ್ಕ ಬೋಡೈನಾತ್ ವಿದ್ಯೆನು ಕೊರಿಯೆ ಕೊರಿಯರು ಲೋಕಡು ಪೊಣ್ಣೊರ್ತಿಗೆ ಲೆಕ್ಕೊರ್ದೆಚ್ಚ ವಿದ್ಯೆನು ಕೊರಡ ದಾದಾ ಪುಣ್ ಪನ್ಪುನೇನು ಈ ಎಂಕ ತೊಜ್ಜಿಪಾದು ಕೊರಿಯ ಮಗ ತಪ್ಪು ಮಲ್ತೆಪ್ಪೆಯಾನ ಮಾತ್ರ ನಾನೊಂದು ಎಡ್ಡೆ ನರಮಾನ್ನ ಕೈಗೆ ಕೊಡ್ದು ನಾಲು ಜೋಕುಲ್ನ ಅಪ್ಪೆ ಅಪ್ಪು ನಂಚಿನ ಆ ಪೊರ್ಲು ನನ್ನ ಕಣ್ಣ ನಿಲಿಕೆ ತೂವಡು ಒಂದು ಎನ್ನಿಯೆ ಎನ್ನಿನ ಮಾತ ಇನಿಕಾನಗ ಮಣ್ಣಾದ ಪೋಂಡು ಮಗ ಮಣ್ಣಾದ ಪೋಂಡು ಇಲ್ಲಡ ಅಪ್ಪೆ ಒರ್ತಿ ಉಲ್ಲಲ ಬನ್ಪುನಂಚಿನ ಸತ್ಯ ನಿಕ್ಕ ಗೊತ್ತಿತ್ತುಂಡಲ್ಲ ಏರಾವರಿ ಮೋಕೆ ಬಂತೆ ಬನ್ಪುನಂಚಿನ ಕಾರಣ ಆಯನ ಪಿರವುಡು ಪೋಯ ಮಗ ಪೋಯಪ್ಪೆಯಾನ ಪೋಯ್ನಾಲಿ ಅಂಚನೆ ಬತ್ತಿಜ ಮಾನನು ಕಳೆ ಒಂದು ಬಂದು ಏಪಲೋಜಿ ಪಾತ್ರೆಯನ್ನು ನೆನಪುದಿಲ್ಲ ಮಗ ಮುಳ್ಳುದ ಮಿತ್ತು ಸೀರೆನೆ ಬುರಡು ಸೀರೆನ ಮಿತ್ತು ಮುಳ್ಳೇ ಬುರಡು ಹಳಾಪುನಿ ಏಪಲ ಸೀರೆನೆ ಮಗ ಪೊಣ್ಣು ಬನ್ಪುರಂಚಿನ ಸತ್ಯನೇ ಈ ಮದತ್ತು ನಡತ್ತ ಸರಿ ಲೋಕೋಡು ಪೊಣ್ಣೊರ್ತಿ ಬಂದ್ಮೇಡ್ದುಂಬೆ ಬಂಜಿನಾಲ ಆಯಲನ್ ಅಂಡ ಈ ಲೋಕಲಿನ ವಾ ದೃಷ್ಟಿಡು ತೂಪುಡು ಮಗ ಪತ್ತು ನರಮನಿ ಪತ್ತು ಬಾಯ್ಡು ಪತ್ತು ನಮ್ನದ ಪಾತೆರನು ಪನ್ನಗ ಅಪ್ಪೆ ಯಾರು ಯಾರು ಎಂಚ ಸಹಿಸ ನಡು ಬನ ಮಗ ಎಂಚ ಸಹಿಸ ನಡು ತಪ್ಪು ಮಲ್ತೆಪ್ಪೆ ಯಾರು ಕರಿದು ಪೋಯಿನಂಚಿನ ನೀರು ಏಪಲ ಕಟ್ಟಗ ತಿಕ್ಕಂದಿಗೆ ಮಗ ಪನಿಯರೆ ಒಂಜಿ ಕಾಲೊಡಿಯಾನ ಮಣಿಜಾರ ಬೂಡ್ದ ಮಹಾರಾಣಿ ಇನಿಕಾನಗ ಏರ್ನ ಕೈಯೆಡ್ಡೆ ಏರ್ನ ಬಾಯೆಡ್ಡೆ ಎಂದು ತೂಪುನಂಚಿನ ಸ್ಥಿತಿ ಮಗ ಎನ್ನ ಸರಿಯಪ್ಪೆ ಆ ಮಣಿಜಾರ ಬೂಡ್ದ ಮಹಾರಾಣಿ ಬನ್ಪುರಂಚಿನ ಅಭಿಮಾನ ನಿನಿ ಮುಟ್ಟ ದೆಂಗಾದ ಬದುಕೆ ಎನ್ನ ಬಂಡ ಬಾಳುವೆಗೆ ಧಿಕ್ಕಾರಪ್ಪಡು ಮಗ ಧಿಕ್ಕಾರಪ್ಪಡು ಬನ್ನಡೆ ಅಂಚ ಬನ್ನಡೆ ಬಲೆ ಅಪ್ಪೆ ತರಕ ಮೈತಿನಂಚಿನ ನೀರು ಇನಿಕಾನಗ ಕಾರಗೆ ಜತ್ತಡು ಮಗ ಕೈತೆಣ್ಣನೆ ಎನ್ನ ಕಣ್ಣಿಗೆ ಮುಟ್ಟುಡು ಎನ್ನಂಚಿನ ಪಾಪಿಷ್ಟೇದಿ ಎನ್ನಂಚಿನ ಭಾಗ್ಯಹೀನದಿ ಈ ಲೋಕಡು ಬದುಕದು ಒರಿಯರೆ ಬಲ್ಲಿ ಮಗ ಅಯ್ಯೋ ತಾಯಗ ದೇವರ ಈ ಗತಿ ಮಾನದ ತೊರಿಯರು ಅಮ್ಮ ಆಯೊಡೆ ವಾಯಿದು ಪೋಡಲ ಆಯೊಡೆ ಪಡಲೆಂದೋ ನ್ಯಾಯೊನ ಬಲು ಅಮ್ಮ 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 ಭಾವನ ಬುಲಿತೊಂದುಲ್ಲನ ಅಪ್ಪೆ ಸೈನಗ ಏರೆಗಾಂಡಲ ಬೇಜಾರಾವಣೆ ಆಂಡ ಈ ಬುಲಿಪುನೈಕ ಅರ್ಥ ಇಚ್ಚಿ ನಿನ್ನ ಅಪ್ಪೆನ ಈ ಏಕಿರುದು ದಾಯ ಬುಲಿತೊಂದುಲ್ಲ ಪ್ರತ್ಯಕ್ಷವಾದ ಅಪ್ಪೆ ಆತ್ಮಹತ್ಯೆ ಮಲ್ತನೆ ಅಂದಾಂಡಲ ಪರೋಕ್ಷವಾದ ಅಪ್ಪೆನ ಕೇರ್ನೆ ಈಯೆ ಏತ್ ಪೊರ್ಲುಡೆ ನಿನ್ನನು ಸಾಂಕೇರು ಒರ್ಂಬ ತಿಂಗಲು ಬಂಜಿಡು ತುಂಬಿಯರು ಪತ್ತನೆ ತಿಂಗಲು ಪೆದಿಯರು ಶರೀರದ ನೆತ್ತರನೆ ಪೇರಾದ ನಿಕ್ಕ ಪರ್ಪಾಯರು ನಿನ್ನ ಮಡೆಗುಂಟುನಾರ್ದಿಯರು ನಿಕ್ಕ ಬೋಡಾಯನಾತು ವಿದ್ಯಾಭ್ಯಾಸನ ಕೊರಿಯರು ಆತು ಮಾತ್ರದ್ದು ನಿನ್ನ ಪಜ್ಜೆ ಪಜ್ಜದ ಬೆಳವಣಿಗೆಡು ಅಪ್ಪೆ ಸಂತೋಷ ಪಡೆಯಲು ದಾಯಬೋಡಾದು ವೃದ್ಧಾಪ್ಯದ ಕಾಲಡಾಂಡಲ ಜೋಕ್ಲೆಡ್ದು ಮಾನಸಿಕ ನೆಮ್ಮದಿ ತಿಕ್ಕು ಬಂದದು ಆಂಡ ಈ ಆರಿಗೆ ಮಾನಸಿಕ ನೆಮ್ಮದಿ ಕೊರಿಯನ ಈ ಪೊರ್ತುಡು ಆರಿಗೆ ಬೇಜಾರನೆ ಕೊರಿಯ ಇತ್ತೆ ಬುಲಿತೊಂದುಲನ ಬುಲಿಪಿನೆತ್ತು ಮಲ್ತಿನಿ ಅಪರಾಧ ಆಂಡ ಬಂಡದಾರನ ಕಾರು ಬತ್ತು ನನಾಂಡಲ ಪೊರ್ಲುಡೆ ಜೀವನ ಮಲ್ಪೆರ ಕಲ್ಪುಲ ಪುಣಕ್ಕೊಂಜಿ ವ್ಯವಸ್ಥೆ ಮಲ್ಪುನ ಬಲ ಆರು ಭಕ್ತರು ಗೋಚಿರದಾಗೆ ಅಯ್ಯೋ ದೇವರೇ ഞാനെ ಬರನೆ ಆಯ್ತಾ ಅಂಬುಡಿಯೇ ಇಂಚಿನ ಮರೆ ಪಾಪಗ ಬೊಲ್ಪನ ಬುಡ್ಕಂದ ಬಯ್ಯನ ಕೂಡ నేనే పాపను బే ಅಂದ ಎಂಕ್ ಬೊಡ್ಚಿತ್ತು ನಾನು ನಾನೇಂడి ಆಯಡ್ ಪಂತೆ ತೇನೆ ಶ್ರೀಕಾಂತ್ ತೇನೆ ಕರ್ಪಿಲ್ ಪೋನ ಪಂತೆ ಮಗ ಪಿದೈ ಬತ್ತನ ಮನದನಿ ನಿನ್ನ ಮರಣ ಅಂದಿತ್ತೆ ಬೈದೆಗೆ ದಾನ ಒಡೆ ಬೊಬ್ಬ ಉತ್ತ ಉತ್ತ ಓಡೋಡಿಕ್ಕ ಸುರಿಯ ಸಪ್ಪ ಗಾಡಗಾಲ ನಿನ್ನ ಯಾರ ಮೂಡು ಪಲ್ಪುವ ಅಣ್ಣ ಹೀರೆ ಹೀರೆ ಅಣ್ಣ ಅಣ್ಣ ಹೀರೆ ನನ್ನ ಕೆರ್ಪರಂದು ಗೊತ್ತುಂಡು ಏ ಬೋಳೆ ಕೆರ್ಲೆ ಅಣ್ಣ ಅಣ್ಣ ಓಡಾಡೆ ಕೂತದೊಂಜಿ ಬಗ್ಗೆ ಕೆರೋಡ್ ಚಾವ ಓಡಾಡೆ ಎಲ್ಲ ಯಮನಕ ತೆಲಿಪೀರ ಅಲ್ಪ ಎಕ್ಕಾರ್ಗ್ಬೋದು ಓಡಾಡಿ ಕೂತ ಅವ್ನು ಬೈದೆ ಮಾರ್ಲಿ ಇಲ್ಲಿ ಅಣ್ಣ ಅಣ್ಣ ಎಡ ನೀರು ಕೆರ್ಪರ್ದು ಹಿಂಗೆ ಗೊತ್ತುಂಡು ಯಾನು ಸೈಪೆ ಬಂದ್ಪು ನಾವು ನೂದೆಕ್ಕು ನೂದು ಸತ್ಯ ಅಣ್ಣ ಅಣ್ಣ ಎನ್ನ ಬೋರ್ಚಿ ಪಾಡೊಚ್ಚಿ ಪಾಡೊಚ್ಚಿ ಒಂತೆ ಬರ್ತೀನಿ ಬುಕ್ಕ ಪಾಡ್ಲಿ ಎನ್ನಲ್ಲ ಉಳಾಯ್ಡು ಈಟ್ ಮಲ್ಲ ಉಂಡು ಎಂಚಿನ ಹೃದಯ ಹೃದಯ ಈತೆಲ್ಯ ಈಟ್ ಮಲ್ಲ ಒಂದು ಪುಡಾವು ಜಾತವು ಒಂದು ಮುಷ್ಟಿ ಪುಡ ಒಂದು ಹತ್ತು ಸಲ ಕೊಡು ನಾವು ಕೆಲವು ಪುಡ ಹತ್ತದು ಬುಕ್ಕ ಬುಡವಾತಿ ಹೃದಯ ಹಂಗ ಡಿಪ್ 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 ಪಂಪುನು ಡಿಪ್ ಡಿಪ್ ಅವು ಡಿಪ್ ಡಿಪ್ ಅಣ್ಣ ಪಂಪುನು ಸತ್ಯ ಬಣ್ಣ ಸೈಲ ಕೋಚ ಸತ್ಯ ಬಂಡದು ಸೈಲ ಎನ್ನ ಉಳಾಯಿಡ್ ಅಡಕವಾದ ಪುಡ ಸತ್ಯಡಿ ಅಡಿ ಅಂಚ ಪನಡಣ್ಣ ದಾನೆ ಅನ್ಯಾಯಗಾರ ನಿನ್ನ ಬಾಯಿಡ್ಲ ಒಂಜಿ ಸತ್ಯ ಬರುವ ನಿನ್ನ ಯಾನ ಹರಿಶ್ಚಂದ್ರನ ವಂಶದ ಕಡೇಟ ತುಂಡು ಹರಿಶ್ಚಂದ್ರನ ವಂಶದ ನಿಕ್ಕ ನಾಚಿಗೆ ಅಪ್ಪುಜ ಮಾರ ನಾಚಿಗೆ ಅಪ್ಪುಜ ನಿನ್ನ ಅಮ್ಮನ ಕೇರಿದು ಬುಕ್ಕೋರಿಯನ ಕರ್ಪಿಲ್ ಕಡಪುಡ್ದು ನಿಕ್ಕ ಎಡ್ಡಾಪುಂಡೆ ನಿಕ್ಕೊಂದು ಜೀವನ ಪನ್ಪುನ ಒಂಜಿ ಪ್ರವಾಹ ದಂಚಿನ ಮತ ಕಜಾವುಲು ದಂಟೆಳು ಕಂಟೆಳು ಕಣಕ್ಕುಲು ಮತ ಬರ್ಪುನು ಐನ್ ಮಾತ ಬಾರಿಕ್ ಬಾಡಂ ಬಡಂ ಬೋಮ್ನು ಅಣ್ಣ ಸತ್ಯ ಪನ್ಪೆ ಸತ್ಯ ಎಂಚಿನ ಈರ್ ಮದ್ನಾಪ್ನ ಪೊನ್ನುಲ್ಲಲತೆ ಎಂಕಲ ಕೋಣೆಡ್ ಒರ್ತಿಯಪ್ಪುನ ತಲೆ ಬಾವನ ಅಣ್ಣ ಸತ್ಯ ಬನ್ಪೆ ಬುಕ್ಕ ಕಡ್ಪುಲೇರಿ ಬುಕ್ಕ ಸುಮಾರು ಬುರ್ಸೊತ್ತು ನಾನು ಕೊರ್ದು ಬೋಪೇರ ಕಡ್ತೋ ಅನ್ಕುಳ್ಳೇರಿ ಅಂದಿ ಅಣ್ಣ ಇನ್ನ ಬಾವಣ್ಣನ ಕೈತಡಿ ದೂರ ಬೇತೆರಗ ಕೇಂಡ ಅಂದಾಚೆ ಅಣ್ಣ ಕೈತಡಿ ಈರ್ನ ಫಲ ಅಪಕಪಕ ಬರ್ಪುನೆ ಅಂದಿ ಯಾನ ಕಡಪು ಯಾನ ಪೋಯರ ಪಂತಿಲ್ಲ ಯಾನೆ ಒಂಜಿ ಗರ್ನಾಲ್ ಕೊಟ್ಟ ಅಣ್ಣ ನೀರು ಪೀರಾಂಜಿ ಶುರು ಮಾಡ್ತಾನೆ ಅಣ್ಣ ನೀರುಂಡ ನೀರು ನೀರು ಏತು ಬೋಡು ನಿಕ್ಕು ಅತ್ತೆ ಕುಪ್ಪಿಡು ಉಂಡ ಕುಪ್ಪಿಡಿದಾಗಿ ಕೊಡಪ್ಪ ನಡೆ ಉಂಡ ಪರ್ದೇಕೆ ನೆಡ್ಡೆನಂತ ಪರ್ದು ಅಂದೆ ಅಯ್ಯೋ ದುರ್ಬುದ್ಧಿ ಸಂತಾನದ ನೀರು ಬರ್ದಿ ಈರೆಗೆ ಮರ್ಕಾಪನಿಕ್ಕೆ నువ్వు మర్కాపునంచిన సర్రత్తు ಗೊತ್ತಾಂಡ ಅಣ್ಣ ದಾದ ಗೊತ್ತುಂಡೆ ದಾದೆ ಈರ್ ಮದ್ನಾಪ್ನ ಪೊನ್ನುಳ್ಳಲಿತೆ ಪಾವನ ಅಲ್ಲಿ ತೇರಿನ ಪಲಾಡ್ದ ಹತ್ರ ಬಂಜಿನಾಳು ದಾನಕ್ಕೆ ದಾನೆ ಬುಕ್ಕೊರಿನ ಮಿತ್ತು ಬಿಲೆ ಪಾಡುಲಂಚ ಅಣ್ಣ ಕಣ್ಣಾರೆ ಕಂಡಾರ ಪೆರೆಂಪೆರೆ ಪೆರೆ ಪೆರೆಂಪೆರೆ ತಿನ್ನ ಪರಾಂಬರಿಸಿ ನಿಕ್ಕು ಬರಂದ ಉನ್ನ ಜನ್ಮಡು ಬರಂದ ಅಂಚ ಪನ್ಪೆರತಿ ಮಾತ ಕಣ್ಣಿಡು ತೂಯಿನೆರ್ದಿಲ್ಲ ಸತ್ಯ ನಂಬುನಂಚಿನ ಜನ ಪಣ್ಣವನು ಅಂದ ಏರ್ ಗೊತ್ತಿನಿ ಸತ್ಯನಾ ಸತ್ಯನಾಥೇರ್ ಪಂತೀನಿ ಸತ್ಯನಾಥೇರ್ ಈರ್ನ ಫಲ ಎಣ್ಣೆ ಬಣ್ಣೆಗೆ ಎಣ್ಣ ಎಣ್ಣ ಮೆಗ್ಗಿ ಮದ್ಮೆ ಅಪ್ಪನ ಪೊಣ್ಣು ಏನಾರ್ದ ಆತರ ದುರ್ಬಿಣಿ ಐಕ್ ದಾಯ್ತ ಅನ್ಪುಣೆ ಈ ಪಂಪಂಚ ಪಾತ್ರ ಸತ್ಯನಾ ಸತ್ಯನೇ ಸತ್ಯವೇ ನಮ್ಮ ತಾಯಿ ತಂದೆ ಸತ್ಯವೇ ನಮ್ಮ ಬಂಧು ಬಳಗ ಸತ್ಯ ವಾಕ್ಯಕ್ಕೆ ತಪ್ಪಿ ನಡೆದರೆ ಮೆಚ್ಚಣ ಪರಮಾತ್ಮ ಇತ್ತೆ ಭಾವನಾ ಬಂಜಿನಾಲಿ ಭಾವನಾ ಬಂಜಿನಾಲ್ ಬರ್ಪೇರ್ ಸವೇ ಆಟಗತಿ ಬನ್ನಿರಿ ನೋಡಿರಿ ಆನಂದಿಸಿರಿ ಒಂದೇ ಒಂದು ಆಟ ಭಾವನಾ ಬಂಜಿನಾಲಿ ಭಾವನಾ ಭಾವನ ತೂಯಲು ಮುಂಡಲಿಕ್ಕಿ ಬತ್ತದಯ್ಯ ನಿನ್ನ ಸಾಧಿದ ನಿರೀಕ್ಷೆನೇ ಯಾನಿತ್ತಿ ನಾನು ಬತ್ತತ್ತ ನಮ್ಮ ಮದುವೆ ದೂರ ಉಂಟು ನನ್ನ ಕೈ ತಡೆ ಬರೋಡ್ಚಿ ಶ್ರೀಕಾಂತ ಈ ಎಡ್ಡೆನಾಳನ್ನು ಕಂಡು ಯಾನು ಎನ್ನಿದಿತ್ತೆ ಇನ್ನೊಂದು ಜಿಕೇನು ಏನಿತ್ತೆ ಈ ಬಂಜಿನಾಲಂದ ಸತ್ಯ ಈ ಬಂಜಿನಾಲ ನಿಜವಾದ್ಲ ಥೋ ನಿನ್ನ ಜನ್ಮಗು ಅಂದೆ ಎಡ್ಡೆ ಸಂಸ್ಕಾರವಂತದಿ ಎಡ್ಡೆ ಗುಣಾಟಿ ಎಡ್ಡಿದಿ ಪಂಡ್ದು ಯಾನು ಎನ್ನಿಂದ ಈ ಮಂತ್ರಂಚಿನ ಅನ್ಯಾಯದ ಬೇಲೆ ಉಂದುವ ಅಂದೆ ಎನ್ನ ಅಣ್ಣನೊಟ್ಟಿಗೆ ಸೊರ್ಕುದು ಈತೆ ಬಂಜಿನಾಳ ಆದಂತ ಅನ್ಯಾಯ ಕನ್ನಡ ತೂಯಿನ ಪಲ್ಲಿ ಬಣ್ಣನು ದಾಯಗೆ ಕತ್ತರೆ ಕನ್ನಡ ತೂಯಿನ ಪಲ್ಲಿ ಬಣ್ಣನು ದಾಯಗೆ ಕತ್ತರೆ ಜನ್ಮಗು ಬೂರುವೆ ದೇವರೇ ಜನ್ಮಗು ಬೂರುವೆ ದೇವರೇ ಕಣ್ಣುಜಯಾರಲ ನಂಬಿಯೇ ಕನ್ನಡ ತೂಯಿನ ಪಲ್ಲಿ ಬಣ್ಣನು ದಾಯಗೆ ಕಟ್ಟರೆ ಬಣ್ಣನು ದಾಯೇ ಕಟ್ಟರೆ. ದಾದ ಪಾತ್ರನ್ನು ಪನಂದುಲ್ಲೈ ಎನ್ನ ಅರ್ಥ ಮಲ್ತೊಂದಿನಿ ಇತ್ತೇನೆಯ ಹೀರೋ ಪಂಡಿನಂಚಿನ ಪಾತೆರನ್ನು ಕೇಂದ್ರ ಎಂಡ ಬತ್ತದಿ ಪ್ರಶ್ನೆ ಬಂತಂದುಲ್ಲಾರೆಯ ಸರಿಯಾದ ನೆನಪು ಮಲ್ಪು ಶ್ರೀಕಾಂತ ಆನಿದ ದಿನಯ ನಿನ್ನ ಮೌಖಿಕ ಬೋಡಾದು ನಿನ್ನ ಮದುವೆ ಆಯರ ಬೋಡಾದ ನಾಟ್ಯ ಸ್ಪರ್ಧೆ ಸೋತೆ ತಾಯಿಗೆ ಬೋಡಾದು ನಿನ್ನ ಮೌಖಿಕ ಬೋಡಾದು ಅದು ಮಾತ್ರ ಅತ್ಯ ಶ್ರೀಕಾಂತ ಎನ್ನ ಅಮ್ಮೇರಿನ ನಾನು ಕಲೆಯುಂಡೆ ಅವಳು ನಿನ್ನ ಮೌಖಿಕ ಬೋಡಾದು ಎನ್ನ ಅಪ್ಪೇನ ಕಲೆಯುಂಡೆ ನಿನ್ನ ಮೌಖಿಕ ಬೋಡಾದಿಯಾ ಅಣ್ಣ ನಿಕಾನಗ ದಾದ ಪಾತೆರನ್ನು ಬರಂದುಲ್ಲೈ ಯಾನ ಬಂಜಿನಾಲಾತಿ ನಿನ್ನ ಅಂತರ್ಗಾತ್ರಂದು ಬರಂದುಲ್ಲನೇ ಅಣ್ಣೆ ನಿನ್ನ ದೇವೆಲ್ಲ ಕಣ್ಸಿಯ ನರಮಾನಿ ಅಂಚಿನ ನಿಮಿತ್ತ ಅಪವಾದ ಪಾಡೊಂದುಲ್ಲತ ಪಾಡಲ ತನ್ನ ಸೊರ್ಕುನು ಇರ್ಕಯರಿಗೆ ಬೋಡಾದ ಎನ್ನ ಅಣ್ಣನೊಟ್ಟಿಗೂ ಸೇರ್ನಂಚಿನ ಕಾಟು ಸೂಳೆ ಶ್ರೀಕಾಂತ್ ಆನಂಜಿ ಪಾತೆರನು ಪಂಡ ಏಳೇಲ ಜನ್ಮ ಇತ್ತಂಡಲ ಈ ಯಾನೇ ನಿನ್ನ ಬೊಡದಿ ಇಂದು ಅಂಡ ಇನಿಕಾಲಗ ಇಂಚಿನ ಪಾತೆರನು ಪರಂದುಲ್ಲನ ಶ್ರೀಕಾಂತ ಅಂಚ ಪನಡ ಶ್ರೀಕಾಂತ ಏನನು ಮದ್ಮೇಲ ಶ್ರೀಕಾಂತ ಶ್ರೀಕಾಂತ ನಿಂಗಿಡು ಉಡಲಿನಿ ಅರಸುಲು ಬಾರಿ ಎಡ್ಡೆಂದನಾರು ಮಂಡದ ಎಂಕಿತ್ತೆ ಅರ್ಥಾಂಡು ಪಂಡಿನ ಪಾತ್ರದ ಲೆಕ್ಕನೆ ಒಂಜಿ ತಿಂಗಳಡು ನಿನ್ನನ್ನು ಬುಡಿಯರತ್ತ ಬಾರಿ ಸಂತೋಷ ಅಂಡು ಬಲ ಇಲ್ಲಗ ಬಲ ಹೋಯ್ ನಿನ್ನಡನೆ ಈ ಎಡ್ಡನ್ನ ಹೊಂಡದ ಎನ್ನೆ ಆಂಡ ಈ ಮಂತ್ರಂಚ ಬೇಲೆ ಅಂಡದಾನೆ ತಪ್ಪದ ಬೇಲೆ ಮಂತ ಅನ್ಯಾಯ ಮಂತಡ್ರಿ ಈ ವಿಷಯ ವಿಷಯ ಗೊತ್ತಾಯ್ ಜನಕ್ಕೆ ಗೊತ್ತಿತ್ಲ ಗೊತ್ತಿ ಜನಕ ಮಾಜಾರ ತುವಂತುಳ್ಳತ್ತ ಎಂಚಿನ ಎನ್ನ ಎನ್ನ ಮದುವೆ ಅಪ್ಪಣಂಚಿನ ಪಣ್ಣು ಭಾವನಾಗ ಬಂಜಿ ಮಂತ್ರಂಚಿನ ಪಾಪಿ ಜಾರದ ಭೂಮಿಗೆ ಮೂರಿಯೇ ಅಯ್ಯೋ ದೇವರೇ ಕಟ್ಟುಕೊರಿ ಪೊದಿಕೆಲ ಬಂಡುಕೊರಿ ಬಾತಿರೋ ಗಡುವ ಪುಜಿಲ ಮುಳುಕೇನೆ ತುಟಿ ಮೀನು ಬಾತಿರೋ ಮನದ ದೇವಿರು ಶಾಪ ತುಟಿ ನೀರು ಬಾತಿರೋ ಮನದ ದೇವಿರು ಶಾಪ ತುಟಿಯಾದ ಪೋಯ ತುಂಬೋ ನಣ ಒಂಜಿ ಶಬ್ದ ಪಾತೆರಿ ಅಂದಾಂಡ ಅಪ್ಪೆನ ಆಜೆ ಉಂಡು ಮನಸ್ಸು ಬತ್ತಂಡತ್ತಯ ಸಾಂಕದ ಮಲ್ಲೆ ಮಲ್ತನ ಅಣ್ಣನ ಮಿತ್ತ ಇಂಚಿತ್ರ ಒಂಜಿ ಅಪವಾದ ಪಾಡ್ಯನ ನಿಕ್ಕ ಮನಸ್ಸು ಬತ್ತಂಡತ್ತ ನಿನನ ಯಾನ ಎನ್ನ ಮೆಗ್ಗಿ ಅಂದು ಸಾಂಕನೆ ಎತ್ತು ಎನ್ನ ಮಗೆಲೆಕ್ಕ ಯಾನು ಸಾಂಕಿ ಮಗೆ ಮೋಕೆ ಮಲ್ತನಂಚನ ಪೊಣ್ಣು ಎಂಕ ಮಗಲಗೆ ಸಮಾನ ಅಂಚಿತ್ರನಲ್ಲ ಮಿತ್ತ ಯಾನು ಮನಸ್ಸು ಮಲ್ಪೆನಯ ದೇವರ ಮೆಚ್ಚ ಅಂದನ ವ್ಯವಹಾರನ ಏಪಲ ಮಲ್ಪೆನ ಬಲ್ಲಿ ಮಣ್ಣು ಮರಿಯಾದು ಚುಚ್ಚು ಏರಿಯಾ ನಿಕ್ಕ ಪಂಡದು ಕೊರ್ನಿ ಏರಿಯಾ ಸತ್ಯನಾಥೇನೆ ಹಣ್ಣಿ ಸತ್ಯನಾಥ ಈ ಸತ್ಯನಾಥನಾಡಿಗೆ ಬಿದಡಿ ಅಂದಿದ್ರೆ ಯಾನು ಭೋಜರಾಜನಾಡಿಗೆ ಬೋಪೆ ನಿಕ್ಕ ಭೋಜರಾಜ ಲೆಕ್ಕಂದ ನಕಲೆ ತಿಕ್ಕೊಡತ್ತಂದೆ ಎಡ್ಡೆ ನಕಲೆ ತಿಕ್ಕ ಏತು ಜನನ ಬೋಡಣ್ಣಲ್ಲ ಈ ಸೇರ್ ಸಾಲ ಕಡೆಕ್ ಗೇಲು ಸತ್ಯವು ಸರ್ವ ಭಾಜಲ ಬೋಡು ಅಯ್ಯೋ ದೇವರೇ ಎನ್ನ ಪರಿಸ್ಥಿತಿ ಓಡೆಗೆ ಬತ್ತದೆ ತಂಡ ತೂಲೆಗೆ ಅರಮನೆಟ್ ಜೀವನ ಮಲ್ಪೊಡಾಯಿನಂಚಿನ ಯಾನ್ ಬಾಡಿಗೆದ ಇಲ್ಲಲೆ ಜೀವನ ಮಲ್ಪೊಡಾಯಿನಂಚಿನ ಪರಿಸ್ಥಿತಿ ಬತ್ತದು ಪೋಂಡು ಆತ ಮಾತ್ರ ಎನ್ನ ಅಪ್ಪೆ ಬಂಡಿನಂಚಿನ ಪಾತಿರ ಒಂಜಿ ನೆನಪುಗು ಬರೊಂದುಂಡು ಮುಳ್ಳುದ ಮಿತ್ತ ಸೀರೆನೆ ಬೋರಡ ಸೀರೆದ ಮಿತ್ತ ಮುಲ್ಲೇ ಬೋರಡ ಪರಿಯುನು ಸೀರೆ ಬಂದ ಆಂಡ ನನ್ನ ಬದುಕುನಂಚಿನ ಅರ್ಹತೆ ಎಂಕಿಜ್ಜಿ ಸುದೇನ ಕೆದುವ ತೂದೇನ ಪ್ರಾಣನೇ ದಾದ ಕಷ್ಟ ಬತ್ತನ ಸಯ್ಯಾರಗ ದಾಯ ಮನಸ್ಸು ಮಲ್ತೊಂದುಲ್ಲ ಪೂರ ಗೊತ್ತಿತ್ತಿದ್ಲ ಕೂಡ ಕೇನೊಂದುಲ್ಲ ನನ್ನ ಹತ್ರ ದಾದಾಂದ ಪನ್ಪುನು ಪನಗೆ ಅರಸು ಮಗಲಾದ ಯಾನ್ ಅರಮನೆಟ್ ಸುಖತ್ತ ಬಾಳುವೆನು ಮಲ್ಪೋಡ ಆಯ್ನಾಲು ಅಂಡ ಇನಿಕಾನಗ ಯಾನ್ ಬುಡಾರಡೆ ಯಾನ್ ಜೀವನ ಮಲ್ತೊಂದು ಬತ್ತೆ ಆತ ಮಾತ್ರ ಅತ್ತು ಎನ್ನ ಸರ್ವಸ್ವಲ್ಲ ಯಾನ ಕಲೆಯೊಂದು ಬತ್ತೆ ನನ್ನ ಈ ಭೂಮಿಡು ಬದುಕು ನಂಚಿನ ಅರ್ಹತೆ ಎಂಕಿಜ್ಜಿ ಯಾನ್ ಸೈಪೆನೆ ಹತ್ರ ಸೈಪೆ ಭಾವನ ಅಂಚ ಬನ್ನಿ ರಾವಂದ್ ಜೀವನಡು ಕಷ್ಟ ಬರ್ಪುನವು ಸ್ವಾಭಾವಿಕ ಬತ್ತಿನ ಕಷ್ಟನು ತಾಂಗದ ಬದುಕುನ ಶಕ್ತಿ ಕೊರ್ಲೆ ದೇವರೆಂದು ನಮ್ಮ ದೇವರಂಟ ನಟ್ಟು ನಡ್ತುಲ ಸರಿ ಸಂಪತ್ತು ಸೌಭಾಗ್ಯಡು ಅರಸು ಮಗಳಾದ ಯಾನ ಮೆರೆ ಒಂದುಲ್ಲೆ ಎನ್ನೊಟ್ಟಿಗೆ ಎನ್ನರ ಮನೆಗೆ ಬಲ್ಲ ಭಾವನ ಎನ್ನ ಮೆಗ್ಗೆನ ಎನ್ನಡ್ದು ದೂರ ಮಲ್ತದ ಈರೆಗೆ ದಾದ ದಾಯಂಚ ಮಲ್ತಾರು ತೂನಗ ನಿಕ್ಕು ದಾನ ಪುಣ ಪುಣ್ಯಾತ್ವ ఒక దాయన్న ಮೆಗ್ಗೆ ಕಂಚಿತನ ಬಂಡದು ಬರಿಯರು ಎಂಕಲ ಭಾವನೆಗಳ ಸಂಬಂಧ ಉಂಡು ಈರೆ ಬುಕ್ಕೇರು ನೋಪರ್ಚಿ ಮಾರ ಎಂಕ ವಿಷಯನೇ ಗೊತ್ತಿಲ್ಲ ಸತ್ಯ ಉಂಟು ಎನ್ನ ಪಾತ್ರ ನಂಬು ನಾಟಕ ಮಲ್ತೊಂದುಲ್ಲಾರು ನಾಟಕತ್ತು ಮಾರಿಂದ ಯಾನು ಜೀವಮಾನ ತಪ್ಪು ಮಲ್ತಿ ಜನ ಒಂಜಿ ತಪ್ಪು ಮಲ್ತೆ ವಿರೂಪಾಕ್ಷನ ಪಗೆಮಾನಿ ಆನ ತರಕಂತ ಪಾಡೋಡು ನಾಟ್ಯ ಸ್ಪರ್ಧೆ ಭೋಜರಾಜ ಕಾಸುಕೊರಿಯೆ ಭಾವನ ಸೋಪಾಡುಂದು ಬೊಕ್ಕ ಗೊತ್ತಾನೆ ಯಾನು ತಪ್ಪು ಮಲ್ತೊಂದುಲ್ಲೆಂದು ಭಾವನ ಮಾಪು ನಟ್ಟೋಡು ಏತೋ ಸಮಯ ಕಾತೋ ತಾಳು ತಿಕ್ಕಿಜಾಲು ಮುರಾನಿ ಒಂಜಿ ಪ್ರಕರಣ ನಡತದೆ ಆಲ ಆತ್ಮಹತ್ಯೆ ಮಲ್ಪೆರೆ ಪಿದಾಡ್ನಾಗ ಎನ್ನ ಮಗಳ ರಕ್ಷಣೆ ಮಲ್ತದು ಇತ್ತೆ ಎನ್ನ ಇಲ್ಲಲ್ಲ ಆಲು ಉಲ್ಲಲು ಗೊತ್ತಿಲ್ಲ ಮೂಲು ಅಂದಪ್ಪ ಸಾಂಕೊಂದುಲ್ಲಾರೆ ಅಪರಾಧ ಅಂಡಾರು ಸುಲಕ್ಷಣ ಕೊರ್ಲೆ అంటే ఎన్న మెగ్గిన మండేన ಹಾಲು ಮಲ್ತಿನಿ ಏರಿಂದು ರಡ್ಡೇ ಜನ ಏರು ಭೋಜಲ ಕೋಚಲ ಈರು ಎನ್ನ ಒಟ್ಟು ಉಲ್ಲಾರತ್ತ ಏರಿದ ಸಂಪದೊಡು ಬಂಡಾರ ಚಾವಡಿ ಅಂಜನ್ನ ಕೈಕ್ ತಿಕ್ಕಿನ ದಡ ನನತ್ತೆಂದರೆ ಅಂಜಿ ನೆಲ ಸಮ ಮಲ್ತದು ನೆತ್ತ ಒಟ್ಟು ಕೊಂಜಿ ಬಾಡ ಇದ ಕೋಣೆ ಕಟ್ಟುದು ಕಟ್ಟುದು ಕುಲ್ಲೋಡು ನುಲ್ಲೆ ರಗಾಲ ಇಜ್ಜಿ ಅವೇ ಕಾಸು ಆಪುಣತ್ತ ಜೀವನ ಮುಖ ನಾನ ಈ ಅರಂತನೇನು ತೂವನ್ನವಲ್ಲ ಬಾರಿ ಬಂಗ ಒಂಜಿ ಶುಕ್ರಾರ ಬರ್ರಜ್ಜಿ ಸುರುವಾಂಡ ತಮಕ್ಲ ಅಣ್ಣ ಎಂಚಿನಲ್ಲ ಕೊರ್ಲೆ ಅಣ್ಣ ಜಿನಿಯರ್ ದಾಲ ಕೊರ್ಲೆ ಅಣ್ಣ ಅವು ಕೊಟ್ಟು ದೊಂಡೆ ಕಂತ ಅಣ್ಣ ಅಣ್ಣ ಕೊರ್ಲೆ ಮುಲ್ದಾಲಜ್ಜಿ ಕೊರ್ಪುನವು ಕೊರ್ಪುನವು ದಾಲಜ್ಜಿ ಕೊರೊಂದನಲ್ಲ ಏನ್ ಪತ್ತ ಒಪ್ಪೆ ಕೊರ್ಪೆತೆ ಒಂಜಿ ಕಾಲೋಡು ಕೊರೊಂತೆ ವಾ ಕಾಲೋಡು ಭೂತ ಕಾಲೋಡು ಭೂತ ಕಾಲೋಡಿಯ ಅಂದ್ರೆ ಭೂತ ಕಾಲೋಡು ಕೊರೊಂತೆ ಭೂತ ಕೋಲೋಡು ಕಾಲೋಡಿಯ ಕೊರೊಂತೆ ಇತ್ತ ಕೊರ್ಪುನೇರು ಬೂರ ಉಂತಾದ ಉಂತಾಯಿನಲ್ಲ ಒಂಜಿ ಕೊರ್ಲೆ ಅನ್ ಪತ್ತ ಕಾಡಿಯ ಬಾ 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 ಮುಲ್ಪ ದಾಲಜ್ಜಿ ಈತುಂಡು ಈತು the ಒಂದು ರಿಜ್ಜಿ ನಂಡೆ ಕಾಲ ಕೊರ್ಲೆ ಅಣ್ಣ ಎಂಜಿನ ಉನಿಯರ್ ಒಂಜಿ ಐನೂರು ಕೊರ್ಲೆ ಐನೂರು ಉನಿಯರ್ ಅದು ಅವು ಎಂಚಿನ ದಾರಿಯ ಐನೂರು ಎಂಚಿನ ದಾರಿ ಅರಿ ಬಾರ್ದ ಬಾರ್ದ ಬಾರ್ದಾರಿ ಉನಿಯರೆ ಅಂಚ ಐನೂದ ಬಾರ್ದ ಐನೂದ ಹತ್ತು ಮಾರಾಯ ಹತ್ತು ದಾಯಿಗ್ಯಾ ಅವು ಒಣಸುಗಾಜ್ ಇಪ್ಪತ್ತೈದು ಬಾರ್ದತೆ ಒಣಸುಗಾಜ್ ಇಪ್ಪತ್ತೈದು ಬಾರ್ದ ಒಂದು ಇಪ್ಪತ್ತೈದು ಬೊಕ್ಕ ಬಂಗುಡೆ ಎನ್ಪತ್ತೈದು ಪುಳಿ ಮುಂಚಿ ನೂದು ನೂದು ಏ ಬಂಗುಡೆ ಎಂಜಿನಕ್ಕೆ ಅವು ಕಾಯ್ತದೆ ತಿನ್ನಿಯರೆ ಬೊಕ್ಕ ಪುಳಿ ಮುಂಚಿ ಪುಳಿ ಮುಂಚಿ ಉಣ್ಣಾಗ ಗಸಿ ಆತೇನಾ ಐದು ಬೊಕ್ಕ ಪರ್ಪುನ ನೂತೈವದ ಪರಿಹಾರ ಕೂಡ ನೂತೈವದ ವಾದ್ಯದಾಯನ ಚಿತ್ರದ ಅವು ಅವು ಅದು ಬುಕ್ಕ ಆತೇನಾ ಮುಪ್ಪ ನೀರಿಗೆ ಅಲ್ಪ ನೀರು ತಿಕ್ಕು ಜಯ ನೀರು ಕೊರ್ಪೇರ ಅವು ನಲ್ಲಿದ ನೀರು ಕರ್ಬ ಮುರಿ ಅವ್ರು ನಿಂಗೆ ಕುಪ್ಪಿದ ನೀರು ಅವರಿಗೆ ಓ ದೇವರ ನಿಕ್ ಮಲ್ಲಾದಿಗೆನೆ ನಟ್ಟು ನಾಯಕ ಆಂಡ ಆತೇನಾ ಇಜ್ಜಿ ಬುಕ್ಕ ಇರುವ ಕಡ್ಲೆಗೆ ಕಡ್ಲೆ ಅವೆಂಜಿನಕ್ಕೆ ಪರ್ನಗ ದಿನಿಯರೆ ಮೀನು ದಾರ ಉನ್ನಗ ದಿನಿಯರೆ ಬುಕ್ಕ ಗಸಿ ಅವು ಗಸಿ ಉನ್ನಗ ಕೋರಿಗ ಆಂಡ ಮುಗಿಂಡ ಕೋರಿನ ಬುಕ್ಕಲ ಬರಿ ಉಂಡತಿ ಮುಪ್ಪ ಕೊಣತೋರ್ ನಾಯ ಕೊರಿಯರೆ ಕೊಣತು ಕೊರ್ನಾಯಕ್ ಕೂಟ ನಟ್ಟು ನೆಟ್ ಅಂದೆ ಕೆರೆ ನೀರನ್ನು ಕೆರೆಗೆ ಚೆಲ್ಲಿದಾಗಿ. ಹೌದಾ ಕೊರ್ಪುನ ಅವು ಇಜ್ಜಿನ ಎಲ್ಲ ತಡ ಆಲ್ಪಿರು ಕೊಣತೋರ್ನಾಗ. ಆಂಡ ಮುಗಿಂಡ ಇಜ್ಜಿ ಬುಕ್ಕಲ ಮುಪ್ಪೋರಿ ಉಂಡು. ಮುಪ್ಪೋರಿ ಉಂಡತ ಈತ ಗರ್ದ ದೊಂಡದೊಂಜಿ ಬೀಡ ತಿಂದಿದ್ದೀನಿ, ಒಂಜಿ ಏಕ್ಸೋ ಬೀಸ್ ಒಂಜಿ ಬೀಡ ತಿನ್ನಿಯರೆ. ಈ ಉಣಂದೆ ಸಾದಿ ಬಾರ ಸಾದಿರತ್ತೆ ಉಳೊಂದು ಉಳಾಯಿ ಕುಳೊಂದು ಉಂಟು ಅಂಚ ಬನ ಬೊಕ ಪತ್ತೋರಿ ಉಂಡು ಒಂಜಿ ಬೀಡ ತಿಂದಿದೆ ಎರಡು ಸರ್ತಿ ಪುಗೆ ಉಡ್ಪುನೆ ಹೋಯ್ತಾ ಇರುದು. ಐನೂರು ಕೊರ್ಲೆ ನಿಕ್ ನಟ್ಟು ನಟ್ಟು ಈತ ಪೂರ ಆವಡತ್ತೆ. ಐನೂರು ಕೊರ್ಲೆ ನಡಪೆ ಉಂಟು ಅಂಚ ಪನ್ನಡೆ ಅಣ್ಣ. ಐನೂರು ಕೊರ್ಲೆ ಭಯ ಕೊರ್ಪುನ ಒಟ್ಟು ಪೋಯ್ ಕೊರ್ಲೆ. ಓ ಮುಲ್ಪ ದಾಲ ಇಜ್ಜಿ ಅಣ್ಣ. ನಾಲ್ನೂದು ಕೊರ್ಲೆ. ನಾಲ್ನೂದು ಹೌದಾ? ನೂದು ಕಮ್ಮಿ ಆಲ್ತನ ಹುಲಿ ಮುಂಚೆ ನಾನಾರ ತಿನ್ಪೆ ಮೂಲ ದಾಲ ತಿಕ್ಕಂದು ಪೋ ಪೋ ಇರ್ನು ನನ್ನ ಮುನ್ನೂತ್ತೈವ ಕೊರ್ಲೆ. ಮುನ್ನೂತ್ತೈವ ಅಂದೆ ಹೌದಾ? ಕೂಟ ಕಮ್ಮಿ ಆಲ್ತಿನ ಬರ್ಪುನ ನೂದೇತ ಬರ್ಪೆ. ಓ ನಟ್ಟಿನ ಕಾಸು ಕಮ್ಮಿದಲ್ಲ ಆಪುಣ್ಣಿಕ್ ಕಾಸು ಇಜ್ಜಣ ಈ ಪರಂದಿ ಸಾದಿ ಬಾಯ್ ಜನ ಅಣ್ಣ. ಇರ್ನೂತ್ತೈವ ಕೊರ್ಲೆ. ಏತೆಡು ಉಂತಾವೈ ಬರ್ಪುನ ಏರ್ಕಳ ಕೇಂದು ಬರ್ಪೆ. ಕೇಂದ ಅಂದೆ ಏರುಳ್ಳೇರು ಮಾರ ಈ ಕಾಲೋಡು ಏರ್ಲ ಕೇಂದು ಬರ್ಪೆ ಕೊರ್ವೇರ ಅಲ್ಪ ಏರ್ಲ ಕೊರ್ವೇರ ನಿಕ್ಕಲ ಅಂದೆ ಭಯ ಬಂತು ಅಂಚ ಬಣ್ಣಡೆ ಅಣ್ಣ ದಾಲ ಕೊರ್ಲಿ ಭಯ ಮೂರು ದಾಲ ಕೊರ್ಲೆ ಮಾರೆ ಒಂಜಿ ಉನಿಯರ ದಾಲ ಕೊರ್ಲೆ ಅಣ್ಣ. ಬೋಲ ಅಲ್ಲಿ ಏರಾಂಡ ಉಂಡ್ಲೇರ ತೂಲ ನಟು ಬೋಲ ಒಂಜಿ ಉನಿಯರ ಕಾಸು ಕೊರ್ನ ವಾ ನಮೂನೆದ ಜನಕ್ಕುಲಣ್ಣ. ಛೇ ಎಂಚಿತ್ತನ ಅವಸ್ಥೆ ಮಾರೆ ಎಂಚಿತ್ತನ. ಅನ್ನದಾನಕ್ಕಿಂತ ಇನ್ನೂ ದಾನಗಳಿಲ್ಲ. ಒಣಸಗ ದುಡ್ಡು ಪೋಣ ಕೊಣಪೇನಗಿ ಗಡ್ಡದೈ ಅಣ್ಣ ಹೆಚ್ಚಿನ ಅಲ್ಲ ಕೊರ್ಲೆ ಅಣ್ಣ. ಕೇರಳ ಏಯ್ ಏಯ್ ಇಂದ ಇಡಲ್ಲ ಇಡಲ್ಲ ಜ್ವಲ ಜ್ವಲ ಕೊರ್ಪಾರ ದುಕಾನ್ ಪುಡಾರ ಬನ್ನಿ ಅಣ್ಣ ಎಂಚಿನ ಅಲ್ಲ ಕೊರ್ಲೆ ಅಣ್ಣ. ಏಯ್ ಈ ಸ್ವರನ್ ವಲ ಯಾನು ಕೇಂದೆ ಈ ಸ್ವರನ್ ವಲ ಕೇಂದೆ ಈಶ್ವರ ಓಳೋಳು ಕೇಂಡ ತಿಕ್ಕಯ್ಯಣ್ಣ ಕೋಡಬದವಡು ಕೇಂಡ ಒಳ್ಳೆ ತಿಕ್ಕು. ಏ ಈಶ್ವರ ಎನ್ನ ಅಮ್ಮೇರ್ನ ಬುಧಾರತ್ತ ಅಂಚತ್ತ ಮಾರ ನಿನ್ನ ಸ್ವರನು ದಾನೆ ಅವು ಈಶ್ವರನೇ ಅವಡು ನಿನ್ನ ಸ್ವರನು ವಲ ಕೇಂದೆ. ಏಯ್ ಕೋತೆ ಮುಂದಾಲೆ ದಾದಾಯಿನ ನಿಕ್ಕು ಎಂಕ್ ಬೇಜಾರಾಯಿನ ಇರು ಎನ್ನ ಗುರ್ತ ತಿಕ್ಕನ್ ಮಣ್ಣಗ ಅತ್ತು ಮಾರಾಯ ಪದ್ನರ್ಬ ಬಾಡ ಇದ ಕೋಣ ಇತ್ತಿನಾಯೆ ಅಮ್ಮೆ ಬಲಿಮೆದಾಯೆ ಅಂದೆ ಆತು ಪೂರ ಇತ್ತಿನ ನಿಕ್ಕು ದಾನಾಂಡ ಮಾರಾಯ ಅಣ್ಣ ಇರುವತ್ತೈನ ಆಣು ಜೋಕುಲು ತಿನ್ನಲ್ಲ ಬಾಯಿಗೆ ನೀರು ಬಿಡಿಯರ ಇದ್ದನ್ನ ಸೈಪು ನಂಚಿನ ಕಾಲ ಅಣ್ಣ ಎನ್ನ ಕೋಣೆ ವಾ ಲೆಕ್ಕ ಬೇರೆ ಎನ್ನ ಕತೆ ನೀನು ದಾನೆ ಕನ್ನಡ ಅಣ್ಣ ವಾಲ್ ಕುಲ್ತಿನಾಲಿಯಾ ಲಕ್ ಅವು ನಿಕ್ಕು ಕುಲ್ಯಾರ ನಿಕ್ಕವನ್ನೇ ಲಕ್ ಉಂತಲ್ಪ ನಿನ್ನಂಚಿನಾಗ್ಲೇ ಕುಲ್ಯಾರ ಎತ್ತನ ಅತ್ತವು. ಹಾ ಪಣ ಎನ್ನ ಅವತ್ತೆಂದಾನೆ ಪನ್ನಡ ಹಾ ಅಮ್ಮೇರೇನು ಕೆರಿಯನಾ ಅಮ್ಮೇರೇನು ಕೆರಿಯನಾ ಅಯ್ಯ ನಾಯಿನ ಕೇರಳಕ ಪನ್ಪತ್ತ ಮಾರಾಯ ಅಯ್ಯ ಅಮ್ಮೇರಿ ಕೆರಿಯ ಆ ಬಂಡ ಹೌದು ಎನ್ನ ತಪ್ಪತ್ತು ದಂಟೆದ ತಪ್ಪು ದಾನೆ ಅವು ಸೊಂಟು ಹಾಕಣ ತತ್ತದ ಮಂಡೆ ಬುರ್ದು ಅಮ್ಮೆ ಕಲಾಸ್ ಅಂದಯ ದಂಟೆಗೆ ಕಣ್ಣುಂಡಯ ನಿಕ್ಕ ಕಣ್ಣಿಜ್ಜ ಕಣ್ಣರು ಮುಚ್ಚೆ ಅಪಗ ಬುರ್ ನಾವು ಸೈತ್ ಓಡಿ ಬುಕ್ಕ ಜೋಕುಳುಂಡತೆ ಪ್ರಾಯೋಗ ಬಣ್ಣಗ ಜಾಗತ್ತಿನ ಬುಕ್ಕ ಅಧಿಕಾರ ಕೊರಂದ ನಮ್ಮೆದೆ ಕರ್ಮೋಗ ಗಜಿಪು ಗುಪ್ಪು ಸೈತ್ ನಮ್ಮೆ 14 ಬಕ್ಕೋಣೆಲ್ಲ ಎಂಕ್ ತಿಕ್ಕಿಡ್ದು ಭಾರಿ ಸಂತೋಷ ಹೊಡುತ್ತೆ ಅಣ್ಣ. ಆತ ಪೊರ್ತು ಓಳು ತೆರೆದಣ್ಣ ಮೆಗಿ ಬಲ್ಲೆ ನಕ್ಲು ಜನ ಬತ್ತೀರಿ. ಏ ಈ ಅಮ್ಮೇರಗ ಒರಿಯೇ ಮಗೆ ಬನ್ನೊಂದು ಇತ್ತ ಮಾರಾಯ ಎಣ್ಣ ಅಮ್ಮೇರನ ಜೋಕುಳು ಅತ್ತಣ್ಣ ಬುಕ್ಕೇರಿಯ ಆಯ್ ಶ್ರೀಕಾಂತ್ ಎಲ್ಲ ಅಭಿಷೇಕ್ ಎಲ್ಲ ಐಕ್ಲ ಅಡೆಗ್ಲ ಬತ್ತಾನ ಆಯ್ತ ಕತೆ ಒತ್ತದೆ ಗಂಡ ಗಣಕ್ಕುಲು ಒರಿಯಂತುಡ ಒರಿಯಾಗ ಆಪುಜಿ ಇಡಟ್ಟೆ ಇಡೀ ನೂಲ ಹಾಕದು ಒರಿ ದಾನಕ್ಕೆ ದನ ಮಲ್ತು ಮಾಡ್ದೆ ಭಾರಿ ಎಡ್ಡಡಿತ್ತಾರೆ ನನಂಗೆ ಸೇಗುತ್ತೀನಿ ಆ ಜನ ತಿನ್ನದೆ ಮುಂಕು ದೊಟ್ಟೆ ಮಲ್ಲೆ ಅನ್ಪುಣ ಸತ್ಯನತಿ ಆ ಜನನು ಕುಳ್ಳು ಸೈಯರ್ ಉಡ್ತಿ ಅಂದ ಯಾಪಂತ 20 ಎಂಕ್ಲು 20 ಲಕ್ಷ ಹೊರಂದೆ ಜೆತ್ ಸೈಯರ್ ಉಡೆ ಗೋಲ್ ಬೋಂಡಲ ದಂಟದ ಊರ್ನಲ ಆಯನ ಬುದಾರ ಅನ್ಪುಣ ನೂಕು ದೋಡಿ ಈತ ಮುರಾಣಿ ಅನ್ಪುಣ ಗೆರ್ಡಾಳ ಎಂಕಿ ಏಸ ಬೊರ್ಚಿತ್ತನಪ್ಪ ಎನ್ನ ನಾಚಿಗೆ ಇರ್ಪು ಪಡೆದು ಬೇರೆ ಬತ್ತೀರಿ ಎಂಕ್ ಇತ್ತದ್ದೆ ನಿಗ್ ದಿಕ್ಕು ದೆಸೆ ಜರ್ಲೆಕ್ಕ ಆತಿರಲ್ಲ ಎಂಕೊಂಜಿದ ಆಯ್ತಲ್ಲ ಒಂಜಿ ವ್ಯವಸ್ಥೆ ಮಲ್ಪ ಲಕ್ಯ ಉಂತಲ್ಪ ಉಂತು ಉಂತದ ಮಾತೇರು ಕುಲ್ಲಿ ವೆಟ್ಟಿಗೆ ದಾನೆ ಅವು ನಿನ್ನಂಚಿನಗ್ಲೆ ಕುಲ್ಯರ ಇತ್ತಿನ ಬೊಕ ನಿಕ್ಕ ದಾದೈತೆ ತೈಟಿ ಕುಲ್ಲುಂಡ ದಾನೆ ಅಪ್ಪ ನಿನ್ನೆಲ್ಲ ಕತ್ತನ ಕುಲ್ಯರ ಇಜ್ಜಿ ದಾಯದ್ದೆ ನಿನ್ನಂಚಿನಗ್ಲೆ ಕುಲ್ಯರ ಇತ್ತಿನ ತೈಕ್ ಬೇತೆ ಜನ ಉಂಟು ಏರ್ ಜನ ಕುಲ್ಯರ ಜನ ಎಂಕ್ಲ ದರ್ಪ ಎಂಚಿನ ದರ್ಪವ ಎಂಕ್ಲ ಏತ್ ಮಲ್ಲ ಸಂಗತಿ ಜನಲ ಕೊನತದ ದೀಪನೆ ಪೀಟೋನೆ ತ ಮಂಡೇನ್ ದೀಪುಂಡ ಕುಳ್ಳಿಯರೆ ಪಾಪದೆ ಕುಳ್ಳಿಯರೆ ಮಲ್ಲಯ ಕುಳ್ಳಿಯರೆ ಅದು ನಿಕ್ಲಿಂದ ಎಟ್ಟೆ ಪೋಯಿನೆ ಯಾನ್ ಎಲ್ಲ ಅಲ್ಪ ಮಾರು ನಲ್ಪ ಅಲ್ಲ ಪೋದು ಕುಳ್ಳುದು ಮಧ್ಯಾಹ್ನ ಮುಟ್ಟ ಇಟ್ಟೆ ಜೇತುನೆ ತೂಕ ಏರ್ ಲಾಕ್ಕ ಬೇಕು ಎಣ್ಣೆಟೆ ಕುಳ್ಳುಬೆ ಏರೆನ್ನ ಮಗ್ಗೆ ಲಾಕ್ಕ ಬೇಕು. ಇತ್ತ ದಾನ ನಿಕ್ ಪುಣ್ಯದಾಯ್ತನ್ನ ಎಂಕ್ ದಿಕ್ಕಿದ್ದಲ್ಲ ಕಾಡಿ. ಅಯ್ಯೋ ಎಂಕ್ ಒಂಜಿ ಕೋಣೆ ಕೊರ್ಲೆ ಬಾಡಿಗೆ ಅದು ಕೇನೇರ ಪೋಂಡ ಅಲ್ಪ ಎನ್ನ ಕುಂಟಂಗಿನ ಬಾಜನ ತೂವೆಟ್ಟಿಗೆ ದೊಂಕುದು ಬೇರಿ ಬತ್ವಿ ಅಂದ ಬಿಡು ಎಂಚನೆ ಇಪ್ಪಡು ಎಂಕೊಂಜಿ ವಸಂತಿಗೆ ಜಾಗ ಕೊರ್ಲೆ ವಸಂತಿಗೆ ಜೆಪ್ಪಿಯರೆ ಎಂಚಿನ ಎಂಕೊಂಜಿ ವಸಂತಿಗೆ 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 ಜೆಪ್ಪಿಯರೆ ಮತ್ತೊಂದು ಜಾಗ ವಸಂತಿಗೆ ವಸಂತಿಗೆ ಜಾಗೇನ ಒಂಜಿ ಜಾಗ ಕೊರ್ಲಿ ಪೋ ಉಳಾಯಿ ಉಂಡು ಎಣ್ಮ ಸಂಖ್ಯೆದ ಕೋಣೆ ಇಡ್ಬೋದು ಕುಳು ಎಣ್ಮದ ನೂತೆಣ್ಮ ನೂತೆಣ್ಮಕ್ಕೆ ಎಣ್ಮ ನೂತೆರ್ ಮೇರೆ ಬೋಡ ಅಣ್ಣೆ ಉಂಡಾರ ಅದು ಉಂಡಾರ ಇಜ್ಜತ ಇಜ್ಜಿ ವನಸಾವಡ ವೆಚ್ಚಡು ಉಂಡತ್ತ ಉಣ್ಯಾರ ಲಾಪುಜ್ಜಿ ಅತೆ ನನ್ನ ಇತ್ತ ಯಾನು ಪೋದು ನೆನಲ್ಪ ದೀದು ಮೀದು ಮಾತ್ರ ಬನ್ನಾಗ ತಡಾವು ಅಟಿಲ್ ಮಾತ್ರ ಉಣ್ಣಾಗ ಬಯ್ಯಾವು ಏನ್ ಪಕ್ಕ ದೀದು ಮೀದು ಪಕ್ಕ ಇರ್ಪೆ ನಮ್ಮ ಒಟ್ಟು ಹೋದು ಉಂಟು ಹಣ ಬರಗೆಟ್ನ ನಿನ್ನೊಟ್ಟು ಗುಂಪಿನ ಜನನ ಯಾನ್ ಅಪ್ಪಗ ಒಟ್ಟು ಗುಂಪೆದ ಅಪ್ಪಗತ್ತ ಇತ್ತದ ಭೋಜನೆ ಬೇತೆ ಅಪ್ಪಗದ ಭೋಜನೆ ಬೇತೆ ఆయన ನೆನಪು ದೇವಡ ನಿಕ್ಲಿ ಇಂಚ ಮಲ್ತಾರನ ಎಂಚ ನಿಕ್ಲಿ ಎಂಕ್ಲೆಗ್ ದಾಲಾ ಪನುಳಿ ಎಂಕ್ಲ ನಿಕ್ಲೆಗ್ ದಾಯ್ತಾಲ್ನ ಪಂಡಿ ಬೆಟ್ಟಿಗೆ ನಿಕ್ಲೆ ಕೊಂಬು ಅರ್ಪುನತಿ ಎಂಚಿನ ಅಂಚನೆ ನಮ್ಮ ಒರಿಯಾಗ ಪೆದಂಬು ಬಾತೆರ್ನಾಗ ಒರಿಯನ ಬಗ್ಗೆ ಪಾತೆರ್ನಾಗ ಆಯೆ ನಂಕ್ ಬಾತೆರ್ನಲ್ಲ ಕೇಣ್ಣ ತಾಳ್ಮೆ ಬೋಡು ಬುಕ ಆಯೆ ಎಂಕಂಚ ಬಾತೇರಿ ಎಂದಿಲ್ಲ ಕೊಂಪೋಪುನ ನಿಕ್ಲಿ ಅಪಗ ಎಂಕುಲೊಟ್ಟಿಗೆ ಕುಲ್ಲುದು ಉಣ್ಣಾಗ ಆಪೇದಿನಿ ಇತ್ತ ಯಾಡು ನಿಕ್ಲೊಟ್ಟಿಗೆ ಉಣ್ಪೆ ಬಣ್ಣಗ ಆಪುಜಿ ದಾಯನ್ನ ಇಂಚಿತ್ತಿನ ಬೇಗ ಮಲ್ಲೆಜ್ಜಿ ಸೈಯಾರಿ ಇತ ಈರಿ ಉಣ್ಪುಜಾರಿ ಯಾನ್ ಬರ್ಪುಜ ಪಗ ಈರು ಒಣಸು ಪೋಯ್ನಾರಿ ಒಂಜಿ ಉರ್ಪೆಲ್ದ ಒಣಸಲ ಒಂಜಿ ಬಂಗುಡೆಲ್ಲ ಬತ್ತಲೆ ನಿಕ್ಕ ಬರ ಗಣಪಿನ ಜನನೇ ಬೋಡನ ಬೇಯ್ಪಾತೀನಿ ಸಂಜೆ ಭಯ ಏ ಏ ಇಂದಮ್ಮೆ ಇಡಾಲ ಇಮ್ಮೆ ಇಲ್ವಲ್ಲ ಅತ್ಯ ಇತ್ತೆ ಬಾಡ ಇದ್ದ ಕೋಣೆಗೆ ಬರೋ ಪೋ ಅಂತ ನಿನ್ನ ಅಲ್ತು ನೋತುದು ಬೆರಿ ಬತ್ತಿ ಇರುವಂಡ ಅಂದೆ ದಾಯಿಗೊಂದು ಗೊತ್ತಾಯ್ತ ಮಾರಾಯ ದಾಯ್ತೆಗೆ ನಿಂಕ್ಲ ಗೊತ್ತಿಜ್ಜತ್ತೆ ಬೇರೆ ಬಾಟ ಇವ್ದ ಕೋಣೆ ಕೊರ್ಪ ಅನ್ಪೇರು ಕೋಣೆ ಮತ್ತೆ ತೂದನಗ ಕುಂಟಂಗಿ ಮತ್ತೆ ಏನ್ ಅಲ್ಪ ದೆಪ್ಪುನಕ ನೋತುದು ಬೇರೆ ಬತ್ತಿ ಕುಂಟಂಗಿ ಐನ ನಿರ್ಮಲ ಅರ್ಧೋಡು ನಿರ್ಮಲ ಉಂಡು ನಿರ್ಮಲ ಅದ್ಯಂದೆ ಬೊಕ ಯಾನೆನ್ನ ಕುಂಟಂಗಿನ ಮತ್ತೆ ಖಾಲಿ ಅರ್ಧದ ಆಜಿಡ್ ನತ್ತಿ ಅರ್ಧದ ಆಜಿಡ್ ತುಂಬೊಂಜಿ ಪರಿಮಳ ದಿಟ್ಟು ಮುರ್ಕಾದ ಬುಕ್ಕ ಆಜಿಡ್ ನಿಂದೆ ಏತ್ ಪರಿಮಳ ಆಹಾ ಪರಿಮಳ ಬೊಕ ತುಲೆ ಇಂದೆ ಆಹಾ ಚಿತ್ತ ಪುಲ್ತ ಪರಿಮಳ ಚಿತ್ತ ಪುಲ್ತ ಅವು ಚಿತ್ತ ಪುಲ್ತ ಗೋಂಕುದ ಮಲ್ಲಿಗೆದ ಮತ್ತುಂಡು ನಮ್ಮಡದೆ ಏ ಇಂದೆ ಆಹಾ ಅತ್ಯ ಇಂದೆ ಈ ಗಾಡಿ ತಟ್ಟುವಿ ನಿಜ ದಾಯೆ ಅವು ಆ ಎಣ್ಣೆ ಗಾಡಿಗೆ ಎಣ್ಣೆ ಅದೇ ಕೇಸವೆ ನುಂಗವನೆ ಆಯ್ತು ಮುರ್ಕಾದನೆ ಇಂದೆ ಈ ಮೋಸನ್ಯ ಇದ್ಯಾ ಹಾವೆ ನಿಕ್ಲ ಐಕ್ ಬಡದ್ ಮಾಡ್ಪೆ ಸುದೆ ತಿಕ್ಕನ ತಿಕ್ಕನ ಅರ್ಧ ಆಟ ತಕಲ ಅರ್ಧ ಲೆಕ್ಕ ಸುದೆ ತಿಕ್ಕನ ಏಪ ಸುದೆ ತಿಕ್ಕು ಏಪಲ ತಿಕ್ಕುಡು ಅಪ್ಪಗ ಬಲಿಪುನ್ನೂರು ಬೋರ್ಡ್ ಲೋಕ ಜಿಂಕು ಬಲೆ ದಾಲಾಪ್ಜಿ ಉಡಾವು ಜನ್ನಪ್ಪ ಅವು ಬೆಚ್ಚಪ್ಪನಗ ಬಾಯಿ ಜತ್ತಿನ ಬುಡವನೆ ಬಲೆ ಉಡಾವುಜಿ ಎಲ್ಲಕ್ಕೆ ಎಂಚಿನುಂಟು ಬುಡಾಯರೆ ಬಲೆಯವರ ಏ ಐಕೆ ಅನ್ಪುನೆ ಇದೆ ವಾರಡರಲ್ಲಿ ದಿಕ್ಕೆದ ಬಾಕಿಲ್ ಕೂಡ ಖಾಲಿ ಪೊಂಜನಕ್ಲೇನು ಬೊಡಿಪಾದ ಕೇರ್ಪುನ ಪುಡವನಿಗೆ ಪುಡವನು ಲೋಕಜ್ಜಿ ಮಾರಾಯ ಒಂದು ಬುಡಾಯರದೆಲ್ಲ ಕಮ್ಮಿದತ್ತಾವೆ 850 ಬಂತೆ 240 ಕೊರ್ತೆ ಮುರಾಣಿ ಇಂಚಿನ ಒಂಜಿ ಪುಡಾದನಿಗೆ ನೀಲಿದ ಹಾ ನೀಲಿದ ಅತ್ಯ ಇಂಚಿನ ಬಾಜನ ಪುಡಾದನಿಗೆ ಆಯ್ ವಾ ಮರ್ಲೆ ಮಾರೆ ಬೆಚ್ಚಪ್ಪನ ಮುಚ್ಚಲ್ದೆ ಇದ್ದಿತ್ತೀನಿ ಅಂಚ ಬೆಚ್ಚಪ್ಪನಗ ಮುಚ್ಚಲ್ದೆ ಪುಣ್ಣದ ಇಂಚು ಕುಂಟುಡು ಇಂಚ ಬತ್ತೋಡು ನಾನು ಮನ್ಪೇರಿ ಒಂದು ಗಂಜು ಅನ್ಪೇರಿ ದೆತ್ತೋಡು ಇಂಚ ಬತ್ತೋಡು ಇಂಚ ಬತ್ತದೆ ಆಯ್ತಾ ಗಾಳಿ ದೆಪ್ಪುಡು ಅಂಡ ಆ ಬೊಕ್ಕ ಮೆಲ್ಲ ಬೀಸ ತಿರುಗಿ ನಿಂಚಲ ಕಾವಡು ಗಾಳಿ ಪೋಯ್ ಬೊಕ್ಕ ಮೆಲ್ಲ ಮುಚ್ಚಲ್ದೆ ಬುಡಾವು ಎಡ್ಡ ಅನುಭವ ಉಂಡಿಯ ಐಕ್ ಬಂದತ್ಯ ಮುಖ ಐಟ್ ಮಲ್ಲ ಪುಡಪ್ಪುನೆ ನೆಂಚಿನ ದೀತರಿಗೆ ಅಂದ ಅಂತ ಪುಡತ್ತನ್ನು ಅಂದಿಯ ದೇವರ ಬರ್ತೀನಿ ನೀರಿನ ಬಾಜನ ಎನ್ನತ್ತೆ ಈ ಜನ ಎನ್ನ ಎನ್ನ ಕೈಟ್ ಬರೋಡು ಪುಡಾವನಿಗೆ ಪುಡಾವಜೆ ಇತ್ತ ಪುಡಾವ ಅಂದು ಪುಡಾವ ಜಾತ ಅತಿಯನ್ನ ಐಕ್ಕ ಮುಕ್ಕಲು ಎಂಕ್ ನೋತುದು ಬೆರಿ ಬತ್ತು ಅಂದ ಐಕ್ಕೆ ಈ ಕುಕ್ಕರ್ಡ್ ಬಲ್ಲಿ ಈ ಮಕಾರ್ಡ್ ಬಲ್ಲಿ ಎಕ್ಕಾರ ಮಕ್ಕಾರ ಅತ್ತಿ ಅವು ಏರಿಗೆ ಬಿಡತ್ತಿನಯ್ಯ ಏರ ನಿನ್ನಂಚಿನಯ್ಯ ಎನ್ನಂಚಿನ ಅಂಡ ನಿನ್ನಂಚಿನ ಎಂದು ಗಡ್ಡದಯ್ಯ ಗಟ್ಟದಯ್ಯನ ಗಡ್ಡದಯ್ಯವನ್ ಓಳಿಗೆ ಊರಾಯನ ನಿನ್ನ ಅಮ್ಮ ಅವಳು ಕೊಡೋದವಳು ಆದಿಪ್ಪು ಆ ಏರಿಗೆ ಬುಡತ್ತಿನ ಬುಧರೆಂಚೆಗೆ ಅಣ್ಣ ಎಂಚಿನ ಪೋದು ಕೇನಿಯ ಅಂದ ಅವೇನ್ ಪೂರ ನೆನಪು ಯಾರ ಯಾನ ಓಳು ಬುಡತ್ತಿನ ಅವಳಿಗೆ ನಿನ್ನ ಅಮ್ಮ ಅವಳು ಕಡೆಕ್ಲ ಕುಳ್ಳಿ ಅತ್ತ ಕುಳ್ಳನೆ ಅತ್ತಿ ಮೇರೆ ನಮ್ಮೊಂಚೂರು ವ್ಯವಹಾರ ಬಾತ್ರಿ ಸೈತ್ ಬೋಡ್ ವ್ಯವಹಾರ ಅಂದಿ ಎಂಚಿನ ಅಂದೆ ಈದ ರಡ್ಡುಂಡಿಗೆ ಒಂಜಿ ಎಂಕೋರ್ಲಿ ಎಂಚಿನ ರಡ್ಡುಂಡಿಗೆ ರಡ್ಡು ಅಂದು ರಡ್ಡು ಉಂಡಿಯ ಅಂದ ಒಂಜಿ ಎಂಕೋರ್ಲಿ ಐತಿ ಬಂಡಾರ ಚಾವಡಿಲ ಮಲ್ಲ ಚಾವಡಿಲ ರಡ್ಡುಂಡತೆ ಉಂಡು ಉಂಡು ಆ ಬಂಡಾರ ಚಾವಡಿ ಒಂಜಿ ಎಂಕೋರ್ಲಿ ಐನು ಕೇಣ್ಣ ಆನಿ ಸೈಪಿಗೆ ಸೈತಿನ ನೀನಿಯೇ ಸೈಯೋಡ ಬಂಡಾರ ಚಾವಡಿ ಕೊರ್ಲಿ ನಿನ್ನ ಎಂಕ್ ಬುಕ್ಕ ತಿಕ್ಕ ನಕಲ್ ನಲ್ಪ ಮತ್ತ ಕೋಣೆ ಕೊರ್ಲಿ ಅವು ಕೊರ್ಲಿ ಇಂದು ಕೊರ್ಲಿ ನತ್ತದ ಬೊಡಿಲಿ ನನ್ನ ಯಾನಲ್ಲ ಕುಲ್ಲು ಬೆ ಯಾನೊಂಜಿ ದಾಲೊಂಜಿ ನಾಲ ದಿನ ಒಂಜಿ ಎಂಚಿನಲ್ಲೊಂಜಿ ಒಯ್ಯಾಟ್ ಮಲ್ಪ ಅಂತ ಕೊರ್ಲಿ ಅಂದಯ್ಯ ನಾನಲ್ಲ ನಿನ್ನ ಕುಸಾಲ್ ಮುಡ್ತದೆ ಅಂತ ಕುಸಾಲ ಮಾರಲ್ಲ ಐನಾರೆ ಒಂದತ್ತು ನನಗಿನ ಕರ್ಮದ ಕುಸಾಲ ಸುರುಟು ಮಾತ್ರ ಕುಸಾಲದು ಗಾತಿ ಕೊರ್ಲಿ ಈ ಕೇನ್ನು ಓವೇನು ಗೊತ್ತಾಂಡ ಓವೇನು ಒಂಜಿ ಬಂಡಾರ ಚಾವಡಿ ಅಂದು ಬುಕ್ಕೊಂಜಿ ಪಟ್ಟದ ಮನೆ ಹಾ ಪಟ್ಟದ ಮನೆ ತೆಕ್ಕೊಂಜಿ ಐನು ಕೊರ್ಲಿ ದಿನ ಕೊರ್ಲಿ ರಡ್ಲ ಕೊರ್ಯರ ಭಯ ಮುತ್ತು ಬೆದಂ ಪಾತಿರಚ್ಚು ಬೋಜರೆ ಏನ್ ಕೊರ್ಪಾರ ಜಬಲ್ನಿ ಕೊರ್ಯರ ಆಪುಜಿ ಬಣ್ಣತ್ತೆ ಏರಗ್ ಜೋರ್ ಏರಗ್ ಮಲ್ಪನೆ ನಿಕ್ಕೆ ನಿಕ್ಕೆ ದಾನೆ ದಾನೆ ಅಂಡ ದಾನೆ ಅಂಡ ಎಂಕ್ ಬಂಡಾರ ಚಾವಡಿ ಚಿನ ಅವ ಚಾವಡಿ ಕೊರು ಕೊರ್ಯರ ಆಪುಜಿ ಕೊರಿಯರ್ ರಾಜಿನ ಎಂಚ ತೆತ್ತು ನೋಡ್ದೆ ಗೊತ್ತು ದಾದಾ ಅಲ್ಪ ದಾನೆ ಮಲ್ಪ ಅಂದು ಎಂಚ ದಾದ ಮಲ್ಪ ದಾನೆ ಮಲ್ಪ ಈತ ನಿನ್ನೊಟ್ಟಿಗೆ ಬೆನಿಯರ ಯಾನಿತ್ತೆಗೆ ನಾನೇ ಕೆಂಚ ತೆತ್ತು ನೋಡ್ದು ಗೊತ್ತುಜ್ಜ ಊರಿನಿಕ ಬಣ್ಣಂದೋರ್ವೆ ಊರಿನಿಕ್ಕ ಬಣ್ಣಂದೋರ್ವೆ ಅಲ್ಪ ಬೋದು ಕಾಸುದೆ ತಂದು ಬಾವನ ಮಗಲೇನೆ ನಾಟಿಯೋಡು ಸೋಪಾಯಿನ ಇವನ್ನೆ ಮಾತೇರಿ ಗೊತ್ತಾದ ವಿಷಯ ಗೊತ್ತಾದ ಬಾವೆ ಕೇನೇರನ್ನ ಕುತ್ತದ ಕೇರ್ನ ಇವನ್ನೆ ಅವಲ ಕೆಲವು ನಾದದ ಬಲ್ಲಿನ ಬಲ್ಲಿನ ಮಗಲೇನ ಬಿದಾಯಿ ವಾಡ್ನ ಇವನ್ನೆ ಅವು ಗೊತ್ತುಂಡ ಸಾಧ್ಯ ಬಣ್ಣಗ ನೇತ್ರ ನೊಯ್ಪೆರ ಹತ್ರ ಇವನ್ನೆ ಈಲ ಇತ್ತ ಯಾ ಪನ್ವೆ ಐಕ್ಲ ಕೆಂಜೇರ್ನ ಪನ್ವೆ ಎನ್ನ ಅಮ್ಮನ ಕೆರಲಾಂಡಿದಂಕ 10,000 ಕೊಡ್ತಾನು ಯಾನ್ಯಾಪ ಮಾರೆ ನಿನ್ನ ಅಮ್ಮನ ಕೆರಿಯರ 10,000 ಕೊಡ್ತಾನೆ ಅರ್ಥ ಜಾಂಡಲ ಪನ್ವೆ ನಿನ್ನ ಪಾಪದ ಕೊಡಪಣ್ಣ ನಿಲ್ಕೆ ಅವು ಬುಕ್ಕಲ ಪನ್ವೆ ಆಲೇನು ಭಾವನನ್ನು ಒಯ್ಪುದಂಡಿದಂಕ 5,000 ಕೊಡ್ತಾನು ಭಾವನ ಯಾನ್ಯಾಪ ಕೊಡ್ನೆ ಅಭಿಷೇಕ್ ಅಲ್ಲ ఆయన ಮೆಗ್ಗೆಲ್ನ ಪತ್ತದ ಬಾಟ್ಲ ದಿನಾಲೇ 500 500 ಕೊಡ್ತಾವ ಸತ್ಯನಾಥನ್ చెప్పారు ಬಿಡು వచ్చింది మంటది ఎంక్ ತಿಂಗೋಲ್ ತಿಂಗೋಲು నువ్వు ಓಂಜೊಂಜಿ ಸಾವಿರ ಪಾಡುಂತವ ಅಂದ ಐಕ್ಲ ಏರ್ಲ ಮಣಿಪಂದೆ ಕುಳ್ಳಿ ಏರ್ಂದ ಮುರಾಣಿ ಇಂಚಿತ್ತಿನ ಬಾಜನ ನಲ್ಪ ನಾಗುರಿಗೆ ಸಂಕದಲ್ಲಿಟ್ಟು ಬುಡಪ್ಪೆರ ಕೊಡುತ್ತೇನೆ ಈಂದೇ ಬಂದೆ ಕುಡಂಜಿ ಬಾಜನ ಕೊಣತದ ದೀತೆ ನೆಂತೋಜವೆ ಎಲ್ಲ ಕಟೀಲ್ಡು ಬುಡಪ್ಪೆರೆಗೆ ಬಂದೆ ಮುಖ ನೀರು ತಿಂಜವು ನೆಂತೋಜವೆ ಐನು ಕೊಣತದೆ ಐತು ತಿಂಜಾದು ಬಜ್ಪೇಡು ಬುಡಪ್ಪೆರೆಗೆ ಬಂದೆ ಇತ್ತೇನೆ ಸುರು ಅಣ್ಣ ಬಾಜನ ಬತ್ತ ಉಂತು ಮಾರಾಯ ನಿನ್ನ ಮಿತ್ತ ಆತ್ಲೆಗ್ ಕಣಿಕರ ಇಜ್ಜ ಎನ್ನೊಟ್ಟಿಗೆ ಅವೇತೋ ವರ್ಷ ಬೆಂದಿರೈ ಬುಕ್ಕ ಕೊರ್ಪು ಜಂಡರ್ ಯಾನು ಕುಸಾಲ್ಗೆ ಬನ್ನತ್ತ ಮಾರಾಯ ಕುಸಾಲ ಬುಕ್ಕ ಅಂದ ಇತರ್ತಲ್ಲ ಕುಸಾಲಿಂದ ನಿಕ್ ಗೊತ್ತಾಯ್ತು ಗಾತಿಂದ ಈ ಬೇಜಾರ್ ಮಲ್ಪೊಡ್ಸಿ ಎಂಕ್ಲ ಈ ರಡ್ ರಡ್ಡು ಚಾವಡಿನ ತೂವನ್ರ ಬಾರಿ ಬಂಗ ಅದೇ ಅಂದು ರಡ್ ರಡ್ಡು ಚಾವಡಿನ ತೂಯರ್ ನೀತು ಬಂಗಂಡ ಈ ರಡ್ ರಡ್ಡು ಬುಡಿದ್ದಿನ ಕೆಲವು ಜನ ಇಂಚ ತೂವನು ಇರತ್ತ ಬಾರಿ ಬಂಗಪ್ಪ ಬಾರಿ ಬಂಗ ಅಂದು ನಿಕ್ ಮದಿಮೆ ಅದು ಗೊತ್ತಿಜ್ಜ ಈ ಮದಿಮೆ ಆಪ್ನ ಬೊರ್ಚಿ ಅಂಚ ಇತ್ತೆ ನಿಕ್ ಚಾವಡಿ ಬೋಡತ್ತ ಅಂದೆ ಪೋ ಕುಲ್ಲು ಪೋ ಅವೇ ಮಲ್ಲ ಚಾವಡಿ ಎಂಕ ಅವು ಎಂಜಿನ ಗೊತ್ತುಂಡ ಎಂಕಿ ನಾವು ಪಟ್ಟದ ಮನೆ ಪಟ್ಟದ ಮನೆ ಆಡು ಓಲಾಡು ಎಂಕ ಕೊರಿ ಬುಕ್ಕ ನಿಕ್ಕಲ್ನ ಹಸ್ತಕ್ಷೇಪ ಇಪ್ಪೇರೆ ಐಕೊಂಜಿ ಮರ್ಯಾದೆ ಉಂಡು ಮಾರ ಮರ್ಯಾದೆ ಎಂಕ್ಲ ಉಂಡು ನಾಲು ಜನ ತೂಪುನಕ್ಕೆ ಉಲ್ಲೇರು ಸರಿಗುಲ್ಲು ಸರಿಗುಲ್ಯ ಕೋಚಾ ಎಂಚ ಆಪುಂಡು ಅನುಭವ ಅನುಭವ ನಮೂನೆ ಆಪುಂಡು ಮೈ ಮೈ ನೀರು ಏಳುವುದು ಎಂಚಿನ ಕುಳ್ಳುನಗ ಮೈ ನೀರು ಏಳುವುದು ನೀನು ಬಂತೇನೆ ಅವು ಇಳಿಯುವುದು ಮಾರ ಏರು ಅವತ್ತು ಮೈ ಮೈ ನೀರು ಏಳುವುದು ಮೈ ಮೈ ನವಿರೇಳುವುದು ಮೈ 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 ನೀರು ಅವು ಬರ್ತೀನಿ ಅವು ಅವನ್ ಮೈ ನೀರು ಬರ್ಚ ಯಾವ ಎಂಚ ಅನುಭವ ಎಂಚ ಅನುಭವ ಒಂಜಿ ಬಾರಿ ಖುಷಿ ಆಪುಂಡು ಎಂಚ ಆಂಡಿತ್ತೆ ಎಂಚ ಆಪುಂಡು ಒಂಜಿ ಇಂಚ ನೆಟ್ಟು ಕುಳ್ಳುದನಗ ಎಂಕ್ ಈರೆಂತ ಲಕ್ ಲಕ್ ಮೂಜಿ ಕಾತ ಕುಳ್ಳು ಬರ್ ಲಕ್ ಲಕ್ ನಿಕ್ಕೆ ಲಕ್ ಕುಳ್ಳು ಬಾ ಏಯ್ ಬತ್ತ ಕೈತಡೆ ಅಂಚ ಪಣ್ಕಂದ ಆಪುಂಡು ಎಂಕ್ಲ ಅಂಚನೆ ಆವಂತ ಅಂದ ಏರು ಕುದಾ ಕುಳ್ಯ ಕುದಾ ಕುಳ್ಯ ಅಂಚ ಪಣ್ಕಂದಾಪುನಿ ಎಂಕಲ ಅಂಚನೆ ಅವಂತು ಏರು ಎದುರು ದಿಕ್ಕೆಲ್ಲ ನೆರ್ಕಂದೆ ಅವಂತು ಅಂದ ಪೆಟ್ಟು ಮಾಡ್ರ ಕುದ ಪೆಟ್ಟು ಪೆಟ್ಟು ಸೋತಿದತ್ತು ನಮ್ ನಿನ್ನ ಇತ್ತಾಯಿ ಜ್ಞಾನ ಬನ್ನಿ ಇತ್ತೆ ಒಂಜಿ ಅನುಭವ ಎಂಚ ನಿನ್ನ ಎಂಚ ಅಂದ್ರೆ ಒಂಜಿ ಸ್ವರ್ಗ ಸುಖ ದಿಕ್ಕಿಲೆ ಕಾಪುಜ ನಾನು ಸ್ವರ್ಗ ಒಂದು ಮೂಜಿ ಸರ್ತಿ ಪೋದು ಪಿರಾತಿನ ಅರ್ಧೋಡ್ದು ಹಾ ಗಾಡಿ ಆಳಾಯಿನಿ ಮುರಾನಿ ಮುರಾನಿ ಪೋನಾಗ ಒಲ್ಪಯ ನಮ್ಮ ಪೆರ್ಲ ಪಾಣಾಜೆ ಸ್ವರ್ಗ ಏಯ್ ಅವತ್ಯ ಪೆರ್ಲ ಪಾಣಾಜದ ಸ್ವರ್ಗ ಬನ್ನತ್ತು ಮಿತ್ತ ಮೀರಿ ಲೋಕ ಸ್ವರ್ಗ ಮಿತ್ತ ಲೋಕ ಓ ನಾತ ಲೋಕ ನಾಕ ಲೋಕ ಅಡೇರ ಬೋರ್ಡ್ ಭಾರಿ ಆಸೆ ಎಂಕ್ ಅಂದ ಹಾ ಅಲ್ಪ ಮತ್ತೆ ನಲಿಪುನಕ್ಲು ಮತ್ತೆ ಇರ್ಕೆ ಅಂದ್ಯಾ? ಆಕಳು ಕೊರ ನಲಿಪೋಡ್ನ ಆಸೆ ಅಗ್ಲ ಗುರ್ತೊಂಡರಿ ಉಂಡಪ್ಪ ಏರು ರಮ್ಯಾ ಮೋಹಿನಿಯಕ್ಕೆ ಮಾತೊಳ್ಳಿರ್ಗೆ ಏರೆ ರಮ್ಯ ನಲಿಪುನ ರಮ್ಯಾ? ರಮ್ಯಾ ನಿನ್ನ ಅಜ್ಜಿ ರಮ್ಯ ಅಜ್ಜಿ ಎತ್ತು ಅವ್ವೇತೆ ಶೇಷಮ್ಮ ಅವತ್ಯ ರಂಬೆ ರಮ್ಯ ರಂಬೆ ರಮ್ಯ ರಂಬೆಂಬೆ ತದಂಬೆ ರಂಬೆಂಬೆ ಅಂತಂಬೆ ಬೆಂಬೆ ಅಂಬೆ ಎಂಬೆ ರಂಬೆ ರಂಬೆ ಬುಕ್ಕೆ. ಮೋಯ್ನಕೊಲ್ಲಿರ್ಗೆ ಮೇನಕ ಮೋಯ್ನಕ ಮೇನಕ ಮೋಯ್ನಕ್ಕನೇ ಅಲ್ಪ ಚೂರು ಕಾಸಾಯಿ ಬೆಟ್ಟಿಗೆ ಮೇನಕ ಪುದರ್ ಬಗತ್ತನೆ ಅಡೆಗೆ ಅಂದು ನಿಕ್ಕೇರ್ ಬಣ್ಣ ಬಾರಿ ಸರ್ಲಿರಕ್ಲಿ ಯಮೆ ಬತ್ತಿತ್ತೇನೆ ಅಂಚ ಕೈ ಇಜ್ಜಿ ಕೋಡವಿನಿ ಓಲು ಸರ್ಗೋಡಿ ಅಮೆಪ್ಪುವೇನಾ ಅತ್ತಿಯ ಕಾಲೆ ಉಲಾಯ್ತ. ಕೊನೊಬು ಕೊನೊಬು ನಾಯನತ್ತ ಏರ್ ಕೊನೊಬು? ಕಲ್ ಪೋನಾಗ ಅರ್ಧೋಡ್ ಬಿಡ್ದು ಇಜ್ಜಪ್ಪ ಕೊನೊಪ್ಪಿ ಅಂಚ ಎಂಕೊಂಜಿ ಸ್ವರ್ಗ ಓಡಿದ್ ಭಾರಿ ಆಸೆ ಅಕ್ಕುಂಟು ಹೊರ ನಲಿಪುಡು ಅಂದ ನಿಂಗೆ ನಲಿಪೆರ ಗೊತ್ತುಂಡ ನಲಿಪೆರ್ನಾ ಹೊರ ಫೋನ್ ಉಂಡತೆ ಎಂಚ ನಲಿಪೆ ಗೊತ್ತದೆ ಓಲಿಯ ಯಾನಿ ಮದ್ರಂಗಿ ದಲ್ಪ ಅಂತ ರಡ್ಡು ಬುಚ್ಚಿ ನಿಂಗದು ಆ ನಲಿಪೆ ಅಂದ ಮದ್ರಂಗಿ ದಾಡೆ పోత ಅನುಭವ ಉಂಟು ಅಂತಂದು ಅಡು పోದಿತ್ತಾನೆ ಅಂತ ನಲಿಪುಡು ನಲಿಪುಡು ಅಪ್ಪು ನೀರು ಪಣ್ಣಾಗ ಅಂದ ತುಕ ಎಂಚವರ ನಲಿತು ತೋಜಲ ಅಂಚ ನಲಿಪೆರ ಅಪ್ಪುಜಿ ಅವು ದೃಶ್ಯ ದಿನ ಭಾವನೆ ಅರ್ಪುಜಿ ದೃಶ್ಯ ಎಂಕ ಅವು ರಮ್ಯ ಲೆಕ್ಕ ಈರು ಉಂತುಲೆಗೆ ರಮ್ಯ ಏನಾರ್ದ ಅಂದ ಆ ಜಿನ್ನ ನಲಿಪೆರೆ ನಡ್ದಲ ಒಂದು ಅದೇ ತೋಜವರು ನನ್ನ ಇರು ರಮ್ಯ ಲೆಕ್ಕ ಉಂಟು ಅಂಚ ತೋಜ ಎಂಚ ಮಾರಾಯ ಅವು ಇಂಚ ಇಂಚ ಅಂತ ಬೊಂಡ ಪಿಂಟ ಇಲ್ಲಕ್ಕ ಒಂಜಿ ಕೈ ಇಂಚ ಒಂಜಿ ಕೈ ಅಯ್ಯಪ್ಪ ಎಂಚಿನ ರಂಬೆಗ್ ಮೂಲ ವ್ಯಾಧಿ ಆತನೆ ಇಂಚೆ ಎಂಚಿನ ಎಂಚ ಕರ್ಮ ಮಾರಾಯ ಎಂಚ ಬೆರಿಬಾರ್ದು ಉಂತುನೆ ಎಂಕ ಭಾವನೆ ಅರ್ಥ. ಮೋನೆ ಆ ಅಂಚ ಎನ್ನ ರಂಬೆಗಿ ಎನ್ನ ಬೊಂಬೆಗಿ ಎನ್ನ ರಂಬೆಗಿ ಎನ್ನ ಬೊಂಬೆಗಿ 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 ಎನ್ನ ರಂಬೆಗಿ ಎನ್ನ ರಂಬೆಗೆ ಎನ್ನ ಬೊಂಬೆಗೆ ಎನ್ನ ರಂಬೆಗೆ ಎನ್ನ ಬೊಂಬೆ ಅಂದಮ್ಮೆ ತಾನೆಯ ಗೋಜೇತ ತೆರಿಯುಜ ಜನ ಗೊತ್ತಾಂಡ ಯಾರು ಬೈ ಶ್ರೀಕಾಂತೆ ಶ್ರೀಕಾಂತನ ಬುಕ್ಕರ್ಯ ಅನ್ಯಾಯಗಾರ ನಿನ್ನ ಸೊಂಟ ಸತ್ಯದ ಗರ್ಭಿಣಿ ಹಿರಿಯ ಅನ್ಯಾಯ ಮಲ್ತನಕ್ಲು ಏರ್ಲ ಈ ಪ್ರಪಂಚದ ಎಡ್ಡೆ ಆತಿಜಿ ಎಡ್ಡೆ ಕೆಲಸ ಮಲ್ತನಕ್ಲು ಹಾಲಾತಿಜಿ ಈ ಎಂಚಿನ ಮಲ್ತದ ಅಂದ ಎಂಕು ಗೊತ್ತುಂಡು ಎನ್ನ ಕಣ್ಣೆದುರು ಬುಟ್ಟಿನ ಜೋಕುಲು ನಿಕ್ಲು ಒಂಜಿ ಬರ್ತುಡುಂದೆ ಆರಾಮ ನಡೀತಿನಾಗ್ಲು ನಿಕ್ನೆಲು ಮುಲ್ಪರ್ದು ಗಡಿಪಾರು ಮಲ್ತುಂಡ ಪಿರಪ್ಪ ಬತ್ತಾರ ಕಡ್ತು ದಕ್ಕಡಿದ್ಮೇಲೆ ತೋಗಿನೇ ಕಳ್ಳೈಲ ಬೌದು ಪಲ್ಲಗಬಿ ಕರ್ಕೊನುವೆ ಅಣ್ಣ. ತೆರಿಯಂತೆ ಮಂತ್ರಂಜನ ಅಪರಾಧಕ್ಕೆ ಕ್ಷಮೆ ಕೊರಡಣ್ಣ, ಕ್ಷಮೆ ಕೊರಡು. ಎಂಕ ದಾಲ ಬೇಜಾರಿಜ್ಜಿ ಮೆಗ್ಯ ಇತ್ತೆ ಅಂಡಲ ಈ ಸರಿಯಾಯತ್ತ ಅವು ಎಂಕ ಸಮಾಧಾನ. ಅಭಿಷೇಕ ಅರಸುಲೆ ಶ್ರೀಕಾಂತ ದೇವರು ಮಲ್ಲಾರ ಮಗ ಅಕೇರಿಗಾಂಡ ಮೆಗ್ಗಿ ಮೇಲೆ ಒಂಜಾರತ್ತ ಸಂತೋಷ. ಸರಿ ಅರಸುಲೆ, ಒಂದು ವಿಷಯ ಏನೂ ಪಲ್ಲೆ ದಾಳತ್ತ ಮಗ ಎನ್ನ ಮಗನ ನೀ ಮದ್ಮೆ ಅವಳು ಅರಸು ಮಗಲಿನ ಮದ್ಮೆ ಅಪ್ಪನ ಬಂಡ ಎನ್ನ ಪಾಲದ ಯೋಗ ಏನು ಸ್ವೀಕಾರ ಮಲ್ಪ ನಿನ್ನ ಮೆಗ್ಗೆಗಳು ಒಂಜಿ ಮದ್ಮೆ ಮಲ್ಪೋಡು ಭಾವನ ಅಂದು ಅವಂದ ಇತ್ತೆ ಎನ್ಮ ತಿಂಗಳದ ಬಂಜಿನಾಲ್ ಪೆದ್ರಡು ದುಮ್ಮೆ ಮಲ್ಪುಗ ಮದ್ಮೆ ಆ ವರಸುಲೆ ಇರು ಪಣ್ಲೆಕ್ಕ ಈ ವಿರೂಪಾಕ್ಷನ ಸಂಸಾರ ಚಿತ್ರ ಚಿತ್ರ ಯಾರ ಕಾಣದಾನೆ ಮಾತ್ರ. ಒಂಜೇ ಶಬ್ದದ ಉತ್ತರ ಭಂಡಾರ ಚಾವಡಿ. ಭಂಡಾರ ಚಾವಡಿ, ಭಂಡಾರ ಚಾವಡಿ ಬಂಡ ದಾದ ದೈವಲೇನ ಸಾಹಿತ್ಯನ ದೀಪನಂಚಿನ ಒಂಜಿ ಚಾವಡಿ. ಅವನ್ ದೇವಸ್ಥಾನಗೋ ದೈವಸ್ಥಾನಗ ಏತು ಪಾವಿತ್ರ್ಯತೆ ಉಂಡ ಆತೇ ಪಾವಿತ್ರ್ಯತೆ ಒಂಜಿ ಭಂಡಾರ ಚಾವಡಿಗಿಲ. ಸರಿ ಅಂಚಿತ್ತಿನ ಭಂಡಾರ ಚಾವಡಿತ್ತಿನ ಜಾಗೆನ ಸ್ವಾಧೀನ ಮಲ್ಪೊಡು, ಭಂಡಾರ ಚಾವಡಿನೇ ಪೊಡಿ ಮಲ್ಪೊಡು ಪಂಡದು ಪ್ರಯತ್ನ ಮಲ್ತನಾರು ರಾಣಿಯಪ್ಪೆ. ಸರಿ ಭೋಜಲ ತೊಟ್ಟಿಗಿತ್ತ ಇತ್ತೆ ಸೈತನೆ ಆ ಪೊಂಜೋ ಮಲ್ತನಂಚಿನ ಅಪರಾಧಡ್ದವರ ಆ ದೈವ ದ್ರೋಹಡ್ದವರ ಇಡೀ ಕುಟುಂಬನೇ ನಾಶ ಅಂಡ. ಒಂಜಿ ಕುಟುಂಬಡು ಒರಿಯ ದೈವದ ದ್ರೋಹ ಮಲ್ತೆಂದಾಂಡ ಆ ಕುಟುಂಬನೇ ನಾಶ ಆಪುಂಡು. ಅರಸುಲು ಬಾರಿ ಎಡ್ಡೆಂದನಾರು ಏರೆಗ್ಲ ದ್ರೋಹ ಮಲ್ಪುನಾರತ್ ಆಂಡ ಆರೆಗ್ಲ ಅಕಾಲ ಮರಣ ಬರಿಯರ ಕಾರಣ ಆರ್ನ ಬುಡದಿ ಮಲ್ತನಂಚಿನ ಅನ್ಯಾಯ. ಅಪಗಂಡ ದೈವ ಏಪಲ ಪಿಸುರು ಮಲ್ಪನಂಚಿನ ಒಂಜಿ ಶಕ್ತಿ ಅತ್ತು, ದೈವ ಏಪಲ ಅನುಗ್ರಹ ಮಲ್ಪನಂಚಿನ ಒಂಜಿ ಶಕ್ತಿ. ಒರಿಯ ಪಾಪದಯ ಗತಿಜ್ಯಾಂದನೆ ದೈವಸ್ವನು ಸ್ವಾಧೀನ ಮಲ್ತೆಂದಾಂಡ ಆಯಗ ದೈವ ದಾಲಾ ದ್ರೋಹ ಮಲ್ಪಂದು ಆಂಡ ಬೋಡಾಯನಾತ್ ಇತ್ತದು ತನ್ನ ಸ್ವಾರ್ಥಗ ಬೋಡಾದು ಅನ್ಯಾಯ ಮಲ್ಪೇರತ್ತ ಅಕ್ಕಲಿಗೆ ಖಂಡಿತವಾದಲ ದೈವ ಶಿಕ್ಷೆ ಕೊರ್ಕೊಂಡು ಮನ್ಪನಂಚಿನ ಒಂಜಿ ಸತ್ವ ತತ್ವ ಈ ಭಂಡಾರ ಚಾವಡಿ ಪನ್ಪನಂಚಿನ ಕತೆ ಹಿಡ್ದು ನಂಕ ಮಾಂತರೆಗಳ ಅರ್ಥ ಅಂಡು ಸತ್ಯ. ಭಂಡಾರ ಚಾವಡಿ ಪನ್ಪನಂಚಿನ ಈ ಪುಣ್ಯ ಕಥೆನು ಏರು ತೂಪೇರ, ಏರು ಪ್ರದರ್ಶನ ಕೊರ್ಪೇರ, ಏರು ತುಯೇರ ಅವಕಾಶ ಕೊರ್ಪೇರ ಅಕ್ಕಲಿಗೆ ಮಾಂತರೆಗಳ ನಮ್ಮ ನಂಬೊಂದು ಬತ್ತಿನಂಚಿನ ದೈವ ದೇವೇರ್ನ ಮಾಂತೆರ್ಲ ಆಯುಷ್ಯ ಆರೋಗ್ಯ ಸೌಭಾಗ್ಯ ಆಗಲಿಲ್ಲ ಕೊರಡು ಬಂಡದ ಪ್ರಾರ್ಥನೆ ಮಲ್ತದೆ. ಈ ಕಥೆಕ್ಕೆ ಮಂಗಲ ಮಲ್ಪೇರ ಅಪ್ಪಣೆಗೆ. ಭದ್ರಂ ಶುಭಂ ಮಂಗಳಂ ಮಂಗಳಮದು ಪುರಗಣಪತಿ ಗೋದೋದಯ್ಯ.